ಆರಂಭಂ ಕರಿಷ್ಯಾಮಿ ಸಿದ್ಧಿರ್ಭವತು ಮೇ ಸದಾ. ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯಧರ್ಮರತಾಯ ಚ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನವೇ. ವಸುದೇವಸುತಂ ದೇವಂ ಕಂಸಚಾಣೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರುಂ. बोलो पंडरीनाथ महाराज की जय. शरणु बेनकने कनक रूपने कामिनी संग दूरने ಶರಣು ಬೆನಕನೆ ಕನಕ ರೂಪನೆ ಕಾಮಿನಿ ಸಂಗ ದೂರನೆ. ಶರಣು ಬೆನಕನೆ ಕನಕ ರೂಪನೆ ಕಾಮಿನಿ ಸಂಗ ದೂರನೆ. ಶರಣು ಸಾಂಬನ ಪ್ರೀತಿ ಪುತ್ರನೇ ಶರಣು ಸಾಂಬನ ಪ್ರೀತಿ ಪುತ್ರನೇ. ಶರಣು ಜನರಿಗೆ ಮಿತ್ರನೇ ಶರಣು ಜನರಿಗೆ ಮಿತ್ರನೇ. ಶರಣು ಬೆನಕನೆ ಕನಕ ರೂಪನೆ ಕಾಮಿನಿ ಸಂಗ ದೂರನೆ. ಶರಣು ಬೆನಕನೆ ಕನಕ ರೂಪನೆ ಕಾಮಿನಿ ಸಂಗ ದೂರನೆ. ವಕ್ರತುಂಡನೆ ಮಹಾಕಾಯನೆ ವಕ್ರತುಂಡನೆ ಮಹಾಕಾಯನೆ ಅರ್ಕಕೋಟಿ ಪ್ರವೀಣನೆ ಅರ್ಕಕೋಟಿ ಪ್ರವೀಣನೆ. ಚಕ್ರಧರಹರ ಬ್ರಹ್ಮ ಪೂಜಿತ ಚಕ್ರಧರಹರ ಬ್ರಹ್ಮ ಪೂಜಿತ. ಶರಣು ಬೆನಕನೆ ಕನಕ ರೂಪನೆ ಕಾಮಿನಿ ಸಂಗ ದೂರನೆ. ಮೂಷಿಕಾಶನ ಶೇಷಭೂಷಣ ಮೂಷಿಕಾಶನ ಶೇಷಭೂಷಣ ಶೇಷ ವಿಘ್ನ ನಾಯಕ ಶೇಷ ವಿಘ್ನ ನಾಯಕ. ದಾಸಪುರಧರ ವಿಠಲೇಶನ ದಾಸಪುರಧರ ವಿಠಲೇಶನ. ಈಶ ಗುಣಗಳ ಪಗಳುವೆ ಶರಣು ಬೆನಕನೆ ಕನಕ ರೂಪನೆ ಕಾಮಿನಿ ಸಂಗ ದೂರನೆ. ಶರಣು ಬೆನಕನೆ ಕನಕ ರೂಪನೆ ಕಾಮಿನಿ ಸಂಗ ದೂರನೆ. ಶರಣು ಬೆನಕನೆ ಕನಕ ರೂಪನೆ ಕಾಮಿನಿ ಸಂಗ ದೂರನೆ. ಕಾಮಿನಿ ಸಂಗ ದೂರನೆ.
ಪಡೆದೆ ಬಿರುದನ್ನು ಪಡೆದೆ ಗಂಡಿಕೆ ಎಂಬ ಬಿರುದನ್ನು ಪಡೆದೆ ಚಂಡಿ ಚಾಮುಂಡಿಯೇ ರುಂಡ ಮಾಲಿನಿಯೇ ದಂಡೆ ಚಾಮುಂಡಿಯೇ ರುಂಡ ಮಾಲಿನಿಯೇ ದಯೆ ತೋರಮ್ಮ ದಯೆ ತೋರಮ್ಮ ಆಲಿಸದೆ ದಯೆ ತೋರದೆ ಯಾಕಮ್ಮ ಮೌನವ ಕಾಲಿರುವೆ ಯಾಕಮ್ಮ ಮೌನವ ಕಾಲಿರುವೆ ಯಾಕಮ್ಮ ಮೌನವ ಕಾಲಿರುವೆ ತಾಲನ ಪಾದನ ತಾಳಲಾರದೆ ಕಾರಣ ಬಾಧೆನ ತಾಳಲಾರದೆ ಯಾಕಮ್ಮ ಧರಿಸುವೆ ಕಾಲಿಗೆ ರಘುವೆ ಯಾಕಮ್ಮ ದಣಿದುವೆ ತಾಲನ ಪಾದನ ತಾಳಲಾರದೆ ಕಾರಣ ಬಾಧನ ತಾಳಲಾರದೆ ಕಾಲಿಗೆ ರಘುವೆ ಯಾಕಮ್ಮ ದಣಿದುವೆ ಕಾಲಿಗೆ ರಘುವೆ ಯಾಕಮ್ಮ ದಣಿದುವೆ ರಾಜ ರಾಜೇಶ್ವರಿ ನನ್ನ ಪೂರ್ಣೇಶ್ವರಿ ರಾಜ ರಾಜೇಶ್ವರಿ ಅನ್ನಪೂರ್ಣೇಶ್ವರಿ ದಯೆ ತೋರಮ್ಮ ದಯೆ ತೋರಮ್ಮ ಆಲಿಸದೆ ದಯೆ ತೋರಿಸದೆ ಯಾಕಮ್ಮ ಮೌನವ ಕಾಲಿರುವೆ ಆಲಿಸದೆ ದಯೆ ತೋರಿಸದೆ ಯಾಕಮ್ಮ ಮೌನವ ಕಾಲಿರುವೆ ಯಾಕಮ್ಮ ಮೌನವ ಕಾಲಿರುವೆ ಯಾಕಮ್ಮ श्री पूर्णव्योद्य गुरु पूजित गोपीनाथ वाहस्य रसवराचित तत्वराय श्रीरंगविठ्ठल हनुवनं पूज्यराय श्रीपादरज गुरुवस्तु नमः श्रीपादरज गुरुवस्तु नमः गुरु चरणवना कंडेनो गुरुवे करुणिसु ज्ञानवा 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 गुरुविना स्मरणे मुक्तिगे साधना मुक्तिगे साधना स्मरणे मुक्तिगे
ಕರುಣೆ ಇರಲು ಹರಿ ಚರಣ ತೋರ ಕರುಣೆ ಇರಲು ಹರಿ ಚರಣ ತೋರ್ವೆ ಗುರು ಕರುಣೆ ಇರಲು ಹರಿ ಕರುಣ ತೋರ್ವೆ ಮನೆಯ ನಮಗೆ ಹರಿ ದೂರ ಸರಿವಾ ಗುರು ಮುನಿಗೆ ನಮಗೆ ಹರಿ ದೂರ ಮುನಿಯ ನಮಗೆ ಹರಿ ದೂರ ಸರಿವಾ ಗುರು ಮುನಿಗಳೇ ನಮಗೆ ಹರಿ ದೂರ ಗುರು ಚರಣ ಗುರು ಚರಣ ಗುರು ಚರಣವನಾದೆನೋ ಕರುಣಿದು ಜ್ಞಾನವ ಗುರು ಚರಣವನ ಕಂಡಿದೆ ಗುರುವೇ ಕರುಣಿದು ಜ್ಞಾನವ ಜ್ಞಾನ ಮೂಲ ಗುರು ಮೋಕ್ಷ ಮೂಲ ಗುರು ಜ್ಞಾನ ಮೂಲ ಗುರು ಮೋಕ್ಷ ಮೂಲ ಗುರು ಮರಣಗಳ ಜನನ ಮರಣ ಬೆಂಬ ಚಕ್ರಗಳ ಬಿಡುವು ಗುರು ಕರುಣೆ ಗುರು ಕರುಣೆ ನಮಗೆ ಗುರು ಕರುಣೆ ಗುರು ಚರಣವನಾದೆನೋ ಗುರು ಚರಣವನಾಲಂಬೆನೋ ಗುರುವೇ ಕರುಣಿಸು ಜ್ಞಾನವ
ಬಂದಲ್ ನೋಡೆ ಮಂದಿರದೋಲು ಹರಿ ಓಂ ಭಾಗ್ಯದ ಲಕ್ಷ್ಮೀ ತಾಯೇ ಬಂದಲು ನೋಡೆ ಸೌಭಾಗ್ಯದ ಲಕ್ಷ್ಮೀ ತಾಯೇ ಬಂದಲು ನೋಡೆ ಹರಿ ಓಂ ಬಂದಲ್ ನೋಡೆ ಮಂದಿರದೋಳು ಬಂದಳ್ ನೋಡೆ ಮಂದಿರದೋಳು ಭಾಗ್ಯದ ಲಕ್ಷ್ಮೀ ತಾಯೇ ಬಂದಲು ನೋಡೆ ಭಾಗ್ಯದ ಲಕ್ಷ್ಮೀ ತಾಯೇ ಬಂದಳು ನೋಡೆ ಬಂದಲ್ ನೋಡೆ ಮಂದಿರದೋಳು ಬಂದಳ್ ನೋಡೆ ಮಂದಿರದೋಳು ಭಾಗ್ಯದ ಲಕ್ಷ್ಮೀ ತಾಯೇ ಬಂದಳು ನೋಡೆ ಭಾಗ್ಯದ ಲಕ್ಷ್ಮೀ ತಾಯೇ ಬಂದಳು ನೋಡೆ ಅಂದೋಗೆ ಗಿರುಗೆದ್ದೆ ಗೆಲ್ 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 ಎನ್ನುತ್ತಾ ಗೆಲ್ ಗೆಲ್ ಎನ್ನುತ್ತಾ ಅಂದೋಗೆ ಗಿರುಗೆದ್ದೆ ಗೆಲ್ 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 ಎನ್ನುತ್ತಾ ಅಂದೋಗೆ ಗಿರುಗೆದ್ದೆ ಗೆಲ್ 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 ಎನ್ನುತ್ತಾ ಮುದ್ದು ಪಾದದಿ ಹೆಜ್ಜೆಯಲಿ ಕೂತ ಮುದ್ದು ಪಾದದೆ ನನ್ನಯ ಹೆಜ್ಜೆಯಲಿ ಕೂತ ಭಾಗ್ಯದ ಲಕ್ಷ್ಮೀ ತಾಯೇ ಬಂದಲು ನೋಡೆ ಸೌಭಾಗ್ಯದ ಲಕ್ಷ್ಮೀ ತಾಯೇ ಬಂದಳು ನೋಡೆ ಬಂದಲ್ ನೋಡೆ ಮಂದಿರದೋಳು ಬಂದಳ್ ನೋಡೆ ಮಂದಿರದೋಳು ಭಾಗ್ಯದ ಲಕ್ಷ್ಮೀ ತಾಯೇ ಬಂದಲು ನೋಡೆ ಸೌಭಾಗ್ಯದ ಲಕ್ಷ್ಮೀ ತಾಯೇ ಬಂದಳು ನೋಡೆ ಎಡಬಲದಲ್ಲಿ ಗಜಗಳಿಂದ ಪೂಜೆಗೊಳ್ಳುತ್ತಾ ಎಡಬಲದಲ್ಲಿ ಗಜಗಳಿಂದ ಪೂಜೆಗೊಳ್ಳುತ್ತಾ ಬಿಡದೆ ತನ್ನ ಕರಕಮಲಾದಿ ಅಭಯ ಕೊಡುತ್ತಾ ಭಾಗ್ಯದ ಲಕ್ಷ್ಮೀ ತಾಯೇ ಬಂದಳು ನೋಡೆ ಸೌಭಾಗ್ಯದ ಲಕ್ಷ್ಮೀ ತಾಯೇ ಬಂದಳು ನೋಡೆ ಬಂದಳ್ ನೋಡೆ ಮಂದಿರದೋಳು ಬಂದಳ್ ನೋಡೆ ಮಂದಿರದೋಳು ಭಾಗ್ಯದ ಲಕ್ಷ್ಮೀ ತಾಯೇ ಬಂದಳು ನೋಡೆ ಭಾಗ್ಯದ ಲಕ್ಷ್ಮೀ ತಾಯೇ ಬಂದಳು ನೋಡೆ
ಅತಿ ಹರುಷದಿ ಹಿತದಿ ತನ್ನ ಪತಿಯ ಸಹಿತಾಗಿ ಹರುಷದಿ ಹಿತದಿ ತನ್ನ ಪತಿಯ ಸಹಿತಾಗೆ ಹರುಷದಿ ಹಿತದಿ ತನ್ನ ಪತಿಯ ಸಹಿತಾಗೆ ಬಾರೆ ನೋಟದಿಂದ ಭಕ್ತರಿಗೆ ವರವ ಕೊಡುತ್ತಲೇ ಮಾರಿ ನೋಟದಿಂದ ಭಕ್ತರಿಗೆ ಅಭಯ ಕೊಡುತ್ತಾಳೆ ಭಾಗ್ಯದ ಲಕ್ಷ್ಮಿ ತಾಯಿ ಬಂದಳು ನೋಡೆ ಭಾಗ್ಯದ ಲಕ್ಷ್ಮಿ ತಾಯಿ ಬಂದಳು ನೋಡೆ ಬಂದಲ್ ನೋಡೆ ಬಂದಳು ನೋಡೆ ಮಂದಿರದೋಳು ಭಾಗ್ಯದ ಲಕ್ಷ್ಮಿ ತಾಯಿ ಬಂದಳು ನೋಡೆ ಭಾಗ್ಯದ ಲಕ್ಷ್ಮಿ ತಾಯಿ ಬಂದಳು ನೋಡೆ ಗುಡೆಯ ತಂದೆ ಜಗನ್ನಾಥ ವಿಠಲನ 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 ಸೃಷ್ಟಿ ಗೊಡೆಯ ತಂದೆ ಜಗನ್ನಾಥ ವಿಠಲನ ಗೊಡೆಯ ತಂದೆ ಜಗನ್ನಾಥ ವಿಠಲನ ಪಟ್ಟದರಸಿ ಹರ್ತೆಯಿಂದಲೇ ಭಟ್ಟರ ಮನೆಗೆ ಪಟ್ಟದರಸಿ ಹರ್ತೆಯಿಂದಲೇ ಭಟ್ಟರ ಮನೆಗೆ ಸೌಭಾಗ್ಯದ ಲಕ್ಷ್ಮಿ ತಾಯಿ ಬಂದಳು ನೋಡೆ ಸೌಭಾಗ್ಯದ ಲಕ್ಷ್ಮಿ ತಾಯಿ ಬಂದಳು ನೋಡೆ ಬಂದಲ್ ನೋಡೆ ಬಂದಳೋಡೆ ಬಂದಳೋಡೆ ಮಂದಿರದೋಳು ಭಾಗ್ಯದ ಲಕ್ಷ್ಮಿ ತಾಯಿ ಬಂದಳು ನೋಡೆ ಭಾಗ್ಯದ ಲಕ್ಷ್ಮಿ ತಾಯಿ ಬಂದಳು ನೋಡೆ ಬಂದಳೋಡೆ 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 ಮಂದಿರದೋಳು ತಾಯಿ ಬಂದಳು ನೋಡೆ ಭಾಗ್ಯದ ಲಕ್ಷ್ಮಿ ತಾಯಿ ಬಂದಳು ನೋಡೆ ಸೌಭಾಗ್ಯದ ಲಕ್ಷ್ಮಿ ತಾಯಿ ಬಂದಳು ನೋಡೆ ಕುಲ್ಲುರುಡು ಕುಲ್ದೀನ ಮೂಕಾಂಬಿಕೆಯಮ್ಮ ಕಟಿಲುಡು ಕುಲ್ದೀನ ಭ್ರಮರಾಂಬಿಕೆಯಮ್ಮ ಪುರಲುಡು ಮೆರೆಪಿನ ರಾಜೇಶ್ವರಿಯಮ್ಮ ವೀರಮ್ಮ
ರಾಜೇಶ್ವರಿ ಅಮ್ಮ ಪುರಲಿಡು ಮೆರಪಿನ ರಾಜೇಶ್ವರಿ ಅಮ್ಮ ಏರಮ್ಮ ಏರು ಏರಮ್ಮ ಈರು ಏರಮ್ಮ ಏರಮ್ಮ ಏರು ಏರಮ್ಮ ಏರು ಏರಮ್ಮ ಭಕ್ತಿಡು ತೂಂಡ ಭ್ರಮರಾಮೆಯಮ್ಮ ಭಕ್ತಿಡು ತೂಂಡ ಭ್ರಮರಾಮೆಯಮ್ಮ ವಿದ್ಯೆಡು ತೂಂಡ ಶಾರದೆಯಮ್ಮ ವಿದ್ಯೆಡು ತೂಂಡ ಶಾರದೆಯಮ್ಮ ಭಕ್ತಿಡು ತೂಂಡ ಭ್ರಮರಾಮೆಯಮ್ಮ ವಿದ್ಯೆಡು ತೂಂಡ ಶಾರದೆಯಮ್ಮ ಭಕ್ತಿಡು ತೂಂಡ ಭ್ರಮರಾಮೆಯಮ್ಮ ವಿದ್ಯೆಡು ತೂಂಡ ಶಾರದೆಯಮ್ಮ ಮಲ್ಲಿಗೆದ ಸಿಂಗಾರಡು ಪೊಲ್ಲಾಯ ರಮ್ಮ ಮಲ್ಲಿಗೆದ ಸಿಂಗಾರಡು ಪೊಲ್ಲಾಯರಮ್ಮ ಮಲ್ಲಿಗೆದ ಕಮ್ಮೆನಗು ಈರಲಿಯ ರಮ್ಮ ಮಲ್ಲಿಗೆದ ಕಮ್ಮೆನಗು ಈರಲಿಯರಮ್ಮ ಏರಮ್ಮ ಈರು ಏರಮ್ಮ ಈರು ಏರಮ್ಮ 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 ಭಕ್ತಿಡು ತೂಂಡ ಭಗವತಿಯಮ್ಮ ಭಕ್ತಿಡು ತೂಂಡ ಭಗವತಿಯಮ್ಮ ಕಾಪುಡು ತೂಂಡ ಮಾರಿಯಮ್ಮ ಕಾಪುಡು ತೂಂಡ ಮಾರಿಯಮ್ಮ ಭಕ್ತಿಡು ತೂಂಡ ಭಗವತಿಯಮ್ಮ ಕಾಪುಡು ತೂಂಡ ಮಾರಿಯಮ್ಮ ಭಕ್ತಿಡು ತೂಂಡ ಭಗವತಿಯಮ್ಮ ಕಾಪುಡು ತೂಂಡ ಮಾರಿಯಮ್ಮ ಮಲ್ಲಿಗೆದ ಸಿಂಗಾರಡು ಪೊಲ್ಲಾಯರಮ್ಮ ಮಲ್ಲಿಗೆದ ಸಿಂಗಾರಡು ಪೊಲ್ಲಾಯರಮ್ಮ ಮಲ್ಲಿಗೆದ ಕಮ್ಮೆನಗು ಈರೊಲಿಯರಮ್ಮ ಮಲ್ಲಿಗೆದ ಕಮ್ಮೆನಗು ಈರೊಲಿಯರಮ್ಮ ಏರಮ್ಮ ಏರು ಏರಮ್ಮ ಏರು ಏರಮ್ಮ ಏರಮ್ಮ ಏರು ಏರಮ್ಮ ಏರು ಏರಮ್ಮ ಮುಲ್ಕಿಡು ತೂಂಡ ದುರ್ಗಾಂಬಿಕೆಯಮ್ಮ ಮುಲುಕಿಡು ತೂಂಡ ದುರ್ಗಾಂಬಿಕೆಯಮ್ಮ ಕುಂಜರಡು ತೂಂಡ ಕುಂಜಾರಮ್ಮ ಕುಂಜರಿಡು ತೂಂಡ ಕುಂಜಾರಮ್ಮ ಮುಲ್ಕಿಡು ತೂಂಡ ದುರ್ಗಾಂಬಿಕೆಯಮ್ಮ ಕುಂಜರಡು ತೂಂಡ ಕುಂಜಾರಮ್ಮ ಮುಲುಕಿಡು ತೂಂಡ ದುರ್ಗಾಂಬಿಕೆಯಮ್ಮ ಕುಂಜರಿಡು ತೂಂಡ ಕುಂಜಾರಮ್ಮ ಮಲ್ಲಿಗೆದ ಸಿಂಗಾರಡು ಪೊಲ್ಲಾಯರಮ್ಮ ಮಲ್ಲಿಗೆದ ಸಿಂಗಾರಡು ಪೊಲ್ಲಾಯರಮ್ಮ ಮಲ್ಲಿಗೆದ ಕಮ್ಮೆನಗು ಈರೊಲಿಯರಮ್ಮ ಮಲ್ಲಿಗೆದ ಕಮ್ಮೆನಗು ಈರೊಲಿಯರಮ್ಮ ಏರಮ್ಮ ಏರು ಏರಮ್ಮ ಏರು ಏರಮ್ಮ ಏರಮ್ಮ ಏರು ಏರಮ್ಮ ಏರು ಏರಮ್ಮ ಕೊಲ್ಲೂರುಡು ಕುಲ್ದಿನ ಮೂಕಾಂಬಿಕೆಯಮ್ಮ ಕೊಲ್ಲೂರುಡು ಕುಲ್ದಿನ ಮೂಕಾಂಬಿಕೆಯಮ್ಮ ಕಟೀಲುಡು ಕುಲ್ದಿನ ರಮರಾಂಬಿಕೆಯಮ್ಮ ಕಟೀಲಡ ಕುಲ್ದಿನ ಭ್ರಮರಾಂಬಿಕೆಯಮ್ಮ ಪುರಲಿಡು ಮೆರಪಿನ ರಾಜೇಶ್ವರಿಯಮ್ಮ ಪುರಲಿಡು ಮೆರಪಿನ ರಾಜೇಶ್ವರಿಯಮ್ಮ ಏರಮ್ಮ ಏರು ಏರಮ್ಮ ಏರು ಏರಮ್ಮ ಏರಮ್ಮ ಏರು ಏರಮ್ಮ ಏರು ಏರಮ್ಮ ಹರಿ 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 ವಾರಿಯಲಯ ಪತೆ ವಾರಿ ಜನಾಬನೆ ವಾರಿ ಜಯ ಭವ ಪಿತ ವಾರಿ ಜನೆ
ನೇತ್ರನೆ ವಾರಿಜ ಮಿತ್ರ ಅಪಾರ ಪ್ರಭಾವನೆ ವಾರಿಜ ಜಾಂಡದ ಕಾರಣ ದೊರೆಯೇ ಬಾರಯ್ಯ ಬಾಬಾ ಬಕುತಾರ ಪ್ರಿಯ ಅಗಣಿತ ಮುನಿಗಳು ನಗ ಗಗ ಮಗ ಜತಿ ಗಗನ ಮುನ್ಯಾದರು ಸೊಗಸಾಗಿ ಬಗೆ ಬಗೆ ಪೊಗಳುತ್ತಲ್ಲಿ ಜಗ ಜಿಗಿ ಜಿಗಿ ದಾಡಲು ಮುಗುಳು ನಗೆಯಮ್ಮ ಉರಗಗಿರಿ ವಾಸ ಬಾರಯ್ಯ ಬಾಬಾ ಬಾಬಾ ಬಾ ಬಕುತಾರ ಪ್ರಿಯ ಬೇಡೆ ಮಾತರಾಯ ಬಕುತಾರ ಪ್ರಿಯ ಬೇಡೆ ಮಾತರಾಯ
ಬಕುತಾರ ಪ್ರಿಯ ಬೇಡೆ ಮಾತರಾಯ ಬಕುತಾರ ಪ್ರಿಯ ಬೇಡೆ ಮಾತರಾಯ ವಾರಿ ಜನಯ ಬನೆ ವಾರಿ ಜನ ಬನೆ ವಾರಿ ಜಬವ ಪಿತ ವಾರಿ ಜನೇತ್ರ ವಾರಿ ಜಮಿತ್ರ ಪಾರ ಪ್ರಭಾವನೆ ವಾರಿ ಜಾಂಡದ ಕಾರಣ ದೊರೆಯೇ ಬಾರಯ್ಯ ಬಾಬಾ ಬಾಬಾ ಬಾ ಬಕುತಾರ ಪ್ರಿಯ ಬೇಡೆ ಮಾತರಾಯ ಬಕುತಾರ ಪ್ರಿಯ ಬೇಡೆ ಮಾತರಾಯ ಹೇ ಶ್ರೀನಿವಾಸರಾಯ ಹೇ ಶ್ರೀನಿವಾಸರಾಯ ಹೇ ಶ್ರೀನಿವಾಸರಾಯ ಹರಿ ಈಗ ಆ ಕೂಸಲು ಕಣ್ಣೀರ ಹರಿ ಕೂಸಲು ಕಣ್ಣೀರ ಮುಖ್ಯ ಪ್ರಾಣನ ಕಂಡೀರ ಕೂಸಲು ಕಣ್ಣೀರ ಕೂಸಲು ಕಣ್ಣೀರ ಕೂಸಲು ಕಂಡೀರ ಮುಖ್ಯ ಪ್ರಾಣನ ಕಂಡೀರ ಕೂಸಲು ಮುಖ್ಯ ಪ್ರಾಣನ ಕಂಡೀರ ಅಂಜನೆ ಉದರದಲ್ಲಿ ಹುಟ್ಟಿತು ಕೂಸು, ರಾಮನ ಕಾಲಕ್ಕೆ ಎರಗಿತು ಕೂಸು. ಅಂಜನಿರುದರದಲ್ಲಿ ಹುಟ್ಟಿತು ಕೋಸು ರಾಮನ ಕಾಲಕ್ಕೆ ಎರಗಿದ ಕೋಸು ಸೀತೆಗೆ ಉಂಗುರ ಕೊಟ್ಟಿತು ಕೂಸು. ಸೀತೆಗೆ ಉಂಗುರವ ತೊಟ್ಟಿತು ಕೋಸು ಲಂಕಾಪುರವನ್ನು ಕೂಸು. ಕೂತನು ಕಣ್ಣೀರ ಕೂತನು ಕಣ್ಣೀರ ಕೂತನು ಕಣ್ಣೀರ ಮುಖ ಬಾಣನ ಕಣ್ಣೀರ ಬಂಡಿ ಅನ್ನವನು ನೇತೋ ಕೂಸು, ಮಗನ ಪ್ರಾಣವ ಕೊಂಡಿತೋ ಕೂಸು. ಬಂಡಿ ಅನ್ನವ ಗೊಂಡಿತು ಕೋಸು ಮಕನ ಪ್ರಾಣವ ಗೊಂಡಿತು ಕೋಸು ಸದಾ ಲಡ್ಡುಗೆಯ ಮೆಚ್ಚಿತೋ ಕೂಸು. ವಿಷದ ಲಡ್ಡುಗೆಯ ಮೆಚ್ಚಿತು ಕೋಸು ಸದಾ ಲಡ್ಡುಗೆಯ ಮೆಚ್ಚಿತೋ ಕೂಸು. ವಿಷದ ಲಡ್ಡುಗೆಯ ಮೆಚ್ಚಿತು ಕೋಸು ಮಡದಿಗೆ ಪುಷ್ಪವ ಕೊಟ್ಟಿತು ಕೋಸು ಕೂಸನು ಕಂಡೀರ ಕೂಸನು ಕಂಡೀರ
ಪಾವನ ಕಟೀಲಲಿ ನಂದಿನಿ ಹರಿವಳು ಆನಂದ ಮಹದಾನಂದ ದುರಿತಗಳೆಲ್ಲವೂ ದೂರವಾಗುವುದು ಕಳೆಯುವುದೆಲ್ಲ ಭವಬಂಧ ಪಾವನ ಕಟೀಲಲೆ ನಂದಿನಿ ಹರಿವಳು ಆನಂದ ಮಹದಾನಂದ ಪಾವನ ಕಟೀಲಲಿ ನಂದಿನಿ ಹರಿವಳು ಆನಂದ ಮಹದಾನಂದ ದುರಿತಗಳೆಲ್ಲವೂ ದೂರವಾಗುವುದು ದುರಿತಗಳೆಲ್ಲವೂ ದೂರವಾಗುವುದು ಕಳೆಯುವುದೆಲ್ಲ ಭವಬಂಧ ಕಳೆಯುವುದೆಲ್ಲ ಭವಬಂಧ ಪಾವನ ಕಟೀಲಲಿ ನಂದಿನಿ ಹರಿವಳು ಆನಂದ ಮಹದಾನಂದ ಪಾವನ ಕಟೀಲಲಿ ನಂದಿನಿ ಹರಿವಳು ಆನಂದ ಮಹದಾನಂದ ನವರಾತ್ರಿಯಲೇ ನವವಿಧ ಪೂಜೆಯನ್ನು ಸ್ವೀಕರಿಸುವಳು ಭ್ರಮರಾಂಬಿಕೆಯು ನವರಾತ್ರಿಯಲೇ ನವವಿಧ ಪೂಜೆಯನ್ನು ಸ್ವೀಕರಿಸುವಳು ಭ್ರಮರಾಂಬಿಕೆಯು ಪರಿಪರಿಯಿಂದಲೇ ಬೇಡಿರಿಯವಳನು ಪರಿಪರಿಯಿಂದಲೇ ಬೇಡಿರಿಯವಳನು ಪರಿಪರಿಯಿಂದಲೇ ಬೇಡಿರಿಯವಳನು ಪರಿಪರಿಯಿಂದಲೇ ಬೇಡಿರಿಯವಳನು ವರಲಕ್ಷ್ಮೀವಳು ಪೊರೆವಳು ನಮ್ಮ ವರಲಕ್ಷ್ಮೀವಳು ಪೊರೆವಳು ನಮ್ಮ ಪಾವನ ಕಟೀಲಲಿ ನಂದಿನಿ ಹರಿವಳು ಆನಂದ ಮಹದಾನಂದ ಪಾವನ ಕಟೀಲಲಿ ನಂದಿನಿ ಹರಿವಳು ಆನಂದ ಮಹದಾನಂದ ಹೂವಿನ ಪೂಜೆಯ ಅಲಂಕಾರದಲ್ಲಿ ಶೋಭಿಸುತ್ತಿಹಳು ದುರ್ಗಾಂಬಿಕೆಯು ಭ್ರಮರಾಂಬೆ ನಮಃ ಕಟಿಲಾಂಬೆ ನಮಃ ಭ್ರಮರಾಂಬೆ ನಮಃ ಕಟಿಲಾಂಬೆ ನಮಃ ಭ್ರಮರಾಂಬೆ ನಮಃ ಕಟಿಲಾಂಬೆ ನಮಃ ಭ್ರಮರಾಂಬೆ ನಮಃ ಕಟಿಲಾಂಬೆ ನಮಃ ಹೂವಿನ ಪೂಜೆಯ ಅಲಂಕಾರದಲ್ಲಿ ಶೋಭಿಸುತ್ತಿಹಳು ದುರ್ಗಾಂಬಿಕೆಯು ಪಟ್ಟೆ ಪೀತಾಂಬರ
ಮೂಕಾಂಬಿಕೆಯೋ ಪಾವನ ಕಟೀಲಲೆ ನಂದಿನಿ ಹರಿಗಳು ಆನಂದ ಮಹದಾನಂದ ಪವನ ಕಟೀಲಲಿ ನಂದಿನಿ ಹರಿಗಳು ಆನಂದ ಮಹದಾನಂದ ಆನಂದ ಮಹದಾನಂದ ಆನಂದ ಮಹದಾನಂದ ಆನಂದ ಹರಿ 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 ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ಇಲ್ಲಿ ನೋಡಲು ರಾಮ ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ಇಲ್ಲಿ ನೋಡಲು ರಾಮ ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ಇಲ್ಲಿ ನೋಡಲು ರಾಮ ಅಲ್ಲಿ ನೋಡಲು ರಾಮ ಇಲ್ಲಿ ನೋಡಲು ರಾಮ ಅಲ್ಲಿ ನೋಡಲು ರಾಮ ಇಲ್ಲಿ ನೋಡಲು ರಾಮ ಇಲ್ಲಿ ನೋಡಲು ರಾಮ ಇಲ್ಲಿ ನೋಡಲು ರಾಮ ಎಲ್ಲಿ ನೋಡಿದರಲ್ಲಿ ಶ್ರೀರಾಮ ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ಇಲ್ಲಿ ನೋಡಲು ರಾಮ ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ಇಲ್ಲಿ ನೋಡಲು ರಾಮ ರಾವಣನ ಮೂಲಬಲ ಕಂಡು ಕವಿತೇನೆ ಆವಾಗಲೇ ಬೆದರಿ ಓಡಿದವು ರಾವಣನ ಮೂಲ ಬಲ ಕಂಡು ಕಪಿಸೇನೆ ಆವಾಗಲೇ ಬೆದರಿ ಓಡಿದವ ಮೂಲಬಲ ಕಂಡು ಕವಿತೇನೆ ಆವಾಗಲೇ ಬೆದರಿ ಓಡಿದವು ರಾವಣನ ಮೂಲ ಬಲ ಕಂಡು ಕಪಿಸೇನೆ ಆವಾಗಲೇ ಬೆದರಿ ಓಡಿದವ ಈ ವೇಳೆ ನರನಾಗಿ ಇರಬಾರದೆಂದೆನಿಸಿ ಈ ವೇಳೆ ನರನಾಗಿರಬಾರದೆಂದೆಣಿಸಿ ದೇವ ರಾಮಚಂದ್ರ ಜಗವೆಲ್ಲ ತಾನಾದ ದೇವ ರಾಮಚಂದ್ರ ಜಗವೆಲ್ಲ ದಾನಾದ ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ಇಲ್ಲಿ ನೋಡಲು ರಾಮ ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ಇಲ್ಲಿ ನೋಡಲು ರಾಮ ಅವನಿಗೆ ಇವರಾಮ ಇವನಿಗೆ ಅವನಿಗೆ ಇವರಾಮ ಇವನಿಗೆ ಅವರಾಮ ಅವನಿಯೊಳಿ ಪರಿ ರೂಪ ಉಂಟೆ ಅವನಿಯೊಳಿ ಪರೇ ರೂಪವುಂಟೆ ಅವನಿಗೆ ಇವರಾಮ ಇವನಿಗೆ ಅವರಾಮ ಅವನಿಯೊಲಿ ಪರಿ ರೂಪ ಉಂಟೆ ಅವನಿಗೆ ಇವರಾಮ ಇವನಿಗೆ ಅವರಾಮ ಅವನಿಯೊಳಿ ಪರೇ ರೂಪವುಂಟೆ ತವ ಮಾತ್ರ ದಿಯ ಸುರಾದುರರೆಲ್ಲರೂ ದಿಯ ಸುರಾದುರರೆಲ್ಲರೂ ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ಇಲ್ಲಿ
ಅಪ್ಪಿಕೊಂಡು ಕುಣಿದಾಡಿದರು ಹರುಷದಿಂದ ಹನುಮಾದಿ ಸಾಧು ಜನರು ಅಪ್ಪಿಕೊಂಡು ಕುಣಿದಾಡಿದರು ಹರುಷದಿಂದ ಹನುಮಾದಿ ಸಾಧು ಜನರು ಅಪ್ಪಿಕೊಂಡು ಕುಣಿದಾಡಿದರು ಹರುಷದಿಂದ ಹನುಮಾದಿ ಸಾಧು ಜನರು ಅಪ್ಪಿಕೊಂಡು ಕುಣಿದಾಡಿದರು ಹರುಷದಿಂದ ಕಣದಲ್ಲಿ ಪುರಂದರ ವಿಠಲರಾಯನು ಕಣದಲ್ಲಿ ಪುರಂದರ ವಿಠಲರಾಯನು ಕಣದಲ್ಲಿ ಪುರಂದರ ವಿಠಲರಾಯನು ಕಣದಲ್ಲಿ ಪುರಂದರ ವಿಠಲರಾಯನು ಕೊನೆಗೊಡೆಯನು ತಾನು ಒಬ್ಬನಾಗಿ ನಿಂತ ಅಲ್ಲಿ ಇಲ್ಲಿ ಅಲ್ಲಿ ನೋಡಲು ರಾಮ ರಾಮ ಇಲ್ಲಿ ನೋಡಲು ರಾಮ ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ಇಲ್ಲಿ ನೋಡಲು ರಾಮ ಇಲ್ಲಿ ನೋಡಲು ರಾಮ ಇಲ್ಲಿ ನೋಡಲು ಅಲ್ಲಿ ನೋಡಲು ರಾಮ ಇಲ್ಲಿ ನೋಡಲು ರಾಮ ಎಲ್ಲೆಲ್ಲಿ ನೋಡಿದರಲ್ಲಿ ಶ್ರೀರಾಮ ಎಲ್ಲೆಲ್ಲಿ ನೋಡಿದರಲ್ಲಿ ಶ್ರೀರಾಮ ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ಇಲ್ಲಿ ನೋಡಲು ರಾಮ ರಾಮ ಅಲ್ಲಿ ನೋಡಲು ರಾಮ ಶ್ರೀರಾಮ ಇಲ್ಲಿ ನೋಡಲು ರಾಮ ಶ್ರೀರಾಮ ಅಲ್ಲಿ ನೋಡಲು ರಾಮ ಹಗಲು ನಿನ್ನ ನೆನೆಯಲಿಲ್ಲ ಹಸಿವೆ ತ್ರಸೆಯಿಂದ ಇರುಳು ನಿನ್ನ ನೆನೆಯಲಿಲ್ಲ ನಿದ್ರೆಯ ಬರದಿಂದ ಹಗಲು ನಿನ್ನ ನೆನೆಯಲಿಲ್ಲ ಹಸಿವೆ ದ್ರಶೆಯಿಂದ ಇರುಳು ನಿನ್ನ ನೆನೆಯಲಿಲ್ಲ ನಿದ್ರೆಯ ಬರದಿಂದ ಇವೆರಡರ ಬಾಧೆಗೆ ನಾವೊಳಗಾದೆನೋ ಇವೆರಡರ ಬಾಧೆಗೆ ನಾವೊಳಗಾದೆನೋ ಪುರಂದರ ವಿಠಲ ಪುರಂದರ ವಿಠಲ ಬುದ್ಧಿಯ ಕಟೋ ಮನೂಜ ಬುದ್ಧಿಯ ಕಟ್ಟೋ ಬುದ್ಧಿಯ ಕಟ್ಟೋ ಮನುಜ ಬುದ್ಧಿಯ ಕಟ್ಟೋ ಬುದ್ಧಿಯ ಕಟ್ಟೋ ಮನುಜ ಬುದ್ಧಿಯ ಕಟ್ಟೋ ಬುದ್ಧಿಯನ್ನು ಕಟ್ಟಿದರೆ ಎತ್ತಲಾದ ಋಣಬಹುದು ಬುದ್ಧಿಯನ್ನು ಕಟ್ಟಿದರೆ ಎತ್ತಲಾದ ಋಣಬಹುದು ಬುದ್ಧಿಯನ್ನು ಕಟ್ಟಿದರೆ ಎತ್ತಲಾದ ಋಣಬಹುದು ಬುದ್ಧಿಯನ್ನು ಕಟ್ಟಿದರೆ ಎತ್ತಲಾದ ಋಣಬಹುದು ಬುದ್ಧಿಯ ಕಟ್ಟೋ ಮನುಜ ಬುದ್ಧಿಯ ಕಟ್ಟೋ ಬುದ್ಧಿಯ ಕಟ್ಟೋ ಮನುಜ ಬುದ್ಧಿಯ ಕಟ್ಟೋ ಧರ್ಮವೆಂಬ ಮಡಕೆಯಲ್ಲಿ ನಿರ್ಮಲ ಮನ ಗಂಗೆ ತುಂಬಿ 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 ದುಮ್ಮಾನ ತುಳಿಯ ಹಚ್ಚಿ ಬೊಮ್ಮಾನ ಕನ್ನ ಬಾಗಿ ದುಮ್ಮಾನ ಬೊಮ್ಮಾನ ಕನ್ನ ಬಾಗಿ ದುಮ್ಮಾನ ತುಳಿಯ ಹಚ್ಚಿ ಬೊಮ್ಮಾನ ಕನ್ನ ಬಾಗಿ ಬುದ್ಧಿಯ ಕಟ್ಟೋ ಮನುಜ ಬುದ್ಧಿಯ ಕಟ್ಟೋ ಬುದ್ಧಿಯನ್ನು ಕಟ್ಟಿದರೆ ಎತ್ತಲಾದ ಋಣಬಹುದು ಬುದ್ಧಿಯನ್ನು ಕಟ್ಟಿದರೆ
ಅರಿವು ಎಂಬ ಅರಿವೆ ಆಸಿ ಹರದಿ ಹಾಲ ಮೊಸರ ಸೂಸಿ ಅರಿವು ಎಂಬ ಅರಿವೆ ಆಸಿ ಹರದಿ ಹಾಲ ಮೊಸರ ಸೂಸಿ ಪರಮ ವೈರಾಗ್ಯದಿಂದ ಶ್ರೀಹರಿಗರ್ಪಿತವೆಂದು ಪರಮ ವೈರಾಗ್ಯದಿಂದ ಶ್ರೀಹರಿಗರ್ಪಿತವೆಂದು ಪರಮ ವೈರಾಗ್ಯದಿಂದ ಶ್ರೀಹರಿಗರ್ಪಿತವೆಂದು ಬುದ್ಧಿಯ ಕಟ್ಟೋ ಮನುಜ ಬುದ್ಧಿಯ ಪುರಂದರ ವಿಠಲನ ತತ್ವವೆಂಬ ಬುದ್ಧಿಯನ್ನು ಕತ್ತು ಪುರಂದರ ವಿಠಲನ ತತ್ವವೆಂಬ ಬುದ್ಧಿಯನ್ನು ಕತ್ತು ಪುರಂದರ ವಿಠಲನ ತತ್ವವೆಂಬ ಬುದ್ಧಿಯನ್ನು ಕತ್ತು ಪುರಂದರ ವಿಠಲನ ತತ್ವವೆಂಬ ಬುದ್ಧಿಯನ್ನು ಹತ್ತಿರದಲ್ಲಿಟ್ಟುಕೊಂಡು ಮನುಜ ಕರ್ತು ಪುರಂದರ ವಿಠಲನ ತತ್ವವೆಂಬ ಬುದ್ಧಿಯನ್ನು ಕರ್ತು ಪುರಂದರ ವಿಠಲನ ತತ್ವವೆಂಬ ಬುದ್ಧಿಯನ್ನು ಹತ್ತಿರ ತಂದಿಟ್ಟುಕೊಂಡು ನಿತ್ಯ ಉಂಡು ತೃಪ್ತಿ ಪಡೆಯೋ ಹತ್ತಿರ ತಂದಿಟ್ಟುಕೊಂಡು ನಿತ್ಯ ಉಂಡು ತೃಪ್ತಿ ಪಡೆಯೋ ಹತ್ತಿರ ತಂದಿಟ್ಟುಕೊಂಡು ನಿತ್ಯ ಉಂಡು ತೃಪ್ತಿ ಪಡೆಯೋ ಮನೋಜ ಬುದ್ಧಿಯ ಕಟ್ಟೋ ಬುದ್ಧಿಯನ್ನು ಕಟ್ಟಿದರೆ ಎತ್ತಲಾದ ಋಣಬಹುದು ಬುದ್ಧಿಯನ್ನು ಕಟ್ಟಿದರೆ ಎತ್ತಲಾದ ಋಣಬಹುದು ಬುದ್ಧಿಯ ಕಟ್ಟೋ ಮನುಜ ಬುದ್ಧಿಯ ಕಟ್ಟೋ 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 ಬುದ್ಧಿಯ ಕಟ್ಟೋ ಹರಿ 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 ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ ತಾಳವ ಕಟ್ಟಿದವ ಸುರರುಳು ಸೇರಿದವ ತಾಳವ ಕಟ್ಟಿದವ ಸುರರುಳು ಸೇರಿದವ ಗೆಜೆಯ ಕಟ್ಟಿದವ ಖಳಹೃದಯ ಮೆಟ್ಟಿದವ ಗೆಜೆಯ ಕಟ್ಟಿದವ ಖಳಹೃದಯ ಮೆಟ್ಟಿದವ ಗಾಯನವ ಮಾಡಿದವ ಹರಿಮೂರ್ತಿ ನೋಡಿದವ ಗಾಯನವ ಮಾಡಿದವ ಹರಿಮೂರ್ತಿ ನೋಡಿದವ ವಿಠಲನ ನೋಡಿದವ ವಿಠಲನ ನೋಡಿದವ ವಿಠಲನ ನೋಡಿದವ ವಿಠಲನ ನೋಡಿದವ ಪುರಂದರ ವಿಠಲನ ನೋಡಿದವ ಪಾಡಿದವ ಪುರಂದರ ವಿಠಲನ ನೋಡಿದವ ಪಾಡಿದವ ವಿಠಲನ ನೋಡಿದವ ವೈಕುಂಠಕ್ಕೆ ಓಡಿದವ ವಿಠಲನ ನೋಡಿದವ ವೈಕುಂಠಕ್ಕೆ ಓಡಿದವ ವಿಠಲನ ನೋಡಿದವ ವೈಕುಂಠಕ್ಕೆ ಓಡಿದವ ವಿಠಲನ ನೋಡಿದವ ವೈಕುಂಠಕ್ಕೆ ಓಡಿದವ ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ ತಂಬೂರಿ ಮೀಟಿದವ ಭವಾಬ್ದಿ ದಾಟಿದವ ಭವಾಬ್ದಿ ದಾಟಿದವ ಭವಾಬ್ದಿ ದಾಟಿದವ ಭವಾಬ್ದಿ ದಾಟಿದವ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಅಂದಕನನು ಜನ ಕಂದನ ತಂದೆಯ ಕೊಂದನ ಶಿರದಲ್ಲಿ ನಿಂದವಗೆ ಚಂದದಿ
ವಶದಲ್ಲಿ ತಿರುಗುವ ಸುತನಿಗೆ ಶಾಪವನಿತ್ತವಗೆ ಸತಿಯನು ತಡೆದನ ಸತಿಯ ಜನನಿ ಸುತ ಸತಿಯರ ನಾಳಿದ ಚತುರನಿಗೆ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ. ಹರಿಯ ಮಗನ ಶಿರ ಹರಿದನ ತಂದೆಯ ಹಿರಿಯ ಮಗನ ತಮ್ಮನ ಪಿತನ ಬರದಿ ಭಕ್ಷಿಸುವನ ಶಿರದಲ್ಲಿ ನಟಿಸಿದ ವರಗಾಗಿ ನೆಲೆಯಾದಿ ಕೇಶವ ತಾಯಗೆ ಮಂಗಳ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಮಂಗಳಂ ನಿತ್ಯ ಮಂಗಳಂ ಮಂಗಳಂ ನಿತ್ಯ ಮಂಗಳಂ ಮಂಗಳಂ ನಿತ್ಯ ಮಂಗಳಂ. ಅಚ್ಯುತಂ ಕೇಶವಂ ರಾಮನಾರಾಯಣಂ ಅಚ್ಯುತಂ ಕೇಶವಂ ರಾಮನಾರಾಯಣಂ ಕೃಷ್ಣದಾಮೋದರಂ ವಾಸುದೇವಂ ಭಜೆ ಕೃಷ್ಣದಾಮೋದರಂ ವಾಸುದೇವಂ ಭಜೆ ಶ್ರೀಧರಂ ಮಾಧವಂ ಗೋಪಿಕಾ ವಲ್ಲಭಂ ಶ್ರೀಧರಂ ಮಾಧವಂ ಗೋಪಿಕಾ ವಲ್ಲಭಂ जानकी नायकं रामचन्द्रं भजे जानकी नायकं रामचन्द्रं भजे जय विठ्ठल हरि विठ्ठल हरि विठ्ठल जय विठ्ठल जय विठ्ठल हरि विठ्ठल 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 शान्ताकारं भुजगशयनं पद्मनाभं सुरेशं विश्वाकारं गगनसदृश्यं मेघवर्णं शुभाङ्गं लक्ष्मीकान्तं कमलनयनं योगिरध्यानगम्यं वन्दे विष्णुं भवभयहरं सर्वलोकैक्यनाथं नमो पार्वतीपते हर देव जय जय रघुवीर समर्थ की जय. श्री महागणपतिदेवर पादारविन्दಕ್ಕೆ ಗೋವಿಂದ ಗೋವಿಂದ. ಶ್ರೀ ದುರ್ಗಾ ಪರಮೇಶ್ವರಿ ಮನೋಹರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ಶ್ರೀ ನಾಗದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ಕ್ಷೇತ್ರ ಪರಿವಾರ ಶಕ್ತಿಗಳ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ಶ್ರೀಮಂತರಾಜ ಗುಳಿಗದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ಶ್ರೀಮದ್ರಮಾರಮಣ ಗೋವಿಂದ ಗೋವಿಂದ. ಹಸತೋ ಮಾ ಸದ್ಗಮಯ ತಮಸೋ ಮಾ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾ ಗಮಯ ಲೋಕಾ ಸಮಸ್ತಾ ಸುಖಿನೋ ಭವಂತು ಲೋಕಾ ಸಮಸ್ತಾ ಸುಖಿನೋ ಭವಂತು. ಓಂ ಶಾಂತಿ ಶಾಂತಿ ಶಾಂತಿ. बोलो पंढरीनाथ महाराज की जय.
ಶ್ರೀ ಶ್ರೀಮಂತ ರಾಜಗುಳಿಕ ಕ್ಷೇತ್ರ ಮೂಡುಮನೆಗುತ್ತು ಬಂದಲಿ ಪಚ್ಚನಾಡಿ ಮಂಗಳೂರು ಜುಲೈ 24ರ ಭಾನುವಾರದಂದು ಆಟಿ ತಿಂಗಳ ಪ್ರಾಚೀನ ತಿಂಡಿ ತಿನಿಸುಗಳ ಆಚಾರ ವಿಚಾರಗಳ Testing, hello. Mic check. Check. Testing, hello. Check. Sound check. Check one. Testing, hello. Hello. Check. Testing, hello. Mic check. Check. ಟೆಸ್ಟಿಂಗ್ ಹಾಲು ಶ್ರೀ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮನೆಗುತ್ತು ಬಂದಲೆ ಪಚ್ಚನಾಡಿ ಚೆಕ್ ಟೆಸ್ಟಿಂಗ್ ಹಾಲು
Sure. Testing, hello. Mic check. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾರ್ಯೇಷು ಸರ್ವದ ಬೆನ್ನಂಚುತ್ತಿನ ಮಾತ ಊರ ಪರ ಊರದ ಭಕ್ತ ಬಂಧುಲೇನು ಶ್ರೀ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡು ಮನೆ ಗುತ್ತು ಬಂದಲೆ ಪಚ್ಚನಾಡಿ ಮುಲು ನಡಪನ ಚುತ್ತಿನ ಆಟಿಡಂಜಿ ದಿನದ ವಿಶೇಷವಾಯಿನ ಚುತ್ತಿನ ಲೇಸಿಗೆ ಬತ್ತಿನ ಚುತ್ತಿನ ಮಾತ ಭಕ್ತ ಬಂಧುಲೇನು ಅತಿ ಪೀರ್ತಿಡು ಮೋಕಿಡು ಎದುಕೊನೊಂದುಲ್ಲ ಪುಷನಕ್ಕೆ ಮಾತೆರೆಗಳ ಗೊತ್ತಿತ್ತಿಲ್ಲ ಚಿತ್ತಿನ ಒಂಜಿ ಪುಣ್ಯದ ತಲಾಂದು ಪಂಡ ತಪ್ಪತ್ತು ಪಂಡಿ ಪಾತೆರ ದೊಂಡೆಡಾವುಡುಂದಾಂಡ ಪಲಿಪುನ ಚುತ್ತಿನ ಪುಣ್ಯದ ಮನ್ನ ತಲಟ್ಟು ನಮ್ಮ ಉಲ್ಲ ಬಂದುಲೆ ಪುಷನ್ ಚುತ್ತಿನ ಸುಮಾರು ಕಾರಣಿಕ ಸತ್ವಲಿನ ನಮ್ಮ ಕನ್ನ ದುಂಬತಿ ಕಡೆ ತುಯಿನ ಕುಲು ಅಂಚುತ್ತಿನ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಡು ನವ ಬತ್ತ ಸೇರೊಂದ ವರ್ಷಂ ಪ್ರತಿ ನಡುಪುನ ಚುತ್ತಿನ ಶ್ರೀಯುತ ಸತೀಶ್ ಬಂದಲ ಮೇರ್ನ ಮುತಾಲಿಕೆಡು ನಡುಪುನ ಚುತ್ತಿನ ಆಟಿಡೊಂಜಿ ದಿನ ಬಹುಶಃ ಈ ಸರ್ತಿ ಬಾರಿ ವಿಶೇಷವಾದ ಅಟ್ಟನೆ ಮಲ್ತೊಂದ ಒಂಜಾತೆ ತುಳುನಾಡದ ಪಿರಾಕದ ತಿನಸಲ ಬಗ್ಗೆ ಐತ ಒಟ್ಟುಗು ಒಂಜಾತೆ ಬೇತೆ ಬೇತೆ ಸಮಾಜದ ಮರ್ಗಿಲಿಡು ಸಾಧನೆ ಮಂತಿನ ಚಿತ್ತಿನ ಬಿಂದಿ ಬಿಂದಿನ ಚಿತ್ತಿನ ಸಾಧಕಿಯರ್ನ ಕ್ಲೀನ್ ಲೆತ್ತದು ಈ ಒಂಜಿ ಚಾವಡಿಡ ಕ್ಲೀನ್ ಮಾನ ಇರವುಲ್ಲ ಐತ ಒಟ್ಟಿಗೆ ಈ ಗ್ರಾಮಡ್ ಇತ್ತಿನ ಚಿತ್ತಿನ ಪೂರ ಇಲ್ಲದ ಒಂಜೊಂಜಿ ಎಲ್ಪ ವರ್ಷದ ಮಿತ್ತದ ಹಿರಿಯರ್ ನಕ್ಲು ಇರಲೇರ ಅಕ್ಲೇನೆ ಲೆತ್ತದ ಅಕ್ಲೆಗೆ ಅರಿನ ಪಟ್ಟುನ ಚಿತ್ತಿನ ಲೀಸಲೊಂಡು ಐತ ಒಟ್ಟಿಗೆ ಬರವು ಕಲ್ಪನ ಚಿತ್ತಿನ ಜೋಕ್ಲೆಗೆ ಬಿರಿಬಲ ಜಿಂಜಾರ ಬೋಡಾದ ಅಕ್ಲೆಗೆ ಬಲ ಕೂಟಾರ ಬೋಡಾದ ಅಕ್ಲೆಗೆ ಪ್ರತಿಭಾ ಪುರಸ್ಕಾರ ಪಂಪನ ಚಿತ್ತಿನ ಒಂಜಿ ಲೀಸುಲ ಈ ಚಾವಡಿಡೆ ನಡಪೇರುಂಡು ಬಂದುಲೆ ಇವನಿ ಮಾತ ಲೀಸುಗಳ ಬತ್ತಿನ ಚಿತ್ತಿನ ಬಿನ್ನೇರನ್ ಕುಡರ ಮೋಕೆಡೆ ಇದು ಕೊನೊಂದು ಇನ್ನಿತ ದಿನ ನಡುಪನ ಚಿತ್ತಿನ ಈ ಒಂಜಿ ಆಟಿಡೊಂಜಿ ದಿನತ ಈ ಲೇಸು ಪೊರ್ಲುಡೆ ಕೋಡಿ ಎತ್ತುಡು ಪಂಪನ ಚಿತ್ತಿನ ದಿಟ್ಟಿಡು ನಮ್ಮ ನಮ್ಮಿಂಚಿ ಮಾಂತ ದೈವ ದೇವರೆಲ್ಲ ಎಡ್ಲಾ ಶ್ರೀಮಂತ ರಾಜಗುಳಿಗನ ಅನುವನು ಈ ಪೊರ್ತುಡು ನಟ್ಟನೊಂದು ಇನ್ನಿತ ಈ ಲೇಸುಡು ಬಿನ್ನೆರಾದ ನಮ್ಮೊಟ್ಟಿಗೆ ಸುಮಾರು ಜನ ಪಾಲು ಪಡೆಯರುಲೇರು ತಗಲು ಈತ ಪೊರ್ತು ನಮ್ಮೊಟ್ಟಿಗೆ ಬತ್ತು ಸೇರೊಂದೇರು ಅಕ್ಲಿನ ಯಾನ ಮಿತ್ತ ಚಾವಡಿಗೆ ಎದುಕೊನೊಂದುಲ್ಲ ಒಂಜಿ ನಮ್ಮ ಸಮಾಜ ಸೇವಕರು ಕಾಪುದ ಉದ್ಯಮಿ ಇಲ್ಲ ಅಂದ ಐತ ಒಟ್ಟಿಗೆ ಶ್ರೀಮಂತ ರಾಜಗುಳಿಗನ ನಮ್ಮ ಪ್ರತಿ ಸಂಕ್ರಾಂತಿಗೆ ಕೋಲ ಇಂಚಿನ ತೂಪನ ಆ ಕೋಲದ ಪೊರ್ಲುದ ಆ ಪೂತ ವ್ಯವಸ್ಥೆಯನ್ನು ನಂಗೆ ಮಂತು ಕೊರ್ಪನಾರು ದಿನೇಶನ್ನೇ ಕಾಪುದ ದಿನೇಶನ್ನೇ ನಮ್ಮೊಟ್ಟಿಗೆ ಎದ್ದಿದ್ದಾರೆ ಮಿತ್ತ ಚಾವಡಿಗೆ ಬರ್ತದೆ ನಮ್ಮೊಟ್ಟಿಗೆ ಬಿನ್ನೆರಾದು ಪೋಡು ಪಂಡದ ಇಂಗ್ಲ ಆಶಯ ಹರೇನೆ ಮೋಕೆಡೆ ಎದುಕೊಂಡೊಂದಿಲ್ಲ ಅಂಜನೆ ಈ ಒಂಜಿ ಪಚನೋಡಿ ಗ್ರಾಮದ ಕಾರ್ಪೊರೇಟರ್ ಚಿತ್ತಿನ ಶ್ರೀಮತಿ ಸಂಗೀತ ಆರ್ ನಾಯಕ್ ಮೇರ್ಲ ನಮ್ಮೊಟ್ಟಿಗೆ ಎದ್ದಿದ್ದಾರಲ್ಲ ಮಿತ್ತ ಚಾವಡಿಗೆ ಬರ್ತದೆ ನಮ್ಮೊಟ್ಟಿಗೆ ಬಿನ್ನೆರಾದು ಪೋಡು ಅಂಜನೆ ಕುಡಂಜಿ ಬಿನ್ನೆರೆ ಬಹುಶಃ ತುಳು ಎಂಕುಲ್ಪುರ ಎಂಚಿನ ತುಳು ಪಾತ ಇರೋದಿಲ್ಲ ನಾ ತುಳುತ ಒಂಜಿ ಮೂಲ ಪಂಡ ತಪ್ಪತ್ತು ಬಹುಶಃ ಅಕ್ಲೆಂದು ಎಂಕುಲ್ ಕಲ್ತೀನಿ ನಮ್ಮ ಟಿವಿದ ನಿರೂಪಕರು ಶ್ರೀಮತ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಮೇರೆ ನಮ್ಮೊಟ್ಟಿಗೆ ಅದೆಲ್ಲ ತಿಪ್ಪಿರ್ತಿದ ಮೋಕೆ ಹಿಡಿದುಕೊಂಡಿಲ್ಲ ಯಾರಲ್ಲ ಮಿತ್ತ ಚಾವಡಿಗೆ ಬರ್ತದೆ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಪೋಡು ಅಂಜನೆ ಪಲ್ಗುನಿ ಕನ್ಸ್ಟ್ರಕ್ಷನ್ ಪದವಿ ಅಂಗಡಿ ನೇತ ಶ್ರೀಯುತ ಶೇಖರ್ ಪೂಜಾರಿ ನಮ್ಮೊಟ್ಟಿಗೆ ಅರ್ಲ ಅದೇ ಮಿತ್ತ ಚಾವಡಿ ಬರಡು ಮೂಡು ಮನೆ ಗೊತ್ತದ ಹಿರಿಯರನ ಚಿತ್ತಿನ ಶ್ರೀಯುತ ದಾಮೋದರ ಬಗ್ಗೆರ ಮೇರೆ ನಮ್ಮೊಟ್ಟಿಗೆ ಅರ್ಲ ಅದೇ ಮಿತ್ತ ಚಾವಡಿ ಬರಡು ಅಂಜನೆ ತುಳು ಕನ್ನಡ ಚಿತ್ರರಂಗ ತುಯಿನ ಚಿತ್ತಿನ ಒಂಜಿ ಹಿರಿಯ ಕಲಾವಿದೆ ನಮ್ಮೊಟ್ಟಿಗೆ ಶ್ರೀಮತಿ ಸರೋಜಿನಿ ಶೆಟ್ಟಿ ಅರೆಲ್ಲ ಸರೋಜಮ್ಮ ಅರೆಲ್ಲ ಈ ಒಂಜಿ ವೇದಿಕೆ ಬಿನ್ನೆರಾದ ಇಂಕಲ್ ತುಯ್ಯರ ವಿಚ್ಚ ಬಡೆಪ ಅರ್ಲ ಮಿತ್ತ ಚಾವಡಿ ಬರಡು ಅಂಚನೆ ಶ್ರೀಯುತ ಜಗದೀಶ್ ಪೂಜಾರಿ ಮುಂಡ ಪೂಜಾರ್ಲು ದೈದಿದಾರ್ಲ ಮಿತ್ತ ಚಾವಡಿಗೆ ಬರ್ತದೆ ನಮ್ಮೊಟ್ಟಿಗೆ ಬಿನ್ನೆರಾದು ಪಡು ನನ್ನ ಒಂತೆ ಪೊರ್ತುಡೆ ಶ್ರೀ ಕ್ಷೇತ್ರ ಕೇಮಾರದ ಸಂದೀಪನ ಸಾಧನಾಶ್ರಮದ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿಲು ನಮ್ಮನ್ನು ಸೇರೊಂಡ್ರೆವುಲೇರು ಅಜನೆ ಸಮಾಜ ಸೇವಕರ ಚಿತ್ರ ಶ್ರೀಯುತ ಮೋಹನ್ ಪಚ್ಚನಾಡಿ ಮೇರ್ಲ ನಮ್ಮೊಟ್ಟಿಗೆ ದೈದಿದಾರ್ಲ ಮಿತ್ತ ಚಾವಡಿಗೆ ಬಿನ್ನೆರಾದೆ ನಮ್ಮೊಟ್ಟಿಗೆ ಬರುಡು ಪಂದು ಭಿನ್ನೈತೊಂದುಲ್ಲ ಶೇಖರ್ ಪೂಜಾರ್ಲು ದೈದಿದ ಮಿತ್ತ ಚಾವಡಿ ಬರುಡು
ಅಜಲೆ ಕ್ಷೇತ್ರದ ಧರ್ಮದರ್ಶಿಲೈನ ಚಿತ್ತಿನ ಶ್ರೀಯುತ ಸತೀಶ್ ಬಂದಲೆ ಸಸ್ಸನ್ನೆಲ್ಲ ತೆರೆದು ಮಿತ ಚಾವಡಿ ನಮ್ಮೊಟ್ಟಿಗೆ ಹೊಲಗೌಡು ಬಂದುಲೆ ಆಟಿ ತಿಂಗಳು ನಮ್ಮ ಹೊಲ ಆನಿದ ಆಟಿಗಳ ಇನ್ನಿತ ಆಟಿಗಳ ಮಸ್ತ್ ವ್ಯತ್ಯಾಸಲು ನಂಗೆ ತೋಜಿಡು ಆನಿದ ಆಟಿ ಎಂಜಗೆ ಎನ್ನಗ ಒಂಜಿ ಮೈಟ್ ಕೀರಿ ಕಟ್ಟದ ಬರ್ಪುನ ಬರ್ಸ ಆನಂದ ಕುಡೊಂಜಿ ಮೈಟ್ ಬಂಜಿದ ಬಡವುಗು ತತ್ವಾರದ ದಿನ ಇತ್ತಿನ ಚಿತ್ತಿನ ಆಟಿ ಆನಿದ ದಿನ ಇತ್ತಿಂಡು ಅಂಡ ಇನಿ ಕೊಡೆ ಅಂಚತ್ ನಮಕ್ ಪದ್ರಾಡು ತಿಂಗೊಲ್ಲ ಒಂಜೇಲಕ ಪೋಪುನ ಚಿತ್ತಿನ ತಿಂಗೊಲ ಅತ್ತುಂಡು ಜಗದೀಶ್ ಪೂಜಾರು ದಯದಿದ್ದು ಮುಂಡಾ ಪೂಜಾರು ದಯದಿದ್ದು ಮಿತ ಚವಡಿ ಬರುಡು ಎಗ್ಲ ಹಿರಿಯರು ಮುಂಡ ಪೂಜಾರು ದಯದಿದ್ದಾರಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಒಲಗೌಡು ಬಂದು ಬಿನ್ನೆ ತಂದಲ್ಲ ಅಂಚಿನ ಪದ್ರಾಡ ತಿಂಗೋಲು ಇತ್ತೆ ಒಂಜೆಲ್ಲ ಕೈ ತುಂದಾಡಲ್ಲ ಪಿರಾಕದ ಆಟಿ ತಿಂಗೋಲು ಎಂಚ ಇತ್ತಂಡೆ ಪನ್ಪುನೇನು ಬಹುಶಃ ಸುಮಾರು ವರ್ಷದಿಂದ ಈ ಒಂಜಿ ಜಾಗೇಡ್ ನಂಗೆ ಪೊಲಬು ಮಲ್ತು ಕೊರೊಂದುಲೇರು ಇನಿ ಸುಹುಕಾದ ನಮ್ಮ ಮಾತೆಲ್ಲ ಒಂಜಿ ಮಲ್ಲ ಸೊಲ್ಮಿನ ಸಂದಾವುಡು ಶ್ರೀಯುತ ಸತೀಶ್ ಬಂದಲ ಮೇರೆಗೆ ದಪನಗ ಈ ಒಂಜಿ ಪುರ್ಲುದ ಆಟಿದ ಒಂಜಿ ದಿನ ಎಂಚಿನೊಂಡ ಆಟಿದ ಆಣಿದ ಕಾಲದ ತೆನಸಾದುಪ್ಪು ಅತನಡ ಒಂಜಾತ ವಿಚಾರದ ಬಗ್ಗೆ ನಂಗೆ ಪಿಜಿರದ ತಿರ್ಗುಲಾಕ ಮಲ್ತು ಕೊರ್ಪನ ಚಿತ್ತಿನ ಒಂಜಿ ಲೇಸು ನಟ್ಟನ ಮಲ್ತೊಂದೇರು ಸಸನಗ ಸೊಲ್ಮಿನ ಸಂದಾವೊಂದು ಈತೆ ಇನಿ ನಡಪುನ ಚಿತ್ತಿನ ಈ ಒಂಜಿ ಲೇಸು ಇನಿ ಕಾಂಡ ಸುರುವಾಣಂದಡ ನನ್ನ ಬಯ್ಯವರ ಮುಟ್ಟ ನಿರಂತರವಾದ ಕಾರ್ಯಕ್ರಮ ಈ ಚಾವಡಿ ನಡಪೆರಡು ಬಂದಲ ಅಚಾದ ಇನಿ ನಡಪುನ ಚಿತ್ತಿನ ಈ ಒಂಜಿ ಪ್ರತಿ ಒಂಜಿ ಲೇಸಲ ಪೊರ್ಲುಡೆ ಕೋಡಿ ಎತ್ತೋಡು ಪನ್ಪುನ ಚಿತ್ತಿನ ದಿಟ್ಟಿಡು ನಮ್ಮ ನಮ್ಮಿಂಚಿ ಮಾಂತ ದೈವ ದೇವರೆಲ್ಲ ಐಡ್ಲ ಹಿ ನಮ್ಮನೆ ಕಾಪುನ ಚಿತ್ತಿನ ಶ್ರೀಮಂತ ರಾಜಗುಲಿಗನ ಅನುವನು ನಟನು ನಂಚನೆ ಮಾತ ಪರಿವಾರ ದೈವ ದೇವೇರನ ಅನುಬಲತ ಹೊರಟು ಈ ಲೇಸನ ಸುರು ಮಂತದುಲ ಸುರುಕಾದು ದೇವೇರ್ನ ಸುಗಿಪುದ ಹೊರಟು ಶ್ರೀಯುತ ಸುಧಾಕರ್ ಪಚನಾಡಿ ಮೇರೆ ಮಿತ್ತ ಚಾವಡಿಗೆ ಬತ್ತದ ದೇವೇರ್ನ ಸುಗಿಪುನು ಹೆಂಗ್ಲೆಗೆ ಮಲ್ತು ಕೊರಡು ಪಂದ ಭಿನ್ನೈತೊಂದುಲ್ಲ ಮಾತೆಲ್ಲ ಲಕ್ಕುದುಂತುದ ದೇವೇರ್ನ ಸುಗಿಪುಡು ಪಾಲ್ದೆತ ನೋಡು ಶ್ರೀಯುತ ಸುಧಾಕರ್ ಪಚನಾಡಿ ಅಜನೆ ಬಾಲಕೃಷ್ಣನೇ ಜುಮಾದಿ ಬಂಟ ದೇವಸ್ಥಾನದ ಗುರುಕಾರ್ಲು ಶ್ರೀದೇವಿ ಕ್ಯಾಟರರ್ಸ್ ತಮಾಳಕೆರೆ ಶ್ರೀಯುತ ಬಾಲಕೃಷ್ಣನ್ನೇ ನಮ್ಮೊಟ್ಟಿಗುಲಿರ್ ದೈದಿದ್ದಾರೆ ಮಿತ್ತ ಚಾವಡಿಗೆ ಬರಡು ಬಿನ್ನೆರಾದ ನಮ್ಮೊಟ್ಟಿಗೆ ಅರೆ ಹೊಲಗಾವಡು ಪಂದ ಭಿನ್ನೈತೊಂದುಲ್ಲ प्रथमं वक्रतुण्डं च एकदन्तं द्वितीयतं तृतीयं कृष्णपिङ्गाक्ष गजवक्रचतुर्थं लम्बोदरं पञ्चमं च षष्ठमं विकटमेव च सप्तमं विघ्नराजेन्द्रं धूम्रवर्णतथाष्टमं नवमं बालचन्द्रं च दशमं सिद्धिविनायकम् एकादशं गणपतिं द्वादशं तु गजाननं द्वादशैतानि नामानि त्रिसन्ध्यस्फटे नरः न च विघ्नभयं तस्य सर्वसिद्धिकरं प्रभो ಸೊಲ್ಮೆಲು ಸುಧಾಕರನಗ ಅಡ್ಡ ವಿಧೂರನ ತಟ್ಟಪಾರಾದು ಎಡ್ಡೆ ಪುನಿಯ ಫಲ ಕೈಕೋನ ಚುತ್ತಿನ ಕೈಸೇರಾವನ ಚುತ್ತಿನ ಮಗನಿಡುಮಲ್ಲ ಮಹಾಲಿಂಗೇಶ್ವರ ಮಹಾಗಣಪತಿ ಸ್ವಾಮಿನ ಪಾದಗನಿಟಪ್ಪ ಅಡ್ಡಂದ ಬೂರೊಂದು ಈ ಗ್ರಾಮಡು ಈ ಊರುಡು ನಿಲ ಊರಿನ ಚಿತ್ತಿನ ಮಾತ ಸತ್ಯ ದೈವಲಿನ ಈ ಪೊರ್ತುಡು ಚಿತ್ತೊಡು ಬಾಮಿ ತಂದು ಇನ್ನಿತ ದಿನ ನಮ್ಮ ಮಾತ ಮೂಲು ಸೇರೊಂದ ಬಂದಲ ಶ್ರೀಮಂತ ರಾಜಗುಲಿಗ ಕ್ಷೇತ್ರ ಮೂಡುಬನೆ ಗುತ್ತು ಬಂದಲದ ಪುಣ್ಯದ ತಲಟು ನಮವುಲ್ಲ ಇನ್ನಿತ ಈ ಒಂಜಿ ಮೋಕೆದ ಲಿಪ್ಪುಗು ಒಕ್ಕೊಂದು ಬತ್ತಿನ ಚಿತ್ತಿನ ಹಾಟಿ ಇಡುಂಜಿ ದಿನತ ಈ ಪುರ್ಲ ಪುಲಿಕದ ಲೇಸಿಗೆ ಮೋಕೆದೀದು ಬತ್ತಿನ ಚಿತ್ತಿನ ಮಹಾಂತ ಮಿತ್ತ ಚಾವಡಿದ ಬಿನ್ನೇರ್ನಗ್ಲಿ ನಂಚನೆ ವೇದಿಕೆದ ಹೆದುರ್ದ ಮರ್ಗಿಲ್ಡುಪ್ನ ಚಿತ್ತಿನ ಮಾತ ಭಕ್ತ ಬಂದುಲೇನು ಒರುವರ ಇನಿತ ಈ ಲೇಸಿಗೆ ಅರ್ತಿ ಪೀರ್ತಿಡು ಮೋಕೆಡು ಎದುಕನೆರೊಲ್ಲೆರು ಶ್ರೀಯುತ ಬಾಲಕೃಷ್ಣ ಪಚ್ಚನಾಡಿ ಮೇರೆ ಮಿತ್ತ ಚಾವಡಿಗೆ ಬತ್ತದು ಮಾತೆರೆಲ್ಲ ಮೋಕೆಡು ಎದುಕೊನಡು ಪಂದು ಭಿನ್ನೈತೊಂದುಲ್ಲ ಆತ್ಮೀಯ ಬಂಧುಲೆ ಕರಿನ 2013 ಮನೆ ಇಸ್ವೀಡು ನಮ್ಮ ಅಂದುವೆ ಜಾಗೆಡ್ ಆಟಿಡೊಂಜಿ ದಿನತ್ತ ಪೊರ್ಲ ಗಮ್ಮತ್ತದ ಕಾರ್ಯಕ್ರಮಡು ಪಾಲ್ದೆ ತೊಂದಿತ್ತ ಐದು ಬೊಕ್ಕ 21 ಇಸ್ವೀಡು ನಮಕ್ ಮಾತೆರೆಲ್ಲ ಗೊತ್ತುಂಡು ಕೊರೋನಾದಂಚಿನ ಮಹಾಮಾರಿ ನಮ್ಮ ಈ ಒಂದು ದೇಶಗೂ ಅಪ್ಪಳಿಸಿನ ಪರಿಣಾಮವಾದ
ದೇಶಾದ್ಯಂತ ಕಾರ್ಯಕ್ರಮಗಳು ಪೂರ ನಿಷೇಧ ಅಂಡು ಅಂಚಾದ ಪುನಃ ಆ ಕಾರ್ಯಕ್ರಮ ನಮಗೆ ಮಲ್ಪರೆ ಸಾಧ್ಯ ಆದಿತ್ತಿಜಿ. ಈ ಸರ್ತಿ ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದ ಅನುಗ್ರಹದ ಹೊರಟು ನಮ್ಮ ಈ ಕ್ಷೇತ್ರದ ಧರ್ಮದರ್ಶಿ ಸತೀಶ್ ಬಂದಲೇರ್ನ ಆಸಕ್ತಿದ ಪರಿಣಾಮ ನಮ್ಮ ಕುಡೋರ ಈ ಕಾರ್ಯಕ್ರಮಡು ಸೇರುನಂಚಿನ ಭಾಗ್ಯ ನಮ್ಮ ಮಾತೇರ್ನಲ ಪಾಲ್ಗೆ ಒದಗದ ಬೈದನು ಅಂಚಾದ ಶ್ರೀಮಂತ ರಾಜಗುಳಿಗ ದೈವಗೂ ಅಂಚನೆ ಸತೀಶ್ ಬಂದಲೆ ಮೇರೆಗೆ ನಮ್ಮ ಮಾತೇರ್ನಲ ಪರವಾದ ಹೊರವರ ಬಾರಿ ಮೋಕೆಡು ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಆದ್ಮೇಲೆ ಇನಿ ಕಾರ್ಯಕ್ರಮಡು ಉಪಸ್ಥಿತರು ಉಪ್ಪುನಂಚಿನ ವೇದಿಕೆಡು ಉಪ್ಪುನಂಚಿನ ಮಾತ ಗಣ್ಯರು ನಮಕ್ ಮಾತೆರೆಗಳ ಚಿರಪರಿಚಿತರು ಅಕಲ ಪ್ರತ್ಯೇಕವಾದ ಪರಿಚಯ ಪನ್ಪಿನ ಅಗತ್ಯ ಇದೆ ಯಾಕಂದ್ರೆ ಏಪಲ ನಮ್ಮ ಮೋನೆ ತೂಪಿನಕಲು ಈ ಕ್ಷೇತ್ರದ ಮಹಾನ್ ಭಕ್ತರ್ಲ ಆದುಲ್ಲೇರು ಅಂಡ ಕಾರ್ಯಕ್ರಮದ ನಿಯಮದ ಪ್ರಕಾರ ನಮಕ್ ಅವಿನ ಮಲ್ಪುನ ಅನಿವಾರ್ಯತೆ ಅಂಚಾದ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತರು ಉಪ್ಪುನಂಚಿನ ಶ್ರೀಮತಿ ಸಂಗೀತಾ ಆರ್ ನಾಯಕ್ ನಮ್ಮೊಟ್ಟಿಗೆಲ್ಲರು ನಮ್ಮ ಈ ಪರಿಸರದ ನಗರ ಪಾಲಿಕೆ ಸದಸ್ಯರು ಮಾತ್ರ ತಂದೆ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರಗೂ ದಾದಪುರ ಮೂಲಭೂತ ಸೌಕರ್ಯಲು ಬೋಡ ಅವೇನು ಪೂರ ಮಲ್ಪ ಮಲ್ಲ ಮಟ್ಟದ ಕೆಲಸ ಕಾರ್ಯವನ್ನು ಮಲ್ತಂದು ಸತೀಶ್ ಅಣ್ಣನೊಟ್ಟಿಗೆ ಆತ್ಮೀಯರ ಆದಿತ್ತದು ನಂಗೆ ಸಹಕಾರ ಮಲ್ತಂದುಲೇರು ಮೇರೇನು ಈ ಕಾರ್ಯಕ್ರಮಗೂ ನಮ್ಮ ಮಾತಿನಲ್ಲ ಪರವಾದ ಮೋಕೆಡು ಎತ್ಕೊಂಡೊಂದುಲ್ಲ ಅಂಚನೆ ಕಾರ್ಯಕ್ರಮಡು ಉಪಸ್ಥಿತರಲ್ಲಿರು ಶ್ರೀ ದಿನೇಶ್ ಶೆಟ್ಟಿ ಕಾಪು, ಶ್ರೀಮತಿ ಸಂಗೀತಾ ನಾಯಕ್ ಮೇರೆಗೆ ಶ್ರೀಮತಿ ಗೀತಾ ಮೇರೆ ಪುರ್ಪನ್ ಕೊರ್ದು ಅರೆಂಡು ಮೂಕೆಡು ಎದ್ಕೊಂಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ನಮ್ಮೊಟ್ಟಿಗೆ ದಿನೇಶ್ ಶೆಟ್ಟಿ ಕಾಪು ಉಲ್ಲೇರು ನಮ್ಮ ಈ ಕ್ಷೇತ್ರೋಡು ನಡತಿನಂಚಿನ ನಾಗಮಂಡಲೋತ್ಸವ ಕಾರ್ಯಕ್ರಮ ತೂತ ಆಯ್ತಾ ಮಲ್ಲ ಮಟ್ಟದ ಕೊಡುಗೆಯನ್ನು ಕೊರ್ನಾರು ಬೆನ್ನಿ ಬೆಂತಿನಾರು ಇರಂದು ಕೆಂಡ ದಿನೇಶ್ ಶೆಟ್ಟಿ ಕಾಪು ಉದ್ಯಮಿಲ ಅಂದು ಮತ್ತು ವಿಶೇಷವಾದ ಸಮಾಜ ಸೇವಕರು ನಮ್ಮ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಮಾತ ಕಾರ್ಯಕ್ರಮಗಳ ತನ್ನ ಬೆಂಬಲನ ಕೊರೊಂದು ಕಾರ್ಯಕ್ರಮ ಯಶಸ್ಸಾಪನಲ್ಪ ಮಲ್ಲ ಬೆಲೆ ಮಲ್ತೊಂದು ಪುನಂಚಿನ ದಿನೇಶ್ ಶೆಟ್ಟಿ ಕಾಪು ಕಲ್ಯ ಮೇರೆಲ್ಲ ಮೋಕೆಡಿ ಕಾರ್ಯಕ್ರಮಗೂ ಎತ್ಕೊಂಡೊಂದಿಲ್ಲ. ದಿನೇಶ್ ಶೆಟ್ಟಿ ಕಾಪು ಮೇರೆಗೆ ಆಕೃತ ರಾಜು ಫಲ ಪುರ್ಪನ್ ಕೊರ್ದಾರೆ ಮೋಕೆಡಿ ಎತ್ಕೊಂಡು ಬಂದು ವಿನಂತಿ ಮತ್ತೊಂದು. ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಗುರ್ತ ಇಜ್ಜಂದಿನ ಕುಲಿಯರೊಂದಕ್ಕೆ ಎಂಡ ಬಾರಿ ಕಮ್ಮಿ ಎಂದು ತೋಜುಂಡು ದಯಂದು ಕೆಂಡ ನಮ್ಮ ಟಿ ವಿ ಚಾನಲ್ಡ್ ದಿನತ 24 ಗಂಟೆಡ್ ಇರುವ ಗಂಟೆ ನಮ್ಮ ಅರ್ನನೆ ಮೊನೆಂತುಪ್ಪ ದಯಪಂಡ ಬೇತೆ ಬೇತೆ ಸಮಸ್ಯೆಲುಪ್ಪು ಅತನ ಬೇತೆ ಬೇತೆ ವ್ಯಕ್ತಿಲೇನು ಸಮಾಜ ಸೇವಕರೇನು ಅತಂಡ ಬೇತೆ ಬೇತೆ ಕ್ಷೇತ್ರದ ಸಾಧನೆ ಮಲ್ತಿನಕ್ಲೇನು ಗುರ್ತ ಮಲ್ಪನಂಚಿನ ಕಾರ್ಯಕ್ರಮದ ನಿರೂಪಕೆ ಆದ್ಲಾರು ನಮಕ್ ಆ ಟಿ ವಿಡ್ ತುಯ್ಯರ ತಿಕ್ಕುವೆರು ವಿಶೇಷವಾದ ಬಲೆ ತೆಲಿಪಾಲೆ ಪನ್ಪಿರಂಚಿನ ಕಾರ್ಯಕ್ರಮ ಬೊಕ್ಕ ಬಲೆ ಬುಲಿಪಾಲೆ ಈ ರಡ್ಡು ಕಾರ್ಯಕ್ರಮ ಬಾರಿ ಪುರ್ಲ ಕಂಡು ನಿರೂಪಣೆ ಮಲ್ತೊಂದು ಪುನಂಚಿನ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಇನಿ ನಮ್ಮ ಕಾರ್ಯಕ್ರಮಡು ಬಾರಿ ಪುರ್ಸೋತು ಮಲ್ತೊಂದು ಸಮಯಕ್ಕೆ ಸರಿಯಾದ ಬದದೆ ಪಾಲ್ದೆ ತಂದ ಮೋಕೆಡಿ ಕಾರ್ಯಕ್ರಮಕ್ಕೂ ನಮ್ಮ ಮಾತಿನಲ್ಲ ಪರವಾದ ಎತ್ಕೊಂಡೊಂದು. ನವೀನ್ ಶೆಟ್ಟಿ ಮೇರೆಗೆ ದೀಕ್ಷಿತ್ ಪುರ್ಪನ್ ಕೊರ್ದು ಅರೆಂಡು ಮೋಕೆಡಿ ಎತ್ಕೊಂಡು ಬಂದು ವಿನಂತಿ ಮಲ್ತೊಂದು. ಆತ್ಮೀಯರ ನಮ್ಮ ಮೋಹನ್ ಪಚ್ಚನಾಡಿ ಅರ ನಮ್ಮ ಇಲ್ಲದಾರೆ ಪಿದಾಯ್ದಾರತ್ತು ದಯಪಂಡ ನಮಕ್ ಮಾತಿರೆಗ್ಲ ಪರಿಚಿತರು ನಮ್ಮ ಕೈತಾಳ್ಡುಪ್ಪುನಂಚಿನ ದೇವಿನಗರ ಪರಿಸರಡು ಅಲ್ಪದ ಒಂಚಿ ಜವಣೇರನಂಜಿ ಕೂಡುಕಟ್ಟು ಪಾಡೊಂದು ಶ್ರೀದೇವಿ ಫ್ರೆಂಡ್ಸ್ ಸರ್ಕಲ್ ಪನ್ಪಂಚಿನ ಸಂಘಟನೆ ಸ್ಥಾಪನೆ ಮಲ್ತೊಂದು ಐತ ಗೌರವಾಧ್ಯಕ್ಷರಾದ್ಲ ಐತೆ ಕೆಲಸನ ಮಲ್ತೊಂದುಲೇರು ಸಮಾಜ ಸೇವಕರ್ಲ ಅಂದು ಮೊರೆಲ್ಲ ನಮ್ಮ ಮಾತಿನಲ್ಲ ಪರದಿ ಕಾರ್ಯಕ್ರಮಗೂ ಮೋಕೆಡು ಎತ್ಕೊಂಡೊಂದುಲ್ಲ. ಮೋಹನ್ ಪಚ್ಚನಾಡಿ ಮೇರೆ ಹರ್ಷಿತ್ ರಾಜ್ ಪುರ್ಪನ್ ಕೊರ್ದು ಶಾಲ್ ಪಾಡ್ದಾರೆ ಮೋಕೆಡಿ ಎದ್ಕೊಂಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಬಾಲಕೃಷ್ಣ ಕುಕ್ಯಾನ್ ಪಂಡ ಒಂತೆ ಜನಕ್ಕೆ ಮೋನದ ಪರಿಚಯ ಕಮ್ಮಿಪ್ಪು ನಮ್ಮ ಊರ್ದಾಗ್ಲೇನು ಬಿಡ್ದು ಅಂಡ ಶ್ರೀದೇವಿ ಕ್ಯಾಟರರ್ಸ್ ಪಂಡ ಇಡೀ ಊರಿಗೂ ಇಡೀ ಕುಡ್ಲಾಗೂ ಗುರ್ತಪ್ಪು ನಂಚಿನ ಪುದಾರ್
ಅಂಚಿನ ಕ್ಯಾಟ್ರಸ್ ಸಂಸ್ಥೆದ ಮಾಲಕರು ಮಾತ್ರ ತಂದೆ ಆ ಕ್ಯಾಟ್ರಿಂಗ್ ಆದೊಂದು ಕೆಂಡ ಇನ್ನು ಇಡೀ ಕುಡ್ಲಡೆ ಮಲ್ಲ ಸ್ಥಾನಮಾನದೊಟ್ಟಿಗೆ ಬಾರಿ ಗೌರವವನ್ನು ಪಡೆಯೊಂದು ಪುನಂಚಿನ ಬಣ್ಣ ರುಚಿಯಾಯಿನ ಅಟಿಲ್ ತಿಂಡಿ ತಿನಸನ್ನು ಮಲ್ತದೆ ಪ್ರಖ್ಯಾತಿ ಆಯ್ನಂಚಿನ ಸಂಸ್ಥೆ ಶ್ರೀದೇವಿ ಕ್ಯಾಟ್ರರ್ಸ್ ಐತ ಮಾಲಕರು ಐತ ಒಟ್ಟಿಗೆ ನಮ್ಮ ಕೈತಾಳು ಪುನಂಚಿನ ಜುಮಾದಿ ಮಠ ದೇವಸ್ಥಾನದ ಅಧ್ಯಕ್ಷರಾದ್ಲ ಕೆಲಸ ಮಲ್ದು ಪುನಂಚಿನ ವಿಶೇಷವಾದ ನಮ್ಮ ಸಾನ್ನಿಧ್ಯಗೂ ಬಾರಿ ಮುಟ್ಟದ ಸಂಬಂಧಿಲಾದ ಪುನಂಚಿನ ಬಾಲಕೃಷ್ಣ ಕುಕ್ಯಾನ್ ಬೇರೆ ನಮ್ಮ ಮಾತೇನಲ್ಲ ಪರವಾದ ಮೋಕೆಡಿ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡಲ್ಲ ಬಾಲಕೃಷ್ಣ ಕುಕ್ಯಾನ್ ಬೇರೆ ನಂದಕುಮಾರ್ ಬೇರೆ ಪುರ್ಪವನ್ನು ಕೊರದು ಶಾಲ್ನ ಪಾಡ್ದಾರೆ ಮೋಕೆಡಿ ಎದ್ಕೊಂಡು ಬಂದು ವಿನಂತಿ ಮಾಡ್ಕೊಂಡು ಫಲ್ಗುಣಿ ಕನ್ಸ್ಟ್ರಕ್ಷನ್ಸ್ನ ಮಾಲಕರು ಶೇಖರ್ ಪೂಜಾರಿ ನಮ್ಮೊಟ್ಟಿಗೊಲ್ಲೇರು ಶೇಖರ್ ಪೂಜಾರ್ಲ ಪರಿಚಯ ಪ್ರತ್ಯೇಕವಾದ ಪನಿಪಿನ ಅಗತ್ಯ ಇಜ್ಜಿಂದ ನಾನು ಎನ್ನುವೆ ಅಂಡಲ ಇನೀಮ್ ನಡಪುನಂಚಿನ ಪ್ರಮುಖ ಮಸ್ತ್ ಕೆಲಸಲುಂಡು ಬೇತೆ ಬೇತೆ ಕಾರ್ಯಕ್ರಮ ಉಂಡು ಐತ ಒಟ್ಟಿಗೆ ಮಲ್ಲ ಕೆಲಸದ ತಂದು ಕೆಂಡ ಈ ಬಡ ಜನಕ್ಲೆ ಒಂಜಿ ಅರಿಕೊರಪಿನಂಚಿನ ಕಾರ್ಯಕ್ರಮ ಈ ಕಾರ್ಯಕ್ರಮದ ಸಂಪೂರ್ಣ ಜವಾಬ್ದಾರಿನ ಪಂಡ ಐತ ವಿತರಣೆ ಮಲ್ಪುನಂಚಿನ ಸಂಪೂರ್ಣ ಜವಾಬ್ದಾರಿನ ಯಾನು ತೂವೊಮ್ಮೆ ಪಂದ 61 ಇನಿ ಕಾರ್ಯಕ್ರಮದ ಪಾಲ್ದೊಂದುಲೇರು ವಿಶೇಷವಾದ ಪದವಿನಂಗಡಿ ಉಡುಪುನಂಚಿನ ಯೂತ್ ಕ್ಲಬ್ ಸಂಸ್ಥೆದ ಅಧ್ಯಕ್ಷರಾದ ನಮ್ಮ ನಾಗಮಂಡಲ ನಡಪುನಂಚಿನ ಪುರ್ತುಡು ಮಲ್ಲ ಮಟ್ಟದ ಬೇಲೆ ಬೆಂತಿನ ಶೇಖರ್ ಪೂಜಾರ್ಲೇನ ನಮ್ಮ ಸಾನ್ನಿಧ್ಯ ಪರಾದ ಮೋಕೆಡಿ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡಲ್ಲ ಶೇಖರ್ ಪೂಜಾರ್ಲೇನು ಅರುಣ್ ಕುಮಾರ್ ಮೇರು ಪುರ್ಪನ್ ಕೊರ್ದು ಶಾಲ್ನ ಪಾಡ್ದಾರೇನು ಎದ್ಕೊಂಡು ಬಂದು ವಿನಂತಿ ಮತ್ತೊಂದಿಲ್ಲ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರಗೂ ಸಂಬಂಧಪಟ್ಟಿನ ಮೂಡು ಮನೆ ಗುತ್ತದ ಹಿರಿಯರಾದ ಪುನಂಚಿನ ಶ್ರೀಯುತ ದಾಮೋದರ್ ಬಂಗೇರ ನಮ್ಮೊಟ್ಟಿಗಲಿರ ಅರೆಲ್ಲ ಮೋಕೆಡಿ ಕಾರ್ಯಕ್ರಮಗೂ ಎತ್ಕೊಂಡೊಂದಿಲ್ಲ ದಾಮೋದರ್ ಬಂಗೇರ ಬೇರೆ ಉಮೇಶ್ ಬಂಗೇರ ಶಾಲ್ನ ಪಾಡ್ದು ಪುರ್ಪನ್ ಕೊರ್ದಾರೇನು ವೇದಿಕೆಗೆ ಎದ್ಕೊಂಡು ಬಂದು ವಿನಂತಿ ಮಾಡ್ತೊಂದಿಲ್ಲ ನಮ್ಮೊಟ್ಟಿಗೆ ಸರೋಜಿನಿ ಅಕ್ಕೆ ಉಳ್ಳೇರು ಅರ್ನ ಗುರ್ತೈಜ್ಜ ಅನ್ನಕುಲು ಏರ್ಲೋ ಪೆರ ಸಾಧ್ಯಜಿ ದಯಪಂಡ ತುಳು ನಾಟಕ ಬೊಕ ಚಿತ್ರರಂಗ ರಡ್ಡೆಟ್ಲ ಮಲ್ಲ ಸಾಧನೆ ಮಲ್ತಿನಾರ ಐತೊಟ್ಟಿಗೆ ವಿಧೇಯನ್ ಪನ್ಪಿನಂಚಿನ ಮಲಯಾಳಂ ಚಲನಚಿತ್ರಡ್ಲ ಮಮ್ಮುಟ್ಟಿನಂಚಿನ ಮಹಾನ್ ಕಲಾವಿದರಂಚಿನ ಒಟ್ಟಿಗೆ ಅವಕಾಶ ಅಭಿನಯ ಮಲ್ಪನಂಚಿನ ಅವಕಾಶಲ ಅರ್ನ ಪಾಲ್ಗೆ ಒದಗ ಬೈದಂಡು ನಮ್ಮ ಶ್ರೀಮಂತ ರಾಜಗುಳ ಕ್ಷೇತ್ರದ ಮಲ್ಲ ನಮ್ಮ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಮಲ್ಲ ಭಕ್ತರ್ಲ ಅಂದು ಸತೀಶ್ ಅಣ್ಣೆ ಪಂಡಿನ ಒಂಜಿ ಕಾರ್ಯಕ್ರಮಗಳ ತಪ್ಪ ಒಂದಿನ ಒಂಜಿ ಮೇರು ನಟಿಯರೊಂದಿಕೆಂಡ ಮೇರು ಶ್ರೀಮತಿ ಸರೋಜಿನಿ ಶೆಟ್ಟಿ ಅರೆಲ್ಲ ಮೋಕೆಡಿ ಸಭೆಗೆ ನಮ್ಮ ಮಾತೇನಲ್ಲ ಪರವಾದ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಶ್ರೀಮತಿ ಸರೋಜಿನಿ ಶೆಟ್ಟಿ ಮೇರೆಗೆ ಶೋಭಾ ಬಂದಲೆ ಪುರ್ಪನ್ ಕೊರ್ದು ಶಾಲ್ನ ಪಾಡ್ದಾರೇನು ಮೂಕೆಡು ಎದ್ಕೊಂಡು ಬಂದು ವಿನಂತಿ ಮತ್ತೊಂದಿಲ್ಲ ನಮ್ಮ ಇನ್ನು ಇನ್ನಿತ ಕಾರ್ಯಕ್ರಮಡು ನಮಗೆ ಆಶೀರ್ವಾದ ಮಲ್ಪರೆ ನಮ್ಮೊಟ್ಟಿಗೆ ಬಂದಲೆ ಶ್ರೀ ಜುಮಾದಿ ಮಠ ದೇವಸ್ಥಾನದ ಮುಂಡ ಪೂಜಾರಿ ಜಗದೀಶ್ ಪೂಜಾರಿ ನಮ್ಮೊಟ್ಟಿಗೆ ಉಪಸ್ಥಿತರಿಲ್ಲರು ಅರೆಲ್ಲ ನಮ್ಮ ಮಾತೇನಲ್ಲ ಪರವಾದ ಈ ಕಾರ್ಯಕ್ರಮಗೂ ಮೋಕೆಡು ಎತ್ಕೊಂಡೊಂದಿಲ್ಲ ಜಗದೀಶ್ ಪೂಜಾರ್ಲೆಗೆ ಪ್ರಕಾಶ್ ಗಟ್ಟಿ ಮೇರು ಪುರ್ಪನ್ ಕೊರ್ದು ಶಾಲ್ನ ಪಾಡ್ದಾರೇನು ವೇದಿಕೆಗೆ ಎದ್ಕೊಂಡು ಬಂದು ವಿನಂತಿ ಮತ್ತೊಂದಿಲ್ಲ ಆತ್ಮೀಯರೇ ಈ ಒಂಜಿ ಶ್ರೀಮಂತ ರಾಜಗುಳಿಗನ ಸಾನ್ನಿಧ್ಯೋಡು ಮಸ್ತ್ ಕಾರ್ಯಕ್ರಮ ವರ್ಷ ಪೂರ್ತಿ ನಡಪುಂಡು ಅವೆತ ಉಸ್ತುವಾರಿ ಏರಂದಕೆಂಡ ಐತ ಪ್ರಾಮುಖ್ಯ ಸಂಘಟಕ ಏರಂದಕೆಂಡ ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಲ ಏನಂಚಿನ ಸತೀಶ್ ಬಂದಲೆ ಅರ್ನ ಪರಿಚಯ ಎಲ್ಲ ನಮ್ಮ ಏರಿಯಾಗಲ ಪನೊಡೊಂದಿಜ್ಜಿ ಆಂಡ ಸತೀಶ್ ಅಣ್ಣೆ ಪ್ರಮುಖವಾದ ಅರ್ನ ಪುದರ್ನ ಸಂಪಾದನೆ ಮಾಡ್ತೀನಿ ದೇವದಾಸ್ ಕಾಪಿ ಕಾಟ್ರಿನ ನಾಟಕದ ಮುಖಾಂತರವಾದ ಕಾಪಿ ಕಾಟ್ರಿನ ಇರುವಾರ್ದಲ ಮಿತ್ತು ನಾಟಕಲೇಡು 7ರ ಸಾರದಲ ಮಿತ್ತು ಪ್ರದರ್ಶನ ಮಲ್ತಿನಂಚಿನ ಮಹಾನ್ ಕಲಾವಿದೆ ಸತೀಶ್ ಬಂದಲೆ ಆರ್ನ ನೇತೃತ್ವದ ನಡಪನಂಚಿನ ಈ ಕಾರ್ಯಕ್ರಮ ಬೊಕ್ಕ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಧರ್ಮದರ್ಶಿ ಆರು ಕರಿನ ನಾಗಮಂಡಲ ಮುಟ್ಟ ಆರು ಕಾರಿ ಮೇಲ್ವಿಚಾರಕರಾದಿತ್ತೀರು ಈ ಕ್ಷೇತ್ರಗೆ ಅಂಡ ನಾಗಮಂಡಲದ ಸಂದರ್ಭಡ್
ಆ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಅಂಚಿನ ಮಧುಚಂದ್ರರು ಮೇಲ್ವಿಚಾರಕರು ಪನ್ಪೆಂಚ ಪುದರ್ ಅರೆಗ ಸರಿಯಾಪುಜಿ ಆಯ್ತಾ ಬದಲು ಅರೇನು ಧರ್ಮದರ್ಶಿ ಆದಿ ನಮ್ಮ ತೂಡು ಪನ್ಪೆಂಚಿನ ದೃಷ್ಟಿ ಅರೇನು ಧರ್ಮದರ್ಶಿ ಸತೀಶ್ ಬಂದಲೆ ಪನ್ಪೆಂಚಿನ ಪುದರ್ನೆ ಕೊರಿಯರು ಆವಿರ್ದು ಬೊಕ್ಕ ಆರು ನಮ್ಮ ಕ್ಷೇತ್ರಗೂ ಧರ್ಮದರ್ಶಿ ಸತೀಶ್ ಬಂದಲೆ ಪನ್ಪೆಂಚಿನ ಪುದರ್ಡು ನಮಕ್ ಮಾತಿರೆಗ್ಲ ಪರಿಚಿತರಲ್ಲಿ ಅರೇನು ಮೂಕೆಡ್ಲ ಸತೀಶ್ ಬಂದಲೆ ಮೆರೆನ್ಲ ನಮ್ಮ ಮಾತಿರ್ನಲ್ಲ ಪರಾದ ಜೋರಾದ ತಾಟಿ ಬಿಡೋದು ಕಾರ್ಯಕ್ರಮಗೂ ಎತ್ಕೊಂಡೋದಕ್ಕೆ ಏನೋ ಅವೇ ರೀತಿಡ್ ಈ ಒಂದು ಪೊರ್ಲುದ ಸೌಂಡ್ ಸಿಸ್ಟಮ್ದ ವ್ಯವಸ್ಥೆ ಮಲ್ತಿನಂಚಿನ ನಮ್ಮ ಸೌಂಡ್ ಸಿಸ್ಟಮ್ದ ಮಾತ ಸಿಬ್ಬಂದಿನಕ್ಲೆಗ್ ಅಂಚನೆ ಬೇತೆ ಬೇತೆ ಚಾನಲ್ಡು ಪ್ರಸಾರ ಮಲ್ಪನಂಚಿನ ಬೇತೆ ಬೇತೆ ಚಾನಲ್ದ ಸಿಬ್ಬಂದಿನಕ್ಲೆಗ್ ಐತ ಒಟ್ಟಿಗೆ ಐತ ಪ್ರಾರ್ಥನೆ ನಡಪಾದ ಕೊರ್ನಂಚಿನ ಸುಧಾಕರ್ ಅಂಚನ್ ಈ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪೆರಪ್ಪನಂಚಿನ ಮಲ್ಲ ನಿರೂಪಕ್ಕೆ ಶೈಲೇಶ್ ಲಕ್ಷ್ಮೀಶ ಸುವರ್ಣರು ಅಂಚನೆ ನಮ್ಮ ಕುಡ್ಲ ಚಾನಲ್ದ ಪ್ರಿಯಾ ಹರೀಶ್ ವೈದ್ಯರು ಡಾಕ್ಟರ್ ಪ್ರಿಯಾ ಹರೀಶ್ ಅರೆಲ್ಲ ಆಯ್ತು ಒಟ್ಟಿಗೆ ಈ ಕಾರ್ಯಕ್ರಮದ ಉಪಸ್ಥಿತರು ಪಂಚ ನಮ್ಮ ಮಾತಿರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡು ಏತ್ಕೊಂಡೊಂದು ಎನ್ನ ಈ ಲೆಪ್ಪುಲಿನ ಕಾರ್ಯಕ್ರಮ ಅಂತ ಒಂದಲ್ಲೇ ಸೊನ್ಮೇಲೆ ಬಾಲಕೃಷ್ಣ ಪಚ್ಚನಾಡಿ ಮೇರೆಗೆ ಯೋಜನೆ ಈ ಒಂಜಿ ಕಾರ್ಯಕ್ರಮ ಸೀದಾ ಪ್ರಸಾರ ಆವೊಂದುಂಡು ಮೊದಲೇ V4 ಯೂಟ್ಯೂಬ್ ಚಾನೆಲ್ ಸೀದಾ ಪ್ರಸಾರ ಆವೊಂದುಂಡು ಅಂಚ ಅದು ಇಲ್ಲಡ್ಕುಲು ಒಂದು ಅತಂಡ ಅಲ್ಪ ಅಲ್ಪ ತೂಪನ ಚಿತ್ತಿನ ವ್ಯವಸ್ಥೆ ಆತನು ಏನು ಮಾತ ಕಾರ್ಯಕ್ರಮ ಸೀದಾ ಪ್ರಸಾರ ತೊಂದುಲ್ಲರ ನಿಕ್ಲಿನ ಆರ್ತಿ ಪಿರ್ತಿಡು ಮೊಕ್ಕೆಡು ಇದಕ್ಕೊಂದೊಂದು ಇದ ಕಾರ್ಯಕ್ರಮದ ದುಂಬಗ್ ಸುಮಾರು ವರ್ಷದಿಂದ ಶುರುವಾಯಿನ ಚಿತ್ತಿನ ಲೇಸ್ ಆಟಿದ ಒಂಜಿ ದಿನ ಈ ಒಂಜಿ ಲೇಸದ ಬಗೆಟ್ ಅಂಚನೆ ಈ ಕ್ಷೇತ್ರದ ಬಗೆಟ್ ಬಹುಶಃ ಕ್ಷೇತ್ರದ ಕಾರ್ಣಿಕ ಇಂಚಿನುಂಡು ಅವು ನಂಗೆ ಮಾತಿರೆಗ್ಲ ತೇರಿದಿನ ಚಿತ್ತಿನವು ಬಹುಶಃ ಐತ ಬಗ್ಗೆ ಪಾತಿರುಡು ನಂಡ ಐಕೆ ಸೂಕ್ತವಾಯಿನ ವ್ಯಕ್ತಿ ಏರಿಕೆ ಎನ್ನಗ ಅವು ಈ ಕ್ಷೇತ್ರದ ಧರ್ಮದರ್ಶಿಲು ಸತ್ಸನ್ನೆ ಮಾತ್ರ ನಚಾದ ಸತ್ಸನ್ನೆ ದೈತಿದ್ ಮಿತ ಚಾವಡಿಗೆ ಬರ್ತದೆ ಒಂಜಿ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಎಂಚ ಶುರುವಾಂಡು ಬಕ ಈ ಕ್ಷೇತ್ರದ ಬಗ್ಗೆ ಒಂಜಾತ ಪ್ರಾಸ್ತಾವಿಕವಾದ ಪಾತಿರುಡು ಪಂದರ್ಡ ಭಿನ್ನೈತೊಂದುಲ್ಲೆ ಗ್ರಾಮದ ದೇವೇರು ಅನಂತ ಪದ್ಮನಾಭ ದೇವೇರಿನ ನೆನೆತೊಂದು ಅಂಚನೆ ಮಾಗನೆನು ಕಾಪುನಂಚಿತ್ತನ ಕದ್ರಿ ಮಂಜುನಾಥ ದೇವೇರಿನ ಪ್ರಾರ್ಥನೆ ಮಲ್ತೊಂದು ಗ್ರಾಮದ ಧರ್ಮದೈವ ಜುಮಾದಿ ಬಂಟೆ ಪಿಲ್ಚಂಡಿನ ನೆನಪು ಮಲ್ತೊಂದು ಅಂಚನೆ ಮೂಡು ಮನೆ ಗುತ್ತುದ ನಾಗದೇವೇರು ಉಲ್ಲಾಲ್ದೆಮ್ಮ ಕುಪ್ಪೆಟ್ಟು ಪಂಜುರ್ಲಿ ಪರಿವಾರ ಶಕ್ತಿಲು ಅಂಚನೆ ಶ್ರೀಮಂತ ರಾಜಗುಳಿಗಾಗ ದುಂಬುದಿ ಒಂದು ಇನಿತ ಕಾರ್ಯಕ್ರಮಗು ದುಂಬತ್ತಲಾದು ಪಿದಾಡ್ದ ವೇದಿಕೆಡಿತ್ತಿನಂಚಿತ್ತಿನ ಎನ್ನ ಮೋಕೆದ ಗಣ್ಯರೇ ಅಂಚನೆ ಶ್ರೀಮಂತ ರಾಜಗುಳಿಗನ ಮೋಕೆದ ಭಕ್ತರೇ ಇನಿ ದಾದನಾದ ಅನ್ನ ಇಂಕ ಎಲ್ಲಿಡ್ದಿಂಚಿಲ್ಲ ಈ ಪಾಪದಕಲಿಗೆ ದಾದಾಂಡಲ ಕೊರಡು ಈ ಪಾಪದಕಲಿಗೆ ದಾದಾಂಡಲ ಅನುದಾನ ಮಲ್ಪೊಡು ಈ ಪಾಪದಕಲಿನ ಕ್ಷೇತ್ರಗುಲೆತ್ತದು ದಾದಾಂಡಲ ಒಂಜಿ ಅಕಲಿಗೆ ಬೋಡಾಪನಂಚಿತ್ತನ ವ್ಯವಸ್ಥೆ ಮಲ್ಪೊಡು ಒಂದು ಪಂದು ಯಾನೊಂಜಿ 9 ವರ್ಷದಿಂಚಿ ಮಲ್ತೊಂದುಲ್ಲೆ ಕರಿನ 2 ವರ್ಷೋಡು ಎಂಕು ಮಲ್ಪೆರಾಯ್ಜಿ ಆಂಡ ಈ ಸತ್ತಿಲ್ ಅಂಚೆನೆ ಬಾರಿ ಯಾನೊಂಚೂರು ಕಷ್ಟೊಡಿತ್ತೆ ಆಂಡಲ ಯಾನೊಂಜಿ ರಾತ್ರೆ ಮುಲ್ತುರ್ದು ಶ್ರೀಮಂತ ರಾಜಗುಳಿಗೆ ನಲ್ತಿರ್ದು ಫೋನಗನೆ ಒಂಜಿ 14 ಗಂಟೆ ಆಪುಂಡು ಏಪಲೆ ಅನ್ಮೂಲು ಕುಲೋನ್ವೆ ಹೇಗೆ ನಮ್ಮ ಬಾಕಿ ದೀಪು ನೀವು ಆ ಕೆಲಸಲ ದೈವದೇವರನ್ನ ಪ್ರೇರಣೆ ಕೊರ್ಪೇರು ದುಂಪೋಪು ನಂಚಿತ್ತನ ಅವಕಾಶವನ್ನು ಕೊರ್ಪೇರು ಎಂದು ಪಂದು ದೈವದೇವರಿಗೆ ಕುಪ್ಪೆಟ್ಟದ ಎಂಕ್ಲಿನ ಮುಡ ಇಲ್ಲದ ಮಣ್ಣದ ಅಧಿಕಾರ ಸ್ಥಾನ ಕುಪ್ಪೆಟ್ಟು ಪಂಜುರಿನ ದುಂಬುದಿ ಒಂದು ಶ್ರೀಮಂತ ರಾಜಗುಳಿಗಡ ಕೇಂದ್ರ ದಿನಮಾನ ಮಲ್ತೆ ಐಕ್ ಬೋಡಾಪು ನಂಚಿತ್ತನ ಎಂಕಲ್ನ ಶ್ರೀಮಂತ ರಾಜಗುಳಿಗನ ನಡೆತ್ತ ಸರ್ವ ಸದಸ್ಯರನ್ನು ಪತೊಂದು ಎನ್ನ ಮೋಕೆದ ಎನ್ನ ಕೆಲವು ಜವನಿರನ್ನು ಮಾತ ಪತೊಂದು ದುಂಬತ್ತಲಾದು ಪಿದಾಡಿಯೇ ಇನಿ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಡು 9 ವರ್ಷೋಡು ಸಾಧಾರಣ ಒಂಜಿ 80 ಪರಕೆದ ಕೋಲೋತ್ಸವ ಆಂಡ್ ನನ್ನಲ 22 ವರ್ಷ 5 ತಿಂಗೊಲ್ದ ಕೋಲ ಬುಕ್ಕಿಂಗ್ ಉಂಡು ಬಾರಿ ಹೆಮ್ಮೆ ಆವೊಂದುಂಡು ಓಲಾ ಇತ್ತಿನ ಯಾನು ಬಾಲೆ ವಾ ನಡೆಕ್ ಬತ್ತೆ ದಾಯಗೆಂಕ ದೈವದೇವಿರ್ನ ಚಾಕ್ರಿ ಮಲ್ಪೆರೆ ತಿಕ್ಕಂಡು ಪನ್ಪಿನ ಇಸ್ಮಯ ಆವೊಂದುಂಡು ಎನ್ನ ಅಮ್ಮ ಏಪಲ ಪಣೊಂದಿತ್ತೇರು ಈ ಎಡ್ಡೇಪ ಮಗ ಎನ್ನ ಇಡೀ ಹೊರ ಇಲ್ಲದ ಮಾಡು ತಿಗಲೇ ಬುರ್ದಿತ್ತು ಅಪ್ಪಗೆ ಇಂಕ ಮಲ್ಲ ಮರ್ದು ಎನ್ನ ಅಮ್ಮ ಏನಳು ದೇವಿನೆದುರು ಅರಾದು ಪತ್ತೀರು
ಇಂಕ ಅವೇ ಮಲ್ಲ ಮರ್ದು ಇಂಕ ಅಪ್ಪಗನೆ ಗುಣಾತನು ಅಪ್ಪಗ ಅಮ್ಮ ಒಂಜಿ ವಿಷಯ ಪನೊಂದಿತ್ತೇರು ಬಾಲೆ ನಿನ್ನ ಕೈ ಹಿಡ್ದು ಯಾನೆಂಚ ಎಲೆಲ್ಯ ದಾನ ಧರ್ಮ ಮಲ್ಪೊಂಡು ನಿನ್ನ ಕೈಟು ಮಲಮಲ್ಲ ದಾನ ಧರ್ಮ ಆಪುಂಡು ಪಣದು ಅಮ್ಮನ ಆಶೀರ್ವಾದೋಡು ಪಪ್ಪನ ಆಶೀರ್ವಾದೋಡು ಹಿರಿಯಕಲ ಆಶೀರ್ವಾದೋಡು ದೈವದೇವರನ ಆಶೀರ್ವಾದೋಡು ಇಂಕ ಎನ್ನ ಅಮ್ಮ ಎಂಚಿನ ಪಂಡೇರು ಅವೇನು ಯಾನು ನಿರಂತರವಾದ ಪೂರ ಮಲ್ತದಾಂಡು ಮಾತ ಮಲ್ತೆ ಮುಡ ಇಲ್ಲದ ಮನ್ನಡು ನನ್ನಲಾ ಮಲ್ಪು ನಂಚಿತ್ತನ ದೈವದೇವರಿಂಕ ಅವಕಾಶ ಕೊರಡು ಪಂದೊಂಜಿ ಮಲ್ಲ ಪ್ರಾರ್ಥನೆ ಅಂಡ ಇನಿ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಡು ದಿನೋಲ ಭಕ್ತಿರ್ನಕುಲು ಬರ್ಪೇರು ದಿನೋಲ ಕಷ್ಟನು ಪನ್ಪೇರು ಆ ಕಷ್ಟನು ಪನ್ನಂಚಿತ್ತಿನ ಸಂದರ್ಭಡು ಶ್ರೀಮಂತ ರಾಜಗುಳಿಗೆ ನಿರಂತರವಾದ ಕೆಲಸ ಮಲ್ಪ ಆದು ಕೊರಪೆ ವಿಶೇಷ ಪನ್ನಗ ನಮ್ಮ ನಡೆಟ್ಟು ಐನು ಆಜಿ ಏಳು ದಿನಕ್ಕೂ ಖಂಡಿತ ಶ್ರೀಮಂತ ರಾಜಗುಳಿಗೆ ಮಲ್ಪ ಆದು ಕೊರಪೆ ಅಂಚಿನ ನಡೆ ನಮ್ಮ ಕಾಲಿ ಕ್ಷೇತ್ರ ಪಂಡ ಯಾವಂದು ದೇವಸ್ಥಾನ ಪಂಡ ಯಾವಂದು ಐಕ್ ಇಂಚಿನ ಮಾತೊಂಜಿ ಕಾರ್ಯಕ್ರಮ ಮಲ್ತಂಡ ಪಾಪ ದಕ್ಕಲೇನು ಕಲಾವಿದೇರೇನು ದೈವ ಚಾಕರಿ ದಕ್ಕಲೇನು ಲೆತ್ತದ ಅಕಲೆಗೆ ಅನುದಾನ ಕೊರ್ದು ಸನ್ಮಾನ ಮಲ್ತಂಡ ಐತಾತು ಪುಣ್ಯ ಇಂಕು ಓಲಜ್ಜಿ ಅಂದು ದುಂಬತ್ತಲಾದು ಪಿದಾರ್ದ ಕೆಲವು ಮಾತ ಯಾನು ಗಣ್ಯ ವ್ಯಕ್ತಿನಕ್ಲೇನು ಪಂಡೆ ಅಕಲು ಮೋಕೆದಿ ಇದು ಬೈದೇರು ಸುರೂಕೆ ಯಾನು ಫೋನ್ ಮಲ್ಪುನಿ ಏಪಲ ಯಾನು ಎನ್ನ ಮೋಕೆದ ಆಕೃತಿಗೆ ಐದು ಬಕ್ಕ ಎನ್ನ ಮೋಕೆದ ದೀಕ್ಷಿತ್ಗೆ ಅಂಚೆನೆ ಎಂಕಲ್ನ ಕ್ಷೇತ್ರದ ಕಾರ್ಯದರ್ಶಿ ಆಯ್ನಂಚಿತ್ತನ ರತಂಡ ಅಡ ಮಾತಕ್ಕೆ ಎಂದು ದುಂಬತ್ತಲಾದು ಪಿದಾರ್ದ ಇನಿ ಗಣ್ಯರು ಬೈದೇರು ಎನ್ನ ಮೋಕೆದ ದಿನೇಶನ್ನೆ ದಿನೇಶ್ ಕಾಪು ಕಲ್ಯ ಮುರಣಿ ಒಂಜಿ ಕೋರ್ದಪ್ಪು ಸಾನ ಕಟ್ಟಿಯರು ಭಾರಿ ಪುರ್ಲುದ ಆರು ಬಾಂಬೆಡಿತ್ತೇರು ಊರುಗು ಬತ್ತದು ಒಂಜಿ ಗೃಹ ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದೋಡು ಒಂಜಿ ಗೃಹ ನಿರ್ಮಾಣ ಮಲ್ತೇರು ಹೋಟೆಲ್ ಮಲ್ತೇರು ಕೆಲವು ಉದ್ಯೋಗ ಮತ್ತು ಆವೊಂದುಂಡು ಆರು ಏಪಲ ಸಸ್ಸನ್ನ ಈರೆಗೆ ಪೋಡಿಗೆದ ಯಾನುಲ್ಲೆತ ಪಂದು ಐಕೈಕು ಬೋಡಾಪುನಂಚಿತ್ತನ ಗಣ್ಯ ವ್ಯಕ್ತಿಲೇನು ಇನಿತಾತ ದಿನಟು ವೇದಿಕೆಗೆ ನನ ಬರುವೊಂದುಲ್ಲೇರು ಮಲ್ಲ ಐನು ಜನ ಅಕುಲು ಯಾನು ಓಲ ಅಕುಲು ಓಲ ಪ್ರತೀ ಒರಿಲ ಲಕುದುಂತುದು ಎಂಕೊಂಜಿ ಅಕುಲು ಬತ್ತದು ಪಾತೆರ್ದು ಇರೆಗ್ ದಾದ ಬೋಡು ಒಂದು ಕೇಂಡಿರೆನಡ ಅವು ದಿನೇಶನ್ನ ಮಲ್ಲ ಆಶೀರ್ವಾದ ಎಂಕ್ ಅಂಚೆನೆ ಎಂಕಲ್ನ ಕಾರ್ಪೊರೇಟರ್ ಬಾರಿ ಮೋಕೆದ ಕಾರ್ಪೊರೇಟರ್ ಎಂಕಲ್ನ ಬಾರಿ ಬೇಲೆ ಓಲ್ ತುಂಡಲ ಕೊಡೆ ಬತ್ತೊಂದು ರಾತ್ರಿ ಪದರಾಡು ಒಂಜಿ ಗಂಟೆ ಮುಟ್ಟ ಬೆನ್ಪುನ ಒಂಜಿ ಆ ಪೊನ್ನ ಸಂಸಾರ ಅವೇನು ಪುಗರ್ನ ಮುರಣಿಂಕ್ ಕೋಟ ಶ್ರೀನಿವಾಸ ಪೂಜಾರಿ ತಿಕ್ಕೇರು ಸರ್ ತಿಕ್ಕೇರು ಇಂಚಿಂಚಿನ ವಿಷಯ ಪೂರ ಪಂಡೆ ಆರ್ಲೆ ಇಂಕ ಆಶೀರ್ವಾದ ಮಲ್ತೇರು ಅಪಗೆ ನರ್ನ ವಿಷಯ ಪೂರ ಪಂಡೆ ಎಂಕಲ ಊರುಡು ಮಸ್ತ್ ಬೇಲೆ ಮಲ್ತೇರು ಓಲು ನೀರಿಜ್ಜ ಒಂಜಿಲ್ಲಾಗಲಾರ ಪೈಪು ಬಾರ್ದೇರು ತೋರದ ಎಂಕಲ್ನ ಒಲ್ಲ ಬೈದನು ತೋರದ ಪೈಪು ಏರೆಗಲ ನೀರ್ದ ತೊಂದರೆ ಬಲ್ಲಿ ರಸ್ತೆದ ತೊಂದರೆ ಬಲ್ಲಿ ಏರೆಗಲ ಇನಿ ಮೂಲೊಂಜಿ ಬೊಲ್ಲ ಬೈದಂಡು ಒಂತೆ ಬೊಲ್ಲ ಬೈದಿ ನಾವು ಅಪಗನೆ ಕಂಡನಿ ಬೊಡೆದಿ ಪೂರೆರ್ನಲ್ಲೇ ತೊಂದು ಪಾಪ ಬೈದೇರಾರು ದಾದ ಬೋಡು ದಾದಾತನ ಅಕ್ಕಲೆಗೂ ಕುಲ್ಲು ನಂಚಿತ್ತನ ವ್ಯವಸ್ಥೆಲ ಮಲ್ಪ ಅದು ಕೊಡ್ತೇರು ಅವು ಸಂತೋಷ ಆ ರಾಯನಾಥ್ ಬೇಗ ಶಾಸಕ ಅವಡು ಮುಖ್ಯಮಂತ್ರಿ ಅವಡೊಂದು ಎನ್ನ ಆಸೆ ಅಂಚೆನೆ ಎನ್ನೊಂಜಿ ಮೋಕೆದ ಎಂಕಲ್ನ ಕಲಾವಿದೇನು ಬೆರಿ ಪೂಜಿ ನಂಚಿತ್ತನ ಒಂಜಿ ಅಮ್ಮ ಅಂದೆ ಪನ್ಪುಣಿ ಎಂಕುಲು ಅಕ್ಕೆ ಪನ್ಪುನೇರೇನು ಸರೋಜಿನಕ್ಕೆ ಆರು ಕಟ್ಟಿಲ್ದಪ್ಪೆ ಉಲ್ಲಾಲ್ದಿಡು ದೇವಿನೊಂಜಿ ಪಾತ್ರ ಮಲ್ಪೇರು ಅವು ನಿಜ ಕಟ್ಟಿಲ್ದಪ್ಪೆ ತು ಇಲಕನೆ ಆಪುಣಿ ಎಂಕಲಿ ಆರು ಯಾನ್ ಇನಿ ಮುಟ್ಟಲ ಸರೋಜನಕ್ಕ ಎಲ್ಲ ಯಾನು ಇಂಚೆಂಚ ಕಾರ್ಯಕ್ರಮ ಈ ದಾಯಿ ಎಂಕ್ ಫೋನ್ ಮಲ್ಪುನಿ ಯಾನ್ ಬರ್ಪುಜ ಆತಮಲ್ಲ ಕಲಾವಿದೆ ಅರ್ನ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಟಿವಿ ನೆಟ್ ಸಿನಿಮಾ ತೂತೆ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಅಂಚಿನ ಕಲಾವಿದೆ ದಯಪನ್ನಗೆ ಎಂಕ್ ಗುಳಿಗ ನಡೆಗೆ ಬರ್ಪುನ ಶ್ರೀಮಂತ ರಾಜಗುಳಿಗನೆ ಬರ್ಪುನ ಅಂಜಿ ಭಾಗ್ಯ ಅಂದು ಪಂಡೇರು ಅಂಚ ಇನಿ ಎಂಡ ಮಿತ್ತು ಮೋಕೆದಿ ಇದು ಬೈದೇರು ಎಂಕಲ್ನ ಶೇಖರನ್ನೇ ಎಂಕಲ್ನ ಅಂಗನೋಡು ಎಂಚಿನ ಕಾರ್ಯಕ್ರಮ ಆಪುಂಡಲ ಆರೆಂಕ್ಲೆಗೆ ಮಲ್ಲ ಸಹಕಾರ ಮಲ್ಪೇರು ಮಲ್ಲ ಅವು ಓಲ ಇಜ್ಜಿಂದಿಜ್ಜಿ ಓಲ ಪನೌಡಾಡು ಬಾಕಿದ ವಿಚಾರ ಓಲ ಆರೊಂಜಿ ಎಂಕಲ ಒಂಜಿ ಮೋಕೆದ ಅಂಚೆನೆ
ನಮ್ಮ ಟಿವಿದ ಅರ್ನ ಪುದರ್ ನಿಕುಲ್ ಪನೊಡೊಂದೇ ಜಾರೆನ್ ದಿನೋಲ ಟಿವಿ ತೂಪಾರು ನಿಕುಲ್ ನಮ್ಮ ಟಿವಿಡು ಎಂಗೆಲ್ಲ ನವೀನನ್ನೇ ಮೋಕೆದ ಅರ್ನ ಕೆಲವು ಪಾತೆರ ತುಳುತ್ತ ಶಬ್ದಲು ಅವು ಅರೆಡಕೆ ಎಂದು ಕಲ್ಪೋಡು ಅರೆಡ ಮಾತ ಜನ ಪಾಕೆ ಎಂದು ಕಲ್ತು ದಿನ ಕಲ್ಲೊಲ್ಲೇರು ಮಸ್ತ್ ಜನ ಮಸ್ತ್ ಅರೆಗೆ ಅಲ್ಲ ಅರ್ನವಲು ಮಲಮಲ್ಲ ಧರ್ಮದೇವಲುಲ್ಲ ಅರೆಗಲ ಎಡ್ಡೆ ಮಲ್ಪಾಡು ಅಂಚೆನೆ ಮೋಹನ್ ಪಚ್ಚನಾಡಿ ಎಂಕಲ್ನ ಗ್ರಾಮದ ಮಲ್ಲ ಒಂಜಿ ಸಾಧಕೆ ಓಲು ಕಷ್ಟಪತ್ತಂಡಲ ನಮ್ಮ ಮೋಹನ್ ಪಚ್ಚನಾಡಿ ಏಪಲ ಎದುರು ವಾ ವಿಷಯಗೂ ಪೋನಗಲ ಮೋಹನ್ ಪಚ್ಚನಾಡಿ ಯಾನ್ ಎಂಚಿನಲೆತ್ತಂಡಲ ಮೋಹನ್ ಪಚ್ಚನಾಡಿ ಬರ್ಪೇರು ನಮ್ಮನೆ ಕಾರ್ಯಕ್ರಮ ಇಂಕ ಆಪುಜಿ ಆಂಡಲ ಯಾನು ಬರ್ಪೆ ಬಂದು ಇನಿ ಮೋಕೆದಿ ಇದು ಬೈದೇರು ಅರೆಗಲ ಮಸ್ತ್ ಯಾನು ಮಸ್ತ್ ಶ್ರೀಮಂತ ರಾಜಗುಳಿಗೆ ಅರೆನೊಂಜಿ ಎಡ್ಡೆ ಮಲ್ಪಡು ಅಂಚೆನೆ ಎಂಕಲ್ನ ಹಿರಿಯಾರ್ ಮುಡ ಇಲ್ಲದ ಮಣ್ಣದ ಮಲ್ಲ ಹಿರಿಯಾರು ಪನ್ನಗ ಎಂಕಲ್ನ ಎನ್ನ ಬಾವೆ ದಾಮೋದರ ಬಾವೆ ಎಂದು ಪನ್ಪುಣ್ಯಾರೇನು ಆರು ಪಂಡೇರು ಒಂಜಿ ಶಬ್ದ ಅಂಚಿಂಚು ಬಾದು ಪಾಪ ಆರು ಅನಾರೋಗ್ಯಡುಲ್ಲೇರು ಎಂಗಳು ಇನೋಟೇಷನ್ ಕೊರಿಯ ಯಾನ್ 7 ಗಂಟೆ ಬರೋಡು ಯಾನ್ 7 ಗಂಟೆ ಬರೋಡು ಅಂದು ಕೇನು ನಂಜುತ್ತನು ಮಲ್ಲ ಎಂಕಲ ಮುಡ ಇಲ್ಲದ ಮಣ್ಣದ ವ್ಯಕ್ತಿ ಬೊಕ್ಕ ಇಂಕ್ ಮಸ್ತ್ ದುಂಬುದ ಪುರಾತನದ ಮೂಡು ಮನೆತ್ತ ಬಂದಲದ ಮಲ್ಲ ಕತೆ ಪಂತಿನಿ ಏರಿಕೆ ಎನ್ನಗೆ ಎಂಕಲ್ನ ಬಾವೆ ದಾಮೋದರ ಬಾವೆ ಅರೆಗಲ ಎಂಕ್ ಸಂತೋಷ ಅನ್ಬತ್ತಿನ ಅಂಚೆನೆ ಎಂಕಲ್ನ ಮುಂಡ ಪೂಜಾರಿ ಎಂಕಲ ಗ್ರಾಮದ ಧರ್ಮದೈವ ಜುಮಾದಿನ ಎಣ್ಣೆ ಕೊಡ್ತಿನಾರು ಎಂಕಲ ಶ್ರೀಮಂತ ರಾಜಗುಳಿಗನ ತಿಂಗೋಲು ಕೋಲ ಅವಾರ್ಡ್ ಪ್ರತಿ ಒಂಜಿ ನಾಗಮಂಡಲದ ಸೇವೆ ಅವಾರ್ಡ್ ಪ್ರತಿ ಒಂಜೆಕ್ಕಲ ಎಂಕಲ ಲೆಪ್ಪುಗು ಓ ಕೊರ್ದು ಆರು ಬರೊಂದುಲ್ಲೇರು ಅಂಚೆನೆ ಎಂಕಲ್ನ ಬಾಲೇಸೆ ಎನ್ನ ಪಪ್ಪನ ಪಲಾಯನ ಮಗೆ ಎಂಕ್ ನಾಗಮಂಡಲುಡು ಖರ್ಚಿ ದಾದಾಂಡಲ ವ್ಯತ್ಯಾಸ ಆಯ್ನೆಕ್ಕಲ ಆಯನೆ ಎಂಕ್ ಮಸ್ತ್ ಸಹಾಯ ಮಲ್ದೆ ಪೂ ಮೂರು ಪಂದೆ ನಿಂಚಿಂಚಿನ ಕಾರ್ಯಕ್ರಮ ಜೈದೆ ಒಂಜಿ 20 ಜನಕ್ಕೂ ಸನ್ಮಾನಗೂ ಜೈದೆ ಯಾನ್ ಉಲ್ಲೆತ ಈ ದಾಯ ಪೋಡಿದ ಅಂದು ಎಂಕ್ ಬೆರಿಬೂಜಿದು ಇನಿ ಮುಟ್ಟಲ ಎಂಕ್ ಮಸ್ತ್ ಸಹಕಾರ ಮಲ್ತಿನ ಬಾಲೆಸೆ ಅಂಚೆನೆ ನನಲ ಮಸ್ತ್ ಬರ್ರೆ ಉಲ್ಲೇರು ಅಕಲೆಗಳ ಮಾತ ಅಂಚೆನೆ ಸನ್ಮಾನ ಮಲ್ಪುನ ರಡ್ಡು ಅಂಗವಿಕಲ ಜೋಕಲೆಗೆ SSLCಲ ಸೆಕೆಂಡ್ PUCಗಳ ಅಕಲ್ನ ಒಂಜಿ ಮಾರ್ಕ್ ಬೈದಿನಕ್ಕಲ ಸನ್ಮಾನ ಮಲ್ತೊಂದುಲ್ಲೆ ಅಂಚೆನೆ ಮಾತ ದೈವಾರಾಧನೆದಕುಲು ಮಾತೆರೆಗಲ ಯಾನು ಸನ್ಮಾನ ಮಲ್ತೊಂದುಲ್ಲೆ ಅಕಲ್ನ ವಿಷಯ ಎಂಕಲ್ನ ಮಾತ ಸನ್ಮಾನ ಪತ್ರೊಡುಂಡು ಐತ ವಿಷಯ ಪೂರ ಪನ್ಪೇರು ಎಂಕಲ್ನ ಒಂಜಿ ವಿಷಯ ಪನೊಡಾಪುಂಡು ಯಾನು ಮಾತೆರೆಲ್ನತ್ತು ಎಂಕಲ್ನ ಸಾಧಾರಣ ಒಂಜಿ 9 ವರ್ಷ 8 ವರ್ಷ ಎಂಕಲ್ನ ರಾಜನ್ನೆ ಅರೆಗೆ ಬಂಟು ಅಲ್ಲ ರಾಜು ಒಂದು ಪನ್ಪುಣಿ ರಾಜನ್ನೆ ಭಾರಿ ಮೋಕೆದ ಎಂಕಲ್ನ ಒಂಜಿ ಭಾರಿ ಮೋಕೆದ ಆರೊಂಜಿ ಎಂಕಲ್ನ ಇಲ್ಲದಾರೆ ಯಾರು ಬೇತದ ಹಾಲತ್ತಪ್ಪ ಎಂಕಲ್ನ ಇಲ್ಲದಾರೆ ಈರಿ ಇಂಚೆಂಚ ಪೋಡು ಇಂಚೆಂಚಿನ ಗುಳಿಗನ ಆರಾಧನೆ ಮಲ್ಪೋಡು ಈ ಕ್ರಮೊಟ್ಟು ಪೋಡು ಇಂಚೆಂಚ ಮಲ್ಪೋಡು ದಾದ ಮಾತ ಈರು ತೂಲೆ ಸಸ್ಸನ್ನ ತೂಲೆ ಇಲ್ಲದ ವಿಷಯಗಳ ಪಂತೆ ಈರು ಜಪ್ಪುಲೆ ಈರು ಪೋಡೆಚ್ಚಿ ಇರೆಗಿ ಹೆಚ್ಚಾದು ಇರೆಗಿ ಪೂರ ಒರಿಯುನ್ ಯಾನು ಪ್ರತಿ ಒಂಜಿಲ ರಾಜನ್ ನಡೆ ಅನ್ಕೇನ್ವೆ ಎಲ್ಲಂಜಿದಾತು ದಿನೊಟ್ಟು ಮಲ್ಲ ಬೇಲ ಒಂದುಂಡು ಆ ಬೇಲಾಂಡ ಗುಳಿಗನ ಇಡೀ ಕಟ್ಟೆಗೂ ಒಂಜಿ ಸಂಸಾರ ಬೊಳ್ಳಿ ಮುಚ್ಚೋ ಬಂತೀರ ಅವಲ ಯಾನ ಐಡಿಯಾ ಅರೆಡನೆಗೆ ಎಂದಿನಿ ಎಂಚೆಂಚ ಮುಚ್ಚೋಡು ಅರಣ ಮಾತ ಕ್ರಮಕ್ಕೆ ಎಂದೆ ಇನಿಕ್ ಎಂಕಲ್ನ ಮುಡ ಇಲ್ಲದ ಮನ್ನಡು ಆರಾಧನೆ ಮಲ್ಪನ ಅಂಚೆನೆ ಎಂಕಲೊಂಜಿ ಪ್ರಾಯದಾರು ಪೂಜಾರಿ 2 ಜನರುಲ್ಲೇರು ಮಧ್ಯಸ್ಥರುಲ್ಲೇರು ಅಂಚೆನೆ ಎಂಕಲ ಗ್ರಾಮದ ಕಮಲಾಕ್ಷರುಲ್ಲೇರು ಅಂಚೆನೆ ಎಂಕಲೊಂಜಿ ಮಲ್ಲ ಮೋಕೆದ ಕುಮಾರಣ್ಣಗ ಬರ್ರಾಯಜಿ ಅನಾರೋಗ್ಯಡುಲ್ಲೆ ರನ್ನ ಮೋಕೆದ ಅಮ್ಮ ಬೈದೇರು ಅಂಚೆನೆ ಮಧ್ಯಸ್ಥೆರ್ನಕುಲು ಉಲ್ಲೇರು ಅಂಚೆನೆ ವಾದ್ಯದಕುಲು ಉಲ್ಲೇರು ಅಕಲೆಗಳ ಮಾತೆರ್ಲ ಶ್ರೀಮಂತ ರಾಜಗುಳಿಗೆ ಎಡ್ಡೆ ಮಲ್ಪಾಡೊಂದು ಪಂದು ಎನ್ನ 2 ಪಾತೆಯನ್ನು ಮುಗಿಪೆ ನಮಸ್ತೆ ಸೊನ್ವೆಲು ಸಸನ ನಡದ್ವತ್ತಿ ಸಾಧಿದಂಚಿ ಪಿರಪ್ಪ ಪಿಜಿರದ ಬತ್ತ ಪ್ರಸಾವಿಕ ನುಡಿಕೊರ ಚುತ್ತಿನ ಸತೀಶ್ ಮೊದಲ ಬೆರೆಗೆ ಸೊಲ್ಮೇದು ಸಂದಾವೊಂದು ಇದರ ದುಂಬಗೆ ಇನಿತ ಈ ಜಿಲ್ಲೆ ಸಿಡು ನಮ್ಮೊಟ್ಟಿಗೆ ಬಿನ್ನಿರದ ಪಾಲ ಪಡೆಪನಾರು ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರ ಮಾಡೂರು ಸಾಯಿಧಾಮದ ಆಡಳಿತ ಭಕ್ತೇಶ್ವರ ಚುತ್ತಿನ ಶ್ರೀಯುತ ಸುರೇಶ್ KP ನಮ್ಮೊಟ್ಟುಗುಲೇರ್ ದೈದಿದ್ದಾರೆ ಮಿತ್ತ ಚಾವಡಿಗೆ ಬತ್ತದ ನಮ್ಮೊಟ್ಟಿಗೆ ಬಿನ್ನೇರಾದು ಪೋಡು ಪಂದು ಭಿನ್ನೈತೊಂದಲ್ಲ ದೈದಿದ್ದಾರೆ ಬಿನ್ನೇರ್ನ ಸಾಲಡು ಹೊಲಗ ಅವಡು ಶ್ರೀಯುತ ಸುರೇಶ್ KP ಬೇರೆ ಅರ್ತಿ ಪಿರ್ತಿದ ಮೋಕೆಡೆ ಎದುಕೊಂಡೊಂದು ಮೇರೆಗೆ ಮನೋಜ್ ಮೇರೆ ಶಾಲನ ಪದ್ಯತದ ಪುರ್ಪನ ಕುರ್ದು
ಅರೇನೆ ಇಲೇಸಿಗೆ ಮೊಕೆಡೆ ಎದುಕೊನಡು ಸೋಮೇಲು ಮನೋಜರೇ ಮೊದಲೇ ನನ್ನ ದುಂಬಗ ಹಿನಿ ನಡಪನ ಚುತ್ತಿನ ಆಟಿಡೊಂಜಿ ದಿನತ ಈ ಪುರ್ಲ ಲೇಸು ಕಂಡಿರದ ಬಯ್ಯ ವರಮಟ್ಟ ನಿರಂತರವಾದ ನಡಪೆರೆ ಉಂಡು ಈ ಒಂಜಿ ಲೇಸು ಪುರ್ಲಡೆ ಕೋಡಿ ಎತ್ತಡು ಪನ್ಪನ ಚುತ್ತಿನ ದಿಟ್ಟಿಟ್ಟು ನಮ್ಮನ ಮಿಂಚಿ ಮಂತ ದೈವ ದೇವರೇನ ಉಡಲೊರ್ಮೆ ಸುಗಿತನೊಂದು ಶ್ರೀಮಂತ ರಾಜಗುಲಂಗನ ಅನುಬಲತ ಹೊರಟು ಮಿತ ಚಾವಡಿತ ಚಿತ್ತಿನ ಮಾತ ಬಿನ್ನೇರ್ನ ಕುಲ ಒಟ್ಟು ಕೈ ಸೇರಾದ ಆ ಕಂಚಿದ ಸಾನಾದಿಗದ ನಿನೆ ಅರ್ಲಾವುಡು ಪಡೆದರಿಗಿಡ ಭಿನ್ನೈತೊಂದುಲ್ಲ ಮಾತ ಬಿನ್ನೇರ್ನ ಕುಲ ಒಟ್ಟು ಕೈ ಸೇರಾದ ಆ ಕುಂಚಿದ ಸಾನಾದಿಗದ ನಿನೆ ಅರ್ಲಾವುಡು ಇನಿ ನಡಪನ ಚಿತ್ತಿನ ಈ ಲೇಸುಗೆ ಸಾಂಪ್ರದಾಯಿಕವಾದ ಉದೀಪನಾಥ ಹೊರಟು ಚಾಲನೆ ಕುರುಡು ಪಂದು ಭಿನ್ನೈತೊಂದುಲ್ಲ असतोम सद्गमय तमसोम ज्योतिर्गमय मृत्योम अमृतंगमय ओम शांति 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 कविदी कत्तले माजूडनाड बुल्पुद जुटिगे अर्लावुडु इनी पुತ್ತಾಯಿನ ಚಿಚಿನ ಹರ್ಲಾಯಿನ ಚಿಚಿನ ಒಂಜಿ ನಂದಲದಲಕನೆ ದವ ಮಾತಿರ್ನಲ ಬದುಕು ಅರ್ಲೊಂದು ಪಡು ಶ್ರೀಮಂತ ರಾಜಗುಳಿಗನ ಅಂಚನೆ ಪರಿವಾರ ದೈವ ದೇವೇರ್ನ ಮಾತಿರ್ನಲ ಬಿರಿಬಲ ನಂಗೆ ತಿಕ್ಕಡು ಪನ್ಪನ ಚಿತ್ತಿನ ಡೆಪ್ಪುದ ಹೊರಟು ಕಂಚಿದ ಸಾನಾದಿಗದ ನಿನೆ ಅರ್ಲಾಯಿನ ಚಿತ್ತಿನ ಮಾತ ಲೇಸದ ಬಿನ್ನೆರೆಗೆ ಸೋಲೈತದು ಸೊಲ್ಮೇನು ಸಂದ ಒಂದು ನನ್ನ ಬಿನ್ನೆರಾದ ಚಾವಡಿ ಉಡುಪುನಾರೆ ಬಹುಶಃ ಪುರ್ತುಗು ಸರಿಯಾದಲ ಐದು ದುಂಬೆ ಬತ್ತದ ನಮ್ಮೊಟ್ಟಿಗೆ ಒಲಗಾತಿನಾರು ಬಹುಶಃ ಬೇತ ಕಾರ್ಯಕ್ರಮ ಅರೇನು ಕಾತೊಂದುಂಡು ನಂಚಾದ ಅರೆ ನಮ್ಮ ಕಡಪುರ್ತುಲ ಕೊರ್ರವಿಲ್ಲ ಐದು ದುಂಬು ಅರ್ನ ಪಾತ್ರೆಗೆ ನಮ್ಮ ಖಂಡಿತವಾದ್ಲ ಕಿವಿಯ ಉಡು ದಯಬನಗ ತುಳುಟು ಎಂಗುಲೆಂಚಿನ ಪಾತಿರುವನ ಆ ತುಳುತ ಒಂಜಿ ಎಂಗ್ಲಿಗೆ ಮಲ್ಲ ಬಲ ಕೊರ್ತಿನ ಅಕುಲು ಅಕುಲು ಐಟ ಒಂಜಿ ನವೀನನ್ನೆಲ್ಲ ಒಂಜಿ ನಮ್ಮ ಟಿವಿದ ನಿರೂಪಕರು ಶ್ರೀಯುತ ನವೀನ್ ಶೆಟ್ಟಿ ಎಡ್ಮಿಮಾರ್ ಮೇರೆ ಭಿನ್ನಾದಿಗದ ಪಾತ್ರೆಗೆ ಸ್ವರ ಆವಡು ಅರ್ನ ಸ್ವರ ನಾವು ಮಾತಿರಗ್ಲ ಕಿವಿಯ ಆವಡು ಬಂದಕ್ಕೆ ಏನೊಂದಿಲ್ಲ ಸ್ವಲ್ಪ ಮೇಲು ಹಲೋ ಗ್ರಾಮ ಮಾಗಣೆ ಸೀಮದ ದೈವದೇವರನ್ನು ಉಡಲಗುಂಡೊಡೆ ಸುರುಕಾದು ಸುಗಿತೊಂದು ವಿಶೇಷವಾದ ಈ ಒಂಜಿ ಪುಣ್ಯದ ಮಣ್ಣಿಡು ಕೊನೆಯೋರ್ದು ಮಾಯದ ಮಟ್ಟೆಳ್ಡು ಪಾಡ್ದು ಮೋವದ ಜಕ್ಕೆಳ್ಡು ಪಾಡ್ದು ಕಣ್ಣದ ಕಾಪೆಳ್ಡು ಕಾತೊಂದು ಪುನಃ ಚಿತ್ತಿನ ಶ್ರೀಮಂತ ರಾಜಗಳಿಗೆ ಚಿತ್ತಿನ ಮಾತ ಶಕ್ತಿಲೆಗೆ ವಂದನೆ ಮಲ್ತೊಂದು ಮಾತೆರೆಗ್ಲೆಯನ್ನ ಸೊಲ್ಮೆನು ಸುರುಕಾದು ದೀಡೊಂದು ರಡ್ಡು ಪಾತೆರೆ ನಿಕಲ ದುಂಬದಿ ಕಡೆ ಬಂತುಲೆ ಒಂಜಿ ಪಾತೆರೆ ಅನ್ ಎಪಲ ಪನೊಂದುಲ್ವೆ ಇನಿ ಕುಡರ ಅವಿನ ನೆಂಪು ಮಲ್ಪೆ ಎಡ್ಡೆ ಒಂಜಿ ಪಾತೆರ ಒರಿ ಅರಸುಗು ಆಯನ ಎರಮನೆಟಿ ಅತ್ತಂದಾಂಡ ಆಯನ ರಾಜ್ಯೋಡು ಮಾನಾದಿಗೆ ತಿಕ್ಕುಣುಗೆ ಅಂಡ ಒರಿ ಕಲಾವಿದಾಗ ಪ್ರಪಂಚದ ಉವ್ವೇ ಕೋಡಿ ಕೋಂಟುಗು ಬೋಣಂದಲ್ಲ ಉವ್ವೇ ಮೂಲೆಗೂ ಬೋಣಂದಲ್ಲ ಅಲ್ಪ ಮಾನಾದಿಗೆ ತಿಕ್ಕುಣು ಒಂದು ಆ ಪಾತೆರ ಉನೆನ ದಾಯಿಗೆ ಮುಲ್ಪ ಪನ್ಪೆ ಅಂದ ಪಂಡ ಅದ್ಭುತವೈನ ಕಲಾವಿದರ್ನಕುಲು ದಿಂಜಿದಿನಂಚಿತ್ತಿನ ತಿರಿದಿನ ಜ್ಞಾನಿಲು ದಿಂಜಿದಿನಂಚಿತ್ತಿನ ಕಲ ನೆಟ್ಟು ಪಾತೆರುಡೊಂದನೆ ಅನ್ನು ಒಂಜತ್ತು 10 ಸರಿ ಆಲೋಚನೆ ಮಲ್ಪಡಾಪುಂಡು ವಿಶೇಷವಾದ ನಮ್ಮ ತುಳುನಾಡದ ದೈವಲೇನು ಸತ್ಯೋಲು ಒಂದು ಪನ್ಪ ಅಂಚಿತ್ತಿನ ಸತ್ಯ ಚಿತ್ತೋಲೆನ ಸತ್ಯದ ನುಡಿಗೊರ್ಪಿನಂಚಿತ್ತಿನ ದೈವ ಕ್ಷೇತ್ರದ ಮಲ್ಲ ಚಾಕಿರಿದ ಕುಲು ಮಲ್ಲ ಸಾಧಕಿರು ನಮ್ಮ ದುಂಬದಿ ಕೊಡುಲ್ಲೇರು ವಿಶೇಷವಾದ ಆ ನೆಪಲ ಪನ್ಪಿನೊಂಡು ಈ ತುಳು ಭಾಷೆ ಐತ ಮೂಲದ ಪೊರ್ಲುಡು ಒರಿದು ನನಕ್ಕೆ ಮಲ್ಲ ಒಂಜಿ ಕಾರಣ ಏರಂದ ಪಂಡ ದೈವಾರಾಧನೆದ ಕ್ಷೇತ್ರೋಡು ಕೆಲಸ ಮಲ್ಪನ ಚಿತ್ತಿನ ಆ ಒಂಜಿ ದೈವ ನರ್ತಕಿರುಪ್ಪರೆ ದೈವದ ಚಾಕಿರಿ ಮಣ್ಣು ಕೊಲ್ಪರೆ ಐತ ಬೊಟ್ಟುಗು
ಯಕ್ಷಗಾನ ಕ್ಷೇತ್ರ ಐತ ಬಕೆಟ್ ಪನ್ನುಡುಂದಾಂಡ ಎನ್ನ ಈ ಎಲ್ಲಿಯ ನಾಲಾಡು ಖಂಡಿತವಾದ ಸಾಧ್ಯ ಬುಜಿ ಒಂಜೇ ಪಾತ್ರೆಡು ಪನ್ಪುಡುಂದಾಂಡ ಏನೋ ಶುದ್ಧವಾಯಿನ ಪೊರ್ಲುದ ಕನ್ನಡ ಭಾಷೆ ವರಿದನಿಂದಾಂಡ ಐಕ್ ಮಲ್ಲ ಕಾರಣ ಯಕ್ಷಗಾನ ಪರಿಪೂರ್ಣವಾಯಿನ ಚಿತ್ತಿನ ಕಲೆ ಯಕ್ಷಗಾನ ಅಂಚಿತ್ತಿನ ಯಕ್ಷಗಾನದ ಮಲ್ಲ ಪೆರಿಯ ಬಾರಿ ಸಾಧಕರ್ನಕುಲು ನಮ್ಮ ದುಂಬದಿ ಕೊಡಲೇರು ಬಂದಲೆ ಆಧ್ಯಾತ್ಮಡೊಂಜಿ ಪಾತೆರ ಬರ್ಪುಂಡು ಆಧ್ಯಾತ್ಮ ಸಾಧನೆ ಮಲ್ತೊಂದು ಬಾರಿ ದುಂಬು ಪೋಣುಂದಾಂಡ ಆಯ ಎತ್ತಿಲಕೆನ ಆಯನ ಕಾಯನು ಬುಡ್ದು ಒವೇ ಕಾಯಗ್ಲ ಪೋರೆ ಸಾಧ್ಯ ಪುಂಡು ಅವೇನೆ ಪರಕಾಯ ಪ್ರವೇಶ ಅಂದು ಬನ್ಪೇರು ಒಂದು ಆಧ್ಯಾತ್ಮಡು ಮಲ್ಪಡುಂದಾಂಡ ಒಂಜಿ 2 ವರ್ಷಡತ್ತು ಎತೋ ವರ್ಷ ಬಾರಿ ಮಲ್ಲ ಸಾಧನೆ ಮಲ್ಪಡಾಪುಡು ಅಂಚಿತ್ತಿನ ಮಲ್ಲ ಸಾಧನೆನು ರಂಗಭೂಮಿನ ಮಲ್ಪನಂಚಿತ್ತಿನ ನಮ್ಮ ಕಲಾವಿದರು ಒಂಜಿ ಪಾತ್ರ ಕೊರನುಂದಾಂಡ ಆ ಪಾತ್ರದ ಉಲೈ ಪೊಗ್ಗುದು ಪೊರ್ಲುಡು ಅಭಿನ ಮಲ್ಪನಂಚಿತ್ತಿನ ನಮ್ಮ ಕಣ್ಣಿಗೆ ಆ ಸುರುಪುನು ಕಟ್ಟುನಂಚಿತ್ತಿನಂಜಿ ಪೆರ್ಮೆದ ಕಲಾವಿದರು ಈ ಪೊರ್ತುಡ್ಲ ನಮ್ಮ ದುಂಬದಿ ಕುಡಲೇರು ಆ ರಂಗಭೂಮಿದ ಕಲಾವಿದರ್ಲ ನಮ್ಮ ದುಂಬದಿ ಕುಡಲೇರು ಅಕಲ್ನ ಎದುರುಡು ಪಾತೆರ್ರೆ ಬಂಗಾಪುಡು ಆಂಡಲ ಒಂಜಿ 2 ಪಾತೆರ ಆಟಿದ ಬಗೆಟ ಪನ್ಪೆ ಬಂತಲೆ ಒಂಜಿ ಪಾತೆರ ಉಂಡು ಬದುಕು ಪನ್ಪಿನವು ಬಾರಿ ಎಡ್ಡೆ ಗುರುಗೆ ದೇಪಂಡ ನಮ್ಮ ಶಾಲೆ ಕಾಲೇಜಿಡು ಕಲ್ಪವನ ಗುರುಕುಲು ಸುರುಟು ಕಲ್ಪವೇರು 5 ಬೊಕ್ಕ ಪರೀಕ್ಷೆ ಮಲ್ಪವೇರು ಬದುಕಂಚತ್ತು ಸುರುಟ್ಟು ಪರೀಕ್ಷೆ ಮಲ್ಪುಂಡು 5 ಬೊಕ್ಕ ಪಾಠವನ್ನು ಕಲ್ಪವನು ಆಟಿದ ಬಗೆಟ್ ಪನ್ಪುಂಡು ನಂಡಲ ಒಂದುವೇ ವಿಚಾರ ಸತ್ಯ ಅಂದು ತೋಜುಂಡು ಇನಿ ಆಟಿದ ನೆಂಪು ಮಲ್ಪನಂಚಿತ್ತಿನ ಈ ಪೊರ್ತುಡು ಆನಿದ ಆಟಿ ಎಂಚೆತ್ತನು ಪಂದ ತಿರಿಯೊನ್ನ ಬಾರಿ ಅಗತ್ಯ ಉಂಡು ವರ್ಷ 16 ತಿಂಗಳು 4ನೇ ತಿಂಗಳು ಆಟಿಂದಂಡಲ ಆಟಿಗ ಬಾರಿ ವಿಶೇಷವೈನ ಒಂಜಿ ಕಾರಣ ಕೊಡ್ತೇರು ಅವಿನ ನೆಂಪು ಮಲ್ಪೋಡು ದಾಯ ಎಂದು ಪಂಡ ಬಾರಿ ಬಂಗದ ತಿಂಗಳು ಆಟಿ ಆನಿ ಕಾಲೋಡು ಕೀರಿ ಕಟ್ಟದು ಬಟ್ನಂಚಿತ್ತಿನ ಬರ್ಸ ಅವು ಒಂಜಿ 2 ದಿನತ್ತು ಒಂಜಿ 2 ವಾರ ಮುಟ್ಟಲ ಬುಡಂದೆ ಬರೊಂದಿತ್ತಿನಂಚಿತ್ತಿನ ಬರ್ಸ ಅಲ್ಪ ಒಡ್ಡುನ ಕಾಡ ನೀರು ತೋಡ ನೀರು ಎರ್ಕುನ ಬೊಲ್ಲ ಕಾರು ಪಿದೆ ದೀವರ ಸಾಧ್ಯಪ್ಪಂದಿನಂಚಿತ್ತಿನ ಆ ಆಟಿದ ಪೊರ್ತುಡು ಪೊಡಿಪೋದು ಕೆರೆಂಚಿ ಆದು ಮಣ್ಣು ಕಲಡಿದು ಪುರಿಪಾಂತೆ ಪುಟ್ಟುದು ಈ ಜಾನಿನ ಸೀಕು ಸಂಕಡಲು ಬರ್ಪಿನಂಚಿತ್ತಿನ ಆ ಪೊರ್ತುಡು ನಂಗೆ ಬೆತೆ ಬೇತೆ ಸಮಸ್ಯೆಲು ಒಂಜಿ ನಮ್ಮ ತೂವರೆಯಾವು ನಮ್ಮ ಎದುರು ದಿನೋಲ ಇತ್ತಂಡ ನಂಗೆ ಅವಿನ ಎನ್ನುಜಿ ಅಂಡ್ ಏಪ ಒಂಜಿ ದಿನ ಇಜ್ಜಿಂದಂಡಲ ಬಾರಿ ನೋಡು ಏತೆ ಬಂಗಂಡಲ ಮಲ್ಲೆಜ್ಜಿ ಅವಿನ ತಿನ್ನೋಡು ನಂಚಿತ್ತಿನ ಆಸೆ ಒಂದು ನರಮಾನ್ಯಾಗ ಪ್ರತಿಯೊರಿಯಗಲಪ್ಪು ನಂಚಿತ್ತಿನ ಒಂಜಿ ಅಂಗಲಪ್ಪು ತೊಡು ಇಂಚಿತ್ತಿನ ತೊಡುಲ ಆಟಿದ ಪೊರ್ತುಡು ಎಚ್ಚ ಇತ್ತನು ದಯ ಪಂಡ ತಿನರೆ ಅಲ್ಪ ತೆನಸು ಇಜ್ಜಿ ಅಟ್ಟೊಡಿತ್ತಿನ ಮುಡಿಯರೆ ಮುಗಿದಡು ಪುಂಡಿಯರೆಲ್ಲ ಬೇಪಾರೆ ಇಜ್ಜಾಂದಿನಂಚಿತ್ತಿನ ಪೊರ್ತುಡು ತಿನರೆ ಆಸೆ ಆಪುಂಡು ಮಲ್ತು ಪಾಡ್ರೆ ಅರಿ ಇಜ್ಜಿ ಒಂಜಿ ವೇಳೆ ಇತ್ತನಂದಾಂಡಲ ಬೇಯ್ಪಾದ ಪಾಡ್ರೆ ಕನಕ ಇಜ್ಜಿ ಚಂಡಿ ಚನಿಗರಾತಿನಂಚಿತ್ತಿನ ಆ ಕನಕಡು ಬೇಯ್ಪಾದ ಪಾಡ್ರೆಲ್ಲ ಸಾಧ್ಯ ಇಜ್ಜಾಂದಿನಂಚಿತ್ತಿನ ಪೊರ್ತುಡು ಇಜ್ಜಾಂದಿನ ಸೀಕು ಸಂಕಡಲು ಇಂಚಿತ್ತಿನ ಪೊರ್ತುಡು ಆಟಿನಿ ಎಂಚ ಕರಿತೊಂದಿತ್ತೇರು ಪಂಪಿನ ನಮ್ಮ ಸುರುಟ್ಟು ಆಲೋಚನೆ ಮಲ್ಪಡು ಬಂದಲೆ ಆಟಿದ ಬಗ್ಗೆ ನಿಕುಲು ಬೋಡ್ತಿನಾತ್ ತೆರೆದಾರೆ ಯಾನ್ ಕೊಡರೆ ಅನ್ಪಿನ ಅಗತ್ಯಲ ಇಜ್ಜಿಂದನ್ವೆ ಅಂಡ ಆಟಿದ ಪಿರೋದ ಆಚರಣೆಲು ಉಪ್ಪರ್ಯಾವು ನಮ್ಮ ಬದುಕದ ಉಪ್ಪರ್ಯಾವು ಐತ ಪಿರೋದ ಸತ್ಯುಲೇನು ನಾಡು ನಂಚಿತ್ತಿನ ನಮ್ಮ ಹಿರಿಯಾಕಲನ್ನ ನಡತಿ ನಡಕೆದ ಕಾರ ಮುಟ್ಟದ ಅಡಿಟುಪ್ಪು ನಂಚಿತ್ತಿನ ಸತ್ಯದ ಸಂಗತಿಲೇನು ತೆರೆಯೋ ನಂಚಿತ್ತಿನ ಅಗತ್ಯ ಉಂಡು ನೆನನ್ವೆ ನಮ್ಮ ಹಿರಿಯಾಕಲು ಇನಿ ನಮ್ಮ ಪನ್ಪ ಇಲ್ಲಾಡಿ ಒಂಚೂರು ಕಿರಿಕಿರಿ ಮಲ್ತೇನೆ ಎಂಚಿನೇ ಏರಿಯಾಗ ದಾಲ ಗೊತ್ತುಜಿ ಇರು ಮನ್ಪಂದ ಕುಲ್ಲ ಎಂದ ಪನ್ಪ ಒಂಜಿ ಪಾತ್ರ ನಮ್ಮ ಅರ್ಥ ಮಲ್ತ ನೋಡು ನಮ್ಮ ಹಿರಿಯಾಕಲಿಗೆ ಇತ್ತಿನಂಚಿತ್ತಿನ ಜ್ಞಾನ ಹಾಗೇನ ಹೂವೇ ವಿಜ್ಞಾನ ಇರ್ದಲ್ಲ ಕಮ್ಮಿ ಇಜ್ಜಿ ನಮ್ಮ ವಿಜ್ಞಾನ ನೇಪಾಳ ಪನ್ಪಿನೊಂಡು 20ನೇ ಶತಮಾನೋಡು ಭಾರಿ ಎತ್ತರಗು ಬೋಲೇಣದ ಪನ್ಪ ನಮ್ಮ ತುಳುನಾಡು ಅಥವಾ ನಮ್ಮ ದೇಶದ ಹಿರಿಯಾಕಲೆಗೆ ಆ ವಿಜ್ಞಾನ ಸಾವಿರ ವರ್ಷೋಡು ದುಂಬೆ ಗೊತ್ತಿತ್ತು ಆಟಿದ ತಿಂಗೋಲು ತೋಂಡಲ್ಲ ನಮ್ಮ ಅವಿನ ತೆರೆಯುಂಡ್ರೆ ಸಾಧ್ಯ ಆಪುಂಡು ಕುಡುಂಜಿ ಪಾತೆರ ಉಂಡು ಮಂತ್ರ ಆವಂದಿನ ಅಕ್ಷರ ಇಜ್ಜಿಗೆ ಮರ್ದ್ ಆವಂದಿನ ಪುಲ್ಲೆ ಇಜ್ಜಿಗೆ ಅಂಚನೆ ಪೆರಜನಗು ಬರಂದಿನ ಚಿತ್ತಿನ ನರಮಾನಿ ಇಜ್ಜಿಗೆ ಮರ್ದ್ ಆವಂದಿನ ಪುಲ್ಲೆ ಇಜ್ಜಿ ಪಂಡ ಉವೇ ದೈಟ್ಲ ಒಂಜಿ ಮರ್ದು ಉಂಡು ಅವಿನ ನಾಡು ಪತ್ತು ನಂಚಿತ್ತಿನ ಕೆಲಸ ಅವು ನಮ್ಮ ಮಲ್ಪೋಡು ಆಟಿದ ಪೊರ್ತುಡ್ಲ ನಮ್ಮ ಹಿರಿಯಾಕಲು ಆ ಕೆಲಸವನ್ನು ಮಲ್ದಿರು ಅಂದು ಯಾನೇನನ್ವೆ ಉಲಾಯ್ಡ್ ಬೇಯ್ಪಾದ ಬಾಡ್ರೆ ದಾಲ ಇಜ್ಜಾನಿನಂಚಿತ್ತಿನ ಪೊರ್ತುಡು ಕರಬರಿಟಿತ್ತಿನಂಚಿತ್ತಿನ ಆ ಕೊಡಿದಿನ ತೇವು ತೋಜಂಕ್ಲೇನು ಕೇನ ಕಂಡೆಲೇನು ಗರ್ತದ ಕಂತೇರು ಕೆತ್ತದ ಕಸಾಯಿ ಮಲ್ತೇರು ಅವೇನೇ ತಿಂದದು ಬದುಕೇರು ತಿನ್ನೋಡು ಇತ್ತನು ಬೇತೆ ಸಾದಿ ಇಜ್ಜಿ ಬದುಕೊಡುಂದಾಂಡ ತಿನ್ನೋಡೆ ಇತ್ತನು ಅಂಚಿನಲ್ಪ ನಮ್ಮ ಹಿರಿಯಾಕಲು ಏತೊಂಜಿ ಮಂಡ ಖರ್ಚು ಮಲ್ತದು ಓವೇನವನು ಎಂಚ ತಿನ್ನೋಡು ಏಪ ತಿನ್ನೋಡು ಪನ್ಪಿನೆತ್ತ ಬಗೆಟ್ ಬೋಡ್ತಿನಾತ್ ಅಲ್ಭಗನು ದೀಡೊಂದೇರು ಪಂಡ ಐಟ್ ನಮ್ಮ ಖಂಡಿತವಾದ್ಲ ಮೆಚ್ಚೋಡಾಯನ ಒಂಜಿ ಪೆರ್ಮೆದ ಸಂಗತಿ ಬಂದುಲೆ ಆಟಿ ತಿಂಗಳು ನಮ್ಮ ಹಿರಿಯಾಕಲು ಇನಿತಲಕ ಒಂಜಿ ದಿನತ್ತು 30 ದಿನನು ಮೂಜಿ ಪಾಲು ಮಲ್ತಿದ್ದೇರು ಸುರುತ್ತ 10 ದಿನ ನಡುತ್ತ 10 ದಿನ ಕಡೆತ್ತ 10 ದಿನ ಅಂದು ಸುರುತ್ತ 10 ದಿನೊಟ್ಟು
ಈ ಬರ್ಸ ಬತ್ತದು ನೆಲ ಕೆರೆಂಚಾದು ಸೀಕು ಸಂಕಟ ಬರ್ಪಿನಂಚಿತ್ತಿನ ಪೊರ್ತುಡು ಬರ್ಪಿನಂಚಿತ್ತಿನ ಸೀಕ್ಲೆನ ತಡಪರೆ ಬೋಡಾದು ಅಂಚನೆ ಜೀವದ ಉಲಾಡಿತ್ತಿನಂಚಿತ್ತಿನ ನಂಜಿನ ಕರಿಪರೆ ಬೋಡಾದು ಐಕೊಂಜಿ ನಮನದ ತೆನಸಲೇನು ಮಲ್ತೇರು ತೇವು ತೇಟ್ಲ ಒಪ್ಪರೆವು ಬಂಬೆ ಒಪ್ಪರೆವು ಪೂಂಬೆ ಒಪ್ಪರೆವು ತ್ವಜಂಕ್ ಉಪ್ಪರೆ ಒಂದು ಪೂರ ಮನಸ್ಸದ ಮತ್ತು ನರಮನೆನ ಜೀವದ ನಂಜಿನ ದೂರ ಮಲ್ಪನಂಚಿತ್ತಿನ ವಿಶೇಷವಾಯಿನ ಶಗತಿ ಇತ್ತಿನ ಸೊತ್ತುಲು ಕುಡಂಜಿ ನಂಗೆ ಹೆಚ್ಚಿನ ಕಲೆ ಗೊತ್ತುಜಿ ತೇವು ಬಂದು ನಮ್ಮ ಚಲ್ಲು ಮಲ್ಪ ಅಂಚಿತ್ತಿನ ತೇವುಡು ಕ್ಯಾನ್ಸರ್ನು ಸುಮಾರು ಮಲ್ಪನಂಚಿತ್ತಿನ ಶಕ್ತಿ ಉಂಡೊಂದು ಇನಿತ ವಿಜ್ಞಾನಲ ಪನ್ಪೋಣ ತ್ವಜಂಕ್ ಕಿರುಮುನೆಕ್ಕಾವಾಡು ನಂಜಿಗಾಡು ಐದು ಮಿತ್ತು ಕುಡಂಜಿ ಮರ್ದೇ ಬೊರ್ಚಿಂದು ಇನಿತ ಆಯುರ್ವೇದಲ ಪನ್ಪೋಣ ಅಣ್ಣ ನಮ್ಮ ತ್ವಜಂಕ್ ಬಂಡ ಅವನು ಸಸಾರ ಮಲ್ಪ ನಮ್ಮ ಹಿರಿಯಾಕುಲು ಅವೇನು ಖಾಲಿ ತಿಂತಿನತ್ತು ಐತ ಪಿರೋದ ಮರ್ದದ ಗುಣೋಲ್ನ ನಾಡು ಪತ್ತದ ಅವನು ನಂಗೆ ತೆರಿಪಾದು ಕೊಡ್ತೇರು ಒಂದೇನು ನಮ್ಮ ಆಲೋಚನೆ ಮಲ್ಪಡು ಅಂಚನೆ ಬಂಬೆ ಪೂಂಬೆ ಇನಿ ಪಡ್ಕೇಡು ಕಲ್ಲಾಣಂದಾಂಡ ಆ ಕೆರೆಗೆ ಬರ್ಪಿನ ನಮ್ಮ ಅಡೆಗೆ ಹತ್ತಂದಂಡ ಇವೇ ರೀತಿದ ನಂಜಿನ ಕರಪುನಂಚಿತ್ತಿನ ತರೆಕುಜಲ್ದ ಅಂಚಿತ್ತಿನ ಸೊತ್ತು ನೆಲ ಕರಪುನಂಚಿತ್ತಿನ ಸಗತಿ ನಮ್ಮ ಬಾರೆದ ಬಂಬೇಡು ಪೂಂಬೇಡುಂಡು ಐತ ಒಟ್ಟುಗು ನಡುತ್ತ 10 ದಿನ ನೆಂಚ ಮಲ್ತೇರು ಅಂದ ಪಂಡ ಜೀವಗು ಬೆಪ್ಪು ಕೊರಡು ಮರಿಯಲದ ಈ ಬರ್ಸದ ಆಟಿದ ಪೊರ್ತುಡು ಬರ್ಪಿನಂಚಿತ್ತಿನ ಈ ಬರ್ಸೋಗು ನರಮಾನ್ಯನ ಜೀವ ನೆತ್ತೆರು ಅವು ಸಿಮ ಕಟ್ಟರೆ ಬಲ್ಲಿ ಐಕ ಬೆಪ್ಪು ಕೊರಡು ಪನ್ನಂಚಿತ್ತಿನ ದೃಷ್ಟಿಡು ಐಕೊಂಜಿ ನಮೂನೆದ ಮರ್ದಲೇನ ಅತಂದಂಡ ತೆನಸಲೇನು ಮಲ್ತೇರು ಐಟು ಒಂಜಿ ಪಾಲೆದ ಕೆತ್ತದ ಕಸ ಎಲ್ಲ ಉಂಡು ಪಾಲೆದ ಕೆತ್ತೆ ನಿಕಲೆಯ ಮಾತೆರೆಲ್ಲ ಗೊತ್ತುಂಡು ಐಕೆ ಸಂಸ್ಕೃತೋಡು ಸಪ್ತಪರ್ಣಿ ಎಂದು ಮನ್ಪೇರು ದೇಪಂಡ ನಾನು ಒಂದೇ ನಮ್ಮ ಅರ್ಥ ಮಲ್ತ ನೋಡು ಸಪ್ತಪರ್ಣಿ ಮಂಡ ಪಾಲೆದ ಕೆತ್ತದ ಅಂದೆಟ್ಟು ಮರಟ್ಟು 7 ಎರೆ ಒಟ್ಟುಗೊಪ್ಪುಡು ಅವು ಗುರ್ತಪತ್ತೆರಲ್ಲ ಸುಲಭವು ಅವಿನ ಕೆತ್ತುನ ಕ್ರಮ ನಿಕಲೆಗೆ ಮಾತೆರೆಗಳು ಗೊತ್ತು ನಾನು ಕೊಡರೆ ಎಂಬನ್ ಪೂಜಿ ದೇಪಂಡ ಪೊರ್ತುಲ ಹೆಚ್ಚ ಉಪ್ಪಂದು ಆ ಪಾಲೆದ ಕೆತ್ತಿನ ಕಲ್ಲುಡು ಗುದ್ದೋಡು ಒಂಜಿ ಕಟ್ಟು ಮಲ್ತೇರು ಐತ ಪಿರೋಡ್ಲು ಒಂಜಿ ವಿಜ್ಞಾನ ಉಂಡು ಅವಿನ ನಮ್ಮ ತಿರುಗಿ ನೋಡು ಪಾಲೆದ ಮರ ದುಂಬುಗೆ ಇಲ್ಲದ ಎದುರುಡು ಅತ್ತಂದಂಡ ದೇವಸ್ಥಾನದ ಎದುರುಡು ನಡುಡಂದೇ ಬಂದು ಕ್ರಮ ಇತ್ತಂಡು ಇತ್ತೇನಾತನ ಬಂಡ ನಮ್ಮ ಬುದ್ಧಿ ಹೆಚ್ಚಾತಂಡು ಪಾಲೆದ ಮರ ಉಪ್ಪರೆ ಬೆಲ್ಲ ಇಟ್ಟು ಇಜ್ಜಾಂದಿನ ಬರ ದುಷ್ಟ ಶಕ್ತಿಲು ಬತ್ತು ಸೇರುಣು ನಚ್ಚಿತಿನ ಒಂಜಾತ ಪೋಡಿಗೆನ ಪುಟ್ಟಾದು ಇತ್ತಿನ ಮರನ ಕಡಪು ನಂಚಿತಿನ ಕಾಲೋಡು ನಮಲ್ಲ ಪಾಲೆದ ಮರ ವಿಶೇಷವಾದ ತೆಡಿಲಿನ ತಡೆಪು ನಂಚಿತಿನ ಶಕ್ತಿ ಉಂಡು ನೀ ನಮ್ಮ ಮಿಂಚು ಬಂದಕ ಅಂದ ಪಾಡುವ ಮಲಮಲ್ಲ ಕಟ್ಟೋನೆಲೆಗೆ ತೆಡ್ಲಾಕರೆ ಬಲ್ಲಿಂದ ಕೊಂಚ ಮಿಂಚು ಬಂದಕ ಪಾಡುವ ಪಾಲೆದ ಮರಟ ಆ ಶಕ್ತಿ ಉಂಡು ಬರ್ಪಿನಂಚಿತ್ತಿನ ಆ ತೆಡಿಲ್ದ ಕರೆಂಟ್ನು ತಾನು ಒಯ್ತೊಂದು ನೆಲಕ್ಕೆ ಬುಡುಪಿನಂಚಿತ್ತಿನ ಇತ್ತದ ಭಾಷೆ ಪಣೊಂದು ಗ್ರೌಂಡಿಂಗ್ ಮಲ್ಪನಂಚಿತ್ತಿನ ಶಕ್ತಿ ಆ ಪಾಲೆದ ಮರಕ್ಕೆ ಇತ್ತಂಡು ಅಂಚಿತ್ತಿನ ಪಾಲೆದ ಮರಟ್ಟು ಆಟಿದ ಅಮಾಸದಾನಿ ಮಾತ್ರ ವಿಶೇಷವಾಯಿನ ಮರ್ದು ಸೇರೋಡು ನಮ್ಮ ಒಂದೇನು ಅರ್ಥ ಮಾಡ್ತಾ ನೋಡು ಮರ್ದು ಬಂದು ಏಪಲ ಪಾಲೆದ ಕೆತ್ತದ ಕಸೈನ ಪರ್ಪಿ ಲೆಕ್ಕ ಇಜ್ಜಿ ಹತ್ತಂದಂಡ ಲೆಕ್ಕೊಡ್ದೆಚ್ಚ ಪರ್ಪಿ ಲೆಕ್ಕ ಇಜ್ಜಿ ಐಕೆ ಈತೇ ಪರೋಡು ಇಂಚಿತ್ತಿನ ಪ್ರಮಾಣ ನಮ್ಮ ಹಿರಿಯಾಕಲು ಬಂಡೇರು ದಾಯಿಗ ಬಂಡೇರು ಬಂಡ ಅಕಲೆ ಗೊತ್ತಿತ್ತು ವಾ ಪೊರ್ತುಡು ವಾ ದೈಟಿ ಎಂಚಿತ್ತಿನ ಮರ್ದು ಬತ್ತದ ಸೇರುಡು ಕಾಲದ ಒಟ್ಟುಗು ಪ್ರಕೃತಿದ ಒಟ್ಟುಗು ಬದುಕದ ಅಲ್ಬಗನೋದೆತ್ತು ನೀನಂಚಿತ್ತಿನ ನಮ್ಮ ಹಿರಿಯಾಕಲು ಅವಿನ ತೆರಿಪಾದು ಕೊಡ್ತಾರೆ ನಿಕುಲು ಬೊಡ್ಡ ತೂವಲಿ ನಮ್ಮ ಅಷ್ಟಮಿದ ಪೊರ್ತುಡು ನಮ್ಮ ಮೂಡೆ ಮಲ್ಪ ಮುಂಡೆದ ಒಲಿ ವರ್ಸೈಡಿ ದಿಕ್ಕು ಅಂಡ ಅಟ್ಟೆಮಿದ ಪೊರ್ತುಡು ಮಲ್ತಿನ ಮೂಡೆಗೆ ಉಪ್ಪು ನಂಚಿತ್ತಿನ ಕಮ್ಮೆನ ಬೇತೆ ವಾದಿನ ಮಲ್ತಿನಲ್ಲ ತಿಕ್ಕುಜಿ ಬೊಡ್ಡ ತೂವಲಿ ಅಂಚನೆ ಪೆಜೆತ್ತೆರತ ಆ ಬೆಲ್ಲದ ಗಟ್ಟಿನ ಪರ್ಬದ ಪೊರ್ತುಡು ಮಲ್ಪ ಬೊಂತೆಲ್ದ ಕೊಡಿ ಪರ್ಬದ ಪೊರ್ತುಡು ಆ ಪೆಜೆತೆರಕ ಬರ್ಪಿನಂಚಿತ್ತಿನ ಕಮ್ಮೆನ ಬೇತೆ ವಾ ಪೊರ್ತು ಮಲ್ತನಲ್ಲ ತಿಕ್ಕುಜಿ ಗುಂಡೆಮೆ ಅತ ಗುಂಡೆ ನಮ್ಮ ಚೌತಿದ ಪೊರ್ತುಡು ಪೆಲತ್ತೆರತ ಗುಂಡ ಮಲ್ಪ ಆ ಪೆಲಕ್ತ ಇರೆಕ್ ಬೇತೆ ವಾ ಪೊರ್ತುಡ್ಲ ಅಂಚಿತ್ತಿನ ಕಮ್ಮೆನ ಬರ್ಪುಜಿ ಉಂತು ನಮ್ಮ ಹಿರಿಯಾಕಲು ನಾಡು ಪತ್ತು ದಿನಂಚಿತ್ತಿನ ಸತ್ಯ ಉದೇನ ನಮ್ಮ ಅರ್ಥ ಮಲ್ತ ನೋಡು ವಾ ಪೊರ್ತುಡು ಒವೇನ ತಿನೋಡು ಪಂಪಿನೆಕ್ ನಮ್ಮ ಹಿರಿಯಾಕಲು ಬೋಡ್ತಿನಾತ್ ತೆರಿಯೊಂದು ನಂಗೆ ಆ ವಿಚಾರಲೇನು ತೆರಿಪಾದು ಕೊಡ್ತೇರು ಐತ ಒಟ್ಟು ಗೊಂಜಾತ್ ಕಟ್ಟು ನಿಟ್ಟಿಲೇನು ಕಟ್ಲೆಲೇನು ಮಲ್ತೇರು ಆಟಿದ ಪೊರ್ತುಡು ಎಡ್ಡೆ ಮೆಲ್ಲಿ ಆವರೆ ಬಲ್ಲಿ ಎಂದು ಬಂಡೇರು ಅವು ಅನಿಷ್ಟಿದ ತಿಂಗಳು ಒಂದು ಕೆಲವರು ಪನೊಂದಿತ್ತೇರು ಅಣ್ಣ ನಿಜವಾದ ಅವು ಕಾರಣ ಆದುಪ್ಪನ್ನು ಎನ್ನುವೆ ದಾಯಪಂಡ ವರ್ಷದ 16 ತಿಂಗಳ ಲೆಕ್ಕನೆ ಆಟಿಲ ಒಂಜಿ ಎನ್ನ ಪಾತ್ರದ ನಡುಟು ಪರಮ ಪೂಜ್ಯ ಕೇಮಾರು ಸ್ವಾಮಿಲು ಅಂಚನೆ ಕ್ಷೇತ್ರದ ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ರು ಬರೋದಿಲ್ಲರು ಅಕಲೇನು ನಿಕಲ ಮಾತೆರ ಪರವಾದ ಈ ಒಂಜಿ ಎತ್ತರದ ವೇದಿಕೆಗೆ ಎದುಕೊನೊಂದಿಲ್ಲ ಸ್ವಾಮೀಜಿನ ಅಂಚನೆ ಶಾಸಕರನ್ನ ಅನುಕೇನೊಂದು ಎನ್ನ ಪಾತೆರನು ದುಂಬಕೊನೊಂದಿಲ್ಲ ಅಂಚನೆ ಬಂದಲೆ
ಆಟಿ ತಿಂಗಳುಡದ ಗೆಡ್ಡೆ ಕೆಲಸ ಹೊಂದಿತ್ತು ಪನ್ಪಿನೆಕ್ ನಮ್ಮ ಆಲೋಚನೆ ಮಲ್ಪಡ ಏನಂಚಿತ್ತಿನ ಒಂಜಿ ಸತ್ಯನು ಯಾನ್ ಮುಲ್ಪ ನಿಕಲ ದುಂಬತಿ ಕಡ್ದೀಪೆ ಕೀರಿ ಕಟ್ಟದ ಬರ್ನಂಚಿತ್ತಿನ ಬರ್ಸ ಒಂಜಿ ಕಡೆಟ್ಟು ಬಂಗ ನಂಕು ಉಂಡ್ರೆನೆ ತಿಂಡ್ರೆನೆ ಸಾಧ್ಯ ಜಾಂದಿ ನಂಚಿತ್ತಿನ ಪೊರ್ತುಡು ಲೇಸಲೇನ ದೆಪ್ಪುನಿ ಎಂಚಾಪನ್ ನಂಚಿತ್ತಿನ ಪ್ರಶ್ನೆ ಆ ಕಾರಣಗಾತ್ರ ಆಟಿಡ ಊಲ ಎಡ್ಡೆ ಕೆಲಸ ಬೊರ್ಚಿ ಬನ್ನಂಚಿತ್ತಿನ ತೀರ್ಮಾನಗೂ ನಮ್ಮ ಹಿರಿಯಕಲು ಬತ್ತದು ಪರ್ಯ ವಂಚಾತ್ರ ಆಟಿದ ಒಂಜಿ ತಿಂಗಳು ದೈವಸ್ಥಾನದ ಪಡಿಬಾಕಿಲಿ ಜಪ್ಪುಜಿ ಅವು ಸೋಣೋಡು ಜಪ್ಪುನು ಒಂದು ಹೆಚ್ಚಿನ ಕಡೆಟ್ ನಡಪನಂಚಿತ್ತಿನ ಸಂಪ್ರದಾಯ ಅಂದಾಂಡಲ್ಲ ಇನಿಕ್ಕಲ ಕೆಲವು ಕಡೆಟ್ ಆಟಿ ತಿಂಗಳು ಆರಾಧನೆಲ್ಲ ನಡಪುಡು ವಿಶೇಷವಾದ ನಮ್ಮ ತೆನ್ಕಾಯಿ ದಂಚಿ ಬೋಣಂದಂಡ ಕೊರತಿನಂಚಿತ್ತಿನ ದೈವಲೆಗೆ ಆಟಿಡೆ ಅಂಜು ಕೋಲನ ಅಗಿಲ್ನ ಪಾಡ್ನಂಚಿತ್ತಿನ ಕ್ರಮಕ್ಕುಲು ಪುರ ಉಂಡು ಅಂಚಾತ್ರ ದೈವಾರಾಧನೆ ಇಜ್ಜೇಂದು ಪನ್ಪಿನಕ್ಕ ಇಜ್ಜಿ ದೈವಾರಾಧನೆಲ ಆಟಿಡ ನಡತದನ್ನು ಅಂಡ ಬಂಗದ ತಿಂಗಳು ಬೊರ್ಚಿ ಬನ್ನ ದೃಷ್ಟಿಡ ವಾದುಪ್ಪನೆ ಕುಲರೇ ಯಾವು ಐತ ಒಟ್ಟುಗು ಆಟಿ ಕುಲ್ಲು ನಂಚಿತ್ತಿನ ಕ್ರಮ ಐತ ಬಗೆಟ್ಟ ನಮ್ಮ ಅಪನೊಡಯ ನಂಚಿತ್ತಿನ ಸಂಗತಿ ಮಲ್ಪರೆ ಕೆಲಸ ಇಜ್ಜಾಂದಿ ನಂಚಿತ್ತಿನ ಪೊರ್ತುಡು ಇಜ್ಜಾಂದಿನ ಆಲೋಚನೆಲ್ಲ ಬರ್ಪಿನೆ ಕಾತ್ರ ಪೊಸತ್ ಮದ್ಮಲ ಅಕುಲು ಒಟ್ಟುಗುಪ್ಪುನು ಬೊರ್ಚಿ ಒಂಜೇಳೆ ಒಟ್ಟುಗಿತ್ತಿದ್ದರಾಡ ಅಕುಲು ಸೇರಿ ಎರಂದಂಡ ಗರ್ಭ ಉಂತುಂಡುಂದಾಂಡ ಆ ಬಾಲ್ಯ ಪುಟ್ಟುನು ಎಲ್ಲಂಜಿ ಪಗ್ಗುದ ಪೊರ್ತುಡು ಆ ಪೊರ್ತುಡು ಸರಿಕಟ್ಟು ನೀರು ತಿಕ್ಕುಜಿ ಪುಟ್ಟುನ ಬಾಲೆಗೆ ಬಂಗಾವು ದೇಪಂಡ ಇತ್ತದೆಲಕ ಆಸ್ಪತ್ರೆದ ವ್ಯವಸ್ಥೆಲು ಆ ಕಾಲೋಡು ಎತ್ತಿಜಿ ಪದಪೆತ್ತಿ ಪಂಜೋಲು ಪೆದುಬೋನಂಚಿತ್ತಿನ ಆ ಪೊರ್ತುಡು ಅಕಲೆಗ್ಲ ತೊಂದರೆ ಅವರೇ ಬಲ್ಲಿ ಬಣ್ಣಂಚಿತ್ತಿನ ಒಂಜಿ ದೃಷ್ಟಿಯಿಂದ ಅಂಡ ಆಟಿದ ತಿಂಗಳು ಗರ್ಭ ಉಂತುಂಡುಂದಾಂಡ ಇಜ್ಜಾನಿನ ಸೀಕು ಸಂಕಟ ಉಪ್ಪುನಂಚಿತ್ತಿನ ಆ ಕಾಲೋಡು ಆ ಗರ್ಭಗೂ ತೊಂದರೆ ಅವರ ಯಾವು ಆ ಪೊಂಜವಿಗೆ ತೊಂದರೆ ಅವು ಅಪ್ಪೆಗೂ ತೊಂದರೆ ಅವನಂಚಿತ್ತಿನ ದೃಷ್ಟಿಡ ಅಕಲೆನ್ನು ಆಟಿ ಕುಲ್ಲರೆ ಕಡಪುಡ್ ನಂಚಿತ್ತಿನ ಕ್ರಮ ಒಂಜಿ ಕಡೆಟ್ಟಂದ ಅಂಡ ಬೊಕ್ಕೊಂಜಿ ಕಡೆಟ್ಟು ತನ್ನ ಇಲ್ಲದ ಕಲೆಗೆ ತಿಂದ್ರೆ ಒಪ್ಪಂದಿನ ಚಿತ್ತಿನ ಪೊರ್ತುಡು ಪಿದೈಡ್ದು ಬರ್ತಿನ ಪೊಣ್ಣಗೆ ಅಕಲು ಕೊರುಬೇರ ಬಂಜಿಗೆ ಸರಿಕಟ್ಟು ಕೊರುಬೇರ ಪನ್ನಂಚಿತ್ತಿನ ಎತೆ ಅಪ್ಪೆನ ಒಂದು ಅಮ್ಮೆರ್ನ ಇತ್ತು ಅಂಚಾತ್ರ ತನ್ನ ಮಗಲೇನು ಇಲ್ಲಡೆಲ್ಲ ಎತ್ತೊಂದು ಬರ್ತಿನ ಚಿತ್ತಿನ ಕ್ರಮಲ ಐತ ಪಿರೌಡು ಉಂಡು ನನ್ನ ಆಟಿ ಪಿದೈ ಪಾಡ್ನೊಂಜಿ ಕ್ರಮ ಉಂಡು ಇತ್ತೆ ನಮ್ಮ ದಿನೋಲ ಒತ್ತಾರೆ ಮಲ್ಪ ಪ್ರಶ್ನೆ ಬೇತೆ ಆಂಡ ಆಟಿ ಪಿದೈ ಪಾಡ್ನೊಂಜಿ ಕ್ರಮಲ ಉಂಡು ದಯಪಂಡ ಆಟಿದ ತಿಂಗಳು ಗುದ್ದುನ ಬೊಲ್ಲಗು ಇತ್ತೆ ಒಡೆಮುಟ್ಟ ಮಂಡ ಪೆರ್ಮರಿಡ್ ದಿಂಚಿ ಬತ್ತು ಸೇರುಂಡು ಇಜ್ಜಾಂದಿನ ಇಸತ್ತ ಮರಿಕುಲು ಬರ್ರ್ಯಾವು ಅತ್ತಂದಂಡ ಉಚ್ಚುಲು ಕಂದೊಡಿಲು ಬತ್ತದ ಸೇರ್ರ್ಯಾವು ದುಂಬು ಮುಲಿತ ಮಾಡಿ ಹೆಚ್ಚಿನ ಕಡೆಟಿತೀನಿ ಅಂಚಿತ್ತಿನ ಇಲ್ಲಗ ಬತ್ತು ಸೇರ್ದಿತ್ತನಂದಾಂಡ ಅವೇನು ಪಿದಯ ಪಾಡ್ನಂಚಿತ್ತಿನ ದೃಷ್ಟಿಡು ಆಟಿ ಪಿದಯ ಪಾಡ್ನಂಚಿತ್ತಿನ ಒಂಜಿ ಕ್ರಮಲ್ಲ ಮಲ್ತೇರು ಒಂದೇನು ಪೂರ ನಮ್ಮ ಆಲೋಚನೆ ಮಲ್ಪಡು ಪನ್ಪಿನವು ಇತ್ತದ ದೃಷ್ಟಿಯನ್ನು ಇಡ್ತತ್ರ ಅಲ್ಪ ನಮ್ಮ ಆಟಿದ ಕೂಟಲೇನು ಮಲ್ಪ ಆಟಿದ ನೆಂಪುಲೇನು ಮಲ್ಪ ಮೊದಲೇ ಆಟಿದ ಕೂಟ ಖಂಡಿತವಾದ ಅಗತ್ಯ ಉಂಡು ದಾಯಪಂಡ ಆನಿದ ಬದುಕು ಎಂಚೆತ್ತನ್ನು ಬಂದು ತೆರಿಂಡಿಂದಣ ಮಾತ್ರ ನನ್ನ ದುಂಬದ ಬದುಕು ಪೊರ್ಲುಡ ಅವರ ಸಾಧ್ಯ ಉಂಡು ಪುಗಾರ್ತದವರಿ ಕವಿ ಶೇಕ್ಸ್ಪಿಯರ್ ಪನ್ಪೇರು ಕೋಡೆ ಮುರಣಿದ ಗಟ್ಟಿ ಪಂಚಾಂಗುಡು ಎಡ್ಡೆ ಎಲ್ಲೆಲೆನ ಕಟ್ಟರೆ ಸಾಧ್ಯ ಪುಂಡಿಗೆ ನಮ್ಮ ತುಳು ಬದುಕದ ಆನಿದ ನಡೆ ಎಂಚೆತ್ತನು ಉನಿನ ಸರಿಕಟ್ಟು ತೆರೆಯೋಣಾಂಡ ಐತ ಪಿರೌಡು ಅಕುಲು ತೆರಿಜ ಅಂಚಿತ್ತಿನ ಸತ್ಯಲೇನು ತೆರಿನಿಂದಾಂಡ ಮಾತ್ರ ಗಟ್ಟಿದ ತುಳು ಬದುಕನ್ನು ಎಲ್ಲದ ಬದುಕನ್ನು ಕಟ್ಟರೆ ಸಾಧ್ಯ ಪುಂಡು ನಮ್ಮ ತುಳುವೇರು ಅತ್ತಂದಣ್ಣ ನಮ್ಮ ಈ ಭಾರತ ದೇಶದ ಜನಕುಲು ಆನಿದ ಹಿರಿಯಕುಲು ಏತು ಉಸಾರಿತ್ತೀರ ಪನ್ನಕ್ಕೆ ಒಂಜಿ ಪಾತ್ರ ಬಂದೆ ನಾ ಪಾತ್ರ ಮುಗಿಪೆ ನಿಕಲೆ ಮಾತೆರೆಲ್ಲ ಗೊತ್ತುಂಡು ತಿರುಪತಿದ ಕ್ಷೇತ್ರ ತಿರುಪತಿ ತಿಮ್ಮಪ್ಪನ ಕ್ಷೇತ್ರ 7 ಗುಡ್ಡೆ ಬಂಡ ಮಲ್ಲ ಪರ್ವತ ಆ 7 ಪರ್ವತಗ್ಲು ಒಂಜೊಂಜಿ ಪುದರುಂಡು ವೃಷಭಾಚಲ ಗರುಡಾಚಲ ಶೇಷಾಚಲ ಇಂಚ ಒಂಜೊಂಜಿ ಪುದರುಂಡು ಅವು ಇನಿಕೋಡೆ ದೀತಿನ ಪುದರತ್ತು ಏನು ಒಂದೇನು ದಾಯ ಪನ್ಪೆ ಅಂದ ಪಂಡ ವೃಷಭಾಚಲ ಅಂದ ಪಣ್ಣಂದಾಂಡ ಅವನು ಎತ್ತರಡು ತೂಂಡಂದಾಂಡ ಸ್ಯಾಟಲೈಟೆಡ್ ಐತ ಚಿತ್ರದೆತ್ತನಂದಾಂಡ ವೃಷಭದ ಆಕಾರಡು ಆ ಗುಡ್ಡೆ ತೋಜುಂಡು ಗರುಡಾಚಲ ಬಂಡ ಗರುಡೆ ರೆಕ್ಕೆ ಉಡುಪಾದ ರಾಪಿನಂಚಿತ್ತಿನ ಆಕಾರಡು ಆ ತಿರುಪತಿದ ಗುಡ್ಡೆ ತೋಜುಂಡು ಶೇಷಾಚಲ ಬಂಡ ಜಿಡಾರತಿನಂಚಿತ್ತಿನ ಮಾಶೇಷನ ಆಕಾರಡು ಸ್ಯಾಟಲೈಟೆಡ್ ಎತ್ತನಂದಾಂಡ ಆ ಚಿತ್ರ ತೋಜುಂಡು ಒಂದೇನು ನಿಕಲು ತೋಲಿ ಗಗನ ಗೋಚರಿ ಪನ್ನಂಚಿತ್ತಿನ ಪುಸ್ತಕಡು ನೆತ್ತ ಉಲ್ಲೇಖಲೇನ ಮಾಡ್ತಿದ್ದೇರು ಅಂಚಂಡ ಪ್ರಶ್ನೆ ಪುನು ಒಂದು ಇನಿಕೊಡತ್ತೆ ಸಾರ ವರ್ಷದ ಪಿರಾವಡೇಕ ಪುದರ್ದಿದ್ದೀರಿ ಎಂಚ ದೀತೆರು ಆತ ಎತ್ತರಗ ನಮ್ಮ ಹಿರಿಯಕುಲು ಎಂಚ ಪೋತೆರು ಅಪಗ ಡ್ರೋನ್ ಸತ್ತಜ್ಜಿ ಸ್ಯಾಟಲೈಟ್ ಬಿಡ್ಲೆ ಅಂಚಣ್ಣ ನಮ್ಮ ಹಿರಿಯಕಲಿಗೆ ಏತು ಶಕ್ತಿ ಇತ್ತುಂಡು ಎಂಚಿತ್ತಿನ ಜ್ಞಾನ ಇತ್ತುಂಡು ಪನ್ಪಿನಕ್ಕೆ ಒಂದೆರಡು ಮಿತ್ತೊಂಜು ಉದಾಹರಣೆ ಬೊರ್ಚಿ ಬಂದು ಇನ್ನೊಂದು ನಮ್ಮ ಹಿರಿಯಕುಲು ಕೊರ್ತಿನಂಚಿತ್ತಿನ ಸಾಡ್ದಿಡು ನಮ್ಮ ನಡಪುಗ ಪನ್ಪಿನ ಪಾತೆರನ್ನು ಪನೊಂದು ದೈದಿದು ಮಾಪಲ್ ಪೋಡು ಯಾನು 11 ರಥ ಉಲಾಯ್ಡು ಏನು ಮುಲ್ಕೆಗೆ ಪೋಡು ಕೊಡೊಂಜಿ ಕಾರ್ಯಕ್ರಮ ಓತೊಂದು ಆತಂಡು 5 ಬೊಕ್ಕ ಇಡಿಗೆ ಬರೋಡೆ ಬನ್ಯಕಾತ್ರ ಖಂಡಿತವಾದ್ಲ ಬತ್ತೆ ಒಂದು ಸತೀಶರತ್ತು ಮುಲ್ಪದ ಶ್ರೀಮಂತ ರಾಜಗುಳಿಗೆನೆ ಲೀದಿನ ಲೆಪ್ಪುಂದೆನೊಂದು ಭಕ್ತಿ ಡೀಡೆಗೆ ಬೈದೆ ಏನನ್ನು ಪೋರೆ ನಿಕುಲು ದಯದಿದ್ದು ಅನುಮಲ್ತು ಕೊರಡುವ ಒಂದು ಏನೊಂದು ಎನ್ನ ಪಾತೆನೊಂದು ದವಸೊಲ್ಮ ಸಲ್ವೆಲು ಶ್ರೀಮತ ನವೀನ್ ಶೆಟ್ಟಿ ಹೆಡ್ಮೆಮಾರ್ ಮೇರೆಗೆ ಬಹುಶಃ ಬೇತೆ ಕಜ್ಜ ಎತ್ತಿ ನೀರ್ದವ್ರ ಹರೇನೆ ಈ ಲೇಸರ್ದು ಎಂಕಲು ಕಡಪುರ್ದು ಕೊರದಲ್ಲ ಆಂಡ ನವೀನನ್ನ ಒಂಜಿ ನಿಮಿಷ ಒಂಜಿ 2 ನಿಮಿಷ ಇನ್ನ ಹೆಗ್ಲೆಗೆ ಉಪಸ್ಥಿತಿ ಬೋಡು ಅಜಾದೆ ಎರಡೇ
2 ನಿಮಿಷದ ಎಂಕಲು ಕಡಪುರದು ಕೊರಪ ದರ ದುಂಬಾಗ ಬಾಲಕೃಷ್ಣನ್ನೇ ಮಿತ್ತ ಚಾವಡಿ ಬರ್ತದೆ ಇನಿ ನಮ್ಮೊಟ್ಟಿಗೆ ಪೂಜ್ಯ ಸ್ವಾಮೀಜಿಲೇ ರಂಚನೆ ಜನಪ್ರಿಯ ಶಾಸಕರು ಬರುತ್ತಾನೆ ರಜನ ಮೋಕೆಡು ಎದುಕೊಂಡು ಪಡೆದು ಯಾನು ಭಿನ್ನ ತಂದುಲೆ ಬಾಲಕೃಷ್ಣ ಅವರ ಆತ್ಮೀಯರೇ ನಮ್ಮ ಮೋಕೆದ ಲೆಪ್ಪುಗೆ ಹೋಗ್ಕೊಡ್ದು ಸ್ವಾಮೀಜಿ ನಕ್ಲಿರದೆ ಭಾರಿ ಸರಳ ಮಟ್ಟದ ಸ್ವಾಮೀಜಿ ಪಂಪಿನಂಚಿನ ಪುಗರ್ತೆಗೆ ಪಾತ್ರ ಇರಂಚಿನ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತ ಭಕ್ತ ಜನಕಲ್ನ ಮೋಕೆದ ಸ್ವಾಮೀಜಿ ಅದು ಪುದರ್ ಪಡೆಯನ್ನಂಚಿನ ಕೇಮಾರು ಸಾಂದೀಪನಿ ಸಾಧನಾಶ್ರಮದ ಪರಮ ಪೂಜ್ಯ ಸ್ವಾಮೀಜಿ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ನಮ್ಮೊಟ್ಟಿಗೆ ಉಪಸ್ಥಿತರಿರಲಿರು ಅರಿನ ನಮ್ಮ ಮಾತೇರ್ನಲ ಪರವಾದ ಮೋಕೆಡಿ ಕಾರ್ಯಕ್ರಮಕ್ಕೂ ಎತ್ಕೊಂಡೊಂದಿಲ್ಲ ಮೇರೆಗೆ ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಲಾಂಚಿನ ಸತೀಶ್ ಬಂದಲೆ ದಂಪತಿಲು ಸತೀಶ್ ಬಂದಲೆ ಬೊಕಾರ್ನ ಧರ್ಮಪತ್ನಿ ಶ್ರೀಮತಿ ಗೀತಾ ಸತೀಶ್ ಬಂದಲೆ ಮೆಕುಲು ವೇದಿಕೆಗೆ ಬತ್ತದೆ ಶಾಲನ್ನು ಅಂಚನೆ ಫಲಪುಷ್ಪೋಲೆಯನ್ನು ಕೊರ್ದು ಕಾರ್ಯಕ್ರಮಕ್ಕೂ ಮೋಕೆಡು ಎತ್ಕೊಂಡು ವಿನಂತಿ ಮಲ್ಪ ಸ್ವಾಮೀಜಿಲನ ಆಶೀರ್ವಾದ ಏಪಲ ನಮಕ್ ಮಾತೆರೆಗಳ ಒಪ್ಪಡ ಪನ್ಪೇಂಜಿನ ಪ್ರಾರ್ಥನೆ ಈ ಪೊರ್ತುಡು ಮಲ್ತೊಂದು ಆತ್ಮೀಯರ ನಮ್ಮ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರಡು ಕರಿನ 2011 ಇಸ್ವಿಡು ನಡತಿನಂಚಿನ ಅಷ್ಟಪವಿತ್ರ ನಾಗಮಂಡಲೋತ್ಸವ ಕಾರ್ಯಕ್ರಮದ ಗೌರವಾಧ್ಯಕ್ಷರಲ್ಲ ಆದಿತ್ತಿನಂಚಿನ ನಮ್ಮ ಈ ಕ್ಷೇತ್ರದ ಮಾತ ಕೆಲಸಗಳ ಸತೀಶಣ್ಣೆ ಪಂಡಿಲಕನೆ ಶೀಘ್ರವಾದ ಸ್ಪಂದನೆ ಮಲ್ತೊಂದು ಈ ಕ್ಷೇತ್ರದ ಬೆಳಗು ನಲ್ಪ ಮಲ್ಲ ಕೊಡುಗೆ ಕೊರೊಂದುಪ್ಪುನಂಚಿನ ಗೌರವಾನ್ವಿತ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಶಾಸಕರು ಮಂಗಳೂರು ನಗರ ಉತ್ತರ ವಿಧಾನಸಭಾ ಕ್ಷೇತ್ರ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತೇನಲ್ಲ ಪರವಾದ ಮೋಕೆಡು ಎತ್ಕೊಂಡೊಂದಿಲ್ಲ ಮೇರೆಗೆ ನಮ್ಮ ಕ್ಷೇತ್ರದ ಪ್ರಧಾನ ಕಾರ್ಯದರ್ಶಿ ಸತೀಶ್ ಬಂದಲೆರ್ನ ಎಡಬಲ ಲೆಕ್ಕ ಉಪ್ಪುನಂಚಿನ ಬಾರಿ ಈ ಕ್ಷೇತ್ರದ ಬುಲಿಚ್ಚಿಲ್ ಕೆಲಸ ಮಲ್ತೊಂದು ಉಪ್ಪುನಂಚಿನ ಪ್ರಧಾನ ಕಾರ್ಯದರ್ಶಿ ರತನ್ ಪೂಜಾರಿ ಮೇರು ವೇದಿಕೆಗೆ ಬರ್ತದೆ ಶಾಲನ್ನು ಪದೇ ಪಾದ ಕಾರ್ಯಕ್ರಮಗೂ ಎತ್ಕೊಂಡೊಡದು ಏನನ್ವ ಆತ್ಮೀಯರೇ ದಿನಪೂರ್ತಿ ಕಾರ್ಯಕ್ರಮ ಇತ್ತಂಡಲ ನಮ್ಮ ಮಾತಿರ್ನಲ ಲೆಪ್ಪುಗು ಹೋಗ್ಕೊರ್ದು ಒಂದು ತಡ ದಾಂಡಲ ನಮ್ಮ ಮಿತ್ ಪ್ರೀತಿದಿದೆ ಕಾರ್ಯಕ್ರಮಕ್ಕೂ ಪಾಲ್ದೆ ತಂದು ಪುನಂಚಿನ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಮೇರೆ ನಮ್ಮ ಮಾತಿನ ಪರವಾದ ಮೋಕೆಡು ಎತ್ಕೊಂಡೊಂದಿಲ್ಲ ಅದೇ ರೀತಿ ನಮ್ಮೊಟ್ಟಿಗೆ ಉಪಸ್ಥಿತರಿರಲಿರು ಮಂಗಳೂರು ತಾಲೂಕು ಭೂ ನ್ಯಾಯ ಮಂಡಳಿದ ಸದಸ್ಯರಾದ ಪುನಂಚಿನ ಸಂದೀಪ್ ಬೋಂದೇಲ್ ಅಂಚನೆ ಪದವಿನಂಗಡಿ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಉದಯ್ ಕುಮಾರ್ ಪಚ್ಚನಾಡಿ ಮುಕ್ಲೆಲ್ಲ ನಮ್ಮ ಮಾತಿನ ಪರದಿ ಕಾರ್ಯಕ್ರಮಗೂ ಎತ್ಕೊಂಡೊಂದಿಲ್ಲ ಶಾಸಕರನ್ನ ಪಾಲ್ಗಿನಿಂದು ರಡ್ಡನ ದೇವರನ ಕಾರ್ಯಕ್ರಮ ಕೋಡೆ ರಾತ್ರಿಗರೆಗೆ ನಾವು ಪದಂಗಡಿದ ಗಣೇಶೋತ್ಸವ ಈ ಸರ್ತಿ 25ನೇ ವರ್ಷದ ಸಂಭ್ರಮರುಂಡು ಆ ಗಣೇಶೋತ್ಸವ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಲ್ಪಂಚಿನ ಅವಕಾಶ ಅರ್ನ ಪಾಲ್ಗೆ ಮಹಾಗಣಪತಿ ದೇವರು ಕೊಡ್ತಿದ್ದೀರು ಇತ್ತೆ ಮನದನಿ ಪಂಡ ಇನಿತ ದಿನ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಈ ಒಂಜಿ ಪುರ್ಲದ ಕಾರ್ಯಕ್ರಮಡು ಪಾಲ್ದೆತ್ತೊಂದಂಚಿನ ಅವಕಾಶ ದೇವರು ಅರೆಗೆ ಮಲ್ತೀರ ಪನ್ಪಿನ ಪಾತಿರೊಂದು ಪನೊಂದು ಕದ್ರಿ ಪದವು ವಾರ್ಡ್ದ ನಗರ ಪಾಲಿಕೆ ಸದಸ್ಯರಂಚಿನ ಜಯಾನಂದ ಅಂಚನ್ನ ಮಟ್ಟಿಗೆ ಅರೆಲ್ಲ ಮೋಕೆಡಿ ಕಾರ್ಯಕ್ರಮಗೂ ಎತ್ಕೊಂಡೊಂದು ದುಂಬದ ಕಾರ್ಯಕ್ರಮನ ಲಕ್ಷ್ಮೀಶ ಸುವರ್ಣರು ನಡಪಾದ ಕೊಡೊಂದು ವಿನಂತಿ ಮಲ್ಪ ಸೊಲ್ಮೆಲು ಬಾಲಕೃಷ್ಣನ ಇನಿ ಈ ಒಂಜಿ ಪೊರ್ಲ ಲೇಸುಡು ಆಟಿಡೊಂಜಿ ದಿನತ ಈ ಲೇಸುಡು ನಮ್ಮ ಸಮಾಜದ ಬೇತೆ ಬೇತೆ ಮರ್ಗಿಲಿಡು ಬೆಂದಿನ ಚುತ್ತಿನ ಸಾಧಕರ್ನಗಳಿಗೆ ಸಾಧನೆ ಮಲ್ಪನ ಚುತ್ತಿನ ತಮ್ಮನ ಬಲ್ಮನ ಮಲ್ಪನ ಚುತ್ತಿನ ಲೇಸುಲ ನಮ್ಮ ಆಟನೆ ಬಲ್ತೊಂದ ಪ್ರಕಾರವಾದ ಇನಿ ಸುರುಕಾದ ರಡ್ಡು ದೇವೇರ್ನ ಜೋಕುಲು ಪಡೆದ ನಮ್ಮ ಲೆಪ್ಪುವ ವಿಕಲಚೇತನ ರಡ್ಡು ಜೋಕುಲು ಋತ್ವಿಕ್ ಮಂಗಳಜ್ಯೋತಿ ಬೊಕ ವೈಷ್ಣವ್ ಆಶ್ರಯ ಕಾಲೋನಿ ಈ ರಡ್ಡು ಜೋಕುಲೆಗೆ ಅಕ್ಲೆಗೆ ಒಂಜಿ ಇನಿತ ದಿನ ನವ ഒരു സക്കായത മാനാജിಗೆ മൽപെറുല്ല സച്ചാതെ അക്കുಲು ರಡ್ಡು ಜನ ದೈದಿದೆ ಮಿತ ಚಾವಟಿಗೆ ಬರುಡು ರಡ್ಡು ಜನಕ್ಕೆ ವಿಶೇಷమైన ಚಿತ್ತಿನ ಸನ್ಮಾನ ಮನಾದಿಗೆ ನಮ್ಮ ಭರತನ್ನೇ ಅಂಚನೆ ಮಾತ ಬಿನ್ನೇರ್ನಕುಲ ಒಟ್ಟು ಕೈ ಸೇರಾದ ಅಕ್ಲೆಗೆ ರಡ್ಡು ಜನಕ್ಕೆ ಮಾನಾದಿಗೆ ಮಲ್ಪೋಡು ಪಡೆದು ಭಿನ್ನ ಇತ್ತೊಂದುಲ್ಲ ವೈಷ್ಣವ್ ಹಿನಿ ಆಶ್ರಯ ಕಾಲೋನಿದ ವೈಷ್ಣವ್ ಮೇರು ಅನಾರೋಗ್ಯದ ಕಾರಣರಿಗೆ ಬರಿಯರಾತಿಜಿ ಅಂಚಾದ ನಮ್ಮ ಬೈದೇರು ಅಜಾದ ಅಕ್ಲೆಗೆ ಮಾನಾದಿಗೇನೆ ಅಮ್ಮನ ಕೈಟು ಕೋರೋದಿಲ್ಲ ವೈಷ್ಣವ್ ಮೇರ ಮಾನಾದಿಗೇನೆ
ದೇವೇರ್ನ ಜೋಕುಲು ಮಾಡಿದ್ದು ನಮ್ಮಲ್ಲಿ ಪುವ ಇನಿ ಆಕ್ಲಿನ ಗುರ್ತಿಸಾದ ಬಂದಲದ ಈ ಪುಣ್ಯದ ಮನ್ನ ತಲಟು ಅಕ್ಲಿಗೆ ಮಾರಾದಿಗೇನ ಮಲ್ತೊಂದುಲ್ಲ ಸೊಲ್ಮೆಲು ನನ್ನ ದುಂಬಗೆ ಒಂಜಿ ಇನಿ ನಮ್ಮ ಈ ಒಂಜಿ ಲೇಸಡ್ ಬೇತೆ ಬೇತೆ ಬಗೆಟ್ ಸಾಧನೆ ಮಲ್ತಿನ ಚಿತ್ತಿನ ಕ್ಲೆಗೆ ದಳಿಕೆ ಪರವ ಪಂಬದ ಸಮುದಾಯದಕ್ಲೆಗಾದಪ್ಪು ಮಧ್ಯಸ್ಥರಿಗಾದಪ್ಪು ವಾದ್ಯದ ಸಿರಿಗಾರರಿಗಾದಪ್ಪು ನಾಟಕರಂಗಾದಪ್ಪು ಯಕ್ಷಗಾನ ಆದಪ್ಪು ದರ್ಶನದ ಪಾತ್ರೆಲೆಗಾದಪ್ಪು ಮಕ್ಳು ಮಾತೆರೆಗಳ ಮಕ್ಕಳು ಬೀನಿನ ಚಿತ್ತಿನ ಮೇಲೆಗೆ ಬೋಡಾದ ಆಗ್ಲಿ ನಿನ್ನಿತ ದಿನ ಗುರ್ತಿಸಾದ ಅಕ್ಲೆ ನಮ್ಮ ಮಾನಾದಿಗೆ ಮಲ್ಪಿರಲ್ಲ ಐಟು ಸುರುಕಾದ ಯಕ್ಷ ಕಲಾರಂಗಡ್ ಯಕ್ಷಗಾನ ಕ್ಷೇತ್ರದ ಸಾಧನೆ ಮಲ್ತಿನ ಚಿತ್ತಿನ ಮಮಲ್ಲ ಕಲಾವಿದೆ ಬಹುಶಃ ಈ ಲೇಸ್ ಮುಗಿತದೆ ಅರೆಗೊಂಜಿ ತಾಲ ಮದ್ದಲೆ ಒಡ್ಡು ಅಂಚಾದಾರೇನೆ ನಮ್ಮ ಸುರುಕು ಮಾನಾದಿಗೆ ಮಲ್ತದೆ ನಮ್ಮ ಕಡುಪುರದು ಕೊರ್ರೆವಲ್ಲ ಅರ್ನ ಮಾನಾದಿಗದ ಓಲೆನು ಓದುಡು ಪಂಡದು ಏನ ಶ್ರೀಮತಿ ಪ್ರಿಯಾ ಹರೀಶ್ ಮೇಡ ಭಿನ್ನೈತೊಂದುಲೆ ಶ್ರೀಮತ ದಿನೇಶ್ ಕಾವಲ್ಕಟ್ಟೆ ಮೇನ ಮಾನಾದಿಗದ ಓಲೆನು ಪ್ರಿಯಾ ಹರೀಶ್ ಓದೊಂದುಲೇರೆ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮನೆ ಗೊತ್ತು ಬಂದಲೆ ಪಚ್ಚನಾಡಿ ಶ್ರೀ ಕ್ಷೇತ್ರದ ಆಶ್ರಯದಲ್ಲಿ ಹಮ್ಮಿಕೊಳ್ಳಲಾದ ಆಟಿಡೊಂಜಿ ದಿನ ಕಾರ್ಯಕ್ರಮದ ಶುಭ ಸಂದರ್ಭದಲ್ಲಿ ಯಕ್ಷರಂಗದ ಅನರ್ಘ್ಯ ರತ್ನ ದಿನೇಶ್ ಶೆಟ್ಟಿ ಕಾವಳಕಟ್ಟೆ ಅವರಿಗೆ ಗೌರವ ಆಧಾರಗಳಿಂದ ನೀಡಲಾದ ಸನ್ಮಾನ ಪತ್ರ, ಮಹಾಬಲ ಶೆಟ್ಟಿ ಮತ್ತು ಶ್ರೀಮತಿ ಸುಂದರಿ ಶೆಟ್ಟಿ ದಂಪತಿಗಳ ಸುಪುತ್ರರಾಗಿ ಜೂನ್ 1, 1977 ಜನಿಸಿದ ದಿನೇಶ್ ಶೆಟ್ಟಿ ಅವರು ತಮ್ಮ ಪ್ರಥಮ PUC ವಿದ್ಯಾಭ್ಯಾಸವನ್ನು ಪೂರೈಸಿದ ಬಳಿಕ ಯಕ್ಷರಂಗದತ್ತ ಆಸಕ್ತರಾಗಿ ಕಲಾ ಬದುಕು ಆರಂಭಿಸಿದರು. ಇವರ ಯಕ್ಷ ಪ್ರವೇಶಕ್ಕೆ ಪ್ರೇರಣೆಯಾದವರು ಹಿರಿಯರು ಮತ್ತು ಕಲಾ ರಸಿಕರ ನೆಚ್ಚಿನ ಯಕ್ಷಪಟುವಾಗಿದ್ದ ಕೋಳಿಯೂರು ರಾಮಚಂದ್ರರಾವ್ ಅವರು. ಅವರ ಮೇಲಿನ ಅತಿಯಾದ ಅಭಿಮಾನದಿಂದ ಅವರನ್ನು ಗುರುವಾಗಿ ಸ್ವೀಕರಿಸಿ ರಂಗದಲ್ಲಿ ತೊಡಗಿಸಿಕೊಂಡು ಇಂದಿಗೆ ನಾಡು ಗುರುತಿಸುವ ಅಸಾಮಾನ್ಯ ಕಲಾವಿದರಾಗಿ ದಿನೇಶ್ ಶೆಟ್ಟಿ ಬೆಳೆದು ನಿಂತಿದ್ದಾರೆ. ಕಟೀಲು ಮೇಳದಲ್ಲಿ ಸತತ 23 ವರ್ಷಗಳ ಕಾಲ ಬಣ್ಣ ಹಚ್ಚಿರುವ ಇವರು ತಾವು ನಿರ್ವಹಿಸುವ ಪಾತ್ರದ ಬಗ್ಗೆ ರಂಗ ಪ್ರವೇಶಕ್ಕೆ ಮೊದಲೇ ತಿಳಿದುಕೊಂಡು ಆ ಬಗ್ಗೆ ಚಿಂತನೆ ನಡೆಸುವುದರೊಂದಿಗೆ ಆ ಪ್ರಸಂಗದ ಪ್ರತಿ ಪಾತ್ರಗಳ ಪದ್ಯವನ್ನು ಓದಿ ತಿಳಿದುಕೊಳ್ಳುವ ಮೂಲಕ ತಮ್ಮ ಮತ್ತು ಇತರ ಸಹಪಾತ್ರಗಳ ನೈಜತೆಗೆ ಪೂರಕವಾಗಿ ಜೀವ ತುಂಬುವ ಕಾಯಕದಲ್ಲಿ ತೊಡಗಿಸಿಕೊಂಡು ಓರ್ವ ಅತ್ಯಪೂರ್ವ ಕಲಾವಿದರಾಗಿ ಹೊರಹೊಮ್ಮಿದ್ದಾರೆ. ದೇವಿ ಮಹಾತ್ಮೆ, ಚೂಡಾಮಣಿ, ಅಶ್ವಮೇಧ, ಕಾಯಕಲ್ಪ, ಧರ್ಮಸಿಂಹಾಸನ ಮುಂತಾದ ಪ್ರಮುಖ ಪ್ರಸಂಗಗಳಲ್ಲಿ ಇವರು ಬಣ್ಣ ಹಚ್ಚಿರುವ ವಿಷ್ಣು, ಕೃಷ್ಣ, ರಾಮ, ಹನುಮಂತ, ದೇವೇಂದ್ರ, ರಕ್ತಬೀಜ, ಸುಧನ್ವ, ಭೀಷ್ಮ ಮುಂತಾದ ಪಾತ್ರಗಳು ಇಂದಿಗೂ ಯಕ್ಷ ಅಭಿಮಾನಿಗಳ ಮನಪಟದಲ್ಲಿ ಚಿರಸ್ಥಾಯಿಯಾಗಿ ಬಿಟ್ಟಿದೆ. ಪ್ರಸ್ತುತ ಪಾವಂಜಿ ಮೇಳದ ಕಲಾವಿದರಾಗಿ ಯಕ್ಷ ಸೇವೆ ನಿರ್ವಹಿಸುತ್ತಿರುವ ಇವರ ಸುದೀರ್ಘ ಮತ್ತು ಮನಮುಟ್ಟುವ ಕಲಾ ಸೇವೆಯನ್ನು ಮನ್ನಿಸಿ ಮುಂಬೈ ಅಜೆಕಾರು ಕಲಾಭಿಮಾನಿ ಬಳಗದಿಂದ ಯಕ್ಷ ರಕ್ಷಾ ಪ್ರಶಸ್ತಿ ಲಭಿಸಿದ್ದು, ಇದರೊಂದಿಗೆ 10 ಪ್ರಶಸ್ತಿ ಪುರಸ್ಕಾರಗಳು ಮತ್ತು ಯಕ್ಷ ಶುಕ ಬಿರುದಿಗೂ ಇವರು ಭಾಜನರಾಗಿದ್ದಾರೆ. ವಿಶ್ವ ಹಿಂದೂ ಪರಿಷತ್, ರಾಮಸೇನೆ ಮತ್ತು ಪಟ್ಲಾ ಫೌಂಡೇಶನ್ ಸಂಸ್ಥೆಗಳಲ್ಲಿ ಸಕ್ರಿಯರಾಗಿ ಸಾಮಾಜಿಕ ಸೇವಾ ಕಾರ್ಯಗಳಲ್ಲಿ ನಿರತರಾಗಿರುವುದು ಇವರ ಮತ್ತೊಂದು ವಿಶೇಷ. ಬಿಡುವಿನ ಅವಧಿಯಲ್ಲಿ ಆಸಕ್ತರಿಗೆ ಯಕ್ಷ ತರಬೇತಿ ನೀಡುತ್ತಿರುವ ಇವರು ಕೆದ್ದಳಿಕೆಯಲ್ಲಿರುವ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಯಲ್ಲಿ 7 ವರ್ಷಗಳಿಂದ ಶಾಲಾಭಿವೃದ್ಧಿ ಸಮಿತಿಯ ಅಧ್ಯಕ್ಷರಾಗುವುದರೊಂದಿಗೆ ಶೈಕ್ಷಣಿಕ ಸೇವೆಯಲ್ಲೂ ತೊಡಗಿಸಿಕೊಂಡು ಮಾದರಿಯಾಗಿದ್ದಾರೆ. ಧರ್ಮಪತಿ ಪತ್ನಿ ಶ್ರೀಮತಿ ನಿರ್ಮಲಾ, ಮಕ್ಕಳಾದ ನಿಧೀಶ, ಸಮೀಕ್ಷಣಾ, ವಿಷ್ಣುಕುಮಾರ್ ಅವರೊಂದಿಗಿನ ನಿಮ್ಮ ಕೌಟುಂಬಿಕ ಜೀವನ ಸುಖ, ಶಾಂತಿ, ಸಮೃದ್ಧಿಯಿಂದ ತುಂಬಿರಲಿ ಎಂದು ನಮ್ಮ ಪ್ರೇರಕ ಶಕ್ತಿ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ನಿಮ್ಮ ಕಲೆ, ಸಮಾಜ ಮತ್ತು ಶೈಕ್ಷಣಿಕ ಸೇವೆ ಚಿರಾಯುವಾಗಲಿ ಎಂದು ಹಾರೈಸುತ್ತಾ ಈ ಅಭಿನಂದನಾ ಪತ್ರವನ್ನು ತಮಗೆ ಸಮರ್ಪಿಸುತ್ತಿದ್ದೇವೆ. ಅಂಚನೆ ಕುಡಂಜಿ ಕಲಾವಿದರಲ್ಲಿ ಹಿರಿಯ ಕಲಾವಿದರು ಶ್ರೀಯುತ ಬಂಟ್ವಾಳದ ಜಯರಾಮಾಚಾರ್ಯರು ತೆದಿದಾರರ ಮಿತ್ತ ಚಾವಡಿಗೆ ಬರ್ತದೆ. ಆ ಮಾನಾದಿಗದ ಪೀಟಡ್ ಒಲಗಾವಡು ತನ್ನ ಮಾನಾದಿಗದ ಒಲೆನ ನಮ್ಮ
ಪ್ರಿಯ ಹರೀಶ್ ಬೇರೆ ಹೋದೊಂದುಲೇರು. ಬಂಟ್ವಾಳ ಜಯರಾಮ ಆಚಾರ್ಯ ಅವರಿಗೆ ಗೌರವ ಆಧಾರಗಳಿಂದ ನೀಡುವಂತಹ ಸನ್ಮಾನ ಪತ್ರ. ವೇಷ ಭೂಷಣ, ಸಂಗೀತ, ನೃತ್ಯ ಮುಂತಾದ ಹಲವು ಕಲಾ ಪ್ರಕಾರಗಳ ಸಮ್ಮಿಲನವಾಗಿರುವ ಯಕ್ಷಗಾನ ಕರಾವಳಿಯ ಗಂಡು ಕಲೆ ಎನ್ನುವ ಪ್ರಸಿದ್ಧಿಗೆ ಪಾತ್ರವಾಗಿದೆ. ಇಲ್ಲಿ ಪಳಗುವುದು ಮತ್ತು ಪ್ರೇಕ್ಷಕರ ಮನಗೆದ್ದು ಪ್ರಶಸ್ತಿ ಪಡೆಯುವುದು ಒಂದರ್ಥದಲ್ಲಿ ದೇವರ ಆಶೀರ್ವಾದವೇ ಸರಿ. ಇಂತಹ ಆಶೀರ್ವಾದ ಮತ್ತು ಸಾವಿರಾರು ಅಭಿಮಾನಿಗಳ ಪ್ರೀತಿ ಮನ್ನಣೆಗೆ ಪಾತ್ರರಾಗಿರುವ ಅಪರೂಪದ ಕಲಾವಿದರಲ್ಲಿ ಬಂಟ್ವಾಳ ಜಯರಾಮ ಆಚಾರ್ಯ ಒಬ್ಬರು. ಡಿಸೆಂಬರ್ 10, 1957ರಂದು ಗಣಪತಿ ಆಚಾರ್ಯ ಮತ್ತು ಶ್ರೀಮತಿ ಭವಾನಿ ದಂಪತಿಗಳ ಸುಪುತ್ರರಾಗಿ ಜನಿಸಿದ ಇವರು ಕೇವಲ 7ನೇ ತರಗತಿಯ ವಿದ್ಯಾಭ್ಯಾಸಗೈದಿದ್ರು. ಇಂದು ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಹೆಸರು ಸಂಪಾದಿಸುವ ಮೂಲಕ ಕಲೆ ಯಾರೊಬ್ಬರ ಆಸ್ತಿ ಅಲ್ಲ, ಶ್ರದ್ಧೆ ಮತ್ತು ಕಠಿಣ ಪರಿಶ್ರಮ ಛಲವಿದ್ದರೆ ಯಶಸ್ಸು ಕಟ್ಟಿಟ್ಟ ಬುತ್ತಿ ಎನ್ನುವ ಮಾತಿಗೆ ಪ್ರತ್ಯಕ್ಷ ಸಾಕ್ಷಿಯಾಗಿದ್ದಾರೆ. ಯಕ್ಷರಂಗದಲ್ಲಿ ಇವರಿಗೆ ಇಬ್ಬರು ಗುರುಗಳು. ನಾಟ್ಯ ಗುರುಗಳು ಪಡ್ರೆ ಚಂದ್ರು, ಹಾಸ್ಯ ಗುರುಗಳು ನೆಲ್ಲಿಕಟ್ಟೆ ನಾರಾಯಣ ಹಾಸ್ಯಗಾರ್. ನಾಟ್ಯದೊಂದಿಗೆ ಇವರಿಗೆ ಹೆಚ್ಚಿನ ಪ್ರಸಿದ್ಧಿ ದೊರಕಿಸಿದ್ದು ಹಾಸ್ಯ ಪಾತ್ರಗಳು. ಯಕ್ಷ ಕ್ಷೇತ್ರದ ಪ್ರಸಿದ್ಧ ಹಾಸ್ಯ ರಸದೌತಣ ಉಣಿಸುವ ಪಾತ್ರಗಳಾದ ವಿಜಯ, ಮಕರಂದ, ದಾರುಕ, ಬಾಹುಕ, ರಕ್ಕಸ, ದೂತ, ನಾರದ ಮುಂತಾದ ಪ್ರಮುಖ ವೇಷಗಳ ನಟನೆ ಕಲಾ ರಸಿಕರ ಮನಮಂಟಪದಲ್ಲಿ ಅದೆಷ್ಟೋ ಕಾಲದಿಂದ ವಿಜೃಂಭಿಸುತ್ತಿದೆ. ಅಮಟಾಡಿ, ಕಟೀಲು, ಎಡನೀರು, ಕದ್ರಿ, ಪುತ್ತೂರು, ಸುಂಕದಕಟ್ಟೆ ಸೇರಿದಂತೆ 11 ಯಕ್ಷಗಾನ ಮೇಳಗಳಲ್ಲಿ ತಿರುಗಾಟ ನಡೆಸಿರುವ ಬಂಟ್ವಾಳ ಜಯರಾಮ ಆಚಾರ್ಯರು ಹೊಸನಗರ ಮೇಳದಲ್ಲಿ 10 ವರ್ಷಗಳಿಂದ ಬಣ್ಣ ಹಚ್ಚುತ್ತಿದ್ದಾರೆ. ತಮ್ಮ 19ನೇ ವಯಸ್ಸಿನಲ್ಲಿ ಬಣ್ಣದ ಲೋಕ ಪ್ರವೇಶಿಸಿದ ಇವರು ಪ್ರಸ್ತುತ 65 ವರ್ಷಗಳವರೆಗೂ ತೊಡಗಿಸಿಕೊಂಡು ಕಲಾಮಾತೆಯ ಆಶೀರ್ವಾದಕ್ಕೆ ಪಾತ್ರರಾಗಿದ್ದಾರೆ. ಕನ್ನಡ ಸಾಹಿತ್ಯ ಸಮ್ಮೇಳನ ಪ್ರಶಸ್ತಿ, ವಿಶ್ವಕಲಾ ಸಾಂಸ್ಕೃತಿಕ ವೇದಿಕೆ ಬೆಂಗಳೂರು, ತುಳು ಅಪ್ಪೆ ಕಲಾ ಬಳಗ ಕಲ್ಲಡ್ಕ ವತಿಯಿಂದ ತೆಲಿಕೆದ ರಾಜೆ ಬಿರುದು, ಕರಾವಳಿ ಯಕ್ಷಗಾನ ಕಲಾವಿದರು ಬೆಂಗಳೂರು, ವಿಟ್ಲ ಜೋಸ್ತ್ರಿ ಪ್ರತಿಷ್ಠಾನ ಪರ್ಕಳ, ಪಣಕಜೆ ಕ್ರಿಯೇಷನ್ಸ್ ಬೆಂಗಳೂರು, ವಿಶ್ವಕರ್ಮ ಸಂಘ ಬಂಟ್ವಾಳ, ಕಿನ್ನಿಗೋಳಿ ಮತ್ತು ದುಬೈ ಸೇರಿದಂತೆ 20ಕ್ಕೂ ಮಿಕ್ಕಿ ಪ್ರತಿಷ್ಠಿತ ಪ್ರಶಸ್ತಿ ಪುರಸ್ಕಾರಗಳು ಇವರಿಗೆ ಒಲಿದು ಬಂದಿದ್ದು, ಇದರೊಂದಿಗೆ ನಾಡಿನ 10 ಸಂಘ ಸಂಸ್ಥೆ, ಸಮಾಜ ಸೇವಾ ಸಂಸ್ಥೆಗಳು, ಪ್ರತಿಷ್ಠಾನಗಳು ಇವರನ್ನ ಪ್ರೀತಿ ಆದರದಿಂದ ಸನ್ಮಾನಿಸಿ ಗೌರವಿಸಿದೆ. ಧರ್ಮಪತ್ನಿ ಶ್ರೀಮತಿ ಶ್ಯಾಮಲಾ, ವರ್ಷ ಮತ್ತು ವರುಣ್ ಇಬ್ಬರು ಮಕ್ಕಳೊಂದಿಗೆ ಸುಂದರ ಸಾಂಸಾರಿಕ ಜೀವನವನ್ನ ನಿರ್ವಹಿಸುತ್ತಿರುವ ನಿಮ್ಮ ಬದುಕು ಸದಾ ಹಸನಾಗಲಿ ಎಂದು ನಮ್ಮ ಆರಾಧ್ಯ ದೇವರಾದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ನಿಮ್ಮ ಅನನ್ಯ ಕಲಾ ಸೇವೆಯನ್ನು ಮನ್ನಿಸಿ ಅದೇ ಆದರ ಗೌರವಗಳಿಂದ ಈ ಸನ್ಮಾನ ಪತ್ರವನ್ನ ಅರ್ಪಿಸುತ್ತಿದ್ದೇವೆ. ಸೊಲ್ಮೆಲು ಶ್ರೀಮತಿ ಪ್ರಿಯ ಹರೀಶ್ ಬೆರಗೆ ವಿತ್ತ ಚಾವಡಿತ ಚಿತ್ತಿನ ಮಾತ ಬಿಂಡಿಯ ನಕಲು ಸ್ವಾಮೀಜಿನ ಅನುದೊಂದು ದಾಖಲೆಗೆ ಮನಾದಿಗೆರೆ ಮಲ್ತೊಂದುಲ್ಲ ಕ್ಷೇತ್ರದ ಶಾಸಕರ ಚಿತ್ತಿನ ಬರತನ್ನೇ ಯೋಚನೆ ಮಾತ ಬಿಂಡಿಯ ನಕಲ ಒಟ್ಟು ಕೈ ಸೇರಾದೆ ಅವಜ್ಜಿ ಮನಾದಿಗೆನ ನಡಪುರದು ಕೊರಡು ಬೆಪ್ಪುದ ಶಾಲೆ ತಲ ವಸ್ತುದ ಹೊರಟು ನೆಂಪ ಕಾಣಿಕೆದ ಹೊರಟು ಅಕ್ಲೇನೆ ಮಾನ ಒಂದಿಲ್ಲ. ಯಕ್ಷಗಾನ ಕ್ಷೇತ್ರ ದಬ ಕರಾವಳಿ ಭಾಗದ ಗಂಡು ಕಳೆ ಯಕ್ಷಗಾನ ಅಂತ ಬಂತ ಚಿತ್ತಿನ ಯಕ್ಷಗಾನ ಕ್ಷೇತ್ರ ನನ್ನಲಾತು ಸಾಧನೆ ಚಿತ್ತಿನ ಅವಕಾಶ ನಿಕ್ಲೆಗೆ ತಿಕ್ಕಡು ಶ್ರೀಮಂತ ರಾಜಗುಳಿಗನ ಕರೆ ಪರಿವಾರ ದೈವ ದೇವರನ್ನ ಅನುಬಲ ನಿಖಲ ಒಟ್ಟುಗೆ ಎಪ್ಪಲ ಒಪ್ಪಾಡು ಪಂದ್ಕೊಂಡು ಚಿತ್ತಿನ ಡಪ್ಪುನ ಇಪ್ಪೊರ್ತುಡು ಅದವ ನರ್ತನೊಂದು ಮನಾದಿಗೆ ದೇವನ ಚಿತ್ತಿನ ಶ್ರೀಯುತ ಜಯರಾಮ್ ಆಚಾರ್ಯ ಬಂಟ್ವಾಳ ಅಂಚನೆ ಶ್ರೀಯುತ ದಿನೇಶ್ ಕಾವಲ್ಕಟ್ಟೆ ಮುಖ್ಯ 2 ಜನಕ್ಲ ಸೊಲ್ಮೇನ ಸಂದ ಒಂದು ಮಾನಾದಿಗೆ ಮಲ್ತಿನ ಚಿತ್ತಿನ ಮಾತ ಬಿನ್ನೆರೆಗಳ ಸೊಲ್ಮೇನ ಸಂದಾಯಿತ ಮಲ್ತಂದು ಲೇಸದ ದುಮ್ಮಗೆ ನಮ್ಮ ಬೇತೆ ಕಚ್ಚೋಗು ಅಗಪುನೇರ್ದವರ ನವೀನ್ ಶೆಟ್ಟಿ ಎಡ್ಮೆಮಾರ್ ಮೇರೆ ನಮ್ಮ ಈ ಲೇಸದ ಕಡಪುರ್ದು ಕೊರೋದಿಲ್ಲ ಈ ಲೇಸದ ನೆಂಪು ಆರ್ನ ಉಡಲ್ಡು ಏಪಲ ಉಪ್ಪೋಡು ಪನ್ಪುನು ಚಿತ್ತಿನ ಅಂಗಡಿ ನಮ್ಮ ಒಂಜಿ ನೆಂಪ ಕಾಣಿಕೆನ ಸಂದ ಒಂದಿಲ್ಲ ಶ್ರೀಯುತ ಧರ್ಮದರ್ಶಿಗಳು ಚಿತ್ತಿನ ಶ್ರೀಯುತ ಸತೀಶ್ ಬಂದಲೆ ಮೇರೆ
ನವೀನನ್ನಾಗ ಒಂಜಿ ನೆಂಪ ಕಾಣಿಕೆನೆ ಕೊರ್ದು ಈ ಲೇಸರ್ದು ಹರಿನೆ ಕಡಪುರದು ಕೊರಡು ಪಂದು ಭಿನ್ನ ತೊಂದುಲೆ ಬದುಲೆ ಮಾತೆನ್ನಲ ಹೆಕ್ಕೈ ತಾಟಿದ ಹೊರಟು ನವೀನ್ ಶೆಟ್ಟಿ ಎಡ್ಮೆ ಮಾರ್ ಬಹುಶಃ ನಮ್ಗೆ ತುಳುನಾಡದ ಆಟಿದ ಬಗೆಟ್ ಹೊಜಾತ ಪುರ್ಲದ ಪೊಲಬು ಮಂತು ಕೊರಿಯರು ನವೀನ್ ಶೆಟ್ಟಿ ಎಡ್ಮೆ ಮಾರ್ ಮೇರೆಗೆ ಸೊಲ್ಮೇನೆ ಸಂದ ಒಂದು ನನ್ನ ದುಂಬಗ ಇಳಿಸಿದ ದುಂಬಗ ಪಿನ್ನೆರಾದ ಉಪನಾರು ದವಾ ಈ ಒಂಜಿ ಕ್ಷೇತ್ರದ ಶಾಸಕಿಯರ್ಲ ಅಂದು ಜನಪ್ರಿಯ ಜನಮೆಚ್ಚಿದ ಶಾಸಕಿಯರು ರಾತ್ರ ಪಗೇಲು ಪಂದು ಪಣಂದು ಎಪ್ಪ ಫೋನ್ ಮಂತುಂಡಲ ಆ ಫೋನುಗೂ ಪ್ರತಿಸ್ಪಂದನೆ ಕೋರ್ಪುನ ಚುತಿನ ಮಲ್ಲ ಉಡಲದ ನರಮಾನಿ ಶ್ರೀಯುತ ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ ನಮ್ಮಟ್ಟುಗಳಿರು ಹಾರು ಭಿನ್ನಾದಿಗದ ಪಾತೆರಗ ಸ್ವರ ಅವಡು ಪಡೆದು ಹರಡ ಭಿನ್ನ ತೊಂದುಲ್ಲ ಶ್ರೀಮಂತ ರಾಜುಗಳಿಗಿನ ಪಾದಗಳಿಗೆ ನಮಿಸ್ತಾ ಹಾಗೆ ವೇದಿಕೆಯಲ್ಲಿರುವಂಥ ಶ್ರೀ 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 ಈಶ ವಿಠ್ಠಲದಾಸ ಸ್ವಾಮೀಜಿಯವರ ಪಾದಗಳಿಗೆ ನಮಿಸ್ತಾ ವೇದಿಕೆಯಲ್ಲಿರುವಂಥ ಎಲ್ಲ ಅತಿಥಿ ಗಣ್ಯರೇ ನೆರೆದಿರುವಂಥ ಎಲ್ಲ ಈ ಭಾಗದ ಈ ಕ್ಷೇತ್ರದ ಭಕ್ತಾದಿಗಳ ಹಲವಾರು ವರ್ಷಗಳಿಂದ ಸತೀಶ್ ಅಣ್ಣ ಮತ್ತು ಅವರ ತಂಡ ಕೋವಿಡ್ನ ಸಮಯದಲ್ಲಿರ್ಬೋದು, ಕೋವಿಡ್ನ ಸಮಸ್ಯೆ ಇಲ್ಲದೇ ಇರ್ಬೋದು, ಎಲ್ಲ ಸಮಯಗಳಲ್ಲಿ ಸಹ ಜನರಿಗೆ ಅವರ ಕಷ್ಟಗಳಿಗೆ ಸ್ಪಂದಿಸುವಂಥ ಕೆಲಸ ಮಾಡ್ತಾನೆ ಬಂದಿದ್ದಾರೆ. ಬಹುಶಃ ಇವತ್ತೊಂದು ದಿನ ಈ ಒಂದು ಕಾರ್ಯಕ್ರಮದ ಮೂಲಕ ಸೂಕ್ಷ್ಮವಾಗಿ ವಿದ್ಯಾರ್ಥಿಗಳಿಗಿರ್ಬೋದು, ನಮ್ಮ ಸಮಾಜದ ಬೇರೆ ಬೇರೆ ವರ್ಗದ ಜನರನ್ನು ಗುರುತಿಸಿ ಅವರಿಗೆ ಸನ್ಮಾನ ಮಾಡುವಂಥ ದೊಡ್ಡದಾದ ಕೆಲಸವನ್ನು ಬಹುಶಃ ದೇವರ ಹೆಸರಿನಲ್ಲಿ ಏನು ಮಾಡ್ತಾ ಇದ್ದಾರೆ. ಖಂಡಿತ ಅವರಿಗೆ ದೇವರ ಆಶೀರ್ವಾದ ಮತ್ತು ಜನರ ಆಶೀರ್ವಾದ ಖಂಡಿತ ಇದ್ದೇ ಇದೆ. ಇದರೆಲ್ಲ ನಡುವೆ ಸಹ ಆಟಿಡೊಂಜಿ ದಿನ ಪನ್ಪುನಂಚಿನ ಕಾರ್ಯಕ್ರಮ ನಮ್ಮ ಸೇರಿದೆ ಸತೀಶ್ ಅಣ್ಣ ಮಲ್ತೊಂದು ಲೇರ್ ನವೀನಣ್ಣ ಬಹುಶಃ ಪಂಡೇರು ಮಾತಾನೆಗ್ಲೆ ಒಂದೆತ್ತ ಅವಶ್ಯಕತೆ ದಾದ ಪನ್ಪುನಂಚಿನ ಜಾಸ್ತಿ ಭಾಷಣ ಮಲ್ಪರೆ ಮಸ್ತ್ ಜನಕ್ಕೂ ಲೇರು ಸ್ವಾಮೀಜಿಲ್ಲ ಪಾತೆರ ಒಳ್ಳೇರು ರಡ್ಡೆ ವಿಷಯ ಎದುರು ದೀಪೆ ಸೂಕ್ಷ್ಮ ಆಧಾರ ಒಂಜಿ ವಿಷಯ ಪಂಡೇರು ತಿರುಪತಿದ ಮೂಜಿನಾಲ್ ವಿಷಯ ಪಂಡೇರು ನಿಕ್ಲನೆ ಎದುರು ಮಿತ್ರದ ಎಂಚ ತೋಜೊಂದು ಐತನೇ ಪುದರ್ದೀತನ ಪನ್ಪುನ ವಿಷಯಕ್ಕೆ ಪಂಡೇರು ನಿಕ್ಲಿ ಕೇಂದ್ರ ಇಜ್ಜೆ ಗೊತ್ತಿಚ್ಚೆ ಮುಂದೆತ್ತ ನಮ್ಮ ಗ್ರಹಿಕೆದಾದ ಮಲ್ಪೊಡು ಬಂಡ ನಮ್ಮ ಇತಿಹಾಸದಾದ ಉಂಡು ನಮ್ಮ ಕ್ರಮೇಣ ಇನ್ನು ನೆನಪು ಬಿಡೊಂದಿಲ್ಲ. ನಮ್ಮ ಹಿರಿಯರು ಇತ್ತೆ ನಮ್ಮ ಇನಿಗುಲ್ಲೊಂದು ನಮ್ಮ ಪಂಚಾಂಗ ಓಪನ್ ಮಲ್ತಂಡ ಇರೋ ವರ್ಷ ಬೊಕ್ಕ ಏಪ ಗ್ರಹಣ ಆವುಂಡು ಏಪ ಗ್ರಹಣ ಆವಲ್ಲಿ ವಾ ಆ್ಯಂಗಲ್ಡ್ ಸೂರ್ಯ ಉಪ್ಪೆ ವಾ ಆ್ಯಂಗಲ್ಡ್ ಚಂದ್ರ ಮೂಮೆಂಟ್ ಆ ಒಂದು ಪುಂಡು ಈ ಮಾತ ವಿಷಯ ಪನ್ಪುನಂಚಿನ ಒಂದು ಶಕ್ತಿ ನಮ್ಮ ಪಂಚಾಂಗಗೊಂಡು ಇತ್ತೆ ಅವೇ ಪಂಚಾಂಗ ಅಂತ ತಂದು ಇರು ಪಿರವು ಪಂಡ ಮಹಾಭಾರತ ಟೈಮಡ್ ಯುದ್ಧ ಆಪನಂಚಿನ ಒಂಜಿ ಸಮಯಡ್ ನಕ್ಷತ್ರ ಪೂರ ಒಂದು ಪೂರ ನಮ್ಮ ದಾದ ರಾಶಿ ಗೀಶಿ ಪೂರ ಪನ್ಪ ಮಾತ ಓವೋ ಸ್ಥಾನ ಇತ್ತನ ಅಪಗ ಸೂರ್ಯಮಂಡಲಡು ನಕ್ಷತ್ರ ಪೂರ ಎಂಚೆ ಇತ್ತನೊಂದು ಪೂರ ವಿಷಯ ಇತ್ತದ ಪಂಚಾಂಗದ ಪಿರಪೋದು ತುಂಡ ಗೊತ್ತಾಪನ ಅಂಚಿನಂಚಿನ ಲೆಕ್ಕಾಚಾರ ಉಂಟು ಒಂದು ನಮ್ಮ ಜಾಸ್ತಿ ಇಂಟ್ರೆಸ್ಟ್ ಕೊರ್ಪುಚ್ಚ ಹೌದಾ ಅದನ್ನು ತುಂಬದಕ್ಲ ಮಲ್ತದೇರು ನಂಗೆ ದಾದ ಇತ್ತನದಲ್ಲ ಇಂಗ್ಲೀಷ್ ತಕ್ಲು ಪಂತಿನೇ ಅವಡು ಪಾಯ್ತೋಕರಸ್ ತೇರು ಬಂದು ನಮ್ಮ ನಿಕ್ಲೆ ಗೊತ್ತುಂಡ ಇಜ್ಜೆ ಗೊತ್ತಿಚ್ಚಿ ಏತೋ ದುಂಬೆ ನಮ್ಮ ವೇದಡ್ ಬರುತ್ತೆ ಅಂತ ವಿಷಯ ಮುಲ್ತುಡ್ದು ಸೂರ್ಯಗೆ ಏತ್ ಡಿಸ್ಟೆನ್ಸ್ ಪಂಡ ಈ ಹನುಮ ಚಾಲೀಸಡ್ ಕರೆಕ್ಟ್ ತೂಂಡ ಕರೆಕ್ಟ್ ಓದಿಂದ ಗೊತ್ತಾಪುಂಡು ಮುಲ್ತುದ ಸಣ್ಣಗೆ ಸೂರ್ಯಗೆ ದಾತ ಡಿಸ್ಟೆನ್ಸ್ ಉಂಡು ಪನ್ಪಿನ ವಿಷಯ ಎಲ್ಲ ಉಂಡು ಇಂಚನೆ ಪನೊಂದು ಪನ ಮಸ್ತ್ ವಿಷಯ ಉಂಡು ಮಾತ ಪಂಡ್ರೆ ಪೋಪುಚ್ಚಿ ಇನಿ ನಮ್ಮ ಇತಿಹಾಸ ನೆನಪು ಪುಂಡ ನಮ್ಮ ಇತಿಹಾಸ ಗೊತ್ತಿತ್ತಿನ ವ್ಯಕ್ತಿಗೆ ಮಾತ್ರ ದುಂಬು ಇತಿಹಾಸ ಮಲ್ಪುನಂಚಿನ ಶಕ್ತಿ ಬರ್ಪುಂಡು ನಮ್ಮ ಒಲ್ತು ಬೈದ ನಮ್ಮ ಇತಿಹಾಸ ದಾದ ನಮ್ಮ ಪೂರ್ವಜರ ದಾದ ಮಲ್ತದಿರು ಪನ್ಪುನಂಚ ಯೋಚನೆ ನಂಗೆ ಇಜ್ಜಾಂಡ ದುಮ್ಮುಗೆ ದಾದ ಮಲ್ಪರ್ಲ ಆಪುಚ್ಚಿ ದುಮ್ಮು ಇತಿಹಾಸ ಸೃಷ್ಟಿ ಮಲ್ಪುನ ಶಕ್ತಿ ನಮ್ಮ ಪುಚ್ಚಿ ಜೋಕ್ಲೆಗೆ ಅಪ್ಪೆನಕ್ಲೆ ಏರ್ಪುರ ಒಳ್ಳೆಯರು ಇಲ್ಲಡುಪುನ ಜೋಕ್ಲೆಗೆ ನಮ್ಮ ಇತಿಹಾಸ ದಾದ ನಮ್ಮ ವಾವಂಜಿ ವಿಷಯಡ್ ಎದುರು ಬೈದ ನಮ್ಮ ಪೂರ್ವಜರ ದಾದ ಪೂರ ಮಲ್ತದೇರು ಅವೇ ಒಂದು ಭಾಗ ಆಟಿಡೊಂಜಿ ದಿನ ಈ ಆಟಿಡು ದುಂಬು ಪೂರ ದಾದ ಆ ಒಂದು ಇತ್ತಂಡು ದಾದ ವ್ಯವಸ್ಥೆ ಇತ್ತಂಡು ನವೀನಣ್ಣ ಮಾತ ಪಂಡೇರು ಇತ್ತದ ಈ ನಗರದ ಜೀವನದ ನಂಗೆ ದಾದ ಈ ವಿಷಯದ ಬಗ್ಗೆ ಮಾಹಿತಿ ಕೊರ್ಪುನಂಚಿನ ಜನಕ್ಲ ನಂಗೆ ಒಪ್ಪುಚ್ಚಾರು ಇತ್ತದ ಜನ್ರೇಷನ್ಗೆ ಒಂತೆ ಗೊತ್ತುಂಡು ದುಮ್ಮದ ಜನ್ರೇಷನ್ ಇಕ್ಲಿನ ಇಲ್ಲಡುಪುನ ಜೋಕ್ಲು ಮಲ್ಲ ಅನಾಗ ಅಕ್ಲಿಗೆ ಆಟಿಡು ಒಂಜಿ ದಿನ ಬಿಡ್ದು ಅವು ದಾಯಿಗೆ ಆಟಿ ಇತ್ತಂಡು ಆ ಒಂಜಿ ವ್ಯವಸ್ಥೆ ದಾದ ಕೃಷಿತ ವ್ಯವಸ್ಥೆ ದಾದ ನಮ್ಮ ನಂಬಿಕೆ ದಾದ ನಮ್ಮ ಸಂಪ್ರದಾಯ ದಾದ
ಚೌತಿ ಬೇತೆ ಬೇತೆ ರೀತಿಯ ಹಬ್ಬ ಹರಿದಿನದ ಆದ ಉಂಡು ದಾಯಿಗೆ ಮಲ್ತೊಂದುಲ್ಲ ಮಾತಾ ವಿಷಯ ನೆನಪೋಪುನ ಒಂಜಿ ದೊಡ್ಡದಾದ ದುರಂತ ಆಪುನದ ಒಂಜಿ ವ್ಯವಸ್ಥೆ ಬರ್ರೆ ಸಾಧ್ಯತೆ ಉಂಡು ಅಪ್ಪೆನ ಕ್ಲಿಯರ್ ಪೂರ ಒಳ್ಳೆಯರು ನಮ್ಮ ಎಲ್ಲಡುಪುನ ಜೋಕ್ಲೆಗೆ ನಮ್ಮ ಸಂಸ್ಕೃತಿ ಭಗವದ್ಗೀತೆ ಎಪ್ಪೋಡು ಮಹಾಭಾರತ ಎಪ್ಪೋಡು ನಮ್ಮ ಹಬ್ಬ ಹರಿದಿನದ ಬಗ್ಗೆ ಒಂತೆ ಮಾಹಿತಿ ಕೊರ್ಪುನಂಚಿನ ಕೆಲಸ ಮಲ್ತಂಡ ದುಂಬು ಈ ಸನಾತನ ಸಂಸ್ಕೃತಿ ಉರಿಪಾವನಂಚಿನ ಬೇಲೆ ಆಯರ ಸಾಧ್ಯ ಉಂಡು ಪನ್ಪುನಂಚಿನ ಪಾತ್ರೆ ಪನೊಂದು ಇನ್ನು ಎಂಕ ಮೂಲು ಬಹುಶಃ ಶ್ರೀಮಂತ ರಾಜಗೋಳಿಗನ ಲೆಪ್ಪುಗೆ ಪನೋಲಿ ಸತೀಶಣ್ಣನ ಮೂಲಕೆಲ್ಲ ಇದೇರು ಏಪಲ ಸತೀಶಣ್ಣ ಭಾರಿ ಒಂಜಿ ಎಡ್ಡೆ ಸಮಾಜಮುಖಿ ಬೇಲೆ ಮಲ್ತೊಂದು ಪುನಂಚಿನ ವ್ಯಕ್ತಿ ಐಕೋಸ್ಕರ ಖಂಡಿತ ಈನ ಪಿರೋಡು ನಮ್ಮ ಉಲ್ಲ ಪನ್ಪುನಂಚ ಪಾತೆರಗೋಸ್ಕರ ಇನಿ ಬೈದೆ ಪನ್ಪುನ ಪಾತೆರ ಪನೊಂದು ಮಾತೆರಗಳ ಎನ್ನ ಇನಿ ಆಟೊಂಜಿ ದಿನ ಎಡ್ಡೆಡ್ ಆವೋಡು ನಮ್ಮ ಇಲ್ಲದ ಜೋಕ್ಲೆಗೆ ಮಾತ ಈ ವಿಷಯ ಗೊತ್ತಾವಡು ಪನ್ಪನ ಪಾತೆರ ಪನೊಂದು ಎನ್ನ ಪಾತೆರ ಮುಗಿಪಾವೆ ಭಾರತ್ ಮಾತಾ ಕಿ ಜೈ. ಸೊಲ್ಮೆಲು ಭರತನ ಭರತನಾಗ ತುರ್ತು ಕಜ್ಜ ಹೆಚ್ಚಿನಿರ್ದ ಅವರ ಹಾರ ಇಲೇಸರ್ದು ಅಗಪ್ಯರವಿಲ್ಲರು ಆಡ ಭರತನೆ ಒಂಜಿ 2 ನಿಮಿಷದ ಪೊರ್ತು ಎಂಗ್ಲ ಒಟ್ಟಿಗೆ ಚಾವಡಿ ಡುಪ್ಪೋಡು ಪನ್ಪನ ಚಿತ್ತಿನ ಎಂಗ್ಲನ ಅಂಗ ಆಸೆ ಅಚಾದೆ ದನ ದುಂಬಗಿ ಎಕಡೆ ಪಂಡಿಲಗನೆ ಹಿನಿತ ದಿನ ಬಿತ್ತು ಬೇತೆ ಕಜ್ಜುದ ನಮ್ಮ ಸಸ್ಸನ್ನೇ ಹಚ್ಚಿ ನಮ್ಮ ಮಾಡಿ ಟೀಮು ಸೇರ್ದೆ ಅಟ್ಟನೆ ಮಲ್ತೊಂದ ತಂಡ ಸೇರ್ದು ಐಟೆ ಈ ಪಚ್ಚನಾಡಿದ ಗ್ರಾಮಡಿ ಏತು ಇಲ್ಲುಂಡ ಆ ಇಲ್ಲಡು ಎಲ್ಪ ವರ್ಷದ ಮಿತ್ತದ ಏತು ಚನೋಲೇರ ಅಕ್ಲೆಗೆ ಉಂಜಿ ಇಲ್ಲದ ಒರಿಯಾಗ ಅರಿಪಟ್ಟು ನನ್ನ ಚುತ್ತಿನ ಆ ವ್ಯವಸ್ಥೆ ಎಲ್ಲ ಇನ್ನಿತ ಲೇಸು ನಮ್ಮ ದಿವಂದ ಅಚಾದೆ ಭರತನ ಕೈಟೆ ಒಂಜಿ 5 ಜನಕ್ಕೆ ಸಾಂಕೇತಿಕವಾದ ಒಂಜಿ 5 ಜನಕ್ಕೆ ನಮ್ಮ ಭರತನ ಕೈ ಹಿಡಿದು ಕೊಡ್ದು 5 ಬೊಕ್ಕ ಅಲ್ಪ ಹೆಂಗಲ ಕೌಂಟ್ರ್ ಉಂಡು ಕೌಂಟ್ರ್ ಟೆಂಗುಲು ಬಾಕಿದ ಮಾತೆರೆಗಳ ಅರಿನ ಪಟ್ಟು ನನ್ನ ಚುತ್ತಿನ ಅಟ್ಟನೆ ಮಲ್ಪುವ ಅವೊಂಜಿ ಪುದರನ ಲೆತ್ತು ಪನಡು ನಡೆದು ಯಾನ ಲೀಲಾವತಿ ಮೇರೆ ಮಿತ್ತ ಚಾವಡಿಗೆ ಬರ್ತದೆ ಒಂಜಿ ಆ ಒಂಜಿ ಪುದರನ ಲೆತ್ತು ಪನಡು ಬಂದು ಪಿನ್ನೈತೊಂದುಲ್ಲೆ ನಾಗವೇಣಿ ರಾಜೀವಿ ಪುಷ್ಪ ರಾಮಚಂದ್ರಾಚಾರಿ ಕಲ್ಯಾಣಿ ಚಂದ್ರಾವತಿ ಪುದರ್ಲೆತ್ತಿನ ಕುಲು ಮಿತ್ತ ಚಾವಡಿಗೆ ಬರಡು ಲಿಂಗಪ್ಪ ದಾಸ ಕೂಸಪ್ಪ ಶೇಖರ್ ಶೆಟ್ಟಿ ಪುದರ್ಲೆತ್ತಿನ ಕುಲು ಐನತ್ತು ಬೇಗ ಬರಡು ಶೇಖರ್ ಶೆಟ್ಟಿ ಅಶೋಕ ಲಿಂಗಪ್ಪ ದಾಸ ಅಶೋಕ ಪುಷ್ಪ ಚಂದ್ರಶೇಖರ್ ಸಾಂಕೇತಿಕವಾದ ಒಂದು 5 ಜನಕ್ಕೆ ಅದಿನ ಗುರುಪುನ ಮುಖೇನ ಭರತನ ಕೈದಾರಿ ಗುರುಪುನ ಮುಖೇನ ಸಾಂಕೇತಿಕವಾದ ಚಾಲನೆ ಕೊರಿಯ ನನ್ನ ಅಲ್ಪ ಇಂಗ್ಲ ಕೌಂಟ್ರ್ ಉಂಡು ಅಲ್ಪ ಅರಿನ ಕೊರ್ಪುನ ಚುತ್ತಿನ ವ್ಯವಸ್ಥೆ ಮಲ್ಪುವ ಸುಮಾರು ನಂಗೆ 250 ಮುಟ್ಟ ಮರಮಟ್ಟ ನಕ್ಕೆ ಪುದರ್ ಬೈದಿನ ಅಂಚಾದ 6 ಜನ ಕರಿಪಟ್ಟು ಚಿತ್ತಿನ ವ್ಯವಸ್ಥೆ ಮೂಲ ಅವೊಂದುಂಡು ಬರತನೆ ತುರ್ತ ಕಾರ್ಯದ ನಿಮಿತ್ತ ಹಾರ ಅಗಪನೇರ್ದವ್ರ ಅರೆನೆ ನಮ್ಮ ಮಾತೇನಲ್ಲ ಪರವಾದ ಅರೆಗೆ ಜಿಂಜಿನ ಉಡಲ್ದ ಸೊಲ್ಮೆನ ಸಂದಾದ ಅರೆನೆ ಇಲೇಸರ್ದ ಕಡಪುರ್ದು ಕೊರದಿಲ್ಲ ಅರೆಗೆ ನಮ್ಮ ಧರ್ಮದರ್ಶಿಲು ಸತೀಶ್ ಬಂದಲ ಬೇರೆ ನೆಂಪ ಕಾಣಿಕೆನೆ ಸಂದಾವನ ಮುಖೇನ ಇಲೇಸರ್ದ ಅರೆನೆ ಕಡಪುರ್ದು ಕೊರದಿಲ್ಲರೆ ಮೊಕೆದಿದೆ ಬತ್ತಿನೇಕೆ ನಮ್ಮ ಭರತನಾಗ
ಸೊಲ್ಮೇನೆ ಸಂದ ಒಂದಿಲ್ಲ ಸೊಲ್ಮೇಲು ಬರತನ ನನ್ನ ಅದುಂಬಗೆ ಲೇಸನ ದುಂಬುಕು ಒಂದು ದುಂಬತ್ತೊಂದು ಲೇಸದ ದುಂಬಗೆ ಬೀನೇರಾದು ಪುನಶ್ಚಿತ್ತಿನಾರು ತುಂಬ ಸೊಲ್ಮೇಲು ಬರತನ ನನ್ನ ಲೇಸದು ಬೀನೇರಾದು ಪುನಾರು ಇವನಿ ಬಿನ್ನೇರ ಪಾತ್ರ ಏನಿರ್ದು ಬೊಕ್ಕ ನಮ್ಮ ಸುಮಾರು ಜನ ಸಾಧಕಿಯರ ನಗ್ಲಿಗೆ ಮಾನಾದಿಗೇನು ಮಲ್ಪೆರವಿಲ್ಲ ಈತ ಲೇಸದ ದುಂಬಗೆ ರಂಗಭೂಮಿ ಅದಪ್ಪು ಚಲನ ಚಿತ್ರ ಅದಪ್ಪು ನಾವು ತುಳು ಅದಪ್ಪು ಕನ್ನಡ ಅದಪ್ಪು ನೆಟ್ಟು ಮಾತ ಹಿಡೇನ ಬಿಂದಿನ ಚುತ್ತಿನ ಅವರಿ ಹಿರಿಯ ಕಲಾವಿದೆ ಈಗಲ ಮಾತನ್ನೆಲ್ಲ ಹೋಗದ ಅಮ್ಮ ಸರೋಜಿನಿ ಅಮ್ಮ ಇನಿ ನಮ್ಮೊಟ್ಟು ಗುಲ್ಲೇರೆ ಬಹುಶಃ ಮುರಣಿಯರಿಗೆ ನಾಟಕ ರಂಗದ ಅರೆ ಬಿಂದಿನೇ ಕರೆಗೆ ಒಂಜಿ ಕರ್ನಾಟಕ ರಾಜ್ಯದ ಮಲ್ಲ ಮಟ್ಟದ ಒಂಜಿ ಪುಗಾರ್ತೆಲ್ಲ ಪ್ರಶಸ್ತಿಲ್ಲ ಅರೆ ದೆತೊಂದೇರೆ ಚಿತ್ತಿನ ಸರೋಜಿನಿ ಅಮ್ಮ ಇನ್ನಿತ ದಿನ ನಮ್ಮೊಟ್ಟು ಗುಲ್ಲೇರೆ ಅರೆ ಒಂಜಿ ಲೇಸದ ಬಗೆಟ್ ರಡ್ಡು ಪಾತಿರಡು ಪಡೆದ ಅರಡ ಭಿನ್ನ ಆಯ್ತಂದುಲ್ಲ ಶ್ರೀಯುತ ಶ್ರೀಮತಿ ಸರೋಜಿನಿ ಶೆಟ್ಟಿ ಮೇರಡ ಸುರುಕಾದು ಎನ್ನ ಕರಿದಿಪೋಯಿನ ಎನ್ನ ಅಮ್ಮನ ನೆನವರಿಕೆ ಮಲ್ತೋನ್ವೆ ಅಂಚೆನೆ ಈ ಜಾಗಡು ನೆಲೆಯದು ಪುನಃ ಮಾತ ದೈವ ದೇವರೆಲೆನು ಭಕ್ತಿಡು ಸುಗಿಪುವೆ ಅಂಚೆನೆ ವೇದಿಕೆಡು ಪುನಃ ಪರಮ ಪೂಜ್ಯ ಸ್ವಾಮಿಲೇನ ಪಾದಗು ಸಾಷ್ಟಾಂಗ ಪ್ರಣಾಮ ಮಲ್ಪುವೆ ಅಂಚೆನೆ ವೇದಿಕೆಡು ಪುನಃ ಮಾತ ಗಣ್ಯಾತಿ ಗಣ್ಯರೆಗು ತುಳುತ್ತ ಮಾತ ಅಭಿಮಾನಿಲೆಗು ಶ್ರೀ ಕ್ಷೇತ್ರದ ಪೂರ ಧಾರ್ಮಿಕ ಬಂಧುಲೆಗು ಎನ್ನ ಉಡಲದಿಂಜಿನ ಸೊಲ್ಮೆಲು ಸಂದವೆ ಆಟಿದ ಎಡ್ಡೆ ಪುನು ಬೈಕ್ವೆ ಆಟಿದ ಒಂಜಿ ಕೂಟ ಪಂದ ಪನ್ನಗ ನಂಗೆ ಆಟಿ ತಿಂಗಳು ಪನ್ನಗ ನೆನೆಪಾಪಿನಿ ಜೋರದ ಕೀರಿ ಕಟ್ಟಿದ ಬರ್ಸ ದಯ ಪನ್ನಗ ಯಾನು ಜೋಕುಲು ಉಪ್ಪುನಗ ಇಂಕ ಆಟಿ ತಿಂಗಳು ಇಂಕ ನೆನೆಪುಂಡು ಏತ್ ಅವೇನು ಎನ್ನೆರೆ ಸಾಧ್ಯಜ್ಜಿ ಇತ್ತೆ ಏತು ಬದಲಾವಣೆ ಆತನು ನಮ್ಮ ಪ್ರಕೃತಿ ಏತು ಬದಲಾವಣೆ ಕೊಡ್ತು ನಂಗೆ ಅಪ್ಪಗ ಇಲ್ಲದ ಉಲ ಇದ್ದು ನಂಗೆ ಪಿದಡರೆ ಕಷ್ಟ ಹೊಂದಿತ್ತಂಡು ಎನ್ನ ಅಮ್ಮ ಎಂಕಲ ಎಲ್ಲಿ ಪುನಗ ಬಾರಿ ಕಷ್ಟದ ದಿನಕುಲು ಬಾರಿ ಬಡತನದ ದಿನಕುಲು ಎನ್ನ ಅಮ್ಮ ಕೆಲಸಕ್ಕೆ ಪಿದೇಡರೆ ಬರ್ಸ ಏಪ ಪೋಪುಂಡು ಬಂದು ಇಂಚ ಬಾಕಿಲಿಡು ಮುಲಿತ ಇಲ್ಲ ಎಂಕಲ್ ಎತ್ತೀನಿ ಆ ತಗ್ಗದು ಬಗ್ಗದು ನಿಲ್ಕುನು ಅಯ್ಯೋ ಈ ಕರ್ಮ ಈ ಬರ್ಸ ಏಪ ಬುಡ್ದು ಪೋವು ನನ್ನೆಲ್ಲ ಬರ್ಸ ಪೋತು ಜತ ಏಪ ಬುಡ್ದು ಪೋವು ಪನಗ ಕೆಲಸ ಪೋಂಡವಲ್ಲ ನಷ್ಟ ಅತ್ತ ಎನ್ನ ಅಮ್ಮನ ಆ ಒಂಜಿ ನೆತ್ತ ಎಂಕ್ಲೆ ಅಮ್ಮ ಕಾಳಜಿ ಎಂಕ್ಲು ರಡ್ಡಿ ಜನ ಜೋಕುಲು ಎನ್ನ ಅಮ್ಮ ಎಂಕ್ಲೇನು ಬಾರಿ ಕಷ್ಟೋಡು ಸಾಂಕಿನ ದಿನಾವು ಆ ಆಟಿದ ತಿಂಗಳು ಏತು ಕಷ್ಟ ಜನಕಲಿಗೆ ಸಿರ್ಕು ಸಂಕಟ ಇಂಚಿನ ಮಾತ ಆ ಒಂದಿತ್ತನು ದಾಯ ಪನ್ನಗ ಕಾರಣ ದಾಯ ಪನ್ನಗ ಅತಿಯಾಯಿನ ಬರ್ಸ ಭೂಮಿ ಪೂರ ಚಂಡಿ ಆನಗ ಪೂರ ಈ ಪಜಿರು ಇರೇಕುಲು ಪೂರ ಕುರಿದು ಐಟ್ ಪೂರ ಉಮಿಲು ಉಂಡಾಪುಂಡು ಆ ಉಮಿಲು ತುಚ್ಚಿಂಡ ಅವು ನಮನದ ದುಂಬು ಈ ಆಟಿ ತಿಂಗಳು ಯಾನು ತೂತಿನ ನೆನಪು ಎಂಕ್ ಜೋಕುಲು ಪುನಗ ಹೆಚ್ಚಿನ ಇಲ್ಲಡು ಒರಿಲ ಜಪ್ಪಾನಿನ ಇಲ್ಲುಜ್ಜಿ ಜ್ವರನ ತರೆಬೇನೆನ ಕಕ್ಕುನು ಬಂಜಿಬೇನೆ ಇಂಚಿನ ಮಾತ ಇತ್ತನೇ ಇತ್ತುಂಡು ಇದಕ್ಕೆ ಮಾತ ಕಾರಣದಾದ ಪನ್ನಗ ಆ ಆಟಿ ತಿಂಗೊಳ್ದ ಒಂಜಿ ಈ ಕ್ರಿಮಿ ಕೀಟೋಲು ಮಾತ ಉಂಡು ಮಲ್ಪುನಂಚಿನ ಮನುಷ್ಯ ಗುಂಡು ಮಲ್ಪುನಂಚಿನ ಸೀಕು ಕಾಯಿಲೆಲು ಆಂಡ ಆಟಿದ ತಿಂಗಳು ಪನ್ನಗ ದಾಯ ಈ ಕಾಯಿಲೆನು ಈ ನೇನು ಮಾತ ಪರಿಹಾರ ಆಯರೆ ಎಂದು ಮಾತೊಂದು ಮಲ್ಪರಿ ನಮ್ಮ ಆಟಿ ಕಳಂಜವನ್ ಪನಮ್ಮ ಆಟಿ ಕಳಂಜ ಈ ನಮ್ಮ ಊರುದ ಈ ಸಿರ್ಕ್ ಸಂಗಡಲಿನ ಮಾತ ಮಾಜಾಯರೆ ಆಟಿ ಕಳಂಜನ ಈಶ್ವರ ದೇವರು ಭೂಮಿಗೆ ಕಡಪುಡ್ದೇರು ಪಂಪಿನ ಒಂಜಿ ತುಳುವೇರಿನ ಒಂಜಿ ನಂಬೋಲಿಕೆಲ್ಲ ಉಂಟು ಆಟಿದ ತಿಂಗಳು ಈ ಪೊಸಾತ್ ಮದ್ಮೆಯಾದ ಬತ್ತಿನ ಮದ್ಮಲ್ನಕಲು ಅಪ್ಪೆಲ್ಲಡೆ ಕಂಡನಿಲ್ಲಡೆ ಬರ್ಪಲು ಅಲ್ಲೇನು ಅಪ್ಪೆಲ್ಲಡೆ ತೊಂದೋದು ಆಟಿಕುಲ್ಲರೆ ಬರ್ಪಿನಿ ಪೊಣ್ಣು ಆಟಿಕುಲ್ಲರೆ ಪೋಪಿನಿ ಪನ್ಪಿನಂಚಿನ ಸಂಪ್ರದಾಯ ಬೊಕ್ಕ ಈ ದೈವಲು ಮಾತ ಗಟ್ಟಮಿ ತರುವ ಐತ ಅಕ್ಕಲ ಒಟ್ಟಿಗೆ ಎತ್ತಿನ ಕುಲೆಕಲನ್ನು ಪೂರ ಬುಡ್ದು ಪೋಪ ಪನ್ಪಿನ ಒಂಜಿ ನಂಬೋಲಿಗೆ ಅಂಚಾದು ಈ ನಮ್ಮ ಆಟಿ ತಿಂಗಳು ಆಟಿದ ಅಗೇಲು ಪಂಡದು ಮಲ್ಪೋನಮ್ಮ ಆಟಿಡು ಅಗೆಲು ಬೊಕ್ಕ ಕರಿದು ಪೋಯಿನ ಎಲ್ಲಿಯ ಪ್ರಾಯದ ಜನಕಲು ಜವಣೇರಿ ಇತ್ತಂಡ ಈ ಆಟಿ ತಿಂಗಳು ಮದುಮೆ ಮಲ್ಪುನಲ ಒಂಜಿ ಕಾರ್ಯಕ್ರಮ ನಡಪುಂಡು ಪಂಡದು ಒಂಜಿ ನಂಬೋಲಿಕೆ ಅತ್ತು ಅವು ಅಂದಲ
ಕುಲೆಕ್ ಮದ್ಮೆ ಬಂಡದು ಅವು ಆಪಿನಂಚಿನ ಬೊಕ್ಕ ನಮ್ಮ ಈ ತುಲೆ ಎಲ್ಲಂಜಿನತೆ ಒಂಜಿ ಕೆಲವೇ ದಿನೊಟ್ಟುನಂತ ಆಟಿದ ಅಮಾವಾಸ್ಯೆ. ಈ ಆಟಿದ ಅಮಾವಾಸ್ಯೆಡ್ ಆಯ್ತೊಂಜಿ ನಮ್ಮ ಪಾಲದ ಕೆತ್ತೆ ಬರ್ಪಿನಂಚಿನ ಒಂಜಿ ಸಂಭ್ರಮ ಬೊಡಾಯಿನ ಒಂದು ಸಂಭ್ರಮ ಒಂಜಿ ರಾಯ್ಕಲ ಒಂದು ಕ್ರಮ ಉಂಡು. ಆಯ್ನಾತ್ ಬೇಗ ಲಕ್ಕದು ಉರ್ಬಿಲ್ ಪೋದು ಕೆತ್ತೇನು ಕೆತ್ತೋಡು 5 ಬೊಕ್ಕೈನು ಇಲ್ಲಡೆ ಕಂತದು ಬೊಳ್ಳು ಕಲ್ಲು ಪೂರ ಪಾಡ್ದು ಮಲ್ತದು ಬೊಳ್ಳುಳ್ಳಿ ಅಂಚಿನ ಮಲ್ತ ಕಷಾಯ ಮಲ್ತದು ನಮ್ಮ ಪರೋಡು ಪಂಡದು. ಅವು ಏಪ ಪರೋಡು ಸೂರ್ಯೋದಯ ಉದಯಿಸನೇಕ್ ಮಸ್ತ್ ದುಮ್ಮು ನಮ್ಮ ಪರ್ಣನೆ ಐಟ್ ಮಾತ 1000 ಬಗೆದ ಮರ್ದುಲು ಸೇರುದುಪ್ಪ ಪಂಡದು ಒಂಜಿ ನಮ್ಮ ನಂಬೋಲಿಕೆ. ಅವು ವಿಷಯ ಅಂದಲ್ಲ ನಂಬೋಲಿಕೆ ಮಾತ್ರ ಅತ್ತವು ಐತೆ ಒಟ್ಟಿಗೆ ಅವು ಮಸ್ತ್ ಉಷ್ಣ ಮಸ್ತ್ ಅವು ದೇಹ ಉಷ್ಣ ಪಂಡದು ನಾವು ಮೆಂತ್ಯದ ಗಂಜಿ ಉನ್ಪ ಇನ್ನು ಮಾತ ಒಂಜಿ ಬೊಕ್ಕ ನಮ್ಮ ಈ ಆಟಿ ತಿಂಗಳು ತಿಕ್ಕು ನನ್ನ ಎದ್ದು ದುಂಬು ಆರು ನವೀನ್ ಪಂಡೇರು ಮಾತೆಲ್ಲ ಪಂಡೇರು ನನ್ನ ಪನಿಯರೇ ಉಲ್ಲೇರು ಯಾನು ಪನ್ಪಿನೇ ಪಂಡದು ದಯ ಮಲ್ತದ ಎನ್ನಡಿ ದಯ ಪನ್ನಾಗ ಹೆಂಗೆ ಗೊತ್ತಿತ್ತಿನ ಅನುಭವನು ಯಾನು ಬೊಕ್ಕ ಯಾನು ಭಾಷಣಕಾರ್ತಿ ಅತ್ತು ಯಾನು ಎನ್ನ ಸಮಯೋಚಿತವಾದ ಎನ್ನ ಉಡಲ್ಡ್ ಬತ್ವಿನಾರ ಪಾತೆರలను ಯಾನು ಎನ್ನಾಕಲೆಡ ಪಟ್ಟೊಂದುಲ್ಲೆ ನೆಟ್ಟು ಈ ಪಂಡಿನ ತೇವು ತಜಂಕ್ ಇಂದು ಮಾತ ಒಂಜಿ ರೀತಿದ ಮರ್ದು ಭಾರಿ ಎಡ್ಡೆವು ಆರೋಗ್ಯಗೂ ಮಾತ ನಿಜವಾದ ಮಸ್ತ್ ಎಡ್ಡೆವು. ನವೀನ್ ಪಂಡಿರ ಒಂಜಿ ರೀತಿದ ಕ್ಯಾನ್ಸರ್ನ ಗುಣ ಮಲ್ಪುಂಡು ಪಂಡದು ಅಂದು ಸತ್ಯಲ ಅಂದ ಯಾನು ಒಂಜಿ ಕೋಡೆತ್ತು ಮುರಣಿ ಎಂಕಲ ಇಲ್ಲಡೆ ಪತ್ರಡೆ ಮಲ್ತದಿತ್ತೆ ಎಂಕಲು ಎನ್ನ ಮಗನ ಬಾಲೆ ಎಲ್ಲಿಯ 4 ವರ್ಷದ ಪುಣ್ಣು ಬಾಲೆ ಬತ್ತನು ದುಡ್ಡ ಇನಿ ಬ್ರೇಕ್ಫಾಸ್ಟ್ ದಾದ ಕೆಂಡು ಅಲ್ಲೇ ಭಾರಿ ಇನಿ ಎಡ್ಡೆ ಟೇಸ್ಟದ ಬ್ರೇಕ್ಫಾಸ್ಟ್ ಮಗ ದಾದ ನೀ ತೂಲಿ ಏಬೇ ನುದಾದ ಕಜಾವು ದಾ ಪತ್ರಡ್ಡೆ ಕಜಾವ ತೋಜಿನ ದಾಯ್ ಪನ್ನಾಗ ಇತ್ತದ ಜೋಕುಲಿಗೆ ನೂಡಲ್ಸ್ ಮ್ಯಾಗಿ ಪನ್ನೀರ್ ಇಂಚಿನ ಮಾತ ನಮ್ಮ ಆ ಜಂಕ್ ಫುಡ್ಡನ್ನು ಮಾತ ಕೊರ್ಪ ಇಂಚಿತ್ತಿನ ಮಾತ ಆಹಾರ ಫುಡ್ಡನ್ನು ನಮ್ಮ ಜೋಕುಲಿಗೆ ತಿನ್ಕೊಂಡು ದಾಯ್ ಪನ್ನಾಗ ಜೋಕುಲ ಆರೋಗ್ಯಗೂ ಬೆಳವಣಿಗೆ ಇವನ್ ನಂಗೆ ಕಾಣಲ್ಲ ಮಸ್ತ್ ಎಡ್ಡೆ ಅವಿನ ಮಾತ ತಿಂದದು ನಮ್ಮ ಅಂದ ಬೊಕ್ಕ ಈ ಆಟಿ ತಿಂಗಳದ ಆಚಾರ ವಿಚಾರಲು ಮಾತ ಉಂಡತ್ತ ಭಾರಿ ಒಂಜಿ ಸಂಭ್ರಮಡು ನಡತೊಂದಿತ್ತೆ ನೆಟ್ಟು ಈ ಆಟಿ ತಿಂಗಳು ಬೇತೆ ಆಟಿ ತಿಂಗಳದ ತೆನಸಲೇನ ನಮ್ಮ ತೂಪ ಇತ್ತೆ ದುಂಬುದ ಆ ಒಂಜಿ ಬದಲಾವಣೆ ಬದಲಾದ ಇತ್ತೆ ಮಸ್ತ್ ಈ ಸಂಘಟನೆಲು ಸಂಘ ಸಂಸ್ಥೆಲು ಬೊಕ್ಕ ಇಂಚಿನ ಅಂಚಿನ ಒಂಜಿ ಪವಿತ್ರ ಇಂಚಿನ ಕ್ಷೇತ್ರಡು ಈ ಆಟಿದ ಕೂಟ ಅಂಚಿನ ಸಂಭ್ರಮ ದಾನಗ ಮಸ್ತ್ ಸಂತೋಷ ಆಪುಣ್ ಎಂಕ್ ಆಟಿದ ಕೂಟ ಈ ಹಿಂದೆಕ್ ಯಾನೊಂದು ಸುರುತ್ಕಾದ ಬರ್ಪಿನತ್ತು ಯಾನ್ ಮಾತ ಸತೀಶ್ ಬಂದಲೆ ಮಲ್ಪವನ ಈ ಕ್ಷೇತ್ರದ ಮಾತ ಕೆಲಸಗಳ ಏನನ್ನು ಸತೀಶ್ ಲೆಪ್ಪೆರೆಂಡು ಭಾರಿ ಅಭಿಮಾನುಡು ಎಂಕವು ಆ ಶ್ರೀಮಂತರಾಜಗುಳಿಗನ ಅನುಗ್ರಹ ಈ ದೈವ ದೇವರಿನ ಅನುಗ್ರಹ ಅಂದ ಪಂದ್ಯಾನ ಎನ್ನುವೇನು ಮತ್ತು ಎಂಕ ದೈವನಗ ಸತೀಶ್ ಪನ್ನಗ ಎಂಕಿಡೆ ಬರೋಡೆ ಬರಂದ ಮನಸ್ಸೇನಕ್ಕೆ ಏನು ನೇಜಿ ನಿಜವಾದ ಕೋಡೆ ಮುರಣಿ ಎಂಕ್ 4 ದಿನಕ್ಕೂ ಎಂಕ್ ಬೇರೆ ಕಾರ್ಯಕ್ರಮ ಇತ್ತೇನೆ ಎಂಕ್ ಆಂಡಲ ಎಂಕ ಆಯಸಾದ ಕುಲ್ಲುಗದ ಆದ ಪೋಪಿನಿ ಬಂಡದ ಆಯ್ತಜಿ ಇದೇ ಮಲ್ಪಿನನೇ ಒಂಜಿ ಉಲ್ಲಾಸ ಸತೀಶ್ ಯಾನು ಒಂಜಿ ವಿಷಯ ಈ ವೇದಿಕೆ ಏರನ್ನ ಪುಗರುಣ ವೇದಿಕೆ ಅತ್ತೊಂದು ಇನ್ನಿತ ಎಂಚಿನ ಲೇಸು ಗೊತ್ತುಂಡು ಈ ನಮ್ಮ ಸೇರ್ದಿನ ಈ ಸಂಭ್ರಮ ಇತ್ತೆ ನಮ್ಮ ತೂಯ ಸಾಧಕಿಯರಿಗೆ ಸನ್ಮಾನ ನನ್ನ ಸಾಧಕಿಯರಿಗೆ ಆಯರ ಉಂಡು ರಂಗಭೂಮಿಡು ಬೆಂತಿನಂಚಿನ ಕಲಾವಿದರು ಮಸ್ತು ಉಲ್ಲೇರು ಯಕ್ಷಗಾನೋಡು ಜಾನಪದಂದೆಟ್ಟು ಮಾತ ಬೆಂದಿನ ಮಹಾನ್ ಕಲಾವಿದರು ನಮ್ಮ ಎದುರು ಉಲ್ಲೇರು ಅಕಲೆಗೆ ಕೂಡ ಮಾನಾದಿಗೆ ನಡಪೆರೆ ಉಂಡು ಪೂಜ್ಯ ಸ್ವಾಮೀಜಿನ ಒಂಜಿ ಉಪಸ್ಥಿತಿಡು ಎಂಕಲ ಮಸ್ತ್ ಸಂತೋಷ ಒಂದುಂಡು ಸ್ವಾಮೀಜಿ ವೇದಿಕೆ ಪುನಗ ಎನ್ನಂಚಿನ ಒಂಜಿ ಎಲ್ಲಿಯ ಜನಲ ಯಾನಿ ವೇದಿಕೆ ಉಲ್ಲೆ ಪನ್ಪಿನೆಂಚಿ ಬಾರಿ ಇಂಕ ಹೆಮ್ಮೆ ಒಂದುಂಡು ಸ್ವಾಮಿಲಿನ ನಡುಟು ಗಣ್ಯರ ನಡುಟು ಯಾನು ಒಂಜಿ ವಿಷಯ ಸತೀಶನ ವಿಷಯ ಒಂಜಿ ಪನ್ಪೆ ಈ ಕ್ಷೇತ್ರದ ಬಗ್ಗೆ ಯಾನು ತೇರಿನೇನು ಒಂಜಿ ಚೂರು ಪನ್ಪೆ ದಾದ ಪನ್ನಗ ಈ ಕ್ಷೇತ್ರಡು ಏನಡ ಪಂಡಿನಕಲು ಯಾನು ಕೇಂಡಿನ ವಿಷಯ ಬೊಕ್ಕ ಎನ್ನ ಅನುಭವದ ವಿಷಯ ಈ ಕ್ಷೇತ್ರದ ಮಹಿಮೆ ಈ ಕ್ಷೇತ್ರದ ಒಂಜಿ ಮಹಾತ್ಮೆ ಎಂಚಿನಲ್ಲ ಒಂಜಿ ಸಮಸ್ಯೆ ಇತ್ತಂಡ ಆ ಕ್ಷೇತ್ರ ಏನಡೆ ಪಂತಿನಕಲು ಶ್ರೀಮಂತ ಗುಳಿಗಾನ ಅಡೆ ಪೋತರ ಅಡೆ ಪೋದು ಎಂಕಲ ಕಷ್ಟ ಪರಿಹಾರ ಏನಿ ಅಲ್ತು ಪೋಯಿ ಬೊಕ್ಕ ಎನ್ನ ಬಾಲೆ ಸರಿಯಾಯಿನಿ ಎನ್ನ ಬೇನೆಲು ಆ ರೋಗ ಸೀಕಲು ಅಡೆ ಪೋಯಿ ಬೊಕ್ಕ ಸತೀಶಣ್ಣನ ಪ್ರಸಾದ ಆರ್ನ ಕೈಡ್ದು ಗಂಧದೆ ತೋನಿ ಬೊಕ್ಕ ಗುಣ ಆಯಿನಿ ಆ ಕ್ಷೇತ್ರದ ಒಂಜಿ ಮಹಿಮೆ ಈ ಕ್ಷೇತ್ರದ ಮಹಿಮೆನು 4 ಮೇಲೆ ಜನಕ್ಕಲು ಪುಗರ್ನಗ ನಂಗೆ ಮಸ್ತ್ ಈ ಕ್ಷೇತ್ರದ ಮಿತ್ತು ನಮ್ಮ ದಾದನ ಒಂಜಿ ಆ ನಮ್ಮ ಅವ್ಯಕ್ತವಾಯಿನ ಒಂಜಿ ಶಕ್ತಿ ನಮ್ಮ ನೀಡೆಗೆ ಒಯ್ತೊಂದು ಬರ್ಕೊಂಡು ಬೊಕ್ಕೊಂಜಿ ಸತೀಶಗ್ ಉಪ್ಪುನಂಚಿನ ಬೆರಿತಾಂಗ್ ನಮ್ಮ ಬಿರಿ ಸಹಾಯ ಪನ್ಪ ಒಟ್ಟಿಗೆ ಆಯನ ಒಟ್ಟಿಗೆ ಉಪ್ಪುನ ಒಂಜಿ ಇತ್ತೆ ಒಂಜಿ ಏನ ಕಾರಡು ಒಂಜಿ ತಂದು ಬೈತಿನ ಜವನೆ ಏನ ಪಂಡಿನ ವಿಷಯ ಸತೀಶ
ಎಂಚಿನ ಒಂಜಿ ಬಾರಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ತಮ್ಮ ಏತು ಎಡ್ಡೆಡು ಏತು ಶೋಕುಡು ಶೇ ಅವು ದಾದ ಮೇಡಮ್ ಅವು ಪನಿಯರುಂಡಿ ಸತೀಶನ್ನೇ ಪಂಡುಂಡ ಏರ್ಲ ದಾಲ ಆಪುಜಿ ಮನ್ಪುಜರತ್ತಿ ಆರು ಪಂಡುಂಡ ಏರೆ ಆವಡು ಆರ್ನ ಒಂಜಿ ಮನಸ್ಸುಲ ಎಂಕುಲುಂಡದೆ ಯಾನ್ ಸಿಟಿ ಸೆಂಟರ್ ಮಾಲ್ಡು ಪುನು ಎಂಕುಲೊಂಜಿ ಜವಾನ್ಯರ್ ಅನೆ ಗ್ರೂಪ್ ಉಂಡು ಪ್ರತಿ ಒಂಜಿ ಕೋಲುಗು ಪೋದು ಎಂಕುಲ ಅವಳು ಎಂಕುಲ ಸೇವೆ ಮಲ್ಪ ಎಂಕುಲಿಗ ಒಂಜಿ ಏತು ಖುಷಿ ಗೊತ್ತುಂಡೆ ಅಂತ ಇತ್ತೆ ನಮ್ಮ ತೂಪ ಈ ವೇದಿಕೆ ಇತ್ತಿನ ಈ ವೇದಿಕೆ ಪುನ ಮಾತ ಗಣ್ಯರು ಈ ಕ್ಷೇತ್ರಕ್ಕೆ ಬರ್ತದ ಎಂಚಿನ ಸೇವೆ ತಾಯಿ ಮಲ್ಪನ ಮನಿಪಂದ್ಯಾಪುಜಿ ಈ ಕ್ಷೇತ್ರ ದಾದ ಅಂಚಿನ ಒಂಜಿ ಮಹಾನ್ ಶಕ್ತಿ ಕಳೆ ಕಾರ್ಣಿಕ ಇಜ್ಜಿಂದಾಂಡ ಸಾಧ್ಯನೇ ಇಜ್ಜಿ ಅಂಚಾದು ಪುನಗ ಬೊಕ್ಕ ಸತೀಶ್ ಎಂಕ ಆಶ್ಚರ್ಯ ಪುಂಡು ಸತೀಶ್ ಅಂತೂನಗ ಒಂಜಿ ಟೈಮ್ ಸತೀಶ್ ಒಂಜಿ ಕಲಾವಿದೆ ಯಾನ್ಲ ಆಯಲ ಒಂಜೇ ವೇದಿಕೆ ಎಂಕುಲು ಅಭಿನಯ ಮಲ್ತದ ಏತ್ ಪಾಪ ಪನ್ನಗ ದೇವದಾಸ್ ಕಾಪಿಕಾಡ್ನ ಚಾಪರ್ಕ ಟೀಮ್ ಹಿಡಿತಿನ ಸತೀಶ್ ಏರಡಲ ದಾಲ ಪಾತೆರಜ್ಜಿ ದಾಲ ಚರ್ಚೆ ಇಜ್ಜಿ ನಾಲು ನೆರ್ನಲ ಆ ದೇವದಾಸ್ ಕಾಪಿಕಾಡ್ನ ಮಿಸ್ಸಸ್ ಶಮ್ಮಿ ಎಂಚಿನ ಬೇ ದಾದಂಬೆ ಮೇಂಡ ಎಂಚ ತೇಲ್ತಿ ನಾಲೆಡ ಒಳ ಇತ್ತೇನೆ ಅಂಚೆನೆ ಕುಲೋಂಡಿ ದಾಲ ಒಂಜಿ ಎದುರು ಪಾತ್ರೆ ಅಂಚಿನ ಮುಗ್ಧ ಒಂಜಿ ಒಂಜಿ ವ್ಯಕ್ತಿ ఒక ಮಾತೆರಿನ ಸರಿ ಸಮಾನವಾದ ಒಂಜಿ ಗೌರವ ಕೊರ್ಪಿನಂಚಿನ ಮಾನವೀಯತೆ ಏರೇ ಬರಡು ಅಕುಲು ಮಲ್ಲ ಮೊಕ್ಕಲು ಎಲ್ಯ ಅಕುಲು ಮಲ್ಲಕುಲು ಅಕುಲು ಶ್ರೀಮಂತೇರು ಮೊಕ್ಕಲು ಬಡವೇರು ಯಾನು ಎಕಡೆ ಒಂಜಿ ತುಯ್ಯಲ್ಪ ಯಾನು ಕುಲ್ದಿತ್ತೆ ಸುರೂತ ಅಂದು ಗೆಸ್ಟ್ ನಕುಲು ಬತ್ತದ ಕುಲ್ಲೇರೆ ಅಂದು ಉಪ್ಪುಂಡು ಎನ್ನ ಕೈತಲ್ಲ ಒಂಜಿ ಪೊಂಜು ಬತ್ತದ ಅಂಚಿದ ಕುಲ್ದಿತ್ತೇರು ನಮ್ಮ ಊರ್ದಾರೆ ಆಕೆ ಸತೀಶ್ ಬತ್ತದ ಏರ ರಜ್ಜನ ಗಣ್ಯರು ಬಿನ್ನೇರು ಬತ್ತೇರು ಆ ಪೊಂಜು ಲಕ್ಕದುಂಟು ಸತೀಶ್ ಇರ್ಲ ಇಲಕ್ಕನು ಕುಲುಲೆ ಪನ್ನಗ ಆಯನ ಮನಸ್ಸು ಆಯನ ಒಂಜಿ ಮಾನವೀಯ ಗುಣಕ್ಕುಲು ಅವು ಆಯಗೊಂಜಿ ಶಕ್ತಿಯಾದ ಫಲಿತದ್ದು ಆ ಇತ್ತಿನ ಕಲಾವಿದೆ ಇನಿ ಒಂಜಿ ಈತಮಲ ಕ್ಷೇತ್ರದ ಒಂಜಿ ಧರ್ಮದರ್ಶಿ ಆತಿ ಎಂದು ಪನ್ನಗ ಮಸ್ತ್ ಎಂಕ ಹೆಮ್ಮೆ ಪುಣ್ಯ ಎಂಕ ಆಯೆ ಕಲಾರಂಗೋಡು ಮಲ್ಲ ಕಲಾವಿದೆ ಯಾನು ಎತೋ ಒಟ್ಟಿಗೆ ಆಯನ ಒಟ್ಟಿಗೆ ಎತ್ತು ಆ ಇತ್ತಿನ ಸಿನಿಮಾಡಾವಡು ಆ ನಾಟಕಲಿಡಾವಡು ಯಾನಲ್ಲ ಅಭಿನಯ ಮಲ್ದಿರ ಯಾನೊಂಚು ಕಲಾವಿದೆ ಆ ವೇದಿಕೆಡು ಬನ್ನಗ ವೇದಿಕೆಡು ಬತ್ತದಾಯ ತೋಜಿ ಬೆಟ್ಟಿಗೆ ಜನಕಲ ಒಬ್ಬ ಶುರುವಾಣ ತೆಲಿಕೆ ದಾಯಿ ತೆಲಿಪುನಂತ ಆಯ್ಕೆ ಅರ್ಥ ಆಗುತ್ತೆ ಆಯ್ ಮನಿ ಬಂದ ಪಾಕ ಹೊರತು ಇಂಚ ಮಲ್ತು ಉಂದನು ದಾಯಿ ಬನ್ನಗ ಆ ತೆಲಿಕೆ ಮುಂತಿವಕ್ಕ ಪಾತಿರ್ಗ ಅಂದು ಹಂಚಿನ ತೆಲಿಕೆ ಅಂಚಿನ ಒಂಜಿ ನಿಜವಾದ ಇತ್ತೆ ಈ ಸೇವೆಡು ದೈವದ ಒಂಜಿ ಚಾಕ್ರಿಡು ನೆತ್ತ ಧರ್ಮದರ್ಶಿ ಆದ ಆಯನ ಜವಾಬ್ದಾರಿ ಬಾರ ಮೆಲ್ಲ ಆತಂಡು ಅಂಚಾಯಿನ ಹತ್ರ ಮಾತ್ರ ಇವು ಕಲಾರಂಗೋಡು ಒಂಚೂರು ಪಿರ ಹೊರಿಲೇಕ ಆತಂಡು ಇಜಿಂದಾಂಡ ಆ ಕಲಾರಂಗನೇ ಮುಂದರಿತದ ಪೋಪಿನ ಸತೀಶ್ ಅಂಡ ಖಂಡಿತ ಇತ್ತೆ ಆಯ್ಗ ಎತೋ ಆಯನ ಹಾಸ್ಯ ಕಲಾವಿದೆ ಎತ್ತೋ ಆಯ್ಗ ಪ್ರಶಸ್ತಿಲು ಆಯನ ಮಟ್ಟೆಲಿಗೆ ಬೈದ್ವಿ ಅಣ್ಣ ಇಂಚಿತ್ತಿನ ಒಂಜಿ ಮಹಾನ್ ಕಲಾವಿದೆ ಇನಿ ಈತಮಲ ಕ್ಷೇತ್ರದ ಒಂಜಿ ಧರ್ಮದರ್ಶಿ ಆದ ಉಲ್ಲೆ ಪನ್ನಗ ಮಸ್ತ್ ನಮ್ಮ ಮಾತ ಹೆಮ್ಮೆ ಪಡೆಪಿನ ನಮ್ಮ ದಾಯಿ ಪನ್ನಗ ಈತ ಜನಕುಲು ಈ ಸಂಖ್ಯೆಡಿತೆ ಈತ ಬರೋಡುಂದಾಂಡ ಯಾನ್ ಬನ್ನಗ ಏ ಫಲ ತುಪ್ಪೇನು ಮುಲ್ಪ ಬರ್ಪಿನ ಆ ಪ್ರೀತಿ ಬೊಕ್ಕ ಆಯನ ಮಿತ್ತುಪ್ಪನ ಪ್ರೀತಿ ಮಾತರಿಗಳ ಪುನ ಪ್ರೀತಿ ಬನ್ನಗ ಆಯ ಎಂಚ ಆಯ ಮುಲ್ತ ಮುಖ್ಯಸ್ಥೆಯವರು ಎಂಚ ಒರ್ತೊಂದೆ ಅವು ಮಾತ್ರ ಮುಖ್ಯ ಆದ ಬರ್ಪಿನಿ ಅಂಚನೆ ಎಡ್ಡೆ ಎಂಕಿನಿ ಮಸ್ತ್ ಸಂತೋಷ ಅಂಡ್ ಯಾನ್ ನನಲ ಸತೀಶ್ ಏನನ್ನು ಲೆತ್ತುಂಡ ಅಕ್ಕೆ ಏನ ಆಯನ ಒಂಜಿ ಬಾಯ್ಡು ಏಪಲ ಅಕ್ಕೆ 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 ಮನೊಂದು ಯಾನ ಆಯ್ಗೊಂಜಿ ಅಕ್ಕೆ ಆಯೊಂಜಿ ಏನ ಬಾರಿ ಒಂಜಿ ಮೋಕ್ಯದ ಎನ್ನ ಒಂಜಿ ಮೆಗ್ಗೆ ಲೆಕ್ಕ ಮೆಗ್ಗೆನೆ ಅಂಚ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಸಂತೋಷ ಆಪುಂಡು ಬನ್ನಗ ಮಲ್ಲ ಗಣ್ಯರು ನಮ್ಮ ಸನ್ಮಾನ್ಯ ಶಾಸಕರು ಬತ್ತು ಪೋಯರು ಪೂಜ್ಯ ಸ್ವಾಮೀಜಿಲು ಏನ ಸಹೋದರಿ ಸಂಗೀತ ಬೊಕ್ಕ ದಿನೇಶ್ ಮಾತೆಲ್ಲ ಎಂಕ್ ಪುದರ್ ಗೊತ್ತುಜಿ ಮಾತೆಲ್ಲ ಉಲ್ಲೇರು ಬೊಕ್ಕ ಎನ್ನ ರಂಗಭೂಮಿದ ಒಂಜಿ ಎನ್ನ ಜೊತೆ ಎನ್ನ ಕಲಾವಿದೆ ಒಂಜಿ ಮಲ್ಲ ಕಲಾವಿದೆ ರೂಪ ಬೈದೆ ರೂಪ ವರ್ಕಾಡಿನಿ ಮಾನಾದಿಗೆ ತೆತ್ತನರು ಉಲ್ಲೇರು ಮಸ್ತ್ ಸಂತೋಷ ಆಪುಣೆ ಎಂಕ್ ಅಂಚೆನೆ ಅತಿ ಪ್ರಿಯವಾದ ಬತ್ತಿನ ಎನ್ನ ಪ್ರಿಯ ಡಾಕ್ಟರ್ ಪ್ರಿಯ ಹರೀಶ್ ಎನ್ನ ಒಂಜಿ ಸ್ನೇಹಿತೆ ಅತ್ತು ಎನ್ನ ಒಂಜಿ ಒಡನಾಡಿ ಎನ್ನ ಒಂಜಿ ಮೋಕೆದ ಎನ್ನ ಒಂಜಿ ಮೆಗ್ದಿ ಒಂಜಿ ಅಪ್ಪೆನ ಬಂದಿದ್ದು ಪುಟುದುಜ ಅಂಡ ಎಂಕ್ಲು ಅತೇ ಮೋಕೆ ಎಂಕ್ಲೆಗ್ ಅಂಚಿನ ಒಂಜಿ ಮಲ್ಲ ಒಂಜಿ ಸಾಧಕಿ ಅಲ್ನ ಪಾತೆರನ್ನು ಕೇನುನೇ ಒಂಜಿ ಪೊರ್ಲು ಆತು ಚೋಕ್ತ ಐತೆ ಎಲ್ಲಂಜಿ ಬಂಟವಾಳದ ಬಂಟರ ಭವನ ಆಟಿದ ಕೂಟೋಡು ಮುಖ್ಯ ಅತಿಥಿಯಾದ ಪ್ರಿಯ ಪೋರೆಂಡು ಅಂಚನೆ ಸುವರ್ಣ ಲಕ್ಷ್ಮೀ ಸುವರ್ಣನ ಒಂಜಿ ನಿರೂಪಣೆ ಕೇನು ಪನ್ನಗ ಬಾರಿ ಹೆಮ್ಮೆ ಬಾರಿ ಖುಷಿ ಎಂಕ್ ಬಾರಿ ಪೊರ್ಲುದ ಆ ಸ್ವರಲ ಆ ಒಂಜಿ ಪಾತರ ಕತೆಲ್ಲ ನವೀನ ಎಣ್ಣೆ ಮಾರು ಅವು ಕೇನರೆಜ್ಜಿ ಬೊಕ್ಕ ನಮ್ಮ ಬಾಲಕೃಷ್ಣ ಅತಿಥಿ ಪೇಪರ್ದ ಬಾಲಕೃಷ್ಣೇರು ಮಾತ ಒಂಜಿ ಮಾತ ಸತೀಶನ ಮಾತ ಸಂಪಾದನೆ ಇಂಚಿನಕ್ಲೇನು ಮಾತ ಪ್ರತಿ ಒಂಜಿ ವಿಷಯಕ್ಕಲ ಒಂಜೊಂಜಿ ವಿಭಾಗಗೂ ಇಂಚಿನಕ್ಲೇನು ಮಾತ ಆ ಸಂಪತ್ತ ತಯಾರು ಮಲ್ತದಿನ ಸತೀಶಗ್ ಆ ದೇವರು ಈ ನನಲಾತ ಆ ಶ್ರೀಮಂತರಾಜಗಳಿಗೆ
ಈ ದೇಗದ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಮಾತ ದೈವ ದೇವರು ನನಲಾತ್ ಶಕ್ತಿ ಕೊರ್ದು ಈ ಕ್ಷೇತ್ರ ನನಲಾತ್ ಬುಳದು ಬರಡು ಬೆಳಗದು ಬರಡು ಮಸ್ತ್ ಭಕ್ತರೆಗ್ ಅಕ್ಲ ಕಷ್ಟ ನಿವಾರಣೆ ಮಲ್ಪುನಂಚಿನ ಮಹಾಮಲ ಕ್ಷೇತ್ರವಾದ ಒಂಜಿ ಈ ಕ್ಷೇತ್ರ ಬೆಳಗಡು ಮಾತ್ರೆಗಳ ಎಡ್ಡೆಯವಡು ಈ ಮಾತ ದುಂಬುದ ಬದುಕು ಮಾತ್ರೆಗಳ ಎಡ್ಡೆಯವಡು ಪಂಡದು ಯಾನೆನ್ನ ಒಂತೆ ಪಾತ್ರೆ ಇದ್ದು ಎನ್ನ ಈ ಪಾತ್ರೆ ಮುಗಿತಲದ ಚುಕ್ಕೆದಿಯ ಸಲ್ ಮೇಲೆ ಸಲ್ಮೇಲು ಶ್ರೀಮತಿ ಸರೋಜಿನಿ ಶೆಟ್ಟಿ ಮೇರೆಗೆ ರಂಗಭೂಮಿ ಬೊಕ ಚಿತ್ರರಂಗ ಶತ್ರುಡು ಸಾಧನೆ ಬಲ್ತಿನಾರು ದರೆಗೆ ಸ್ವಲ್ಪ ಸಂಧಾವೊಂದು ಇದರ ದುಂಬಗೆ ಇನಿ ನಮ್ಮೊಟ್ಟಿಗೆ ನಕ್ಕ ಮಾತೆರೆಗಳ ಆಶೀರ್ವಾದ ಮಲ್ಪೆರವಲೇರು ಸಂದೀಪನ ಸಾಧನಾಶ್ರಮ ಶ್ರೀ ಕ್ಷೇತ್ರ ಖೇಮಾರು ಗತ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಮೇದ ಪಾದಥಾಮರೆಗೆ ನೀಟಪ್ಪ ಅಡ್ಡನ ಬೂರೊಂದು ನಕ್ಕ ಮಾತೆರೆಗಳ ಆಶೀರ್ವಾದ ಆಯ್ತಾ ಒಟ್ಟಿಗೂ ನಮ್ಮೊಟ್ಟಿಗೆ ಇನಿ 2 ಜನ ಬಿನ್ನೇರ್ ನಕಲ್ ನಮ್ಮೊಟ್ಟಿಗೆ ದಯವಿಟ್ಟು ಶ್ರೀಯುತ ಸತೀಶ್ ಮಂಚಕಲ್ ದೇವಿ ಪಾತ್ರಿಲು ಸತೀಶ್ ಮಂಚಕಲ್ ನಮ್ಮೊಟ್ಟಿಗೆ ದಯದಿದ್ದಾರೆ ಮಿತ್ತ ಚಾವಡಿ ಬೋರ್ಡು ಅಂಚನೆ ಕುಡುಂಜಿ ಪ್ರಖ್ಯಾತ ಉದ್ಯಮಿಲು ಶ್ರೀಯುತ ವರುಣ್ ಹೆಗ್ಡೆ ಮೇರೆ ನಮ್ಮೊಟ್ಟಿಗೆ ಮೇರ್ಲ ದಯದಿದ್ದು ಮಿತ್ತ ಚಾವಡಿಗೆ ಬರ್ತದೆ ನಮ್ಮೊಟ್ಟಿಗೆ ಬಿನ್ನೇರಾದ ಹೊಲಗಾವುಡು ಪಣದ ಭಿನ್ನ ಇತ್ತದಲ್ಲ ವರುಣ್ ಹೆಗ್ಡೇರ್ಲ ದದಿದು ಮಿತ ಚಾವಡಿಗೆ ಬರ್ತದೆ ಬಿನ್ನೇರಾದ ನಮ್ಮೊಟ್ಟಿಗೆ ಪಡು ಶ್ರೀಯುತ ಸತೀಶ್ ಮಂಚಕಲ್ ಮೇರೆಗೆ ಹರೀಶ್ ಪೂಜಾರಿ ಇರುವೈಲ್ ಬೇರೆ ಮಿತ ಚಾವಡಿಗೆ ಬರ್ತದೆ ಒಂಜಿ ಶಾಲನ್ನು ಪದೆತ್ತದೆ ಅವರಿಗೆ ಪುರ್ಪನ್ನು ಕೊಡ್ದು ಮೋಕೆಡೆ ಎದ್ಕೊಂಡು ಸತೀಶ್ ಮಂಚಕಲ್ ಮೇರೆಗೆ ಹರೀಶನ್ನೇ ಶಾಲು ಪದೆತ್ತದೆ ಪುರ್ಪನ್ನು ಕೊಡ್ದು ಮೋಕೆಡು ಎದ್ಕೊಂಡು ಅಂಚನೆ ಶ್ರೀಯುತ ವರುಣ್ ಹೆಗ್ಡೆ ಉದ್ಯಮಿಲು ಮೇರೆಗೆ ಮನೋಹರ್ ಪೂಜಾರ್ಲು ಮಿತ ಚಾವಡಿಗೆ ಬರ್ತದೆ ವರುಣ್ ಹೆಗ್ಡೆ ಮೇರೆಗೆ ಒಂಜಿ ಶಾಲನ್ನು ಪದೆತ್ತದೆ ಪುರ್ಪನೆ ಕೊರ್ದು ಮೋಕೆಡು ಎದುಕೊಂಡು ಬಂದು ಭಿನ್ನ ಇತ್ತೊಂದಿಲ್ಲ ಸೊಲ್ಮೇಲು ಮನೋಹರನ ಸೊಲ್ಮೇಲು ನನ್ನ ದುಂಬಗೆ ನಗ ಮಾತೆರೆಗಳ ಆಶೀರ್ವಚನ ಕೊರಡು ಬಂದದು ಏನು ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿಲೆಡ ಭಿನ್ನ ಇತ್ತೊಂದಿಲ್ಲ ಸೊಲ್ಮೇಲು ಗುರುಭ್ಯೋ ನಮಃ ಯೋಂತ ಪ್ರವಿಶ್ಯ ಮಮ ವಾಚಮಿಮಾಂ ಚ ಪ್ರಸುಪ್ತಾಂ ಸಂಜೀವಯತ್ ಅಖಿಲ ಶಕ್ತಿಧರ ಸ್ವಧಾಮ್ನ ಅನ್ನಂಚ ಹಸ್ತ ಚರಣ ಶ್ರವಣತ್ವಗಾದೀನ್ ಪ್ರಾಣನ್ನಮೋ ಭಗವತಿ ಪುರುಷಾಯ ತುಭ್ಯಂ ಮೂಕಾಂಬಿಕಾ ಕೃಪಾಲೋಕಾತ್ ಆಕಾಂಕ್ಷಿಕ ಫಲಪ್ರದ ಮುಖಾನ್ ಕೃತಮೇ ಶತ್ರುಂ ಏಕಾಂತಿಕ ಜನಪ್ರಿಯ ಮಸ್ತ್ ಪುರ್ತಾತನು ನನ್ನಲ ಮಸ್ತ್ ಜನ ಪಾತಿರಲ್ಲಿರು ವೇದಿಕೆ ಮಸ್ತ್ ಮಲ್ಲ ಉಂಡು ಅಂಚ ಅವು ನಮ್ಮ ಮಲ್ಲ ಮನಸ್ಸಿನ ತೋಜ ಒಂದುಂಡು ಇಂಕ ಮಸ್ತ್ ಖುಷಿಯ ಏನಿದ ಪನ್ನಗ ಒಂಜಿ 4 ಜನಕ್ಕೆ ಉಪಕಾರ ಮಂತೇರು ಅವು ಇಂಕ ಮಸ್ತ್ ಖುಷಿ ಅಂಡೆ ಪನ್ನಗ ಅರಿ ಕೊರಿಯರು ಬಕ್ಕೊಂಜಿ ಹುಷಾರ್ತಂತಿನ ಬಾಲೆಗ್ ಪುರ ಸಾಕಾರ ಮಂತೇರು ಅವು ಇಂಕ ಮಸ್ತ್ ಖುಷಿ ಅಂಡ್ ಏನು ಏಪಲ ಪನೊಂದುಪ್ಪೆ ನಮ್ಮ ದೇವರೇ ಕೊರ್ನಿ ಅಂಚಿತ್ತಿನ ನೈವೇದ್ಯ ದೇವರಿಗೆ ಮುಟ್ಟುನ ಅಜ್ಜ ಮನ್ಪಿನ ಗ್ಯಾರಂಟಿದಲ್ಲ ಇಜ್ಜಿಗೆ ಅವು ನಂಬಿಕೆ ಆನಂದ ನಮ್ಮ ಏರು ಬುಲಿಪುನಾಯನ ಕಣ್ಣೀರು ಒರೆಸುವನ ಅತ್ ಬಡವಗ್ ನಮ್ಮ ಎಂಚಿನ ಸಾಕಾರ ಮಲ್ಪುವನ ಅವು ನೂದು ದೇವರಿಗೆ ಪೋಪುಂಡು ಒಂದು ಪನ್ಪಿನ ಅಂಚಿತ್ತಿನ ಪಾತ್ರೋಣಿ ಅನ್ಪನೊಂದುಪ್ಪ ಅಂಚ ನಮ್ಮ ನೊಂದ ಜೀವಿಗೂ ಏರು ಬಡಬೆರುಲ್ಲೆರ ಏರು ಬೇನೆಡುಲ್ಲೆರ ಅಗಲೆಗೆ ಉಪಕಾರ ಮಲ್ಪನ ಅಂಚಿತ್ತಿನ ಅವು ದೇವರನ ಸೇವೆ ಎಂದೇ ಅನ್ಪನೊಂದು ಅವು ಹಿಂಗೆ ಮಸ್ತ್ ಖುಷಿ ಕೋರ್ನೆ ಅಂಚಿತ್ತಿನ ವಿಷಯ ಈ ಜಾಗ ಬತ್ತು ಒಂಜಿ ಅರ್ಜೆಂಟ್ದ ಯುಗೊಟ್ಟುಲ್ಲ ನಮ್ಮ ಮಾತೇರ್ಲ ಒರಿಯಾಗ್ಲ ಪುರ್ಸೋತುಜ್ಜಿ ಒಡೆ ಮುಟ್ಟ ಅರ್ಜೆಂಟ್ ಪನ್ನಾಗ ಏನು ಏಪಲ ಪನೊಂದುಪ್ಪೆ ಒಂಜಿ ಆಸ್ಪತ್ರೆಗೆ ಒರಿ ಪೋಯರಿಗೆ ಆಸ್ಪತ್ರೆಗೆ ಪೋನಾಗ ದಾದ ಓಲು ಒಲ್ಪ ಅಂದಕ್ಕೆ ಏನಂದೆ ಸೀದಾ ಪತ್ತದ ನರ್ಸ್ ಲೆತ್ತೊಂದು ಬೋದು ಅರೇನು ಪೂರ ಎಕ್ಸ್ರೇ ECG ಪೂರ ಏತು ಪೂರ ಟೆಸ್ಟ್ ಉಂಡು ಅವೇನು ಪೂರ ಮಂತದು ಒಂಜಿ 50,000 ರೂಪಾಯಿದ ಬಿಲ್ ಕೊರಿ ಅಲ್ಗೆಂಬಲ್ ಆತನಾಗ 6 ಪಂಡೇರಿಗೆ ಯಾನ್ ಬೈದಿನಿ ಟೆಸ್ಟಿಗೆ ಬೈದಿನತ್ತು ಎನ್ನ ಮಗಲ್ನ ಮದ್ವೆದಾಗ ಹಾಕಜಿ ಡಾಕ್ಟ್ರೇ ಕೊರ್ರೆ ಬೈದಿನಿ ಮಂಡೇರಿಗೆ ಪುರ್ಸೋತುಜ್ಜಿ ಹೋಗ್ಲ ಅರ್ಜೆಂಟ್ದ ಇವಾಗ ಈ ಅರ್ಜೆಂಟ್ದ ಈಗ ಒಟ್ಟು ಈತು ಜನ ನಿಗುಲ್ ಸೇರ್ದಾರ ನಿಗುಲ್ ಅವು ಬಾರಿ ಖುಷಿಗೋರ್ ನಿಂಗ್
ಬೊಕ್ಕೊಂಜಿ ಜಾಗದ ಬತ್ತದ ಹಿಂಗೆ ಖುಷಿ ಕೊರ್ನಿ ಇಂಚಿನ ಬನ್ನ ಮುಗ್ಧತೆ ನಮ ಆಯ್ನಾತ್ ಮುಗ್ಧೆರಾವೋಡ್ ನಮ ದೇವರೇ ಫಲ ಮುಗ್ಧೆರೆಗೆ ಬಾರಿ ಬೇಗ ತಿಕ್ಕು ನಂಚಿತ್ತಿ ನಾವು ಅತಿ ಬಿರ್ಸೆರೆಗೆ ಅತಿ ಜ್ಞಾನಿಲೆಗೆ ದೇವರ ಕನೊಟ್ಲ ದಿಕ್ಕು ಜೀರ್ ಮುಗ್ಧ ಜೀವಿಗೆ ದೇವರ ಬಾರಿ ಬೇಗ ದಿಕ್ಕು ನಂಬಿಕೆ ಬೊಕ್ಕ ಮುಗ್ಧತೆ ಒಂದು ನಮ್ಮ ಆಧ್ಯಾತ್ಮ ಜೀವನದ ಒಂಜಿ ಫೌಂಡೇಶನ್ ಒಂಜಿ ಅಡಿಪಾಯ. ರಾಮದೇವರು ಶಬರಿನ ಕೈತಲ್ ಬರ್ಪೇರು. ಶಬರಿನ ಕೈತಲ್ ಬಂದಾಗ ರಾಮದೇವರಿಗೆ ಏನ್ವೇರು ಶಬರಿಡ ನಿಕ್ ಸಂತೋಷ ಅನ್ನತ್ತ ಯಾನ್ ದರ್ಶನ ಕೊರಿಯತ್ತ ಅಂದ್ ಆತನಗ ಶಬರಿ ಬನ್ಪಾಲು ಎಂಕ್ ಈರ್ ಬೈದರ್ ಬಣ್ಣದ ಹೆಂಗೆ ಸಂತೋಷ ಆಯ್ತು ಬಟ್ ಎಂಕಿ ನೀ ಸಂತೋಷ ಅಂಡ್ ದ್ಯಾಪ್ ಅನ್ನಾಗ ಎನ್ನ ಗುರು ಮತಂಗ ಮಾಡ್ಸಿಳು ವೈಕುಂಠಗೂ ಪೋನಾಗ ಆರ್ ಪಂಡ ಆಲ್ಡ ಪಂಡ ಯಾಲ್ಲ ಬರ್ಪ ಈರ್ನೊಟ್ಟುಗು ಪನ್ನಾಗ ಎನ್ನ ಗುರು ಮತಂಗ ಮಾಡ್ಸಿಳು ಪಂದಿತ್ತೇರು ತುಲ ಒಂಜಿ ದಿನ ಈ ತಾದಿಡು ರಾಮದೇವರು ಬರ್ಪೇರು ಅದಗರೆಗ ಕಾಂಡದ ಉಪಹಾರ ಬ್ರೇಕ್ಫಾಸ್ಟ್ ಏರ್ ಕೊರ್ಪಿನಿ ಅವಿನ ಈ ಕೊರಡು ಒಂದು ಬಂದ ಇನಿ ಎಂಕ ಖುಷಿ ಅಂಡ್ ರಾಮ ದ್ಯಾಪನ್ನಾಗ ಎನ್ನ ಗುರುನ ವಾಕ್ಯ ನಿಜ ಅಂಡಿನಿ ಎಂಕ ದರ್ಶನ ಕೊರಿಯ ಎನ್ನ ಗುರುನ ವಾಕ್ಯ ನಿಜ ಅಂಡು ಬಂದು ಎಂಕ ಖುಷಿ ಅಂಡು ಬಂದು ಬಂದ್ಪಾಲ್ ಅವು ನಂಬಿಕೆ ಇಡೀ ಆಧ್ಯಾತ್ಮ ಜಗತ್ತೇ ಎಪ್ಪು ನಂಬಿಕೆ ಅಂಚ ಒಂಜಿ ಮುಗ್ಧತೆ ನಂಬಿಕೆ ಒಂದು ನಮ್ಮ ಜೀವನದ ಬಹುಮುಖ್ಯವಾಯಿನಂಚಿತ್ತಿನ ಒಂಜಿ ಅಂಗ ಜೀವನ ಪನ್ಪಿನಂಚಿತ್ತಿನವು ಒಂಜಿ ಅನ್ ಮರಣಂಜಿ ಕ್ರಿಕೆಟ್ ಉದ್ಘಾಟನೆಗೆ ಬೋದುತ್ತೇನು ಕ್ರಿಕೆಟ್ ದ ಫಂಕ್ಷನ್ ಅವಳು ಏನು ಪಂದುತ್ತೆ ಈ ಜೀವನ ಪನ್ಪಿನ ಒಂಜಿ ಕ್ರಿಕೆಟ್ದ ಲೆಕ್ಕ ಒಂಜಿ 2 ಜನ ಬ್ಯಾಟ್ಸ್ಮನ್ ನಗುಲು ಉಪ್ಪುವೇರು ஒரு ಅಂಪೈರ್ 11 ಜನ ಫೀಲ್ಡ್ ಉಪ್ಪುವೇರು ಒರಿಗೊಬ್ಬುನು ತುಲೆ ಒರಿಯೇ ಗೊಬ್ಬುನಾಯನು ಔಟ್ ಮಲ್ಪರ 11 ಜನ ಒಂದು ಜೀವನ ನಮನು 11 ಜನ ಕಾತೊಂದು ಉಪ್ಪೇರು ಔಟ್ ಮಲ್ಪರೆ ಏ ಬೊಂಬೆ ಸೋಪು ಏ ಬಣ್ಣದು ಸೋತಾಯಿ ಬೊಕ್ಕ ಐಕ್ ತಾಟಿ ಬೊಟ್ನಾಗುಲು ಒಂಜಿ 5,000 ಜನ ಸ್ಟೇಡಿಯಂ ಅಗುಲು ತಾಟಿ ಬೊತ್ತೊಂದು ಉಪ್ಪೇರು ಆಗ್ಲಿಕ್ಕೆ ಒಂದು ಜೀವನ. ಕೆಲವು ಸರ್ತಿ ನಮ್ಮ ಏತೇ ಗೊಬ್ಬುಂಡಲ್ಲ ಏತೇ ಎಡ್ಡೆ ಉಸಾರಿತ್ತುಂಡಲ್ಲ ನಮ್ಮ ಎದುರ್ದೇ ಪಾರ್ಬತ್ತೆರ ರನ್ ಔಟ್ ಆಪ ನಮ್ಮ ಅಂಚ ಅಸೋಸಿಯೇಷನ್ ನಮ್ಮ ಸಂಘ ಸತ್ಸಂಗದಿ ಒನಡಾಪುಂಡು ಎಡ್ಡೆ ಕಂಪೆನಿ ನಂಗೆ ಬೋಡಾಪುಂಡು ನಮ್ಮ ಎಡ್ಡೆ ಜನಕ್ಲನೊಟ್ಟಿಗೆ ಇಪ್ಪೋಡಾಪುಂಡು ನಮ್ಮ ಎಡ್ಡೆ ಜನಕ್ಲನೊಟ್ಟಿಗೆ ಇತ್ತು ಅಂಡ ನಮ್ಮ ಔಟ್ ಆಪಿನ ಚಾನ್ಸ್ ಪನ್ನಾಗ ನಮ್ಮ ಸೋಪುನ ಚಾನ್ಸ್ ಕಡಿಮೆ ನಮ್ಮ ಭಗವದ್ ಭಕ್ತೇರ್ನೊಟ್ಟಿಗೆ ಇಪ್ಪೋಡಾಪುನು ಎಡ್ಡೆ ಜನಕ್ಲನೊಟ್ಟಿಗೆ ಇಪ್ಪೋಡಾಪುನು ನಮ್ಮ ಏಪಲ ಪನೊಂದು ಉಪ್ಪೆ ನಮ್ಮ ಏಪಲ ಅಂಬಿ ಪೂಜಿದಿನ ಎಡಪ್ಪ ಗಲಾಟೆ ಮಂತಂದಂಡ ನಮ್ಮ ಮೇಲ ಅಂಬಿ ನಮ್ಮ ಮೈಯವ್ರ ಅಂಬಿ ಆಪುನು ನಮ್ಮ ಗಂಧ ಪೂಜಿದಿನ ಎಡಪ್ಪ ಗಲಾಟೆ ಮಂತನ ನಮ್ಮ ಮೇಲ ಪರಿಮಳ ಬರ್ಪುಣ್ ನಮಕ್ ಅಂಚ ನಮ್ಮ ಆಯ್ನ ಸತ್ಸಂಗ ಮನ್ಪುಣ ಅಂಚಿತ್ತಿನ ಎಡ್ಡೆ ಜನಕ್ಲನೊಟ್ಟಿಗೆ ಉಪ್ಪುನ ಕೆಲಸ ಮಲ್ಪೋಡು ನಮ್ಮ ಕಿಂಚಿತ್ತಿನ ಪುರ ಬೇಲೆ ಮಲ್ಪರೆ ಮಲ್ಲ ಡಿಗ್ರಿ ಬೋರ್ಡು ಅವು ದಾಲ ಅಗತ್ಯಜ್ ಒಂಜಿ ಸೇವೆ ಮನ್ಪೋಡು ನಂಡ ಹತ್ತು ನಂಡ ಒಂಜಿ ಮಲ್ಲ ಜನ ಓಡ್ ದಾಲ ಬೋಡ್ಚಿ ಒಂಜಿ ಮುಖ್ಯ ಬೋರ್ಡ್ ಏಮ್ ಗುರಿ ಅವು ಬಾಡಿ ಬೋರ್ಡ್ ಆಯ್ನ ಅಂಚಿತ್ತಿನ ಒಂಜಿ ಗುರಿ ಬೋರ್ಡ್ ಆಯ್ ತುಲೆ ನಿಗುಲು ಗೂಗಲ್ ಸರ್ಚ್ ಮಲ್ತನ ಗೊತ್ತಾಪುಂಡು ಕೊರೋನಾದ ಟೈಮ್ ಈ ವರ್ಷ ಆತಾಯ್ ದುಮ್ದ ಫಸ್ಟ್ ಕೊರೋನಾ ಬಂದಾಗ ಮೆಡ್ರಾಸ್ ಓರಿ ಪೂಲ್ ಪಾಂಡಿಯನ್ ಪನ್ಪಿನಾರ್ ಇಲ್ಲಾಗ ಪೋದು ನಟದು ತಿಕ್ಕಿನಂಚಿತ್ತಿನ ದುಡ್ಡುನು ಒಂಜಿ ದಿನ ಕಾಂಡೆ ಬೊಲ್ಪುಗು DC ಆಫೀಸು ಪೋದು 10,000 ರೂಪಾಯಿ ಕೊರ್ದು ಬನ್ಪೇರು ಉಂದು ಎನ್ನ ಕೊರೋನಾ ಫಂಡ್ ದಿಯೋನ್ಲೆ ಜನಕ್ಲೆ ಬಡ ಜನಕ್ಲೆ ಕೊರ್ಲೆ ಬನ್ಪೇರು ನಂಗೆ ಮನಸ್ಸು ಬೋಡಾಯ್ನಂಚಿತ್ತಿ ನಾವು ಸಮಾಜ ಸೇವೆ ಮನ್ಪರಂಚಿತ್ತಿ ನಾವು ಮನಸ್ಸು ಬಾರಿ ಪ್ರಾಮುಖ್ಯ ಆಯ್ನಂಚಿತ್ತಿ ನಾವು ನಂಗೆ ಮನಸ್ಸು ಬೋಡು ಒಂಜಿ ಕರೆಕ್ಟ್ ಒಂಜಿ ಬಾಲೆಗ್ ಕಾಂಪಿಟಿಷನ್ ಛದ್ಮವೇಷದ ಕಾಂಪಿಟಿಷನ್ ಇತ್ತು ನನಗೆ ಆತನ ಅಮ್ಮೇರ್ ಬಂಡೇರಿಗೆ ಮಗ ಈ ಒಂಜಿ ಬೇಲೆ ಮಲ್ಪಲ ಎಲ್ಲಂಜಿ ಫಸ್ಟ್ ಪ್ರೈಸ್ ಬರೋಡಿ ಈ ಒಂಜಿ ಬೇಲೆ ಮಲ್ಪಲ ಕರ್ಣನ ವೇಷ ಬಾಡ್ಲ ಅಂತ ಬಂದು 2,000 ರೂಪಾಯಿ ಗುರಿಯರಿಗೆ ಕಾಂಪಿಟಿಷನ್ದ ದಿನ ಬತ್ತನ್ ಕಾಂಪಿಟಿಷನ್ದ ದಿನ ಬರ್ಪಿನಾನಿ ಬಾಲೆ ವೇಷ ಬಾಡ್ದಜಿಗೆ ಅಮ್ಮೆಗೆ ಎಂಡೆಗೆ ನಿಕ್ಕೇನು 2,000 ರೂಪಾಯಿ ಕೊಡ್ತೆ ಕರ್ಣನ ವೇಷ ಬಾಡೋಡು ಬಣ್ದು ಇದೇ ಮಾಡ್ದು ಜಾನ್ ಆತನಗ ಮಗೆ ಬಂಡೆಗೆ ಯಾನಿ ವೇಷ ದೇ ಪಾಡ್ದಜಿ ಪನ್ನಾಗ ಎನ್ನ ಬರಿಟ್ಟೋರಿ ಎನ್ನ
ಕ್ಲಾಸ್ಮೇಟ್ ಉಲ್ಲೇ ఆయన ಫೀಸ್ ಕಟ್ಟ್ಯಾರ ಕಾಸು ಜಾಂಡ್ ಐಕ 2,000 ರೂಪಾಯಿನ ಈಗ ಆಯ್ಕೋರಿ ಹೆಂಗೆ ವೇಷಪಾಡ್ನ ಮುಖ್ಯ ತವು ಮುಖ್ಯ ಅವಂಡೆಗೆ ತುಲೆ ಅಮ್ಮೆ ಕರ್ಣನ ವೇಷಪಾಡ್ರೆ ಮಲ್ತೆ ಅಂಡ ಮಗೆದಾದ ಪನ್ನ ಕರ್ಣನ ದಾನ ಬುದ್ಧಿನೇ ಇದೆ ತನ್ನ ಒಂದು ಬಾರಿ ಮುಖ್ಯವಾದ ರಚನಾತ್ಮಕವಾದ ನಮ್ಮ ಏನಾಂಡಲ್ಲ ನಮ್ಮನ ಜೀವನೋಡು ರಚನಾತ್ಮಕವಾದ ಮಲ್ಪನಂಚಿತಿನ ಮಲ್ಲ ಬೇಲೆ ಏನು ಮನ್ಪೋಡು ಇನ್ನು ತುಲೆ ನಿಗುಲ್ ಪೂರ ಒಂಜಿ ನಮ್ಮ ಮಾತೆರ್ಲ ಪೂರ ಇನ್ನು ವೈಜ್ಞಾನಿಕ ಜಗತ್ತುಡುಲ್ಲ ಇನಿ ಆಟಿದ ಒಂಜಿ ನಮ್ಮ ನೆನಪು ಮಲ್ತೊಂದಿಲ್ಲ ಸರೋಜಿನಕ್ಕೆ ಪಂಡೇರ್ ನಮ್ಮ ಆಟಿಡ್ ಬಾರಿ ಬಂಗ ಮಂಡದು ಅಂಡ ಇತ್ತ ಬಂಗ ಪೂರ ಇಜ್ಜಿ ನಾಲ ಎಂಕ ತೆರಿದಿನ ಒಟ್ಟಿಗೆ ಇತ್ತ ಇನಿ ಒನಸಿಗೆ ಒಂಜಿ ಕಾಲು ಆರು ಪನ್ ಲೆಕ್ಕನೆ ನಮ್ಮ ಬಾರಿ ಬಂಗ ಬರೋ ಅಂತ ನಂಗೆ ಅರಿಕಾತ್ರ ಅನ್ನಪ್ಪ ಒಂಜಿ ಒನಸತ್ತು ನಾನು ಏತ್ ದೂರ ಜನ ಪೋಂತೇರಿ ಇನಿ ಒನಸು ಏರೆ ಬೋಡು ಏರೆಗ್ಲಾಗತ್ತೆ ಇಜ್ಜಿ ಇನಿ ಹರಿ ಜಾಸ್ತಿ ಆತನು ರೇಷಂಡ್ ಫ್ರೀ ಹರಿ ಕೊರ್ಪೇರು ಅವೇನು 10 ರೂಪಾಯಿಗೆ ಮಲ್ಲಾಗಲೇ ಮಾರುವೇರು ಇಂದು ಪೂರ ಜೀವನ ದುರಂತದ ಸ್ಥಿತಿ ನಮ್ಮ ಉಲ್ಲ ಇನಿ ವೈಜ್ಞಾನಿಕ ಜಗತ್ತು ಇನಿ ತುಲೆ ವಿಜ್ಞಾನ ಇನಿ ಆಟಿ ದಯಪನ ಒಂಜಿ ಕೃಷಿ ಆಧಾರಿತವಾಯಿನಂಚಿತ್ತಿನ ಪರಂಪರೆ ನಮಕ್ ಕೃಷಿ ಮುಖ್ಯವಾಯಿನಂಚಿತ್ತಿ ನಾವು ನಮ್ಮ ಹಿನಿ IT BTಗೆ ಪೂರ ಜೋಕ್ಲೇನು ಕಡಪುಡುವ ನಮ್ಮ ಜೋಕ್ಲೆಗೆ IT BTಗೆ ಮಾತ್ರ ತೊಂತೆ ಕೃಷಿಕ್ಲ ತೊಡಗಿಡಿಸೋ ಕೆಲಸ ಅಲ್ಪೋಡು ನಮ್ಮ ಒಂಜಿ 5 ಸೆನ್ಸ್ ಜಾಗಡು ದುಂಬು ಇಲ್ಲ ಎಂಚಿನ ಬೋರ್ಡು ತರಕಾರಿ ಮುಂಚೆ ಎಂಚಿನ ಬೋರ್ಡು ಅವೇನು ನಮ್ಮ ಬೊಳೆಪ ಒಂದುತ್ತ ಅಂಡ್ ಇನಿ ನಮ್ಮ ಮಾರ್ಕೆಟ್ ಅವಲಂಬಿತವಾಯಿನಂಚಿತ್ತಿನ ಒಂಜಿ ಪದ್ಧತಿ ಉಂಟು ಇನ್ನು ಓಲಾಂಡವ ಮಾರ್ಕೆಟ್ ಬಂದ ನಾಲ್ಕು ನುಪ್ಪು ನೀರಿಜ್ಜಿ ಆ ಪರಿಸ್ಥಿತಿ ನಮ್ಮಲ್ಲ ಲೋಕಮಾನ್ಯ ಬಾಲಗಂಗಾಧರ ತಿಲಕ್ ಒಂಜಿ ಪಾತ್ರೆಯನ್ನು ಬಂದ್ಪೇರು ಬ್ರಿಟಿಷ್ ಅಧಿಕಾರಿ ವರಿಕೇನುವೆ ಲೋಕಮಾನ್ಯ ಬಾಲಗಂಗಾಧರ ತಿಲಕ್ಲ್ದ ವಾಟ್ ಈಸ್ ಯುವರ್ ಕಲ್ಚರ್ ಪನ್ಪಿನ ಪಾತ್ರೆನ್ಗೇನುವೆ ಆತನ ಲೋಕಮಾನ್ಯ ಬಾಲಗಂಗಾಧರ ತಿಲಕರ್ ಪನ್ಪೇರು ಅವರ್ ಕಲ್ಚರ್ ಈಸ್ ಅಗ್ರಿಕಲ್ಚರ್ ಪನ್ಪೇರು ಅಗ್ರಿಕಲ್ಚರ್ ನಮ್ಮ ಸಂಸ್ಕೃತಿಯ ಕೃಷಿ ನಮ್ಮ ಸಂಸ್ಕೃತಿಯ ಅವಡು ನಮ್ಮ ಜೋಕ್ಲೆ ಕೃಷಿ ಉದೇನು ಮಲ್ಪನಂಚಿತ್ತಿನ ಮಲ್ಲ ಬೇಲೆ ಮನ್ಪ್ಲೆ ಜೋಕ್ಲಿನಿ ವಿಜ್ಞಾನದ ಪಿರವುಲ್ಲ ಜೋಕ್ಲೆಗ್ ಇನಿ ಮೊಬೈಲ್ ಇಜ್ಜಿಂದ ಬದುಕಂದಿನ ಅಂಚಿತ್ತಿನ ಒಂಜಿ ಸ್ಥಿತಿ ಇಟ್ಟುಲ್ಲ ಒಂಜಿ 5 ನಿಮಿಷ ಒಂಜಿ 10 ನಿಮಿಷ ಒಂಜಿ ಮೆಸೇಜ್ ಬತ್ತಿಜಿಂದ ಅಗಲು ಕುಂಬಾರನ ಅಂಚಿತ್ತಿನ ಸ್ಥಿತಿ ಇಟ್ಲೇರು ದಾನಿ ಮೆಸೇಜ್ ಬೈಜ್ಜಪ್ಪ ದಾನಿ ಬೈಜ್ಜತ್ತ ಅಂದ್ಮನಿ ಇನಿ ತೂಲೇಜ್ ಎಲ್ಲೆಲ್ಲ ಜೋಕುಲು ಒಂತೆ ಜೋಕ್ಲೆಗ್ ಈ ವಿಜ್ಞಾನದ ದುರುಪಯೋಗವನ್ನು ಬಲ್ಲೆ ನಮ್ಮ ಜೋಕ್ಲೆಗ್ ಕೇನ್ನೆಗೆ ಮೂಲ್ತೆ ಅರಿಕೊರಿಯರು 1 ಕಿಲೋ ಅರಿಕೆ ಎತ್ತಗೇನ್ಲೆಗೆ ಜೋಕ್ಲೆಡ ಆ ಜೋಕ್ಲೆ ಗೊತ್ತುಜ್ಜಿ ಅವೇ 1 GB ಡಾಟಾಗೆ ಎತ್ತಗೇನ್ಲೆಗೆ ಸರಿ ಗೊತ್ತು ಪುಣಗಲೆಗೆ ಆಯ್ತಾ ವ್ಯಾಲಿಡಿಟಿ ಪೂರ ಗೊತ್ತಿಪ್ಪುಣು ಇಚ್ಚಿನ ದುರಂತ ಸ್ಥಿತಿಲ ಜೋಕ್ಲೆಗೆ ಒಂಜಿ ವಿಜ್ಞಾನವನ್ನು ತೆರಪಾವನ ಕೆಲಸವನ್ಪ್ಲೆ ಎಂಗೆ ಕ್ಷೇತ್ರ ಬತ್ ಮಸ್ತ್ ಖುಷಿ ಆಂಡ್ ಈ ಕ್ಷೇತ್ರ ನಾತೆ ಎಡ್ಡಾವಡ್ ಜನಕ್ಲೆಗೆ ಸ್ಪಂದನವನ್ಪ್ಲೆ ಬಡ ಜನಕಲ್ನ ಕಣ್ಣೀರು ಒರೆಸ್ಲೆ ಧರ್ಮದ ತಾದಿರು ನ್ಯಾಯದ ತಾದಿರು ನೀತಿದ ತಾದಿರು ಸತ್ಯದ ತಾದಿರು ಪೋಲೆ ಅದಗ ದೇವೇರು ನಮ್ಮನ್ನು ರಕ್ಷಣೆ ಅನ್ಪೇರು ಅವು ಬಾರಿ ಮುಖ್ಯವಾಯಿನಂಚಿತ್ತಿ ನಾವು ಪಂಡದು ಈ ಕ್ಷೇತ್ರ ಎಡ್ಡಾವಡ್ ಸತೀಶನೇನು ಏಪಲ ಇರ್ನೊಟ್ಟಿಗೆ ಉಲ್ಲೆ ಮಾತ ಈ ಕ್ಷೇತ್ರಕ್ಕೆ ಮಸ್ತ್ ಜನ ನಿಗುಲು ಬೈದಾರೆ ನಿಗುಲು ಮಾತೆರ್ಲ ಖುಷಿ ಟುಪ್ಪುಲೆ ಯಾ ನಾತೆ ಪನ್ನೆ ಹ್ಯಾಪಿನೆಸ್ ಲೀಸ್ ಟು ಗಾಡ್ ಪನ್ಪೇನೆ ಏಪಲ ಭಗವದ್ಗೀತೆ ಪನ್ಪುಡು ನಮ್ಮ ಏತು ಖುಷಿ ಟುಲ್ಲನ ಆತು ನಮ್ಮ ದೇವರನೊಟ್ಟು ಗುಪ್ಪು ಅಂತ ಪನ್ಪಿನ ಪಾತೆರು ಪತ್ತೆ ಮಾತೆರ್ಲ ಖುಷಿ ಟುಪ್ಪುಲೆ ಪಂದೇನ ಪಾತೆರನು ಕೃಷ್ಣಾರ್ಪಣ ಅಲ್ಪ ಕೃಷ್ಣಾರ್ಪಣ ವಸ್ತು ಸಲ್ವೇಲು ಪಾತೆರಡು ರಡ್ಡು ಟೈಪ್ ಉಂಡು ಒಂಜಿ ತಟಲ್ ಪಾತೆರನು ಬೊಕೊಂಜಿ ಬಾಮೀದ ಪಾತೆರನು ಬಹುಶಃ ಸ್ವಾಮೀಜಿಲು ಏಪ ಪಾತೆರನಲ ಒಂಜಿ ಪಿನ್ ಡ್ರಾಪ್ ಸೈಲೆಂಟ್ ಉಪ್ಪುಂದೆ ಬಂದಾಗ ಆತ ಬಾಮೀದದೆ ಪ್ರತಿ ಒರಿಯನಲ ಉಡಲಗು ಮುಟ್ಟುಲಕ ಪಾತೆರೇರು ಪ್ರತಿ ಒಂಜಿ ವಿಷಯನ ಅರ್ಥ ಮಲ್ತು ಕೊರ್ಪೇರು ಅಚಾದ ಇನ್ನಿತ ದಿನ ನಮ್ಮ ಮೋಕೆದ ಲೆಪ್ಪುಗು ಬೊಕ್ಕೊಂದು ಬತ್ತದು ನಮ್ಮೊಟ್ಟಿಗೆ ನಮಗೆ ಮಾತ ಆಶೀರ್ವಾದದ ಆಶೀರ್ವಚನ ಕೊರ ಚುತ್ತಿನ ಪರಂ ಪೂಜ್ಯ ಸ್ವಾಮೀಜಿಲಿನ ಪಾದ ತಾಮರೆಗೆ ಅಡ್ಡನ ಬೂರೊಂದು ಹರೆಗೆ ಹೊಂದನೆ ಮಲ್ತೊಂದು ಕಾರ್ಯಕ್ರಮವನ್ನು ದುಂಬುಗೊನೋದಿಲ್ಲ ಕಾರ್ಯಕ್ರಮದ ದುಂಬಗು ಸುಮಾರು ಜನಕ್ಕೆ ಹಿನಿ ಸುಮಾರು ಜನಕ್ಕೂ ಮನಾದಿಗೆ ಮಲ್ತೋರಲ್ಲ ಇದು ತುಂಬು ಇನಿ ನಮ್ಮೊಟ್ಟಿಗೆ ಭಿನ್ನರಾದ ನಾರಾಯಣ ಗುರು ಮಂದಿರ ಗುರುನಗರ ನೇತ ಗುರ್ಕಾರು ಶ್ರೀಯುತ ಕಮಲಾಕ್ಷ ಕೊಪ್ಪಲ ಕಾಡು ಮೇರೆ ನಮ್ಮೊಟ್ಟುಗುಲೇರಿ ಮೇರೆ ತೆಗೆದಿದೆ ಮಿತ್ತ ಚಾವಡಿಗೆ ಬರಡು ಪಂದು ಭಿನ್ನ ಆಯ್ತೊಂದಲ್ಲ ಆತ್ಮೀಯರೇ ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮಡು ಮಲ್ಲ ಭಿನ್ನರಾದ ಪಾಲ್ದೆತ್ತೊಂದುಲೇರು ಕಮಲಾಕ್ಷೆ ಬಂಗೇರ್ ಪುದರ ಪನ್ನಗೆ ಗಣೇಶ್ ಬಂಗೇರ್ನ ನೆನಪು ಮಲ್ಪ ದಾಯಗಂದು ಕೆಂಡ ನಮ್ಮ ಕ್ಷೇತ್ರೋಡು ರಡ್ಡು ಸಾರತ್ತ 11 ಇಸ್ವಿಡ್ ನಾಗಮಂಡಲೋತ್ಸವ ನಡತಿತ್ತಂಡೆ ಆಯ್ತಾ ಗುರ್ಕಾರ್ ಮೇನ ವಹಿಸೊಂದಿನಾರು ಗಣೇಶ್ ಬಂಗೇರ್ ಕರಿನ ರಡ್ಡು ಸಾರತ್ತ 20ನೇ ವರ್ಷದ ಮಾರ್ಚ್ ತಿಂಗೊಳ್ಡಾರು ನಮ್ಮನ್ನು ಮಾತೇನಲ್ಲ ಬುಡ್ದು ದೇವರನ್ನ ಪಾದವನ್ನು ಸೇರಿಯರು
ಅಂಡ ಅರ್ನ ನೆನಪು ಮಾತ್ರ ಎಂಕ್ಲೆಗೆ ಏಪಲ್ ಉಂಡು ದಯಪಂಡ ನಮ್ಮ ನಾಗಮಂಡಲೋತ್ಸವ ಯಶಸ್ಸಾಮ್ನಲ್ಪ ಮಲ್ಲ ಮಟ್ಟದ ಕೊಡುಗೆ ಕೊರ್ನಾರ್ ಗಣೇಶ್ ಬಂಗೇರು ಅರ್ನ ಸಹೋದರಿ ಕಮಲಾಕ್ಷ ಬಂಗೇರಿನಿ ನಮ್ಮ ಕಾರ್ಯಕ್ರಮದ ವೇದಿಕೆಡೆ ಉಪಸ್ಥಿತರಿರು ಅರೇನು ನಮ್ಮ ಮಾತೇನಲ್ಲ ಪರವಾದ ಮೋಕೆಡೆ ಎತ್ಕೊನೊಂದಿಲ್ಲ. ಕಮಲಾಕ್ಷ ಬಂಗೇರು ನಮ್ಮ ಗುರುನಗರಡು ಉಪನಂಚಿನ ನಾರಾಯಣಗುರು ಸ್ವಾಮಿ ಸೇವಾ ಸಂಘದ ಅಧ್ಯಕ್ಷರಾದಲೇರು. ಅವತ್ತು ಒಟ್ಟಿಗೆ ಕೊಪ್ಪಲ ನಾಗಬನ ಪಂಪಿನಂಚಿನ ಪ್ರದೇಶದ ಪುದರ್ ನಮಕೇನುದುಪ್ಪ ಭಾರಿ ಯಶಸ್ವಿ ನಾಗಮಂಡಲೋತ್ಸವದ ನಡತಿನಂಚಿನ ಜಾಗವು ಕೊಪ್ಪಲ ನಾಗಬನ. ಆ ನಾಗಮಂಡಲೋತ್ಸವದ ಸಮಿತಿಗೆ ಅಪಗ ಗಣೇಶ್ ಬಂಗೇರು ಅಧ್ಯಕ್ಷರಾದಿತ್ತೇರು. ಇತ್ತೆ ಆಡಳಿತ ಸಮಿತಿಗೆ ಅಧ್ಯಕ್ಷರಾದ್ಲ ಕಮಲಾಕ್ಷ ಬಂಗೇರು ಕೆಲಸ ಮಲ್ತಂದಲೇರು. ಅವತ್ತು ಒಟ್ಟಿಗೆ ನಮ್ಮ ಎಯ್ಯಾಡಿ ITI ಉಪ್ಪುನಂಚಿನ ಇತಿಹಾಸ ಪ್ರಸಿದ್ಧ ಕದ್ರಿ ದೇವಸ್ಥಾನದೊಟ್ಟಿಗೆ ಭಾರಿ ಮುಟ್ಟವೈನ ಸಂಪರ್ಕ ಉಪ್ಪುನಂಚಿನ ಶ್ರೀರಾಮ ದೇವಸ್ಥಾನ ಉಂಡು. ಆ ಶ್ರೀರಾಮ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿ ಜೀರ್ಣೋದ್ಧಾರ ಆವೊಂದುಂಡು ನನ್ನ ಬರ್ಪಿನ ವರ್ಷ ಆಯ್ತಾ ನವೀಕರಣ ಅದು ಬೊಕ್ಕ ಬ್ರಹ್ಮಕಲಶಪುರ ನಡಪೆರಂಡು ಅಂಚಿನ ಶ್ರೀರಾಮ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಬೊಕ್ಕ ಆಡಳಿತ ಸಮಿತಿ ಅಧ್ಯಕ್ಷರಾದ್ಲ ಕಮಲಾಕ್ಷ ಬಂಗೇರು ಬೇಲೆ ಮಲ್ತಂದೊಲೇರು. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಸತೀಶ್ ಬಂದಲೇರ್ನ ಮೋಕೆದ ಲೆಪ್ಪು ಗೋಕೊರ್ದು ಆಯ್ತು ಒಟ್ಟಿಗೆ ಅವನ ಪುದರ್ನ ನೆನಪು ಮಲ್ಪಡಾಪುಂಡು. ನಾಗಮಂಡಲೋತ್ಸವದ ಕಾಸದ ಲೆಕ್ಕಂದೀಪಿನಂಚಿನ ಕೋಶಾಧಿಕಾರಿ ಆದ್ಲಾರು ಕೆಲಸ ಮಲ್ತಿನಾರು. ಅರೇನು ಕಮಲಾಕ್ಷ ಬಂಗೇರ ಮೋಕೆಡಿ ಈ ಕಾರ್ಯಕ್ರಮಗೂ ನಮ್ಮ ಮಾತಿನಲ್ಲ ಪರವಾದ ಎತ್ಕೊಂದೊಂದಿಲ್ಲ. ಮೇರೆಗೆ ನಮ್ಮ ಬಂದಲೆ ಫ್ರೆಂಡ್ಸ್ದ ಅಧ್ಯಕ್ಷರ ಸಂಜೀವ ಕುಂದರ್ ಬಂದಲೆ ದಯಮಲ್ತ ಸಭಾ ವೇದಿಕೆಗೆ ಬರ್ತದೆ. ಕಮಲಾಕ್ಷ ಬಂಗೇರ ಮೇರೆಗೆ ಶಾಲನ ಪದೇ ಪದೇ ಕಾರ್ಯಕ್ರಮಗೂ ಎತ್ಕೊಂಡು ವಿನಂತಿ ಮಲ್ಪ. ಈ ರೀತಿ ಮಾತ ಕಾರ್ಯಕ್ರಮಡು ಮಲ್ಲ ಕಾರ್ಯಕ್ರಮ ಆದ ಪುನಂಚಿನ ವನಸ್ಥ ವ್ಯವಸ್ಥೆ ಸ್ವಲ್ಪ ಮಲ್ಲ ಕೆಲಸ ಮಲ್ತಂದು ಸೇವೆ ಮಲ್ತಂದು ಪುನಂಚಿನ ಬಂದಲೆ ಫ್ರೆಂಡ್ಸ್ದ ಅಧ್ಯಕ್ಷರಾದ ಪುನಂಚಿನ ಸಂಜೀವ ಕುಂದರ್ ಮೇರೆ ಶಾಲನ ಪದೇ ಪದೇ ಕಮಲಾಕ್ಷ ಬಂಗೇರ ಮೇರಿನ ಮೋಕೇಡು ಕಾರ್ಯಕ್ರಮಗೂ ಎತ್ಕೊಂಡು ವಿನಂತಿ ಮಲ್ಪ. ಅವತ್ತ ಒಟ್ಟಿಗೆ ನಮ್ಮ ನಾಗಮಂಡಲೋತ್ಸವದ ಸಮಿತಿದ ಉಪಾಧ್ಯಕ್ಷರಾದ ಕೆಲಸ ಮಾತಿನಂಚಿನ ಚರಣ್ ಕುಮಾರ್ ಗುರುನಗರ ನಮ್ಮೊಟ್ಟಿಗೆ ಉಪಸ್ಥಿತರು. ಅರೆಲ್ಲ ನಮ್ಮ ಮಾತಿನ ಪರವಾದ ಮೋಕೆ ಎತ್ಕೊಂಡಲ್ಲ. ಅದೇ ರೀತಿ ನನೂರಿ ಉಪಾಧ್ಯಕ್ಷರಾದ ಕೆಲಸ ಮಾತಿನ ವಿಠಲ್ ಪೂಜಾರಿ ಮುಗ್ರೋಡಿ ಮೇರ್ಲ ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮಡು ಉಪಸ್ಥಿತರು. ಮೇರೆಲ್ಲ ಸಂತೋಷೋಡು ನಮ್ಮ ಮಾತಿನ ಪರವಾಡಿ ಈ ಕಾರ್ಯಕ್ರಮಗೂ ಎತ್ಕೊಂಡೊಂದು ತುಂಬುದ ಕಾರ್ಯಕ್ರಮ ಲಕ್ಷ್ಮೀಶ ಸುವರ್ಣರು ದುಂಬತ್ತರೊಡೊಂದು ಕೇನೊಂದು ಸೊಲ್ಮೆಲು ಬಾಲಕೃಷ್ಣನ ತನ್ನ ದುಂಬಗೆ ಚಾವಡಿಡು ಬಾನಾದಿಗೆ ಮಲ್ಪನ ಚುತ್ತಿನ ಹೊರತು ಬೇತೆ ಬೇತೆ ಕ್ಷೇತ್ರ ಸಾಧನೆ ಮಲ್ತಿನ ಚುತ್ತಿನ ಸಾಧಕ ನಕಲಿಗೆ ಮಾನಾಯರವಲ್ಲ ಇಟ್ಟು ಸುರುಕಾದ ಏಂಜಿ ಪಚ್ಚನಾಡಿದ ಗ್ರಾಮಡೆ ರೆಡ್ಡಿ ಕಲ್ಪನ ಚುತ್ತಿನ ಜೋಕ್ಲೆಗೆ ಮಕ್ಳಿಗೆ ಬೆರಿಬಲ ಕುರುಡು ಆ ಒಂಜಿ ಬರವುದ ವಿದ್ಯಾಭ್ಯಾಸಕ್ಕೆ ಬಡೋದು ಬರವಗೂ ಬಡೋದು ಅಕ್ಲಿಗೆ ಒಂಜಿ ಬೆರಿಬಲ ಕುರುಡು ಪಂಪನ ಚುತ್ತಿನ ಗಡೆ ನಿಡಿತ ದಿನ ಆಟೋಡ ಬಲ್ತೊಂದ ಪಂಚಾಯತ್ ಪ್ರಣಮ್ಯ ಶೆಟ್ಟಿ 10ನೇ ಕ್ಲಾಸದ SSLC ಪ್ರಣಮ್ಯ ಶೆಟ್ಟಿ ಮೇರೆ ಮಿತ್ತ ಚೌಡಿ ಬರುಡು ಅಂಚನೆ ಸೆಕೆಂಡ್ PUC ಪೃಥ್ವಿ ಮಕ್ಕಳು 2 ಜನರ ಮಿತ್ತ ಚಾವಡಿಗೆ ಬರುಡು ಪಂದ ಬಿನಯ ತೊಂದಲ ನಿಕಲು ಕೊರ್ಪನ ಚುತ್ತಿನ ನಿಕ್ಲ ಬರವಗೂ ಬೇರೆ ಬಲನ ಕೊರ್ಪನ ಚುತ್ತಿನ ನಿಲುವಣಿ ಬತ್ತ ನೋಡು ಪಂಡದ ವಿನಯ ತೊಂದಲ ಮಕ್ಕಳಿಗೆ ಚಾವಡಿನ ಚುತ್ತಿನ ಮಾತ ಬಿನ್ನೇರ್ ನಕಲು ಸ್ವಾಮೀಜಿಲನ ಅನ್ನುವುದವರುಡು ಮಾತ ಬಿನ್ನೇರ್ ನಕಲು ಒಟ್ಟು ಕೈಸುವರಾದ ಅಕ್ಲಿಗೆ ಮಾನಾದಿಗೆ ಮಲ್ಬೋಡು ಅಂಚಿನ ಅಕ್ಲಿಗೆ ಬರವಗೂ ಕೊಡಾದ ಅಕ್ಲಿಗೆ ಬಲ ಜಿಂಜಾವನ್ನು ಚುತ್ತಿನ ಕಜ್ಜ ಈ ಚಾವಡದ ಮುಖೇನ ಅವೊಂದು ಪ್ರಣಮ್ಯ ಶೆಟ್ಟಿ SSLC ಕಲ್ತೊಂದು ಅಂಚನೆ ಸೆಕೆಂಡ್ PUC ಪೃಥ್ವಿ ಮಕ್ಕಳು 2 ಜನಕ್ಲ ಇವಂತ ದಿನ ಒಂಜಿ ಮಾನಾದಿಗೆ ಒಂದುಂಡು ಕಡಿತ ಮೊದಲ ಇಂದು ನನ್ನ ದುಂಬಗೆ ಕಲ್ಪನ ಚುತ್ತಿನ ಜೋಕುಲೆಗೆ ಒಂಜಾತೆ ಬಲತಿ ಗಿಲಕ ಆಪುಡು ಸುಮಾರು ನನ್ನ ಎಡ್ಡೆ ಕಲ್ತಿನಾಗ್ಲೇನೆ ಕಡಿತ ಮೊದಲ ದುಂಬದ ದಿನಟ್ಟೆ ನಮ್ಮ ಮೂಳು ಮೆತ್ತದ ಮಾನಾಯರವುಲ್ಲ ಅಂಚಾತೆ ನನ್ನ ಜೋಕ್ಲೆಗೆ ಕಲ್ಪನ ಚುತ್ತಿನ ಜೋಕ್ಲೆಗೆ ಬಲತಿ ಗಿಲಕ ಆಪುಡು ಕಲ್ಪನ ಚುತ್ತಿನ ವಿಶ್ವಾಸಗಳ ಮನಾದಿಗೆ ಮಲ್ತಿನ ಚುತ್ತಿನ ಮಾತ ಬಿನ್ನೇರ್ ನಕ್ಲೆಗೆ ಅಂಚನೆ ಮನಾದಿಗೆ ದೆತ್ತೊಂದು ಚುತ್ತಿನ ಪ್ರಣಮ್ಯ ಶೆಟ್ಟಿ ಪೃಥ್ವಿ ಮಕ್ಳಿಗೆ ಸೊಲ್ಮೇನು ಸಂದ ಒಂದು ದುಂಬುದ ಮನಾದಿಗೆ ನಡಬಿಡ್ರೆ ಚಾವಡಿನ ಅನುಮಂತು ಕೊಡು ಬಂದ್ರೆ ಈ ಕಡೆ ಭಿನ್ನ ಐತೊಂದಲ್ಲ
ನನ್ನ ದುಂಬಗೆ ಈ ಕಡೆ ಪಡಿಲ ಕಣೆ ಹಿತ ಈ ಒಂದು ಎಲೆಸಿಡು ನಮ್ಮ ದೈವ ಚಾಕರಿದ ದೈವದ ಕುಡಿ ಅಡಿಟೆ ಮತ್ತು ಬೇತ ಬಗೆಟೆ ಚಾಕರಿ ಮಲ್ತಿನ ಚಿತ್ತಿನ ಕುಲು ಸುಮಾರು ಜನ ಉಳ್ಳರು ಅಂಚೆ ತೊಟ್ಟಿಗೆ ನಾಟಕ ಕ್ಷೇತ್ರ ಆದಪ್ಪು ರಂಗಭೂಮಿ ಆದಪ್ಪು ಮೊದಲ ಬಿಂದಿನ ಚಿತ್ತಿನ ಕಲಾವಿದರಿಗೆ ಮೂಲ ಮಾನಾದಿಗೆ ನಡಪರುಂಡು ದುಂಬಗೆ ಹಿರಿಯ ದರ್ಶನದ ಪಾತ್ರಗಳು ఆయన ಚಿತ್ತಿನ ಶ್ರೀಯುತ ರಮೇಶ್ ಪೂಜಾರಿ ಪೇರ್ಮಂಕಿ ದೈದ ಮೇರೆ ಮಿತ್ತ ಚಾವಡಿಗೆ ಬರಡು ರಮೇಶ್ ಪೂಜಾರಿ ಪೇರ್ಮಂಕಿ ಮೇರೆ ನಿತ್ತ ಚಾವಡಿಗೆ ಬರಡು ಅಂಚನೆ ಕುಡಂಜಿ ಶ್ರೀನಿವಾಸ ನಾಯ್ಕ ಪುತ್ತಿಗೆ ಮುಕುಲು 2 ಜನರ ಮಿತ್ತ ಚಾವಡಿಗೆ ಬರ್ತದೆ ಇಂಕು ಕೊರ್ಪನ ಮಾನಾದಿಗೆ ನಿಂತ ನೋಡು 5 ತುಂಬು ಅಕ್ಕನ 2 ಜನತಲ ಮಾನಾದಿಗದ ಓಲೆ ಓದರಲಿರೆ ಡಾಕ್ಟರ್ ಪ್ರಿಯಾ ಹರೀಶ್. ರಮೇಶ್ ಪೂಜಾರಿ ಪೆರ್ಮಂಕಿ ಅವರಿಗೆ ಶ್ರದ್ಧಾ ಭಕ್ತಿಯಿಂದ ನೀಡಲಾದ ಸನ್ಮಾನ ಪತ್ರ. ರಮೇಶ್ ಪೂಜಾರಿ ಪೆರ್ಮಂಕಿ ಇಂದಿನ ದಿನಮಾನಗಳಲ್ಲಿ ದೈವಾರಾಧನೆ ಕ್ಷೇತ್ರದ ಬಹುಜನರಿಂದ ಗೌರವಿಸಲ್ಪಡುವ ಹೆಸರು. ತಮ್ಮ ಸರಳ ಸಜ್ಜನ ವ್ಯಕ್ತಿತ್ವದಿಂದ ಗುರುತಿಸಲ್ಪಟ್ಟು ದೈವದ ಕಟ್ಟುಪಾಡುಗಳಿಗೆ ಪೂರಕವಾಗಿ ಸೇವೆಗೈಯುವ ಇವರು ಸರ್ವರು ಒಪ್ಪುವ ಅಪ್ರತಿಮ ಹಿರಿಯ ದೈವಾರಾಧಕರು. ಪೆರ್ಮಂಕಿ ಪೆಲತ್ತಡಿ ಮನೆ ಸುಬ್ಬ ಪೂಜಾರಿ ಮತ್ತು ಶ್ರೀಮತಿ ಹೊನ್ನಮ್ಮ ಪೂಜಾರಿ ಇವರ ದಂಪತಿಗಳ ಸುಪುತ್ರರಾಗಿ 1960ರಲ್ಲಿ ಜನಿಸಿದ ಇವರು ಪ್ರಾಥಮಿಕ ವಿದ್ಯಾಭ್ಯಾಸದ ಬಳಿಕ ತಂದೆ ಮತ್ತು ಸಹೋದರರೊಂದಿಗೆ ಕೃಷಿ ಕೆಲಸ ಕಾರ್ಯಗಳಲ್ಲಿ ತೊಡಗಿಸಿಕೊಂಡವರು. ಈ ನಡುವೆ ಶ್ರೀ ದೈವಗಳ ಕೋಲ ನೇಮಗಳನ್ನು ನೋಡುವುದನ್ನು ಹವ್ಯಾಸವಾಗಿಸಿದ್ದ ಇವರು ಕ್ರಮೇಣ ದೈವೇಚ್ಛೆಯು ಎಂಬಂತೆ ಪಂಜುರ್ಲಿ ದೈವದ ದೈವಪಾತ್ರಿಯಾಗಿ ತಮ್ಮ ಕಾಯಕ ನಿರ್ವಹಿಸತೊಡಗಿದರು. ದೈವಾರಾಧನೆ ಕ್ಷೇತ್ರಕ್ಕೆ ತಮ್ಮಿಂದ ಇನ್ನಷ್ಟು ಕೀರ್ತಿ ಒದಗಿ ಬರುವಂತಾಗಲಿ ಎಂದು ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ಸನ್ಮಾನ ಪತ್ರವನ್ನ ಸಮರ್ಪಿಸುತ್ತಿದ್ದೇವೆ. ಶ್ರೀನಿವಾಸ ಪಾತ್ರಿ ಅವರಿಗೆ ಶ್ರದ್ಧಾ ಭಕ್ತಿಪೂರ್ವಕವಾಗಿ ನೀಡಲಾದ ಸನ್ಮಾನ ಪತ್ರ. ಕಲ್ಲಮುಣ್ಕೂರು ಗ್ರಾಮ ಕಲಸಬೈಲು ನಿವಾಸಿಗಳಾದ ಕುಕ್ರ ಮತ್ತು ಶ್ರೀಮತಿ ಚಿನ್ನು ದಂಪತಿಗಳ ಸುಪುತ್ರರಾಗಿ ಜೂನ್ 22, 1958ರಂದು ಜನಿಸಿದ ಇವರು ಜ್ಯೋತಿಷ್ಯ ಮತ್ತು ದೈವಾರಾಧನೆ ಈ ಎರಡೂ ಕ್ಷೇತ್ರಗಳಲ್ಲಿ ತಮ್ಮದೇ ರೀತಿಯ ಸೇವಾ ಕೈಂಕರ್ಯಗಳಿಂದ ಗೌರವಕ್ಕೆ ಪಾತ್ರರಾಗಿದ್ದಾರೆ. ಶ್ರೀ ದೈವದ ಸೇವೆ ನಿರ್ವಹಿಸುವ ಸಂದರ್ಭದಲ್ಲಿ ಸಂಭವನೀಯ ಮೊತ್ತದ ಬಗ್ಗೆ ಯಾವುದೇ ನಿರೀಕ್ಷೆ ಹೊಂದದೆ ಸಂದರ್ಭ ಅನುಸಾರವಾಗಿ ಮನೆ ಮಂದಿ ಇಲ್ಲವೇ ದೈವ ಸಾನ್ನಿಧ್ಯಗಳ ಆಡಳಿತ ಸಮಿತಿ ನೀಡುವ ಮೊತ್ತವನ್ನು ಸಂತೋಷದಿಂದ ಸ್ವೀಕರಿಸಿ ತಮ್ಮ ಸೇವೆ ದೇವರ ಸೇವೆ ಎನ್ನುವ ಪರಿಕಲ್ಪನೆಗೆ ಬದ್ಧರಾಗುವುದರೊಂದಿಗೆ ಜನಮನ್ನಣೆಗೆ ಇವರು ಪಾತ್ರರಾಗಿದ್ದಾರೆ. ಶ್ರದ್ಧಾ ಭಕ್ತಿ ಸೇವೆಯನ್ನು ಮನ್ನಿಸಿ ಮಣಿಪಾಲ ಕಿರಣ್ ಜ್ಯೋತಿಷಾಲಯದಲ್ಲಿ ಮಾರ್ನಬೈಲ್ ಸನ್ನಿಧಿಯಲ್ಲಿ ಗೆಜ್ಜೆಗಿರಿ ಕ್ಷೇತ್ರ ಮತ್ತು ಚಿಂತನಾ ಕ್ಷೇತ್ರಗಳು ಇವರನ್ನ ಸನ್ಮಾನಿಸಿ ಗೌರವಿಸಿದೆ. ತಮ್ಮ ಇಂದಿನ 62ರ ಹರೆಯದಲ್ಲೂ ದಣಿವರಿಯದ ಸೇವೆ ನಿರ್ವಹಿಸುತ್ತಿರುವ ಇವರು ಯುವ ಪೀಳಿಗೆಗೆ ಆದರ್ಶಪ್ರಾಯರಾಗಿದ್ದು ನಿಮ್ಮ ಚೈತನ್ಯ ಶಕ್ತಿ 100 ಕಾಲ ಇದೇ ರೀತಿ ಮುಂದುವರಿಯಂತರಾಗಲಿ. ಪತ್ನಿ ಶ್ರೀಮತಿ ಉಮಾವತಿ, ಮಕ್ಕಳಾದ ಕರುಣಾಕರ, ವಿಜಯ ಮತ್ತು ವೀಣಾ ಅವರೊಂದಿಗಿನ ನಿಮ್ಮ ಬಾಳು ಸುಖ ಶಾಂತಿ ಸಮೃದ್ಧಿಯಿಂದ ತುಂಬಿರಲಿ. ಸದಾ ಪ್ರಜ್ವಲಿಸುವ ಸೂರ್ಯ ದೇವನ ಕಿರಣದಂತೆ ಪ್ರಕಾಶಮಾನವಾಗಿರಲಿ ಎಂದು ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನ ಸಮರ್ಪಿಸ್ತಾ ಇದ್ದೇವೆ. ಸಲ್ವೆಲು ಡಾಕ್ಟರ್ ಪ್ರಿಯಾ ಹರೀಶ್ ಅವರಿಗೆ ಮಾತ ಚಾವಡಿ ಪಂಚಿತರ ವಿನಯದ ಒಟ್ಟು ಕೈ ಸೇರಾರೆ 2 ಜನ ಹಿರಿಯ ದರ್ಶನ ಪಾತ್ರದಲ್ಲಿ ನಟಿಸುತ್ತಿನ ಶ್ರೀಯುತ ರಮೇಶ್ ಪೂಜಾರಿ ಪೆರ್ಮಂಕಿ ಅಂಚಿನ ಶ್ರೀನಿವಾಸ ನಾಯ್ಕ ಪುತ್ತಿಗೆ ಮುಖ ಜನಗಳ ಮನಾದಿಗೆ ನಮಲ್ಪಡು ಪಡೆದ ವಿನಯ ತಂದಿಲ್ಲ. ಸೊಲ್ವೆಲು ಮನಾದಿಗೆ ದೆತುನ್ನು ಚಿತ್ತಿನ ಶ್ರೀ ರಮೇಶ್ ಪೂಜಾರಿ ಪೆರ್ಮಂಕಿ ಅಂಜನೆ ಶ್ರೀನಿವಾಸ ನಾಯ್ಕ ಪುತ್ತಿಗೆ ಮಗಳಿಗೆ 2 ಜನಗಳ ಸೊಲ್ಮೆನೆ ಸಂದ ಒಂದು ದನ ದುಂಬುದ ಮನಾಡಿಗೆ ನಡ್ಪಡ್ರೆ ಚಾವಡಿನ ಅನುಮಂತ ಕೊಡು ಬಂದು 2 ಜನತಲ ಭಿನ್ನ ತಂದಿಲ್ಲ. ಸೊಲ್ಬೆಲು ನನ್ನ ದುಂಬಗೆ ಮನಾದಿಗೆ ನಡೆಪುಣ ಚಿತ್ರವು ತುಂಬದ ಸಮುದಾಯದ 2 ಜನಕ್ಕೆ
ನೆನಪುಂಡು ಒಂಜಿ ಕಮಲಾಕ್ಷ ಗಂಧಕಾಡು ದೈದಿದಾರು ಮಿತ್ತ ಚವಡಿ ಬೋರ್ಡು ಕಮಲಾಕ್ಷನ್ನೇ ಅಂಚನೆ ಕುಡಂಜಿ ಕುಮಾರ ಪಂಬದ ಬಹುಶಃ ಆರು ಬೋರ್ಡಿತ್ತು ಆಡ ಅನಾರೋಗ್ಯದ ಕಾರಣ ಹೊಸರಿಜ್ಜನದವರ ಆರು ಬರ ಅತಿಜಿ ನಮ್ಮ ಇಂಗ್ಲ ಮೋಕೆದ ಲೆಪ್ಪುಗು ನಮ್ಮನ್ನು ಆರು ಕಡಪುರ್ದು ಕೊಡ್ತೀರಿ ಅಚಾದಿ ಅನ್ನ ಕುಮಾರ ಪಂಬದ ಮೇಲೆ ನಮ್ಮ ದೇವಕಿ ಮೇಲ ಮಿತ್ತ ಚಾವಡಿ ಬರ್ತದೆ ಆ ಮಾನಾಧಿಕದ ಒಲಿಡು ಹೊಲಗಾವರು ಜಿದ್ದುಡು ಹೊಲಗಾವರು ಯೋಜಿ ಎರಡು ಜನತ ಮಾನಾಧಿಕದ ಓಲೆನೆ ಪ್ರಿಯ ಹರೀಶ್ ಮೇರೆ ಹೋದೊಂದಿಲ್ಲೇನೆ ಕಮಲಾಕ್ಷ ಗಂಧಕಾಡು ಅವರಿಗೆ ಪ್ರೀತಿಯ ಆಧಾರಗಳಿಂದ ಸನ್ಮಾನ ಪತ್ರ ನೀಡಲಾಗುತ್ತಿದೆ. ವ್ಯಕ್ತಿಯೊಬ್ಬ ಶ್ರೇಷ್ಠತೆ ಸಾಧಿಸಲು ಆತನ ಉದ್ಯೋಗ, ಸಿರಿವಂತಿಕೆ ಅಥವಾ ದೈಹಿಕ ಸೌಂದರ್ಯ ಮಾತ್ರ ಮಾನದಂಡವಾಗುವುದಿಲ್ಲ. ಬದಲಾಗಿ ಆತನ ಜೀವನದಲ್ಲಿ ನಡೆಯುವ ಹಾದಿ, ಪಾಲಿಸಿಕೊಂಡು ಬರುವ ಆದರ್ಶಗಳು ಮತ್ತು ಅಳವಡಿಸಿಕೊಂಡ ಸಂಸ್ಕಾರ ಕೂಡ ಆತನ ವ್ಯಕ್ತಿತ್ವಕ್ಕೆ ಪ್ರತಿಬಿಂಬವಾಗಿರುತ್ತದೆ ಎನ್ನ ಮಾತಿಗೆ ಜ್ವಲಂತ ಉದಾಹರಣೆಯಾಗಿ ನಮ್ಮ ನಡುವೆ ಎದ್ದು ಕಾಣುವವರು ಯುವ ದೈವಾರಾಧಕ ಕಮಲಾಕ್ಷ ಗಂಧಕಾಡು ಇವರು. ಯೋಗ ಮತ್ತು ಭಜನ ಸಂಕೀರ್ತನೆ ಇವರ ಪ್ರಧಾನ ಹವ್ಯಾಸ. ಒಂದೆರಡು ದಶಕಗಳ ಹಿಂದೆ ತಮ್ಮದೇ ಯೋಗ ತಂಡವನ್ನು ಕಟ್ಟಿಕೊಂಡು ಮತ್ತು ಯುವಕರನ್ನ ಸಂಘಟಿಸಿ ಭಗವಂತನ ನಾಮ ಸಂಕೀರ್ತನೆಗೆ ಅವರನ್ನು ಪ್ರೇರೇಪಿಸಿ ತನ್ನೊಂದಿಗೆ ಇತರರು ಆರೋಗ್ಯಯುಕ್ತ ಮತ್ತು ಧರ್ಮಪೂರಿತ ಜೀವನವನ್ನು ಸಾಗಿಸಬೇಕೆಂಬ ಸದುದ್ದೇಶದಿಂದ ಅವರನ್ನು ನಿಯಮಿತವಾಗಿ ಯೋಗ ಶಿಬಿರ ಮತ್ತು ದೇವ ಸಂಕೀರ್ತನೆಯಲ್ಲಿ ತೊಡಗಿಸಿಕೊಂಡು ಸ್ವಸ್ಥ ಮತ್ತು ಧರ್ಮಭರಿತ ಸಮಾಜ ನಿರ್ಮಾಣ ಕಾರ್ಯಕ್ಕೂ ಅನನ್ಯ ಕೊಡುಗೆ ಸಲ್ಲಿಸಿ ಇವರು ಮಾದರಿ ಸಮಾಜ ಮತ್ತು ಧರ್ಮ ಸೇವಕ ಎನ್ನುವ ಹೆಮ್ಮೆಗೆ ಭಾಜನರಾಗಿದ್ದಾರೆ. ವಿವಿಧ ಆಯಾಮಗಳಲ್ಲಿ ದೈವ ದೇವರು ಮತ್ತು ಸಾಮಾಜಿಕ ಸೇವಾ ಕೈಂಕರ್ಯಗಳನ್ನು ನಿಯಮಿತವಾಗಿ ನಿರ್ವಹಿಸುವುದರೊಂದಿಗೆ ಸೇವಾ ಕ್ಷೇತ್ರದಲ್ಲಿ ತಮ್ಮದೇ ರೀತಿಯ ವಿಶಿಷ್ಟತೆಗೆ ಹೆಸರಾಗಿರುವ ನಿಮ್ಮ ಜೀವನ ಆರೋಗ್ಯಪೂರ್ಣವಾಗಿರಲಿ, ಸುಖ ಸಮೃದ್ಧಿ ನಿತ್ಯ ನಿರಂತರವಾಗಿರಲಿ ಎಂದು ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಕುಮಾರ ಪಂಬದ ಮೈಲೊಟ್ಟು ಅವರಿಗೆ ಪ್ರೀತಿಯ ಆಧಾರಗಳಿಂದ ನೀಡಲಾದ ಸನ್ಮಾನ ಪತ್ರ. ಕುಟ್ಟಿ ಪಮ್ಮದ ಮತ್ತು ಶ್ರೀಮತಿ ದೇವಕಿ ದಂಪತಿಗಳ ಸುಪುತ್ರರಾಗಿ ಜುಲೈ 2, 1986ರಲ್ಲಿ ಜನಿಸಿದ ಕುಮಾರ ಪಮ್ಮದ ಇವರು ತಮ್ಮ 12ನೇ ವಯಸ್ಸಿನಲ್ಲಿ ಬಂಟ ದೈವಕ್ಕೆ ನೇಮ ಕಟ್ಟುವ ಮೂಲಕ ದೈವಾರಾಧನೆ ಕ್ಷೇತ್ರಕ್ಕೆ ಪ್ರಾರ್ಧಪಣೆಗೈದವರು. ಸರಳತೆ ಮತ್ತು ಎಲ್ಲರೊಂದಿಗಿನ ಅಕ್ಕರೆಯ ಒಡನಾಟ, ಸಜ್ಜನ ವ್ಯಕ್ತಿತ್ವದಿಂದ ಸಮಾಜದಲ್ಲಿ ಗುರುತಿಸಿಕೊಂಡು ಗೌರವ ಆಧಾರಗಳಿಗೆ ಪಾತ್ರರಾಗುತ್ತಿರುವ ಇವರು ಆದರ್ಶ ದೈವಾರಾಧಕರು ಎಂದರೆ ತಪ್ಪಾಗಲಾರದು. ಕೇರಳದ ಕೊಲ್ಲೂರು ಸುಂಕದಕಟ್ಟೆ ದೈವಸ್ಥಾನ, ಕದ್ರಿಮಠ, ಹೊಸಬೆಟ್ಟು ಜಾರಂದಾಯ ದೈವಸ್ಥಾನ, ಮುಲ್ಕಿ ಒಡೆಯರಬೆಟ್ಟು ಬಬ್ಬರಿಯ ದೈವಸ್ಥಾನ, ಕಕ್ಕುಂಜ ಪಂಚ ಜುಮಾದಿ ದೇವಸ್ಥಾನ, ಪೇಜಾವರ ಮೂಲ ಮಠದ ಬಾಳಿಕೆ ಜುಮಾದಿ ದೇವಸ್ಥಾನ ಸೇರಿದಂತೆ 10 ಹಲವು ಕಾರಣಿಕದ ದೇವಸ್ಥಾನಗಳಲ್ಲಿ ಇವರು ಸೇವೆ ಸಲ್ಲಿಸುತ್ತಿದ್ದಾರೆ. ಯುವ ದೈವಾರಾಧಕರಾದ ತಮ್ಮ ಸೇವೆ ದೈವಾರಾಧನೆ ಕ್ಷೇತ್ರಕ್ಕೆ ಮತ್ತು ಯಕ್ಷರಂಗಕ್ಕೆ ನಿತ್ಯ ನಿರಂತರವಾಗಿರಲಿ. ಧರ್ಮಪತ್ನಿ ಪ್ರಮೀಳಾ ಮತ್ತು ಪುತ್ರ ದಿಗಂತ್ ಅವರೊಂದಿಗಿನ ನಿಮ್ಮ ಸಾಂಸಾರಿಕ ಜೀವನ ಸದಾ ಸುಖ ಶಾಂತಿ ನೆಮ್ಮದಿಯಿಂದ ತುಂಬಿರಲಿ ಎಂದು ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಡಾಕ್ಟರ್ ಪ್ರಿಯಾ ಹರೀಶ್ ಮೇರೆಗೆ 2 ಜನ ತಂಬದ ಸಮುದಾಯದ ಕಮಲಾಕ್ಷ ಗಂಧಕಾಡು ಅಂದರೆ ಕುಮಾರ್ ಪಂಬದ ಮಗಳು 2 ಜನರ ದೈವಾರಾಧನದ ಶುದ್ಧಡೆ ಬಲಾದು ಅವಲ್ಲಿ ಕಜ್ಜಮಾಡುವ ಚಿಕ್ಕಿನ ಶಕ್ತಿನೇ ಈ ಜಾಗದ ಕಾರಣಿಕದ ಶಕ್ತಿ ಶ್ರೀಮಂತ ರಾಜಗುಳಿಗೆ ಅಂಚನೆ ಪರಿವಾರ ಸತ್ಯ ದೈವರ್ನಕಳು ದೈವ ದೈವರ್ನಕಳು ಮಗಳಿಗೆ ಕೊರಡು ಪಂಪನು ಚಿಕ್ಕಿನ ಕೋಪನಿ ಪೊರ್ತುಡು ಸಂದ ಒಂದು ಮಿತ ಚಾವಡಿತ ಚಿತ್ರಮಾದ ಬಿಲೇರ್ನಕಳು ಬೆತ್ತದ ಶಾಲೆ ಪದ್ಧತಿದ ಕಲವಸ್ತದ ಹೊರಟು ಬೆತ್ತ ಕಾಣಿಕೆನೆ ಸಂದಾವುನ ಮುಖೇನ ಹಾಗೇನೆ ಮಾನ ಒಂದಿಲ್ಲ ಮನಾದಿಗೆ ದತ್ತನ್ನು ಚಿತ್ತಿನ ಶ್ರೀಯುತ ಕಮಲಾಕ್ಷ ಗಂಧಕಾಡು ಹಂಚನೆ ಕುಮಾರ್ ಪಂಬದ ಮೇರ್ನ ಪರವಾದ ಹರ್ನ ಅಮ್ಮ ದೇವಕಿ ಮೇರೆ ಮನಾದಿಗೆ ದತ್ತನಿಯರೆ 2 ಜನಕ್ಕಲ ಸುಲ್ಮೇನೆ ಸಂದ ಒಂದು
ದೈವಾರಾಧನ ಕ್ಷೇತ್ರ ಲಾತನಿಕೆಗೆ ಸೇವನ್ ಪುಣ್ಯಚಿತಿನ ಭಾಗ್ಯ ಉದಯದ ಬೋರ್ಡು ಪುಣ್ಯಚಿತಿನ ಡಪ್ಪನಿ ಪೊರ್ತುಡು ಸಂದ ಒಂದು ಮನಾದಿಗೆ ತೆತ್ತನ್ನು ಚಿತಿನ ಎರಡು ಜನಗಳ ಸೊಲ್ಮಿನ ಸಂದ ಒಂದು ನನ್ನ ದುಮ್ಮದ ಮನಾದಿಗೆ ನಡುಪಡ್ರೆ ಅನು ಮಲ್ತು ಕೊಡು ಪಂದೆ ಭಿನ್ನ ಆಯ್ತೊಂದಿಲ್ಲ ನನ್ನ ದುಂಬಗೆ ನಲಿಕೆ ಸಮುದಾಯಡ್ ದೈವರಾಧನ ಕ್ಷೇತ್ರಡ್ ಗಜವಂತಿನ ಚಿತ್ತಿನ ಕುಲು ರೆಡಿ ಜನ ಅವಲೇರೆ ಪೂಜಿ ನಮ್ಮ ಸಸನ್ನ ಬಾರಿ ಆತ್ಮೀಯರೇ ಅರೇನೆ ರಾಜೇಶ್ ಬಂಟ್ವಾಳ ಬಂತ ನಡ ಆರು ಪುಗರಕ್ತ ಪಡೇನಿ ರಾಜು ಬಂಟ್ವಾಳ ಮಾಡಿದೆ ರಾಜೇಶ್ ಅನ್ನೇ ದೈದಿದೆ ಮಿತ ಚವಡಿ ಬೋರ್ಡು ರಾಜೇಶ್ ಬಂಟ್ವಾಳ ಮೇರೆ ಮಿತ ಚವಡಿ ಬೋರ್ಡು ಅಂಚನೆ ರಮೇಶ್ ಗಂಟಾಲ್ ಕಟ್ಟೆ ಮಕ್ಕಳು ರೆಡ್ ಜನಲ ರಾಜೇಶ್ ಬಂಟ್ವಾಳ ರಾಜು ಬಂಟ್ವಾಳ ಅಂಚನೆ ರಮೇಶ್ ಗಂಟಾಲ್ ಕಟ್ಟೆ ಮಕ್ಕಳು ರೆಡ್ ಜನಲ ಅಗ್ಲೆಗೆ ರೆಡ್ ಜನಲ ಮಿತ ಚವಡಿ ಬೋರ್ಡು ಅಂಚನೆ ಬಿನ್ನೆರಾದಿತ್ತಿನ ಚಿತ್ತಿನ ವರುಣ್ ಹೆಗ್ಡೇರೆ ತುರ್ತು ಕಾರ್ಯದ ನಿಮಿತ್ತ ಆಗತ್ತೊಂದುಲೇರೆ ಹಾಗೆ ಸತೀಶ್ ಅನ್ನೇ ಒಂಜಿ ಅಲ್ಪನೆ ಒಂಜಿ ನೆಂಪ ಕಾಣಿಕೆಯನ್ನು ಸಂದಾವಡು ವರುಣ್ ಹೆಗ್ಡೇರೆಗೆ ಅಲ್ಪನೆ ಒಂಜಿ ನೆಂಪ ಕಾಣಿಕೆಯನ್ನು ಸಂದಾಲೆ ಅರೆ ತುರ್ತ ಕಾರ್ಯದ ನಿಮಿತ್ತ ಲಿಸಿರ್ದು ಆಗತ್ತೊಂದುಲೇರೆ ಅಚಾದ ಅರೇನೆ ಮೊಕದೀದ ಬತ್ತಿನಕ್ಕೆ ಅರೆಗೆ ವರುಣ್ ಹೆಗ್ಡೇರೆಗೆ ಉದ್ಯಮಿಲೆಗೆ ಸೊಲ್ಮೇನೆ ಸಂದಾವೊಂದು ರಾಜೇಶ್ ಬಂಟ್ವಾಳ ರಾಜು ಬಂಟ್ವಾಳ ಅಂಚನೆ ರಮೇಶ್ ಗಂಟಲ್ ಕಟ್ಟೆ ಮಕ್ಕಳ ಎರಡು ಜನಸಲ ಮನಾದಿಗೆ ತಗೋಲೇನೆ ಪ್ರಿಯಾ ಹರೀಶ್ ಮೇರೆ ಹೋದೋಡು ರಾಜೇಶ್ ಬಂಟ್ವಾಳ ಅವರಿಗೆ ಗೌರವ ಆಧಾರಗಳೊಂದಿಗೆ ನೀಡಲಾದ ಸನ್ಮಾನ ಪತ್ರ ಕಪಟವಿಲ್ಲದ ಶುದ್ಧ ಮನಸ್ಸಿನ ಸೇವಾಕರ್ತರಿಗೆ ದೇವರ ಒಲುಮೆ ಶೀಘ್ರ ಪ್ರಾಪ್ತವಾಗುತ್ತದೆ ಎನ್ನುವುದು ಪ್ರಾಜ್ಞರ ಅಭಿಮತ. ಈ ಮಾತಿಗೆ ತಕ್ಕುದಾದ ವ್ಯಕ್ತಿತ್ವದಿಂದ ದೈವಾರಾಧನೆ ಕ್ಷೇತ್ರದಲ್ಲಿ ತಮ್ಮದೇ ರೀತಿಯ ಛಾಪು ಮೂಡಿಸಿರುವ ಎಳೆಯ ಹರೆಯದ ದೈವಾರಾಧಕ ಬಂಟ್ವಾಳ್ ರಾಜೇಶ್ ಅವರು ಇದೀಗ ಸಹಸ್ರಾರು ಆಸ್ತಿಕ ಬಂಧುಗಳ ಪ್ರೀತಿ ಗೌರವಕ್ಕೆ ಪಾತ್ರರಾಗಿದ್ದಾರೆ. ಬಂಟ್ವಾಳ ನಿವಾಸಿಗಳಾದ ಬಿಎನ್ ಐತಪ್ಪ ಮತ್ತು ಶ್ರೀಮತಿ ಗಿರಿಜಾ ದಂಪತಿಗಳ ಸುಪುತ್ರರಾಗಿ ಜನವರಿ 22, 1981ರಲ್ಲಿ ಜನಿಸಿದ ಇವರು ತಮ್ಮ 11ನೇ ವಯಸ್ಸಿನಲ್ಲಿ ದೈವಪಾತ್ರಿಯಾಗಿ ಸೇವೆ ಆರಂಭಿಸಿದ್ರು. ಕಾಂಜಳ ಕೋಡಿ ತಿಮ್ಮಪ್ಪ ಪೂಜಾರಿ ಗುರುಗಳಾಗಿ ಆ ಕಾಲಕ್ಕೆ ಇವರಿಗೆ ಮಾರ್ಗದರ್ಶನ ಪ್ರೇರಣೆ ನೀಡಿದ್ರು. ತುಳುನಾಡಿನ ಕಾರಣಿಕ ದೈವಗಳಾದ ಮಂತ್ರದೇವತೆ ಪಂಜುರ್ಲಿ ಕೋರ್ದಬ್ಬು ಗುಳಿಗ ದೈವಗಳ ಪಾತ್ರಿಯಾಗಿ ನಿಯಮಬದ್ಧವಾಗಿ ಕೊಡಿ ಅಡಿಯಲ್ಲಿ ಸೇವೆಗೈಯುವ ಮೂಲಕ ಇವರು ಕ್ಷೇತ್ರದ ಘನತೆ ಇಮ್ಮಡಿಸಿಕೊಳ್ಳಲು ತಮ್ಮ ಅನನ್ಯ ಕೊಡುಗೆ ಸಲ್ಲಿಸಿದ್ದಾರೆ. ಪತ್ನಿ ಶ್ರೀಮತಿ ಇಂದಿರಾ, ಮಕ್ಕಳಾದ ಚಾಂದಿನಿ, ಗೌತಮಿ, ನಿಧಿ ಇವರೊಂದಿಗಿನ ಸಾಂಸಾರಿಕ ಜೀವನ ಸದಾ ಸುಖಮಯವಾಗಿರಲಿ, ನಿಮ್ಮ ಕೀರ್ತಿ ಜಗದಗಲಕ್ಕೆ ಪಸರಿಸುವಂತಾಗಲಿ, ಬಾಳು ಬಂಗಾರವಾಗಲಿ ಎಂದು ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ಸನ್ಮಾನ ಪತ್ರವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ರಮೇಶ್ ಸಾಲ್ಯಾನ್ ಗಂಟಲ್ಕಟ್ಟೆ ಇವರಿಗೆ ನೀಡಲಾದ ಸನ್ಮಾನ ಪತ್ರ. ಗಂಟಲ್ಕಟ್ಟೆ ಉರ್ಪೆಲ್ಪಾದೆ ಮನೆ ಲಿಂಗಪ್ಪ ನಲಿಕೆ ಮತ್ತು ಪೂ ದಂಪತಿಗಳ ಸುಪುತ್ರರಾಗಿ ಜನವರಿ 1, 1978ರಂದು ಜನಿಸಿದ ರಮೇಶ್ ಸಾಲ್ಯಾನ್ ತಮ್ಮ ತಂದೆ ಲಿಂಗಪ್ಪ ನಲಿಕೆ ಮತ್ತು ತಿಬಾರ್ಶೀನ ಬಂಗೇರ ಅವರನ್ನು ಗುರುಗಳನ್ನಾಗಿ ಸ್ವೀಕರಿಸಿ ಅವರ ಆಶೀರ್ವಾದ ಮಾರ್ಗದರ್ಶನದಿಂದ ತಮ್ಮ 16ನೇ ವಯಸ್ಸಿನಲ್ಲಿ ದೈವಾರಾಧನೆ ಕ್ಷೇತ್ರಕ್ಕೆ ಪಾದಾರ್ಪಣೆಗೈದರು. ದೈವಗಳು ಭಕ್ತಾದಿಗಳ ಸಂಕಷ್ಟ ನಿವಾರಕ ಶಕ್ತಿಗಳು, ಆದರೆ ನಿಯಮಗಳಲ್ಲಿ ವ್ಯತ್ಯಾಸಗಳಾದಾಗ ಶ್ರೀ ದೈವಗಳು ಕೋಪಿಸಿಕೊಳ್ಳುತ್ತಾರೆ ಎನ್ನುವ ಮಾತುಗಳ ನಡುವೆಯೂ ದೈವದ ಚಾವಡಿಯಲ್ಲಿ ಹೊಸತನವನ್ನು ಬಯಸಿ ಅವುಗಳ ಆಶೀರ್ವಾದ ಪಡೆಯುವ ವಿಶಿಷ್ಟ ರೀತಿಯ ಸೇವಾ ಪರಿಕಲ್ಪನೆಯಿಂದ ಪ್ರಖ್ಯಾತಿ ಪಡೆದಿರುವ ರಮೇಶ್ ನಲಿಕೆ ನೂತನ ಆದರ್ಶಗಳ ಪ್ರತಿಪಾದಕರೆಂದರೆ ಅತಿಶಯೋಕ್ತಿಯಾಗಲಾರದು. ನಿಮ್ಮ ಸೇವೆ ದೈವಾರಾಧನಾ ಕ್ಷೇತ್ರಕ್ಕೆ ಚಿರನೂತನವಾಗಿರಲಿ. ಧರ್ಮಪತ್ನಿ ಶ್ರೀಮತಿ ಅಮಿತಾ, ಮಕ್ಕಳಾದ ಶ್ರೇಯಾ, ಸಮಿತ್ ಅವರೊಂದಿಗೆ ನಿಮ್ಮ ಸಂಸಾರಿಕ ಬದುಕು ನಿತ್ಯ ನಿರಂತರ ಬೆಳಗುತ್ತಿರಲಿ ಎಂದು ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಸವಿಲು ಪ್ರಿಯಾ ಹರೀಶ್ ಮೇರೆಗೆ ಮಿತ್ತ ಚಾವಟಿ ಚಿತ್ರ ಮಾತ ಬಿನ್ನ ಒಟ್ಟು ಕೈ ಸೇರಾದ ಮಕ್ಕಳಿಗೆ ಮನಾದಿಗೆ ನವಲ್ಪಡು.
ಅಂಚನೆ ನಮ್ಮ ಬಗ್ಲ ದೈವದ ಕೊಡಿ ಅಡಿಟೆ ಚೋಕರಿ ಮಲ್ಪನ ಚಿತ್ತಿನ ಭಾಗ್ಯ ನಿಗ್ಲೆಗೆ ಒದಗದ ಬೋರ್ಡು ಪನ್ಪುನ ಚಿತ್ತಿನ ಡೆಪ್ಪುನಿ ಪೊರ್ತುಡು ಸಂದ ಒಂದು ರಾಜೇಶ್ ಬಂಟ್ವಾಳ ಬಕ ರಮೇಶ್ ಗಂಟಾಲ್ ಕಟ್ಟೆ ಮೊದಲು ಮಲ್ತಿನ ಚುಚಿನ ದೈವಾರಾಧ ನಕ್ಷತ್ರದ ಸಾಧನೆಗೆ ಆಕೆನ ಇಳಿತ ದಿನ ಆಂಟಿಡೊಂಜಿ ದಿನ ಶ್ರೀಮಂತ ರಾಜಗುಳಿ ನಕ್ಷತ್ರ ಮೂಡುಮನೆ ಗುತ್ತು ಬಂದಲ ಪೆಚ್ಚನಾಡಿದ ಈ ಪುಣ್ಯದ ಜಾಗಡೆ ಆಕೆನ ಮನಾದಿಗೆ ಮಲ್ತ ಮನಾದಿಗೆ ದೆತನ್ನು ಚುಚಿನ ರಾಜೇಶ್ ಬಂಟ್ವಾಳ ಅಂಚನೆ ರಮೇಶ್ ಗಂಟಾಲ್ ಕಟ್ಟೆ ಮಕ್ಕಳಿಗೆ 2 ಜನಗಳ ಸೊಲ್ಮೇನು ಸಂದ ಒಂದು ನನ್ನ ಇದುವಾಗಿ ನಾಟಕ ರಂಗಡೆ ಸಾಧನೆ ಮಲ್ತಿನ ಚಿತ್ತಿನ ಸಾಧಕಿಯ ನಕಲು ನಮೋಟು ಗುಲೇರೆ ಒಂಜಿ ಹಿರಿಯ ಕಲಾವಿದರು ಶ್ರೀಯುತ ರಮೇಶ್ ಕಲ್ಲಡ್ಕ ಮೇರೆ ದದಿದು ಮಿತ್ತ ಚಾವಡಿಗೆ ಬರೋಡು ಹಿರಿಯ ಕಲಾವಿದರು ರಂಗಭೂಮಿ ತುಳು ಚಲನಚಿತ್ರ ಕಲಾವಿದರೆಲ್ಲ ಅಂದು ಅಂಚನೆ ಕುಡಂಜಿ ಕಲಾವಿದೆ ಬಹಳ ನೈಜವಾದ ಅಭಿನಯ ಮಾಡ್ಕೊಂಡು ಚಿತ್ತಿನ ಕಲಾವಿದೆ ರೂಪ ವರ್ಕಾಳಿ ಮೇಲೆಲ್ಲ ಹಿಡಿತಾ ದಿನ ನಮ್ಮ ಮಾನವರವಲ್ಲ 2 ಜನಲ ದೈದಿದೆ ಮಾನಾದಿಗದ ಪೀಟಡೆ ಒಲೆಗಾವಡು ಬುಕ್ಲ 2 ಜನತಲ ಮನಾದಿಗದ ಓಲೆನ ಡಾಕ್ಟರ್ ಪ್ರಿಯಾ ಆಯುಷ್ ಮೇರೆ ಓದೋಡು ಬಂದು ವಿನಯ್ ತಂದಲ್ಲ. ರಮೇಶ್ ಕಲ್ಲಡ್ಕ ಇವರಿಗೆ ಗೌರವದಿಂದ ನೀಡುವ ಸನ್ಮಾನ ಪತ್ರ. ಕಲ್ಲಡ್ಕ ಭಾಸ್ಕರ ಆಚಾರ್ ಮತ್ತು ಶ್ರೀಮತಿ ವೇದಾವತಿ ದಂಪತಿಗಳ ಸುಪುತ್ರರಾಗಿರುವ ರಮೇಶ್ ಕಲ್ಲಡ್ಕ ಇವರು ಇಂಜಿನಿಯರ್ ಪದವೀಧರರು. ಆದರೆ ಬಾಲ್ಯದಿಂದಲೇ ರಂಗಭೂಮಿ ಬಗೆಗಿನ ಅತಿ ಆಸಕ್ತಿ ಇವರನ್ನು ಪೂರ್ಣ ಪ್ರಮಾಣದಲ್ಲಿ ಕಲಾ ಮಾತೆಯ ಸೇವೆಯಲ್ಲಿ ತೊಡಗಿಸುವಂತೆ ಪ್ರೇರೇಪಿಸಿಬಿಟ್ಟಿತು. ಯಾವುದೇ ಪಾತ್ರಕ್ಕೂ ಒಪ್ಪುವ ಇವರ ಸ್ವರದ ವೈಶಿಷ್ಟ್ಯತೆ ಮತ್ತು ಅಭಿನಯ ಚಾತುರ್ಯದಿಂದ ಇಂದಿಗೆ ತುಳು ರಂಗಭೂಮಿ ಮತ್ತು ಚಲನಚಿತ್ರ ರಂಗದ ಮೇರು ನಟರಾಗಿ ಕಲಾ ರಸಿಕರು ಗುರುತಿಸುವಂತೆ ಇವರು ಬೆಳೆದು ನಿಂತಿದ್ದಾರೆ. ಮಾತ್ರವಲ್ಲದೆ ದೇಶ ವಿದೇಶಗಳಲ್ಲಿ ಸಾವಿರಾರು ಅಭಿಮಾನಿಗಳ ಅಚ್ಚುಮೆಚ್ಚಿನ ನಟರಾಗಿಯೂ ಗೌರವಕ್ಕೆ ಪಾತ್ರರಾಗಿದ್ದಾರೆ. ಕಲಾವಿದರಾಗಿದ್ದ ತಮ್ಮ ಚಿಕ್ಕಪ್ಪ ಶಾಂತರಾಮ ಕಲ್ಲಡ್ಕ ಅವರ ದಾರೆದ ಸೀರೆ ನಾಟಕದ ಮೂಲಕ ರಂಗ ಪ್ರವೇಶಗೈದ ಬಳಿಕ ರಿಚರ್ಡ್ ಕ್ಯಾಸ್ಟ್ರೋಲಿನೋ ಅವರ ಅನೇಕ ಪೌರಾಣಿಕ, ಸಾಮಾಜಿಕ, ಐತಿಹಾಸಿಕ ನಾಟಕಗಳಲ್ಲಿ ಹಲವು ವರ್ಷಗಳಿಂದ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ ಅವರ ಕಲಾ ಸಂಗಮ ತಂಡದ ಹೆಸರಾಂತ ನಾಟಕಗಳಲ್ಲಿ ಅಭಿನಯಿಸಿ ತಂಡದ ಹಿರಿಯ ಕಲಾವಿದರಾಗಿ ತಮ್ಮ ಕಲಾ ನೈಪುಣ್ಯತೆ ಮೆರೆದಿದ್ದಾರೆ. ಪ್ರಸ್ತುತ ಯಶಸ್ವಿ ಪ್ರದರ್ಶನ ನೀಡುತ್ತಿರುವ ಶಿವದೂತ ಗುಳಿಗ ನಾಟಕದಲ್ಲಿ ಇವರು ಪ್ರಮುಖ ಪಾತ್ರದಲ್ಲಿ ಮಿಂಚುತ್ತಿದ್ದಾರೆ. ಉತ್ತಮ ಕಲಾವಿದರಾಗಿ ಕಲಾ ರಸಿಕರ ಮನಗೆದ್ದಿರುವ ಇವರು ಇನ್ನೊಂದೆಡೆ ಸಾಮಾಜಿಕ, ಧಾರ್ಮಿಕ, ಸಾಂಸ್ಕೃತಿಕ ಸಂಘಟನೆಗಳಲ್ಲೂ ಸಕ್ರಿಯರಾಗಿ ಒಟ್ಟಾರೆ ಸಮಾಜದ ಅಭಿವೃದ್ಧಿಗೆ ತಮ್ಮದೇ ರೀತಿಯ ಅನನ್ಯ ಕೊಡುಗೆ ಸಲ್ಲಿಸುವುದರ ಮೂಲಕ ಮಾದರಿಯಾಗಿದ್ದಾರೆ. ಪ್ರಖ್ಯಾತ ರಂಗಪಟುವಾಗಿ, ನಿರ್ದೇಶಕರಾಗಿ, ಸಂಘಟಕರಾಗಿ ವಿವಿಧ ಆಯಾಮಗಳಲ್ಲಿ ಕಾರ್ಯನಿರ್ವಹಿಸಿ ಜನಾದರಕ್ಕೆ ಪಾತ್ರರಾಗಿರುವ ನಿಮ್ಮ ಕಲಾ ಬದುಕಿಗೆ ಕಲಾಮಾತೆ ಸರಸ್ವತಿ ಮಾತೆಯ ಅನುಗ್ರಹ ಸದಾ ದೊರಕುವಂತಾಗಲಿ, ಸಾಮಾಜಿಕ ಸೇವೆ ಚಿರಾಯುವಾಗಲಿ ಎಂದು ನಮ್ಮ ಆರಾಧ್ಯದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನೀಡುತ್ತಿದ್ದೇವೆ. ರೂಪಶ್ರೀ ವರ್ಕಾಡಿ ಅವರಿಗೆ ನೀಡುವಂತಹ ಸನ್ಮಾನ ಪತ್ರ. ಹರೀಶ್ ಶೆಟ್ಟಿಗಾರ್ ಮತ್ತು ಶ್ರೀಮತಿ ಹೇಮಾವತಿ ದಂಪತಿಗಳ ಸುಪುತ್ರಿ ರೂಪಾ ವರ್ಕಾಡಿ ಇವರು ಪಿಯುಸಿ ವ್ಯಾಸಂಗದ ಬಳಿಕ ರಂಗಭೂಮಿಯತ್ತ ಒಲವು ಹೊಂದಿ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ ಅವರ ಸಂಸಾರದ ಸರ್ಕಸ್ ಎಂಬ ತುಳು ನಾಟಕದ ಮೂಲಕ ರಂಗ ಪ್ರವೇಶಗೈದವರು. ಕಳೆದ 22 ವರ್ಷಗಳಲ್ಲಿ ನಮ್ಮ ತುಳುನಾಡಿನ ವೃತ್ತಿಪರ ನಾಟಕ ತಂಡಗಳಲ್ಲಿ ಸಕ್ರಿಯರಾಗಿ ತನ್ನ ಅಮೋಘ ನಟನಾ ಕೌಶಲ್ಯದಿಂದ ಕಲಾಸಕ್ತರ ಮನಸೂರೆಗೊಯ್ಯುವುದರೊಂದಿಗೆ ವಿವಿಧ ನಾಟಕ ಸ್ಪರ್ಧೆಗಳಲ್ಲಿ ಭಾಗವಹಿಸಿ ಪ್ರಶಸ್ತಿ ಪುರಸ್ಕಾರಗಳಿಗೆ ಭಾಜನರಾಗಿ ಇವರು ತಮ್ಮೊಳಗಿನ ನೈಜ ಕಲಾವಿದೆಯ ಪರಿಚಯ ಒದಗಿಸಿದ್ದಾರೆ. ರಮೇಶ್ ಪ್ರಕಾಶ್ ಪ್ರಸ್ತುತಪಡಿಸಿದ ಸಾಂಸ್ಕೃತಿಕ ಮಹೋತ್ಸವ ಕಾರ್ಯಕ್ರಮದಲ್ಲಿ ರೂಪಾ ಅವರಿಗೆ ಅವರ ಅಪ್ರತಿಮ ಕಲಾ ಸೇವೆಗಾಗಿ ತುಳುನಾಡ ಐಸಿರಿ ಬಿರುದು ನೀಡಿ ಗೌರವಿಸಲಾಗಿತ್ತು. ಏಸ ತುಳು ಚಲನಚಿತ್ರದ ಉತ್ತಮ ನಟನೆಗಾಗಿ 2017ರಲ್ಲಿ ರೆಡ್ FMನಿಂದ ಪೋಷಕ ನಟಿ ಪ್ರಶಸ್ತಿ, 2018ರಲ್ಲಿ ಮಾ ತುಳು ಕಿರುಚಿತ್ರದ ಮನೋಜ್ಞ ಅಭಿನಯಕ್ಕಾಗಿ ಉತ್ತಮ ನಟಿ ಪ್ರಶಸ್ತಿ, ನಮ್ಮ ಟಿವಿ ಪ್ರಸ್ತುತಪಡಿಸಿದ ಬಲೆ ಬುಲಿಪಾಲೆ ಸ್ಪರ್ಧೆಯಲ್ಲಿ ಪ್ರಥಮ ಪ್ರಶಸ್ತಿ ಮುಡಿಗೇರಿಸಿಕೊಳ್ಳುವ ಮೂಲಕ ತಾನು ರಂಗಭೂಮಿ ಮತ್ತು ಚಲನಚಿತ್ರ ರಂಗದ ಪ್ರತಿಭಾವಂತ ಕಲಾವಿದೆ ಎನ್ನುವುದನ್ನು ಇವರು ನಿರೂಪಿಸಿದ್ದಾರೆ. ತುಳು ರಂಗಭೂಮಿ ಕೂಡ ಮಹೋನ್ನತ ತಾರೆಯಾಗಿರುವ ನಿಮ್ಮ ಬದುಕು ಸದಾ ಆಯುರಾರೋಗ್ಯ, ಸಕಲ ಐಶ್ವರ್ಯ, ಸೌಭಾಗ್ಯದಿಂದ ತುಂಬಿರಲಿ ಎಂದು ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನೀಡುತ್ತಿದ್ದೇವೆ. 2 ಜನ ರಂಗಭೂಮಿದ ಅಂಜನೆ ಚಲನಚಿತ್ರ ರಂಗದ ಸಾಧನೆ ಮಾಡ್ತಿದ್ದ ಚಿತ್ತಿನ ಸಾಧನೆವಾದ ಇವತ್ತು ದಿನ ಆಕೆ ನಮ್ಮ ಮಾನ ಒಂದುಲ
ರಂಗಭೂಮಿಗೆ ಮಿನುಗುವ ಚಿತ್ತಿನ ಎರಡು ಕಲಾವಿದರನ್ನಕಲು ಮುಜಿ ಶಿವದೂತ ಬಿಳಿಗಡೆ ಮಾತ ಪಾತ್ರಲ್ಲ ಬನ್ನೋಡು ಬತ್ತಂದಾಂಡ ಖಾಲಿ ನೈಜ ರೂಪಡು ಬರ್ಪನ ಚಿತ್ತಿನ ಪಾತ್ರ ಎತ್ತಂದಾಂಡ ಅವು ರಮೇಶ್ ಮಾಸ್ಟರ್ನ ಸಂಜಿತ್ತಿನ ಅದ್ಭುತమైన ಚಿತ್ತಿನ ಕಲಾವಿದರು ಹಿರಿಯ ಕಲಾವಿದರು ಶ್ರೀಯುತ ರಮೇಶ್ ಮಾಸ್ಟರ್ ದುಂಬದ ರಂಗಭೂಮಿದ ಬದುಕಿನ ಲಾತ ಇಂಚಿನ ದುಂಬರಿಯಾಡಿ ಅಂಚನೆ ಕುಡಂಜಿ ಕಲಾವಿದೆ ರೂಪಾ ವರ್ಕಾಡಿ ಬೆನ್ನಲ ನಲಾತ್ ರಂಗಭೂಮಿದ ಆದಪ್ಪು ಅತನಡ ಚಲನಚಿತ್ರ ರಂಗವಾದಪ್ಪು ಮಾತ ರೆಡ್ಡಿ ರಂಗಡ್ಲ ಆರು ನಲ್ಲಾತ್ ಮಿನ್ಕುಲ ಕಾವಡೆ ಶ್ರೀಮಂತ ರಾಜಗುಳಿಗನ ಅನುಬಲ ಅಗಲ 2 ಜನ ಮಿತ್ತಲ ಉಪ್ಪಾಡು ಪಂಪನ ಚಿತ್ರ ಡೆಪ್ಪನಿ ಪುರ್ತುಡು ಸಂದ ಒಂದು 2 ಜನಗಳ ಸಲ್ಮೇನ ಸಂದ ಒಂದು ನನ್ನ ತುಂಬದ ಮನಾದಿಗೆ ನಲ್ಪಿಡ್ರ ಚಾವಡಿನ ಅನುಮಂತು ಕೊರಡು ಪಂದರಗಳ ಭಿನ್ನಾಯ್ತು ಒಂದಲ್ಲ ಅಂಜನೆ ಈ ನಮ್ಮೊಟ್ಟಿಗೆ ಬಿನ್ನೇರಾದ ಪುನರ್ಚಿತ್ತಿದ್ದಾರೆ ನಾರಾಯಣ ಗುರು ಮಂದಿರ ಗುರುನಗರ ನೇತ ಗುರುಕಾರರು ಶ್ರೀಯುತ ಕಮಲಾಕ್ಷ ಕುಪ್ಪಲಕಾಡು ಮೇರೆ ತುರ್ತ ಕಾರ್ಯದ ನಿಮಿತ್ತ ಲೇಸರ್ದ ಅಗತ್ತೊಂದೋಲರಿ ಅರೇನೆ ಒಂದು ನೆಂಪಗಾನಿಕೆನೆ ಕೊರ್ಪುನ ಮುಖೇನ ನಮ್ಮ ಅರೆಗೆ ನೆಂಪಗಾನಿಕೆ ಸಂದಾವೊಂದು ಲೇಸರ್ದ ಕಡಪುರದ ಕೊರದಿಲ್ಲ ಸ್ವಲ್ಪಲು ಕಮಲಾಕ್ಷನ ನನ್ನ ದುಂಬಗೆ ಪರವ ಸಮುದಾಯದ ದಾಸಪ್ಪ ಪರವ ಬಕ ತುಂಗಯ್ಯ ಪರವ ಮಕ್ಕಳು 2 ಜನರ ಮಿತ ಚಾವಡಿಗೆ ಬರಡು ದೇವರಾದ ನಕ್ಷತ್ರೋಡು ಮತ್ತಿನ ಚಿತ್ತಿನ ಅಗಲ ಬೆನ್ನಿಗೆ ನಮ್ಮ ಇನಿತ ದಿನ ಈ ಒಂಜಿ ಚಾವಡಿಡೆ ಮಾನ ಒಂದಿಲ್ಲ ದಾಸಪ್ಪ ಪರವ ವಚನೆ ತುಂಗಯ್ಯ ಪರವ 2 ಜನತಲ ಮಾನಾದಿಗೆದ ಒಲೆನೆ ಡಾಕ್ಟರ್ ಪ್ರಿಯಾ ಹರೀಶ್ ಮೇರೆ ಓದುಡು ಬಂದು ಭಿನ್ನ ತಂದಿಲ್ಲ ದಾಸಪ್ಪ ಪರವ ಅವರಿಗೆ ಶ್ರದ್ಧಾ ಭಕ್ತಿಯಿಂದ ನೀಡಲಾದ ಸನ್ಮಾನ ಪತ್ರ. ಧರ್ಮಕ್ಷೇತ್ರಗಳು ನಮ್ಮ ತುಳುನಾಡಿನ ಪರಂಪರೆ ಸಂಸ್ಕೃತಿಯ ದ್ಯೋತಕಗಳಾಗಿರುವುದರೊಂದಿಗೆ ಭಕ್ತ ಜನರ ಶ್ರದ್ಧಾ ಕೇಂದ್ರವೂ ಆಗಿದೆ. ಮಂಗಳೂರು ಎಡ್ತೂರು ನಿವಾಸಿಗಳಾದ ಅಣ್ಣು ಪರವ ಮತ್ತು ಹೊನ್ನಪ್ಪ ದಂಪತಿಗಳ ಸುಪುತ್ರರಾಗಿ ಏಪ್ರಿಲ್ 10, 1957 ಜನಿಸಿದ ಇವರು ದೈವದ ಕೊಡಿ ಅಡಿಯಲ್ಲಿ ನಿಯಮಬದ್ಧರಾಗಿ ನೇಮ ನಿರ್ವಹಿಸುವ ಸೇವಾಕರ್ತರೆಂದೇ ಜನಪ್ರಿಯರಾಗಿ ಪ್ರಸಿದ್ಧಿ ಪಡೆದಿದ್ದಾರೆ. ದೊಂಬಯ್ಯ ಪರವ ಇರುವೈಲ್ ಅವರ ಮಾರ್ಗದರ್ಶನದಲ್ಲಿ ತನ್ನ 15ನೇ ವಯಸ್ಸಿನಲ್ಲಿ ಕಾರ್ಯಕ್ಷೇತ್ರದಲ್ಲಿ ತೊಡಗಿ ದೈವ ಕ್ಷೇತ್ರಗಳ ಸೇವೆಯಲ್ಲಿ ವಿಶಾಲ ವೃಕ್ಷವಾಗಿ ಬೆಳೆದು ನಾಡಿನ ಆಸ್ತಿಕ ಬಂಧುಗಳಿಗೆ ಭಕ್ತಿಯ ತಂಪಾದ ನೆರಳನ್ನು ಒದಗಿಸುತ್ತಿರುವ ಇವರು ಹೆಸರಾಂತ ದೈವಸ್ಥಾನಗಳಲ್ಲಿ ತಮ್ಮ ಕಾಯಕ ಮುಂದುವರಿಸಿದ್ದಾರೆ. ಧರ್ಮಪತ್ನಿ ಶ್ರೀಮತಿ ಸುಂದರಿ, ಮಕ್ಕಳಾದ ಬಾಲಕೃಷ್ಣ, ಮೀನಾಕ್ಷಿ, ರಾಜೀವಿ ಅವರೊಂದಿಗಿನ ನಿಮ್ಮ ಜೀವನ ಸದಾ ನೆಮ್ಮದಿ ಸಮೃದ್ಧಿಯ ಹೊಳಪು ತುಂಬಿರಲಿ, ನಿಮ್ಮ ಬದುಕು ಬಂಗಾರವಾಗಲಿ ಎಂದು ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನ ಸಮರ್ಪಿಸ್ತಾ ಇದ್ದೇವೆ. ತುಂಗಯ್ಯ ಪರವ ಇವರಿಗೆ ಪ್ರೀತಿ ಗೌರವದಿಂದ ನೀಡುವಂತಹ ಸನ್ಮಾನ ಪತ್ರ. ಬದುಕಿನಲ್ಲಿ ಮನುಷ್ಯನೊಬ್ಬ ಏನನ್ನಾದರೂ ಸಾಧಿಸಬೇಕಾದರೆ ಮಾರ್ಗದರ್ಶಕ, ಗುರು ಮತ್ತು ತಲುಪುವ ನಿಶ್ಚಿತ ಗುರಿ ಅಗತ್ಯವಾಗಿ ಬೇಕಾಗುತ್ತದೆ ಎನ್ನುವುದು ನಮ್ಮ ಹಿರಿಯರ ಮಾತು. ಆದರೆ ಗುರುವೇ ಇಲ್ಲದ ತನ್ನ ಸ್ವಂತ ಬುದ್ಧಿ ಮತ್ತು ಕ್ರಿಯಾಶೀಲತೆಯಿಂದ ದೈವಾರಾಧನೆಯ ಕ್ಷೇತ್ರದ ಧ್ರುವತಾರೆಯಂತೆ ಹೊರಹೊಮ್ಮಿ ಪ್ರಖ್ಯಾತರಾಗುವ ಮೂಲಕ ತುಂಗಯ್ಯ ಪರವ ಅವರು ಈ ಮಾತಿಗೆ ಅಪವಾದವೆಂಬಂತೆ ಕಾಣಸಿಗುತ್ತಾರೆ. ಮಂಗಳೂರು ತಾಲೂಕು ಇರುವೈಲ್ ಗ್ರಾಮದ ದಡ್ಡೆಗುರಿ ದರ್ಕಾಸು ಮನೆ ಪೂವಪ್ಪ ಪರವ ಮತ್ತು ಶ್ರೀಮತಿ ಅಪ್ಪಿ ದಂಪತಿಗಳ ಪ್ರೀತಿಯ ಸುಪುತ್ರನಾಗಿ ಮಾರ್ಚ್ 8, 1960 ಜನಿಸಿದ ಇವರು ವಿದ್ಯೆ ಕಲಿತದ್ದು ಕೇವಲ 2ನೇ ತರಗತಿ. ಆದರೆ ಇದನ್ನು ಸವಾಲಾಗಿ ಸ್ವೀಕರಿಸಿ ತಮ್ಮ ತಂದೆ ಜೊತೆ ನೇಮ ಪಡೆಯುವ ಸ್ಥಳಗಳಿಗೆ ತೆರಳಿ ಅಲ್ಲಿ ಸೇವೆ ನಿರ್ವಹಿಸಿ ಅಲ್ಲಿನ ವೈಶಿಷ್ಟ್ಯಗಳನ್ನು ತಾವೇ ಸ್ವತಃ ತಿಳಿದುಕೊಂಡು ಕಲೆಯ ಮೇಲೆ ಸಂಪೂರ್ಣ ಹಿಡಿತವನ್ನು ಸಾಧಿಸಿ ತಮ್ಮ ಎಳವೆಯಲ್ಲೇ ದೈವಗಳಿಗೆ ನೇಮ ಕಟ್ಟುವ ಕಾಯಕದಲ್ಲಿ ನಿರತರಾಗಿ ಇಂದಿಗೆ ದೈವಾರಾಧನೆ ನಿರಂತರವಾಗಿ ಕ್ಷೇತ್ರದಲ್ಲಿ ಅತ್ಯಪೂರ್ವ ಹೆಸರು ಸಂಪಾದಿಸುವಲ್ಲಿ ಅವರು ನಡೆದು ಬಂದ ದಾರಿ ಸಮಾಜದ ಪ್ರತಿಯೊಬ್ಬ ವ್ಯಕ್ತಿಗೆ ಸ್ಫೂರ್ತಿ ಮತ್ತು ಅನುಕರಣೀಯ ಎಂದರೆ ತಪ್ಪಾಗಲಾರದು. ಎಳವೆಯಿಂದ ಆರಂಭಿಸಿ ಇಂದಿನ ಇಳಿ ವಯಸ್ಸಿನಲ್ಲೂ ನೇಮ ಕಟ್ಟುವ ಕಾಯಕದಿಂದ ವಿರಮಿಸದೆ ಶ್ರದ್ಧೆ ಭಕ್ತಿಯಿಂದ ಸೇವೆ ನಿರ್ವಹಿಸುವ ತುಂಗಯ್ಯ ಪರವ ಇವರು ಧರ್ಮಪತ್ನಿ ಶ್ರೀಮತಿ ರೇವತಿ ಮತ್ತು 4 ಮಕ್ಕಳೊಂದಿಗೆ ಸುಖ ಸಂತೋಷದ ಜೀವನ ನಡೆಸುವಂತಾಗಲಿ ಎಂದು ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನೀಡುತ್ತಿದ್ದೇವೆ. ಒಟ್ಟು ಕೈ ಸೇರಾದೆ ದಾಸಪ್ಪ ಪರವ ತುಂಗಯ್ಯ ಪರವ ಮಕ್ಕಳು 2 ಜನಕಲ ಮನಾದಿಗೆರೆ ನಡುಪುರದ ಕೊರಡು ಪಂದ ಭಿನ್ನ ಇತ್ತೊಂದಲ್ಲ ಶಾಲನ್ನು ಪದ್ಧತಿ ಬೆಪ್ಪದ ಶಾಲೆ ಪದ್ಧತಿ ಫಲವಸ್ತುದ ಹೊರಟು ನೆಪಗಾನಿಕೆದ ಹೊರಟು ದೈವದ ಕೊಡಿ ಅಡಿಟಿಂಗ್ ನಕಲು ಮಲ್ತಿನ ಚಿತ್ತಿನ ಬಿನ್ನಿಗಾದೆ ಹಿಡಿತ ದಿನ ಆಟಿಡೊಂಜಿ ದಿನದ ಈ ಒಂಜಿ ಪುರ್ಲ ಚಾವಾಡಿಡ ಆಕೆಯ ಮಾನ ಒಂದಲ್ಲ
ಅಂಚನೆ ರಡು ಜನ ಮನಾದಿಗೆ ತೆತ್ತೊಂದು ಚಿತ್ತಿನ ದಾಸಪ್ಪ ಪರವ ತುಂಗಯ್ಯ ಪರವ ರಡು ಜನಗಳ ಸೊಲ್ಮೇನು ಸಂದ ಒಂದು ಇರಿತ ಈ ಒಂಜಿ ಲೇಸಿಗೆ ಶ್ರೀಮಂತ ರಾಜಗುಲಿಗ ಕ್ಷೇತ್ರದ ಒಜಿ ಭಕ್ತೇಲ ಅಂದು ದುಬೈದು ಪುನಚಿತ್ತಿನ ಉದ್ಯಮಿಲ ಅಂದು ಶ್ರೀಯುತ ತಿಲಕ್ ರಾಜ್ ಶೆಟ್ಟಿ ಜಪ್ಪಿನ ಮಗರು ನಮ್ಮೊಟ್ಟುಗುಲೇರು ದದಿದು ತಿಲಕ್ ಮೇರೆ ಮಿತ್ತ ಚಾವಡಿಗೆ ಬರಡು ಬಿನ್ನೇರಾದ ನಮ್ಮೊಟ್ಟಿಗೆ ಉಪ್ಪೋಡು ಪಂಪಚಿತ್ತಿನ ಅಂಗೆ ಇಂಕಲ್ನ ದದಿದು ಆರು ಮಿತ್ತ ಚಾವಡಿ ಬರಡು ಅರೆಗೆ ಪೂರ್ಪನ ಕೊರ್ದು ಶಾಲನ ಪೊದೆತ್ತದು ಎದುಕೊನೋಡು ಪಡೆದು ಏನು ತುಳು ಚಲನಚಿತ್ರ ಕಲಾವಿದೆ ಹರೀಶ್ ಆಲದ ಪದವು ಹರೀಶ್ ಪೂಜಾರಿ ಆಲದ ಪದವು ಮೇರೆ ದದಿದು ಮಿತ್ತ ಚಾವಡಿಗೆ ಬರ್ತದೆ ತಿಲಕ್ ರಾಜ್ ಮೇರೆಗೆ ಶಾಲನ ಪೊದೆತ್ತದೆ ಪುರ್ಪನ ಕೊರ್ದು ಮಾನವಡು ಹರೀಶ್ ಆಲದ ಪದವು ಹರೀಶೇರು ಹರೀಶ್ ಆಲದ ಪದವು ಐನಾತು ಬೇಗ ಚಾವಡಿ ಬರ್ತದೆ ತಿಲಕ್ ರಾಜ್ ಮೇರೆನೆ ಶಾಲು ಪೊದೆತ್ತದೆ ಹರಿಗೆ ಪುರ್ಪನ ಕೊರ್ದು ಮಾನವಡು ಎದುಕೊನೋಡು ಬಂದು ಹರೀಶ್ ಆಲದ ಪದವು ಮೇರೆಡ ಭಿನ್ನ ತೊಂದಲ್ಲ ಹರೀಶರ ಬೇಗ ಬರಡು ತಿಲಕ್ ರಾಜ್ ಶೆಟ್ರಿಗೆ ಭಿನ್ನೆರಡ ಒಂದು ಎಲ್ಲಿಯ ಭಿನ್ನಯ ನನ್ನ ರಡ್ಡು ಒಂಜಿ ಮಧ್ಯಸ್ಥರು ಬೊಕ್ಕ ಶೇರಿಗಾರರಿಗೆ ರಡ್ಡು ಜನಕ್ಕೆ ಮಾನಾತಿಗೆ ಮಲ್ಪೆರಂಡು ನಿಖಲ ಸಕಾಯ ಇಂಕ್ಲೆ ಬೋಡು ನನ್ನ ದುಂಬಗೆ ಮಾನಾತಿಗೆ ನಕಲು ದೈವದ ಕೊಡಿ ಅಡಿಟ್ ಮಧ್ಯಸ್ಥರಾದ ಪುನಂಚುತ್ತಿನ ಶ್ರೀಯುತ ರಾಜು ಮಡಿವಾಳ ಬೊಕ್ಕ ಪ್ರಭಾಕರ ಶೆಟ್ಟಿ ಮುಗ್ಳು ರಡ್ಡು ಜನರ ಮಿತ್ತ ಚಾವಡಿ ಬರಡು ಶ್ರೀಯುತ ರಾಜು ಮಡಿವಾಳ ಅಂಚನೆ ಶ್ರೀಯುತ ಪ್ರಭಾಕರ ಶೆಟ್ಟಿ ಮುಕುಲು ರಡ್ಡು ಜನರ ಮಿತ್ತ ಚಾವಡಿಗೆ ಬರಡು ದುಮ್ಮದ ಮಾನಾದಿಗೆನ ಮುಕುಲು ದೇತನೋಡು ಬಂದು ಭಿನ್ನ ತೊಂದಲ ಮಗಳ ಮಾನಾದಿಗೆದ ಬೋಲೆನೆ ಡಾಕ್ಟರ್ ಪ್ರಿಯಾ ಹರೀಶ್ ಮೇರೆ ಓದುಡು ಬಂದು ಭಿನ್ನಯ ರಾಜು ಮಡಿವಾಳ ಅವರಿಗೆ ಭಕ್ತಿಭಾವದಿಂದ ನೀಡಲಾದ ಸನ್ಮಾನ ಪತ್ರ ದೈವಾರಾಧನೆ ಕ್ಷೇತ್ರದಲ್ಲಿ 10 ಹಲವು ರೀತಿ ನೀತಿಗಳು ಕಟ್ಟುಪಾಡುಗಳು ಚಾಲ್ತಿಯಲ್ಲಿರುವುದನ್ನು ನಾವು ಕಾಣುತ್ತೇವೆ. ಇದರಲ್ಲಿ ಜೀಟಿಕೆ ಹಿಡಿಯುವುದು, ಮುಕ್ಕಾಲ್ದಿ ಮುಂತಾದ ಹಲವಾರು ಆಯಾಮದ ಕೆಲಸದಲ್ಲಿ ಶ್ರದ್ಧಾ ಭಕ್ತಿಯಿಂದ ತೊಡಗಿಸಿಕೊಂಡು ಜನಾಧಾರಕ್ಕೆ ಪಾತ್ರರಾಗಿರುವ ಹಲವರಲ್ಲಿ ರಾಜು ಮಡಿವಾಳ ಕೂಡ ಒಬ್ಬರು. ಮಿಜಾರು ದೊಂಬಯ್ಯ ಮಡಿವಾಳ ಮತ್ತು ಶ್ರೀಮತಿ ಮೀನಾ ಮಡಿವಾಳ್ತಿ ದಂಪತಿಗಳ ಸುಪುತ್ರರಾಗಿ ಮೇ 7ರಂದು 1965ರಲ್ಲಿ ಜನಿಸಿದ ಇವರು ತಮ್ಮ ಅಜ್ಜ ಕುಕುರ ಮಡಿವಾಳ ಮತ್ತು ಮಾವ ಪೋಂಕು ಮಡಿವಾಳ ಅವರ ಮಾರ್ಗದರ್ಶನದಿಂದ ದೈವಾರಾಧನೆ ಕ್ಷೇತ್ರದಲ್ಲಿ ತೊಡಗಿಸಿಕೊಂಡವರು. ದೈವದ ಕೊಡಿ ಅಡಿಯಲ್ಲಿನ ಇವರ ಶ್ರದ್ಧಾ ಸೇವೆಯನ್ನು ಮನ್ನಿಸಿ ಮಿಯಾರು ಕೊಡಿಮಣಿತ್ತಾಯ ಕ್ಷೇತ್ರ, ಕುಕಿನಂತಾಯ, ಬ್ರಹ್ಮ ಬೈದರ್ಕಳ ಗರಡಿ, ಶಾಂತಡ್ಕ ಕರೆ, ಮಿಯಾರ್ ಕ್ಷೇತ್ರಗಳಲ್ಲಿ ಸನ್ಮಾನದ ಗೌರವ ಇವರಿಗೆ ನೀಡಲಾಗಿತ್ತು. ನಿಮ್ಮ ಸೇವೆ ತುಳುನಾಡಿನ ಶ್ರದ್ಧೆಯ ಕೇಂದ್ರಗಳಾಗಿರುವ ದೈವಸ್ಥಾನಗಳಿಗೆ ನೂರ್ಕಾಲ ದೊರಕುವಂತಾಗಲಿ. ಧರ್ಮಪತ್ನಿ ಶ್ರೀಮತಿ ಸುಮತಿ, ಮಕ್ಕಳಾದ ಸಂಧ್ಯಾ, ಸೌಮ್ಯ, ಸಂದೀಪ್ ಅವರೊಂದಿಗಿನ ನಿಮ್ಮ ಸಾಂಸಾರಿಕ ಜೀವನ ಸದಾ ಸಮೃದ್ಧಿ ನೆಮ್ಮದಿಯಿಂದ ತುಂಬಿರಲಿ ಎಂದು ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನೀಡುತ್ತಿದ್ದೇವೆ. ಪ್ರಭಾಕರ ಶೆಟ್ಟಿ ಅವರಿಗೆ ಶ್ರದ್ಧಾಪೂರ್ವಕವಾಗಿ ನೀಡಲಾಗುವ ಸನ್ಮಾನ ಪತ್ರ. ಮೂಡುಶೆಡ್ಡೆ ಆಯ್ತಪ್ಪ ಶೆಟ್ಟಿ ಮತ್ತು ಶ್ರೀಮತಿ ದೇವಕಿ ಶೆಟ್ಟಿ ದಂಪತಿಗಳ ಸುಪುತ್ರರಾಗಿ ನವೆಂಬರ್ 5, 1960ರಂದು ಜನಿಸಿದ ಪ್ರಭಾಕರ ಶೆಟ್ಟಿ ಅವರು ದೈವಾರಾಧನೆ ಕ್ಷೇತ್ರದತ್ತ ಆಕರ್ಷಿತರಾಗಿ ತಮ್ಮ 40ನೇ ವಯಸ್ಸಿನಲ್ಲಿ ದೈವೇಚ್ಛೆಯಂತೆ ದೇವ ಕಾರ್ಯದಲ್ಲಿ ತೊಡಗಿಸಿಕೊಂಡವರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಶ್ರೀ ಗೋಪಾಲಕೃಷ್ಣ ಆಸರಣ್ಣರನ್ನು ಮತ್ತು ಲಿಂಗಪ್ಪ ಗಂಟಲ್ಕಟ್ಟೆ ಅವರನ್ನು ಕಾರ್ಯಕ್ಷೇತ್ರದ ಗುರುಗಳನ್ನಾಗಿ ಸ್ವೀಕರಿಸಿ ಅವರ ಆಶೀರ್ವಾದ ಮಾರ್ಗದರ್ಶನದಿಂದ ಶ್ರೀ ದೈವಗಳ ಮಧ್ಯಸ್ಥರಾಗಿ ಸೇವೆ ಆರಂಭಿಸಿದ ಇವರು ದೈವದ ಕೊಡಿ ಅಡಿಯಲ್ಲಿ ಧರ್ಮ ಚಾವಡಿಗಳಲ್ಲಿ ಪ್ರಸ್ತಾಪವಾಗುವ ಸೂಕ್ಷ್ಮ ಮತ್ತು ಅತಿ ಸೂಕ್ಷ್ಮವಾದ ವಿವಾದಗಳನ್ನು ಕಾರಣಿಕದ ದೈವಗಳಿಗೆ ಶಿರಬಾಗಿ ಜನತೆಗೆ ತಿಳಿ ಹೇಳಿ ಸುಲಲಿತವಾಗಿ ಬಗೆಹರಿಸುವ ಪರಿ ಎಲ್ಲರ ಮೆಚ್ಚುಗೆ ಪ್ರಶಂಸೆಗೆ ಪಾತ್ರವಾಗಿದೆ. ಹಿರಿಯರು ಮತ್ತು ಅನುಕರಣೀಯ ದೈವ ಸೇವಕರಾದ ತಮ್ಮ ಬಾಳು ಸದಾ ಉತ್ತಮ ಆರೋಗ್ಯ, ಸೌಭಾಗ್ಯ, ಸಮೃದ್ಧಿ ಮತ್ತು ನೆಮ್ಮದಿಯಿಂದ ಕೂಡಿರಲಿ ಎಂದು ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನ ನೀಡುತ್ತಿದ್ದೇವೆ. ಸಮ್ಮೇಲು ಡಾಕ್ಟರ್ ಪ್ರಿಯಾ ಹರೀಶ್ ಬೆರಗೆ 2 ಜನ ದೈವದ ಕೊಡಿ ಅಡಿಟ್ ಚಾಗರಿ ಮಲ್ಪನ ಚಿತ್ತಿನ ಮಧ್ಯಸ್ಥರಾದ ಶ್ರೀಯುತ ರಾಜು ಮಡಿವಾಳ ಬಕ ಪ್ರಭಾಕರ ಶೆಟ್ಟಿ ಮಕ್ಕಳು 2 ಜನಗಳ ಈ ಒಂಜಿ ಪುರ್ಲ ಚಾವಡಿ ಆಟಿಡೊಂಜಿ ದಿನತ ಶ್ರೀಮಂತ ರಾಜಗುಳಿಗನ ಮನ್ನ ತಲಟ್ ಇನಿ ನಡುಪನ ಚಿತ್ತಿನ ಆಟಿಡೊಂಜಿ ದಿನತ ಈ ಪುರ್ಲಲ್ಲಿ ಸುಡುವಾಗಲೇ ಮಾನ ಒಂದಿಲ್ಲ.
2 ಜನ ಹಿರಿಯ ಮಧ್ಯಸ್ಥರು ರಾಜು ಮಡಿವಾಳ ಅಂಚನೆ ಶ್ರೀ ಪ್ರಭಾಕರ ಶೆಟ್ಟಿ. ಮನಾದಿಗೆ ದೆತೊನ್ನ ಚಿತ್ತಿನ 2 ಜನಕ್ಕೆಲ್ಲ ಸೊಲ್ಮೆನು ಸಂದಾವೊಂದುಲ್ಲ ಶ್ರೀಯುತ ರಾಜು ಮಡಿವಾಳ ಅಂಚನೆ ಶ್ರೀಯುತ ಪ್ರಭಾಕರ ಶೆಟ್ಟಿ ಮೊದಲ 2 ಜನಕ್ಕೆಲ್ಲ ಸೊಲ್ಮೆನು ಸಂದಾವೊಂದು ಇನಿ ನಮ್ಮೊಟ್ಟಿಗೆ ಭಿನ್ನೆರಾದ ಇನಿತ ಈ ಒಂಜಿ ಶ್ರೀಮಂತ ರಾಜಗುಲಿಗ ಕ್ಷೇತ್ರದ ಆಟಿಡೊಂಜಿ ದಿನತ ಈ ಲೇಸುಗೆ ನಮ್ಮೊಟ್ಟಿಗೆ ಭಿನ್ನೆರಾದ ಜಪ್ಪಿನ ಮಗುರು ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ ಮಾತ ಪದುಕೇರ್ನಗಳು ನಮ್ಮೊಟ್ಟುಗಿಲ್ಲರೆ ಅಗ್ಲೇನೆ ನಮ್ಮ ಮಾತಿನ ಪರವಾದ ಅರ್ತಿ ಪಿರ್ತಿಡು ಮೋಕೆಡು ಎದುಕೊಂದೊಂದುಲ್ಲ ಆಯ್ತಾ ಗೋಕರ್ಲನ ಚಿತ್ತಿನ ಮಾಜಿ ಕಾರ್ಪೊರೇಟರ್ ಶ್ರೀಯುತ ಜೆ ನಾಗೇಂದ್ರ ಕುಮಾರ್ ಮೇರ್ ನಮ್ಮೊಟ್ಟಿಗೆ ದೈದಿದ್ದಾರೆ ಮಿತ್ತ ಚಾವಡಿಗೆ ಭಿನ್ನೆರಾದ ನಮ್ಮೊಟ್ಟಿಗೆ ಪೋಡು ಪಂಡದು ಭಿನ್ನಾಯ್ತೊಂದಲ್ಲ ದೈದಿದೆ ನಾಗೇಂದ್ರನೇ ಮಿತ್ತ ಚಾವಡಿ ಬರಡು ನಾಗೇಂದ್ರನೇ ಮಿತ್ತ ಚಾವಡಿಗೆ ಬರಡು ಆಕೃತ್ ಮೇರೆ ಒಂಜಿ ಶಾಲನು ಹಂಚನೆ ಪುರ್ಪನ ಕೊರ್ದು ನಾಗೇಂದ್ರ ಕುಮಾರ್ ಮೇರೆನೆ ಎದುಕೊನೋಡು ಆಕೃತ್ ಮೇರೆ ನಾಗೇಂದ್ರ ಕುಮಾರ್ ಮೇರೆನೆ ಶಾಲು ಬಕ ಪುರ್ಪನ ಕೊರ್ದು ಮೊಕೆಡ್ ಎದುಕೊನೋಡು ಜಪ್ಪಿನ ಮಗುರ್ದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ ಗುರ್ಕಾರ್ಲು ಅಂಚನೆ ಪದುಕೆ ನಕುಲ ನಮ್ಮೊಟ್ಟುಗುಲರೆ ಮಾದರೆಲ್ಲ ಅರ್ಥ ಪಿರ್ತಿಡು ಮೊಕೆಡು ಎದುಕೊನೋದಿಲ್ಲ ಸಲ್ಮೆಲು ಆಗ್ರತೆ ನನ್ನ ಅಕೇರಿದ ಒಂಜಿ ಮಾನಾದಿಗೆ ನಡಪೆರಂಡು 2 ಜನಕ್ಕೆ ದೈವದ ಕೊಡಿ ಅಡಿಟೆ ಮುಖ್ಯವಾದ ನಂಗೆ ಬೋಡಾಪುನು ಸೇರಿಗಾರರೆ ಅಗ್ಲ ಐಟ್ 2 ಜನ ಹಿರಿಯ ಸೇರಿಗಾರ ನಮ್ಮೊಟ್ಟುಗುಲೇರೆ ಶಿವರಾಮ್ ಸೇರಿಗಾರ್ ಬಕ ಶ್ರೀಯುತ ದೊಂಬಯ್ಯ ಸೇರಿಗಾರ್ ಮಗುಲು ದದೀದ್ 2 ಜನಲ ಮಿತ್ತ ಚಾವಡಿಗೆ ಬರ್ತದೆ ಅಗಲು ಮಲ್ತಿನ ಚಿತ್ತಿನ ದೈವದ ಕೊಡಿ ಅಡಿಟು ಮಲ್ತಿನ ಚಿತ್ತಿನ ಚಾಕರಿಗೆ ಹಿಡಿತ ದಿನ ನಮ್ಮ ಆಟಿಡೊಂಜಿ ದಿನದ ಈ ಪುರ್ಲ ಲೇಸುಡು ಅಕ್ಲಿನ ಮಾನವೊಂದಿಲ್ಲ ಶಿವರಾಮ ಸೇರಿಗಾರ್ ಬಕ ದೊಂಬಯ್ಯ ಸೇರಿಗಾರ್ ಮಕ್ಕಳನ್ನ ಮಾನಾದಿಗದ ಒಲೆನೆ ಡಾಕ್ಟರ್ ಪ್ರಿಯಾ ಹರೀಶ್ ಮೇರೆ ಓದೋಡು. ದೊಂಬಯ್ಯ ಶೇರಿಗಾರ್ ಅವರಿಗೆ ನೀಡಲಾಗುವ ಸನ್ಮಾನ ಪತ್ರ. ದೈವಾರಾಧನೆ ಕ್ಷೇತ್ರದ ವಿವಿಧ ಕಲಾ ಪ್ರಕಾರಗಳಲ್ಲಿ ವಾದ್ಯ ಕಲೆಗೆ ವಿಶಿಷ್ಟ ಪ್ರಾಧಾನ್ಯತೆ ಇದೆ. ಶ್ರೀ ದೈವಗಳ ಕುಣಿತ ಮತ್ತು ನೇಮಕೋಲಗಳ ಸಂದರ್ಭದಲ್ಲಿ ಮೊಳಗುವ ವಾದ್ಯ ಸಂಗೀತದ ಸ್ವರ ಮಾಧುರ್ಯ ಎಲ್ಲರನ್ನೂ ಮಂತ್ರಮುಗ್ಧಗೊಳಿಸುತ್ತದೆ ಎನ್ನುವುದರಲ್ಲಿ 2 ಮಾತಿಲ್ಲ. ಎಡಪದವು ತಿಮ್ಮಯ್ಯ ಸಫಲಿಗ ಮತ್ತು ಶ್ರೀಮತಿ ಹೊನ್ನಮ್ಮ ದಂಪತಿಗಳ ಸುಪುತ್ರರಾಗಿರುವ ಇವರು ಆರಂಭದಲ್ಲಿ ಮೂಡಬಿದ್ರೆ ಚಂದಯ್ಯ ಶೇರಿಗಾರ್ ಅವರಿಂದ 2 ವರ್ಷ ಮತ್ತು ತಮಿಳುನಾಡಿನ ಮಾಯಾವರ ತಾಲೂಕಿನ ಕೊಯ್ಲು ತಿರುಮಳದ ನಾದಸ್ವರ ವಿದ್ವಾನ್ ಸೋಮನ್ ಕಂದಂ ಅವರಿಂದ 5 ವರ್ಷ ನಾದಸ್ವರ ವಿದ್ಯೆಯನ್ನು ಕಲಿತು ದೇವರ ಮತ್ತು ದೈವಗಳ ಸನ್ನಿಧಿಯಲ್ಲಿ ಸೇವೆಯನ್ನು ಆರಂಭಿಸಿದರು. ಕುಪ್ಪೆ ಪದವು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ, ಕಂದವರ ವಾಸುಕಿ ಸುಬ್ರಹ್ಮಣ್ಯ ದೇವಸ್ಥಾನ, ಬೈಲು ಮಾಗಣೆ ಧೂಮಾವತಿ ಬಂಟ ದೇವಸ್ಥಾನ ಸೇರಿದಂತೆ 10 ಹಲವು ಸಾನ್ನಿಧ್ಯಗಳಲ್ಲಿ ಇವರು ಸೇವೆ ನಿರ್ವಹಿಸುತ್ತಿದ್ದಾರೆ. ನಿಮ್ಮ ಸಾಂಸಾರಿಕ ಜೀವನ ಸದಾ ಬೆಳಗುತ್ತಿರಲಿ, ನಿಮ್ಮ ಸಾಧನೆಯ ಕೀರ್ತಿ ಮುಗಿಲೆತ್ತರಕ್ಕೆ ಪಸರಿಸುವಂತಾಗಲಿ ಎಂದು ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನೀಡುತ್ತಿದ್ದೇವೆ. ಶಿವರಾಮ ಶೇರಿಗಾರ್ ಅವರಿಗೆ ನೀಡುವಂತಹ ಸನ್ಮಾನ ಪತ್ರ. ನಮ್ಮಲ್ಲಿ 10 ಹಲವು ಕಲಾ ಪ್ರಕಾರಗಳಿವೆ. ಪ್ರತಿಯೊಂದಕ್ಕೂ ಅದರದೇ ಆದ ಶ್ರೇಷ್ಠತೆ ಗೌರವವೂ ಇದೆ. ಈ ಕಲೆಗಳಲ್ಲಿ ನೈಪುಣ್ಯತೆ ಪಡೆದವರು ಸಾಧಕರಾಗಿ ಬಿಡುತ್ತಾರೆ. ಸಾಧನೆಗೆ ವಿದ್ಯೆ ಅನಿವಾರ್ಯವಲ್ಲ. ಕಠಿಣ ಪರಿಶ್ರಮದಿಂದ ಕಬ್ಬಿಣದ ಕಡಲೆಯನ್ನು ಕರಗಿಸಲು ಸಾಧ್ಯ ಎನ್ನುವ ಮಾತಿಗೆ ಪೂರಕವಾಗಿ ಕಲಾ ಕ್ಷೇತ್ರಗಳಲ್ಲೂ ಅನನ್ಯ ಸಾಧನೆಗೈದು ಸಮಾಜ ಮುಖದಲ್ಲಿ ಗುರುತಿಸಿಕೊಂಡಿರುವ 10 ಕಲಾವಿದರುಗಳನ್ನು ನಾವು ಕಂಡಿದ್ದೇವೆ. ಇಂತಹ ಸಾಧಕ ಕಲಾವಿದರುಗಳಲ್ಲಿ ಹಿರಿಯ ವಾದ್ಯ ಕಲಾವಿದರಾದ ಶಿವರಾಮ ಶೇರಿಗಾರ ಅವರು ಪ್ರಮುಖ ನಿರ್ದೇಶನವಾಗಿ ನಮಗೆ ಕಾಣಸಿಗುತ್ತಾರೆ. ಪ್ರಸಿದ್ಧ ಧರ್ಮಕ್ಷೇತ್ರಗಳಾದ ಎಕ್ಕಾರು ಗುಡ್ಡೆದಾನ, ಶಿಬರೂರು ಕೊಡಮಣಿತಾಯ ದೈವಸ್ಥಾನ, ಬಡಕೆರೆ ಜಾರಂದಾಯ ದೈವಸ್ಥಾನ, ಸೂರಿಂಜೆ ಪೊಣ್ಣಗಿರಿ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದಲ್ಲಿ 35 ವರ್ಷಗಳಿಗೂ ಮಿಕ್ಕಿ ವಾದ್ಯ ಸೇವೆ ನಿರ್ವಹಿಸುತ್ತಿರುವ ಇವರು ಕಾವೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ, ಮಧ್ಯ ಖಡ್ಗೇಶ್ವರಿ ದೇವಸ್ಥಾನ, ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ, ಸಸಿಹಿತ್ಲು ಶ್ರೀ ರಕ್ತಿ
ಮಾತೇಶ್ವರಿ ದೇವಸ್ಥಾನ ಮುಂತಾದ 10 ಪುಣ್ಯಕ್ಷೇತ್ರಗಳಲ್ಲಿ ಹಲವು ದಶಕಗಳಿಂದ ಇವರ ವಾದ್ಯ ಸಂಗೀತ ಮೊಳಗಿ ಕೇಳುಗರ ಮನ ಉಲ್ಲಾಸಿತವಾಗಲು ಕಾರಣವಾಗಿದೆ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತಮಗೆ ಒದಗಿ ಬಂದಿರುವುದೇ ಇದಕ್ಕೆಲ್ಲ ಪ್ರಮುಖ ಸಾಕ್ಷಿಯಾಗಿದೆ. ನಿಮ್ಮ ವಾದ್ಯ ಸಂಗೀತದ ಇಂಪು ಕಂಪು ಸೃಷ್ಟಿಯ ಸಕಲ ಜೀವಿಗಳಿಗೆ ಆಹ್ಲಾದಕರವಾಗಿ 100 ಕಾಲ ಮೂಡಿಬರಲಿ. ನಿಮ್ಮ ಬದುಕು ಶಾಂತಿ ಸಮೃದ್ಧಿ ಮತ್ತು ಸದಾಕಾಲ ಆರೋಗ್ಯಪೂರ್ಣವಾಗಿರಲಿ ಎಂದು ಹಾರೈಸುತ್ತಾ ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನಲ್ಲಿ ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನೀಡುತ್ತಿದ್ದೇವೆ. ಡಾಕ್ಟರ್ ಪ್ರಿಯಾ ಹರೀಶ್ ಅವರಿಗೆ ಮೊದಲ ದೈವದ ಕೊಡಿ ಅಡಿಟ್ ಸೇರಿಗಾರರಾದ ಬಿನ್ನಿನ ಚುತ್ತಿನ ಶಿವರಾಮ ಸೇರಿಗಾರ ಬುಕ ದುಂಬಯ್ಯ ಶ್ರೀರಿಗಾರ ಬುಕ್ 2 ಚುನಕಲ ಇನ್ನಿತ ದಿನ ಮನಾದಿಗೆ ನಡುತ್ತೊಂದು ಬೆಪ್ಪುದ ಶಾಲು ಪುದೆತ್ತದೆ ಪಲ ವಸ್ತುದ ಹೊರಟು ನೆಪ್ಪ ಕಾಣಿಕೆದ ಹೊರಟು ಅಕ್ಲೆಗೆ ಮನಾದಿಗೆ ಮಲ್ತೊಂದುಲ್ಲ ಈರು ಮಾತ ಮೂಲು ಮಾನಾದಿಗೆ ದೊತೊನಿಯರ ದೈವದ ಕೊಡಿ ಅಡಿಟೆ ಚಾಕರಿ ಮಲ್ತಿನ ಕುಲು ಅಕ್ಲೆಗೆ ಮಾತೆರೆಗಳ ಪನೋದ ಉರುಟುಲ ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಲು ಸತೀಶ್ ಬಂದಲ ಮೇರೆ ಪನೋದ ಉರುಟುಲ ಅಕ್ಲೆಗೆ ಬಿರಿಬಲನ ಸಕಾಯನ ಬಲ್ತೊಂದುಲ್ಲೇರೆ ಅಚಾದ ಮಾನಾದಿಗೆ ದೊತೊನ್ನ ಚುತ್ತಿನ ಮಾತ ದೈವದ ಕೊಡಿ ಅಡಿಟೆ ಬಿನ್ನಿನ ಚಿತ್ತಿನ ಮಾತ ಹಿರಿಯರ ನಗ್ಲೆಗೆ ಒಂಜೆ ಪಾತೆರಡು ಸೊಲ್ಮೇನು ಸಂದ ಒಂದು ಮಾನಾದಿಗೆ ಮಲ್ತಿನ ಚಿತ್ತಿನ ಮಾತ ಬಿನ್ನಿಯರ್ ನಕುಲ ದೈದಿದೆ ರಿಕುಲು ಕುಲ್ಲೋಡು ಅಕೇರಿದ ಹೊರ್ತುದಂಚಿ ನಮ್ಮ ಬರೋದಿಲ್ಲ ಅಜನೆ ಬಂದಿಲ್ಲ ನಂಗೆ ಮಾತೆರೆಗಳು ಗೊತ್ತುಂಡು ಮೊರಣಿ ಮುಟ್ಟ ಈ ಒಂಜಿ ಆಮಂತ್ರಣ ಪತ್ರಿಕೆ ಲಿಪ್ಪೋಲೆದ ದೊಂಡ ಅವು ಬುಡುಗಡೆ ನಿರ್ದಿಂಚ ಆಯ್ತಾ ಪಿರೌಡು ಒಂಜಿ ಮಲ್ಲ ಪ್ರಶಸ್ತಿ ಒಂಜಿ ನಮ್ಮ ಅನೌನ್ಸ್ ಮಲ್ಪ ಬಂದಿತ್ತ ಬಡ ಸಮಾಜಡ್ ಗೌರವಾಯ್ತ ಸಾಧಕರನ್ನು ಗುರುತಿಸಾದ ಅಕ್ಲೆಗೆ ಬಂದಲೆ ಪ್ರಶಸ್ತಿ ಪನ್ಪುನ ಚಿತ್ತಿನ ಒಂಜಿ ಇನಾಮುನು ನಮ್ಮ ಪ್ರಶಸ್ತಿ ನಮ್ಮ ಕೊರಿಯರವುಲ್ಲ ಬಹುಶಃ ಅವು ಏರು ಪಂಡದು ನನ್ನ ಒಂತೆ ಪೊರ್ತುಡೆ ಗೊತ್ತಾಪುಂಡು ಬಹುಶಃ ಎಂಗ್ಲೆಗಳ ಗೊತ್ತಿಜ್ಜಿ ಅವನು ಈ ಸರ್ತಿ ಬಾರಿ ವಿಶೇಷವಾದ ನಮ್ಮ ಅಟ್ಟನೆ ಮಲ್ತೊಂದ ಆಯ್ತ ಒಂಜಿ ಪ್ರಶಸ್ತಿಲ್ಲ ಕೊರ್ಪುನ ಚಿತ್ತಿನ ಪೊರ್ತು ನನ್ನ ಒಂತೆ ಪೊರ್ತುಡೆ ನಮ್ಮ ಕೊರಿಯರುಲ್ಲ ಈತ ಐದು ತುಂಬು ಸುಧಾಕರನ ನಾನು ಮಿತ ಚಾವಡಿಲಿ ತಂದುಲ್ಲ ಒಂಜಿ ವಿಶೇಷ ರೀತಿಯ ಲೆಪ್ಪೋಲೇನೆ ಯಾರು ಪನೊಂದುಲ್ಲೇರು ಆತ್ಮೀಯ ಬಂಧುಲೆ ನಮಕ್ ಮಾತೆರೆಗ್ಲ ಗೊತ್ತುಂಡು ಪಚ್ಚನಾಡಿ ಪರಿಸರ ಪಂಡ ಧಾರ್ಮಿಕ ಸೌಹಾರ್ದದ ಉಪ್ಪುನಂಚಿನ ಒಂಜಿ ಪರಿಸರ ನಮ್ಮ ಹಿಂದೂ ಸಮಾಜದ ಬೇತೆ ಬೇತೆ ದೇವಸ್ಥಾನಲು ಮಠ ಮಂದಿರಲು ನಮ್ಮ ಈ ಪಚ್ಚನಾಡಿ ಪರಿಸರಡುಂಡು ಅವತ್ತ ಒಟ್ಟಿಗೆ ಕ್ರೈಸ್ತ ಬಾಂಧವ್ಯರ ಆರಾಧನೆ ಮಲ್ಪುನಂಚಿನ ಸೈಂಟ್ ಲಾರೆನ್ಸ್ ಪುಣ್ಯಕ್ಷೇತ್ರಲ ಬೋಂದೇಲ್ ಪರಿಸರಡು ಉಂಡು ಅವು ನಮಕ್ ಮಾತೆರೆಗ್ಲ ಗೊತ್ತಿತ್ತಿನಂಚಿನ ವಿಷಯ ಮೂಲು ವರ್ಷಂ ಪ್ರತಿ ನಡಪುನಂಚಿನ ವಾರ್ಷಿಕ ಮಹೋತ್ಸವ ಆಗಸ್ಟ್ 1ನೇ ತಾರೀಕರದು 10ನೇ ತಾರೀಕು ಮೊಟ್ಟ ನಡಪೆರಂಡು ಎಲ್ಲಂಜಿ ಅಂದುವೆ ತಿಂಗಳದ 31ನೇ ತಾರೀಕು ದಾನಿ ಮೌಂಟ್ ಕಾರ್ಮೆಲ್ ಮೇರಿಲ್ ಶಾಲೆರ್ದು ಬೋಂದೇಲ್ ಚರ್ಚ್ ಮೊಟ್ಟ ಒಂಜಿ ಹೊರೆ ಕಾಣಿಕೆ ಮೆರವಣಿಗೆ ಈ ಉತ್ಸವದ ಅಂಗವಾದ ನಡಪೆರಂಡು ಆಯ್ತ ಒಟ್ಟಿಗೆ ಆಗಸ್ಟ್ 1 ಆಗಸ್ಟ್ 10 ತಾರೀಕು ಮೊಟ್ಟ ಬೇತೆ ಬೇತೆ ವಾರ್ಷಿಕ ಮಹೋತ್ಸವದ ಅಂಗವಾದ ಸಾಂಭ್ರಮಿಕ ಬಲಿ ಪೂಜೆ ಬೊಕ್ಕ ಉತ್ಸವಲು ಪುರ ನಡಪೆರಂಡು ಈ ಮಾತ ಕಾರ್ಯಕ್ರಮಡ್ಲ ನಮ್ಮ ಮಾತೆರ್ಲ ಪಾಲ್ದೇತ ನೋಡು ಪನ್ಪಿನಂಚಿನ ಉದ್ದೇಶಡು ನಮ್ಮೊಟ್ಟಿಗೆ ನಮಕ ಮನವಿ ಮಲ್ಪರೆ ಚರ್ಚ್ ಸಮಿತಿದ ಪ್ರಮುಖರು ನಮ್ಮೊಟ್ಟಿಗೆ ಉಪಸ್ಥಿತರುಲ್ಲೇರು ದಯಮಲ್ತದ ಕುಲು ಸಭಾವೇದಿಕೆ ಬರ್ತದೆ ನಮ್ಮ ಅತಿಥಿ ಗಣ್ಯರಿಗೆ ನಿಖಲ್ನ ಆಮಂತ್ರಣ ಪತ್ರಿಕೆನ ಕುರಿತು ಆಹ್ವಾನ ಮಲ್ಪಡೊಂದು ಪ್ರಾರ್ಥನೆ ಮಲ್ಪ ಸ್ಟ್ಯಾನಿ ಆಲ್ವರಿಸ್ ನಮ್ಮೊಟ್ಟಿಗೆ ಒಲ್ಲೇರು ಅವೇ ರೀತಿ ವಿಲ್ಫ್ರೆಡ್ ಒಲ್ಲೇರು ಬೋಂದೇಲ್ ಚರ್ಚ್ ಪಾಲನಾ ಸಮಿತಿದ ಮಾಜಿ ಉಪಾಧ್ಯಕ್ಷರಾಂಚಿನ ಹೆನ್ಬರ್ಟ್ ಪಿಂಟೋ ಒಲ್ಲೇರು ಅಂಚನೆ ಸುಜಯ್ ನಮ್ಮೊಟ್ಟಿಗೆ ಒಲ್ಲೇರು ಮಕ್ಕಳು ಬರ್ತದೆ ಪೂಜ್ಯ ಸ್ವಾಮೀಜಿಲೆಗೆ ಅಂಚನೆ ವೇದಿಕೆ ಡುಪ್ಪುನಂಚಿನ ನಮ್ಮ ಈ ಕಾರ್ಯಕ್ರಮದ ಭಿನ್ನರಿಗೆ ಆಮಂತ್ರಣ ಪತ್ರಿಕೆನ ಕುರಿತು ಆಹ್ವಾನ ಮಲ್ಪರೆ ನಮ್ಮೊಟ್ಟಿಗೆ ಕಾರ್ಯಕ್ರಮಡು ಸೇರೊಂದುಲ್ಲೇರು ಈ ಕಾರ್ಯಕ್ರಮಡು ಪಾಲ್ದೆತೊಂದು ನಮ್ಮನ್ನು ಆ ಕಾರ್ಯಕ್ರಮಗೂ ಆಹ್ವಾನ ಮಲ್ಪರೆ ಬೈದಿನಂಚಿನ ಬೋಂದೇಲ್ ಚರ್ಚ್ದ ಮಾತ ಪ್ರಮುಖರಿಗ್ಲ ನಮ್ಮ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಪರವಾದ ಮೋಕೆಡ್ ಎತ್ಕೊಂಡೊಂದು ಅಕ್ಲೆಗೆ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದಲ್ಲ ಈತ ಸತೀಶ್ ಬಂದಲೆ ಮೇರು ಬಂದಲೆ ಪ್ರಶಸ್ತಿ ಪನ್ಪಿನಂಚಿನ ವಿಶೇಷ ಪ್ರಶಸ್ತಿನ ಮೂಲ ಪ್ರಕಟ ಮಲ್ಪಿರಲ್ಲೇರು ಅವೇನು ಮಾತ್ರ ಈ ಕಾರ್ಯಕ್ರಮದ ಅಂತ್ಯೋಡು ಆಯ್ತ ಪುದಾರಿ ಏರ್ನ ಅಂದಿತ್ತೆಲ್ಲ ಏರೆಗ್ಲ ಗೊತ್ತುಜ್ಜಿ ಅವು ಭಾರಿ ರಹಸ್ಯವಾದುಂಡು
ಆ ಪ್ರಶಸ್ತಿಗೆ ಏರು ಪಡೆಯೋಡು ಪನ್ಪಿನ ಬಗ್ಗೆ ತೀರ್ಮಾನ ಮಲ್ಪೆರೆ ಸತೀಶ್ ಬಂದಲ್ಲೇ ಒಂದು ಸಮಿತಿನ ರಚನೆ ಮಲ್ತಿತ್ತೀರು. ಆ ಸಮಿತಿದ ಮುಖಾಂತರವಾದ ಆ ವ್ಯಕ್ತಿನ ಪುದರ್ ನನ್ನ ಒಂಚ ಕೆಲವೇ ಪೊರ್ತಡು ಪ್ರಕಟ ಆಯರುಂಡು ಅವೇರ್ದು ದುಂಬು ಇತ್ತೆ ಕಾರ್ಯಕ್ರಮನ ದುಂಬೊತ್ತು ಪೋಡು ಬಂದು ಲಕ್ಷ್ಮೀಶ ಸುವರ್ಣೆಡ ವಿನಂತಿ ಮಲ್ಪ ಸೊಲ್ಮೆಲು ಸುಧಾಕರನ ಹೊಂದೆ ಬರ್ತುಡೆ ನಮ್ಮ ಮಾತ ಕಾತೊಂದು ಪುನಃ ಚಿತ್ತಿನ ಬಂದಲ ಪ್ರಶಸ್ತಿ ಏರನ ಮಟ್ಟೆಲು ಜಿಂಜಿಂಡು ಗೊತ್ತಿಜಿ ಕಡಿತವಾದ್ಲ ಆಯ್ತಾ ಪ್ರಶಸ್ತಿಯಿಂದ ಪುದಾರನ ಅನಾವರಣ ಮಲ್ಪನ ಚುತ್ತಿನ ಪೊರ್ತು ಆ ಒಂದುಂಡು 5 ದುಂಬು ಗಣೇಶ್ ಗಣೇಶ್ ಮಾರೋರು ದೈದಿದ ಮಿತ್ತ ಚಾವಡಿಗೆ ಬರಡು ಗಣೇಶ್ ಮಾರೋರು ದೈದಿದ ಮಿತ್ತ ಚಾವಡಿಗೆ ಬರ್ತದೆ ಈಗಲೂ ಕುರುಪುನ ಚುತ್ತಿನ ಮರಾದಿಗೆನ ದೆತ್ತು ನೋಡು ಬಹುಶಃ ಶ್ರೀಮಂತ ರಾಜಗುಳಿಗನ ಪ್ರತಿ ಸಂಕ್ರಾಂತಿದ ಕೋಲದಾನಿ ನಮ್ಮ ಗಣೇಶ್ ಮಾರೂರು ಮೆರೆಂತುದುಪ ತಾಸದ ಹೊರಟು ಅವನಿಗೆ ಗುಳಿಗನ ಕೋಲದ ಅವನಿಗೆ ಪುರ್ಲುಗು ಅವನಿಗೆ ಚಾಕ್ರಿನಿ ಮಲ್ಪುನಾರೆ ಗಣೇಶ್ ಮಾರೂರು ನರೆಗೆ ದೈದಿದ ಮಾತ ಬಿನ್ನೆ ನಕುಲ ಮನಾದಿಗೆ ಮಲ್ಪೊಡು ಮಾಡಿದು ನಿರಂತರವಾದ ಉರುಂಬ ವರ್ಷೋರ್ದಿಂಚ ಈ ಕ್ಷೇತ್ರಡೆ ಸಂಕ್ರಾಂತಿದ ಕೋಲ ಉಪ್ಪು ನಮ್ಮ ವರ್ಷದ ಜಾತ್ರೆ ಉಪ್ಪು ಜಾತ್ರಾ ಮಹೋತ್ಸವ ಉಪ್ಪು ಡಿಕ್ ಮಾತೆಕ್ಲ ಆ ಒಂಜಿ ತಾಸದ ಸ್ವರಲಕ್ಕಾದ ಆ ಒಂಜಿ ಕೋಲನ ಪೊರ್ಲು ಕೂಟಾದ ಕುರ್ಪಿನಾರೆ ಗಣೇಶ್ ಮಾರೂರು ಮೇರೆ ಸಜಾದ ಅರೆಗ್ ಇನಿತ ಈ ಒಂಜಿ ಪೊರ್ಲ ದಿನಟ್ ಅರ್ನಲ ಒಂಜಿ ಚಾಕರಿಗೆ ಬೋಡಾದು ಇನ್ನಿತ ದಿನ ನಮ್ಮ ಮಾನ ಓದುಲ ಸೊಮ್ಮೆಲು ಗಣೇಶ್ವರ ಇದರ ತುಂಬಾಗಲ ಇನ್ನ ದೈವದ ಚಾಕರಿ ಹಿಂಚನೆ ಈ ಕೊಡಿ ಅಡಿಟ್ ನಿರಂತರವಾದ ನಡತೊಂದು ಪಡೆ ಪಂಪನ ಚಿತ್ತಿನ ಡೆಪುನಿ ಪುರ್ತುಡು ಇರೆಗೆ ಸಂದ ಒಂದು ನನ್ನ ದುಂಬಗ ಬಹುಶಃ ನಮ್ಮ ಬಾರಿ ವಿಶೇಷವಾದ ಅಟ್ಟನೆ ಮಲ್ತಿನ ಚಿತ್ತಿನ ಬಾರಿ ವಿಶೇಷವಾದ ಅಟ್ಟನೆ ಮಲ್ತಿನ ಚಿತ್ತಿನ ಒಂಜಿ ಪ್ರಶಸ್ತಿ ಬಂದಲ ಪ್ರಶಸ್ತಿ ಅವು ಸಮಾಜದ ಗೌರವಯುತ ಸಾಧಕರೊಬ್ಬರನ್ನು ಗುರುತಿಸಿ ಅವರಿಗೆ ಕೊಡಮಾಡುವ ಪ್ರಶಸ್ತಿ ಮಾಡಿಕೊಂಡು ಸೊ ಏರೆಗಾಂಡಲ ಪುದರ್ ಏರೆಗ್ ತಿಕ್ಕುದುಪ್ಪು ಪನ್ಪುನ ಗೋಚಾರ ಇತ್ತಂದಾಂಡ ಒಂಜಿ ಚೂರು ಸೊರಲಕ್ಕಾವಲಿ ಏರೆಗ್ ಬಂದಲ ಪ್ರಶಸ್ತಿ ಪನ್ಪುನ ಚಿತ್ತಿನ ಒಂಜಿ ಪ್ರಶಸ್ತಿ ಮಟ್ಟೆಲು ಜಿಂಜೊಂದುಂಡು ಏರೆಗಾಂಡಲ ಗೊತ್ತುಂಡ ಇಜ್ಜಿ ದಯ ಬಂದಾಗ ನೀವು ನಿಜವಾದ ಎಂಗ್ಲೆಗಳ ಗೊತ್ತಿಜಾಂಡು ಸೊಸನ್ನೆ ಬಂಡೇರೆ ಬಾರಿ ಒಂಜಿ ವಿಶೇಷವಾದ ಗುಳಿಗಜ್ಜಡಕೇಂದು ಒಂಜಿ ಪ್ರಶಸ್ತಿ ನಿಂಕುಲು ದೀತ ಆ ಪ್ರಶಸ್ತಿ ಮೂಲು ಬತ್ತಿನ ಏರೆಗ್ಲ ತಿಕ್ಕುದುಪ್ಪೇರೆ ಯಾವು ಮೂಲು ವೇದಿಕೆ ಹಿಡಿತಿನ ಅಕ್ಲೆಗ್ಲ ತಿಕ್ಕುದುಪ್ಪೇರೆ ಯಾವ್ಗೆ ಜಾದೆ ಬಾರಿ ವಿಶೇಷವಾದ ಜಾದೆ ಆ ಒಂಜಿ ಪುದಾರನೆ ಸ್ವಾಮೀಜಿದ ಪರಮ ಪೂಜ ಸ್ವಾಮೀಜಿರೆಲ್ಲ ನಮ್ಮ ಪಾತೆರ್ದು ಹಿತ ಆರ್ನ ಸೊರಟೆ ಆರ ಪುದಾರ್ನ ಪನ್ಪೇರು ಬಂದಲ ಪ್ರಶಸ್ತಿ ಏರಿನ ಮಟ್ಟೆಲು ಜಿಂಜಿಡು ಪಡೆದು ಅಜಾದೆ ಬಂದಲೆ ಪ್ರಶಸ್ತಿ ಸತೀಶ್ ಕೊರಂದುಲ್ಲೇರಿಗೆ ಅರೆ ಅವು ಆಕೃತ್ ಮುಗೇರ ಪನ್ಪಿನರೆಗೆ ಎನನ್ಸ್ ಬಂದೇರಿಗೆ ಅಂಚ ಆರು ಅವೇನು ಬತ್ತದ ಸ್ವೀಕಾರ ಮನ್ಪಾಡೆ ಸ್ವಾಮೀಜಿನ ಸೊರಟು ಬಂದಲ ಪ್ರಶಸ್ತಿ ಏರೆಗೆ ತಿಕ್ಕಂಡು ಬಣ್ಣದ ಗೊತ್ತಾಂಡು ಬಂದಲ ಆಯ್ತಾ ಓಲೆನೆ ಹೋದರೊಲ್ಲೇರೆ ಬಂದಲ ಪ್ರಶಸ್ತಿ ಬಹುಶಃ ಆಕೃತ್ ಮುಗೇರೆ ದಿಕ್ಕಲನೆ ಊರ್ದ ಹುಡುಗೆ ಆಕೃತ್ ಮೇರೆಗೆ ತಿಕ್ಕತಂಡೆ ಅಂಚಾದ ಪ್ರಿಯ ಹರೀಶ್ ಅವಂಜಿ ಓಲೆನೆ ಓದೋಡು ಬಹುಶಃ ಆಕೃತಿನ ಬಗೆಟ್ ಸೊಸನ್ನೆ ಪಾತ್ರೆನಾಗ ಎಕಡೆ ಪ್ರಾಸ್ತಾವಿಕವಾದ ಪಾತ್ರೆನೆ ಬಂಡೇರಿ ಅನ್ನೋ ಸ್ವರೂಪ ಮಾಡ್ಕೊಂಡು ಆಕೃತಿಗೆ ಬಂಡದೆ ಅಂಚಿತಿನ ಆಕೃತ ಬಕ ಸೊಸನ್ನ ಬಾರಿ ಕೈತಲ್ದ ಸಂಬಂಧ ಮುಟ್ಟದ ಸಂಬಂಧ ಐತಿನ ರಡ್ಡು ಪಾತ್ರೆರಡು ಸೊಸನ್ನೆ ತಿರಿಪಾದ ಕೊರಡು ಬಂದು ಭಿನ್ನಯ ಸುಮಾರು ಸಾಧಾರಣ
32 ಪುದರ್ಡ್ ಯಾನು ಮಸ್ತ್ ಜನ ಗಣ್ಯ ವ್ಯಕ್ತಿನ ಕಲ್ಡ ಒರಿಯೊರಿಯನ ವಿಚಾರ ಪಣ್ಣುನಂಚಿತ್ತಿನ ಸಂದರ್ಭಡು ಇಂಕ್ ವರ್ಷದ ಕೋಲದ ಅವಡು ಬಾಕಿದ ವಿಚಾರನ ಅವಡು ದಿನನಿತ್ಯದ ಒವೇ ಒಂಜಿ ವಿಷಯ ಅವಡು ಪನ್ನಗ ಈ ಬಾಲ್ಯದ ಪುದರ್ನು ಸಾಧಾರಣ ಒಂಜಿ 5 ಜನ ಪಂದು ಸ್ವಾಮೀಜಿಲ ಪಂಡೆ ಅವು ಎಂಕ್ ಭಾರಿ ಸಂತೋಷ ಅಂಡು ಈ ಬಾಲೆ ನಿರಂತರವಾದ ಎನ್ನೊಟ್ಟಿಗೆ ಈ ಬಾಲೆ ಇಜ್ಜಿಡ ಯಾನು ಓ ಮೂಲು ಕೆಲಸ ಮಲ್ಪೆರ್ಲೆಜ್ಜಿ ಕೋಲ ಅವಡು ಬಾಕಿದ ವಿಚಾರ ಅವಡು ಎಂಚಿನಲ ಅವಡು ಅಣ್ಣ ಇರ್ನ ಮರ್ಯಾದೆ ಪೋಯರೆ ಯಾನು ಬುಡೆ ನಮ್ಮೊಟ್ಟಿಗೆ ನಮ್ಮ ದೈವದೇವರು ಉಳ್ಳೇರು ಶ್ರೀಮಂತರಾಜಗಳಿಗೆ ಉಳ್ಳೇರು ಎಂದು ಪನ್ಪುನ ಚಿತ್ತನ ಬಾಲೆ ಭಾರಿ ಸಂತೋಷ ಬಂದುಂಡು ಈ ಬಾಲೆ ಈ ನಮ್ಮ ಕ್ಷೇತ್ರಗೂ ಬತ್ತಿಬೊಕ್ಕ ಈ ಬಾಲ್ಯದ ಕೆಲವು ಕೆಲಸಲು ಶ್ರೀಮಂತ ರಾಜಗಳಿಗೆ ಮಲ್ಪಾದು ಕೊರಿಯೆ ಅಂಚನೆ ನಮ್ಮ ವಾ ವಿಷಯಗುಲ ನಮ್ಮ ದುಂಬು ಪೋಪುನಂಚಿತ್ತನ ಸಂದರ್ಭಡು ಈರು ಇಜ್ಜಿ ಸಸ್ಸನ್ ಅಣ್ಣ ಈರು ಆಪುಂಡು ಈರು ದುಂಬು ಪೋಲೆ ಪನ್ಪುನಂಚಿತ್ತನ ಬಾಲೆ ಭಾರಿ ಸಂತೋಷ ಒಂದುಂಡು ಈತ ಜನತ ನಡುಟು ಈ ಬಾಲೆಗೆ ಸುರುತ್ತ ಬಂದಲದ ಪ್ರಶಸ್ತಿ ತಿಕ್ಕಂಡು ನಿರಂತರವಾದಲುಂಡು ಈ ಸುರುತ್ತ ಬಂದಲದ ಪ್ರಶಸ್ತಿ ಶ್ರೀಮಂತ ರಾಜಗಳಿಗೆ ನಮ್ಮೆಲ್ಲ ಬಹುಮಾನ ಈ ಬಾಲೆಗೆ ವರ್ಷಲ ಈ ಬಂದಲೆ ಪ್ರಶಸ್ತಿ ಒರಿಯೊರಿಯಗು ಒಂಜಿ ಸಂಸಾರಗೂ ಕೊರಡು ಪನ್ಪುನಚಿತ್ತನ ಇಚ್ಛೆ ಎಂಕೊಂಡು ಈ ಬಾಲೆಗೆ ಶ್ರೀಮಂತ ರಾಜಗಳಿಗೆ ಏಳಿಗೆದ ಸಾದಿ ನೆಮ್ಮದಿದ ಸಾದಿ ಸಂತೋಷದ ದಿನ ಮಾಡು ಎಂದು ಪ್ರಾರ್ಥನೆ ಮಲ್ತಂದ್ರು ಸೊಮ್ಮೆಲು ಸಸನ ಇದರ ನಿತ ಮಾನಾಧಿಕದ ಬೋಲೆನೆ ಡಾಕ್ಟರ್ ಪ್ರಿಯಾ ಹರೀಶ್ ಓದೋಡು ಶ್ರೀ ಕ್ಷೇತ್ರದ ಆಶ್ರಯದಲ್ಲಿ ಹಮ್ಮಿಕೊಳ್ಳಲಾದ ಆಟಿಡೊಂಜಿ ದಿನ ಕಾರ್ಯಕ್ರಮದ ಶುಭ ಸಂದರ್ಭದಲ್ಲಿ ನಮ್ಮ ಕ್ಷೇತ್ರದಲ್ಲಿ ನಿರಂತರ ಸೇವೆ ಸಲ್ಲಿಸಿ ಸರ್ವರ ಮನ್ನಣೆಗೆ ಪಾತ್ರರಾಗಿರುವ ನಿಮಗೆ ಗೌರವ ಆದರಗಳಿಂದ ಬಂದಲೆ ಪ್ರಶಸ್ತಿ ಪುರಸ್ಕಾರ ನೀಡಿ ಅಭಿನಂದಿಸಲಾಗಿದೆ. ನಮ್ಮ ಕ್ಷೇತ್ರದಲ್ಲಿ ನಿತ್ಯ ನಿರಂತರ ಶ್ರದ್ಧೆ ಭಕ್ತಿಯ ಸೇವೆ ನಿರ್ವಹಿಸಿ ಕ್ಷೇತ್ರದ ಭಕ್ತರು ಮತ್ತು ಕ್ಷೇತ್ರಾಡಳಿತ ಸಮಿತಿಯ ಪ್ರೀತಿ ಗೌರವಕ್ಕೆ ಪಾತ್ರರಾಗಿರುವ ನಿಮಗೆ ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದ ಅನುಗ್ರಹ ಸದಾ ದೊರಕುವಂತಾಗಲಿ ಎಂದು ಪ್ರಾರ್ಥಿಸುತ್ತಾ ಈ ಗೌರವ ಫಲಕವನ್ನ ನೀಡಲಾಗಿದೆ. ಮಾತ ಬಿನ್ನೇರ್ನಗುಲ ಒಟ್ಟು ಕೈ ಸೇರಾದ ಬಂದಲ ಪ್ರಶಸ್ತಿ ಬಹುಶಃ ಈ ವರ್ಷೋಡು 2022ನೇ ಉರ್ಸರದ ಬಕ್ಕ ಇಸವಿರದ ಬಕ್ಕ ಕುರಿಯರ ಸುರುಮಲ್ಪನ ಚುಕ್ಕಿನ ಪ್ರಶಸ್ತಿ ಬಂದಲ ಪ್ರಶಸ್ತಿ ಅವು ಆಕೃತ ರಾಜ ಜಪಿನ ಮಗರು ನಿರ್ನ ಮಟ್ಟೆಲು ಜಿಂಜೊಂದುಂಡು ಬಂದಲ ಪ್ರಶಸ್ತಿ ತನ್ನ ಚುಚ್ಚಿನ ಆಕೃತ ರಾಜಿ ಜಪ್ಪಿನ ಮಗುರು ಮೇರೆಗೆ ಸೊಲ್ಮಿನ ಸಂದ ಒಂದು ದುಂಬದ ಲೇಸು ನಡ್ಪಿಡ್ರ ಚಾವಡಿನ ಅನುಮಲ್ತು ಕೊರಡು ಬಂದಲ ಲೇಸುದ ಅಕೇರಿ ದಂಚಿ ಬರೋದಿಲ್ಲ ದರ ಸಮಿತಿ ದಕ್ಕಲು ದೈದಿದೆ ನಮ್ಮ ಬಂದಲ ಕ್ಷೇತ್ರದ ಸಮಿತಿ ದಕ್ಕಲು ದೈದಿದೆ ಮಿತ್ತ ಚಾವಡಿ ಬರೋಡು ಕ್ಷೇತ್ರದ ಪದುಕೇರ್ನಕಲು ಸಮಿತಿ ದಕ್ಕಲು ದೈದಿದೆ ಮಾತ ಮಿತ್ತ ಚಾವಡಿ ಬರೋಡು ಒಂಜಿ ಬಂದಲ ಪ್ರಶಸ್ತಿ ಈ ಒಂಜಿ ಪುರ್ತು ನಂಗೆ ಏಪಲ ನಮ್ಮ ಉಡಲುಡುಪೋಡು ಪಂಪನ ಚಿತ್ತಿನ ಅಂಗಡಿ ಗುಟ್ಟಗುಂಟಲು ದೈದಿದೆ ಮಾತೆಲ್ಲ ಪದುಕೇರ್ನಕಲು ಸಮಿತಿ ದಕ್ಕಲು ಕ್ಷೇತ್ರದ ನಿತ್ಯ ನಿರಂತರವಾದ ಸೇವೆ ಮಲ್ಪನ ಚಿತ್ತಿನ ಮಾತೆಲ್ಲ ಮಿತ್ತ ಚಾವಡಿ ಇಡಲರಿ ಸೊಲ್ಮೆಲು ಬಂದಲ ಪ್ರಶಸ್ತಿ ತನ್ನ ಚಿತ್ತಿನ ಆಕೃತ ರಾಜ ಮೇರೆಗೆ ಸೊಲ್ಮೆನು ಸಂದ ಒಂದು ಮೊದಲ ಲೇಸುದ ಅಕೇರಿ ದಂಚಿ ಈ ಒಂಜಿ ಗ್ರಾಮದ
ಕಾರ್ಪೊರೇಟರ್ ఆయన చిత్తిన ಸಂಗೀತ ಮೇಡಮ್ ಪಾತ್ರರವಲೇರ 5 ದುಂಬು ಮೇಡಮ್ ಒಂಜಿ 2 ನಿಮಿಷದ ಬೇಲೆ ಬಾಕಿ ಉಂಡು ಅದೆದಿದ ದೀಕ್ಷಿತರ ಒಂಜಿ 2 ಮಾನಾದಿಗೆದ ಪೀಠ ರೆಡಿ ಮಲ್ಪಡು 2 ಮಾನಾದಿಗೆದ ಪೀಠ 2 ಮಾನಾದಿಗೆದ ಪೀಠನ ರೆಡಿ ಮಲ್ಪಡು ಬಾರಿ ವಿಶೇಷವಾದ ನಿನಿ ನಮ್ಮ ತೂಯ ಆಟಿದ ಒಂಜಿ ದಿನ ಪನ್ಪುನ ಚಿತ್ತಿನ ಈ ಕಾರ್ಯಕ್ರಮನ ಬಾರಿ ಪುರ್ಲುಡು ಅಟ್ಟನೆ ಮಲ್ತೊಂದು ಸುಮಾರು ಜನಕ್ಕೆ ದೈವದ ಕೊಡಿ ಅಡಿಟೆ ಚಾಕರಿ ಮಲ್ತಿನಕ್ಲೆಗೆ ಮಾನಾದಿಗೆ ಮಲ್ಪನಕ್ಲೆಗೆ ಪನೌದ ಬಲ ಕೊಡ್ಪುನ ಚಿತ್ತಿನ ವಿದ್ಯಾಭ್ಯಾಸಕ್ಕೆ ಬರವು ಕಲ್ಪನ ಜೋಕ್ಲೆಗೆ ಅಕ್ಲೆಗ್ಲ ಬಲ ಜಿಂಜಾವನ ಚಿತ್ತಿನ ಕಜ್ಜ ಮಲ್ತಿನ ಚಿತ್ತಿನ ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಲು ಸತೀಶ್ ಅನ್ನಗೆ ನಮ್ಮ ಮಾತ ಸೇರಿದ ಒಂಜಿ ಎಲ್ಲಿಯ ಮಾನಾದಿಗೆ ಮಲ್ತೊಂದು ದೆದಿದೆ ಆರವಿನ ಇಜ್ಜಿ ಪಂದ ತೆತನ ಇನ್ನಂದ ಬತ್ತದ ಮಾನಾದಿಗೆ ಪೀಠಡು ಒಳಗಾವಡು ದೆದಿದ ಆರ್ನ ಧರ್ಮಪತ್ನಿ ಆರ್ಲ ದೆದಿದೆ ಮಿತ್ತ ಚಾವಡಿ ಬರಡು ದಂಪತಿ ನಕ್ಲು ಕುಲ್ಲೋಡು ಅಕ್ಲೆಗೆ ಈ ಒಂಜಿ ಚಾವಡಿಡು ಮಾನಾದಿಗೆ ಎಂಗುಲು ಮಲ್ತೊಂದುಲ್ಲ ದೆದಿದೆ ಸಮಿತಿ ಮಾತ ಮಿತ್ತ ಚಾವಡಿ ಬರಡು ಬಾರಿ ವಿಶೇಷವಾದ ಅಟ್ಟನೆ ಮಲ್ತಿನ ಚಿತ್ತಿನ ಮಾನಾದಿಗೆ ಸಮಿತಿದ ಮಾತೆರ್ಲ ಮಿತ್ತ ಚಾವಡಿ ಬರಡು ಅವು ಈರೇ ಫಂಕ್ಷನ್ ಮಂತಾರೆ ಅಂದ್ರೆ ಈಗ ಸುರುಕೆ ಪನ್ಪುನಾಡ ಆ ಚಾರ್ ಸ್ಟೇಜ್ ಮಿತರ ಇಜ್ಜಿ ಅಂಚಾದ ಹೆಂಗುಲು ಪನಂದ ಚಾರನ್ನು ಸ್ಟೇಜಿಗೆ ಮಿತರ ಪೈನಿ ಮಾದ ವಿನೇರ್ನಕುಲು ಶಾಲೆಯನ್ನು ಪದೆತ್ತದೆ ಇದು ಬರುವುದ ಕಾರ್ಯಕ್ರಮ ಅಟ್ಟನೆ ಮಲ್ತೊಂದು ಬಹುಶಃ ಸುಮಾರು ಜನತ ಈ ಜಾಗೇಟ್ ನಮ್ಮ ತೂವೊಂದುಲ್ಲ ಅವೇತೋ ಜನ ಬಂಗ ಪಡೆದ ಬತ್ತಿನಕಲ್ನ ಬಂಗನೆ ಪಂಡಿ ಪಾತರ ದುಂಡೆಗೆ ಅವಡುಂದಾಂಡ ಪಲಿಪುನ ಚುತ್ತಿನ ಪುಣ್ಯದ ಮನ್ನ ತಲೆಟು ನಮ್ಮವಲ್ಲ ಬಹುಶಃ ಬತ್ತಿನ ಚುತ್ತಿನ ಮಾತ ಭಕ್ತರ ನಕಲ್ನ ಕಷ್ಟನೆ ಮಾತ ಪರಿಹಾರ ಮಲ್ಪುನ ಚುತ್ತಿನ ಕಾರಣಿಕದ ಶಕ್ತಿ ಶ್ರೀಮಂತ ರಾಜಗುಳಿಗೆ ಆಂಡಂದಾಂಡ ಅವೇನು ಮಲ್ಪಾವನ ಚಿತ್ತಿನ ಕಜ್ಜ ನವ ಸತೀಶ್ ಅನ್ನದ ಧರ್ಮದರ್ಶಿ ಸತೀಶ್ ಬಂದಲ ಮೇನ ಕೈಟ್ ಮನ್ಪೊಂದುಲ್ಲೇನೆ ಚಾದ ಅರೆಗೆ ಇನಿತ ದಿನ ನಮ್ಮ ಮಾನಾದಿಗೆ ಮಲ್ತೊಂದಿಲ್ಲ ಸತೀಶ್ ಅಂದನ ದಂಪತಿಲೇನ ಬಾರಿ ಕೊರ್ಲುದ ಚಿತ್ರಪಟಲ ನಮ್ಮ ತೂವೊಂದಿಲ್ಲ ಮಾತ ಸಮಿತಿದ ಕುಲ್ಲ ದೈದಿದೆ ಮಿತ್ತ ಚಬಡಿ ಬೋರ್ಡು ಸೊಲ್ಮೆಲು ಬಿನ್ನೇರ್ ನಕುಲು ದೈದಿದ ಕುಲ್ಲೋಡು ಬಿನ್ನೇರ್ ನಕುಲು ಹೊರ ದೈದಿದ ಕುಲ್ಲೋಡು ಸಮಿತಿದ ಕುಲ್ ಮಾತ್ರ ಉಂತೋಡು ಸಮಿತಿದ ಕುಲ್ ಹೊರ ಉಂತಲೆ ಸಮಿತಿ ಕುಲ್ ದಿನೇಶಣ್ಣ ಉಂತಲೆ ಪೂರ ಒಟ್ಟಿಗೆ ಅವರ ಉಂತಲೆ ಸಮಿತಿದ ಮಾತೆರ್ಲ ಸೊಲ್ಲು ದನ ಲೇಸದ ಅಕೇರಿದಂಚಿ ಬರೋದಿಲ್ಲ ಅಕೇರಿಗೆ ಚೌಳಿಡ್ ಬಿನ್ನೇರದ ಉಪನ ಚಿತ್ತಿನಾರು ಈ ವರ್ಡದ ಕಾರ್ಪೊರೇಟರ್ ರಾತ್ರಿ ಪಗೇಲು ಉಪನನ್ನ ಬಹುಶಃ ಪ್ರತಿ ಒಂಜಿ ಲೆಪ್ಪು ಇಜಿಂದಾಂಡಲ ಅವಳು ಇಂಜಿನ್ ಚಾತನಿಗೆ ಪಣ್ಣ ನನಗ ಒಂಜಿ ಪಂಜೆ ದುಂಬತ್ತದು ತೆರಿಯೊಂದು ಐಕ್ ಬೋರ್ಡಿನ ವ್ಯವಸ್ಥೆ ಮಂತ್ ಕೊರ್ಪುನಾರೆ ಶ್ರೀಮತಿ ಸಂಗೀತ ಆರ್ ನಾಯಕ್ ಮೇರೆ ಕಾರ್ಪೊರೇಟರ್ ಪಚ್ಚನಾಡಿದ ನಮ್ಮೊಟ್ಟು ಗುಲೇರೆ ಆರೆ ಗುರ್ಕಾರ್ಮೆ ನೀನು ವಹಿಸೊಂದೇರೆ ಆರ್ನ ಗುರ್ಕಾರ್ಮೆದ ಸ್ವರಕ್ಕೆ ನಮ್ಮ ಮಾತ ಕೆಬಿ ಅವಾರ್ಡು ಮಾಡಬೇಕೇನೊಂದು ಅರೇನೆ ಇದಕ್ಕೊಂದೊಂದಿಲ್ಲ ಗುರ್ಕಾರ್ಮೆದ ಸ್ವರಕಾದೆ ಈ ಮಣ್ಣಡು ನೆಲೆಯಾಯಿನ ಶ್ರೀಮಂತ ರಾಜಗುಳಿಗ ದೈವಗು ಅಡ್ಡಬೂರೊಂದು ಅಂಚೆನೆ ವೇದಿಕೆಡು ಉಪ್ಪುನಂಚಿನ ಪರಂಪೂಜ ಸ್ವಾಮೀಜಿಯರ್ನ ಆಶೀರ್ವಾದನು ನಟ್ಟೊಂದು ವೇದಿಕೆಡು ಉಪ್ಪುನಂಚಿನ ಮಾತ ಗಣ್ಯರೆಗ್ಲ ಅಂಚೆನೆ ಮುಲ್ಪ ನೆರೆದಿತ್ತಿನಂಚಿನ ಶ್ರೀಮಂತ ರಾಜಗುಳಿಗ ದೈವದ ಭಕ್ತಾದ್ಮೇಲಿಗೆ ಮಾತೆರೆಗ್ಲ ಸೊಲ್ಮೆಲು
ಒಂಜಿ ಕಾರ್ಯಕ್ರಮ ಪನೋಡು ಒಂದೇ ಇಜ್ಜಿ ನೆತ್ತ ಬಗ್ಗೆ ನಿಕಲೊಂಜಿ ಏತು ಖುಷಿಟು ಉಲ್ಲಾರ ಈತು ಪೊರ್ತ ಆಂಡಲ ಈ ಒಂಜಿ ಸಭೆ ಕಾರ್ಯಕ್ರಮ ಆಂಡಲ ಏತು ಖುಷಿಟು ನನ ಮುಲ್ಪ ಒಂದು ಪೋಂದಿಜ್ಜಾರು ಬಣ್ಣೆಟೆ ಗೊತ್ತಾವೊಂದುಂಡು ಎಂಚಿನ ಒಂಜಿ ಕಾರ್ಯಕ್ರಮನು ಅಟ್ಟನೆ ಮಲ್ತೊಂದುಲ್ಲಾರಂದು ಮಲ್ದೇರಂದು ಐತ ಬಗ್ಗೆ ಅವಡು ಕಾರ್ಯಕ್ರಮದ ಬಗ್ಗೆ ಅವಡು ಅತ್ತು ಆಟಿದೊಂಜಿ ದಿನದ ಬಗ್ಗೆ ಅವಡು ಅತ್ತು ಒಯ್ತ ವಿಷಯದ ಬಗ್ಗೆ ಪಾತೆರ್ನಂಚಿನ ಅತ್ತು ಮಲ್ಲ ವ್ಯಕ್ತಿ ಯಾನತ್ತು ದಯಬಂಡ ಮುಲ್ಪ ಇತ್ತ ಅಂಚೆನೆ ನಮ್ಮ ಪರಮ ಪೂಜ್ಯ ಸ್ವಾಮೀಜಿಯರ ಆಶೀರ್ವಚನ ಕೊರಿಯರು ನಮ್ಮ ಇಂಚ ಬಾಳೋಡು ಪನ್ಪಿನಂಚಿನ ವಿಚಾರೋಡು ಇಂಕ್ಲಿಗೆ ಆಶೀರ್ವಚನ ಮಾರ್ಗದರ್ಶನ ಕೊಡ್ತಾರೆ ಶಾಸಕಿಯರು ಪಾತೇರಿಯರು ನನಾತ ಗಣ್ಯರು ಪಾತೇರಿಯರು ಐತ ಬಗ್ಗೆ ಅನ್ ಜಾಸ್ತಿ ಪಾತೇರಜಿ ಅಂಡ ಕ್ಷೇತ್ರದ ಬಗ್ಗೆ ಕ್ಷೇತ್ರದ ಪದಾಧಿಕಾರಿನ ಬಗ್ಗೆ ಎರಡು ಪಾತ್ರೆ ಅನ್ ಖಂಡಿತವಾದ ಪನೋಡೆ ಆಪುನು ಈ ಇಂಚಿನ ಪೊರ್ತುಡು ಸುರುತ್ತಾದ ಕ್ಷೇತ್ರದ ಬಗ್ಗೆ ಮಹಿಮೆ ಮಾತೆರೆಗ್ಲ ಗೊತ್ತೇ ಉಂಡು ಸತ್ಸನ್ನ ಪಾತೆರ್ನಾಗ ಪಂಡೇರು 22 ವರ್ಷ ಆತ್ನಾಥ ಕೋಲ ಸೇವೆ ಇತ್ತೆ ಬುಕ್ಕ ಆತುಂಡು ಪಂಡು ಐಟೇ ಗೊತ್ತಾಪುಂಡು ಈ ಕ್ಷೇತ್ರದ ಮಹಿಮೆದ ಆದ ಇಂಚಿನ ಕಾರ್ಣಿಕ ಉಂಡು ಬಂದು ಎನ್ನ ಒಂಜಿ ರಡ್ಡ ಅನುಭವಲು ನಾನು ಪನೋಡೊಂದುಲ್ಲ ಕಾರ್ಪೊರೇಟರ್ ಆದ ಆಯ್ಕೆ ಆದ ಬತ್ತಿ ಬೊಕ್ಕ ವಾಡ್ದ ಸಮಸ್ಯೆ ಎಲ್ಲ ಒಂದು ಪೂರ ಉಪ್ಪುಂಡೆ ಗೊತ್ತೇ ಉಂಡು ರಡ್ಡು ಸರಿ ಇಂಕ ಅನುಭವ ಆತನು ತಾದನ ಒಂಜಿ ಸಮಸ್ಯೆ ತುರ್ತುಗತಿಡು ಪರಿಹಾರ ಮಲ್ಪೋಡೆ ಅಂಡ ಆ ಒಂದಿಜ್ಜಿ ಎಂಚೆಂಚ ಮಲ್ತುಂಡಲ್ಲ ದಾದ ವಾ ಒಂದಿಟ್ಕೊಂಡಲ್ಲ ಆ ಒಂದಿಜ್ಜಿ ಫಂಡದ ಕೊರತೆ ಆದಿಪ್ಪು ಅತಂಡ ಟೆಕ್ನಿಕಲ್ ರೀಸನ್ಸ್ ಹಿಡ್ದು ಅಂಡ ಔಡ್ ಅಂಡಲ್ಲ ಇಕ್ಕೊಂಜಿ ಪರಿಹಾರ ಕಂಡುಕೊರೊಡೆ ಗೊತ್ತಿಜ್ಜಿ ಮುಲ್ಪ ಬನ್ನಾಗ ಅಜ್ಜಡ ಒಂಜೇಕೇನು ಗುಳಿಗಜ್ಜ ಇಂಚಿನ ಒಂಜಿ ಸಮಸ್ಯೆ ಉಂಡು ಪರಿಹಾರ ತೋಜೊಂದಿಜ್ಜಿ ದಾದಾಂಡಲೊಂಜಿ ಸಾದಿ ತೋಜ್ಪಾಲೆ ಬಂದು ಆ ರಡ್ಡು ಸರಿ ಆ ನಿಂಚ ನಟದನ ನೀಯೇ ಬೈಯದ ಪೊರ್ತುದ ಉಲಾಯ್ಡು ಆ ಸಮಸ್ಯೆಗೆ ಪರಿಹಾರ ತೋಜನು ಒಂದು ಎನ್ನ ಅನುಭವ ಈ ಕ್ಷೇತ್ರದ ಬಗ್ಗೆ ಅಂಚಿನ ಒಂಜಿ ಕ್ಷೇತ್ರ ಆ ಕ್ಷೇತ್ರೋಡು ಇನಿ ಖಾಲಿ ಧಾರ್ಮಿಕ ಕಾರ್ಯಕ್ರಮ ಮಾತ್ರ ಒಂದಿಜಿ ಎಂಕುಲ್ ಕೆಲವು ಕಡೆ ಇಟ್ಟು ತೂಪ ದೇವಸ್ಥಾನ ಧಾರ್ಮಿಕವಾಯಿನಂಚಿನ ಕಾರ್ಯಕ್ರಮನ ಮಾತ್ರ ಅಟನೆ ಮಲ್ತೊಂದಿಪ್ಪರು ಆಂಡ ಮುಲ್ಪ ಯಾನಿತ್ತೆ ಒಂಜಿ 2-3 ವರ್ಷ ಹೊಡ್ದು ತೂ ಒಂದಿಲ್ಲೆ ಪಾತೇರ್ನಾಗ ಪಂಡೇರು 9 ವರ್ಷ ಹೊಡ್ದಿಂಚಿ ಸಾಂಸ್ಕೃತಿಕ ಸಾಮಾಜಿಕ ಕಾರ್ಯಕ್ರಮನ ಮಲ್ತೊಂದುಲ್ಲೇರು ಪಂಡ ಯಾನು 3 ವರ್ಷ ಹೊಡ್ತು ಉಂಚಿನಂಚಿ ಎನ್ನ ಅನುಭವನಿ ಅನ್ಪನ್ಪೆ ಸುರುತ್ತಾದ ಕೊರೋನಾದ ಟೈಮಗು ಒಂಜಿ ಕಗ್ಗತ್ತಲೆಡು ಲೋಕನೇ ಇತ್ತುಂಡು ಗೊತ್ತುಂಡು ಅವಲ ನಮ್ಮ ಪಚ್ಚನಾಡಿ ವಾರ್ಡ್ ನೆತ್ತ ಒಂಜಿ 50% ದಾತ ಜನಕಲು ಬಡಪತ್ತದೇ ಉಪ್ಪುನಕಲು ದಿನ ಕೂಲಿ ಬೇಲೆಗು ಪೋಡು ಅಂಚಾಂಡ ಮಾತ್ರ ಬಂಜಿದಿಂಜು ಇಲ್ಲದ ಖರ್ಚು ನಡಪುಂಡು ಇಂಚಿನ ಪೊರ್ತುಗು ಇಂಕ್ಲ ಮಿತ್ ಮಸ್ತ್ ಜವಾಬ್ದಾರಿ ಇತ್ತನು ಜನಕಲ್ಯಾಣ ಕಷ್ಟಗೂ ಸಹಾಯ ಆವಡು ಬಂದು ಅಂಡ ಪೂರ ಮಲ್ಪೆರೆ ಸಾಧ್ಯನೇ ಇಜ್ಜಿ ಆ ಪೊರ್ತುಗು ಈ ಕ್ಷೇತ್ರ ಧರ್ಮದರ್ಶಿಲು ಬೊಕ್ಕ ಪದಾಧಿಕಾರಿಗಳು ಸೇರೊಂದು ಆ ದಿನಸಿ ಸಾಮಾನು ಕೊರ್ಪುನಂಚಿನ ವ್ಯವಸ್ಥೆನು ಆ ಪೊರ್ತುಗುಲ ಮಲ್ದೇರು ಅವು ಮಾತ್ರ ಅತ್ತು ಏತೋ ಜನ ಜೋಕ್ಲೆಗ್ ವಿದ್ಯಾಭ್ಯಾಸಗ್ ಸಾಯಾತಿನಾಲ ಉಂಡು ಯಾನ್ ಒಂಜಿ 2 ಸರಿ ಪಂತಿನ ಉಂಡು ಇಂಚ ವಿಚಾರ ಉಂಡು ಈ ಕ್ಷೇತ್ರದ ಧರ್ಮದರ್ಶಿಲ ಸಸ್ಯನ್ನ ಆ ಬಾಲೆಗೊಂಜಿ ವಿದ್ಯೋಗ ಒಂಜಿ ನಮ್ಮ ಸಹಕಾರ ಮಲ್ಪೊಡು ಬಂದು ಅರ್ನಗಮನಗಳ ಬತ್ತಿತ್ತು ಅಕ್ಕ ಎಂಕ ಇತ್ತನೆ ಗೊತ್ತುಂಡು ನಮ್ಮ ಒಟ್ಟುಗು ಸೇರೊಂದು ಮಲ್ಪುಗ ಪಂಡ ಅವ್ರ ಸಹಕಾರ ಮಲ್ದಿನ ಉಂಡು ಅನಾರೋಗ್ಯ ಇತ್ತಿನ ಅಕ್ಲೆಗ್ ಕ್ಯಾನ್ಸರ್ ಪೀಡಿತರೆಗ್ ಬೇತೆ ಬೇತೆ ಕಾಯಿಲೆಡು ಒದ್ದಾಡೊಂತಿನ್ನಕ್ಲೆಗ್ ಧನಸಹಾಯ ಮಲ್ತು ನಂಚಿನ ಒಂಜಿ ಕ್ಷೇತ್ರ ಅಂಚಿತ್ನ ಈ ಕ್ಷೇತ್ರ ನನಾತ್ ಒಂದು ಆವಡು ವೃದ್ಧಿ ಆವಡು ಪಂದು ಪನ್ಪೆ ಕಾರ್ಣಿಕದ ಬಗ್ಗೆ ನಂಗೆ ಗೊತ್ತೇ ಉಂಡು ಒಲ್ಪದ ಜನಕಲು ಇಡೆಗೆ ಬರ್ಪೇರು ಖಾಲಿ ನಮ್ಮ ಊರ್ದಕುಲತ್ತು ಪರ ಊರ್ದಕಲು ನಮ್ಮ ರಾಜ್ಯದ ಬೇತೆ ರಾಜ್ಯದಕ್ಕಲು ಪಿದಯೂರುದಕ್ಕಲು ಬಲ್ಪುನಲ ಮೂಲುಂಡು ಅಂಚಿನ ಕ್ಷೇತ್ರ ನನಾತ್ ಬೆಳಗಡು ನನಾತ್ ಈ ಕ್ಷೇತ್ರದ ವತಿಡು ಸಾಮಾಜಿಕ ಐತೊಟ್ಟುಗು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನನಾತ್ ಆವುಡು ಪಂದೆಯನ್ ಆಶಯ ಮಲ್ಪೆ ಇನ್ನಿತ ದಿನೊಟ್ಟು ಒಂಜಾತ್ ಜನಕ್ಲೆಗ್ ಮುಲ್ಪ ಸನ್ಮಾನ ಮಾನಾದಿಗೆ ಅಂಡ್ ಇಂಕ್ ಮಸ್ತ್
ಮಸ್ತ್ ಖುಷಿ ಪೂರಾ ಸಣ್ಣ ಮಾನಾದಿಗೆ ಮಲ್ದಿನ ಖುಷಿ ಆತು ಆಂಡ ಮಸ್ತ್ ಖುಷಿ ಆಯ್ನ ಮಾನಾದಿಗೆ ಪಂಡ ಅಕೇರಿಡು ನಮ್ಮ ಸತ್ಸನ್ನ ಬೊಕಾರ್ನ ಬೊಡೆದಿಗೆ ಶ್ರೀಮತಿಗೆ ಮಲ್ತಿನಂಚಿನ ಮಾನಾದಿಗೆ ನಿಕ್ಕ ಕಾರಣ ಉಂಡು ದಯಪಂಡ ಇತರ್ತೆ ಪಂಡೆಯನ್ ಧಾರ್ಮಿಕ ಕ್ಷೇತ್ರ ಆವಡು ದೈವಸ್ಥಾನ ಕ್ಷೇತ್ರ ದೇವಸ್ಥಾನ ಆವಡು ಧಾರ್ಮಿಕ ಕಾರ್ಯಕ್ರಮ ಬುಡ್ದು ಸಾಮಾಜಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪುನ ಮಸ್ತ್ ಕಮ್ಮಿ ದೇವೇರ್ನ ದಯೆ ಪ್ರೇರಣೆ ಪೂರೆಪ್ಪು ಆಂಡಲ ಜನಕುಲು ದುಂಬರೋಡು ಸ್ವಾಮೀಜಿ ಪಂತೆರಿ ವಿಚಾರ ಇಂಕ್ಲೆಗ್ ಮನಸ್ಸು ಮಲ್ಪುನಂಚಿನ ಒಂಜಿ ಮನಸ್ಸೊಪ್ಪುಡು ಅಪ್ಪಗ ಮಾತ್ರ ಸಾಧ್ಯ ಆಪುನೊಂದು ಆ ಒಂಜಿ ಮನಸ್ಸು ನಮ್ಮ ಸತ್ಸಣ್ಣಗುಂಡು ಆರು ಎದುರು ದುಂಪೋದು ಅರ್ನ ಪದಾಧಿಕಾರಿ ಈ ಕ್ಷೇತ್ರದ ಪದಾಧಿಕಾರಿ ನಕುಲ್ ದಾದ ಉಲ್ಲೇರ ಅಕುಲ್ ಮಾತೆರ್ಲ ಒಟ್ಟು ಸೇರೊಂದು ಮಲ್ತಿನೆಟ್ ಆ ಒಂಜಿ ಮನಸ್ಸು ಉಂಡತೆ ಐಟ್ ಮಾತ್ರ ಒಂದು ಸಾಧ್ಯ ಆತುಂಡು ಸೊ ಆ ಕಡೆಕಾರ್ ಮಲ್ತಿನ ಆ ಒಂಜಿ ಮಾನಾದಿಗೆ ಉಂಡತೆ ನಿಜವಾದ ಅವು ಮಲ್ಪೊಡಾಯಿನವೆ ಯಾರು ಬೊಡ್ಚಿಂದ ಬಂಡೇರು ಇಂಕಾಂಡ ಅರೆಗ್ಲ ಗೊತ್ತಿತ್ತು ಜಿ ಅಂದ್ ಆಯೋಜನ ಮಲ್ತಿನ ಒಂಜಿ ಮಾನಾದಿಗೆ ಅಂಡ ಇಂಕು ಮಸ್ತ್ ಖುಷಿ ಆಯ್ನ ಮಾನಾದಿಗೆ ಅವು ಸೊ ಜಾಸ್ತಿ ಪಾತೆರು ಜಿ ದಯಪಂಡ ಮಸ್ತ್ ಪೊರ್ತಾತನು ಅಂಡ ಒಂಜಿ ಪನ್ಪೆ ಈ ಕ್ಷೇತ್ರ ನನಾತು ಬೆಳಗೊಡು ಈ ಕ್ಷೇತ್ರದ ನನಾತ್ ಸಾಮಾಜಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಜನಕ್ಲೆಗ್ ಉಪಕಾರ ಆಪುನಂಚಿನ ಕಾರ್ಯಕ್ರಮ ನನಾತ್ ಆವಡು ಪನೊಂದು ಐತೊಟ್ಟಿಗೂ ಅಕುಲು ಮಾತ್ರ ಆತು ಅಕಲೆಗ್ ಮಾತ್ರ ಆತು ನಂಗೆ ಮಾತ್ರ ಜವಾಬ್ದಾರಿ ಉಪ್ಪುನತ್ತು ಮಾತೆರೆಗ್ಲ ಜವಾಬ್ದಾರಿ ಉಂಡು ಮಾತೆರ್ಲ ನಮ್ಮ ಮಾತೆರ್ಲ ಒಟ್ಟು ಸೇರೊಂದು ಮಲ್ಪುಗ ಅಂದು ಪನೊಂದು ಪಾತೆರೆಗ್ ಅವಕಾಶ ಮಲ್ತು ಕೊಡ್ಚಿದಂತ್ರ ಮಾತೆರೆಗ್ಲ ಧನ್ಯವಾದ ಪನೊಂದು ಎನ್ನರಡ್ಡ ಪಾತೆರನ್ನು ಮುಗಿಪೆ ಶ್ರೀಮತಿ ಸಂಗೀತ ಆರ್ ನಾಯಕ್ ಮೇರೆಗೆ ಸಲ್ಮೇನ ಸಂದ ಒಂದು ಚಾವಡಿ ಸುಮಾರು ಜನ ಬಿಂಡಿಯನ್ನ ಕುಳ್ಳೇರು ಐಟು ಮುಖ್ಯವಾದ ದಿನೇಶನ್ನೇ ಭೂಷಾರ್ ಪಾತೆರಡಿದ್ದೇನೆ ಬೇಲೆಡೆ ಆರು ಏಪಲ ತುಂಬು ಬಹುಶಃ ಕ್ಷೇತ್ರ ದಾದಂಡಲ ಮೂಡಿತ್ತು ನನ್ನ ಮಾತ್ರ ಆರು ರಬಕ ಪಂತ ಎತ್ತವೆ ನಡ ರಡ್ಡು ಪಾತೆರ್ಲೆ ದಿನೇಶನ ಬಂಡ ಇಜ್ಜಿ ಎನ್ನ ಪೂರ ಇದು ಪಾತೆರ್ದಾತೆ ನನ್ನ ಎನ್ನ ದಾಲ ಇಜ್ಜಿ ಬಡವದಲ್ಲ ಪುರ್ತ ಆತನ ಪಾತೆರ್ಜಿ ಬಂತೇರು ಅಜಾದ ಚಾವಡಿ ತಿಳಿಸಿದ ಮಾತ ಬಿನ್ನೇರ್ನಗ್ಲೆಗೆ ಸೊಲ್ಮೇನ ಸಂದಾಯರವಲ್ಲೇರು ನಮ್ಮ ಸುಧಾಕರನೇ ಆರೇನೆ ವೇದಿಕೆ ದಂಚಿ ಎದುಕೊಂದೊಂದಲೆ ಬತ್ತಿ ಬಿನ್ನೇರ್ನಗ್ಲೆ ಗಂಚನೆ ತುಂಬ ಮರ್ಗಿಡು ಚಿತ್ರ ಮಾತ ಭಕ್ತ ಬಂದುಲೆಲ್ಲ ಅರ್ಥ ಬಿರ್ತಿಡು ನೋಕಿಡು ಅಕ್ಲೆಗೆ ಸೊಲ್ಮೇನ ಸಂದಾಯರವಲ್ಲೇರು ಸುಧಾಕರನೇ ಅರೇನೆ ವೇದಿಕೆ ದಂಚಿ ಎದುಕೊಂದೊಂದಲೆ ಆತ್ಮೀಯರೇ ಸೊಲ್ಮೇನ್ ಸಂದೈ ತಮಲ್ಪನೇರ್ದ ದುಂಬು ಒಂಜಿ ಪಾತೆರ ನಮಕ್ ಮಾತೆರೆಗ್ಲ ಗೊತ್ತುಂಡು ಮಲ್ಲೂರು ಪುರುಷೋತ್ತಮ ಕೊಟ್ಟಾರ್ಲು ನಮ್ಮನ್ನು ಮಾತೆರೆಲ್ಲ ಬುಡ್ದು ದೇವೇರ್ನ ಪಾದೋಗ ಸೇರ್ದೇರು ಆರು ಮಲ್ತಿನಂಚಿನ ಧಾರ್ಮಿಕ ಸೇವೆದ ಬಗ್ಗೆ ಪರಿಚಯ ಪನ್ಪುಂಡ ಪೂರ್ತಿಯಾವಂದು ಅಂಡ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟದ್ದು ಒಂಜಿ ವಿಚಾರವನ್ನು ತಿರಿಪೋಡೆ ಹಾಕೊಂಡು ನಮ್ಮ ಈ ಸಾನ್ನಿಧ್ಯ ಆರಂಭ ಆಪಿನಂಚಿನ ಪೂರ್ತುಡು ಸುರೂಕು ಸತೀಶನ್ನೇ ಸಲಹೆ ತಂದಿನಿ ಪುರುಷೋತ್ತಮ ಕೊಟ್ಟಾರ್ಲೇಡ ಇಂಚಿನ ಮಸ್ತ್ ಕ್ಷೇತ್ರದ ಸಲಹೆಗಾರಾದ ಆರು ಬೇಲೆ ಮಲ್ತಿನಾರು ನವದುರ್ಗ ಕನ್ಸ್ಟ್ರಕ್ಷನ್ಸ್ದ ಮಾಲಕೇರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೊಟ್ಟಾರಿ ಸಮಾಜ ಸುಧಾರಕ ಸಂಘದ ಗೌರವಾಧ್ಯಕ್ಷರು ಎಂಗ್ಲ ಕೈತಾಳ್ಡು ಉಪ್ಪುನಂಚಿನ ಚಾಮುಂಡೇಶ್ವರಿ ದೇವಸ್ಥಾನದ ಗೌರವ ಸಲಹೆಗಾರರು ಮೂಲೆ ಉಪ್ಪುನಂಚಿನ ಹಿಂದೂ ಧಾರ್ಮಿಕ ಸೇವಾ ಸಮಿತಿದ ಗೌರವ ಸಲಹೆಗಾರರು ತಿರ್ತುಪ್ಪುನಂಚಿನ ಗುಂಡಿ ಮನೆತ ನಾಗಬ್ರಹ್ಮ ಸನ್ನಿಧಿದ ಗೌರವ ಸಲಹೆಗಾರ ಇಂಚ ಮಸ್ತ್ ಕುಡ್ಲಾಡು ಉಪ್ಪುನಂಚಿನ ಏತ್ ಧಾರ್ಮಿಕ ಸಂಸ್ಥೆಲು ಉಂಡಾಯ್ತು ಮಾತೆಟ್ಲ ಒಂಜಿ ರೀತಿಡು ಕೆಲಸ ಮಲ್ತೊಂದು ಮಲ್ಲ ಧರ್ಮ ಸೇವೆ ಮಲ್ತಿನಾರು ಮೆರ್ನ ವಿಚಾರೋಡು ನಮ್ಮ ಈ ಸಂದರ್ಭಡು ಒಂಜಿ ಶ್ರದ್ಧಾಂಜಲಿ ಸಮರ್ಪಣೆ ಮಲ್ಪಡಂಚಿನ ದೃಷ್ಟಿನ ನಮ್ಮ ಕ್ಷೇತ್ರ ಧರ್ಮದರ್ಶಿ ಸತೀಶ್ ಬಂದಲೆ ಮೇರೆ ವ್ಯಕ್ತಪಡಿಸೊಂದುಲ್ಲೇರು ಅಂಚಾದು ನಮ್ಮ ಮಾತಿರ್ಲ ದಯಮಲ್ತು ಒಂಜಿ ಗಳಿಗೆ ಒಂಜಿ ನಿಮಿಷ ಲಕ್ಕದಂಥದ್ದು ಅರ್ನ ಆತ್ಮಗು ಸದ್ಗತಿನ ದೇವರಡ ಪ್ರಾರ್ಥನೆ ಮಲ್ಪುಗ ದಯಮಲ್ತದ ಒಂಜಿ ನಿಮಿಷ ಮಾತ ಬಂದು ಲಕ್ಕದಂಥದ್ದು ಪ್ರಾರ್ಥನೆ ಮಲ್ಪಡೊಂದು ವಿನಂತಿ. ಸೋಲ್ಮೇಲು ಓಂ ಶಾಂತಿ ಶಾಂತಿ ಶಾಂತಿ. ಆತ್ಮೀಯರೇ, ಇನ್ನಿತ ನಮ್ಮ ಪೊರ್ಲ ಕಾರ್ಯಕ್ರಮದ ಆಶೀರ್ವಚನ ಬೈ ಮಲ್ಪೆರೆ ಬೈದಿನಾರು ಆರ ಆಶೀರ್ವಚನ ಮಲ್ತಿನತ್ತು ನಮ್ಮ ಇಲ್ಲದ ಹಿರಿಯರಾದ ಯಜಮಾನನ ಸ್ಥಾನ ಹಿಡಿತು ನಮ್ಗೆ ಮಾರ್ಗದರ್ಶನ ಮಲ್ತೇರು ಅವನ ಆಶೀರ್ವಚನ ಅಂದ ಆರು ಪಂಡಲು ಎಂಕುಲ ಐದು ಮಾರ್ಗದರ್ಶನ ನಮ್ಮ ಜೀವನೋಡು ಅಳವಡಿಸು ನಂಚಿನ ಪಾತೆರನ್ನು ಪಂಡದು ನಮಗೆ ವಿಚಾರ ತಿರುಪಾದಕೊರು ನಂಚಿನ ಕೇಮಾರು ಸಾಂದೀಪನಿ ಸಾಧನಾಶ್ರಮದ ಪೂಜ್ಯ ಈಶವಿಠಲದಾಸ ಸ್ವಾಮೀಜಿಲೆಗೆ ನಮ್ಮ ಮಾತಿರ್ನಲ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಅರಡ ಆಶೀರ್ವಾದನು ನಟ್ಟೊಂದುಲ್ಲ. ಅದೇ ರೀತಿ ಇಂಥ ಕಾರ್ಯಕ್ರಮಡು
ಉಪಸ್ಥಿತಿನ ಅರೆಗೆ ಸತೀಶ್ ಬಂದಲೆ ಮೇರೆ ನೆಂಪುದ ಕಾಣಿಕೆನ ಕೊರ್ದು ಅರೆಗೆ ಗೌರವ ಮಲ್ಪಡೊಂದು ವಿನಂತಿ. ನಮ್ಮ ಕಾರ್ಯಕ್ರಮದ ಉಪಸ್ಥಿತರೂಪನಂಚಿನ ನಮ್ಮ ಕ್ಷೇತ್ರದ ಮಲ್ಲ ಪ್ರೋತ್ಸಾಹಕರಾದ ದಿನೇಶ್ ಶೆಟ್ಟಿ ಕಾಪು ಮೆರೆಗ್ಲ ಮೋಕೆಡ್ ಸೊಲ್ಮೇಲಿನ ಸಂದಾಯಿತ ಮಲ್ತನಲ್ಲ ಮೆರೆಗೆ ಸತೀಶ್ ಬಂದಲೆ ದಯಮಲ್ತೆ ಬತ್ತದೆ ನೆಂಪುದ ಕಾಣಿಕೆನ ಕೊರದು ಗೌರವ ಮಲ್ಪಡು. ನಮ್ಮೊಟ್ಟಿಗೆ ನಮ್ಮ ಊರ್ದ ನಗರ ಪಾಲಿಕೆ ಸದಸ್ಯರಾಂಚಿನ ಶ್ರೀಮತಿ ಸಂಗೀತಾ ನಾಯಕುಲಿ ಅರೆನ್ಲಗ ಮೋಕೆಡ್ ಈ ಕಾರ್ಯಕ್ರಮಗೂ ಸೊಲ್ಮೇಲಿನ ಸಂದಾಯಿತ ಮಲ್ತನಲ್ಲ. ದಾಮೋದರ್ ಬಂಗೇರ ನಮ್ಮೊಟ್ಟಿಗೆ ಮೆರೆಗ್ಲ ಮೋಕೆಡ್ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದಲ್ಲ. ನಮ್ಮ ಮಾತಿರಲ್ಲ ಮೋಕೆದ ಶೇಖರಣೆ ನಮ್ಮೊಟ್ಟಿಗೆ ಮೆರೆಗ್ಲ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದಲ್ಲ. ನಮ್ಮ ಮೋಹನ್ ಪಚ್ಚನಾಡಿ ಸಮಾಜ ಸೇವಕಿಯರು ಮೆರೆಗ್ಲ ಮೋಕೆಡ್ ಸೊಲ್ಮೇಲಿನ ಸಂದಾಯಿತ ಮಲ್ತನಲ್ಲ. ಶ್ರೀಮತಿ ಸರೋಜಿನಿ ಶೆಟ್ಟಿ ನಮ್ಮೊಟ್ಟಿಗೆ ಅನ್ನ ಒಂಜಿ ವಿಚಾರಣೆ ಅಂತ ತಿರುಪೋಡು ಆರೆ ನನೊಂಜಿ ನಾಟಕದ ಪ್ರಾಕ್ಟೀಸ್ಗೆ ನೀವು ಓಡಿತಾನೆ ಕೇರಳರ್ದು ಅರ್ನ ಆ ನಾಟಕದ ಗುರುಕುಲು ಟ್ರೈನರ್ ಕೇರಳವ್ರದ್ದು ಬರೋಡಿತ್ತಾನೆ. ಇನ್ನು ಮೆರೆಗೋಸ್ಕರ 6 ಎಜೆಸ್ಟ್ ಮಲ್ತು ಕೇರಳದ ಟ್ರೈನ್ ತಪ್ಪಾತೇರಿ. ನಮ್ಮ ಕಾರ್ಯಕ್ರಮಗೋಸ್ಕರ ಪ್ರೀತಿದಿದ್ದು ಬೈತೇನೆ ಜನರಿಗೆ ನಾವು ಮಾತಿರಲ್ಲ ಜೋರಾದ ತಾಟಿ ಬಟ್ಟದು ಗೌರವ ಮಲ್ಪಡೋದಕ್ಕೆ ನಾನು KP ಸುರೇಶ್ ನಮ್ಮೊಟ್ಟಿಗಲ್ಲರು ಸತೀಶ್ ಅಣ್ಣನ ಆತ್ಮೀಯರು ಮೇರೆಲ್ಲ ವಿಶೇಷವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದಲ್ಲ. ನಾಗೇಂದ್ರ ಕುಮಾರ್ ನಮ್ಮೊಟ್ಟಿಗಲ್ಲರು ಜಪ್ಪಿನ ಮಗರು ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿಯ ಅಧ್ಯಕ್ಷರ ನಾಗೇಂದ್ರ ಕುಮಾರ್ ಉಲ್ಲೇರು ಅರೆಗ್ಲ ಮೋಕೆಂಡು ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದಲ್ಲ. ಸತೀಶ್ ಅಣ್ಣೆ ಉಲ್ಲೇರು ದೇವಿ ಪಾತ್ರಿ ಪೂಜ್ಯ ಸತೀಶ್ ಅಣ್ಣಗೆ ಸತೀಶ್ ಬಂದಲೇರು ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಗೌರವ ಮಲ್ಪೋಡು. ಅಕಲು ಒಟ್ಟಿಗೆ ಪುನ್ಗೆ 2 ಜನ ಸತೀಶ್ ಅಣ್ಣೆಲ್ಲ ಜಗದೀಶ್ ಮುಂಡ ಪೂಜಾರಿ ನಮ್ಮೊಟ್ಟಿಗೆ ಮೆರೆಗ್ಲ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದಲ್ಲ. ತಿಲಕ್ ರಾಜ್ ಜಪ್ಪಿನ ಮಗರು ನಮ್ಮ ಮೋಕೆದಲ್ಲಿ ಗೋಕೊರ್ದು ಕಾರ್ಯಕ್ರಮದ ಅಕೇರಿ ಮೊಟ್ಟೆ ಎತ್ತದ ಸಹಕಾರ ಮಲ್ತಂದೇರಿ ಮೆರೆಗ್ಲ ನಮ್ಮ ಮಾತಿರಲ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದಲ್ಲ. ಆತ್ಮೀಯರೇ ಇನ್ನಿತ ಕಾರ್ಯಕ್ರಮಡು ಬೇತೆ ಬೇತೆ ರೀತಿಯ ಸೇವಾ ಕಾರ್ಯಕ್ರಮ ನಡತಂಡೆ ನೆಟ್ಟೆ ಕೌಂಟರ್ದ ನಿರ್ವಹಣೆ ಮಲ್ತಿನಂಚಿನ ಶ್ರೀಮತಿ ಲೀಲಾವತಿ ಸುಬ್ಬ ಪಾಟಾಳಿ ಬೊಕ್ಕ ಶ್ರುತಿ ದೀಕ್ಷಿತ್ ಮಕ್ಕಳಿಗೆ ನಮ್ಮ ಕ್ಷೇತ್ರದ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದಲ್ಲ. ಪೊರ್ಲುಡು ನಮ್ಮ ಮುಲ್ಪ ವೇದಿಕೆಡ ಪಾತಿರ್ನ ಮಾತಿರ್ಲಕ್ಕೆ ಲೆಕ್ಕ ಪೊರ್ಲದ ಸೌಂಡ್ ಸಿಸ್ಟಮ್ ವ್ಯವಸ್ಥೆ ಮಲ್ತಿನಂಚಿನ ವರದರಾಜ್ ಬಜ್ಪೆ ಬೊಕ್ಕ ಲೈಟಿಂಗ್ದ ವ್ಯವಸ್ಥೆ ಮಲ್ತಿನಂಚಿನ ಚೇತನ್ ಕುಮಾರ್ ವೈದ್ಯನಾಥ ನಗರ ಮಕ್ಕಳಿಗೆಲ್ಲ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದಲ್ಲ. ಅದೇ ರೀತಿ ಈ ಪೊರ್ಲ ಕಂಠದ ಆಟದ ವೇದಿಕೆ ನಿರ್ಮಾಣ ಮಲ್ತಿನಂಚಿನ ನಮ್ಮ ಕ್ಷೇತ್ರದ ಭಕ್ತಿರ್ಲಾದ ಪುನಂಚಿನ ಹರೀಶ್ ಆಚಾರಿ ಮೆರೆಗ್ಲ ನಮ್ಮ ಮಾತೇರ್ನಲ್ಲ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತನಲ್ಲ. ಹರೀಶ್ ಆಚಾರಿ ದಯಮಲ್ತ ವೇದಿಕೆ ಬರೋಡು ಮೇರು ನಿಜವಾದ ನಮ್ಮ ಲೋಕಲ್ ಪುನಂಚಿನ ಕಲಾವಿದೆ ಅತ್ತೆ ಕನ್ನಡ ಬೊಕ್ಕ ತುಳು ಚಿತ್ರರಂಗಕ್ಕೆ ಕಲಾ ನಿರ್ದೇಶಕರಾದ ಕೆಲಸ ಮಲ್ಪನಂಚ ಹರೀಶ್ ಅಣ್ಣೆ ನಮ್ಮ ಅವರಿಗೆ ಜೋರಾದ ನಮ್ಮ ಜೋರ ತಾಟಿ ಬಟ್ಟದು ಗೌರವ ಮಲ್ಪಗ ಈ ಪೊರ್ಲ ಕಂಠದ ವೇದಿಕೆ ನಿರ್ಮಾಣ ಮಲ್ಪನಲ್ಪ ಅರ್ನ ಕೊಡುಗೆ ಮಲ್ಲ ಮೇರೇನು ಕ್ಷೇತ್ರದ ಪರವಾದ ಮೋಕೆಡ್ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದಲ್ಲ. ಈ ಕಾರ್ಯಕ್ರಮನು ಫೋಟೋ ವಿಡಿಯೋ ಮಲ್ತಂದು ಪುನಂಚಿನ ಮಾತ ಎಂಕ್ಲ ಸಹೋದರಿಗೆ ಅಂಚನೆ V4 ಯೂಟ್ಯೂಬ್ ಚಾನಲ್ ನೇರ ಪ್ರಸಾರ ಮಲ್ತಂದು ಪುನಂಚಿನ ನಿಕ್ಲೆಗ್ಲ ಎಂಕ್ಲ ಕ್ಷೇತ್ರದ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದುಲ್ಲ. ಶ್ರೀ ಸನ್ನಿಧಿ ಅಯ್ಯಪ್ಪ ಭಕ್ತವೃಂದ ಆಕಾಶ ಭವನ ನೆತ್ತ ಸದಸ್ಯರು ಈ ಕಾರ್ಯಕ್ರಮ ಆರಂಭಗರ್ದು ದುಂಬು ಒಂಜಿ ಭಜನಾ ಸಂಕೀರ್ತನೆ ಮಲ್ತಿತ್ತೀರಿ ಮೊಕ್ಲೆಗ್ಲ ನಮ್ಮ ಕ್ಷೇತ್ರ ಪರವಾದ ಸೊಲ್ಮೇಲು. ಅವೇ ರೀತಿ ನಮ್ಮ ಕ್ಷೇತ್ರಡು ಮಸ್ತ್ ಅಲ್ಪ ವನಸ್ಥ ವ್ಯವಸ್ಥೆ ಅವನುಂಡು ಮುಲ್ಪ ಕುಲ್ಲವನ ವ್ಯವಸ್ಥೆ ಅವಡು ಇಂಚ ಕಾಂಡಿರ್ದು ಬಯ್ಯ ಮುಟ್ಟ ಬೇತೆ ಬೇತೆ ವ್ಯವಸ್ಥೆ ಕೆಲಸ ಮಲ್ತಂದು ಪುನಂಚಿನ ಕ್ಷೇತ್ರದ ಮಾತ ಸೇವಾ ಕಾರ್ಯಕರ್ತರಿಗೆಲ್ಲ ಎಂಕಲ್ನ ಕ್ಷೇತ್ರ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದಲ್ಲ. ವಿಶೇಷವಾದ ಈ ವೇದಿಕೆ ನನ್ನ ಅರಿಕೊರ್ಪಿನಂಚಿನ ಬಡ ಕುಟುಂಬದಕ್ಲೆಗೆ ಅರಿಕೊರ್ಪಿನಂಚಿನ ಕಾರ್ಯಕ್ರಮ ನಡಪಿರಂಡು ಈ ಅರಿನ್ ಕ್ಷೇತ್ರದ ಮುಖಾಂತರ ಕೊರಿಯರ ಸಹಕಾರ ಮಲ್ತಿನಂಚಿನ ಮಾತ ಪ್ರಮುಖರಿಗೆ ದಾನಿನ ಕ್ಲೆಗ್ಲ ಎಂಗ್ಲ ಕ್ಷೇತ್ರದ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದಲ್ಲ. ಈ ಕಾರ್ಯಕ್ರಮವನ್ನು ಪೊರ್ಲ ಕಂಠ ನಿರೂಪಣೆ ಮಲ್ತಿನಂಚಿನ ಪ್ರಖ್ಯಾತ ನಿರೂಪಕರ ಲಕ್ಷ್ಮೀಶ ಸುವರ್ಣ ಮೆರೆಗ್ಲ ನಮ್ಮ ಮಾತಿನ ಪರವಾದ ಸೊಲ್ಮೇಲು. ಅವೇ ರೀತಿ ಡಾಕ್ಟರೇಟ್ ಪದವಿ ಪುರಸ್ಕೃತರು ನಮ್ಮ ಕುಡ್ಲ ಚಾನಲ್ದ ವಾರ್ತಾ ವಾಚಕಿ ಆದ ಪುನಂಚಿನ ಡಾಕ್ಟರ್ ಪ್ರಿಯಾ ಹರೀಶ್ ಮೆರೆಗ್ಲ ನಮ್ಮ ಮಾತಿನ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದಲ್ಲ. ಯಾನ್ ದೀಕ್ಷಿತ್ ಕುಲಶೇಖರ ಮೇರನ ಪುದಾರ್ನೈಟ್ ನೆನಪು ಮಾಲ್ಪಡಾಪುಂಡು ಆಕೃತ್ ಯಾಕಡೆ ಬಂದಲೆ ಪ್ರಶಸ್ತಿ ಪುರಸ್ಕಾರ ದೆತ್ತೊಂಡೇರು ಆಕೃತ್ ನೆಲ್ಚಿನ ಲೆಕ್ಕನೆ ಕುಡೊಂಜಿ ಕೈ ಏರಂದು ಕೆಂಡ ದೀಕ್ಷಿತ್ ಯಾನ್ ಎನ್ನ ವೈಯಕ್ತಿಕವಾದ ಒಂಜಿ ಸೊಲ್ಮೇಲಿನ ಕೊರಡು ದಾಯಂದು ಕೆಂಡ 17 ಜನಕ್ಕೆ ಈ ಸಭಾ ವೇದಿಕೆಡು ಸನ್ಮಾನ ಅಂಡು ಆ 17 ಜನತ ಸನ್ಮಾನ ಪತ್ರ ಮಲ್ಪ ಜವಾಬ್ದಾರಿ ಸತೀಶ್ ಅಣ್ಣ ಹೆಂಗೆ ಕೊಡ್ತಿತ್ತೇರು ಎನ್ನ ಕಣ್ಣು ತಪ್ಪುದಿಲ್ಲ ಎಲ್ಲೆಲ್ಲಿ ಮಿಸ್ಟೇಕ್ ಇತ್ತು ಐನು ಸಂಪೂರ್ಣವಾದ ಸರಿ ಮಲ್ತಿನಂಚಿನ ದೀಕ್ಷಿತ್ ಕುಲಶೇಖರ ಅದಕ್ಕೆ ವಿಶೇಷವಾದ ಮಾತ ಸನ್ಮಾನಿತರ ಪರವಾದ ನಮ್ಮ ಮಾತಿರಲ ಪರವಾದ ಮೆರೆಗ್ಲ ನಮ್ಮ ಪರವಾದ
ಸೊಲ್ಮೇನ್ ಸಂದಾಯ್ತ ಮಲ್ತಲ್ಲ. ಸುಶೀಲ್ ಕುಮಾರ್ ನಮ್ಮೊಟ್ಟಿಗೆ ಒಳ್ಳೆಯರು, ನಮ್ಮ ಕ್ಷೇತ್ರದ ಮಲ್ಲ ಭಕ್ತರು ಅರೆಗ್ಲ ಸೊಲ್ಮೇನ್ ಸಂದಾಯ್ತ ಮಂತನಲ್ಲ. ಸತೀಶ್ ಅಣ್ಣೆ ಬಗ್ಗೆ ಗೀತಕ್ಕಾಗಿ ಖಂಡಿತವಾದ್ಲ ಕೊರೋಡು ನಮ್ಮ ಮೋಕೆದ ಸನ್ಮಾನನು ಮಲ್ಲ ಮಟ್ಟದ ಸ್ವೀಕಾರ ಮಲ್ತೆ ನಿಕ್ಲೆಗ್ಲ ಸೊಲ್ಮೇನ್ ಸಂದಾಯ್ತ ಮಲ್ಪ. ಕ್ಷೇತ್ರದ ಪ್ರಧಾನ ಕಾರ್ಯದರ್ಶಿ ರತನ್ ಪೂಜಾರಿ ಎಂಚಿನ ಕಾರ್ಯಕ್ರಮ ಸುರೂರ್ದು ಎಂಡು ಮಲ್ಪ ಎದುರುಡು ಅಂಚೆಂಚಿ ಬಲ್ತೊಂದು ಪುನಂಚಿನ ಒಂಜಿ ಕ್ರಿಯಾಶೀಲ ವ್ಯಕ್ತಿತ್ವದ ನಮ್ಮ ಪ್ರಧಾನ ಕಾರ್ಯದರ್ಶಿ ರತನ್ ಪೂಜಾರಿ ಮೆರೆಗ್ಲ ಸೊಲ್ಮೇನ್ ಸಂದಾಯ್ತ ಮಲ್ತಂದುಲ್ಲ. ಬೊಕ ಮಾತಿರಡಲ ಒಂಜಿ ಮನವಿ ಇನ್ನು ನಮಕ್ ಒನಸು ಮಲ್ಪೆರಾವ ಅಂದು 55 ಬಗೆತ ಆಟಿದ ತಿನಿಯರಲ್ಲಿ ಅಲ್ಪ ರೆಡಿ ಆತ ನುಪ್ಪುದಡೆ ವಯರ್ನೆ ತಿಕ್ಕೊಂಡು ಅಜ್ಜ ಅಂದೆ ಗೊತ್ತಜ್ಜಿ ದಯಪಂಡ 55 ಬಗೆ ಉಂಡು ಅಂಚಿನ 55 ಬಗೆತ ಆಟಿ ತಿಂಗೊಲ್ದ ಮಹತ್ವ ಅಂಚಿನ ತಿಂಡಿ ತಿನಸಲ ಮಲ್ತ ಕಂದಿನಂಚಿನ ಮಾತ ಪುಂಜೋಲೆಗ್ಲ ಏಗ್ಲ ಕ್ಷೇತ್ರದ ಪರವಾದ ಸೊಲ್ಮೇಲೆನ ಸಂದಾಯಿತ ಮಲ್ತಂದುಲ್ಲ. ಆಯ್ತಾ ಒಟ್ಟಿಗೆ ನಮ್ಮ ಕಾರ್ಯಕ್ರಮ ಪೊರ್ಲ ಅವಡುಂದಂಡ ವೇದಿಕೆಡೆ ಕುಲ್ದಿನಕ್ಲ ಪಾತೆರಕ್ಕೆ ನೋಡುಂದಂಡ ಸ್ವಾಮೀಜಿನ ಆಶೀರ್ವಾದಕ್ಕೆ ನೋಡುಂದಂಡ ನಮ್ಮ ಮಾತೇರ್ನಲ್ಲ ಉಪಸ್ಥಿತಿ ಬೋಡು ಈತನೆಟ ತಾಳ್ಮೇಡು ಮುಲ್ ಕುಲ್ದು ಸತೀಶ್ ಅಣ್ಣನಲ್ಪ ಆಪಿನ ಕಾರ್ಯಕ್ರಮ ಏಪಲ ಪೊಕ್ಕಡೆ ವ್ಯರ್ಥ ಅಂದ ಆತೆಜಿ ಏಪಲ ಬಾರಿ ಯಶಸ್ವಿದ ಕಾರ್ಯಕ್ರಮನೇ ಹಾಕೊಂಡು ಇನ್ನಿತ ಕಾರ್ಯಕ್ರಮ ಅಲ್ಲ ಅವೇ ರೀತಿ ಯಶಸ್ಸು ಮಲ್ತೆ ಕೊರ್ನಂಚಿನ ಮಾತ ನಮ್ಮ ಮೋಕೆದ ಈ ಪ್ರದೇಶದ ಬೇತ ಊರದ್ದು ಬೈದಿನಂಚಿನ ಮಾತ ನಾಗರಿಕ ಬಂಧುಲೆಗ್ಲ ನಮ್ಮ ಕ್ಷೇತ್ರದ ಪರಾದ ವಿಶೇಷವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಲಕ್ಷ್ಮೀಶ ಸುವರ್ಣ ದಯಮಲ್ತ ಸಭಾವೇದಿಕೆ ಬರಡು ಈ ಕಾರ್ಯಕ್ರಮದ ಬಾರಿ ಪುರ್ಲ ಕಂಟಡ್ ನಿರೂಪಣೆ ಮಲ್ತಿನಂಚಿನ ಲಕ್ಷ್ಮೀಶ ಸುವರ್ಣ ಮೇರೆಗೆ ಸತೀಶ್ ಬಂದಲೆರು ಶಾಲನು ಪದೇ ಪದೇ ಗೌರವ ಮಲ್ಪಣ ಅಂತಿ ಅಂಚನೆ ಡಾಕ್ಟರೇಟ್ ಪ್ರಶಸ್ತಿ ಪುರಸ್ಕೃತರು ನಮ್ಮ ಕುಡ್ಲ ಚಾನಲ್ದ ವಾರ್ತಾ ನಿರೂಪಕಿ ಆದ ಪುನಂಚಿನ ಶ್ರೀಮತಿ ಡಾಕ್ಟರ್ ಪ್ರಿಯಾ ಹರೀಶ್ ಉಲ್ಲೇರ್ ಆರ್ ದಯಮಲ್ತದ ಸಭಾವೇದಿಕೆ ಬರಡು ಮಾತ ಸನ್ಮಾನಿತರ್ನ ಸನ್ಮಾನ ಪತ್ರ ಅಲ್ಲ ಬಾರಿ ಪೊರ್ಲ ಕಂಡ್ರೆ ನಮಕ್ ಮಾತಿರೆಗ್ಲ ಮನಸ್ಸಿಗೆ ನಾಟು ಲೆಕ್ಕ ಪ್ರಸ್ತುತ ಮಲ್ತಂಚಿನ ಡಾಕ್ಟರ್ ಪ್ರಿಯಾ ಹರೀಶ್ ಮೇರೆಗೆ ಶ್ರೀಮತಿ ಸಂಗೀತಾ ಆರ್ ನಾಯಕ್ ಮೇರೆ ಶಾಲನು ಪದೇ ಪದ ನೆಂಪುದ ಕಾಣಿಕೆ ಎಂದು ಕೊರ್ದು ಕಾರ್ಯಕ್ರಮಗೂ ಅರೆಗೆ ವಿಶೇಷವಾದ ಸೊಲ್ಮೇಲೆನ್ ಸಂದಾಯಿತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಆತ್ಮೀಯರೇ, ನನ್ನ ಸತೀಶಣ್ಣ ನಮಗೋಸ್ಕರ ಇಡೀ ದಿನ ಕಾರ್ಯಕ್ರಮದಿತ್ತೀರು ಏರ್ಲ ಕಾಂಡೆ ಬತ್ತದ ಬಯ್ಯನೆ ಪೋಡುಂದು ನಡುಟು ಪೂರ ಬರ್ಸ ಬತ್ತನ ಪೋಯರ್ಲ ಬಂಗ ಐಕೆ ಮಧ್ಯಾಹ್ನ ನಮ್ಮ ವನಸಾಯಿ ಬೊಕ್ಕ ಮಧ್ಯಾಹ್ನದ ಬೊಕ್ಕ ನೆಟ್ಟೆ ನಡಪುನಂಚಿನ ಗೀತಾ ಸಾಹಿತ್ಯ ಸಂಭ್ರಮ ವಿಠಲ್ ನಾಯಕ ಕಲ್ಲಡ್ ಕಮೇರ್ನ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಐಟ್ಲ ನಮ್ಮ ಐತದ ಪಾಲ್ದಿತ್ತು ನೋಡು ಇಂಚ ಬೇತೆ ಕಾರ್ಯಕ್ರಮ ಉಂಡು ಬಯ್ಯ ಮುಟ್ಟಲ್ಲ ನಿಕ್ಲು ಮಾತಿರ್ಲ ಎಂಕ್ಲೊಟ್ಟಿಗೆ ಇತ್ತದೆ ಕಾರ್ಯಕ್ರಮ ಪುರ್ಲು ಮಲ್ತು ಕೊರಡು ಪನ್ಪೆ ಪ್ರಾರ್ಥನೆ ಒಟ್ಟಿಗೆ ಸಭಾ ಕಾರ್ಯಕ್ರಮ ಮುಗಿತಲ್ದ ಚುಕ್ಕೆಂದಿರೊಂದು ಸೊಲ್ಮೇಲು ಸುಧಾಕರನ್ನ ಸೊಲ್ಮೇಲು ಬಾಲಕೃಷ್ಣನ ಅಂಚನೆ ಇನಿ ಸ್ವಾಗತ ಅಂಚನೆ ಧನ್ಯವಾದ ಮಂತಿನ ಚಿತ್ತಿನ ನಮ್ಮ ಕ್ಷೇತ್ರದ ಸಕ್ರಿಯವಾದ ಚಿತ್ತಿನ ಒಂಜಿ ಸಮಿತಿ ಸದಸ್ಯರು ಸುಧಾಕರನ ದಯದಿದೆ ವೇದಿಕೆ ಬರಡು ತರೆಗೆ ಒಂಜಿ ವಿಪುದ ಶಾಲು ಪದ್ಯತದು ಒಂಜಿ ದೀಪಗಾನಿಕೆನೆ ಕೊರ್ಪುನ ಮುಖೇನ ಅರೆಲ್ಲ ಮನ ಒಂದುಲ್ಲ. ಬಂಧುಲೆ ನನ್ನ ಅಲ್ಪ ಒನಸದ ವ್ಯವಸ್ಥೆ ರೆಡಿ ಉಂಡು ಬತ್ತಿನ ಚಿತ್ತಿನ ಮಾತ ಕಲಾ ಬಂಧುಲು ಅಂಚನೆ ಭಕ್ತಾಭಿಮಾನಿ ಬಂಧುಲು ಅಲ್ಪ ಒನಸದ ಆಟನೆ ರೆಡಿ ಆತನೆ ಅವಿನ ಜೊತ್ತೊಂದು ಐದು ಬಕ್ಕ ಪಿರಾ ಬತ್ತದ ಮೂಲೆ ಕುಲ್ಲೋಡು ದಯ ಬನ್ನಗ ನನ್ನ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮೂಲು ನಡಪೆರಂಡು ಗೀತಾ ಸಾಹಿತ್ಯ ಸಂಭ್ರಮ ಕಲ್ಲಡ್ಕ ವಿಠಲ್ ನಾಯಕರೇ ಮೇರೆ ನಡಪಾರದ ಗುರುಪಿನ ಚಿತ್ತಿನ ಉಜಿ ಬಾರಿ ಅರ್ಥಪೂರ್ಣವಾದ ಚಿತ್ತಿನ ಕಾರ್ಯಕ್ರಮ ಸೊಂಚಾದ ನಮಾವಿನ ಕುಲ್ದು ಕೇನೋಡು ತೆರೀದ ನನ್ನ ಒಂದೇ ಪುರ್ತುಡೆ ಗೀತಾ ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮ ಶುರುವಾಪಡು ಐದು ಬೊಕ್ಕ ಜೋಕುಲ್ನ ಊರ್ದ ಜೋಕುಲಿನ ಉಜಾತ ನೃತ್ಯದ ಕಾರ್ಯಕ್ರಮ ಈ ವೇದಿಕೆ ನಡಪೆರಂಡು ಸುಮಾತ ಬಯ್ಯದ ಹೊರಮುಟ್ಟದ ಲೇಸಿಗೆ ನಿಕುಲು ಉಂತುದು ಹೆಂಗಳೊಟ್ಟಿಗೆ ಸಹಕಾರ ಮಲ್ಪಡು ಬಂದವರಿಗಡ ಭಿನ್ನ ಐತಂದುಲ ಸೊಲ್ಮೇಲು.
ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದೀರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil, the perfect location with splendid amenities and facilities and a spectacular view too. Land Trades Solitaire, it's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನ ಮನೆಗಳಲ್ಲೂ ನಂದಿನಿ. भव एव भवानि
मम वारय मोहमहाजलधिं भव शङ्कर देशिक मे शरणम् सुकृते धिकृते बहुधा भवतो भविता समदर्शन लालसता अतिदीनमिमं परिपालय मां भव शङ्कर देशिक मे शरणम् जगतीमवितुं कलिता कृतयो विचरन्ति महामहसच्चलतः హలో హలో ಅರಿಪಟ್ಟುನ ಕಾರ್ಯಕ್ರಮದ ಅಲ್ಪ ಕೌಂಟರ್ ಚಾಲಾತಂದು ದಯಮಂತದ ನಿಕಲ ಟೋಕನ್ ಇತ್ತನ ದಯಮಂತದ ಅಲ್ಪ ಗುಳಿಗನ ಸಾನ್ನಿಧ್ಯ ಬೈಟ್ ಕೌಂಟರ್ ಉಂಡು ಅಲ್ಪ ಕೌಂಟರ್ ಅಲ್ಪ ನಿಕಲ್ನ ಟೋಕನ್ ಕೊರ್ದು ಅರಿತ ಪ್ಯಾಕೆಟ್ ಅಂತ ಎತ್ತು ನೋಡಿ ಬಂದು ವಿನಂತಿ ದಯಮಂತದ ಅರಿದೆತ್ತುನ್ನ ಭಕ್ತಾದಿಲು ದಯಮಂತದ ಟೋಕನ್ ಕೊರ್ದು ನಿಕಲ್ನ ಅರಿತ ಪ್ಯಾಕೆಟ್ ಅಂತ ಎತ್ತು ನೋಡಿ ಬಂದು ವಿನಂತಿ ಅಲ್ಪ ಗುಳಿಗನ ಕೌಂಟದಲ್ಪ ಶ್ರೀಮಂತ ರಾಜ ಗುಳಿಗನ ಕೌಂಟದಲ್ಪ ಟೋಕನ್ ಕೊರ್ದು ಅರಿತ ಪ್ಯಾಕೆಟ್ ಅಂತ ಎತ್ತೊಂಡು ಬಂದು ವಿನಂತಿ ಟೋಕನ್ ಕೊರ್ದು ಅರಿತ ಪ್ಯಾಕೆಟ್ ಅಂತ ಎತ್ತೊಂಡು ಬಂದು ವಿನಂತಿ ರಾಜಗುಳಿಗನ ಕೌಂಟರ್ದ ಕಲ್ಲದ ಕೈತಲ್ಲ ಕೌಂಟರ್ ಪಾಡ್ದೇರು ದಯಮಂತದ ಅರಿತ ಪ್ಯಾಕೆಟನ್ನು ಟೋಕನ್ ಕೊರ್ದು ದೆತ್ತೊಂಡು ಬಂದು ವಿನಂತಿ ಸೊಲ್ಮೇಲೆ धृतमेव विधेहि कृपां सहजां भव शङ्कर देशिक मे शरणम् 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 ऐगिरिनन्दिनि नन्दितमेदिनि विश्वविनोदिनि नन्दनुते गिरिवरविन्ध्यशिरोधिनि वासिनि विष्णुविलासिनि जिष्णुनुते भगवति हेशिति कण्ठकुटुम्बिनि भूरि कुटुम्बिनि भूरि कृते जय जय हे महिषासुरमर्दिनि रम्यकपर्दिनि शैलसुते सुरवरवर्षिणि दुर्धरधर्षिणि दुर्मुखमर्षिणि हर्षरते त्रिभुवनपोषिणि शङ्करतोषिणि कल्मषमोषिणि घोषरते तनुजनिरोषिणि दिदिसुतरोषिणि दुर्मदशोषिणि सिन्धुसुते जय जय हे महिषासुरमर्दिनि रम्यकपर्दिनि शैलसुते अयि जगदम्ब मदम्ब कदम्ब वनप्रियवासिनि हासरते शिखरि शिरोमणि तुङ्ग हिमालय शृङ्गनिजालय मध्यगते मधुमधुरे मधुकैटभगञ्जिनि कैटभभञ्जिनि रासरते जय जय हे महिषासुरमर्दिनि रम्यकपर्दिनि शैलसुते
गजाधिपते ऋपुगजगण्ड विदारण चण्ड पराक्रम शुण्ड मृगाधिपते निज भुज दण्ड निपातित खण्ड विपातित मुण्ड भटाधिपते जय जय हे महिषासुरमर्दिनि रम्यकपर्दिने सर्वविघ्नोप ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil, the perfect location with splendid amenities and facilities and a spectacular view too. Land Trades Solitaire, it's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನ ಮನೆಗಳಲ್ಲೂ ನಂದಿನಿ. ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil, the perfect location with splendid amenities and facilities and a spectacular view too. Land Trades Solitaire, it's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನ ಮನೆಗಳಲ್ಲೂ ನಂದಿನಿ.
ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil, the perfect location with splendid amenities and facilities and a spectacular view too. Land Trades Solitaire, it's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನ ಮನೆಗಳಲ್ಲೂ ನಂದಿನಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil, the perfect location with splendid amenities and facilities and a spectacular view too. Land Trades Solitaire, it's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನ ಮನೆಗಳಲ್ಲೂ ನಂದಿನಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil, the perfect location with splendid amenities and facilities and a spectacular view too. Land Trades Solitaire, it's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ
ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನೆ ಮನೆಗಳಲ್ಲೂ ನಂದಿನಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil, the perfect location with splendid amenities and facilities and a spectacular view too. Land Trades Solitaire, it's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನೆ ಮನೆಗಳಲ್ಲೂ ನಂದಿನಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil, the perfect location with splendid amenities and facilities and a spectacular view too. Land Trades Solitaire, it's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನೆ ಮನೆಗಳಲ್ಲೂ ನಂದಿನಿ.
ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil. The perfect location with splendid amenities and facilities and a spectacular view too. Land Trades Solitaire. It's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನ ಮನೆಗಳಲ್ಲೂ ನಂದಿನಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil. The perfect location with splendid amenities and facilities and a spectacular view too. Land Trades Solitaire. It's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನ ಮನೆಗಳಲ್ಲೂ ನಂದಿನಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil. The perfect location with splendid amenities and facilities and a spectacular view too.
Land Trades Solitaire. It's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನ ಮನೆಗಳಲ್ಲೂ ನಂದಿನಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil. The perfect location with splendid amenities and facilities and a spectacular view too. Land Trades Solitaire. It's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನ ಮನೆಗಳಲ್ಲೂ ನಂದಿನಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil. The perfect location with splendid amenities and facilities and a spectacular view too. Land Trades Solitaire. It's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ.
ಮನ ಮನೆಗಳಲ್ಲೂ ನಂದಿನಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil. The perfect location with splendid amenities and facilities and a spectacular view too. Land Trades Solitaire. It's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನ ಮನೆಗಳಲ್ಲೂ ನಂದಿನಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil. The perfect location with splendid amenities and facilities and a spectacular view too. Land Trades Solitaire. It's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನ ಮನೆಗಳಲ್ಲೂ ನಂದಿನಿ.
ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Landtrades Solitaire, situated at Hattil, the perfect location with splendid amenities and facilities and a spectacular view too. Landtrades Solitaire, it's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನ ಮನೆಗಳಲ್ಲೂ ನಂದಿನಿ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ. ಏಕದಂತಂ ಮಹಾಕಾಯಂ ತಪ್ತಕಾಂಚನ ಸನ್ನಿಭಂ ಏಕದಂತಂ ಮಹಾಕಾಯಂ ತಪ್ತಕಾಂಚನ ಸನ್ನಿಭಂ ಲಂಬೋದರಂ ವಿಶಾಲಾಕ್ಷಂ ವಂದೇಹಂ ಗಣನಾಯಕಂ ವಂದೇಹಂ ಗಣನಾಯಕಂ ಸರ್ವಮಂಗಲಮಾಂಗಲ್ಯೇ ಶಿವೆ सर्वार्थ साधिके शरण्ये त्र्यंबके गौरी नारायणी नमोस्तुते पाशांकुश पतदाई कैट केसरी गंधुलुमेट मूषिक वाहन भस्म फणेट राशि पापलु पोपो निन्न दयेट अनेमोनिता ज्ञानद मूर्ति अनेमोनिदा ज्ञानद मूर्ति अनेमोनिदा ज्ञानद मूर्ति अनेमोनिदा ज्ञानद मूर्ति ज्ञान भक्ति कुरुला गणपति ज्ञान भक्ति कुरुला
ಗಣಪತಿ ಆನೆ ಮೋನೆದ ಜ್ಞಾನದ ಮೂರ್ತಿ ಆನೆ ಮೋನೆದ ಜ್ಞಾನದ ಮೂರ್ತಿ सुरत पूजनिक संदावे गणप गणपग निक सुरत पूजे सुरत पूजनिक संदावे गणप सुरत पूजनिक संदावे गणप स्मरण कोर्तु तो जाल स्वरूप सुरत पूजनिक संदावे गणप स्मरण कोर्तु तो जाल स्वरूप जनन मरण संसारोद ताप जनन मरण संसारोद ताप दूर मल्तिदि निनते तुपिन्या आने मोनेद ज्ञानद मूर्ति ज्ञान भक्ति कुर्ला गणपति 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 ये अधिपति ಆತ್ಮೀಯ ಭಕ್ತಾಭಿಮಾನಿ ಬಂಧುಲೆ ಶ್ರೀ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮನೆ ಗುತ್ತು ಬಂದಲೆದ ಸ್ಥಳ ಸಾನ್ನಿಧ್ಯದ ದೈವದೇವರಿಗೆ ಮಾತ ಪ್ರಣಾಮ ಮಲ್ತೊಂದು ಗೀತ ಸಾಹಿತ್ಯ ಸಂಭ್ರಮಗ ಬತ್ತು ಬಕ್ಕುಲು ನಂಚಿನ ಮಾತ ಭಕ್ತಾಭಿಮಾನಿ ಬಂಧುಲೆಗೆ ಎಂಕಲ್ನ ತಂಡದ ಪರವಾದ ಪ್ರೀತಿಡು ಸ್ವಾಗತ ಮಲ್ತೊಂದು ಇತ್ತೆ ಒಂಜಿ ತಿಂಡಿದಾಯ್ತನ ಕೊರ್ತೀರು ಅವು ಪಾತೆರ್ರ ಬಲ್ಲಿ ಪಂಪುನ ಕಾರಣಗೆ ಕೊರ್ನೆ ಅವಿನ ಪಾಡ್ ಮಾತೆ ಮಲ್ಪೊಡು ದಯಪಂಡ ಕಾರ್ಯಕ್ರಮಕ್ಕೆ ನೋಡು ಪಿರ ಐಟ್ ಸೌಂಡ್ ಮಲ್ಪರ ಬೋಡ್ಚಿ ದಯಪಂಡ ಆಟಿದ ದಿನ ನನ ಸುಮಾರು ಬರಿಯರಪ್ಪ ಅಂಚನೆ ತೊಟ್ಟೆ ಹಿಡ್ದು ಆಯ್ತಾ ಅಂದ್ ಗೊತ್ತಿಜ್ಜಿ ಅಂಚಾದ ಐನ ತಿನ್ನೊಂದು ಬಂಜಿಗೆ ಒಣಸೆಂಚ ಆತಂಡ ಮನಸ್ಸುಗಳ ಒಂಜಿ ಚೂರು ತೆರಿಯೋ ನಂಚಿನ ಗೀತ ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮಗೆ ನಿಖಲ್ ಮಾತೆರ್ಲ ಪೊರ್ಲುಡೆಗೆ ಏನೋಡು ನಮ್ಮ ದೈವ ಸಾನ್ನಿಧ್ಯಡುಲ್ಲ ಅಂಚಿದ ಬುಡೆಟ್ ಕಾರಣಿಕದ ಕ್ಷೇತ್ರಲು ಧರ್ಮದರ್ಶಿಲುಲ್ಲೇರು ಪೊರ್ಲುಡೆ ಈ ಕಾರ್ಯಕ್ರಮ ಕೇಂದ್ರದ ಯಶಸ್ವಿ ಮಲ್ತು ಕೊರಡು ಪಂಪಡಂಚಿನ ವಿನಂತಿ ದೊಟ್ಟುಗು ಕಾರ್ಯಕ್ರಮನ ಪ್ರಾರಂಭ ಮಲ್ತೊಂದುಲ್ಲ ಬಕ ಒಂತೆ ಹಾಕಲಕ್ಕಲ್ಲ ಸ್ವಂತ ವಹಿವಾಟನ್ನು ಪಾತೆರೊಂದು ಇಪ್ಪಾಡು ಮಲ್ಲ ಸಂಗತಿ ಮಲ್ ಪೊಡ್ಚಿ ಮಾತೆರ್ಲ ಅಂಚಿಯೇ ತೂ ಓಡ್ಚಿ ಅದನ್ನ ಹಾಕ್ಲೆಲ್ಲ ಪೋಡಿಗೆ ಹಾಕೊಂಡು ದಯಪಂಡ ಎಂಕ್ಲೆಗೆ 2-3 ಎಂದು ಮುಲ್ಪದ ಸಮಯ ಅಂಚ ಇತ್ತನ ಸಮಯಡು ಕಾಳಿಂಗ ಸರ್ಪ ನಲಿಪಾರ ಆಜಿನ್ಲ ಒಳ್ಳೆ ಅಣ್ಣ ನಲಿಪಾವಡೆ ಏಕೋಸ್ಕರ ಬಾರಿ ಪ್ರೀತಿ ಇದು ಕುಲ್ಲೊಂದ ರಿಜ್ಜಿನಾಡ ಒಣಸಾಯಿ ನಡೆದಬೇಕ ಸಾಮಾನ್ಯ ಏರ್ಲ ಕುಲ್ಲು ಜೇರು ನಿಕ್ಲು ಬಹುಶಃ ಬೊಲ್ಪುಗು ಬೈದಾರ ದೋಜುಂಡು ಪೋಯಿ ನನ್ನ ಬಯ್ಯದ ಕಾರ್ಯಕ್ರಮ ಗಾನಗ ಬರ್ಕ ಅಂಡಲ ಪ್ರೀತಿ ದೀದು ಗೀತ ಸಾಹಿತ್ಯ ಸಂಭ್ರಮ ಪಂಪುಣಂಚಿನ ಒಂಜಿ ಕಾರ್ಯಕ್ರಮ ತೂಡು ಪಂಪುಣಂಚಿನ ಒಂಜಿ ಎಡ್ಡೆ ಆಸೆಡು ನಿಕ್ಲು ಈ ಕಾರ್ಯಕ್ರಮ ಕೇಂದ್ರ ಕುಲ್ಲುದಾರ ಬಂದುಲ ಇದಕ್ಕೋಸ್ಕರ ಸುರುತ್ತ ಸೊಲ್ಮೆನ ನಿಕ್ಲೆಗೆ ಸಂದಾದ ಇನಿ ಆಟಿಡೊಂಜಿ ಕೂಟ ಮಲ್ಪುಣಂಚಿನ ಪರಿಸ್ಥಿತಿ ನಿಜವಾದ ತುಂಬ ಆಟಿಡೊಂಜಿ ಕೂಟ ಅಂದ ಅವಳವಳು ಆವೊಂದಿಜ್ಜ ಅಂಡ ಆಟಿ ತಿಂಗಳು ಪ್ರತಿ ಇಲ್ಲಲ್ಲ ಕೂಟಲು ಆವೊಂದಿತ್ತುಂಡು ಅಂಚಾದ ಅವು ಸಹಜವಾದ ನಡತೊಂದಿತ್ತು ಅಂಡ ಇನಿ ಅವು ನಮ್ಮ
ಬಾಕಿದ ಒಂತೆ ಧಾಳಿ ಹಿಡ್ದವರ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ಒಂತೆ ದೂರ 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 ನಡೆದವರ ಇನ್ನು ನೆಂಪು ಮಲ್ಪನಂಚಿನ ಬೇಲೆ ಇಂಚಿತನ ಕ್ಷೇತ್ರೊಳ್ಳೆಡು ಕೆಲವು ಸಂಘಟನೆಗಳು ಪುರ ಮಲ್ತೊಂದುಲ್ಲ ಆಟಿ ಪಂಪನಂಚಿನ ಒಂಜಿ ಇತ್ತುಂಡು ಇಂಚ ಇಂಚ ಪಂಡ ನನತ ಜೋಕ್ಲೆಗೆ ದುಂಬುದ ಆಯ್ತಾ ಇತ್ತುಂಡು ಇತಿಹಾಸ ಎಂಚ ನಮ್ಮ ತುಳುನಾಡು ಬೈದುಂಡು ತುಳುನಾಡದ ಆಚರಣೆಗಳ ನಮ್ಮ ಆರೋಗ್ಯಗಳ ವಾರಿ ರೀತಿದ ಒಂಜಿ ಸಂಬಂಧ ಉಂಡು ಏತು ಪೊರ್ಲುಡು ಇತ್ತುಂಡು ನಮ್ಮ ತುಳುನಾಡು ಬಣ್ಪುಡೇನು ನನತ ಜೋಕ್ಲೆಗೆ ತೆರಿಪಾವಣಂಚಿನ ನನ್ನ ಈ ಸಂಸ್ಕೃತಿನ ಮುಂದೆ ಸಾವಣಂಚಿನ ಅನಿವಾರ್ಯತೆ ಉಂಡು ಐಕೋಸ್ಕರ ಇನ್ನು ಅವಳು ಆಟಿಗೆ ಊಟ ಬಣ್ಪುಡಂಚಿನ ಕಾರ್ಯಕ್ರಮ ಆ ಒಂದು ಐಕೆ ತುಳುನಾಡು ಬಣ್ಪುಣ ಅವು ವಿಶೇಷವಾಯಿನಂಚಿನ ನಾಡು ಅವಳ ಬಂದಲದ ಈ ಕ್ಷೇತ್ರ ಭಾರಿ ಕಾರ್ಮಿಕದ ಒಂಜಿ ಕ್ಷೇತ್ರ ಮನಸ್ಸಡಿ ಎನ್ನುಂಡ ಯಾರು ಶ್ರೀಮಂತರಾಜ ಗುಳಿಗಾನು ಏತು ಪೊರ್ತುಗಳ ಓಲ್ಲ ನಮಕ್ ಅಪಗನೆ ಬತ್ತದ ಐಕೊಂಜಿ ಸಾಧಿ ತೋಜ್ಪಾವಣಂಚಿನ ವಿಶೇಷ ಕಾರಣಿಕದ ಕ್ಷೇತ್ರ ಅಂಚಾದಿ ನಮ್ಮ ಮಾತೆರ್ಲ ಬೈದ ಒಂಜಿ ಭಾರತ ವಿಶ್ವಗುರು ಸ್ಥಾನಡು ಉಂತೋಡು ನಾಂಡ ನಮ್ಮ ತುಳುನಾಡದ ಕೊಡುಗೆಲ ಆತೆ ಉಂಡು ಅವತ್ತಂದೆ ಬಕ್ಕೊಂಜಿ ಸಂತೋಷದ ವಿಷಯ ಎಂಚಿನ ಬಂಡ ನಮ್ಮ ತುಳುನಾಡದ ಪ್ರಾತಿನಿಧ್ಯದ ತಂದು ಪರಮ ಪೂಜ್ಯ ಧರ್ಮಾಧಿಕಾರಿಲು ಇನಿ ರಾಜ್ಯಸಭೆಗೆ ಒಂಜಿ ನೋಂದಾಯಿತ ಪ್ರತಿನಿಧಿಯಾದ ಆಯ್ಕೆ ಆಯ್ನ ಕೂಡ ಈ ನಮ್ಮ ತುಳುನಾಡದಕ್ಲೆಗೆ ಭಾರಿ ಒಂಜಿ ಹೆಮ್ಮೆದ ವಿಚಾರ ಅವು ತುಳುನಾಡಿಗೆ ಸಂದನಂಚಿನ ಗೌರವ ಅಂಚಾದ ಇನಿ ನಮ್ಮ ತುಳುನಾಡು ಇಂಚನೆ ಸಂಸ್ಕೃತಿ ಸಂಸ್ಕಾರ ಮಿತ್ತು ಮಿತ್ತು ಬರಡು ಅಂಡ ಇನಿ ತಾನೇ ಆತನ ಬಂಡ ಈ ಮೀಡಿಯಂದ ದಾಳಿ ಅಂತೆ ಆತ ಇವಂತೆ ಭ್ರಮೆ ನಂಗೆ ನಮ್ಮ ಭಾಷೆದ ಬಗ್ಗೆ ಕನ್ನಡ ಅಂಡ ಮಿತ್ತು ತುಳು ಅಂಡ ತುಳು ಪಾತಿರ್ ನಾವು ಮರ್ಯಾದ ಪ್ರಶ್ನೆ ಅತ್ತಂದ ಇಂಗ್ಲಿಷ್ ಪಾತಿರ್ ನಾವು ಭಾರಿ ಒಂಜಿ ಶ್ರೇಷ್ಠ ಭಾಷೆ ಜೋಕ್ಲು ಇಂಗ್ಲಿಷ್ ಪಾತಿರ್ನ ಯಾವ ಪಣ್ಪುಣಂಚಿನ ಒಂಜಿ ತಾರತಮ್ಯ ಜೋಕ್ಲೆಗೆ ಇಜ್ಜಿನ ಅಂಡ್ಲ ಒಂತೆ ಮಲ್ಲಕಲ್ಲ ಮಮ್ಮಲ್ ತೊಂದುಲ್ಲ ಪಂಡ ನಮ್ಮ ತುಳುನಾಡದ ಕ್ಲಿಯನ್ ಕಾರ್ಯಕ್ರಮ ಪಂಪ ಏತು ದೂರ ಬೋಂಡಲ ಏತು ದುಡ್ಡು ಮಲ್ತುಂಡಲ ಕಡೆಕ್ ನಮ್ಮ ಮೂಲಕ ಬತ್ತಿಜಿಂದ ನಂಗೆ ನೆಮ್ಮದಿ ಕೆರೆ ಸಾಧ್ಯ ಐಕೋಸ್ಕರ ನಮ್ಮ ಜೋಕ್ಲೆಗೆ ಮೀಡಿಯಂ ಸಿಲೆಬಸ್ ಏತು ಮುಖ್ಯನ ತುಳುನಾಡದ ಸಂಸ್ಕೃತಿ ಆಧಾರಿತ ಈ ಆಚರಣೆಲ್ಲ ಆತೇ ಮುಖ್ಯ ಐನ್ ನಮ್ಮ ಜೋಕ್ಲೆಗೆ ನಮ್ಮ ಮುಂದುವರಿಸ ಒಂದು ಪೋಜಿಂದ ಡೇಪಂಡ ಪತ್ರೋ ಡೇಪಂಡ ಗೊತ್ತಿಜ್ಜಿ ಗೂಗಲ್ ನಾಡೋಣ ಇನ್ನ ಪರಿಸ್ಥಿತಿ ಬರು ಗೂಗಲ್ ಲೈಕ್ ಉತ್ತರ ದಿಕ್ಕುಜಿ ಪ್ಯಾತ್ರಾಡೆ ಪಣ್ಪುಡವು ಇಲ್ಲಿ ದಾನೆ ಹತ್ರ ಬಂಡ ನಮ್ಮ ಈ ಮೀಡಿಯಂ ದಯಮಲ್ತದ ಮಲ್ಲಕಳ ಪಣ್ಪುಣೆ ಜೋಕುಲ್ಡತ್ತು ಒವೇ ಮೀಡಿಯಂ ಕಲ್ಪಾಡ ನಮ್ಮ ಜೋಕುಲು ಇಂಟರ್ನ್ಯಾಷನಲ್ ಶಾಲೆಡ್ ಪೋವಡ ನಮ್ಮ ಜೋಕುಲು ಅಂಡ ದಯಮಲ್ತದ ಇಲ್ಲ ತುಳು ಪಾತ್ಯಾರಡು ಇಲ್ಲ ತುಳು ಪಾತ್ಯಾರ ನಂಚಿನ ಒಂಜಿ ಪ್ರಸಂಗ ದೀವನೋಡು ನಮ್ಮ ಜೋಕುಲ್ಡ ತುಳು ಪಾತಿರ್ತಾವಡಂಚಿನ ಪ್ರಸಂಗ ದೀವೋಡು ಇಂಚಿತ್ತನ ಒಂಜಿಕ ತುಳು ಕೂಟಗ ಪೂರ ಜೋಕ್ಲೆಲ್ಲಿ ಎತ್ತೊಂದು ಬತ್ತದಾಕ್ಲೆ ಗೊತ್ತಾವಡು ಕಾರಣದಾನೆ ಅಂತ ಬಂಡ ಯಾರೊಂಜಿ ತರವಾಡದ ಕಾರ್ಯಕ್ರಮಕ್ಕೆ ಬೋದಿತ್ತು ಕಾರ್ಯಕ್ರಮಕ್ಕೆ ಬೋದು ಕುಟುಂಬದ ದೈವ ದೇವರನ ಪುರ ಬ್ರಹ್ಮಕಲಶ ಪುರ ಅದು ಆ ಬಾಲೆಡ ಕೇಂದ್ರ ನಿನ್ನ ಪುದರೆಂಚವಾಗ ಆತನಗ ಅಪ್ಪೆಮ್ಮೆ ಪಂಡೆ ರಿಜ್ಜಿ ಸರ್ ರಿಜ್ಜಿ ತುಳುಟ್ಟು ಪಾತಿರ್ ನಮ್ಮ ತುಳು ಪಾತಿಯರ್ನೇ ಬಿಡು ಪೂಜ್ಯ ಇಂಗ್ಲಿಷ್ ಟೆಲ್ ಯುವರ್ ನೇಮ ಬತ್ತನೆ ಕುಟುಂಬದ ನೇಮು ಪುದರ್ ಬಂಡ್ರೆ ಗೊತ್ತಿ ನಾನು ಒಂತೆ ಬರ್ತುಡು ದೈವ ಬೂಲಿಯ ಬರ್ಬೋದು ಬೂಲಿಯ ಕೊರದ ನನಗೆ ಅವೇ ಬಾಲಕೆ ಉಂಡು ಅಮ್ಮೇರಡ ವಾಟ್ ಈಸ್ ದಿಸ್ ಪಾಪ ದೆನಿತ್ತ ಇಂಗ್ಲಿಷ್ ಇಡ್ಬಾ ನೋಡು ಬೂಲಿಯ ಗೂಗಲ್ ಟು ಬೂಲಿಯ ಅಂತ ಬಂಡ ದಣಕ್ಕೆ ದಣದ ಹೋಗ್ಬಾವು ಅವಾಗ ಆ ಬಾಲೆಗೆ ಬೂಲಿಯನ್ ಇಂಗ್ಲಿಷ್ ಇಡೆಂಚ ಬಂದ್ಬಿಟ್ಟು ದ್ಯಾಟ್ ಇಸ್ ಲೀಫಿಯಾ ಲೀಫ್ ಫೋಲ್ಡಿಂಗ್ ಇನ್ಸರ್ಟಿಂಗ್ ಸಮ್ ಗಂಧಾಸ್ ಅಂಡ್ ಪಿಂಗಾರಾಸ್ ಜಸ್ಟ್ ಲೈಕ್ ಪಿಜ್ಜಾ ಅಂಡ್ ಬರ್ಗರ್ ಯು ನೋ ಪಣ್ಪುಣ್ಣ ಅಂದ ಪಣ್ಪುಣ ಪರಿಸ್ಥಿತಿ ಲೇಪಣ್ಣದ ನಮ್ಮ ಜೋಕುಲು ಇಂಗ್ಲಿಷ್ ಕಲ್ಪಡು ಅವು ಪೂರ ಅಂದ್ ಅಂಡ ಮಾರ್ಕ್ ಏತ್ ಮುಖ್ಯ ಅಂತ ಕರಿ 2 ವರ್ಷೋಡು ನಂಗೆ ಗೊತ್ತಾದ ಪೋಂಡು ಅಂದತೆ 10ನೇ ಕ್ಲಾಸ್ ದಾಖಲೆ ಒಂಜಿ ಚುಕ್ಕೆ ಅಂಡ್ಲ ಬಾಡಿಯರ್ ಪಾಸ್ ಆಯ ಸೆಕೆಂಡ್ ಪೀಸ್ ದಾಖಲೆ ಧರ್ಮಗತ ಪಾಸ್ ಆಯ ಯಾನೈಕ ಪಣ್ಪುಣೆ ಪೋಯಿನವಳು ಪೂರ ಜೋಕ್ಲೆ ಗುಂಜಿ ಸುಖ ಅಂದಿತ್ತಿನ 1ನೇ ಕ್ಲಾಸ್ ಮುಟ್ಟ ಮಾತ್ರ
10ನೇ ಕ್ಲಾಸ್ಗೆ ಕಾರದಿ ಪುಣ್ಯ ಅಪ್ಪೆ ಅಮ್ಮಗಳ ಮಾಸ್ಟರ್ನಕ್ಲೆಗ್ಲ ದಾಯ್ತಾಪಣ ದೇವರೇ ಗೊರಿಯ ಗೊತ್ತು. ಡ್ಯಾನ್ಸ್ ಕ್ಲಾಸ್ ಇತ್ತನ ಕ್ಯಾನ್ಸಲ್, ಭಜನೆಗೆ ಬೋಯರಜ್ಜಿ ಬೊಕ್ಕ ಮ್ಯೂಸಿಕ್ ಕ್ಲಾಸ್ ಕ್ಯಾನ್ಸಲ್, ಅವು ಪೂರಾ ಕ್ಯಾನ್ಸಲ್. ಬರೋ ವರ್ಷ 10th ಇಲ್ಲಲ್ಲ ತಿಂದ ನನ್ನ 10ನೇ ಅವು 10ನೇ 5 ಇಂಚ ಕಳೆ ಪುಣೆ ಬುಡ್ಪಾವಣೆ ಎಂದು ಗೊತ್ತು. ಬಾಲ್ಯ ನೊಂದಿ ಹೊರಮನೆ ಕ್ಲಾಸ್ ಮುಟ್ಟ ಮಾತ್ರ ಬೊಕ್ಕ PUC ಡಿವಿನಿ ಸೈನ್ಸ್ ದೆತೊಂಡೇರು ಪುಣ್ಯಾತ್ಮೇರು ಅಕ್ಲೆಗೆ ಓವ್ಲಜ್ಜಿ ಜಾತ್ರೆಲಜ್ಜಿ ನೇಮಲಜ್ಜಿ ಕೋಳಲಜ್ಜಿ ಓವ್ಲಜ್ಜಿ ತುಲೆ ನಿಕ್ಲು PU ಕಾಲೇಜಿಗೆ ಬೋದು. ಆರ್ಟ್ಸ್ ಕಾಮರ್ಸ್ ದಕ್ಲೆಗೆ ಪೂರ ಬಾಕಿದ ಪೂರ ಸೆಮಿನಾರ್ ಭಾಷಣ ಪೂರ ಪುಂಡು ಸೈನ್ಸ್ನವ್ರ ಕ್ಲಾಸಿಗೆ ಹೋಗಿ ಯಾನ್ ಆರ್ಟ್ಸ್ ದೆತೊಂಡು ನಡೆದವರ ನಿಕ್ಲನ ಎದುರುಡು ಕಾರ್ಯಕ್ರಮಕ್ಕೆ ಬತ್ತು ಉಂತುದೆ ಬಂದುಲೆ ಸೈನ್ಸ್ ಬಿನಿ ದೆತೊಂಡ ಓಲಾಂಡ ಒತ್ತೊಂದಿತ್ತುದೆ ಪಂಡ ಒತ್ತಡ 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 ಕೊರಂದು ತುಂಬ ಆಜಿ ವರ್ಷ ಮಟ್ಟ ಎಂಕ್ಲೆಗೆ ಓವಾಂಡ್ಲ ಮಂಡೆ ವೆಚ್ಚ ಕೊಡ್ತೇರ ಅಪ್ಪೆಮ್ಮ ಇದಾಲಜ್ಜಿ ಅಪ್ಪೆಮ್ಮನ ಸೆರಂಗನ ಬತ್ತೊಂದು ನಮ್ಮ ಸೀದಾ ಬೋಯ್ನಿ ಬಲ ಮಗ ಬಜ್ಜೆ ಬೆಜ್ಜೆರ ಬೈ ಬಲ ಪಂತಿ ಬರಿ ಬರೆ ಬೈ ಬಲ ಮಟಲ್ ಬೆಜ್ಜಿ ಒಂದು ಬರ್ಕ ಬಲ ತಾರಾಯ ಬೆಜ್ಜಿ ಒಂದು ಬರ್ಕ ಬಲ ನರ್ತೆ ಬಯ್ಯಗಣಗ ಕತ್ತಿ ಬತ್ತೊಂದು ಡೆಂಜಿಗೆರ್ಕ ಬಲ ಬೋಯ್ ಲೈಟ್ ಒಂದು ನಮ್ಮ ಒಟ್ಟಿಗೆನೆ ಪ್ರಾಕೃತಿಕವಾದ ನಮ್ಮ ಜೋಕುಲ್ ಮಲ್ಲ ಎಂಕಲ್ನ ಅಪ್ಪ ಅಮ್ಮೆ ಉವೆ ಮಂಡೆ ವೆಚ್ಚ ಕೊಡ್ತಿದ್ದೀರ ಭಾರಿ ಶೋಕಡೆ ಎಂಕಲ ಬಾಲ್ಯನ ಅನುಭವಿಸಾರ ಬಿಡ್ತೆ ಇತ್ತೆ ಅಂಚತ್ತು ಇತ್ತೆ ಜೋಕುಲು ಬೇಗ ಬೇಗ ಕಲ್ಪೊಡು ಭಯಂಕರ ಕಲ್ಪೊಡು ಬೇಗ ಬೇಗ ಕಲ್ಪೊಡು ಪಂಪುಣ ಭ್ರಮೆಟ್ಟು ಮೂಜರೆ ವರ್ಷೋಡೆ ಸೇರ್ಸಾದು ಈತಿದ್ದು ದಪ್ಪದ ಬೂಕನ್ನು ಅಟ್ಟಿಬಾರ್ದು ಇಂದ ಇತ್ತೆ ಬಂಗುಡೆ ಕೊಯ್ದು ಬಣ್ಣಗ ಒಂಜಿ ಬಿಟ್ಟ ಬರೆದಾವಡು ಬಂಗುಡದ ಪೊಡ ಸರ್ದ ಬಾಕಿ ದೇವಂಡ ಮೂಳು ಬರೆತೆ ನಜ್ಜಿ ಅಂದೆ ಮಂಡೆ ಚೆನ್ನಾಗಿ ಬಂಗುಡದ ಪಡಸು ಬೋಡ ಅಂಡ ಬಂಗುಡೆ ನಿಂಚ ಅನ್ಬೋಡತ್ತ ಅಂದು ಬಂಗುಡೆ ಕತ್ತಿಡೆ ಬಾಕಿ ಇಂಚ ಅಲ್ದನ ಓಡೆ ಪಡಸು ಬಾತ್ ತೂನಾಗ ಒಂಜಿ ಪುಟ ಆತನ ಇತ್ತೆ ಮಸಾಲೆ ಕಟ್ಟಿದ ಬರ್ಪೆ ರಡ್ಡು ಪುಟ ಅವಳು ಬೊಗ್ಗಿಗೆ ನುಪ್ಪಬಾರ್ದು ಬಣ್ಣಗ ಮಗಿ ಬರೆದ ಅವಳು ಬೇಗ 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 ಕಲ್ಪೋಡು ಮೀಡಿಯಂ ಕಲ್ಪೋಡು ಕಲ್ಪೋಡು ಬಣ್ಣಕ್ಕೆ ದೇವೇರು ಒಂಜಿ ಬ್ರೇಕ್ ಮಾಡಿ ಅಂದತೆ ಸೆಕೆಂಡ್ PUC ದಾಖಲು ಧರ್ಮೋದು ಪಾಸ್ ಜೋಕುಲು ಇತ್ತೆ ಕರ್ದಿಡ್ ಬಣ್ಪ ಎಷ್ಟನೇ ಕ್ಲಾಸ ನಾನು 4ನೇ ನಿಜವಾದ 2ನೇ 2 ವರ್ಷ ಕರಿದು ಬಣ್ಣಗ ಅಪ್ಪನ ಹೆಸರು ಬರಿ ಬಣ್ಣ ನಾರಾಯಣಜ್ಜಿ ನರಿಯಣ್ಣನ್ ದೇವರೇ ದೇವಣ್ಣ ಪೂರ ಬೋತು ನಲಕ ಮರತ ಬೋತು ಈ 2 ವರ್ಷ ಕೊರೋನಾ ಲಕ್ಷ ಗಟ್ಲದ ಪವನ್ ಗಟ್ಲದ ನೆಕ್ಲೆಸ್ ತೋಡು ಧೂಳ್ದೆಪ್ಪುಣ ಗತಿ ಇಜ್ಜ ಅಂದೆ ಸೋಕೇಸಿಡಿತ್ತು ಸೀರೆ ಕಾಂಜೀವರಮ ಬಕೊಂಜ ಆ ಸಿಲ್ಕ್ ಸಾರೀಸ್ ಈ ಸಿಲ್ಕ್ ಸಾರೀಸ್ ಪೂರ ಸೋಕೇಸಿಡ್ ಬಾಕೀಸ್ ಲೆದರ್ ಬ್ಯಾಗ್ ಬೆಲ್ಟ್ ಫಂಗಸ್ ಬತ್ತದು ಮಾರಂದನ ಸ್ಥಿತಿಗೆ ಬತ್ತು 10 ರೂಪಾಯಿದ ಮಾಸ್ಕ್ ಬತ್ತದು ಅಪಗದುಲೆಗೆ ಪೇಂಟ್ ಹಿಡ್ದಿಕ್ಕಿನಾಗ್ಲೇನು ಪೊಟ್ಟುದಾರ ಬೊಳ್ಳೋಗೋ ಲೆಕ್ಕ ಜಲಜಕ್ಕ ದಿಕ್ಕಿಯರ ವಾಮಣ್ಣಣ್ಣೆ ದಿಕ್ಕಿಯರ ಏರಿ ಗುರ್ತ ದಿಕ್ಕಡಾತ ಜಲಜಕ್ಕನ ಒಂಚೂರು ಉಪಯೋಗ ಆಯ್ನ ಏರೆಗಿಂದು ಪಂಡ ಈ ಸಾಲದೆತ್ತದು ಕೊರಿಯರ್ ಆವಂದ ನಕ್ಲು ಫುಲ್ ಇಡೆ ಮುಟ್ಟ ಮಾಸ್ಕ್ ಬತ್ತು ಲೇಪಂಡ ಗುರ್ತ ದಿಕ್ಕುಜಿ ಗುರ್ತ ದಿಕ್ಕದ ಇರ್ನ 10,000 ಆವಡೊಂದು ಪಂಡ ಚೊರೆ ಮಲ್ಪೆರಜ್ಜಿ ಮಾಸ್ಕನ್ನು ಜಾರಾದ ಆಕ್ಷಿ ಮಲ್ತನ ಆರೇ ಬೊದ್ದು ಎಪ್ಪುವಿರಿಲ್ಲ ಗೊತ್ತಾಣ ನಂಗೆ ಮಾರ್ಕಿಡ್ದಾಯ್ತಾಪುನು ಕಡೆಗೆ ನಮ್ಮನ್ನು ಬದುಕಾದನೆ ನಮ್ಮ ಇಮ್ಯುನಿಟಿ ಇಲ್ಲ ನಮ್ಮ ಹ್ಯುಮ್ಯಾನಿಟಿ ಇಲ್ಲ ರಡ್ಡೆ ನಮ್ಮ ರೋಗ ನಿರೋಧಕ ಶಕ್ತಿ ಇಲ್ಲ ಮಾನವೀಯ ಸಂಬಂಧ ಇಲ್ಲ ರಡ್ಡೆ ನಮ್ಮನ್ನು ಬದುಕಾಯಿನಿ ನಾನಾಡ್ಲ ಪಾಠ ಕಲ್ತೋ ನೋಡು ನಮ್ಮ ದಯಪಂಡ ಈ ಸರ್ತಿ ದುಂಬು ಡಾಕ್ಟರ್ನ ಕೈತಡ್ಡೆ ಪಣ್ಣಗ ದಾಯ್ತಾವಣ ಅಂತಾನೆ ಬಾಯ ಆಮಲ್ಪ ಮಗ ನಾಲೈ ಬಿ ದಯಪಾಡ್ ತುಕ ಕಣ್ಣು ತುಕ ಹಾ ತುಕ ಹೊರ ಕೆಮ್ಮು ಹಾ ಜ್ವರ ಬತ್ತನ ದಾಂಡ ಸ್ಟೆಥೋಸ್ಕೋಪ್ ಒಂಜಿ ಬಾಯಿಗೆ ದೀವು ಅಂತೇರಿ ಈ ಸರ್ತಿ ದೇವರು ಒಂಜಿ ಸ್ಟೆಪ್ ಮಿತ್ತು ಪೋಯರಂದ ಮೂಂಕುಗೆ ತಳ್ಳ್ಯಾರ ಸುಡು ನನ ಮಿತ್ತು ಜಾಗೆ ನನ್ನ ಇತ್ತೆ ಆಗಸ್ಟ್ ಬರಿಯರಗೆ ಇನ್ವಿಟೇಷನ್ ಪ್ರಿಂಟ್ ಆತಂಡ್ರಿ ಅವ್ರು ರೂಪಾಂತರಿ ತಳಿಯದು ಅದು ಇಲ್ಲಿ ಎಲ್ಲ ಟೆಸ್ಟಿಗೆ ಸಿಗುದಿಲ್ಲ ಅದು ಜೀರ್ಣ ಆದ ಮೇಲೆ ಅಲ್ಲಿಯೇ ಸ್ಯಾಂಪಲ್ ತೆಗಿಬೇಕಷ್ಟೇ ಎಂದಲ್ಲ ಬತ್ತೊಂದು ಡೋಂಟಿ ಬತ್ತೊಂದು ಟೆಸ್ಟ್ ಕೊಡೋ ಕೆಲವು ಇಲ್ಲಡೆ ಟೆಸ್ಟ್ಗೆ ಬೋದು ವಾಪಸ್ ಆರೆಗಿ ನೀ ಬಾರ್ ಪೂಜಿಗೆ ನುವೇ ಶಾಲೆಗಳ ಜೀವನಗಳ ಪುನಃ ವ್ಯತ್ಯಾಸ ಶಾಲೆಡ್ ಪಾಠ ಮಲ್ತದ ಪರೀಕ್ಷೆ ಅಲ್ಪಣೆ ಜೀವನ ದೇವರ ಪರೀಕ್ಷೆ ಕೊರತು ಪಾಠ ಕಲ್ಪ ನಮ್ಮ ಕಲ್ತು ನೋಡಾತನ ಬಂದುಲೆ ನಮ್ಮ ಮಾರ್ಕ್ ನಮ್ಮಂದು ನನ ಬೋಡಾಯನೆ ನೈತಿಕ ಶಿಕ್ಷಣ ಒಂಜಿ ದಿನ ಬರ್ಕಾತ ಟಿವಿ ದೂಪುಲ ಕಜ್ಜಿ ಕಂಡನಿ ಬಡದಿ ಲಾಡ್ಜಿ ಡೂಲ ಇತ್ತಂದ ಪಿದ ಹಿಡ್ದೊಂಜಿ ಬಡದಿ ಜೋಡುವತ್ತು ಬರ್ಲಿ
ಬರ್ಲಿ ಅದು ನನ್ನ ಗಂಡ ನನ್ನ ಗಂಡ ನನ್ನ ಗಂಡ ನನ್ನ ಗಂಡ ಎಲ್ಲಿ ಒಂಜಿನದ ಜೋಕುಳು ಪೆನ್ಸಿಲ್ಗಳ ಅಡಾಯಿ ಮಲ್ತಲಕ್ಕ ಗಂಡನೆಗಳ ಅಡಾಯಿ ಮಲ್ಪಾರ ಶುರು ಮಲ್ತೇರೆ ದೇವರೇ. ನಾನು ಆಗ್ಲೇ ಇಲ್ಲ, ಮದುವೆ ಆಗ್ಲಿಲ್ಲ. ಆಂಡ ದುಮ್ಮಂಜಿ ಮದ್ಮೆನಿ ಗಂಟೆ ಆಂಡ ಕುಟುಂಬಡು ಏತು ಸಂಭ್ರಮ ಗ್ಯಾರಂಟಿ ಬಂದಿತ್ತಾನಮ್ಮ. ಇತ್ತದೊಲೆಗೆ ಪೇಪರ್ ಬರ್ಪಣೆ ಮಾಲೆ ಹಾಕುವಾಗ ಕೈ ತಾಗಿದ್ದಕ್ಕೆ ಬಿದ್ದು ಹೋದ ಮದುವೆ. ಲತ್ತಂಡೆ ಪಲ್ಯವನ್ನು ಆಶ್ರಮಕ್ಕೆ ಕಳಿಸಿದ್ರು. ನನ್ನ ಮದುವೆಗಳ ಫೋನ್ ಮಲ್ತದ್ದು ಬಫೆ ಸುರುವಾಂಡ ಅಂತ ಕೇಂದ್ರದ ಬೋಪುಣ ಕಾಲ ಬರ್ಪುಂಡತ್ತ ದೇವರೇ. ಅವಾಗ ವಿಶ್ವಾಸ ಪಂಪುಣಂಚಿನ ಓಡಿ ಓರಿಂಡು ಭಾರತ ವಿಶ್ವಗುರು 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 ವಿಶ್ವಗುರುದಾಯೇ ಭಾರತಡ್ ವಿಶ್ವಾಸನೇ ಗುರು ಐಕೋಸ್ಕರ ಭಾರತ ವಿಶ್ವಗುರು. ಕಂಡನೆಗೆ ಬಡದಿನ ಮಿತ್ತು ವಿಶ್ವಾಸ, ಬಡದಿಗೆ ಕಂಡನ ಮಿತ್ತು ವಿಶ್ವಾಸ, ಅಪ್ಪಮ್ಮಗೆ ಜೋಕಲ್ನ ಮಿತ್ತು ವಿಶ್ವಾಸ, ಜೋಕಲಿಗೆ ಅಪ್ಪಮ್ಮನ ಮಿತ್ತು ವಿಶ್ವಾಸ. ಆಂಡ ಪರಸ್ಪರ ವಿಶ್ವಾಸ ಒರಿತೋಂದ ನನ್ನ ಮೈ ನಿಂದು ಪಂಪುಣಂಚಿನ ಪ್ರಶ್ನೆ. ವಿಶ್ವಾಸ ಒರಿದಿಜಿ ಇತೆ ಓಲಾಂಡ ದರೋಡೆ ಆಣದಾಂಡ ಕೊಲೆ ಆಣದಾಂಡ ಮುರಣಂಜಿ ರೇಪುಣ ಕೇಸನ ಪತ್ತನೇರು ನಾಯಿ ಶ್ವಾನ ದಳವರ್ಪುಣ ಅಡೆಗೆ ಸುರು ಎಡ್ಡೆ ಮಾರ್ಕ್ ಇತ್ತನ ದಳವರ್ಪುಜಿ ಅಧಿಕಾರಿಗಳ ವಿಶ್ವಾಸ ಇಜ್ಜಿ ನಾಯಿ ಬರ್ಪುಣೆ ಅಡೆಗೆ ಇತ್ತೆ ಮೂಳೆ Z+ ನೆತ್ತ ಸೆಕ್ಯೂರಿಟಿ ತಯಾರಂಡ ಮಲ್ಲ ಮಂತ್ರಿಗಳು ಬರ್ಪೇರಂದ ಫಸ್ಟ್ ನಾಯಿ ಬರ್ತದೆ ಸ್ಟೇಜ್ ಬಿಡ್ದು ಕೊರದು ಬೋಡು ದಾಯ ನಾಯ್ದ ಮಿತ್ತು ವಿಶ್ವಾಸ ನರಮಣ್ಯನ ಮಿತ್ತು ವಿಶ್ವಾಸ ಹೆಚ್ಚಿದ ನಾಯಿಗೆ ದುಡ್ಡುದ ಸಂಗತಿ ಗೊತ್ತಿಜ್ಜಿ. ನಾಯಿಗಳ ದುಡ್ಡುದ ರುಚಿ ತಿಕ್ಕಂಡು ಅವಳ ಬಾಂಬ್ ಗೋಳಿ ಜಾಣ್ಕು ಕಾಸ್ತಿ ಈತ ವಿಶ್ವಾಸ ನಮ್ಮ ಇಲ್ಲ. ಭಾರತ ವಿಶ್ವಗುರು ಲೆಪ್ಪರ ಮೂಜಿ ಪ್ರಮುಖ ಕಾರಣ ನಮ್ಮ ಜೋಕ್ಲೆ ಗೊತ್ತಿಪ್ಪು ತುಲೆ ಏತೇದ ಎಲ್ಲಿಯ ಜೋಕುಲು ಏತೇದ ಪುರ್ಲುಡೆ ಆಯ್ನಾಥ ಬೇಗ ಉಂಡೆ ತಿಂದಿದ್ದು ಬೇತೆ ಒಂಜಿ ಬರ್ಪುಣ ಅಂತ ಕಾತೊಂದುಲ್ಲ ಅದು. ಏತು ಪೊರ್ಲುಡೆ ಕುಲ್ಲೊಂದು ಕೇನೊಂದಿಲ್ಲ ಈ ಜೋಕ್ಲೆ ಗೊತ್ತಾವಡು ಭಾರತ ವಿಶ್ವಗುರು ಆಯರ ಕಾರಣ ಇಂಗ್ಲಿಷ್ ಮೀಡಿಯಂ ಶಾಲೆಗೆ ಪೂರ ನಿಮಕ್ಲೆ ಓದಿತ್ತೇರಂದ ಇಂಗ್ಲಿಷ್ ಮೀಡಿಯಂ ಇಂಗ್ಲಿಷ್ ಇಟ್ಟು ಬಂದ್ಪುಣೆ ಈತೆ ಎಂಚಿನ ಮರಕ್ಕೆಂಚ ಅನ್ಪುಣೆ ಬಾಲೆ ಟ್ರೀ ಇಂದ ಮಾತ್ರ ಬಂದ್ಬಿಡಿ ಆಂಡ ನಮ್ಮಟ್ ಅಂಚತ್ ಮೂಲತೋ ಬ್ರಹ್ಮರೂಪಾಯ ಮಧ್ಯತೋ ವಿಷ್ಣು ರೂಪಿಣೆ ಅಗ್ರತೋ ಶಿವರೂಪಾಯ ವೃಕ್ಷರಾಜಾಯತೆ ನಮಃ. ಮೂಲೋಡು ಬ್ರಹ್ಮೆ ಮಧ್ಯಡು ವಿಷ್ಣು ಕೊಡಿಟ್ಟು ಲಯಕರ್ತೆ ಈಶ್ವರೆ ಒಂಜಿ ಮರಟ್ಟು ಪ್ರಕೃತಿ ದೇವೇರನ್ನು ತೂಪುಣಂಚಿನ ಏಕೈಕ ದೇಶ ಉಂಡುಂದಾಂಡ ಅವು ನಮ್ಮ ಭಾರತದ ಪುಣ್ಯ ಭೂಮಿ ಐಟ್ಲಾ ನಮ್ಮ ತುಳುನಾಡು ವಿಶೇಷ ದಾಪಣದಾಂಡ ಇನಿ ದೈವ ದೇವರನ ಸಾನ್ನಿಧ್ಯ ನಮ್ಮ ಕಟ್ಟಡ ಕಟ್ಟದಿಪ್ಪ ಬ್ರಹ್ಮಕಲಶ ಮಲ್ತಿಪ್ಪ ಮೂಲೋಡು ನಮ್ಮ ದೇವೇರನ್ನು ತುಯ್ನಿ ಕಲ್ಲಿಡ್ಲ ಮರಟ್ಲ ಅಂದಾತ ತುಲೆ ಪ್ರಕೃತಿ ದೇವೇರನ್ನು ತುಯ್ಯ ನಮ್ಮ ಕರಿವರ್ಷ ಮುಟ್ಟ ದೇವರ ಕೊರ್ನಂಚಿನ ಫ್ರೀ ಆಕ್ಸಿಜನ್ ನಂಗೆ ಗೊತ್ತಿತ್ತು ಐಜಿ ಕರಿವರ್ಷ ತುಲೆ ರಿಕ್ಷಾಡ್ ಸಿಲಿಂಡರ್ ಇದು ಬಲ್ ಪೆರಸುರು ಮಲ್ತಾ ಪ್ಲಾಂಟ್ ಹಾಕಿ ಪ್ಲಾಂಟ್ ಹಾಕ್ಲಿಕ್ಕೆ ಪುರ್ಸೊತ್ತಿಲ್ಲ ಆದ್ರೂ ಪ್ಲಾಂಟ್ ಹಾಕಿ ಪ್ಲಾಂಟ್ ಬಾಡ್ಯ ಮುಸುಂಟುಗು ದಿಯ್ಯ ಆಕ್ಸಿಜನ್ ಕೊರತೆ ಅವಾಗ ಈತನಟ ದೇವರ ಕೊರಿಯರತ್ತ ಆಕ್ಸಿಜನ್ ವಾ ಧರ್ಮದ ದೇವರ ಕೊರಿಯರು ನಮ್ಮ ಧರ್ಮಗೋಸ್ಕರ ಇನಿ ಗಲಾಟೆ ಮಲ್ತೊಂದುಲ್ಲತ್ತ ಆಕ್ಸಿಜನ್ ಕೊರ್ಪುಣಂಚಿನ ದೇವರನ ಧರ್ಮವು ಸೂರ್ಯನ ಒಲ್ಪು ಕೊರ್ಪುಣಂಚಿನ ದೇವರನ ಧರ್ಮವು ಒಂದು ನಂಗೆ ಗೊತ್ತಿಪಡು. ಮಾನವೀಯ ಸಂಬಂಧಲು ಹಾಳ ಒಂದುಲೆ ಅತ್ಯಂತ ಎಡ್ಡೆ ಕೌಟುಂಬಿಕ ವ್ಯವಸ್ಥೆ ಉಂಡುಂದಾಂಡ ಅವು ನಮ್ಮ ಭಾರತ ದೇಶಡೆ ಮಾಂಗಲ್ಯಂ ತಂತು ನಾನೇನ ಮಮ ಜೀವನ ಹೇತುನಾಂ ಕಂಠೆ ಬದ್ನಾಮಿ ಶುಭಗೆ ತ್ವಂ ಜೀವ ಶರದಾಂ ಶತಂ ಎಂಚಿನ ಒಪ್ಪಂದದುಲೆ ಅಂಡ ನಂಗೆ ಇತ್ತು ಇಂಚಿಪ ಈ ಪಾಶ್ಚಿಮಾತ್ಯ ದಾಳಿ ಜಾಸ್ತಿ ಆದ ಮಾಂಗಲ್ಯ ಕಂತುಣೆದಾಣೆ ನನ್ನ ಜೀವನ ಈತೇನಾ. ಕೌಟುಂಬಿಕ ವಿಚ್ಛೇದನಗಳು ಆ ಒಂದುಂಡು ಇಲ್ಲ ಜೋಕುಲು ಸಾಧಿತ ತೊಂದಿಪ್ಪಣಕ್ಕೆ ಮುಖ್ಯ ಕಾರಣದಾದ ಅಂದ್ರೆ ನಮ್ಮ ಆಲೋಚನೆ ಮಲ್ತಂದಾಂಡ ಬುಕ್ಗೆ ಫೇಸ್ ಮಲ್ಪಣ ಪ್ರಾಯೋಡು ಕಂಡಾಬಟ್ಟೆ ಜೋಕುಲು ಫೇಸ್ಬುಕ್ ಉಡ್ಲೇರು ಅಪ್ಪ ಅಮ್ಮನ ಲೋಡ್ ಡೌನ್ ಮಲ್ಪಣ ಬಿಡುದು ಡೌನ್ಲೋಡೇ ಜಾಸ್ತಿ ಮಲ್ತೊಂದುಲ್ಲ ನಮ್ಮ ಇಲ್ಲಾಲು ಸೆಟಪ್ ಆಪಣ ಪ್ರಾಯೋಡು ಜೋಕುಲು ಅಪ್ಸೆಟ್ ಆದ ಡಿಪ್ರೆಷನ್ ಕಾಯಿಲೆ ಮರ್ದಗೆ ಬೋಂದುಲ್ಲೇರು ಸುಸೈಡ್ ಮಲ್ತೊಂದುಲ್ಲೇರು ಅಂದಾಂಡ ಎಲ್ಲ ನಮ್ಮ ಭವಿಷ್ಯತ್ ನೀ ತುಳುನಾಡನ್ನು ಒರಿಪಾವಣಕ್ಲೇಲು ನಮ್ಮ ಕುಟುಂಬದ ದೈವ ದೇವರನ ನಂಬಿಕೆನ ಆಚಾರನು ದುಂಬುಕೊಣಪುಣಕ್ಲೇರ್ಲಿಂದ ಆಲೋಚನೆ ಮಲ್ಪೊಂಡು ನಮ್ಮ ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿರುವ ತಂತ್ರಜ್ಞಾನವನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ. ಮಾನಸಿಕ ತಜ್ಞರು ಕೊರೋನಾ ರಿಪೋರ್ಟ್ ಕೊರೋನಾದ ಬೊಕ್ಕ ಆಜಿ ವರ್ಷ ಮುಟ್ಟ ಎಂಕ್ಲ ಅಪ್ಪ ಎಮ್ಮೆಗ ವಾಮಂಡೆ ವೆಚ್ಚಲಜ್ಜಿ ಐಕ ಪಂಡ್ಪೆ ಜೋಕುಲು ಆಜಿ ವರ್ಷ ಮುಟ್ಟ ಬಾಲ್ಯನ ಅನುಭವಿಸಾರ ಬಿಡ್ಲೆ ಮೂಜರೆ ವರ್ಷಡೆ ತಂತ್ರಜ್ಞಾನ ಕೈಕಿ ಕೊರ್ದು ಪ್ರಕೃತಿ ಹಿಡಿದು ನಮ್ಮ ದೂರ ಮಲ್ತದು ಅಪ್ಪಮ್ಮನ ಸಂಬಂಧ ದೂರ ಮಲ್ತದು ಜೋಕುಲಿನಿ ಡಿಪ್ರೆಷನ್ ಕಾಯಿಲೆಗೆ ಇಲ್ಲಿ ಬಿಡ್ದು ಬಲ್ತೊಂದಿಲ್ಲ ಪಾತೇರಿ ಬೆಟ್ಟಕ್ಕೆ ಕೋಪ ಕೈಟಿತ್ತಿನ ದರ್ಪುಣೆ ಇಜ್ಜಿನಾಂಡ ಸೈಪೆ ಕ್ರಿಕೆಟ್ ಹೆಚ್ಚದು ಓಡಿಸಿ ಮಂಡಿ ಬೆಟ್ಟಿಗೆ ಸೈಪೆ
ಸೈತನ ಮಣದಲ್ಲಿ ಇಲ್ಲದಾಗ್ಲಿ ಬತ್ತಕ್ಕೆ ಏನ್ ಬೇರೆ ಟಿವಿದಾಗ್ಲಿ ಬತ್ತಕ್ಕೆ ಏನ್ ಬೇರೆ ಕಾರಣ ಏನು? ಕಾರಣ ಗೊತ್ತಿಲ್ಲ ಸರ್. ಸರಿ ಇದ್ಲು ಹೋಗಿ ಹಾರಿದ್ಲು, ಸರಿ ಇದ್ದ ಹೋಗಿ ಹಾರಿದ. ಕಾರಣ ಲಾಕ್ ಆದಿತ್ತು ನಂಡ ಎಂಚ ಗೊತ್ತಾಪನೆ ಐಕ್ಯ ಕರಿವರ್ಸ ದೇವರ ಪಂಡೆ ಲಾಕ್ ಡೌನ್ ಲಾಕ್ ಎತ್ತದಿಲ್ಲ ಮೊಬೈಲ್ ಸರಿಯಾಪ ಏತು ಇಲ್ಲ ಅಲ್ದವ ದಾಂಪತ್ಯ ಜೀವನ ಹಾಳಾವಂದು ಮುರುಣಂಜಿ ಇಲ್ಲ ಅಲ್ಲ ಪಾಪ ಕಂಡ ನಿಮಿಯರ ಪೋಯರು ಟೀಪಾ ಹಿಡಿದು ಇನ್ನು ಮೊಬೈಲ್ ಟೀಪಾ ಹಿಡ್ದೀತೇರು ಮೀಯರ ಪೋಯರು ಲಾಕ್ ಮಾಡ್ಪಾರ ನೆಂಪಿ ಅವು ಮಣಿಪಂದೆಗಳುಂಡ ಬೊಡಿದಿ ಬರ್ತಾರೆ ಟೀಪಾಯ್ದ ಕೈತಲ್ಲಿ ಕುಳ್ಳಿಯರು ಐಟು ಶುರುವಾಂಡು ಟೈಂಕ್ ಟುಯಿಂಕ್ ಟೈಂಕ್ ಯಾಕೆ ಪುಟ್ಟ ರಿಪ್ಲೈ ಇಲ್ಲ ಕೋಪನಾ ಅರೆಗಲಡಲ್ಲ ಪಚ್ಚಂಗಾಯಿ ಸರಿ ಮರಿಯಲಡ ಪಚ್ಚಂಗಾಯಿಂದ ಕಡ ಪುಡ್ಬೇರ ದೇವರಿಗೆ ನಾನು ಮಾಡಿದ ತಪ್ಪಾದ್ರೂ ಏನು ಮುಸುಂಟು ನಂಚ ಇಂಚ ತಿರ್ಗಾತ ಇತ್ತೆ ಬುಕ್ಕ ಚಿತ್ರಡೊಂಜೆಡ್ಡೆ ವಿಷಯ ರಗಳೆ ಯಾನ್ ಆಸ್ಪತ್ರೆಗೆ ಅಡ್ಮಿಟ್ ಆತೆ ಅಂದ್ಕೊಂಡ ಫೋನ್ ಮಲ್ತದೆ ಇಂಚ ಉಳ್ಳ ಅಜ್ಜಿ ನನ್ನ ಡಿಸ್ಚಾರ್ಜ್ ಆಪಿ ಗಡಿಬಿ ಅಂಚ ಅದು ಚಿತ್ರೊಳ್ಳೆಡಿ ಪೂರ ಬೋಕು ಒಂತ ಸಮಯ ಸುದ್ದಿಗಿಲ್ಲ ಐಕ ಬಾರಿ ರಸುರುವಾಣ್ ಈ ಆಂಜೋಗ ಪಾಪ ಸಂಗತಿ ಗೊತ್ತಿ ಈ ಜನ ದುಂಬು ಬತ್ತನ ಮೆಸೇಜ್ ಅನ್ನ ಬಾರಿ ಎಡ್ಡೆ ಮೆಸೇಜ್ ಅದಿ ಆ ದುಂಬು ಬತ್ತನ ಮೆಸೇಜ್ ದೆತ್ತೊಂದು ಫುಲ್ ಶವರ್ ದೀದು ಮೀ ಒಂದುಂಡು ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ ಬಯಕೆಯ ಬಳ್ಳಿಯ ಬಯಕೆಯ ಬಳ್ಳಿಯ ನೀನು ಎಲ್ಲಿರುವೆ ಈ ಜನಕ್ಕೆ ಬೆಂದ್ರದ ಪಿದಾಯಿ ಬಳ್ಳಿ ರೆಡಿ ಆತನೊಂದು ಸಂಗತಿ ಇರ್ತದೆ ಮಂಡ್ಯ ಒಚ್ಚೊಂದು ಪಿದಾಯಿ ಬಣ್ಣಗ ಹೆಂಚಿನ ಬಡಿದಿಕೇಂಡೇರು ಅಲೆಗ್ ಬಯಕೆಯ ಎಂಕ್ ಬಳ್ಳಿಯ ಉತ್ತರ ಕೊರ್ರೆ ಗೊತ್ತಿ ಫ್ಲಾಶ್ ಬ್ಯಾಕ್ ಬುಡು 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 ಹೋಯ್ನ ಇಲ್ಲಲ್ದಾಗ ವೇಲೆಗೆಲ್ಲ ಆಯ್ತದ ಅಡೇಗೆ ತುಲೆ ಪರಿಸ್ಥಿತಿ ನಮ್ಮ ನೆಕ್ಕ ದೇವೇರದಾಯ್ತು ಅನ್ಪರ ಅವನ್ ಬಂದುಲೆ ದುಮ್ಮುನಾಣಿ ಎನ್ಮ ಪ್ಲೇಟ್ ಕೆರೆಂಗದ ಪೋಡಿ ತಿಂದದು ಮಣದಾಣಿ ಬಂಜಿ ಎರ್ಕಂಡ ಆ ಜನ್ಮೋಡು ಬರ್ತನಪ್ಪ ಬಂಜಿ ನಾಳೆ ಕಾಣಲಾಗಿ ನಮ್ಮನೆ ಬಂಜಿ ಇಜ್ಜಿ ದೇವರದಲ್ಲ ಪಂಪುಡು ಗಾಳಿ ಬಾಡ್ಲೆ ಕೆರೆಂಗದ ಪೋಡಿ ತಿನ್ನಾಗ ಜಾಗ್ರತೆ ಅಂತ ದೇವರು ಏಪಲ ಭಂಗ ಕೊರ್ಪುಣ ಪಾಪ ಭೀತಿ ಪಾಪದ ಕೆಲಸ ಮಲ್ಪಾಂಡ ಮಾತ್ರ ಪೋಡಿಪು ದೈವ ಪ್ರೀತಿ ದೇವರನ್ನು ಪ್ರೀತಿಡು ನಂಬುಲ ಪೋಡ್ತು ನಂಬೊಡ್ಚಿ ಪೋಡ್ತು ನಕಲಿಗೆ ದೇವರು ತಿಗದಿಜರು ಸಂಘ ನೀತಿ ಎಂಕಲ್ ಮಾತೆಲ್ಲ ಒಂಜೇ ಪಣ್ಪುಣ ನೀತಿ ಇದ್ರೆ ನೀನು ಮಾನವ ಜಾತಿ ಇಲ್ಲದ್ರೆ ಹುಚ್ಚು ಕೋತಿ 18 ಲಕ್ಷ ಕೋಟಿ ಜೀವರಾಶಿಗಳಿಗೆ ದೇವರ ಒಂಜೇ ಸಾಕೋರ್ನೆ ಸಂತಾನೋತ್ಪತ್ತಿ ಮಾತ್ರ ನಾಳೆ ವಿಷಯಗಳ ಲಡಾಯಿ ಮಲ್ಪಡೆ ಆಹಾರ ನಿದ್ರೆ ಭಯ ಮೈಥುನ ತುಲೆ ಕೊಡಂಡ ಬೇತೆ ವಿಷಯಗಳ ಲಡಾಯಿ ಮಲ್ಪೋಣ ಆಹಾರ ದಿಕ್ಕಿದಿಂದ ಅಂಡ ಒಬ್ಬೆ ವಾಡ್ಬಾ ಅಟ್ಯಾಕ್ ಮಲ್ಪುವ ನಿದ್ರೆಗೆ ತೊಂದರೆ ಅಂಡ ಒಬ್ಬೆ ವಾಡ್ಬಾ ಪೋಡಿಗೆ ಅಂಡ ಒಬ್ಬೆ ಬಾಡ್ಬಾ ಸಂತಾನೋತ್ಪತ್ತಿಗೆ ತೊಂದರೆ ಅಂಡ ಒಬ್ಬೆ ಬಾಡ್ಬಾ ಐಕ ನರಮಣಿಗೆ ರಡ್ಡು ಸಾಕೋದಿ ದೇವೇರು ಸಂತಾನೋತ್ಪತ್ತಿ ತೊಟ್ಟು ಸಂಸ್ಕಾರ ಕಲ್ತಂದ ಮಾತ್ರ ಈ ನರಮಣಿ ಇಜ್ಜಿನ ನಿಕ್ಕಲ ಇಕ್ಕಲ ವ್ಯತ್ಯಾಸ ಅವಾಗ ಸಂಸ್ಕಾರ ಕಲ್ಪವಣೆ ಓಳು ಸಾಲೆಡ ಇಲ್ಲಲ್ಲ ಎಂಚ ಸುರು ಮಲ್ಪೋಲಿ ಯಾಕೆ ದಯ ಮಲ್ತದ ಬಣ್ಣೇನು ನಮ್ಮ ತುಳುನಾಡದ ಜೋಕ್ಲಗಿನಿ ಆಟಿ ಕೂಟದ ದಿನ ದಿನದವರ ಈ ಆಟಿ ಎಂಚ ಇತ್ತಲು ದುಂಬುದ ಕಾಲೋಡು ಏತು ಬಂಗ ಇತ್ತಲಿ ವಾ ರೀತಿದ ಜೀವನ ನಮ್ಮ ನಕಲ್ ನಡಪಡೊಂದಿತ್ತೇರಿ ಇಂಚಿತನ ಪೂರ ಒಂಜಿ ನಮ್ಮ ಜೋಕ್ಲೆಗ ಸಾಹಿತ್ಯದ ಮೂಲಕ ಪರಿಚಯ ಮಲ್ಪುಣಂಚಿನ ಒಂಜಿ ಬೇಲೆ ನಮ್ಮ ಮಲ್ಪುಣ ಐಕೆ ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸಬೇಕು ಇನಿ ಪೂರೆಕ್ಲ ಕಾರಣ ಮನೋಮಾಲಿನ್ಯ ಈ ಜೋಕ್ಲ ಕೇಳಲೆಗೆ ಅಕ್ಲೆಗೆ ನಮ್ಮ ಶಾಲೆಡ್ ಒಂಜೇ ಕಲ್ಪ ಇದೆ ಎಂಜಿನ ಜಲಮಾಲಿನ್ಯ ಎಂದರೇನು ಜಲಮಾಲಿನ್ಯ ಅಂದರೆ ತೋಡಿನಲ್ಲಿ ನಾಯಿ ತೊಳೆಯುವುದು ಮತ್ತೆ ಪೆತ್ತ ತೊಳೆಯುವುದು ಮತ್ತೆ ಪೊಡಿ ಮಕ್ಕಳ ಬಟ್ಟೆ ತೊಳೆಯುವುದು ಮತ್ತೆ ವಾಯುಮಾಲಿನ್ಯ ಬೆಳತ್ತರಿ ಬಟಾಣಿ ಕೆರೆಂಗಿ ಮನೋಮಾಲಿನ್ಯ ಬಾರಿ ಡೇಂಜರ ಒಂದುಂಡಿನಿ ಒಡೆಮುಟ್ಟ ಎತ್ತಿನ ಪರಿಸ್ಥಿತಿ ತುಲೆ
ದಿನಾಲ ಟಿವಿ ಹಿಡಿದು ಒಂದುಲ್ಲ ನಮ್ಮ ಪಬ್ಜಿ ಗೊಬ್ಬುನಗ ಗೊಬ್ಬಡಿಸಿ ಮಗ ನಮ್ಮೇರ್ ನೆಡಿಯರು ಅಮ್ಮೇರೆ ಗುಂಡು ಬಾಡ್ರೆ ಪೋಯೆ ಅಪ್ಪೆ ಅಡ್ಡ ಬತ್ತೇರು ಅಪ್ಪೆಗೆ ಗುಂಡು ಬಾಡಿ ಇಂದು ಪುರ ಉದಾಹರಣೆ ಮುರಣ ಒಂಜಿ ಇಲ್ಲಾಲು ಫಸ್ಟ್ PUC ಒಂಜಿ ಪಣ್ಣು 9th ಒಂಜಿ ಪಣ್ಣು ಆಯ್ನಂಚಿನ ಘಟನೆ ಪಡಂದುಲ್ಲೆ ಬಂದುಲೆ ಫಸ್ಟ್ PUC ಪಣ್ಣು ಕೆಬಿಕ್ ದಿಕ್ಕಾದು ನೆಟ್ ಫೇಸ್ಬುಕ್ ಚಾಟ್ ಮಲ್ತೊಂದುಲ್ಲಾಲು 9th ಒಂಜಿ ಪಣ್ಣು ವಾಟ್ಸ್ಆಪ್ ಚಾಟ್ ಮುಟ್ಟಿದ್ದು ಕೆಬಿಕ್ ದಿಕ್ಕಾದು ಮಗೆ ಬತ್ತೆ 5:30 ಗಂಟೆಗೆ ಚೀಲದಕ್ಕಿ ಬ್ಯಾಟ್ ಬತ್ತೊಂದು ಗೊಬ್ಬರ ಪೋಯಿ 7:30 ಗಂಟೆಗೆ ಗೊಬ್ಬದು ಬತ್ತದು ಬ್ಯಾಟ್ ಅಂತ ಇರ್ತದೀಯೇ ಅಮ್ಮ ಒಳ್ಳೆರಿಗೆ ಅಮ್ಮ ಇಜ್ಜರ ಅಂತ ಕೆಬಿಡ್ದು ತೆತ್ತು ತೂನಾಗ ಅಮ್ಮ ಒಳ್ಳೆರು ಅಮ್ಮ ಟಾಯ್ಲೆಟ್ಗೆ ಮೂಜರೆ 4 ಗಂಟೆದ ಹೊರತುಗು ಪೋದು ಬೂರ್ನಾರ ಅವಳೇ ಒಳ್ಳೆರು ಪೋದು ತೂನಾಗ ಜೀವ ಪೋತುಂಡು ಟಾಯ್ಲೆಟ್ ಹಿಡಿದು ಪುನಃ ಬಿದಾಯಿ ಬತ್ತುಂಡು ಏತ್ ಸರ್ತಿಯ ಅಪ್ಪೆಲ್ ಎತ್ತಿಪ್ಪೆರ ಓ ಜೋಕುಲೆ ಇಂಕ ತಿಗಲವೆನೆ ಒಂದುಂಡು ಬಲೆ ಓ ಜೋಕುಲೆ ಎಣ್ಣ ಮುಳು ತರದಿರಿಕದು ಬುರ್ದೆ ಒಂಜಿ ಚಮಚ ನೀರಾಂಡ್ಲ ಎನ್ನ ಬಾಯಿಗೆ ಬುಡ್ಲೆ ಎಂದು ಏತ್ ಸರ್ತಿ ಅಪ್ಪೆ ಬೊಬ್ಬೆ ಬಾಡ್ದಿಪ್ಪೇರು ಆಂಡ ನಂಗೆ ಕೆಬಿಕ್ ತಿಕ್ಕಾದು ನಮ್ಮ 9 ತಿಂಗಳು ಹೊತ್ತು ಒಂದು ದಿನ ಹೆತ್ತು ಬಾಯಿಗೆ ತುತ್ತು ಕೆನ್ನೆಗೆ ಮುತ್ತು ಕೊರ್ದು ಸಾಂಕಣಂಚಿನ ಜೋಕುಲೆ ಒಂಜಿ ಚಮಚ ನೀರು ಬುಡಿಯರ ನಂಕಿನಿ ತಂತ್ರಜ್ಞಾನದವರ ತಿಕ್ಕೊಂದಿಜ್ಜೇರನ್ನ ಆಂಡ ದೇವರ ದಾತೆ ಅಂತಾರ ಬರೀ ನಡತೊಂದು ಬೋಣಾಗ ಬಾರಿ ಶೋಕದ ಕುಕ್ಕುದ ತೋಟ ತೋಜಿನ ಕುಕ್ಕುನ್ ಏಲೊಂದುಂಡು ತೋತಾಪುರ ತೂಯಿನ ಕಣ್ಣು ತಿನ್ಯರ ಪೂಜಿ ಕಣ್ಣಿಗೆ ಮನಸ್ಸಿಗೆ ಕಡಪುಂಡು ತಿಂದೆ ಕಾರ್ಲೆ ತೊಂಬೋಣು ಅಡಿ ಕಾರಿಗೆ ಕೊಯ್ಯರಾಪುಂಡ ಕಾರ್ ಬೋದು ಅಂತ ಒಂದುಂಡೈತ ಮೇಲೆ ಅವು ಹ್ಯಾಂಡ್ ಲಾಕ್ ಬಾಡ್ದು ಉಂಟು ಈ ಕೈ ಮೇಲೆಲ್ಲ ಮಿತ್ತು ಬೋದು ಕುಕ್ಕುನು ಕೊಯ್ಯಿಂದು ಬಾಯಿದಾಗ ಐತಡೆ ಬಣ್ಣಗ ಬಾಯಿ ರೆಡಿ ಕೂಲಿ ಐನು ತುಚ್ಚಿಂಡು 4 ರುಚಿ ತುಂಡು ಬಂಜಿದಲ್ಲ ಕಡಪುಂಡು ಆ ತನಕ ಕುಕ್ಕುದ ತೋಟದ ಯಜಮಾನಿ ಮತ್ತೆ ಬೆರಿಕ್ ರಡ್ಡು ಬಿಡಿ ಈ ಬೆರಿ ಬಣ್ಪುಣಿಗೆ ಯಾಂದಾಯ್ತ ಅಂತಿದ ಸಂಗತಿ ಹೋತಿ ಇಂಕ ಪ್ರತಿಯೊಂದಿಲ್ಲ ಅಪರಾಧಿಲ ತೇರ್ಲ ಒವ್ವೇ ರುಚಿಲ ಸಂಗತಿಲ ಗೊತ್ತಿದ್ದೆ ಅದನ್ನ ಬೇರಿ ಬೆಟ್ಟದಿಂದು ಕಾರಲ್ಲಿ ತಂದು ಕೊಂಡು ಅಂಡ ಒಂಜಿ ತೆರಿಯೋ ನೋಡಿ ಏರಂದು ಎಂಚಿನ ಬಂಡ ಬೆರಿಕೆ ಬೆಟ್ಟು ಬೂರ್ನಗ ನೀರು ಬತ್ತನೆ ಒಯ್ಟು ಬಂಡ ಸುರೂತ ಅಪರಾಧಿ ಕಣ್ಣಡೆ ನಮ್ಮ ಮಲ್ತನ ಕೆಲವು ಸರ್ತಿ ನಂಕತ್ತನ ನಮ್ಮ ಜೋಕ್ಲೆಗೆ ತಿಕ್ಕುಣಿ ಐಕ್ಯ ಸಂಸ್ಕೃತಿ ಸಂಸ್ಕಾರ ಬಣ್ಪುಣಂಚಿನ ಒಂತೆ ಬೋಡು ಐಕ ಆಜಿ ವರ್ಷ ಮುಟ್ಟ ಎಂಕ್ಲೆಗೆ ದಾಲ ಮಂಡೆ ಬಜೆ ಐಕ ಬಂಡೇರು ಮೂಜರ ವರ್ಷ ಸಾಲೆಡು ಸೇರ್ಸಾಲೆ ಬೋಡನ್ನಾಂಡ ಅಂಡ ಒತ್ತಡ ಪಾಡೋಡಿಸಿ ಜೋಕ್ಲೆಗೆ ಕಲ್ಪುನಾತ್ ಕಲ್ಪಾಡು ಆಜಿ ವರ್ಷ ಮುಟ್ಟ ಕಲ್ಪುನಾತ್ ಕಲ್ಪಾಡು ಬೋರಿ ಇಂದು ಗಾಡಿ ಸ್ಪೀಡ್ ಬೋರ್ಡ್ ಬಣ್ಪುಣ ಕಾರಣ ಇತ್ತಂಡ ಬಂಡಿಗೆ ಹಾಕೊಡ್ಚಿ ಬೋರಿಗೆ ಹಾಕ್ಲಿ ದಯೇ ಬಂಡಿ ಬಾಳೆದ ಶರೀರ ಐಕ ಹಾಕದು ಒತ್ತಡ ಕುರಿದು ಕಲ್ಪ ಹೊಡ್ಚಿ ಬೋರಿ ಬಂಡ ಮನಸ್ಸಿನ ಬದಲಾವಣೆ ಅಲ್ಪಳೆ ಒಂಜಿ ಪೊಂಜೋಗು ಸಮಸ್ಯೆ ಶುರು ಅಂಡಿ ಯಾನೀತು ಕಣ್ಣು ಹಿಡ್ದು ಪೊಂಜೋ ಸಮಸ್ಯೆ ಅರೇದಾಯ್ತ ಸಮಸ್ಯೆ ಅಂತ 4 ವರ್ಷದ ಆಣಬಾಲೆ ಕೊಂಬೆರಳು ಏಪ್ಪಲ ಬಾಯಿಗೆ 24 ಗಂಟೆ ಬಾಯಿಡೆ ಇಪ್ಪುಂಡು ಕೊಂಬೆರಳು ಬೇರೆ ಬಾರಿ ಮಲ್ತ ಪಂಡು ಬೋತೆರತ್ತ ಆಯ್ತ ಗಂಟು ರಡ್ಡು ಬುಂಡ ಬಾಳೆ ತನ್ನತೆಗೆ ಬಾಯಿಗೆ ಬಿರಳು ಬಾಡ್ನ ಉಂತಾವ್ ಜಾಂಡಿ ಏನ್ ಬಂಡೆ ಆತಪುರ ದಾಯ ಬಂಗನವರಡಮ್ಮ ಒಂಜಿ ಲೂಸದ ಚಡ್ಡಿ ಬಾಡ್ದು ಬಿಡ್ಲೆ ಲೂಸದ ಚಡ್ಡಿ ಬಾಡ್ದು ಬಿಟ್ಟಿಯರು ನನ್ನ ಬಾಯಿಗೆ ಬಿರಳು ಓಡೆ ಬಾಡ್ನು ಎಂದು ಪತೊಂದಿದಿರು ಕೂಡ ಜೋಕ್ಲೆಗೆ ಎಲ್ಲಿಯಟ್ಟೆ ಜವಾಬ್ದಾರಿ ಬರೋಡ ಲೂಸದ ಚಡ್ಡಿ ಬಾಡ್ದು ಬಿಡಿ ಇತ್ತ ಟೈಟು ಬಿಟ್ಟು ಬಾಡದೆ ಸಮಸ್ಯೆ ಮನಸ್ಸಿನ ಬದಲಾವಣೆ ಮಲ್ಪುಲೆ ಆಜೆಡದು 14 ವರ್ಷ ಮುಟ್ಟ ಮಣ್ಣದ ಕರ ಮಲ್ತಲಕ್ಕೆ ಜೋಕ್ಲೆನ ಮಲ್ಲ ಮಲ್ಪುಲೆ ಮಣ್ಣದ ಕರ ಮಲ್ಪಲಕ್ಕೆ ತುಲೆ ಒಂಜಿಕಾಯಿ ಉಳಾಯ್ ಒಂಜಿಕಾಯಿ ಪಿದ ಹಿಡ್ದಿಂಚ ತಟ್ಟು ಒಂದಿಪ್ಪುಂಡು ಮೋಕೆದ ಕೈನಂತೆ ಉಳಾಯ್ದಿಲೆ ಬಂಗರು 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 ಒಂತ ಹಂಚಿದಿಲೆ ತಪ್ಪು ಮಲ್ಪುಣಗ ತಪ್ಪುನು ತಪ್ಪು ತಪ್ಪು ಬಂಡದು ತಟದು ಶೇಪ್ ಕೊರ್ಲೆ ಎಂಚ ಕರಕ್ ಶೇಪ್ ಬರ್ಪುಣ ನಿಕ್ಲ ಬಾಲೆಗಳ ಅಂಚನೆ ಶೇಪ್ ಕೊರ್ಲೆ ಬಂಡಿರು ಎಂಚಿತ್ತನ ಕಲ್ಪನೆದು ನಮ್ಮ ಹಿರಿಯಕಲು ಐಕೋಸ್ಕರ ಸಾಹಿತ್ಯ ಮುಖ್ಯ ಎಂಕ್ಲ ಗೀತ ಸಾಹಿತ್ಯ ಸಂಭ್ರಮ ಕಾರಣ ಇನಿ ಜೋಕ್ಲೆಗೆ ಸಾಹಿತ್ಯ ಪುರ ಉಂಡು
ಈ ಕಂಬಳಿ ಪುರಿ ಉಂಡ ನಮ್ಮಳೆ ಬೋಪುಲ ಕಂಬಳಿ ಪುರಿ ಅವರಿ ಎನ್ನ ಕಾರಕ್ಕೆ ಬರ್ತದೆ ಬಾರಿ ಸ್ವರಚಿತ ಕವನೋಡು ಪುರ ಬಾರಿ ಉಸಾರೈ ಆಯೇ ಸುರು ಬಲ್ತಿ ಕಂಬಳಿ ಪುರಿ ಎನ್ನ ಬಲತ ಕಾರಿಗೆ ಬರ್ತಂಡಿ ಕಂಬಳಿ ಪುರಿ ಎನ್ನ ಬಲತ ಕಾರಿಗೆ ಬರ್ತಂಡಿ ಪಡ್ತನ ಕಂಬಳಿ ಪುರಿ ಮಿತ್ ಮಿತ್ ಪರಪುಂಡು ಪಡ್ತನ ಕಂಬಳಿ ಪುರಿ ಮಿತ್ ಮಿತ್ ಪರಪುಂಡು ಪರತಿನ ಜಾಗೆಡೆ ಚರ್ಮ ತಿರುಂಬುಂಡು ಪರತಿನ ಜಾಗೆಡೆ ಚರ್ಮ ತಿರುಂಬುಂಡು ಕಂಬಳಿ ಪುರಿ ಕಿರ್ಮುಂಡೆ ಅಮ್ಮ ಕಂಬಳಿ ಪುರಿ ಕಿರ್ಮುಂಡೆ ಅಮ್ಮ ಎಂಕ್ ಗೊತ್ತೇ ಈ ಚಂದಮ್ಮ ಇದು ಶೋಕದ ಮರ್ಜಿ ಇಂಚ ಬಂಡ ಜೋಕ್ಲೆಗೆ ಹೊಡ್ಚತ್ತಾಯಿನಿ ದುವೇ ವಿಷಯ ಕಿರ್ಮಿಂಗೆ ಅಲ್ಲೇ ಸಾಡ್ ಕಿರ್ಮಿಂಗ್ ರೈಟ್ ಸೈಡ್ ಕಿರ್ಮಿಂಗ್ ಕಂಬಳಿ ಪೂರಿ ಕ್ಲೈಂಬಿಂಗ್ ಕಿರ್ಮಿಂಗು ಓ ಕಿರ್ಮಿಂಗು ಖುಷಿಯಾದ ಒಟ್ಟು ಗುದ್ದೋಡು ಗುದ್ದು ನೆಟ್ಟು ಪೂರಿ ಸಾಯು ಈ ಸಂಗೀತನೇ ಜೋಕ್ಲೆ ಲಗಡಿದೆ ತುಡುಕೊಂಡು ಎಡ್ಡ ಸಾಹಿತ್ಯ ನಮ್ಮ ತುಳುನಾಡಿಗೆ ಎಂಚಿನ ಸಾಹಿತ್ಯಲಿತ್ತೆ ಎಂಚೆತ್ತಿನ ಬರೆತನ ತುಳುನಾಡದ ಇನಿ ಆಟಿಡೊಂಜಿ ಕೂಟ ನಮ್ಮ ತುಳುನಾಡದಕ್ಲೆಗೆ ಮಾತ್ರ ಆಟಿದ ಒಂಜಿ ವಿಶೇಷವಾಯಿನಂಚಿನ ಕೂಟ ನೇತ್ರವತಿ ಕುಮಾರ ಧಾರೆ ಪುಲನಿ ಪಲ್ಗುಣಿ ಸೀತ ಸ್ವರ್ಣ ಸುದೇಲು ಚಂದ್ರಗಿರಿ ಪಯಸ್ವಿನಿ ಪುದರ್ ಪೋಯಿ ಈ ಸುದೇಲು ಘಟದ ಮುದೆಲ್ಡೆ ಜತದ ಬರ್ಪಿ ಪೊರ್ಲುದಾನೆ ಬಯಲ ಸೀಮೆಡೆ ಜಯ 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 ತುಳುವ ಸೀಮೆ ಅಪ್ಪೆನಾಡಿಗಿ ಜಯ ತುನಂಕೆ ಜನ್ಮ ಕೊರ್ತಿ ಪುಣ್ಯ ಭೂಮಿಗೆ ಇಂಚತನ ಸಾಹಿತ್ಯ ಇತ್ತದ ಜೋಗಳ ಕೆಂಡ ಗೊತ್ತಿಜ್ಜಿ ದುದಾಲಜ್ಜಿ 3/4 kg ಕಬಾಬು ತಿಂದುದು ಮಣದಾಣಿ ಜಲಕತಿಕಲ್ಲ आजा एक बार आजा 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 ಗಾಯ ಬಂಗವರು ಸಂಗೀತ ಐಕೆ ನಮ್ಮ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರ ಉಂಡು ನಾಂಡ ಕೈತಲ್ಡೆ ನೀರು ಪೋವೊಂದುಂಡು ಮರತ್ತ ಅಡಿಟ್ಟು ನಮ್ಮ ದೈವದೇವರ ಪೂರ ಇಪ್ಪುಣೆ ಮರಾಠ ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಎಂಗಳ ಕಾರ್ಯಕ್ರಮದ ಸುರೂತ ಪ್ರಾರ್ಥನೆ ವೈಕ ಬಂಡ ಪ್ರಕೃತಿ ದೇವರಿಗೆ ಬಂದುಲ ದೈವ ದೇವರು ಪೂರ ಇಪ್ಪುಣೆ ನಮ್ಮ ಪ್ರಕೃತಿ ಅಂಚಾದ ನಿಕ್ಕಲು ಎಂಕಲು ಸೇರಿದು ಈ ಬಂದಲೆತ್ತ ಊರುಗು ಪೂರ ದೇವೇರನವರಲ್ಲಿ ಪುಗ ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಒಂಜಿ ಚಪ್ಪಾಲೆಡು ಪ್ರೋತ್ಸಾಹ ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ ಆ ಎಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಣುವ ದೈವ ಆ ಎಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ ಗಾಳಿಗೆ ತೂಗುವ ತೊಟ್ಟಿಲು ಈ ಮರ ಮುರಿಯದಿರುವ ಗಾಳಿಗೆ ತೂಗುವ ತೊಟ್ಟಿಲು ಈ ಮರ ಮುರಿಯದಿರೋ ಆಹರೆಯ ಆಹರೆಯಲ್ಲೇ ಕುಳಿತಿರಬಹುದು ಗೋಪಿ ಜನರ ಸುದೈವ ಆಹರೆಯಲ್ಲೇ ಕುಳಿತಿರಬಹುದು ಗೋಪಿ ಜನರ ಸುದೈವ ಗೋಪಿ ಜನರ ಸುದೈವ ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ ಆ ಎಲೆಯಲ್ಲೇ
ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಬಿಸಿಲಿನ ತಾಳಿ ತಲೆಯಲ್ಲಿ ತಾಳಿ ನೆರಳ ನೀಡುವುದು ನೆಲಕ್ಕೆ. ಬಿಸಿಲಿನ ಗಾಳಿ ತಲೆಯಲ್ಲಿ ತಾಳಿ ನೆರಳ ನೀಡುವುದು ನೆಲಕ್ಕೆ. ಆ ನೆಲದಲ್ಲೇ ಅರಳಿರಬಹುದು ಬುದ್ಧನ ಕರುಣೆಯ ಬೆಳಕೆ. ಆ ನೆಲದಲ್ಲೇ ಅರಳಿರಬಹುದು ಬುದ್ಧನ ಕರುಣೆಯ ಬೆಳಕೆ. ಬುದ್ಧನ ಕರುಣೆಯ ಬೆಳಕೆ. ಹಸಿರೋ ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಸಾವಿರ ಜೀವಕ್ಕೆ ಆಸರೆ ಈ ಮರ ನಿಸ್ವಾರ್ಥದ ಬೆಲೆ ಸ್ಫೂರ್ತಿ. ಸಾವಿರ ಜೀವಕ್ಕೆ ಆಸರೆ ಈ ಮರ ನಿಸ್ವಾರ್ಥದ ಸೆಲೆ ಸ್ಫೂರ್ತಿ. ಕಡಿಯುವ ಕೊಡಲಿಗೂ ನೆರಳನ್ನು ನೀಡುವ ವಾತ್ಸಲ್ಯದ ಪ್ರತಿಮೂರ್ತಿ. ಕಡಿಯುವ ಕೊಡಲಿಗೂ ನೆರಳನ್ನು ನೀಡುವ ವಾತ್ಸಲ್ಯದ ಪ್ರತಿಮೂರ್ತಿ. ವಾತ್ಸಲ್ಯದ ಪ್ರತಿಮೂರ್ತಿ. ಹಸಿರೋ ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ. ಆ ಎಲೆಯಲ್ಲಿ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಆ ಎಲೆಯಲ್ಲಿ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಹಸಿರೋ ಹಸಿರಿನ ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನು ಕಾಯುವ ದೈವ. ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂತುಲೆ ಐಕೆ ಪ್ರಾಕೃತಿಕವಾದ ಪ್ರಕೃತಿ ನಾಶ ಅಂಡೈತೆ ಪ್ರಾಕೃತಿಕ ವಿಕೋಪ ಓಡೆಪುರ ಎಂಚಿನ ಬರೋದು ನಂಗೆ ಕಣ್ಣಿಗೆ ತೋಜೊಂದು ಪ್ರಕೃತಿ ಮುಣಿದರೆ ಎಂಕ್ಲಿಡ್ದು ಆಯ್ತ ಮಲ್ಪಲೆಕ್ಕಲ್ಲ ಇಜ್ಜಿ ಪೂರ ಭೂಮಿ ಸರಿತನ ಮಾತ್ರ ನಮ್ಮ ಸರ್ವೆ ನಂಬರ್ ಎಲ್ಲ RTC ಇಲ್ಲ. ಭೂಮಿಯ ಅಡಿಮೆ ಎಲ್ಲ ಹಣದ ಅಂಡ ಪಕ್ಕ ಸರ್ವೆ ಕಾಲನ್ನು ನಾಡ್ಯಾರ ಒಡೆ ಹೋಗ್ಬಿಡಿ. ಅದಕ್ಕೋಸ್ಕರ ಅವು ನಮ್ಮ ಸಾಧ್ಯತೆ ನಮ್ಮ ದೈವ ದೇವರ ನಡೆದವರ ಅಗೋಚರ ಶಕ್ತಿ. ಐಕೆ ದೇವರ ಬಾಲ್ಯನ ದಯ ಕೊಡ್ತೇರಿ, ಯೌವನನ ದಯ ಕೊಡ್ತೇರಿ, ಗೃಹಸ್ಥಾವಸ್ಥನ ದಯ ಕೊಡ್ತೇರಿ. ಬಂಡದ ನಡತ ಜೋಕ್ಲಿಗೆ ಅರ್ಥ ಅವಡು ಬಾಲ್ಯ ಕೊರ್ನೆ ನಿನ್ನ ಬಾಲ ಲೀಲೆ ನನಗು ತೋಜ್ಪಾದ ನಿನ್ನ ಅಪ್ಪ ಅಮ್ಮಗೆ ಸಂತೋಷ ಕೊರ್ಲ ದಯ ಪಂಡ ಕಡೆ ಕಾನಾಗ ಈ ಬದುಕು ಬಂದ ಧೈರ್ಯಜ್ಜಿ ಅಪ್ಪ ಅಮ್ಮ ಬದುಕದೆ ಧೈರ್ಯಜ್ಜಿ. ಅದಕ್ಕೋಸ್ಕರ ಬಾಲ್ಯನ ಪೊರ್ಲುಡೆ ನಿನ್ನ ತೂಲೆ ಒಂಜಿ ಅಪ್ಪೆ ಬಾಲನ ಇಲ್ಲಡೆ ಬಿಡುದು ಬೇಲೆಗೆ ಬೋದಿತ್ತೇಂದ ಬಸ್ಸುಡು ಏತರ ಶಿತ್ತಿಲ್ಲ ಮೊಟ್ಟಿಗಲ್ಡು ನೇಲೊಂದಂಡ್ಲ ಬರ್ಪೇರ್ದಾಯೇ ಎನ್ನ ಬಾಲೆ ಇಲ್ಲುಂಡು ಅಂಡ್ ಅವೇ ಅಪ್ಪೆ ಜೆತ್ತಿನವಳ అనಗ ಜೋಕುಲು ಅವೇ ಸ್ಪೀಡ್ ಇಲ್ಲಡೆ ಬೋಪನ ಬಂಡ್ಪುಣಂಚಿನ ಪರಿಸ್ಥಿತಿ ಇಪ್ಪುನೇನಿ. ಐಕೆ ಆ ಬಾಲಲೀಲೆನ ತೋಜ್ಪಾದ ನಿನ್ನ ಅಪ್ಪ ಅಮ್ಮಗ ಸಂತೋಷ ಕೊರ್ಲ ಜವನಾಟಿಗೆ ಕೊರ್ನೆ ಬದುಕು ಕಟ್ಟೋಣ್ಯರೆ ಒಂಜಿ ಬೇಲೆ ನಾಡ್ಲ ಬೇಲೆ ನಾಡ್ದು ಸಂಪಾದನೆ ಮಲ್ತನ ದುಡ್ಡು ಪೊರ್ಲುಡೆ ಒಂಜಿ ಇಲ್ಲು ಕಟ್ಟು ನಿಕ್ ಬೋಡ ಇನ್ನ ವಾಹನ ದೆತೋನು ಅಪ್ಪ ಅಮ್ಮನ ಒಂಜಿ ಇಲ್ಲಲ್ಲ ಕುಲ್ಲುದು ಪೊರ್ಲುಡೆ ತೂವನ್ಲ ಆಪುಣು ದಾಂಡ ಜವನಾಟಿಗೆಡು ವೇದಿಕೆಗೆ ಎತ್ತದು ಉಂತುದು ಮಾಲೆ ಪಾಟ್ನ ಬೇಲೆ ಮಲ್ಪಡತ್ತಂದೆ ಪ್ರೀತಿ ಪ್ರೇಮದ ಪಿರಾವಡೆ ಪೋದು, ಡ್ರಗ್ಸ್ ಗಾಂಜದ ಪಿರಾವಡೆ ಪೋದು, ರೌಡಿಸಮ್ದ ಪಿರಾವಡೆ ಪೋದು, ಕೊಲೆ ಸುಲಿಗೆ ಮಲ್ತದು ಜೆತ್ತನವಳ ಮಾಲೆ ಪಾಡು ನಂಚಿನ ಬೇಲೆನು ವಾ ಇಲ್ಲದ ಜವಣೆರ್ಲ ಜವಂದಿ ಎಲ್ಲ ಮಲ್ಪೆರವಲ್ಲಿ ಐಕ್ಯ ದೇವೇರಿ ಜವನಾಟಿಕೆ ಕೊರ್ನಿ ನಮ್ಮ ಜವನಾಟಿಕೆ ಪೋಪಣಕ್ಕೆ ಮಲ್ತನಂಚಿನ ಕೆಲವು ತಪ್ಪುಲು ನೆಕ್ಸ್ಟ್ ಮದುವೆ ಆದ
ಗೃಹಸ್ಥಾಶ್ರಮಕ್ಕೆ ಪೋನಾಗ ನೆತ್ತು ಮದ್ಮೆ ನಡೆದ ಬಕ್ಕದ ಆಶ್ರಮ ಗೃಹಸ್ಥಾಶ್ರಮಕ್ಕೆ ನಮ್ಮ ಪೋನಾಗ ಕೆಲವು ಸರ್ತಿ ಮಲ್ಲ ತಪ್ಪು ಮಾಡ್ತೊಂಡು ಮದ್ಮೆ ಪೆಟ್ಟಿಗೆ ಕಂಡನಿ ಒಡೆದಿನ್ಲೆತ್ತಿಗೆ ಎಂದೆ ಬೇಜಾರಲ್ಪರ ಅಲ್ಲಿ ನಿಕ್ಕ ಮದ್ಮೆಗೆ ದುಂಬು ಏತ್ ಬಾಯ್ ಫ್ರೆಂಡ್ ನ ಕಲಿತೀರಿ ಸೀದಲ್ಲಕ್ಕೊಂದು ಉಳಾಯಿ ಪೋಯಲ್ಲ ನೀ ಕವರ್ ಕೊಣತ್ತು ಕೊರಿಯಲ್ಲ ಈ ಕವರ್ ಏತ ಅರಿ ಉಂಡು ಆತ ಫ್ರೆಂಡ್ ನ ಕಲಿತೀರಿ ಕುಡ್ತಿ ಕುಡುಪುಣಗ ನಾಲರಿ ನಾಳೆ ಅವು ಮಲ್ಲ ಎಂಜಿನ ಕಾಮಣ್ಣ ನೀರೆಗೇನ್ ಮಾಡ ನಾಳೆ ನಾ ಮಂಡ್ಯ ಚಜ್ಜಿ ಪಿರ ಕವರ್ ಬಿಡ್ಪಾತುನಾಗ 200 ರೂಪಾಯಿ ಅಂಡೆ ಅಂದ್ರೆ ಎಂದು 200 ಎಂಚಿನ ಎಂಡಿ ಅವು ನಾಲ್ಕಿಲ್ಲ ಅರಿ ಮಾರಿ ಏಮರಾಣಿ ఉండాలి ಆಂಡೇತು ಬಾಯ್ ಫ್ರೆಂಡ್ ಸ್ವಾಮಿ ಬೊಕ್ಕ ವಿಚ್ಛೇದನ ಒಂದೇ ಗುಳ್ಳು ಇನ್ನು ದಾಂಪತ್ಯ ಜೀವನಡು ಬಿರುಕು ಬರೆಯರೆ ಕಾರಣನೇ ಇಂದು ಹೆಚ್ಚಿನ ಬಂಡ ಕೆಲವು ಸರ್ತಿ ಜವನ ಟಿಕೆಟ್ ನಮ್ಮ ಮಲ್ತನಂಚಿನ ತಪ್ಪು ಅಂಚಾದು ಮದುಮೆಗ ಪೋಪಣ ನಿರ್ಧಾರ ಮದುವೆ ಹೆಂಗೆ ಯಾವತ್ತೇ ಮದುಮಗಳು ನಾಪತ್ತೆ ಮದುವೆ ಯಾವತ್ತು ಬೆಳಿಗ್ಗೆ ನಾಪತ್ತೆ ಒಂಜಿ ಸಾರ ಹೋಳಿಗೆ ರೆಡಿ ಆತಲು ಆ ತಡಪೇನ್ ತುಂಬೊಂದಲ್ಲ ಬಳಿ ಪೋಳಿ ದೇವರೇ ಅವೇ ಹೋಳಿಗೆ ಬತ್ತನಿ ಅಂಚಾದು ಆಲೋಚನೆ ಮಲ್ತೋ ನೋಡು ನಮ್ಮ ನನ್ನ ತಿನ್ನಿಯರ ಹೆಂಚಿನ ಕೊರ್ಪುಣ ಎತ್ತನಲ್ಲ ಬೊಕ್ಕ ಕೊರ್ಲೆ ಅಣ್ಣ ಅಂತೆ ಹೋಳಿಗೆ ಕೊರಿಯ ಅಂಡ ಅಡೆಗೆ ತಿಳಿಪೇ ಇರಲ್ಲ ಒಂದು ಬೊಕ್ಕ ಅವು ಅಂಟದ ಅಡೆಗೆ ಅದಕ್ಕೋಸ್ಕರ ಬಾಲ್ಯನ ದಾಯ ಕೊಡ್ತಾರೆ ಜವನ ಟಿಕೆಟ್ ನಮ್ಮ ದಯ ಮಲ್ತಂದು ಜವನ ಟಿಕೆಟ್ ಹಾಳು ಮಲ್ತೊಂಡಿರ ಬಲ್ಲಿ ಬಂದ್ರೆ ನಮ್ಮ ಬದುಕಾಟು ಎಲ್ಲ ಏರ್ಲಜ್ಜಿ ನಮ್ಮ ಕುಟುಂಬ ಅಕಳುಳ್ಳೇರು ನಮ್ಮ ಅಕಳುಳ್ಳೇರು ಮೆಕಳುಳ್ಳೇರು ಬಣ್ಣ ಕರಿಸರ್ತಿ ಕೊರೋನಾ ಪಾಸಿಟಿವ್ ಬರ್ತದ ಜೀವ ಬೋಣದಂಡ 3 ಜನ PP ಕಿಟ್ ಪಾಡ್ನಕ್ಲು ಇಲ್ಲ ಅಲ್ದಾಕ್ಲಿಗೆ ನೀರು ಬಿಡ್ಪುಣ ಗತಿ ಜಿ 25 ಸಾರ 30 ಸಾರ ಏರೇರೆ ಕೊರ್ಲು ಹೊರ ಪುಣ ಸುಡ್ದು ಬಿಡ್ಲಿ ಬಣ್ಪುಣಂಚಿನ ಪರಿಸ್ಥಿತಿ ನರಮಣ್ಯಗೆ ದೇವರು ಒದಗಿಸಾದ ಗೊತ್ತಿರಂದಾಂಡ ನನ್ನದಾದ ಪಾಠ ನಂಗೆ ಬರೋಡು ನಮ್ಮ ಸಂಬಂಧಗಳು ಅವು ಒಂದು ಪೂರ ಐಕೊಂಜಿ ಅಗೋಚರ ಶಕ್ತಿ ಐಕೆ ನಮ್ಮ ತುಳುನಾಡದ ಆಚರಣೆಲ್ಲರೂ ಒರಿಯೋಡು ಒರಿಜಿಂದ ಐಕೆ ತುಳು ಭಾಷೆ ಪಾತಿರ್ಲೆ ಜೋಕಲ್ದ ಹೆಚ್ಚಿನ ಮೊರಡೆ ಮರ್ಯಾದೆ ಹೋಗ್ಕೊಂಡು ಪಾಪ ಇಂಟರ್ನ್ಯಾಷನಲ್ ಶಾಲೆಗೆ ಹೋಗ್ಪುಣ ಪೊಣ್ಣು ಅಲ್ಲಿಗೆ ಇಂಗ್ಲಿಷ್ ಭಾಷೆ ನೋಡು ಸಂಸ್ಕೃತ ಶ್ಲೋಕ ಬರೆದು ಬರ್ತೀವಿ ಶ್ಲೋಕ ಮಾತ್ರ ಭಾರಿ ಎಡ್ಡೆ ಶ್ಲೋಕವು ಮಾತೆರ್ಲಕ್ಕೇನುಡ ಆ ಶ್ಲೋಕದ ಅರ್ಥಕ್ಕೇನಂದ ಆತ ಎಡ್ಡೆ ಉಂಡು ವಜ್ರಾದಪಿ ಕಠೋರಾಣಿ ಮೃದೂನಿ ಕುಸುಮಾದಪಿ ನಿಕ್ಕ ಭಂಗ ಬತ್ತನದಾಂಡ ನಿನ್ನ ಮನಸ್ಸನ್ನು ವಜ್ರದಾತ ಗಟ್ಟಿ ಮಲ್ತೋಲ್ಲ ಆತ್ಮಹತ್ಯೆ ಮಲ್ಪೆರ ಬೋಡ್ಚಿ ಮೃದೂನಿ ಕುಸುಮಾದಪಿ ಭಂಗದಕ್ಲೇನ ತೂಣಗ ನಿನ್ನ ಮನಸ್ಸು ಪೂತ ಎಸಳದ ಲೆಕ್ಕ ಮೃದು ಆವಡು ಭಂಗ ಬಣ್ಣಗ ವಜ್ರದಾತ ಗಟ್ಟಿ ಆವಡು ಭಂಗದ ಕ್ಲೀನ್ ತೂನಗ ಪೂತ ಎಸಲ್ದಾತ ಮೆತ್ತನ ಆವಡು ಪಾಪ ಅಲೆ ಗೊತ್ತಿ ಯಾಲ್ ಬತ್ತು ಇಂಗ್ಲಿಷ್ ಭಾಷಣ ಸುರ್ಮಲ್ ತಲಿ I respect all the dignitaries on the dais and I respect all the audience for assembled here. I start my speech by telling a Sanskrit sloka. ವಜ್ರದಪಿ ಕುಟ್ರಾಣಿ ಮುರ್ದುಣಿ ಕುಸುಮಣಪಿ ಶ್ಲೋಕ ಬರೇನ ಆಯ್ತಂದ ಪೊಟ್ಟುಗೂ ವೆಲುಗಲಾಗಿದ್ವಿ ವಜ್ರಾದಪಿ ಕಠೋರಾಣಿ ಮೃದೂನಿ ಕುಸುಮಾದಪಿ ಪೋದು ವಜ್ರದಪಿ ಕುಟ್ರಾಣಿ ಮುರ್ದುಣಿ ಕುಸುಮಣಪಿ ಮುರ್ದು ಅಂಡದಾಣೆ ಲೂಸಾಂಡ ನಂಕದಾಣಪ್ಪ ಐಕ್ಯ ಪಣ್ಪುಣೆ ಮೀಡಿಯಂದ ಪಿರವಡೆ ಬಲ್ತದ ಕೇರೋಡ್ಚಿ ಸಂಸ್ಕೃತ ತುಳುಟು ಪುರ ಎಡ್ಡೆ ಅಂತ ವಿಷಯ ಉಂಡು ಮೀಡಿಯಂ ಇಪ್ಪುಣೆ ಸಮ್ಮಾನಗೆ ಅವು ಪ್ರೆಸ್ಟೀಜ್ ಗತ್ತು ಐಕೆ ಆ ಎಲ್ಲೆಡೆ ಆನಮಣ್ಣ ಐಕೆ ನಮ್ಮ ತುಳುನಾಡು ಪಣ್ಪುಣಂಚಿನ ಶ್ರೇಷ್ಠ ಅಂತ ಪಣ್ಪುಣ ಶಬ್ದ ಸ್ಪರ್ಶ ರೂಪ ರಸ ಗಂಧದ ಮೂಲಕ ಜೋಗ್ಲೇನ ಮಲ್ಲ ಅಲ್ಪಲೇನು ಇಮಿ ಬೈತದ ಅವಿ ಶಿಕ್ಷಣ ಎಂಕಲ್ಪುರ ಎಲ್ಲಿ ಪುನಗ ಒತ್ತಡ ಇರ್ತಲ್ಲ 1ನೇ ಪುಲ್ಕೇಸಿ ದಂಡೆತ್ತಿ ಬಂದಾಗ 2ನೇ ಪುಲ್ಕೇಸಿ ಕುಂಡೆತ್ತಿ ಹೋದ ಐನು ಮಾರ್ ಎನ್ನ ಕ್ಲಾಸ್ ಒಂಜಿ ಸಂಪತ್ತೊಂದು ಇತ್ತಿ ಪುಣ್ಯಾತ್ಮೆ ಮನುಷ್ಯನ ಜೀರ್ಣಾಂಗವಾದ ಚಿತ್ರ ಬಿಡಿಸಿ ಭಾಗ ಹೆಸರಿಸಿ ಮೋಣೆ ಮೂಳಿತಂಡ ಗುದದ್ವಾರ ಅವಳು ಪಂಡ ಪೇಪರ್ ಆಳಯರ ಬಳ್ಳಿಯಿಂದ ಹೋಯ್ತು ಒಂದು ಪೋಪುಣಿ ಐಟೊಂದು 7 ಜನ ಕರ್ಲಿತ್ತು
ಮಾಸಿಂಚ ತೂಪುನೆ ಮುಂದೆ ಒಂದು ದಿನ ಬರ್ತದೆ ಆ ಸಂಪತ್ತು. ಹೀಗೇ ಪ್ಲಂಬಿಂಗ್ ಮಾಡಿ ಪಿಟ್ಟಿಗೆ ಜಾಯಿನ್ ಮಾಡ್ಲಿಕ್ಕೆ ಇರ್ತದೆ. ರೈಟ್ ಅನ್ನೋದು ಇತ್ತೆ ಇಂಚಿನ ಒತ್ತಡ ಓ ದೇವರೇ ಏನನ್ನು ಮಾರ್ಕಿಡ್ದವರೇ ನೀನು ವೇದಿಕೆಗೆ ಇವತ್ತನೇ ಎಂಕ 10ನೇ ಕ್ಲಾಸ್ದ ಪರೀಕ್ಷೆ ಪ್ರಿಪರೇಟರಿ ಪರೀಕ್ಷೆ ಗಣಿತ ನೂದೆಟ್ಟು ಶತದಡ್ಡೆಯನ್ನು ಇಣಿಕ್ಲದಡ್ಡೆ 2ರಿಂದ 2 ಕಳಿಲೆ 2ರಿಂದ 2 ಕಳಿ 2ರಿಂದ 2 ಕಳಿ ಎಂಕ ಲಾಸ್ಟ್ಗೆ ಟೀಚರ್ ಬಂದಿರ 2 ದೋಸೆ ಬಡಿಸಿದ್ದೇನೆ ಬಿಟ್ಟಲ್ಲ 2 ದೋಸೆ ಮುಗಿಸಿದಿ ಅಂತ ಉಳಿತೇಳು 6 ಗೆರೆಪುಣೆ 0 ಅನ್ಪೆ ಅಂದ ಏನ್ ಬಣ್ಪುಣೆ ಚಟ್ನಿ ಎಂಕ ಗಣಿತ ಪೂಜಿ ದೇವಂಡ ಗಣಿತ ಡೆಟ್ಟು ಸರಿತಿನಗ್ಲಿಕ್ಕೆ ಅವು ಎಂಚ ಮಲ್ಪೇರ ಲೆಕ್ಕ ದೇವರೇ ಮೂಜಿನಾಲು ಪುಟ ಅದು ತಿರ್ತೊಂಜೆಲ್ಲಿ ಉತ್ತರ ಪಂಡ ಇಟಿ ಪುಣ್ಯ ಕಂಡು ಇಡಿ 10 ಮಾವಿನ ಹಣ್ಣು ಕೊಟ್ಟಿದ್ದಾರೆ 2 ರಮೇಶನಿಗೆ 4 ದಿನೇಶನಿಗೆ ಕೊಟ್ಟಿ ಎಷ್ಟುಂಟು ಕುಕ್ಕೋರ್ ಬುಜಿಯರು ಎಂಕ ಅಲ್ಪಾಡದು ಕೋಪ ಸುರುಕು ಕುಕ್ಕು ಕೊರ್ಲಿ ಎಂಕ ತಿಂದದು ಒರಿಜಿನಲ್ ಅಂತ ರಮೇಶ ಗುರುಕುಲೆ ಪಕ್ಕಡೆ ಎಣ್ಣು ಅಂಚ ಎಂಕ ಪೂಜೆ ಬಸ್ಸು ಬೀಚ್ ರೋಡಿಂದ ಇಲ್ಲಿಗೆ ಕಾರವಾರಕ್ಕೆ ಹೋಗ್ಲಿಕ್ಕೆ 7 ಗಂಟೆ ಬೇಕಾದ್ರೆ ಅದೇ ಸ್ಪೀಡಿನಲ್ಲಿ ಬಸ್ಸು ಕಾರವಾರದಿಂದ ಗೋಕರ್ಣಕ್ಕೆ ಹೋಗ್ಲಿಕ್ಕೆ ಎಷ್ಟೊತ್ತು ಕಂಡು ಹಿಡಿ ಎಂಕ ಅವತ್ತಿಕ್ ಬಟ್ಕಲಾಡು ಪಂಚರ್ ಅಂಡದಾಯ್ತ ಅನ್ಕೊಂಡೆ ಅಂಚಾದ ಎಂಕ ಗಣಿತ ಅಂಚಾದ ಮಾರ್ಕಡು ಒಂಜೆಟ್ಟೆ ಜೋಕ್ಲಿನ ಅಳತೆ ಮಾಡ್ತಾರೆ ಪೋಡ್ಚಿ ಅನ್ಕೊಂಡೆ ಐಕ್ಯ ಶಬ್ದ ಪುಟ್ಟಿ ಬೆಟ್ಟಕ್ಕೆ ಬಾಲೆ ಸುರೂಕಗೆ ಎಣ್ಣೆ ಶಬ್ದ ಅಂದ ಇಲ್ಲ ಬಾಲೆ ಬುಲ್ತಿಜಿಂದ ಬಾಕಿದ ಹಿರಿಯಾಕ್ಲು ಪುರ ಒಳ್ಳೆ ಮಸ್ತ್ ಹಿರಿಯಾಕ್ಲು ಪುರ ಒಳ್ಳೆ ಮೂರು ದಾತಂಡ ಬೊಟ್ಟುದು ಬುಲ್ಪುಲೆ ಬುಲ್ಪುಲೆ ಬುಲ್ಪಾಡು ಬಾಲೆ ಬುಲ್ಪಾಡು ಅಂತ ಬಾಲೆ ಗೊಂಜಿಲ ಗುತ್ತಜ್ಜಿ ಶಬ್ದ ಹಿರಿಯರಿಗೆ ಸಮಾಧಾನ ಸಿಗ್ಬೇಕಾದ್ರೆ ದೇಗುಲ ಮಗುವಿಗೆ ಸಮಾಧಾನ ಸಿಗ್ಬೇಕಾದ್ರೆ ಜೋಗುಲ ವಾಯಿಲ್ಲ ಪುರ ಆಜಿ ವರ್ಷದಲ್ಲಿಯ ಜೋಕುಲುಲ್ಲೆರ ದಯಮಲ್ತದು ಬಲ್ಪುಗು ಯೂಟ್ಯೂಬ್ಡು ಆಂಡ ಬಂಜಿದೊಲೈ ಬಾಲೆ ಇಪ್ಪುಣಗನೆ ಜೀವಂತ ಉದಾಹರಣೆ ಬಣ್ಪೆ ಒಂಜಿ ತಿಕಡೆ ಕಾರ್ಯಕ್ರಮ ಆದ ಇಂಕ್ಲು ಚರ್ಮುರಿ ತಿನ್ಯರ ಪೋಯ ಚರ್ಮುರಿ ಅಂಗಡಿದಾರ ಬಣ್ಪೇರು 6 ಗಟ್ಟಡ್ದು ಬೈದಿನಾರು ಸರ್ ನನ್ನ ಮಗ ಈಗ ಯಕ್ಷಗಾನದಲ್ಲಿ ವೇಷ ಮಾಡ್ತಾನೆ ಸರ್ ಭಾರಿ ಒಳ್ಳೆ ಅಲ್ಲ ನಿಮ್ಮ ಕಡೆ ಯಕ್ಷಗಾನ ಇಲ್ಲಲ್ಲ ಮಂಡೆ ಅಲ್ಲ ಸರ್ ನನ್ನ ಆ ಮಗ ಹೊಟ್ಟೆಯಲ್ಲಿರುವಾಗ ನಾನು ಪ್ರತಿ ಯಕ್ಷಗಾನದ ಹತ್ರ ಹೋಗಿ ಚರ್ಮುರಿ ಅಂಗಡಿ ಇಡ್ತಾ ಇದ್ದೆ ಸರ್ ಹುಟ್ಟಿದ ಕೂಡಲೇ ನನ್ನ ಮಗನಿಗೆ ಅದು ಹೇಗೆ ಯಕ್ಷಗಾನ ಬಂದಿದೆ ಅಂತ ಗೊತ್ತಿಲ್ಲ ಒಳ್ಳೆ ಸ್ಟೆಪ್ ಆಗ್ತಾನೆ ಸರ್ ಗರ್ಭ ಸಂಸ್ಕಾರದ ಪ್ರಾರಂಭ ಆಪುಂಡು ಸಂಸ್ಕಾರ ಬಂದ್ಬಿಟ್ಟು ಅಂಚಿನ ಯಾಕೆ ಎಲ್ಲೇ ಜೋಗ್ ಬಲ್ಪುಗು ಯೂಟ್ಯೂಬ್ ಪೂರ ಎಡ್ಡೆ ಭಜನ್ ಸಿತ್ತನ ಪಾಡ್ಲೆ ಎಡ್ಡೆ ಶಬ್ದ ಐಟ್ಲ ನಮ್ಮ ತುಳುನಾಡೆಂಚಗೆ ತುಳಸಿದ ಕಟ್ಟೆಗೆ ಸುತ್ತದು ಮುತ್ತೈಸಿ ನೆನೆದಿದು ಬತ್ತಲು ಕೈ ಮುಗಿದು ತುಳಸಿದ ಕಟ್ಟೆಗೆ ಸುತ್ತದು ಮುತ್ತೈಸಿ ನೆನೆದಿದು ಬತ್ತಲು ಕೈ ಮುಗಿದು புலி புன பாலன் நுப்பாது மானாது புலி புன பாலன் நுப்பாது மானாது தொட்டிலெடொச்சல் ஜோ பண்டுது தொட்டிலெடொச்சல் ஜோ பண்டுது ದೂರದ ಕಡಲಡು ಚೆಂಬುದ ಬಟ್ಟಲು ಮುಳ್ಕೊಂಡು ತೂಯರೆ ವಾಪುಲ್ಲು ಪಾರು ಬೊಪ್ಪಕ್ಕಿಲು ಕಾರಿನ ಸೇಯರೆ ಕರ್ಕೊಂಡು ಬಲ್ಪುದ ಹಗೆಲರಳೆ ಜೋ ಜೋ ಬಾಲೆ ಜೋ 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 ಐತೆ ಬೂರ್ಬಿ ಪಂಡಮ್ಮ ಹಣಮಣ್ಣೆ ಟೈಸಾನ್ ಕೋರಿ ತಿಂದು ಉಂಡೆ ರಡ್ಡದಿಂದಾನೆ ಹಾಗೆ ಜೋ ಜೋ ರಡ್ ಸರ್ತಿ ಬಣ್ಣ ತಿಂದದತ್ತನಿದ್ರೆ ಬರ್ತಾನೆ ಜೋಗುಳ ಪದ್ಯಗಾತ ಪವರು ಆ ರೀತಿಯ ಶಬ್ದ ಎಲ್ಲಿ ಪುನಕ ಕೇನ್ಪ ಒಂದಿತ್ತೇರಿ ಬಾಲೆಗೆ ಐಕಿ ಜೋಗುಳ ಶಬ್ದ ಅಂಡ ಇನಿ ಜೋಕ್ಲೆಗೆ ಎಲ್ಲೇಟೆ ಎಡ್ಡೆ ಶಬ್ದ ಬೂರೊಂದುಂಡ ಐಜಿ ರೋಗದನಿ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಮ್ ಜುಮಯ ಜುಮ್ ಜುಮ ಡಾಕ್ಟರ್ ಡವಣ್ಲೆಗೆ ಅರವಣ್ ಪೇರು ಇಂಚಾಪುಂಡ ಒಂದು ಮೂಲ ವ್ಯಾಧಿ ಕುಂತಿಯರ್ಲಾಪುಜಿ ಕುಳ್ಳಿಯರ್ಲಾಪುಜಿ ಜುಮ್ ಜುಮ್ ಆಪುಂಡ ಅಂಡ ಬಿಕ್ಕೊಡ್ಚಿವಣ್ ಪೇರು ನಾನ ತೈಸಾನ್ ಜಾಸ್ತಿ ತಿಂದಿಲ್ಲ
ಎಡ್ಡೆ ಸಂಗೀತ ಗೆನ್ಪಾಳೆ ಶಬ್ದ ಬೊಕ್ಕ ಸ್ಪರ್ಶಗೆ ಗೊತ್ತುಂಟ ದಾಯ ಅಪ್ಪೆ ಬಾಲೆನ ಅಪ್ಪೆ ಇಂಚನೆ ಬತ್ತ ನೋಡಿಗೆ ಬುಪ್ಪೊಚ್ಚು ಅಮ್ಮ ಬುಪ್ಪೊಚ್ಚಿ ಬಯ್ಯೋಡೊಂಜಿ ಡ್ಯಾನ್ಸ್ ಉಂಡು ನಮ್ಮ ಉಂತುದಿನಿ ಪೋತೊಳಿ ಮಂಜಲ್ ದಾಯ ಬಗ್ಲಿಯರ ಶುರು ಮಲ್ತದಿ ಬೋಡ್ಚಿತ್ತು ಮಗ ನಿನ್ನ ಅಪ್ಪ ಬರ್ಪುಜರಿಗೆ ಅರೆ ಗಿಮ್ಮೆನ ಕೇಳಿದೆ ಬೋಡಿಗೆ ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಒಂಜಿ ಉಂಡೆ ಬತ್ತುಂಡು ನಾನು ಒಂಜಿ ಬರು ಮಗ ನೋಡಿ ದಯಪಂಡ ಪೆತ್ತ ಕಂಜಿ ಬಾಡಿ ಬೆಟ್ಟಕ್ಕೆ ಫಸ್ಟ್ ಕಂಜಿ ನಕ್ಕುನೆ ಅಂದಾತದು ನಕ್ಕ ಲೆಕ್ಕನೆ ಕಂಜಿ ಸರ್ತ ಉಂಟು ದಯಪಂಡ ದೇವೇರು ಪೆತ್ತಾಗ ನಾಲಿಗೆಡ ಶಕ್ತಿ ಗುರ್ತೇರಿಗೆ ಅಪ್ಪೆನ್ ನಾಡುನ ಶಕ್ತಿ ನರಮಾಣ್ಯಗ ಭಾವನಾತ್ಮಕ ಸಂಬಂಧ ಇಂಚನೆ ಪತ್ತೋಡು ಬಾಲೆನು ಜಕ್ಕೆಲ್ಡೆ ಕುಳ್ಳಾದ ಪೇರು ಕೊರುಡು ಕಾರಡೆ ದಾಯ ಮೀಪಾವಡು ಇಂಜಿನಿಯರಿಂಗ್ ವರ್ಕ್ಸ್ ಬೇಬಿ ವಾಷಿಂಗ್ ಸ್ಟ್ಯಾಂಡ್ ಮಲ್ಪಾರ ಪೂಜ ಇಂಚ ಜಾಕ್ ಸ್ಟ್ಯಾಂಡ್ ವಿತ್ ವರ್ಪುಂಡು ಬಾಳೆನು ಜೇಪಡವಣ ಕ್ಲಿಪ್ ವಾಡ್ನೆ ಅವಳು ಟೈಟ್ ವಾಳ ಬಾಯಿಗೆ ಓಡೋಣ ಒಂಜಿ ಗಮ್ಮಟೆ ಪಾಡ್ದು ಉಡ್ಬಿಡಿ ಬುಲ್ಪ ಅಂದಲೆ ಶಾಂಪೂ ಸರ್ವಿಸ್ 600 ಆಯಿಲ್ ಸರ್ವಿಸ್ 800 ಬೇಬಿ ಸರ್ವಿಸ್ ಸ್ಟೇಷನ್ ಮಲ್ಪೊಲೆ ಹೌದಾ ಭಾವನಾತ್ಮಕ ಸಂಬಂಧ ಐಕಿಂಚಾನೆ ಅರಾದ ಬತ್ತಲೆ ನಿಕ್ಲ ಜೋಕುಲು ವಾ ಕ್ಲಾಸ್ ಡೇಪಾಡು ದಿನಕ್ಕೂ ಹೊರ 10 ನಿಮಿಷ ನಿಕ್ಲೆಗೆಲ್ಲ ನಿಕ್ಲೆ ನಕ್ಲ ಪತ ನೋಡೋಣ ನಿಕ್ಲ ಪತ್ತದ ಪಾತೆರಡತ್ತ ಇನಿ ಆ ಸ್ಪರ್ಶ ಪೋದು ಈ ಸ್ಪರ್ಶನೇ ಜಾಸ್ತಿ ಅಂಡು ಈ ಸ್ಪರ್ಶನೇ ಕಾರ್ಯಕ್ರಮ ಎನ್ನ ಮೂಲ ಆವೊಂದಿತ್ತಂದಳ ಇಂಚನೆ ಆವೊಂದಿಪ್ಪುಂಡು ಐಕೆ ಬಣ್ಪುಣಿ ಪಾಯಸ ಇತ್ತು ನಂಚಿನ ಪಾಯಸದ ಕೈಲಿಗೆ ಪಾಯಸ ಚೀಪೆ ಅಂದು ಗೊತ್ತಿಪ್ಪುಜಿ ಉಳಾಯ್ದೀಲೆ ಬೊಕ್ಕಯ್ಯ ಅಂದ ಆಯೇ ಈ ನಮಣೆ ನನ್ನ ಲೆಪಡಾದ ನಿಮ್ಮ ಉಳ್ಪದ ಧರ್ಮದರ್ಶಿಲು ಇಂದೇ ಮಲ್ಪುಣ ಇತ್ತಿನ ಅಂಡ ಫ್ಲೈಟ್ ಬಿನಿ ಮಿಸ್ ಆಪುಣ ಇತ್ತಿನ ಅಂಡ ಮೆಸೇಜ್ ಮಲ್ಪುಲಿ ಪ್ರೋಗ್ರಾಮ್ ಇಸ್ ಲಿಟಲ್ ಬಿಟ್ ಲೇಟ್ ಪ್ಲೀಸ್ ಕ್ಯಾನ್ಸಲ್ ದ ಫ್ಲೈಟ್ ಮಲ್ಪುಲಿ ಅಂಚಿನ ಬೇಳದ ಆಳ ಪೂಜಿ ಇಂದು ಪಕ್ಕಡೆ ಏರೆಗ ಅಂಚಾದು ನಮ್ಮ ಆಲೋಚನೆ ಮಲ್ಪಡು ಈ ಸ್ಪರ್ಶನ ಕೊರಡು ನಮ್ಮ ಈ ಸ್ಪರ್ಶನ ಕೊರಡುಚಿ ಎಲ್ಲಿ ಅಪ್ಪುಣ ಗಣಿ ಮಲ್ಲ ಜೋಕ್ಲೆ ಕೊರ್ಲೆಪ್ಪ ಆಯ್ತಾ ಒಟ್ಟಿಗೆ ಎಲ್ಲೇ ಜೋಕ್ಲು ಒಂದಿತ್ತಿನ ಸಮಸ್ಯೆ ಆಪುಣೊಂದು ಅಂಚಾದ ಈ ಸ್ಪರ್ಶ ಕೊರಡುಚಿ ಈ ಸ್ಪರ್ಶ ಕೊರ್ಲಿ ಭಾವನಾತ್ಮಕ ಸಂಬಂಧ ಬೊಕ್ಕ ರೂಪಗೆ ಬಾಲ್ಯದ ರೂಪ ಅಪ್ಪನ ರೂಪ ಬಾಲೆಗೆ ಗೊತ್ತಾನಾಗ ಏ ಸಮಯ ಒಬ್ಬನಿಗೆ ಗೊತ್ತುಂಡ ಫಸ್ಟ್ ಏನಾನು ಈತ ಸಮಯ ಜಕ್ಕೆಳ್ಳುಕುಳ್ಳಾದ ಪೇರು ಕೊರ್ನಂಚಿನ ಎಂಕ್ ಗಂಜಿ ಇದ್ದ ಗಂಜಿ ಜತ ಸಿರಿಲಾಕ್ ಸ್ಟೇಜ್ 1 ಸ್ಟೇಜ್ 2 ಸ್ಟೇಜ್ 3 ತಿನ್ಪಾಯಿನಂಚಿನ ಏನನ್ನು ಮೀಪಾಯಿನ ಜನ ಏರಂದು ಬಾಲೆ ಕಣ್ಣು ಬಿಡುದು ನಗ ಸನಾತನ ಧರ್ಮ ಪ್ರಕಾರ ಅಪ್ಪೆಂಚೆ ಪೊಡಿಗೆ ಗೊತ್ತುಂಡ ಮುಂಡೊಡೊಂಜಿ ಮಲ್ಲ ಬೊಟ್ಟು ಬೋಡಿಗೆ ಕೆಬಿಟ್ಟು ಸಂತೆದಲ್ಲ ಹಾಕೊಂಡು ಜುಮ್ಕಿ ನನ್ನ ಎಲ್ಲೇನೆ ಕಂಡರೆ ಮಂಡೈ ನೋಡಿಸಿ ಸಂತೆದಲ್ಲ ಹಾಕೊಂಡು ಜುಮ್ ಕೈಟ್ ಗಿಲಿ ಗಿಲಿ ಕಾಜ್ ಜಡೆ ಪಾಡ್ನಂಚಿನ ತರೆ ತರೆಟ್ಟೊಂಜಿ ಪೂ ಅತನ ಪೂತ ಮಾಲೆತ್ತನ ಆ ಬಾಲೆ ಅಪ್ಪೆನ ತೂಪುಣಿಗೆ ಅಮ್ಮ ಅಪ್ಪೆ ಈ ಅಪ್ಪೆ ಬಡಂದ ಜಲ್ಲೆ ಜೋಕ್ಲಿನ ಪತ್ತದುಲಿಗೆ ಹಾಕಲು ಬೊಟ್ಟು ನಿಂಚ ಅನ್ಪುಣಿ ಕೆಬಿ ನಿಂಚ ಅನ್ಪುಣಿ ಪೂನು ಇಪ್ಪು 250 ಕೊರ್ತೆ ಮಲ್ಲಿಗೆಗೆ ಪೂರೆಲ್ಲ ಗಡಿದಿತ್ತೀಯೋ ಅಪ್ಪೆ ಏನಿಡ್ದವರೆಲ್ಲ ಗಡಿದಿತ್ತೀನಿ ಅಂಚ ಅದ ಅಂಚ ಬೋಡಿಗೆ ಬಾಲೆಗೆ ಡೌಟ್ ಬರ್ರಪ್ಪರವಲ್ಲಿ ಕೆಲವಿಲ್ಲ ಅಪ್ಪ ಎಲ್ಲ ಅಂಚೆ ಉಳ್ಳಿದ್ರೆ ಬಾಲೆ ಇಂಚ ತೂಯಿ ಬೆಟ್ಟಿಗೆ ಅಪ್ಪೆ ಅಪ್ಪೆ ಕೆಲವು ತಿಗಡು ಬಾಲೆ ಬಾಲೆ ಅಳ್ಕದು ಊರ್ನೆಟ್ಟು ಬೆದ್ರಂಪಳ್ಳದ ಬಸ್ ಮಾಡಿ ನಡೆದಕ್ಕ ಜ್ವರ ಕಮ್ಮಿ ಆಗ ಓಡ್ತಿರುದು ಬೋತು ಬಾಲೆ ವಾಣ ಮಣ್ಣದ ಉಗ್ರಪ್ಪೆ ಅಪ್ಪದ ಬಾಲೆಗೆ ಡೌಟ್ ಬರ್ರವಲ್ಲಿಗೆ ಅಮ್ಮ ನಿನ್ನ ಮುಂಡೊಡೊಂಜಿ ಬೊಟ್ಟುಜ್ಜಿ ಅಮ್ಮೇರು ಉಲ್ಲೇರ ಪೋತೇರ ನಿನ್ನ ಕೈಟ್ ಗಿಲಿ ಗಿಲಿ ಕಾಜಿ ಇಜ್ಜಿ ಕೊರೋನೋಡ್ ಬೋಯಿನ್ನ ಡೌಟ್ ಬರ್ರೆ ಬಲ್ಲಿಗೆ ಇದು ಏನ್ ಮಾಡ್ಕೊಳ್ಳಿ ಶಬ್ದ ಸ್ಪರ್ಶ ರೂಪ ಬೊಕ್ಕರಸ ವಾಜೋಕ್ಲೆ ನಾನು ಡಾಕ್ಟರ್ನ ಕೈತರಲಿಲ್ಲ ತಂದು ವೈರಜ್ಜಂಡೆ ಇಲ್ಲಲ್ಲ ಅಜ್ಜ ಅಜ್ಜಿ ಬಂಡ್ಪಣಂಚಿನ ರಡ್ಡು ಸೂಪರ್ ಡಾಕ್ಟರ್ನ ಕಲಿತೇವೆ ಈತದಕ್ಲು ಕೂಡ್ಲೆ ಚೈಲ್ಡ್ ಸ್ಪೆಷಲಿಸ್ಟ್ಗೆ ಫೋನ್ ಮಲ್ಪ ನಮ್ಮ ಅಜ್ಜ ಅಜ್ಜಿ ನಕ್ಲು ಬಾಲೆಗೆ ಹುಷಾರಿಜಿನ ಗುಡ್ಡೆಗೆ ಬೋಂದಿತ್ತೀನಿ ಅಕ್ಲು ಪೂರೆಕ್ಲ ಗುಡ್ಡೆಗೆ ಬೋಂದಿತ್ತೀನಿ ಅಂಚಾದ ಆರೋಗ್ಯ ಎಡ್ಡೆತ್ತಿನ ತಿನ್ಪುಣ ವಿಷಯಗಳ ಗುಡ್ಡೆಗೆ ಬೋಂದಿತ್ತೀನಿ ಬುಡುಪುಣ ವಿಷಯಗಳ ಗುಡ್ಡೆಗೆ ಅಂಚ ಗುಡ್ಡೆ ಹಿಡ್ದು ಹೋಗಂಡ ಕೊಡಿ ಮರದ ಬೇರ 19 ಬಾಲೆಗೆ ಗುದ್ದದು ಕೊರಿ ಎರ್ದಂಡ ಇಮ್ಯುನಿಟಿ ಪವರ್ ತುಲೆ ಬಾಜ್ಯ ಕೊರಂತೆ ಬಾಜ್ಯ ಆ ಜೋಕುಲು ಬಾಜ್ಯ ಮತ್ತು ಭಜನೆ 2 ಉಚ್ಚಾರಣ ಸ್ಪಷ್ಟ
ವಿಜಯನಗರದಲ್ಲಿ ಮಕ್ಕಳು ಒಳ್ಳೆ ಮಕ್ಕಳು ಹೇಳ್ತಾರೆ ಮಾತ್ರ ಅಲ್ಲಲ್ಲಿ, ನಾವು ತಲೆಗೆ ಹಚ್ಚಿಕೊಳ್ಬಾರ್ದು ಹೇಳಿದ್ದಲ್ಲಿ. ಆ ಬಜ್ಜೆ ಅಂಚೆ ಕೊರಂತೀನಿ ಅಣ್ಣ ಇನಿದಾನ ಆತಂದ್ರೆ ಅಜ್ಜ ಆಶ್ರಮ ಮಾಡುಲ್ಲೇರೆ ಐಕಿ ಎಡ್ಡೆ ರಸ ಕೊರ್ಲೆ ಬಂದುಲ ಇನ್ನಿತ್ತ ಮೆಡಿಕಲ್ ರಿಪೋರ್ಟ್ ಪ್ರಕಾರ ತುಲೆ ನಿಕಲ್ ಇನ್ನಿತ್ತ ಹೈಯೆಸ್ಟ್ ಜೋಕ್ಲಿಗೆ ಸಮಸ್ಯೆ ಲಿವರ್ ದಯೆ ಜಂಕ್ ಫುಡ್. ಪ್ರತಿದಿನ 10 ರೂಪಾಯಿ 20 ರೂಪಾಯಿ ಚಂದ ಜೋಕುಲು ಶಾಲೆಗೆ ಬೋಪುಜ ಆಯ್ತು ಪ್ಯಾಕೆಟೆಡ್ ಫುಡ್ ಕೊರ್ಪೇರು. ಆ ಫುಡ್ ತಿನ್ಪುಣ ಪೊರ್ತು ತುಲೆ 4-4.25 ಗಂಟೆದ ಬಜಿ ಬಂಜಿದ ಪೊರ್ತು ಕಲ ಬೆರಕೆದ ಪರಮಾವಧಿ ಆ ಫುಡ್ ಡಿಪ್ಪುಣಿ ಐನ ತಿಂದಿನ ನಮ್ಮ ಜೋಕುಲು ಎಲ್ಲ ಒಯ್ಕಾವೇರು. ನಮ್ಮ ಜೋಕುಲ್ನ ಮೋನೆ ಶೋಕುಂಡು ಮೋನೆ ಶೋಕಿಚಿಂದ ಫೇಸಿಯಲ್ ಇಂಚಿನ ಫೇಸಿಯಲ್ ಮಲ್ತಂಡ ಮೋನೆ ಶೋಕ ಆಪುಂಡ ಸರಿ ಬೊಕ್ಕೊಂಜಿನ ಸ್ಟ್ರೈಟ್ನಿಂಗ್ ಎಂಜಿನ ಹೇರ್ ಸ್ಟ್ರೈಟ್ನಿಂಗ್ ಇಂಚಂತೆ ಪಂಡಾಡೆ ತೆಡಿಲಾಕುಜ ಅದು ಹೆಂಗೆ ಗೊತ್ತಿಜ್ಜ ಹೇರ್ ಸ್ಟ್ರೈಟ್ನಿಂಗ್ ಅದು ಇಲ್ಲಲ್ಲ ಬೋಡೇನಾತಿ ಇತ್ತಂಡ ಹೇರ್ ಸ್ಟ್ರೈಟ್ನಿಂಗ್ ಪೂರ ಮಲ್ಪೋಲಿ ಶ್ವಾಸಾಯ ಗುಂಪುಡುಲು ಎತ್ತದಲ್ಲ ಮಲ್ಪುನ ಅಗತ್ಯ ಇಜ್ಜಿನ ಅಂಚ ಮಲ್ಪೋಲಿಗೆ ಮೋನೆಲ್ಲ ಸೋಕೊಂಡು ಮಾರ್ಕಲೆಡ್ಡು ಲಿವರ್ಡ್ ಬಾಲಿ ಮಲ್ಲ ಪ್ರಾಬ್ಲಮ್ ನಮ್ಮ ಬಾಲೆಗುಂಡು ಅಂದ ಈತನೆಟ ಜಾತಕಲ್ಲ ಬರೀಲ ತೂದು ಮದ್ಮೆ ನಿಗಂಟ ಮಲ್ತೊಂದಿತ್ತ ನನ್ನ ಸಿಟಿ ಸ್ಕ್ಯಾನ್ ದ ರಿಪೋರ್ಟ್ ಇದು ಮದ್ಮೆ ನಿಗಂಟ ಅಪ್ಪಣಂಚಿನ ದಿನ ದೂರ ಇಜ್ಜಿ ಬಂದುಲೆ ನಿನ್ನ ಮೋನೆಗಾತು ಬೈಪಾಡ ನಿನ್ನ ಇಂಜಿನ್ ಸರಿ ಉಂಡ ದುಃಖ ಜೋಯ್ ಸೇರ್ನಾಗ ಆಯ್ತಾಡೆ ಬೊಕ್ಕ போய் ಸುರುಕು ಡಾಕ್ಟರ್ನಾಗ ಆಯ್ತಾಡೆ போய் ನೀ ನನ್ನ ಮಣದಾನ ಹಿಡಿದೊಕ್ಕ ಏಜೆಗೆ ತುಂಬೋಡ್ದಂಡ ಇಂಕ ಮದ್ಮೆ ಬೋಡ ಅಂದ್ ಕಂಡನೆ ಅವಡು ಬಡಿದೆ ಅವಡ ಐಕ ಜಂಕ್ ಫುಡ್ದ ಬಗ್ಗೆ ಐಕ ಆಟಿ ಕೂಟದ ಫುಡ್ಡುಲು ಆಟಿಡ್ ಪತ್ರಡೆ ಮಲ್ತದಿ ನೋಡು ತಜಂಕತಿ ನೋಡು ದಾಯೇ ಲಿವರ್ ಕ್ಲೀನ್ ಆವಡು ತುಲೆ ಅಲ್ಪಡದ ಆಚರಣೆಯಲ್ಲಿ ಬರ್ತನೆ ಶಬ್ದ ಸ್ಪರ್ಶ ರೂಪ ರಸ ಈ 4 ಸರಿ ಇತ್ತನ ಬಾಲೆ ಗಂಧದ ರೂಪಡು ಬರ್ಕೊಡು ಐಕಿಂದೇನು ತುಳುನಾಡು ಬಂತು ಕುಡಾರಿ ರಾಮನ ದಾಯೇ ಅರಬ್ಬಿ ಸಮುದ್ರ ಇಂಚಿ ಬರಿಯರ ಜಿಲ್ಲಾಧಿಕಾರಿ ತಡೆ ಆಜ್ಞೆ ಬರ್ತಾರೆ. ಅದು ಅರಬ್ಬಿ ಸಮುದ್ರ ಪಣಂಬೂರಲ್ಲಿ ನಿಲ್ಲಲು ಈ ಮೂಲಕ ಆದೇಶಿಸಲಾಗಿದೆ. ಅಧಿಕಾರಿಗಳ ಆದೇಶ ಜನಪ್ರತಿನಿಧಿಗಳ ಆದೇಶ ಆ ಅರಬ್ಬಿ ಸಮುದ್ರ ಅವಳು ಉಂತದಿನತ್ತು ಪರಶುರಾಮನ ಕುಡಾರಿ ರಾಮನ ಆಜ್ಞೆಡದವರ ಉಂತನೆ ತುಳುನಾಡದ ದೈವ ದೇವರನ ಆಜ್ಞೆ ಆಯ್ನೇಟ ಆ ಇಂದು ಸಮುದ್ರ ಅವಲೇ ಉಂಟುಂಡು ನಮ್ಮ ಆಚರಣೆಲು ಒಂದಂಡ ಸಮುದ್ರನ ಇಂಚಿಲೆಪ್ಪೆರ ತುಳುನಾಡದ ದೈವ ದೇವರಿಗೆ ಹೆಚ್ಚ ಪೊರ್ತು ಬೊಡ್ಚಿ ಕುಡಾರಿ ರಾಮನ ಸೃಷ್ಟಿದ ನಾಡು ಪೊರ್ಲುದ ತುಳುನಾಡು ವಾ ದೈವ ದೇವರುಳ್ಳೇರು ಎಂಚಿತನ ಆಚರಣೆ ಉಂಡು ನಮ್ಮ ಕುಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು. ಕುಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು. ಮೂಡಾಯಿ ಘಟ್ಟ ಪಚ್ಚೆದ ಕೋಟೆ ತುಳುವಪ್ಪೆನ ಸಿರಿನಾಡು ತುಳುವಪ್ಪೆನ ಸಿರಿನಾಡು. ಮೂಡಾಯಿ ಘಟ್ಟ ಪಚ್ಚೆದ ಕೋಟೆ ತುಳುವಪ್ಪೆನ ಸಿರಿನಾಡು ತುಳುವಪ್ಪೆನ ಸಿರಿನಾಡು. ಕುಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಸೋಕುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು. ತಾರೆ ಬಾರೆ ಕಂದು ತೂಂಕುಡು ನಾಲು ಮೆಲ ಪಜಿರುಂಡು ತಾರೆ ಬಾರೆ ಕಂದು ತೂಂಕುಡು ನಾಲು ಮೆಲ ಪಜಿರುಂಡು. ಜಾತಿ ಧರ್ಮದ ಬೇಡದಾಂತೆ ತುಳು ಭಾಷೆಡು ಬೆಸೆದಾಂಡು ಜಾತಿ ಧರ್ಮದ ಬೇಡದಾಂತೆ ತುಳು ಭಾಷೆಡು ಬೆಸೆದಾಂಡು. ನಾಗದ ಪೂಜೆ ಮಣ್ಣದ ಸತ್ಯ ತಂಬಿಲ ಸೇವೆ ದಿನನಿತ್ಯೋ ನಾಗದ ಪೂಜೆ ಮಣ್ಣದ ಸತ್ಯ ತಂಬಿಲ ಸೇವೆ ದಿನನಿತ್ಯೋ. ಗಡುದ ಪರ್ವ ಅಷ್ಟಮಿ ಚೌತಿ ಕೆಟ್ಟ ಸಪುತ್ವಾರ ಸಂಕ್ರಾಂತಿ ಗಡುದ ಪರ್ವ ಅಷ್ಟಮಿ ಚೌತಿ ಕೆಟ್ಟ ಸಪುತ್ವಾರ ಸಂಕ್ರಾಂತಿ. ಕುಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಕುದ
ತುಳುನಾಡು ನಮ್ಮ ಪೊರ್ಲುದ ತುಳುನಾಡು ಸೋಗುದ ತುಳುನಾಡು ನಮ್ಮ ಪೊರ್ಲುದ ತುಳುನಾಡು ಪದ್ಯ ರೂಪದ ಕಥನ ಮುಂದ್ವೆಗೆ ಹಿರಿಯರು ಪಂಡಿನ ಪಾಠನ ಪದ್ಯ ರೂಪದ ಕಥನ ಮುಂದ್ವೆಗೆ ಹಿರಿಯರು ಪಂಡಿನ ಪಾಠನ ಹೊರಗಜ್ಜನ ಕಾರ್ಣಿಕ ತೋಜಿದ್ದು ಬರು ಕಾಪಡು ದೈವಲು ನಮನ ಹೊರಗಜ್ಜನ ಕಾರ್ಣಿಕ ತೋಜಿದ್ದು ಬರು ಕಾಪಡು ದೈವಲು ನಮನ ನಾಟ್ಯ ಪದ ಕುಲೆ ಕತೆ ಕುಲೆ ಮಿಲನ ತುಳುವ ಸಂಸ್ಕೃತಿದ ಮಿಲದನ ನಾಟ್ಯ ಪದ ಕುಲೆ ಕತೆ ಕುಲೆ ಮಿಲನ ತುಳುವ ಸಂಸ್ಕೃತಿದ ಮಿಲದನ ತುಳುವ ಮಣ್ಣಿಗೆ ಕೀರ್ತಿ ಕನತಿನ ಪಾರ್ತಿ ಸುಪ್ಪನ ಯಕ್ಷಗಾನ ತುಳುವ ಮಣ್ಣಿಗೆ ಕೀರ್ತಿ ಕನತಿನ ಪಾರ್ತಿ ಸುಪ್ಪನ ಯಕ್ಷಗಾನ ಉಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಗುದ ತುಳುನಾಡು ನಮ್ಮ ಪೊರ್ಲುದ ತುಳುನಾಡು ಸೋಗುದ ತುಳುನಾಡು ನಮ್ಮ ಪೊರ್ಲುದ ತುಳುನಾಡು ನಂಬಿ ನಾಯಕ ಕೊರುವೆರು ಇಂಬು ನಂಬದಿ ನಾಯಕ ಅಂಬು ನಂಬಿ ನಾಯಕ ಕೊರುವೆರು ಇಂಬು ನಂಬಿ ನಾಯಕ ಅಂಬು ಅಣ್ಣಪ್ಪ ಪಂಜುರ್ಲಿ ಮೈ ಸಂದಾಯ ಕಲ್ಲುಟಿ ಕೋರ್ದಪ್ಪು ಮಲರಾಯೇ ಅಣ್ಣಪ್ಪ ಪಂಜುರ್ಲಿ ಮೈ ಸಂದಾಯೆ ಕಲ್ಲುಟ್ಟಿ ಕೋಡ್ದಪ್ಪು ಮಲರಾಯೆ ಸುಗಿತಿ ನಾಯನ ದುನಿಪುಕೆ ಮನೆ ಐಸಿರದಿಂಜಿ ತುಳುವಪ್ಪೆ ಸುಗಿತಿ ನಾಯನ ದುನಿಪುಕೆ ಮಲೆ ಐಸಿರದಿಂಜಿ ತುಳುವಪ್ಪೆ ಮಡ್ಡೆಲ್ಡು ಪಾಡು ಮಾನವನಿ ಕೊಲ್ಲು ಕೊಲಿಕೆ ದಾನಮ್ಮಪ್ಪೆ ಮಟ್ಟೆಲ್ಡು ಪಾಡು ಮಾನವನು ಕೊಲ್ಲು ಕೊಲಿಕೆ ದಾನಮ್ಮಪ್ಪೆ ಕುಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಗುದ ತುಳುನಾಡು ನಮ್ಮ ಪೊರ್ಲುದ ತುಳುನಾಡು ಮೂಡಾಯಿ ಘಟ್ಟ ಪಚ್ಚೆದ ಕೋಟೆ ತುಳುವಪ್ಪೆನ ಸಿರಿನಾಡು ತುಳುವಪ್ಪೆನ ಸಿರಿನಾಡು ಮುಡಾಯಿ ಘಟ್ಟ ಪಚ್ಚೆದ ಕೋಟೆ ತುಳುವಪ್ಪೆನ ಸಿರಿನಾಡು ತುಳುವಪ್ಪೆನ ಸಿರಿನಾಡು ಕುಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಗುದ ತುಳುನಾಡು ನಮ್ಮ ಪೊರ್ಲುದ ತುಳುನಾಡು ಸೋಗುದ ತುಳುನಾಡು ನಮ್ಮ ಪೊರ್ಲುದ ತುಳುನಾಡು ಸೋಗುದ ತುಳುನಾಡು ನಮ್ಮ ಪೊರ್ಲುದ ತುಳುನಾಡು ಸೋಗುದ ತುಳುನಾಡು ನಮ್ಮ ಪೊರ್ಲುದ ಅದಕ್ಕೋಸ್ಕರ ನಮ್ಮ ಜೋಕ್ಲೆಗೆ ಸಿನಿಮಾ ಹೀರೋ ನಕಲ್ನ ಪುದಾರ ಗೊತ್ತುಂಡು ಕ್ರಿಕೆಟ್ ಸ್ಟಾರ್ ನಕಲ್ನ ಪುದಾರ ಗೊತ್ತುಂಡು ನಮ್ಮ ಕುಟುಂಬದ ದೈವದೇವರನ್ನ ಪುದಾರ್ಲ ಗೊತ್ತಿಪ್ಪೋಡು ಇನ್ನು ಹೀರೋ ಪಂಡ ಸಿನಿಮಾ ಸಿನಿಮಾ ಪಂಡ ಹೀರೋ ಅಂತ ಆತನು ಕೆಲವು ಇಲ್ಲ ನಮ್ಮ ಸ್ಟಡಿ ರೂಮ್ ಪೂರ ಫೋಟೋ ಪಾಡು ಸಿನಿಮಾದಕ್ಲೇನು ಹೀರೋ ಒಂದು ನಂಬುಗ ದಾಲ ತೊಂದರೆಜ್ಜಿ ಅಂಡ ಸಿನಿಮಾದಕ್ಲೆ ಮಾತ್ರ ಹೀರೋನಾ ಅಂತ ಪ್ರಶ್ನೆ ಮೊನ್ನೆ ಕೊರೋನಾ ಟೈಮ್ ಬತ್ತಂಡು ನಮ್ಮ ಪೂರೆರ್ಲ ಉಳಾಯ ಕುಳ್ಳಿಯ ಒಣಸ್ಸು ಕೊಂಚಿ ಲಾಕ್ಡೌನ್ ಇಜ್ಜ ಅವು ಅವು ಒಂದೇ ಇತ್ತೀನಿ ಅವಾಗ ಎಂಚಿನ ಲಾಕ್ಡೌನ್ ಇತ್ತಿನಲ್ಲ ಬಂಜಿಗೆ ತೊಂದರೆ ಮಲ್ಪದನಂಚಿನ ನಮ್ಮ ಮಣ್ಣದ ಕೃಷಿಕೇರು ನಮ್ಮ ಜೀವನದ ಪಾಲಿಗೆ ಸುರೂತ ಹೀರೋ ಒಂದು ನಮ್ಮ ಜೋಕ್ಲೆ ಗೊತ್ತಾಗ ಒಂಜಿ ಕೃಷಿಕೇರು ನನ್ನ ಒಂಜಿ ನಮ್ಮ ನಾಡು ಕಾಪುನ ಸೈನಿಕೇರು ಅಕಲ್ನ ಫೋಟೋ ಪಾಡ್ಕ ಪೋಡ ಐಡ್ದಲ ಹೆಚ್ಚ ನಂಗೆ ತುಳು ನಮ್ಮ ದೈವದೇವರನ್ನ ಆರಾಧನೆ ಮಲ್ಪುಳಕ್ಲ ದೈವದೇವರನ್ನ ನರ್ತಕೇರಿ ಒಂಜಿ ನೇಮ ಆವಡ್ದಂಡ ಕೋಲ ಆವಡ್ದಂಡ ಅಕಲ್ ಪಣ್ಪುಣಂಚಿನ ಸಂಧಿ ಪಾರ್ದನನು ಬರೆದಿದಿಂದ 15,000 ಲೈನ್ ಅವ್ಗೆ ಬಾಯಿಡ್ದು ಬಾಯಿ ಬತ್ತನಂಚಿನ 15,000 ಲೈನ್ ನಮ್ಮ ದೈವದೇವರನ್ನ ನರ್ತಕೇರಿ ಸೇವೆ ಮಲ್ಪುಣಕ್ಲು ಅಕಲ್ನ ಒಂಜಿ ಕಲೆನು ತೂಣುಂದಾಂಡ ಅಕಲ ಸಿರಿಟ್ಟು ಮಲ್ಪುಣಂಚಿನ ಒಂಜಿ ಅಣಿನು ತೂಣುಂದಾಂಡ ಅಕಲ್ ಪಣ್ಪುಣ ಸಂಧಿ ಪಾರ್ದನ 15,000 ಲೈನ್ ಯಾನಕೇನುನೆ ವಾ ಹೀರೋಡ್ದು ನಮ್ಮ ದೈವ ನರ್ತಕೇರು ಕಮ್ಮಿ ತುಳುನಾಡದ ಗೊಬ್ಬು ಕಂಬಳದ ಪಿರವಡೆ ಬಲ್ತದು
ಏತೋ ಸ್ಪೀಡ್ ಬಲ್ತೇರು ಬಣ್ಪುಡೆತ್ತ ಇನಿ ವಿವಾದಕ್ಕೆ ಕಾರಣ ಅಂಡಲ್ಲ ಏತೋ ಸ್ಪೀಡ್ ಬಲ್ತೇರು ಬಣ್ಪುಡಂಚಿನ ಆ ಒಂಜಿ ಪದವಿ ನಮ್ಮ ತುಳುನಾಡದ ಕಂಬಳಗ ದಿಕ್ಕಂಡತ್ತ ವಾ ಹೀರೋಡ್ದಕ್ಲು ಕಮ್ಮಿ ನಮ್ಮ ಜೋಕ್ಲೆಗೆ ನಮ್ಮ ತುಳುನಾಡದ ಹೀರೋನಕ್ಲೆಲ್ಲ ತೋಜ್ಪಾದ ಗುರುಡತ್ತವರ ಅವಾಗ 15,000 ಲೈನ್ದ ಸಂಧಿ ಬಾರದನ ಎಂಚ ಬತ್ತಲಿ ನಮ್ಮ ಜೋಕ್ಲಿನ ಪೈತಾಗರಸನ ಪ್ರಮೇಯ ಬಾಯ್ಪಟ ಅನ್ಕೊಂಡಾಗ ಮಂಡ್ಯ ಚಾಪ ಅದು ಎಯಿಂದ ಬಿಗೆ ಹೇಳಿದ ಕಂಬ ಅದರಿಂದ ಹೇಳಿದ ಕರೆಂಟ್ ಲೈನ್ನ ಕಂಬ ಮತ್ತು ಲಂಬ ಅದಕ್ಕೆ ಕಟ್ಟಿದ ಕೋಣ ಈ ಕೋಣಕ್ಕೆ ತಾಡುವಾಗ 90 ಡಿಗ್ರಿ ಬಾಯ್ಪಟ ಅವಾಗ 15,000 ಬಡ್ಚಿ ನೇಜಿ ನಡ್ನಾಗ ಎತ್ತು ಶೋಕಡೆ ಭಾರತನ ಪಣದಿತ್ತ ಅಕಲೆ ಕುಲ್ಲೊಂದು ಅಕಲೆ ನನ್ನ ಎಜುಕೇಟೆಡ್ ಮಾಡ್ಪಾತಾನ ಮದ ಬಂಡ ಥರೆಟ್ ಅಕಲ್ನ ಮುಟ್ಟಾಲ ಎತ್ತನೇವಿ ಥರೆಟ್ ಮುಟ್ಟಾಳ ಎತ್ತನಲ್ಲ ಥರೆಟ್ ಯೋಚನೆ ಎಡ್ಡೆ ಎತ್ತನೆ ಆ ಯೋಚನೆ ಎಡ್ಡೆ ಎತ್ತ ನಡೆದವರ ಲೇ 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 ಲಾ ಲೇ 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 ಲಾ ರಾವೋ ರಾವ್ ಕುರುಂಗು ರಾಯರನೆ ಕೇನು ಜಲೆ ಲೇ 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 ಪಂಡೆ ಲೇ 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 ಕಂಡನಿ ಇಲ್ಲಡೆ ಬಾಲದೆ ಕುರುಂಗು ಬರಿಯರನೆ ಕೇನು ಜಲೆ ಲೇ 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 ಕಂಡ್ಲೆ ಲೇ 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 ಲಾ ಲೇ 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 ಲಾ ಪಟ್ಟೆ ಪೀತಾಂಬರ ತುತ್ತಾದ ನಿಕ್ಕು ಗಜದಿಕ್ಕು ಮುಂದಲ ದೀಪಾವೆ ಲೇ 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 ಪಂಡೆ ಲೇ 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 ಪಟ್ಟೆ ಪೀತಾಂಬರ ತುತ್ತಾದ ನಿಕ್ಕು ಗಜದಿಕ್ಕು ಮುಂದಲ ದೀಪಾವೆ ಕಟ್ಟದ ಎರ್ಮೆ ಕಟ್ಟವೆಯಾನ ಅಟ್ಟದ ಮುರಿಯಡಿ ಪಡಪಾವೆ ರಾವು ಕೊರುಗು ಕಾಯರನೆ ಕೇನು ಜಲ ಲೇ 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 ಕಂಡನಿ ಇಲ್ಲಡೆ ಬಾಲದೆ ಕೊರ್ಗು ಬರಿಯರನೆ ಕೇನು ಜಲ ಲೇ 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 ಲಾ ಲೇ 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 ಲಾ ಅಂಕಣಡಿಲ್ಲು ಕಟ್ಟವೆಯಾನ ಬಾಣದ ಪೊಲ್ಲಿನ ಕೊಯ್ಪಾವೆ ಲೇ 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 ಅಂಕಣಡಿಲ್ಲು ಕಟ್ಟವೆಯಾನ ಬಾಣದ ಪೊಲ್ಲಿನ ಕೊಯ್ಪಾವೆ ಸಿರಿಮುಡಿ ಸಿಂಗಾರ ಮಲ್ಪಾದ ನಿಕ್ಕು ಸರಿತೂಕ ಬಂಗಾರ ಮುಚ್ಚಾವೆ ರಾವು ಕೊರುಗು ತಾಯರನೆ ಕೇನು ಜಲೆ ಕಂಡನಿ ಇಲ್ಲಡೆ ಬಾಲದೆ ಕೊರ್ಗು ಪರಿಯರನೆ ಕೇನು ಜಲೆ ಲೇ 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 ಲಾ ಲೇ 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 ಲಾ ಲೇ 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 ಲಾ ಇದು ನಮ್ಮ ತುಳುನಾಡದ ಸಾಹಿತ್ಯ ಇದು ನಮ್ಮ ಜೋಕ್ಲೆ ಗೊತ್ತಾವಡತ್ತ ಅಣ್ಣ ಇಲ್ಲಿ ಕೆಲವು ಕೊಟ್ಟು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕಲೆ ಬಣ್ಣ ನಂಗೆ ಮಂಡ್ಯ ಮುಂದಿನ ನೃತ್ಯ ಪಂಡದ ಲೈಟ್ ಆಫ್ ಆದ ಆನ್ ಅನಗ ಮೋನೆನೇ ಎದುರಿ ಪೂಜಿ ಆತ ಸಭೆ ಸೇರ್ನೆ ಎಂದೇನು ಯಾರು ಪಿರ ಕ್ಯಾಮರಾದಾರಿಗೆ ನಿರ್ಪುಣೆ ಎಣ್ಣನ್ ಫೋಕಸ್ ಹೊಲ್ತಿದ್ಯಾರ ಏರ್ನಂದಿಯರೇ ಗೊತ್ತು ಮೋನೆ ಎದುರಿತನಂತ ಗೊತ್ತಾಗ ಒಂದುಲೆ ಇತ್ತೇನೆ ಒಂಜಿ ಬೋರ್ಡ್ ಬೂರ್ದು ನಂಗೆ ಕೆಲವು ಧಾರ್ಮಿಕ ಕೇಂದ್ರಗಳಿವೆ ಇಲ್ಲಿ ವಸ್ತ್ರ ಸಂಹಿತೆ ಜಾರಿಯಲ್ಲಿದೆ ಅಂದತಿ ಅಡೆ ಪೋಣಗ ಇಂಚಿತ್ತಿನ ಡ್ರೆಸ್ ಇಟ್ಟು ಪಾಡು ನಮ್ಮ ದರ್ಶನಕ್ಕೂ ಮಾತ್ರ ಪೋತುಂಡ ಆ ಬೋರ್ಡ್ ಬೂರ್ದು ನಮ್ಮ ಅಂತೆ ಪ್ರದರ್ಶನಕ್ಕೂ ಬೋರ್ಡ್ ನಾನು ಅವಳು ವಾರ್ಷಿಕೋತ್ಸವನಾಗೆಲ್ಲ ಬೋರ್ಡ್ ಬೂರ್ಡುದಿಲ್ಲ ಇಲ್ಲಿ ಮುಖ ಎದುರಿದ್ದೇ ಕುಣಿಯತಕ್ಕ ಎಡ್ಡೆ ಕಲೆ ಕಲ್ಪಾಗ ನಮ್ಮ ಜೋಕ್ಲಿಗೆ ಬೊಕ್ಕ ಪೂರ ಐನಿಡ್ದು ಬೊಕ್ಕ ಮಾಡುವುದನ್ನೆಲ್ಲ ಮಾಡಿದ ಮೇಲೆ ಈಗೇತಕ್ಕೆ ಪರಿತಾಪ ಬೇವಿನ ಬೀಜವ ಬಿತ್ತಿದ ನಿನಗೆ ಮಾವು ದೊರಕುವುದೇ ಕಬೀರ ಮಾವು ದೊರಕುವುದೇ ಕಾಗೆಯ ಕಂಡರೆ ಓಡಿಸುವರು ಹೋಗಿಲೆಯನು ನೀ ನೋಡು ಮಧುರ ನಿನಾದವ ಕೇಳಿಸುತ್ತಲಿ ಜಗವ ಗೆದ್ದಿತಲ್ಲ
ಕಬೀರ ಜಗವಗೆತ್ತಿತಲ್ಲ ಎಲ್ಲಿ ಅಪ್ಪಣಗನೆ ಎಡ್ಡೆ ಕಲೆಗಲ್ಪ ಐಕ್ಯ ನಮ್ಮ ತುಳುನಾಡದ ಯಕ್ಷಗಾನ ಕಲೆ ಸಂಪೂರ್ಣ ದೇವಾತ್ಮ ಯಕ್ಷಗಾನಕ್ಕೆ ಬೋಪನಮ ಚಂಡ ಮುಂಡ್ಯರ ಬತ್ತನ ಒಂಜರ ಗಂಟೆ ಬಿಟ್ಟ ಸ್ಟೇಜ್ ಕಂಪ್ಲೀಟ್ ಸ್ಟೇಜ್ ಪೊಡಿಯಾಪಣತ್ ನಲ್ತದು ಆತ ಬೆಗರ ಬಿಚ್ಚಾದು ಅರ್ಥ ಪಂಡದ ಪೋಪೆರತ್ತ ವಾ ಸಿನಿಮಾ ಹೀರೋ ನಕ್ಲಿಡದ ನಮ್ಮ ಯಕ್ಷಗಾನ ಕಲಾವಿದರ ಕಮ್ಮಿ ಆಲೋಚನೆ ಮಲ್ಪಲೆ ಸಿನಿಮಾ ಡಂಡಲ ಡ್ಯೂಪುಂಡು ಬರಿಯರವರಿ ಲಾಯ್ಪೆರವರಿ ಬೊಬ್ಬೆ ಪಾಡ್ರವರಿ ಟೊಮೆಟೊದ ಗಾಡಿ ನೂಕ್ಯರವರಿ ಪೆಟ್ಟು ತೋಜ್ಪಾಯರವರಿ ಥಿನಿಯರವರಿ ನಮ್ಮೆಟ್ಟುಂಡವು ಬರಿಯರ 2 ಜನ ಚಂಡ ಮುಂಡೆ ಬತ್ತುಕೊಳ್ಳು ಓಣ್ಣೆ ಸೇಂಕ್ಯರ 4 ಜನ ಪೆಟ್ಟಿಗೆ 2 ಜನ ಅರ್ಥ ಪಂಡ್ರ 2 ಜನ ಉಂಡ ತಾಕತ್ತದ ಕಲೆ ತುಳುನಾಡದ ಕಲೆ ಪಂಡ ತಾಕತ್ತದ ಕಲೆ ಪಕ್ಕಡೆ ಇಂಚ ಮಲ್ಪುಣ ಕಲೆ ಹತ್ತು ತುಳುನಾಡದ ಕಲೆ ಆ ತುಳುನಾಡದ ಕಲೆ ನಮ್ಮ ಜೋಕ್ಲೆ ಕಲ್ಪ ಐಕ್ಯ ಯಕ್ಷಗಾನ ಕಲೆ ಪಂಡ್ಪುಣಂಚಿನ ಶ್ರೇಷ್ಠ ದೈವ ದೇವರ ಕ್ಷೇತ್ರಡುಲ್ಲ ಯಕ್ಷಗಾನ ಪ್ರಿಯ ದೇವಿ ಶ್ರೀ ಗುರುಗಣಾಧಿಪತಯೇ ನಮಃ ಓನಿದ ದೇವ ಧ್ಯಾನ ಮಲ್ಪುವೆ ನಿನ್ನ ಕಾರಣಿಕೊದಲಿಲೆಡಿ ಜ್ಞಾನ ಕೊರು ಎಂಕು ಅಪ್ಪಗಿರಿಯನ ಮಗೆಲ ತಪ್ಪು ಮನ್ನಿಪು ಎನ್ನ ಅಪ್ಪಗಿರಿಯನ ಮಗೆಲ ತಪ್ಪು ಮನ್ನಿಪು ಎನ್ನ ಅಪ್ಪಗಜ್ಜಾಯೋಲ ಒಪ್ಪಿಸಬೇ ದೇವ ಆನೆ ಮೋನೆದ ದೇವ ಶರಣು ತೀರು ವಕ್ರ ಶಾಲಿ ವಾಹಿನಿ ಶರಣು ತೀರು ವಕ್ರ ಶಾಲಿ ವಾಹಿನಿ ಶರಣು ಶ್ಯಾಮಲ ರೂಪಿಣಿ ಶರಣು ಶಂಕರಿ ಗೌರಿ ಪಾರ್ವತಿ ಶರಣು ಬಲಿರಂಗ ಪೂರಿಣಿ ಶರಣು ಶರಣು ಚಂದ್ರವದನೆ ಸೌಂದರಿ ಪರಶಕ್ತಿ ರೂಪೇ ಮಂಗಲೇ ಸಿಂಹವಾಹಿನಿ ಕನಕಭೂಷಿಣಿ ಶಾಲಿನಿ ಗುಣಶೀಲನಿ ಶರಣು ಶರಣು ಸುಂದರಾಂಗ ಸುಕಲಾನ್ವಿತ ಶುಭ ಚರಣ ಕಟಿ ಶೋಭಿತ ವ್ಯಾಲ ಮದನಾಟ್ಯ ಶತ ಕೋಟಿ ಸದೃಶ ಕಿರಣ ಸದೃಶ ಕಿರಣ ಸದೃಶ ಕಿರಣ ಸುಂದರಾಂಗ ಸುಕಲಾನ್ವಿತ ಶುಭ ಚರಣ ಕಟಿ ಶೋಭಿತ ವ್ಯಾಲ ಮದನಾಟ್ಯ ಶತ ಕೋಟಿ ಸದೃಶ ಕಿರಣ ಸದೃಶ ಕಿರಣ ಸದೃಶ ಕಿರಣ ಚಂದನಾಂಗ ಚರ್ಚಿತ ಸುಮನೋಹರ ಚಂದನಾಂಗ ಚರ್ಚಿತ ಸುಮನೋಹರ ಮಂದಹಾಸ ಮಹಿಮಾಂಬುಧಿ ಶುಭಕರ ಚಂದನಾಂಗ ಚರ್ಚಿತ ಸುಮನೋಹರ ಮಂದಹಾಸ ಮಹಿಮಾಂಬುಧಿ ಶುಭಕರ ಚಂದನಾಂಗ ಚರ್ಚಿತ ಸುಮನೋಹರ ಮಂದಹಾಸ ಮಹಿಮ
ಶುಭಕರ ವಾರಣ ವದನ ತ್ರೈಲೋಕ್ಯ ಸುಮೋಹನ ವಾರಣ ವದನ ವಾರಣಾಜ ವರದಾಯಕ ಸನ್ನುತನ ಮುನಿ ವಂದಿತ ಪದಯುಗ ವಾರಣಾಸಿ ವರದಾಯಕ ಪದಯುಗ ವಾರಣ ವದನ ದೇವಿಮಾತ್ಮಗೆ ಬೋಪನಮ ಆ ಜಗನ್ಮಾತೆ ಇತ್ತಿನ ಒಳ ಕದಂಬವನುಂಟು ಜಗನ್ಮಾತೆ ಕುಳ್ಳೊಂದಿಪ್ಪುಂಡಾಗ ಏತು ಜನ ರಕ್ಕ ಸೇರಿ ಬರ್ತೇನೆ ಎಂಕು ಒಲಿಯೋಡು ಎನ್ನೊಟ್ಟಿಗೆ ಬರೋಡು ಎನ್ನ ರಾಜನ ಮದ್ಮೆ ಆವಡು ಏರನ್ನ ಒಟ್ಟಿಗೆ ಪೋಂದೆ ರಾಕ್ಷಸರನ್ನ ಸಂಹಾರ ಮಲ್ತದು ಇನಿ ಆದಿಶಕ್ತಿ ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಆದ ನಮ್ಮ ಲೋಕನು ಕಾತೊಂದು ಅಂಡ ನಮ್ಮ ಪರಿಸ್ಥಿತಿ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ನಮ್ಮ ಫೋಟೋಕು 100 ಲೈಕ್ ಬರ್ತದ ಯಾವೆ ಸುರುಕು ಒಳಿಪುಣೆ ಒಕ ಇಲ್ಲಲ್ ಬಣಂದೆ ಬಳಿಪು ನಮ್ಮಡ ದುರ್ಗಾ ಶಕ್ತಿ ಜಾಗೃತಿ ಅಪ್ಪನಿಯಪ್ಪ ನಮ್ಮಡಲ್ಲ ದುರ್ಗಾ ಶಕ್ತಿ ಓಡತ್ತಾರ ಅಕ್ಕ ಸೇರಿಂದ ಗೊತ್ತಾವಡತ್ತಾರ ಅಂಕಲ ಐಕು ಬುಕ್ಕಿಗೆ ಫೇಸ್ ಮಾಡ್ಕೊಡೆ ಫೇಸ್ಬುಕ್ ಪರಿವಾಡೆ ಓಡಿಚು ಅಂತ ಸಂಗೀತ ಬರಡು ನಾಂಡ ಏರು ಆ ಜಗನ್ಮಾತೆ ದುರ್ಗಾ ಶಕ್ತಿ ಜಾಗೃತಿ ಆವಡಂಡ ಏರು ಗಾನ ದೇವಿ ಬ್ರಹ್ಮನ ಕೋರಿ ಜಾಸ್ತಿ ಗೊತ್ತಾಯ್ಜ ಬ್ರಹ್ಮನ ಸೃಷ್ಟಿಕರ್ತ ಹೋಗ್ಲಿ ಗಾನಾದಿ ದೇವಿ ಬ್ರಹ್ಮನ ರಾಣಿ ಬ್ರಹ್ಮನ ರಾಣಿ ಘೋರ ಕಾನನದೋಳು ನಿಲ್ಲುವಳಿ ವಾಣಿ ಬ್ರಹ್ಮನ ರಾಣಿ ನಿಲ್ಲುವಳಿ ವಾಣಿ ಮೀನಾಂಕನರಸಿ ಬರುವಳ್ಳಿನ ಮೀನಾಂಕನರಸಿ ಬರುವಳಲ್ಲ ಈ ಮಾನಿನಿ ಯಾರೋ ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ ಶಂಕರನೇ ಬಲ್ಲ ಶಶಿಧರನೇ ಬಲ್ಲ ಮೀನಾಂಕನರ ಶಿವರುವಳಲ್ಲ ವಿಮಾನಿನಿ ಯಾರೋ ಶಿವನೇ ಬಲ್ಲ ಪರಿಕಿಸು ಸಹಜ ಕಡೆಯ ಕಡೆಯ ಚೆಲ್ವ ಕರುಣಿ ಚೆಲ್ವ ಕರುಣಿ ಚೆಲ್ವ ಕರುಣಿ ಉಯ್ಯಾಲೆ ತೂಗುವ ಬಗೆಯ ಆಡುವ ಬಗೆಯ ಆಡುವ ಬಗೆಯ ಉಯ್ಯಾಲೆ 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 ಉಯ್ಯಾಲೆ
ತೈ ದಿನ ತೊಂದ ಗಿಡದಿನ ತೊಂದಿನ ತೈ ದಿನ ತೊಂದಿನ ತ ಧೀಮತರಿ ಗಿಡದಿನ ತೊಂದರಿ ಗಿಡದಿನ ಧೀಮತರಿ ಗಿಡದಿನ ತೊಂದಿನ ತ ಧೀಮತರಿ ಗಿಡದಿನ ತೊಂದಿನ ತ ತೊಂದರಿ ಗಿಡದಿನ ಧೀಮದಿನ ತ ಧೀಮತರಿ ಗಿಡದಿನ ತೊಂದರಿ ಗಿಡದಿನ ಧೀಮತರಿ ಗಿಡದಿನ ತೊಂದಿನ ತ ತದೈ ದಿನದ ತದೈ ದಿನದ ತದೈ ದಿನದ ತದೈ ದಿನದ ತದೈ ದಿನದ ಮೀನಾಕರ ಜೀವನು ಬಡಲ್ಲ ಹಿಮಾನಿ ಯಾರೋ ಶಿವನೇ ಬಲ್ಲ ಅಮ್ಮ ಐಕೆ ಇಂಚಿತ್ತನ ಕಲೆ ಬೋಡು ತಲೆ 10ನೇ ನಾಲ್ ತಿಕ್ಕೋಡು ಇಂಚಿತ್ತನ ಪುರ ಬರಡಾಣು 10ನೇ ಕ್ಲಾಸ್ದ ಗಣಿತೋಡು 4 ಮಾರ್ಕ್ ತಿಕ್ಕಂಡ ಇಂಚಿತ್ತನ ಪುರ ಬರ್ ಐಕೋಸ್ಕರ ಐಕೆ ನಮ್ಮ ತುಳುನಾಡದ ಇನ್ನಿಕೆ ನಮ್ಮ ಆಚರಣೆದಾತ ಬಂಡ ಆಟಿಡೊಂಜಿ ಕೂಟ ತುಳುನಾಡದ ಬಗ್ಗೆ ನಂಗೆ ಹೆಮ್ಮೆ ಬರೋದು ತುಳು ಪಾತ್ಯರ್ನತ ಬಗ್ಗೆ ನಂಗೆ ಹೆಮ್ಮೆ ಬರೋದು ಬಗ ಆಯಾಯ ಭಾಷೆದ ತಾಕತ್ತು ಬೇರೆ ನೆಪ್ಪು ಹೋಗೋರು ಹೋಗ್ತಾರೆ ಬರೋರು ಬರ್ತಾರೆ ಹೇಳುವರಿಲ್ಲ ಕೇಳುವರಿಲ್ಲ ಯಾರಪ್ಪನ ಗಂಟೋಯ್ತು ತುಕೋರ ಇಂಗ್ಲಿಷ್ ಮೀಡಿಯಂದಾಗ್ಲಿಂದ ಪರ ಹೋಗೋರು ಹೋಗ್ತಾರೆ ಬರೋರು ಬರ್ತಾರೆ ಹೇಳುವರಿಲ್ಲ ಕೇಳುವರಿಲ್ಲ ಯಾರಪ್ಪನ ಗಂಟೋಯ್ತು ಅವು ಕನ್ನಡಡೆ ಬರೋದು ಐನ್ ಇಂಗ್ಲಿಷ್ ಬಂಡ್ರ ಬಂಡ ಗೋಸಾರ್ ಗೋಸ್ ಕಮ್ಸಾರ್ ಕಮ್ಸ್ ನಾಟ್ ಆಸ್ಕರ್ಸ್ ನಾಟ್ ಹಿಯರ್ಸ್ ಹೂಸ್ ಫಾದರ್ಸ್ ಬಂಡಲ್ ಗೋಸಾ ನನ್ನದ ಜೋಕ್ಲಿಗೆ ಬೋರ್ಡ್ ಐನೆ ಬದುಕದ ಶಿಕ್ಷಣ ಮಾರ್ಕೆಟ್ ಗೆಲ್ತೊಂದುಲ್ಲ ಜೋಕ್ಲು ಬದುಕಡು ಸೋತೊಂದುಲ್ಲ ದಾಯಿಂದ ಆಲೋಚನೆ ಮಲ್ಪುಗ ನಮ್ಮ ಜೋಕ್ಲು ಬದುಕದ ದಿಕ್ಕಾಡಿ ಯಾವ ನುಂಬು ಏಳೆನ್ಮೋ ಮೂಜಿನಾಲ್ ಇಪ್ಪುಣಗ ಸರಿಯ ಇತ್ತೆ ಒಂಜಿ ತಿಂಡರಡ್ಡು ಎನ್ನ ವೈಯಕ್ತಿಕ ಅಭಿಪ್ರಾಯ ಒಂಜಿ ರಡ್ಡು ಜೋಕ್ಲು ಇತ್ತಿನಕ್ಲು ಒಂಜಿ ಇತ್ತಿನಕ್ಲು ದಯ ಮಲ್ತದು ಇಲ್ಲಲ್ಲ ಅನುಕೂಲ ಉಂಡು ನಾಂಡ ಹಾಸ್ಟೆಲ್ಗೆ ಪಾಡೊಡ್ಚಿ ಇಲ್ಲ ಇಪ್ಪಾಡು ಎನ್ನ ವೈಯಕ್ತಿಕ ಅಂದು ಎಲ್ಲ ನನ್ನ ಕಮೆಂಟ್ ಪಾಡೊಡ್ಚಿ ಇನ್ನು ಅಮ್ಮೆ ಕಲ್ಪಾಗಣ ಐತೆ ಪಾತಿರ್ನ ಬಂಗೈ ಪ್ರಸಾರಲ ಒಂದು ಜೋಕುಲು ನಮ್ಮ ಒಟ್ಟಿಗೆ ಇಪ್ಪಾಡು ಅಟ್ಲೀಸ್ಟ್ PUC ಮುಟ್ಟಾಂಡಲ್ಲ ನಮ್ಮ ಒಟ್ಟಿಗೆ ಇಪ್ಪಾಡು ಇಲ್ಲಲ್ಲ ಅನುಕೂಲತೆ ಬೋರ್ಡೈನಾಥ ಉಂಡು ಅಂಡ ವಿದ್ಯಾಭ್ಯಾಸಕ್ಕೆ ತೊಂದರೆ ಉಂಡು ಅಂಡ ಅನಿವಾರ್ಯತೆ ಬೇತೆ ವಿಷಯ ತೇಪಂಡ ದುಂಬು ಸರಿ ನನ್ನ ಉಂಡತ್ತ ನಮ್ಮ ಜೋಕುಲು ನಮ್ಮ ಕೈತಲ್ಲಿ ಇತ್ತನ ಎಡ್ಡೆ ಅದಕ್ಕೋಸ್ಕರ ಆ ತುಳುನಾಡ ಪೊರ್ಲು ತೂದು ವರ್ಕ ಮಲ್ಲಿಗೆ ಪೂತ ಕಮ್ಮೆನ ಕೊರ್ಕ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಲೀಲೆ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಲೀಲೆ ಕೊಲ್ಲೂರು ಅಂಬೆ ತೂಲ ಕಟಿಲಿಗೆ ಇವರ ಪೋಲ ಕೊಲ್ಲೂರು ಅಂಬೆ ತೂಲ ಕಟಿಲಿಗೆ ಇವರ ಪೋಲ ಉಡುಪಿ ಕೃಷ್ಣನ ಪೊರ್ಲು ತೂತನ ರಡ್ಡು ಪಾತೆರ ಇಜ್ಜಿ ಬೇತೆಲು ಕೊನೆ ಬುಜ್ಜಿ ಉಡುಪಿ ಕೃಷ್ಣನ ಪೊರ್ಲು ತೂತನ ರಡ್ಡು ಪಾತೆರ ಇಜ್ಜಿ ಬೇತೆಲು ಕೊನೆ ಬುಜ್ಜಿ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರಲೀಲೆ ಆನೆ ಗುಡ್ಡೆದ ಗಣಪೆ ಕೇಂಡಿನ ಮಾತಾ ಕೊಟ್ಟೆ ಆನೆ ಗುಡ್ಡೆದ ಗಣಪೆ
ಕೇಳಿನ ಮಾತಾ ಕೊರ್ಪೆ ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಶಕ್ತಿ ಭಕ್ತು ತೋಟನೆ ಮುಕ್ತಿ ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಶಕ್ತಿ ಭಕ್ತು ತೋಟನೆ ಮುಕ್ತಿ ತುಳುನಾಡ ಪುಲ್ಲು ಪೂಲೆ ಮಲ್ಲಿಗೆ ಪೂತಮಾಲೆ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೇರನಲಿ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೇರನಲಿ ಸುಬ್ರಹ್ಮಣ್ಯದ ನಾಗೆ ತಪ್ಪನಾಡುದ ದುರ್ಗೆ ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾಡುದ ದುರ್ಗೆ ಪರಶುರಾಮನ ಸೃಷ್ಟಿಯಾಯಿನ ಕೋಟಿ ಚೆನ್ನಗೆರೆ ದೂರು ಬಾರಿ ಪುದರುದ ನಾರಿ ಪರಶುರಾಮನ ಸೃಷ್ಟಿಯಾಯಿನ ಕೋಟಿ ಚೆನ್ನಗೆರೆ ದೂರು ಬಾರಿ ಪುದರುದ ನಾರಿ ತುಳುನಾಡ ಪುಲ್ಲು ದೂರೇ ಮಲ್ಲಿಗೆ ಪೂತಮಾಲೆ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೇರನಲಿ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೇರನಲಿ ಜೋಡು ಕಂಬುಳ ತೂಗು ಕೋಲ ಪಾದನ ಕೇಂದ್ರಿ ಜೋಡು ಕಂಬುಳ ತೂದು ಕೋಲ ಪಾದನ ಕೇಂದ್ರ ಕಡಲ ರಾಜದ ಸೊಲ್ಲೆ ಸಂಗದಿ ಓಡ ಹೊಚ್ಚುಗ ಸೇರಿ ನೀನು ಪತ್ತುಗ ಕಡಲ ರಾಜದ ಸೊಲ್ಲೆ ಸಂಗದಿ ಓಡ ಹೊಚ್ಚುಗ ಸೇರಿ ನೀನು ಪತ್ತುಗ ತುಳುನಾಡ ಪುಲ್ಲು ತೂಲೆ ಮಲ್ಲಿಗೆ ಪೂತಮಾಲೆ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೇರನಲಿ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೇರನಲಿ ಬಯಲಾಟದ ನಲ್ಕೆ ತುಳುನಾಟಕದ ತೆಲ್ಕೆ ಬಯಲಾಟದ ನಲ್ಕೆ ತುಳುನಾಟಕದ ತೆಲ್ಕೆ ಭಜನೆ ಪಡೆದು ತೇರು ಒಯ್ತಿದೆ ದೇವಿ ಜಾತ್ರೆದ ಗೌಜಿ ತುಳುವ ಬೆನ್ಮದ ಪೋಚಿ ಭಜನೆ ಪಡೆದು ತೇರು ಒಯ್ತಿದೆ ದೇವಿ ಜಾತ್ರೆದ ಗೌಜಿ ತುಳುವ ಬೆನ್ಮದ ಪೋಚಿ ತುಳುನಾಡ ಪುಲ್ಲು ತೂಳೆ ಮಲ್ಲಿಗೆ ಪೂತಮಾಲೆ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೇರನಲಿ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೇರನಲಿ ಮುಲ್ಕ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವೇರನಲಿ ನಮ್ಮ ತುಳುನಾಡದಕ್ಕೆಲ್ಲ ಮನಸ್ಸು ನಿರ್ಮಲವಾದಿಪ್ಪಾಡು ದೋಸೆಗಳ ಇಡ್ಲಿಗಳ ಬಂದ ಒಂಜೇತಿ ಅಂಡ ಇಡ್ಲಿದ ಬಂದ ಕೈತಲ್ಲ ಸಂಕುಚಿತವಾದಿಪ್ಪುಂಡು 5 ರೂಪಾಯಿ ಒಂಜಿ ಇಡ್ಲಿ ದಿಕ್ಕು ಅವೇ ಬಂದನು ಮೈತದ ಅಗೇಲ ಮಲ್ತದ ನಡುಟು ಮಂಜಲ್ದ ಬಾಜಿ ಬಾಡ್ದು ಮಾಡ್ತದ ಈತುದ್ದ ಮಲ್ತುಕೊಂಡ ಮಸಾಲೆ ದೋಸೆ 7 ರೂಪಾಯಿ ಮನಸ್ಸು ವಿಶಾಲ ಏನಾದ್ರು ಬೆಲೆ ಜಾಸ್ತಿ ಇಂದು ಬಂದ ಒಂಜಿ ಆದಿಪ್ಪತಿ ನಂಗೆ ಸಂಗತಿ ಗೊತ್ತಿಜ್ಜಿ ಪೊಂಜನಕ್ಲಿಗೆ ಗೊತ್ತಿಪ್ಪು ದಾಯಬಂಡ ಯಾನು ಅಡಿಗೆದ ವಿಷಯ ಬಾರಿ ಸ್ಟೇಜ್ ಇಟ್ಟು ಬಗಲಿಯರಾವತ್ತಂದೆ ಒರ ಒಂಜಿ ಪೇರು ಬೆಚ್ಚ ಅಂತಾರೆ ವಂಡಿರೆಂಡ ಪೇರು ಸ್ಟವ್ ಉಡ್ದಿ ಅಂಜಿನ ಆತಿ ಈ ರಾತ್ಲ ಉಪಚಾರತ್ತ ಈ ಸ್ಟವ್ ದಾಡೆ ಪೋಪುಣೆಂಚ ಗಡ್ಡ ಪತೊಂದು ಒಂದು ಸ್ಟವ್ ದ ಮಿತ್ತು ದೀತೆ ಪೇರು ಇರುವ ನಿಮಿಷ ಅಂಡ್ಲ ಉರ್ಕಾರು ಜೆತ್ತಿ ಪೂರಾ ಆತಂಡು ಸ್ಟವ್ ಬತ್ತಾದು ಉರ್ಕಾರು ರೇಟ್ ಜಾಸ್ತಿ ಪೋತಿ ಪೇರು ಆಳಾದಿಪ್ಪು ಎನ್ನ ಮನಸ್ಸು ಅಂಡ್ಲ ಡಬ್ಬು ಶಬ್ದ ಬರೋಡ ಅವಳ ಆತನ ಇಲ್ಲಾಲ್ದಾರ ಬರ್ತ ಬಂಡೇರ ಉರ್ಕಾರು ಜೀವಂಡಿ ಏನ್ ಪಂಡೆ ಪೇರ ಅಂಡ ಉರ್ಕಾರುಡತ್ತ ಈತ ಇಲ್ಲೊಕ್ಕೆಲ್ ಪುರ ಉರ್ಕಾ ಬೇರು ಮೂಲ್ದಾನೆ ಉರ್ಕಾ
ಅವು ನೀರು ದೋಸೆದ ಬಂದ ಉರ್ಕರ್ಜು ಏರೇ ಗೊತ್ತು ಮಾರಿ ಈ ಫ್ರಿಜ್ಜಿಡು ಪೂರಾ ಬೊಲ್ದುನು ಕೊಣದ್ದೀನ್ ಅವು ಅಡಿಡ್ದೆ ಗ್ರಾಣವತ್ತೀನ ಅವು ಓಡಿ ಉರ್ಕರ್ಜು ಅಂಚಾದು ಆ ಮನಸ್ಸು ನಿರ್ಮಲವಾದ ಗೋಡು ಹೊಂಟೆ ಐಕೆ ನನೊಂಜಿ ನಮ್ಮ ಸಮಸ್ಯೆ ಇಂಜಿನ ಬಂಡ ಯಾವ ಮನೆಯಲ್ಲಿ ಮಕ್ಕಳು ಒಬ್ಬ ಗಂಡ ಹೆಂಡತಿ ಸ್ವಲ್ಪ ತಾಳಬೇಕೋ ಆ ಮನೆಯಲ್ಲಿ ಒಂದು ತಾಳಬೇಕು ಅಂತ ಇನಿ ಒಂಜಿ ಇಲ್ಲ ತುಲೆ ಒಂಜಿ ಇಲ್ಲ ಪೋದು ಏತೋ ಕುಟುಂಬದಕ್ಕಳು ಪೂರ ಸೇರಿದು ಆ ಇಲ್ಲ ಅಷ್ಟಮಂಗಳ ಪ್ರಶ್ನೆ ಇದು ಬೊಕ್ಕ ತೋಜುಂಡು ಈ ಇಲ್ಲ ಭಜನೆ ಆವೊಂದಿತ್ತು ಈ ಇಲ್ಲ ಬಿಗ್ ಬಾಸ್ ಆವೊಂದಿತ್ತು ನಂದು ವಾಜೋಯ್ಸರ್ಲ ಬಣ್ಣ ಎಣ್ಣೆ ಎಂದಿ KGF ಆವೊಂದಿತ್ತು ನಂದು ವಾಜೋಯ್ಸರ್ಲ ಬಣ್ಣಗೆ ಎಂದಿಜಿ ಈ ಇಲ್ಲ ಭಜನೆ ಆವೊಂದಿತ್ತು ಅಪ್ಪಗ ತಾಳ ಗೇತ್ ಮಲ್ಲ ಆಂಡ ಇನಿ ರಡ್ಡೆನ್ನು ಸೇರಿಸೋಣ ತಾಳ ಬುಡ್ದು ನಮ್ಮ ನಾಲೆನ್ನು ದೆಪ್ಪುಣ ಪಿಸ್ತೂಲೇ ನಮ್ಮ ಜೋಕಲ್ನ ಕೈക്ക് ಕೊರಿಯ ಅಂದಾಂಡ ಪಬ್ಜಿಡ್ ಕೆರ್ಪುಣಿ ವಿಡಿಯೋ ಗೇಮ್ ಕೆರ್ಪುಣಿ ಧಾರಾವಾಹಿಡ್ ಕಡ್ಪುಣಿ ಪಿಕ್ಚರ್ಡ್ ನಣೊಂಜಿ ಹೇಳ್ಪುಣಿ ಕೆರ್ಪುಣನೆ ಸೈಪುಣನೆ ತೋಜ್ಪಾಂಡ ಬದುಕುಣ ಸಾಧಿನ ಏಪ ತೋಜ್ಪಾ ಒಂದುಲ್ಲ ಐಕ್ ರಡ್ಡೆನ್ನು ಸೇರಿಸೋಣ ತಾಳದೆತ್ತು ಕೊರ್ಲಿ ಭಜನೆ ಒಂತೆ ದೂರ ಆಯ್ನನೆ ಸಮಸ್ಯೆ ಐಕ್ ಎಲ್ಲೇ ಜೋಕುಲು ಸಂತೆಗೆ ಪೋಣಾಗ ಪಿಸ್ತೂಲೇ ಕೇಂದ್ರ ಬಲ್ಲಿ ಬೊಕ ಕೆಲವರದ ಪೊಣ್ಣುಲುಲ್ಲ ಏರ್ ಮಾರ್ರೆವು ವಾವುರವು ತೆಲಂಗಾಣ ಮುಲ್ಪದ ವಾರಗೊರ ಶಾಪಿಂಗ್ ಬೋಂಡಲ್ಲ ಅಕಲ್ದೆ ತೊನ್ನೆ ತುಲಿ ಹೇರ್ ಬ್ಯಾಂಡ್ ಕ್ಲಿಪ್ ನೈಲ್ ಪಾಲಿಶ್ ಐಲೈನರ್ ಜುಮ್ಕಿ ಚಪ್ಪಲ್ ಸರ ಬಳೆ ಚಾಕ್ಲೇಟ್ ಡ್ರೆಸ್ ಮೊಬೈಲ್ ಒಂದು ದೆತ್ತು ಕೊರ್ದು ಬಾಯ್ಪಾಠ ಆತನ್ನ ಬೇರೆ ಮಾತ್ರ ಗಡ್ಡ ಆತ ಬೊಕ ತರೆಟ್ಟು ಕೂಜಾಲ್ ಒರಿಯುವ ಈ ನಮ್ಮನೆ ಕಾಸು ಖರ್ಚ ಅದು ದೆತ್ತುಗೊರ್ಲೆಪ್ಪ ನಿಖಲ್ನ ಜೋಕ್ಲೆಗೆ ದೆತ್ತುಗೊರ ಈ ಶಾಪಿಂಗ್ ಪಣ್ಪುಣ ಒಂಜಿ ಕ್ರೇಜ್ ಆದ ಗೊತ್ತನತ್ತ ನನ್ನತ ಜೋಕ್ಲೆಗೆ ಬಂದು ಅಗತ್ಯತನ ಮಾತ್ರ ದೆತ್ತೋನು ಮಗ ಅಮ್ಮೆರಡ ಕಾಸು ಉಂಡು ದೆತ್ತೊಂಡ್ರವೆಲ್ಲ ಅಪ್ಪೆಡ ಅಗತ್ಯತನ ದೆತ್ತೋನು ಲಾಸ್ಟ್ ಅವು ಬರ್ಕತ್ತ ದೀಂಡ ಆವೆ ದೇವೇರೆ ಈ ಸ್ಟಿಕ್ಕರ್ ಪೂರ ಬಾತ್ರೂಮ್ ದ ಟೈಲ್ಸ್ ಇಲ್ಲ ಯಾರ್ ಬ್ಯಾಂಡ್ ದೆತ್ತದ ನಾಯಿ ತಗಿನ್ನಿಕಲ್ಲ ಪುಚ್ಚ ತಗಿನ್ನಿಕಲ್ಲ ನಾವು ಕೆಕ್ಕಿಲ್ ಟೈಟ್ ಆದ ಅವು ಸೈ ఒక క్లిప్ ಹೆಚ್ಚಿನಕಲ್ ದೀಪುಣ್ಣೆ ಸೋಪದವಿ ತೆಲಂಗಾಣ ಮೂಲತ್ತು ಆಂಡ್ ಇಂಚನೆ ಊರಿಗೆ ಬತ್ತನ ಬಿನ್ನೇರು ಪಾಪ ಒಂಜಿ ಸ್ವಲ್ಪ ನೂದು ಕಿಲ ಇತ್ತಿರ್ಲ ಸೀದಾ ಬತ್ತೇರು ವಾಸಕ್ಕೆ ಎತ್ತ ಬಂಡೇರು ಒಣಸಾದು ಸೋಪ್ ಹೊಡ್ಬೋದು ಫ್ಯಾನ್ ಪಾಡ್ದು ಕುಳ್ಳು ದಾನಂಡು ಚಾಮಲ್ಪುಣರ್ನ ಪಾತ್ರೆಲ್ಲ ತಿರ್ತು ಫೇರ್ಲ ತಿರ್ತು ಕೈತಲ್ದ ಇಲ್ಲದಕ್ಲು ಟಿವಿ ಆಫ್ ಮಲ್ತದು ಪೂರ ಬತ್ತೇರು ಒಂಜಿ ಜನ ಮೀಯರ ಜತ್ತನೆ ಆತಿ ಕನ್ನಡ ಫುಲ್ಲು ಸಾಬೂನು ವಾಡೊಂದು ದಾಂಡಿಗೆ ಮಡಲ್ ಬರ್ಟ ಕಕ್ಕುಸುಗು ಆ ಜನ ಬರಿಯರ ಸುರು ಇಂಬೇರೆಗಳ ದಾಯ್ತಾ ಆತನದು ಗೊತ್ತಿಜ್ಜಿ ಕುಳ್ಳುದನ ಒಂಜಿ ಗೊತ್ತಿ ಬೊಕ ಹಾಲ್ ಹಿಡ್ದು ರೂಮ್ಗೆ ದೆತ್ತೊಂದು ಬೋದು ದೆತ್ತು ತೂಣಾಗ ಇಂಚಿನ ಕ್ಲಿಪ್ ಡೈರೆಕ್ಟ್ ಲೈವ್ ಒಂದು ಇಂಚದ ಇದ್ದಿ ಅವರು ತೋರೈತನಾರಾಯಣೆಟ್ಟು ಓ ಇಂಚಿನ ಜನ ಕುಳ್ಳುದುಂಡ ಒಂತೆ ಹೋದು ಮುಂದೆ ಕಾಮಗಾರಿ ನಡೆಯುತ್ತಿದೆ ವಾಪಸ್ ಹೋಗಿ ಇಂದು ಆರೆಗೆ ದೇವರ ಜಾಗೆ ಕೊಡ್ತೀರಿ ಕೊಂಡವು ಲಾಸ್ಟ್ಗೆ ನಮ್ಮ ಸೌಂಡ್ ಸಿಸ್ಟಮ್ ದಾರೇನು ಲೆತ್ತದು ಕಟ್ಟಿಂಗ್ ಪ್ಲೇಯರ್ ಒಯ್ಪುಣಿ ಎಂಚಿನ ಒಯ್ಪುಣಿ ತಿಕ್ಕೋಡೆ ಮೇರೆ ಕುಳ್ಳುದ್ ರಡ್ ಸರ್ತಿ ಇಂಚ ಅಂತೀರ ಅವ ಆಯ್ನಾತು ಲೈವ್ ಬೊಕಂಚಾಣ್ಲ ಫತ್ತಿಯರು ಫತ್ತದ ಚೂರು ಒಯ್ಪುಣಾಗ ಒಂಡೆರಂಜಿ ಜಾಗೆಯಲ್ಲಿ ಬರ್ಪೆ ಬೇಗ ಅವ್ರಿಗೆ ತಡೆ ಪೂಜಾರಿಗೆ ಅವು ಇಂಚ ಪೋತನತಿ ಅವು ನನ್ನ ನೆಕ್ಸ್ಟ್ ನಂತರ ಕ್ರಾಸ್ ಆದೇ ಬರೋದು ಭಗವಂತೆ ಹೋಯ್ತೀರ ಒಂಜಿ ಕತೆ ಎಲ್ಲ ಓದಬೇ ಬರಡು ಬರ್ತೀರ ಲಾಸ್ಟ್ಗೆ ಈ ವೈಪುಣಾರೆ ಗಂಡೆ ನಾನು ಒಂತೆ ಹೋಯ್ತೆ ಅನ್ನೊಂದು ಫರಕ್ಕಿಗೆ 10 ವರ್ಷ ಬೋದು ಒರೋಣೆ ವೈಪುಣಗ ಬಣ್ಣಗ ಪ್ಯಾಂಟ್ ಶರ್ಟ್ ಇಡು ಬತ್ತನ ಬಿನ್ನೇರು ಪೋಣಗ ವೇಷ್ಟಿ ತುತ್ತೊಂದು ಪಿರಾವಡ್ದವ್ರಿಗೆ ಗಾಳಿ ಬಾಡೊಂದು ಹೋಗ್ಬಿಣ ಪರಿಸ್ಥಿತಿ ಉಂಡು ಅದು ನಮ್ಮ ಇಲ್ಲಲ್ಲ ವಸ್ತುಲೇನು ಓಳೋಳು ದೀವಡು ನಿಗಳು ದೂಳೆ ಮೊರಡೆಂಜಿ ಬಾಲೆತ್ತ ಚಾಕ್ಲೇಟ್ ಶಾಲೆಗೆ ಬಿದ್ದಾಡ್ನಾಗ ಚಾಕ್ಲೇಟ್ ಕೊರಿಯರು ಇಡೀ ಬಾಲೆ ಚಾಕ್ಲೇಟ್ ಬಾಯಿಗೆ ಬಾಂಡು ಇಡೆ ಕೋಡೆ ಆಯ್ನ ಘಟನೆ ಬೈಂದೂರು ಚಾಕ್ಲೇಟ್ ಕಂಟೆಲ್ಗೆ ದಿಕ್ಕಿಂಡು ಏತಿಲ್ಲಲ್ಲ ಕೊಣದೀನಂಚಿನ ಕಾಯಿನ್ ಕೊಣದೀಪ ನಮ್ಮ ₹1 ಏನ್ ಮಾಡದ ಏತ್ ಜೋಕುಲೈನ್ ತಿಂದದು ಈ ಕ್ಲಿಪ್ ಈ ಪಿನ್ ಚಾರ್ಜರ್ದ ಆಲೋಚನೆ ಮಲ್ಪಲಿ ಮೂರನೇ ಬತ್ತುಂಟು ರ್ಯಾಟೋಲ್ ಅಲ್ಲಿ ಹಲ್ಲುಜ್ಜಿ ವಿದ್ಯಾರ್ಥಿನಿ ಸಾವು ನಮ್ಮ ಇಲ್ಲಲ್ ದೀಪನ ವಸ್ತುಲು ಓಳೋಳ್ ದೀವೋಡು ಬಂಡ್ಪುಣಲ್ಲ ಶಿಕ್ಷಣನೇ ಪಾಪ ಕೆಲವು ದಿಕ್ಕಿ ಶೇವಿಂಗ್ ಕ್ರೀಮ್ ಅಲ್ಲ ಪೇಸ್ಟ್ ಎಲ್ಲ ಒಟ್ಟಿಗೆ ಈ ಬರ್ತನ ಹಳ್ಳಿದಕ್ಲಿಗೆ ಪಾಪ ಗೊತ್ತಿಪ್ಪುಂಡ ಆಗ್ಲಿ ಈ ಶೇವಿಂಗ್ ಕ್ರೀಮನ್ನು ಬೊರ್ಲು ಉಂಟು
ಪಚನಾಡಿದ ಪೇಸ್ಟ್ಲ ಕಾರಣ ಅಂದಪ್ಪ ನನ್ನ ಹಾರ್ಪಿಕ್ ಬಿನಿ ಟ್ಯೂಬ್ ಬಿಡುವತ್ತಂಡ ಐನು ಪೊರ್ಲು ಕೂಲಿ ದೆಕ್ಕದ ಅಡೆಗೆ ಕೂಲಿ ಬುಡ್ನ ಅಡೆಗೆ ಪೋಪಿರು ಬೊಕ ಜಪಡ ಅವಳು ಬತ್ತು ಪಣ್ಪುಣೆಂಚಿನ ಪೊಣಗಳ ತೆಳ್ತೊಂದೆ ಪಾಯರೆ ಕಮಲಕ್ಕ ಓಡೆ ತೆಲ್ಪಂದೆ ಹಾರ್ಪಿಕ್ ಹಿಡಿದು ಬೊಕ ಐಕೋಸ್ಕರ ಇಲ್ಲಲ್ಲ ತಾಳ ಬೋಡು ಯಾವ ಮನೆಯಲ್ಲಿ ತಾಳ ಐಕೆ ಭಜನೆ ಬೋಡು ತುಲೆ ಪೂರ ನಮ್ಮ ಸಾಮಾಜಿಕ ವ್ಯವಸ್ಥೆ ಮೀಸಲಾತಿ ಮೀಸಲಾತಿ ಜಾಬ್ ಬಿಡು ಮೀಸಲಾತಿ, ಅಧ್ಯಕ್ಷ ಪದ ಬಿಡು ಮೀಸಲಾತಿ, ಟಿಕೆಟ್ ದಿಕ್ಕೋಡ ಅಂಡ ಜಾತಿ, ಜಾಬ್ ದಿಕ್ಕೋಡ ಅಂಡ ಜಾತಿ, ಶಾಲೆಗೆ ಸೇರಿಸೋಡಂಡ ಜಾತಿ, ಮೀಸಲಾತಿ ಜಾಂದನ ಒಂಜೇ ಒಂಜಿ ಕ್ಷೇತ್ರ ಹೋಗುತ್ತುಂಡ ಅವು ನಮ್ಮ ಶ್ರೀಮಂತ ರಾಜಗುಳಿಗನ ಭಕ್ತಿ ಐಕ ಮೀಸಲಾತಿ ಭಕ್ತಿ ಒಂಜಿ ವಾದೇವೆರ್ಲ ಮೀಸಲಾತಿ ದೀತಿಗೆ ಐಕ್ಯ ಬನ್ಪೇರದ ಆಸೆ ಈತ ಲಕ್ಷ ಕೋಟಿ ಜೀವರಾಶಿಲೆ ದೇವರ್ನ ಭಕ್ತಿ ಮಲ್ಪೊಡುಂದಾಂಡ ಒವ್ವೇ ಜಾತಿಡ ಪುಟ್ಟೊಡುಂದಿಜ್ಜಿ ಆಗ ಶ್ರೀಮಂತಿಗೆ ಬೊಡ್ಚಿ ಆಗ ನಿರ್ಮಲವಾಯ ನಂಚಿನ ಭಕ್ತಿ ಒಂಜಿ ಇತ್ತಲ್ಲ ಐಕ ದಾಸೇರ ಮನ್ಪೇರೆ ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ ಪ್ರೀತಿಡು ದೇವರನ ಪ್ರಾರ್ಥನೆ ಮಲ್ಪರ ಪ್ರೀತಿಡು ದೇವರನ ಭಜನೆನ ಮಲ್ಪರ ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ ಅಪ್ಪಗ ಒಟ್ರಾಸಿ ಮಲ್ಕೊಂಡ ನೀತಿ ನಿಯಮೋಡು ಇತ್ತದೆ ಕೊಂಚ ನೀತಿ ನೀತಿ ನಿಯಮೋಡು ಇತ್ತದೆ ಭಕ್ತಿ ಜ್ಞಾನ ಮಾರ್ಗನು ಪತ್ತದೆ ಭೀತಿ ಬುಡುದು ಆತ್ಮ ಜ್ಯೋತಿ ಸ್ವರೂಪನು ಮಾತಾಜಿ ವಿಲೇಡ ತುಪಿನ ಜ್ಞಾನಿಗೆ ಜಾತಿ ಕುಲೋಲೋ ದಾಯಕ ದಾಯಕ ನರ ಜನ್ಮಗು ಬರ್ತದೆ ನರಮಾನಿ ದಾಯ ವೈದ ಅಂದ ನರಮಣಿ ಅದು ನರಮಾನಿ ಇತ್ತೆ ನರಮನಿ ಅದು ನರ ನರಟ್ಟು ಕಾಸು ಮಲ್ಪಣ ಬುದ್ಧಿ ಮಾತು ನರ ಜನ್ಮಗು ಬರ್ತದೆ ನರಮಾನಿ ಮದ ಪಾಂತೆ ಹರಿಸ್ಮರಣೆ ಮಲ್ತದೆ ಪಂಚಾಯತ್ ಓಟು ಗೆದ್ದು ಜಿಲ್ಲಾವು MLA ಓಟು ಗೆದ್ದು ಜಿಲ್ಲಾವು ಮದ ಮತ್ಸರ ಕಾಮ ವಿಕಾರ ಗೆಂದಿದು ಮದ ಮತ್ಸರ ಕಾಮ ವಿಕಾರ ಗೆಂದಿದು ಮಧುಸೂದನನ ಭಜನೆ ಮಲ್ಪುನಾಯಗೆ ಮುಲ್ಪ ಜಾತಿ ಕುಲೋಲೋ ದಾಯಿಗೆ ಜಾತಿ ಕುಲೋಲೋ ಐಕಿಲ್ಲ ಭಜನೆ ಕಲ್ಪಾಲೆ ಇಂಚಿತ್ತನ ವಾದ್ಯದ ಎತ್ತುಕೊರ್ಲೆ ಭಜನೆ ಹೊತ್ತೆ ದೇವರ ಆಫರ್ ಕೊಡ್ತೀರಿ ಇನ್ನಂಕ ಆಫರ್ ಟಿವಿ ತಂದರೆ ಫ್ರಿಜ್ ಆಫರ್ ಒಂದು ಕೊಂಡರೆ ಒಂದು ಉಚಿತ ದೇವರನ ಆಫರ್ ದುಲೆ ಮಲಗಿ ಪರಮಾದರ ದೀಪಾಡಲು ಜತ್ತದ ನಿಖಿಲ ಭಜನೆ ಮಲ್ತಾರನ ಯಾವು ಕುಳಿತು ಕೇಳುವ ಕುಳಿತು ಪಾಡಲು ನಿಲ್ಲುವ ಕುಲ್ಲೊಂದು ಭಜನೆ ಮಲ್ತಾರನ ಉಂತುಬೆ ನಿಂತರೆ ನಲಿವ ಲಕ್ಕದುಂತು ಭಜನೆ ಮಲ್ತಾರನಾಡ ನಲಿಪ್ಪೆ ನಲಿದಾರೆ ನಲಿತ್ತೊಂದು ಭಜನೆ ಮಲ್ತಾರನಾಡ ಒಲಿವೇನಾ ನಿಮಗೆಂಬ ವರ ದೇವರು ಒಲಿಯರು ನಾಡ ಬಗ ತರವೆಚ್ಚ ಉಂಡ ಸುಲಭನೋ ಹರಿ ತನ್ನವರನು ಅರೆಗಳಿಗೆ ಬಿಟ್ಟಗಲ್ಲನೋ ರಮಾಧವನ ಒಲಿಸಲರಿಯದೆ ಪಾಮರರು ಬಳಲುವರು ಭವದೊಳಗೆ ಆ
ಅದಕ್ಕೋಸ್ಕರ ಭಜನೆ ಇಲ್ಲ ಇಜ್ಜಿಂದ ಭಜನದ ಅಭ್ಯಾಸ ನಾಂಡ ಭಜನದ ಬರ್ಪು ಜೋಕುಲು ಪೂರ ಬತ್ತುಕುಲ್ಲು ಅಂತ ಇನ್ನು ನಮ್ಮ ಬಾಲೆ ಏಪಲ ಬರ್ಪುನ ಬಾಲೆ ಒಂಜಿ ಅರ್ಧ ಗಂಟೆ ಲೇಟ್ ಆಡಿದ ಮಂಡೆಗೆ ಓಪನ ಆಲೋಚನೆ ಬೇತೈತಿ ದುಮ್ಮದ ಅಪ್ಪೆಲ್ಲಕ್ಕೆ ಏನೊಂದಿದ್ದೀನಿ ಯಶೋದೆಂಚಕ್ಕೆ ಏನೊಂದಿದ್ದೇನೆ ರಂಗನೇ ಓಲಾಂಡಲ ಕೃಷ್ಣನೇ ತುಯನದೇ ರಂಗನೇ ತುಯನದೇ ಓಲಾಂಡಲ ಕೃಷ್ಣನೇ ತುಯನದೇ ರಂಗನೇ ತುಯನದೇ ಓಲಾಂಡಲ ಕೃಷ್ಣನೇ ತುಯನದೇ ಯಮುನೆದ ಕರೆ ಬರಿ ಬೇಪದೆ ರೊಟ್ಟುಗು ಆಟೋ ಕೂಟೋಡುಳ್ಳೇನೋ ಆ ಯಮುನೆದ ಕರೆ ಬರಿ ಬೇಪದೆ ರೊಟ್ಟುಗು ಆಟೋ ಕೂಟೋಡುಳ್ಳೇನೋ ಮರ ಪಡ್ತು ಕುಳ್ಳೊಂದು ಪುರಲನು ಮುರಿತೊಂದು ಮರ ಪಡ್ತು ಕುಳ್ಳೊಂದು ಪುರಲನು ಮುರಿತೊಂದು ಮಲ್ಲೆ ಮಲ್ಕೊಂದುಳ್ಳೇನೋ ಓಲಾಂಡಲ ರಂಗನೇ ತುಯನದೇ ಓಲಾಂಡಲ ಕೃಷ್ಣನೇ ತುಯನದೇ ಮಂಡ ಅಪ್ಪ ಮಾಡ ಪಣಂದೆ ಜೋಕುಳು ಬೇತೆ ಸಾದಿಗೆ ಬೋಂದಿಜ್ಜಾಂಡು ಐಕೆ ಭಜನೆ ಮಲ್ಕೊಡೋದು ಭಜನೆಗೆ ಮೂಲ ಏರು ಬಂಡ ಪಂಡರಾಪುರತ್ತ ವಿಠಲಿ ಇನ್ನೆಡೆ ಬತ್ತನೆ ವಿಠಲ್ ನಾಯ್ಕೇರು ಮಾತ್ರ ವಿಠಲ್ ನಾಯ್ಕೇರು ಬರ್ತದ್ರೆ ನನ್ನ ವಿಠಲನರ ಈ ಶ್ರೀಮಂತ ರಾಜಗುಳಿಗೆ ಕ್ಷೇತ್ರಗಳು ಎಪ್ಪೋಡು ಯಾನಲೆತ್ತಿಲ್ಲ ಯಾವ ನಿಖಿಲ್ಲ ಎಪ್ಪೋಡು ದಯಬಂಡ ಕೆಲವು ತಿಕ್ಕಡೆ ಭಜನೆ ಹೊಂದಿತ್ತಿನ ನಮ್ಮ ಬೋದು ಕುರುಂಡ ಜಿತ್ತದ ಜೋಕುಲು ತತ್ತದಲ್ಲ ತಾಟಿ ಬಿಟ್ಟು ಜಾತಿ ಡಿಜೆ ಪಾಡ್ದ 2 ನಿಮಿಷ ಬರ್ತದೆ ಜಿಸ ಈ ಕೆಲವು ಆಸ್ಪತ್ರೆ ಡೈನ್ ಪಾಡ್ನೆಟ್ಟೆ ಪೊಕಾಡೆ ಗ್ಲೂಕೋಸ್ ದೀಪನೆ ಡಿಜೆ ಪಾಂಡ ಕೆಲವು ಲಕ್ಕದುಗುಳ್ಳು ಆನಂದಡಿ ಡಿಜೆಗೆ ನಲಿಪುಲೆಪ್ಪ ಭಜನೆ ಅನಗಲ ಚಪ್ಪಾಳೆ ಪಾಡೋಡತ್ತಮ್ಮ ಈಜಿನ ಬಜಿ ಈ ಒಂಜಿ ಬಿರಲಗಿಲ್ಲ ಈ ಈತ್ ಬಿರಲಗಿಲ್ಲ ನಮ್ಮ ಖಾಲಿ ವ್ಯಾಯಾಮ ಕೊರ್ದು ಲಾಸ್ಟ್ಗೆ ಇಂಚ ಯಾರ ಬಲ್ಲಿ ಅತ್ತ ಯಾಕೆ ಇಂಚ ಆವಡತ್ತ ಅವಾಗ ವಿಠಲನವರಲ್ಲಿ ಪುಗ ಹೇ ಓ ವಿಠಲೇ ಭಕ್ತ ಜನವತ್ಸಲೇ ಓ ವಿಠಲೇ ಭಕ್ತ ಜನವತ್ಸಲೇ ಭಕ್ತ ಜನವತ್ಸಲೇ ಕರುಣಾ ಕಲ್ಲೋರೆ ಕರುಣಾ ಕಲ್ಲೋರೆ ಪಾಂಡುರಂಗೆ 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 ಭಕ್ತ ಜನವತ್ಸಲೇ ಭಕ್ತ ಜನವತ್ಸಲೇ ಓ ವಿಠಲೇ ಭಕ್ತ ಜನವತ್ಸಲೇ ಭಕ್ತ ಜನವತ್ಸಲೇ ಸಜಲ ಜಲದ ಘನ ಪೀತಾಂಬರ ಪರಿಧಾನ ವಿಠಲ ವಿಠಲ ಸಜಲ ಜಲದ ಘನ ಪೀತಾಂಬರ ಪರಿಧಾನ ಉದ್ಧರಣಿ ಉದ್ಧಾರ ಮಲ್ಪಲ ಬಲ ಉದ್ಧರಣಿ ಕೇಶಿರಾಜ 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 ಕೇಶಿರಾಜ
येहि गोविंदले भक्त जन वत्सले भक्त जन वत्सले नमामणि तू विश्वाची जननी नमामणि तू विश्वाची जननी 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 नमामणि तू विश्वाची जननी नमामणि तू विश्वाची जननी क्षीराब्दी निवासिनी जगदम्बे क्षीराब्दी निवासिनी जगदम्बे भक्त जन वत्सले भक्त जन वत्सले येहि गोविंदले भक्त जन वत्सले भक्त जन वत्सले पांडुरंग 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 हेहि गोरंग विठ्ठले भक्त जन वत्सले भक्त जन वत्सले ಅದು ಒಂದು ಭಜನಾ ಪ್ರಪಂಚ, ಇದು ಗೀತ ಸಾಹಿತ್ಯ ಸಂಭ್ರಮ. ಈ ಕಾರ್ಯಕ್ರಮದ ಒಟ್ಟು ಉದ್ದೇಶ ಎಡ್ಡೆ ಸಾಹಿತ್ಯಕ್ಕೆ ಅನ್ಪಾಗ ಸುರುಕುರಮ್ಮ ಆತಜಮ್ಮ ಒಂದಮ್ಮ ಬಾಳೆ ದೇ ಓ ಬಾಳೆ ಧನ್ಯವಾದವರೊಂದಿಗೆ ಕುಳ್ಳು ಧನ್ಯವಾದ ದೂರ ಹೊಡೆದು ಬರ್ತೀನಿ. ಸಾಲ ಗಿಲ್ದಾಳ ಕುರುವೆರು ತೂಕ ಅಂಚಾದಿ ಉಂಡೆದ ರಡ್ಡು ಒರಿದಿನ ತೊಟ್ಟೆವಿನಿ ಉಂಡವಳು ವಿದ್ಯಾರ್ಥಿ ಅದಕ್ಕೋಸ್ಕರ ಎಂಕಲ ಉದ್ದೇಶ ಐತೆ ನಮ್ಮ ಬಾಳ ಇಲ್ಲದ ಜೋಕುಲು ಸುರೂಕು ನಮ್ಮ ಕುಟುಂಬದ ಆಸ್ತಿ ಅವು ಬೊಕ್ಕ ನಮ್ಮ ತುಳುನಾಡ ಮಣ್ಣದ ಆಸ್ತಿ ಅವು ತನ್ಮೂಲಕ ನಮ್ಮ ದೇಶದ ಆಸ್ತಿಯಾದ ಬರೋಡತ್ತಂದೆ ಅಪ್ಪಮ್ಮನ ಆಸ್ತಿ ಪಾಲು ಮಲ್ತದ ಜಾಲಿ ಮಲ್ಪುಣಂಚಿನ ಜೋಕುಲು ನಮ್ಮ ಇಲ್ಲದ ಜೋಕುಲು ಆರಾಯರ ಬಲ್ಲಿ ಬಣ್ಪುಣಂಚಿನ ಉದ್ದೇಶನೇ ಗೀತ ಸಾಹಿತ್ಯ ಸಂಭ್ರಮ. ಐಕೆ ಎಲ್ಲಿ ಅಪ್ಪುಣಗ ಎಡ್ಡೆ ಸಂಸ್ಕಾರ ಕೊರ್ಪುಣ ಬೇಲೆ ನಮ್ಮ ಬೊಕ್ಕದಾಯ್ತ ಅಂತಾರಲ್ಲ ಕೆಲವು ಸರ್ತಿ ಎಣ್ಣಂದನ ಆಪುಣ ದಾಯ್ತಾನ ಬರ್ಲ ಆಪುಚಿ ವಿಧಿಗೆ ನೀ ಕಾರ್ಯ ನಕ್ಷಯ ವಿಧಿಸ ಹೊರಡದಿ ನಿಜವಾದ ಯಾನಿ ಈಡೆ ಬರ್ರ ಇಜ್ಜಾನ್ ವಾಟ್ಸ್ಆಪ್ ಯಾನ ಸೈತದು ಒಂಜಿ ವರ್ಷ ಹೊರಡು ದಿಂಗೊಳ ವರ್ಷಾಂತಿಕ ಕರಿನೆ ಆತಿ ಮೇಟ್ ಓಂ ಶಾಂತಿ ಪೋಯರಂಜಿ ಓ ದೇವರೇ ಮರ್ಯಾದೆ ಒಂಜಿ ಇಲ್ಲು ಕಟ್ಟದು ಇಲ್ಲದ ಕಜಾವು ಬೆಜ್ಜು ಅಂತೆ ಏರಾಂಡ ಸೈತನಾರಿಗೆ ಫೋನ್ ಮಲ್ಪುಣ ಕ್ರಮ ಉಂಡ ಎಂಕೆ ಫೋನ್ ಬರೋದು ಇದು ಪೋಯಾರಿಗೆ ಅಂದ ತಾಣೆ ಅಂದು ಬರೋಡಿ ವಾ ಕಂಪ್ಲೀನಿದ ಸಿಮ್ಮ ಸೈತನಾಗ್ಲೇನು ಕನೆಕ್ಟ್ ಮಲ್ಪುಣ ಕನೆಕ್ಟಿಂಗ್ ಪ್ರೇತಾಸ್ ವಿಠಲ್ ದಾಸ್ ದ್ವೇ ಏರಾ ಒಂಜಿ ಪೋಸ್ಟ್ ಪಾಡು ಇನಿ ಆಪುಣ ಸಮಸ್ಯೆ ಏರಾ ಒಂಜಿ ಪೋಸ್ಟ್ ಪಾಡುನೆ ಏರಾ ಒಂಜಿ ಯಾನು ಫಸ್ಟ್ ಪೋದು ಏರೇರ ಹಾಕೊಂದು ಸೈತದ ಸಮಾಜದ ಸ್ವಾಸ್ಥ್ಯ ಹಾಳಾಪುಣೆ ಐಕ ತಂತ್ರಜ್ಞಾನ ಜಾಗ್ರತೆ ಉಪಯೋಗ ಮಾಡ್ಕೊಡು ಲಾಸ್ಟ್ಗೆ ಸೈತ ಸೈಪುಣೆ ಹಾಕೊಂದು ಸೈಪುಣೆ ಏರೇರು ನಮ್ಮ ಬೇಲೆ ಮಾಡ್ತದ ಓಳಾಂಡ ಪೋದು ಮಣಿಪದಗಳು ಒಂದಿಪ್ಪುವ ತುಲೆ ಅಂಚೆ ಸೈಪುಣೆಕ್ಕೆ ಆಯ್ತಾ ಅನ್ಪರ ಲಾಸ್ಟ್ಗೆ ಅನ್ ಫೋನ್ ಹೊಲ್ತ ಪಂಡೆ ಅಣ್ಣ ಜನ ತುಯ್ಯಾರ ಬುಡುಪುಜೇರು ಪಿಪಿ ಕಿಟ್ಟು ಪಾಡ್ನಕಲು ಮೂಜಿ ಜನ ಉಳ್ಳೇರು ಯಾನ್ ಪ್ಯಾಕೆಟ್ದ ಉಳ್ಳಾಯಿ ಉಳ್ಳೆ ತೋಜ್ಜಿದ
ದಯಪಂಡ ಇಂಚ ಮಲ್ತು ಹಿಡ್ದವರ ಸಮಸ್ಯೆ ಆಪುಣೆ 2 ದಿನ ದುಂಬೆ ಇಲ್ಲೋ ಕೇಲಾಯ್ನೆ ಒಂಜಿ 5 ಜನ ಬಂಗೋಡು ಎತ್ತಿತ್ತೆ ಅಕಲ್ ಪೂರಾ ಮುಂಕುಗೆ ತಳ್ಳ ಒಂದು ಎರಿಯಬಹುದು ಯಾನು ಕೊರೋನೋಡು ಪೋಯ್ನೆತ್ತ ನನ್ನ ಅಕಲ್ ಸಯ್ಯಾರ ಪಾಪ ಅಡಿಗೆ ಬಟ್ರ ಅಡಿಗೆಯನ್ನು ಬಿಡುದು ಹೋದು ಅಂಚಾದು ಹೊರವರ ನಮ್ಮ ತಂತ್ರಜ್ಞಾನೋಡು ಪಾಡುನ ಪೋಸ್ಟ್ ಹಿಡಿದು ದಾಣಕ್ಕೆ ದಾಣ ಅಂಚಾದು ಒಕ್ಕ ವಿಧಿ ಲಿಖಿತ ನಮ್ಮ ಮಲ್ಪುನ ಬೇಲೆ ತನ್ನ ಹೆಗಲಿನ ಹೊರೆಯ ದೈವ ಭುಜಕೇರಿಸುವ ಸನ್ನಾಹ ಸಾಗೀತೆ ದೈವ ಒಪ್ಪೀತೆ ಇನ್ ನಿನ್ನ ಜವಾಬ್ದಾರಿ ಪೂರ ದೇವರ ನಮಿತ ಪಾಡಿ ಅಂಡ ದೇವರು ಒತ್ತೋಣುವೆರ ಮನ್ನಿಸಲಿ ವಿಧಿ ನಿನ್ನ ಬಿನ್ನಿಸಲಿ ಒಂಜ ಎಡ್ಡೆ ಅವಡ್ಬೇಕ ಹಾಲು ನಿನ್ನ ಬಲವನ್ನು ಮೆರೆಸೋ ಮಂಕುತಿಮ್ಮ ಈ ಬತ್ತನಕ್ಕೆ ದಾಯ್ತಾ ಮಲ್ಪೊಡು ಐನು ಮಲ್ಪುಲ ನಿನ್ನ ಕರ್ತವ್ಯ ಅದಕ್ಕೋಸ್ಕರ ಧರ್ಮದರ್ಶಿಲು ಇಂಚಿನ ಒಂಜಿ ಪವಿತ್ರ ಕ್ಷೇತ್ರ ಇಂದು ವಿಠಲ್ ನಾಯ್ಕರ್ನ ಕಾರ್ಯಕ್ರಮ ಎಡ್ಡೆ ಆಯ್ನ ಎತ್ತೆ ಇಂದು ಮುಲ್ಪದ ಸ್ಥಳ ಕಾರ್ಣಿಕಡ್ದವರನ್ನೇ ಕಾರ್ಯಕ್ರಮ ಎಡ್ಡೆ లేకుంటే ఈ నడెట్టు అంచిన శక్తి ఉంది ఒక నికలంచిన కళావిదరను ప్రేక్షకరను పడేవుడుందండ ఎంకలంచిన కళావిదర్ల పుణ్యం అల్తిప్పు ಇಂಚಿತ್ತಿನ ಜಾಗೆಡು ಉಂತದೊಂಜಿ ಕಲಾ ಸೇವೆ ಡೈರೆಕ್ಟ್ ದೇವರು ದೃಷ್ಟಿ ದೀಪುಣಂಚಿನ ಒಂಜಿ ನೆಟ್ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ಅಂಡಲ ಐಕ್ಕಲ ನಂಕೊಂಜಿ ಪುಣ್ಯವು ಅಂಚಾದ ವಿಠಲ್ ನಾಯ್ಕರನು ಏಪಲ ಮಲ್ಲ ಜನ ಮಲ್ಪೋಡು ದಯಪಂಡ ದೇವರು ಎಂಕ್ಲಿಗೆ 4 ಜನ ಕಲಾವಿದರಿಗಳ ಶಕ್ತಿ ಕೊಡ್ತೀರು ತೀರ್ನಾಥ್ ನಮ್ಮ ಪ್ರಯತ್ನ ಒಂದ ಬಿಟ್ಟು ಹೋಗಬೇಕು ಇಲ್ಲದ್ರೆ ಕೊಟ್ಟು ಹೋಗಬೇಕು ರಡೇ ಅವಕಾಶ ನಂಗೆ ಜೀವನ ಇತ್ತು ನಿನ್ನ ಬುಡ್ದು ಬೋಡು ಹೋಪುಣಿಕ್ಕೆ ದುಂಬು ದಾಯ್ತಂಡ ಕೊರ್ದು ಬೋಡು ಆತಿ ಐಕ್ ನನ್ನತ್ತ ಜನರೇಷನ್ಗೆ ಎಡ್ಡೆ ಸಾಹಿತ್ಯಕ್ಕೆ ಏನ್ಪಾಗ ಇಲ್ಲಲ್ಲ ನೆಮ್ಮದಿ ಅರ್ಕಟ್ ಮಾಡೋಣ ಬುಡ್ಲಿ ನಮ್ಮ ನೆಮ್ಮದಿ ಆಳಾಪಣೆಯಪ್ಪ ನಮ್ಮ ಕುಟುಂಬದಕ್ಲಿಲ್ಲ ನಮ್ಮ ಕುಟುಂಬನ ಬೇತೆ ಕುಟುಂಬದ ಜನಗಳೊಟ್ಟಿಗೆ ಹೋಲಿಕೆ ಮಲ್ಪುಣೆ ನಮ್ಮ ಜೋಕ್ಲೇನು ಬೇತೆ ಜೋಕ್ಲನೊಟ್ಟಿಗೆ ಹೋಲಿಕೆ ಮಲ್ಪುಣೆ ಇನ್ನು ಏತೋ ಜೋಕ್ಲೇನು ನಮ್ಮ ಇಂಗ್ಲಿಷ್ ಮೀಡಿಯಂಗಳ ಮಲ್ಲ ಮಲ್ಲ ಶಾಲೆಗೆ ಪಾಡಿಯರೆ ಕಾರಣನೇ ನಮ್ಮ ಸಂಬಂಧದ ಜೋಕ್ಲೇನು ಮಾಡ್ದಿರು ನಮ್ಮ ಕಮ್ಮಿಯ ಇರವಲ್ಲಿ ಈ ಭ್ರಮೆನು ಪೂರ ಬುಡ್ದು ಸಹಜವಾದ ಬದುಕಿಗೆ ಅರ್ಕಾಟ ಮಾಡೋಣ ಬಿಡ್ಚಿ ಇಲ್ಲೋ ಕೆಲ್ಗೆ ಹೋಯಿ ಹೊರ್ಲುಡೆ ಉಣ್ಕ ಸರ್ತ ಇಲ್ಲಡೆ ಬರ್ಕ ಅದಾಲ ತೊಂದರೆ ಸಮಸ್ಯೆ ಆಪಣೆ ಇಲ್ಲ ಕೆಳಗೆ ಹೋದ ಅವಳು ಶುರು ಅಲ್ಪಣೆ ಅಂಚಿನ ನಮ್ಮ ಅವಳಿಜ್ಜಿ ಅಂಚಿನ ಇಂಚಿನ ಪಟ್ಟಿ ಮಲ್ತದು ಅರ್ಕಾಟ ಪಾಡೊಂದು ಇಲ್ಲಡೆ ಬತ್ತು ಮೂಡ್ ಅಪ್ಸೆಟ್ ಆಂಡು ಕಂಡನೆ ಗೊತ್ತಾಂಡು ಇಲ್ಲ ಕೆಲಂಚೆತ್ತನಂದು ಪಿರಾಡುಗಳು ನೆಂಚಿನ ಕೇಳಿ ಎದುರು ಬತ್ತಿ ಕೇಳ್ರಿ ಅಪ್ಪಿಜ ಅತ್ತೆ ಇಲ್ಲ ಕೆಲ ಎತ್ತಿನ ಮಸ್ತ್ ಜನ ಇರ್ತಾರ ಜನ ಮಸ್ತ್ ಇರ್ತಾರ ಐಟಮ್ಲ ಮಸ್ತ್ ಮಸ್ತ್ ಇತ್ತಂದ ಪೊರ್ಲು ಉಂಟಾರ ಯಾರು ಸಾರಡುಂಡದ ಸೀದ ಬತ್ತೆ ಅಂಚಿಗೆ ಮೋನೆದ ಸಾರಡುಂಡದ ಸೀದ ಬತ್ತೆ ಹೌದಾನೆಂದು ಸಾರಿಟ್ಟು ದಾದಂದು ಓ ದಾಯ ಬಂಡ ನಂಕಂಚಿನ ಬೆಂದ್ರಗಟ್ಟು ಯೋಗ್ಯತೆ ಅಂಡ್ಲುಂಟ ದೇವು ಬಡ್ಚಿ ಕಡೆ ಕಾಸಿ ಏಕರೆ ಬರ್ತದೆ ನಂಕಂಚಿನ ಬೆಂದ್ರಗಟ್ಟು ಯೋಗ್ಯತೆ ಲಜ್ಜತ್ತ ತಿಂದು ದೇವರ್ಪುಣೆತ್ತ ನನ್ನೊಂಜಿ ಕೋಡಿ ಪಂಡೆ ಈ ಗಡ್ಡದ ಬುಡ್ಚಿಂಕಿ ತಾಳ ಬೊಟ್ಟುದು ಮಲ್ತುಂಡ ಇತ್ತು ಮಲ್ಪಿ ಎಡ್ದಿಂಬಿ ಅಂಡ್ಲಾತು ನಾಲಾಯನ್ ಬುಡ್ಪಾದ ಅಂಡ್ಲ ದೀಪಿ ಏತಡ್ಡೆ ಪ್ರಪೋಸಲ್ ಬತ್ತಿತ್ತು ಗೊತ್ತುಂಟ ಸೌಂಡ್ ಸಿಸ್ಟಮ್ದ ಹುಡುಗಿ ಗಡ್ಡದ ಜುಟ್ಟು ಕಟ್ಟದ ಏತು ಶೂಟ್ ಹುಡುಗಿ ಒಕ್ಕಡೆ ಹಣೆ ಬರ ಪಡೆ ಒಂದು ಆತನ ಮಗಲಿಲ್ಲದ ಬೆಂದ್ರದು ಓಡಿ 4 ಕಂಬಳದ ರುಮೀಪಾವಳಿ ಆತು ಮಲ್ಲ ಬಿಂದು ಕಕ್ಕು ಸುಗು ತೂಪೆ 4 ಜನ ಒಟ್ಟಿಗೆ ಬಿದ್ದವರೊಂದು ನಮ್ಮೆಟ್ಟು ಡಬ್ಬಿ ಕಟ್ಟನೆಟ್ಟು ಪಿರಿವಲ್ಲ ಬತ್ತುಕೊಳ್ಳೋಡು ಪಿರಿವಲ್ಲ ಕಟ್ಟಾಂಡ ಕೊಮ್ಮೋಡ್ದವಳ ಆಂಡ ಪಡೆ ಒಂದು ಬರೋಡಾತಿ ನನ್ನ ಈ ಗಡ್ಡನ್ನು ಬಿಡುದು ಬದುಕ್ಯಾರ ಪುಂಡ ಓಡಂಚಿ ಮಲ್ಲೆದ ಅಳಂಜಿ ఆయన కట్టు వెళ్తున్నాను మళ్ళీ లేకుండా గడ్డ ನೆಕ್ಕೊಂಡು ಅರ್ಕಾಟ ವಾಡೋಣ್ಣೆ ನಮ್ಮ ಇಲ್ಲದ ನೆಮ್ಮದಿದ ಬೀಗದ ಕೈನು ನನೊಂಜಿ ಇಲ್ಲದ ಸಿಟ್ಟ ಒಟ್ಟಿಗೆ ದಯಗುರು ಆಂಡ್ ಇಲ್ಲ ಕಟ್ಟು ಬಾಪ ಪುಗಾರ್ ಬೇರಂದ ನಮ್ಮ ಮನಸ್ಸು ಈರ್ ದೋಡು ನಿಖಲ್ ದೋಡು ಈ ಇಲ್ಲನೊಂಜಿ ಇಲ್ಲೊಕ್ಕೆಲ್ಲೊಂಜಿ ಹಾಲಿಡ್ ಮಲ್ಪರ ಒಂದೇ ಸಮಸ್ಯೆ ಆಯ್ನೆಗೆಲ್ಲ ಐನೊಂಜಿ ಇಲ್ಲಲ್ಲೇ ಮಲ್ಪಡತ್ತ ರಾಜ ಕೆಲವು ಒಕ್ಕೆಲ್ದಾನಿಗೋಸ್ಕರನೇ ಕಂಡವಟ್ಟೆ ಲಕ್ಷ ಖರ್ಚು ಮಲ್ಪುಣ ಅಣಿ ಬತ್ತದು ಪೇರತ್ತ ಮಣದನಿ ಒಂಜೊಂಜೆ ಬಲ್ಬು ಬೋದಿಪ್ಪುಂಡ ಆನಿ ಬತ್ತದು ಮಗ ಅಣಿ ಪೂಜೆಗಳನ್ನೇ ಪಕ್ಕಡೇನಿ ಇಂದು ಸ್ವಾಹ ಸ್ವಾಹ ಬೇತಿ ಚಿಕ್ಕಪ್ಪ ಬತ್ತನ್ನ ಸರ್ಬತ್ತು ಕೊರುವ ಸರ್ಬತ್ತು ಇಜ್ಜಿಂದ ಅಂಡಲ್ಲಿ ಇಮ್ಮೆದ ಬಳಿ ಬ್ರಿಡ್ಜ್ ಉಂಡು ಒಂದು ಪಂಡ ಟೆನ್ಷನ್ ಇಪ್ಪುಂಡು ಇಲ್ಲೋಕ್ಕೆಲ್ದ
ಆಂಡ್ ಬತ್ತನಕ್ಲೊಂಜಿ ಪೊರ್ಲುಡೆ ಉಂಡುದು ಪೋಯರ್ಂಡಾವೆ ಕೆಲವದಕ್ಲು ಬಯ್ಯಾಗ ಬರ್ಪೇರು ಬಯ್ಯಾಗ ಬತ್ತದು ಬಯ್ಯಾಡು ಬತ್ತನಕ್ಲ ಎಂಚಿನ ಹೋಳಿಗೆ ಮಿಕ್ಸರ್ ಮಾಲ್ಟ್ ಏನು ತಿಂದೇರು ಸೀದವಳಾಯಿ ಪೋಯ್ರು ಭೀಮದ ಇಂಚದೆ ತೊಂಡರು ಈ ಭೀಮನ 30 ಇಂಜಿನಿಯರ್ ಬುದ್ಧಿಲಜ್ಜ ತಾತ ಕುಜಲ್ಲಜ್ಜಿ ಬುದ್ಧಿಲಜ್ಜಿ ಈ 30 ಭೀಮನ ಇಂಚದೆ ತೊಂಡೆತ್ತ ಬದಲಿಗೆ ಇಂಚದೆ ತೊಂದುಂಡ 4 ಕುಟ್ಟಿ ಪಿಲ್ಲರ್ ಪಾಡ್ದವಳು 4 ಇಂಚಿದ ಸ್ಲ್ಯಾಬ್ ಜಪ್ಪಡಾದುಂಡ ಪೊರ್ಲುಡೆ ವರ್ಕ್ ಏರಿಯಾ ಸುಲಭಡಾತು ಅಂದ 800 ರೂಪಾಯಿದ ಹೋಳಿಗೆ ಗಂಬೇರ್ನ ಐಡಿಯಾದುಲೆ ಉಲ್ಲೊಕ್ಕೆಲ್ದಾಣಿ ಬಯ್ಯಾಡ್ ನನ್ನ ಭೀಮ ತಿರ್ಗಾರ ಜನವರು ಅವು ಆತೆಟ್ಟು ಉಂತುಂಡು ಕೆಲವಿಲ್ಲ ಬೊಡೆದಿ ಸೇರೋಣ ಬೇರೆ ಪಂಟೆ ಈಕೆ ಪಾಕೇಂಡ ಮ್ಯಾಗ ಕೆಪಿಟ್ಲ ಕುಜಾಲುಂಡು ಈಕೆ ಪಾಗಿ ಕೇಂಡ ಮ್ಯಾಗ ತಿರ್ಗಗಯೆ ಜಪ್ಪಡಗಯೆ ದೇತೊನ್ಗಯೆ ಪಂಡೆ ಮುಗಿ ದುಮ್ಮನಾಣಿದ ಓಮಗು ಪ್ರಸಾದ ದಿಕ್ಕು ಹೋಳಿಗೆ ದಿಂದು ಪೋಪಣೆದ ಸರ್ತ ಇಲ್ಲಡೆ ಪಾಪ ಕಟ್ಟುನ್ನೆ ಬಂಗೋಡು ಇಲ್ಲಿ ಹಿಡ್ದಲ್ಲ ಡೇಂಜರ್ ಕೆಲವದಕ್ಕೆ ಬರ್ತೀವಿ ಅಕ್ಲೆ ಒಂಚೂರು ವಾಸ್ತು ಗೊತ್ತಿತ್ತು ವಾಸ್ತು ಗೊತ್ತಿತ್ತು ದಾನೆ ಅನ್ನೋದು ನಂಗೆ ಗೊತ್ತುಂಡು ಸರಳ ತೆಡ್ಡು ಬದುಕಂಡ ಅವೇ ಸರಳ ವಾಸ್ತು ಅಂದಾಜಾಯ್ತು ಸರಳ ತೆಡು ನಮ್ಮ ಬದುಕಿಯರ ಕಲ್ತಾಂಡ ಐತಾತ ಮಲ್ಲ ವಾಸ್ತು ಸರಳ ವಾಸ್ತು ಬೇತೆ ಅಂಚಾದು ಅಕ್ಲೆ ಗೊಂತೆ ಗೊತ್ತಿಪ್ಪು ಅಕ್ಲೆ ಸೀದಾ ಬತ್ತು ತೂಣಗಣೆ ಗೊತ್ತಾಗ ಮೂಲು ಮಿತ್ತು ಬರ್ರ ಬಂಗಂಡು ಸೋಪುವೇನಾನ್ ಪಶ್ಚಿಮ ತಗ್ಗತಿ ದಕ್ಷಿಣಲ ತಗ್ಗತಿ ಗೇಟ್ ಫುಲ್ ರಾಂಗ್ ಸೈಡ್ ಉಂಡು ಪಣ್ಪುಣಾರ್ನಿಲ್ಲ ತಳಕ್ಕೆ ಪುಣಿ ಏನು ಪೂರ ನಂಬುದು ದಯ ಮಲ್ತದ ನನ್ನ ದುಂಬು ಕಾಣಲ ಮೂಢ ನಂಬಿಕೆಯಲ್ಲಿ ಹಿಡಿದು ಸುರೂಕ ನಮ್ಮ ಪಿದಾಯ ಬರ್ತದೆ ನಮ್ಮ ಜೋಕ್ಲೇನು ಪಿದಾಯ ಬರ್ಪ ಮೂಲ ನಂಬಿಕೆಲ್ಲ ನಮ್ಮ ಹಿರಿಯ ಕ್ಲೆಂಚಿನ ಪಾಡ್ದು ಕೊಡ್ತಾರೆ ಐನೊಂಜಿ ಗಟ್ಟಿ ಪಾತೊಣ್ಗ ಬಂದುಲೆ ದಾಲ ಬಂಗವರು ಅವು ಬೇತೆ ವಿಷಯ ಅದಕ್ಕೋಸ್ಕರ ಮೂಢ ನಂಬಿಕೆಯಲ್ಲಿ ಹಿಡ್ದಾದೆ ಇನಿ ಲಕ್ಷ ಕಾಸು ಮಲ್ತದು ಲಾಸ್ಟ್ಗೆ ಎಂಚಿನ ತುಲೆ ನಿಖಲ್ ಬೋರ್ಡ್ ತುಲೆ ಸ್ತ್ರೀ ಪುರುಷರ ವಶೀಕರಣ ಮಾಡಲಾಗುವುದು ಪ್ರೀತಿದವರನ್ನು ವಶೀಕರಣ ಮಾಡಲಾಗುವುದು ಗಂಡ ಹೆಂಡತಿಯ ಜಗಳ ಸರಿ ಮಾಡಿ ಕೊಡಲಾಗುವುದು ಶತ್ರು ಸಂಹಾರ ಮಾಡಲಾಗುವುದು ಅವಂಜಿ ಕೊರೋನಾ ವಶೀಕರಣ ಮಲ್ತದ್ದು ಬೇರೆ ಮುಸುಂಬೀಡು ಈತ ಬಂಗಾಯ್ತನ ಮುಸ್ಕು ಬಾಡೊಂದು ಹೋಗುಣ ಶತ್ರು ಸಂಹಾರ ಮಲ್ಪಿರಂದ ಮಿಲಿಟರಿ ದಾಯ ಈತ ಪುರ ಬಂಗ ಬರುಡು ಮಿಲಿಟರಿ ತಗ್ಲಿನ ಪೂರ ಇಂಚಿಲೆ ಪುಣಿ 4 ಲೋಡ್ ಲಿಂಬೆ ಹುಳಿ ಮತ್ತು 2 ಟಿಪ್ಪರ್ ಜನ ಹೋಗ್ಲಿ 10 ಪೀಟು ಗೊರಿ ಕುಳ್ಳೊಣ್ಣಿ ಸುರುಮಲ್ಪುಲಿ ಚೀನಾಸ್ಯ ಕೊರೋನಸ್ಯ ñàkk musul da ದಕ್ಕುನೆ ದಯ ಮಲ್ತದು ಆತ್ಮವಿಶ್ವಾಸ ಇಪ್ಪಾಡನ ಮಾಡ ದೇವರೇ ಬಂಗ ಕೊರಲ ಕೈ ಬಿಡುಡ್ಚಿ ಬಣ್ಪುಡಂಚಿನ ಅದಕ್ಕೋಸ್ಕರ ಇಂಚಿತನ ಇನ್ನಿತ ಕ್ಷೇತ್ರದ ಆಟಿ ಕೂಟದ ಒಂಜಿ ದಿನಟ್ಟು ಭಾರಿ ಪ್ರೀತಿ ಡಿಲೆತ್ತದು ಮುಲ್ಪದ ಧರ್ಮದರ್ಶಿಲು ಒಂಜಿ ಅವಕಾಶ ಮಲ್ತು ಕೊಡ್ತೇರು ಅನೇಕ ಪವಿತ್ರ ಸನ್ನಿಧಾನ ಇಪ್ಪುಡಂಚಿನ ಕ್ಷೇತ್ರ ಒಂದು ಎಡ್ಡೆ ಕಾರಣಿಕದ ಕ್ಷೇತ್ರ ಅಂದು ಎಡ್ಡೆ ಆದಿತ್ತಲ್ಲ ಮುಲ್ಪದ ಶಕ್ತಿ ಹಿಡಿದವರ ಕಾರ್ಯಕ್ರಮ ಓಡ್ತು ನಮಡ್ದತ್ತು ಅಂಚಾದ ವಿಠಲ್ ನಾಯ್ಕೇರನ ಮಲ್ಲ ಜನ ಮಲಪೊಡಿಚಿ ಈ ಜೋಕುಲು ನನ್ನ ನೆಕ್ಸ್ಟ್ ವೇದಿಕೆಗೆ ಬರುಡು ಎಡ್ಡೆ ಕಲೆನ ಪತ್ತೊಂದು ವೇದಿಕೆಗೆ ಬರುಡು ನಮ್ಮ ತುಳುನಾಡದ ಸಂಸ್ಕೃತಿ ಒರಿಯೋಡು ನಮ್ಮ ತುಳುನಾಡದ ಸಂಸ್ಕಾರ ಒರಿಯೋಡು ದಯಪಣ್ಣದಾಂಡ ನಾನ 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 ಇದು ಹಿರಿಯಾಕ್ಲಿತ್ತು ನಡೆದವರ ನಾಲ್ ಇಲ್ಲೊಂಜಿ ಎರಡ ಹಿರಿಯಾಕ್ಲಿ ತೀರು ಪೋಣದಾಂಡ ಒಂಜಿ ಸ್ಮಶಾನಕ ಗುಣಪುಣ ಇಂಚ ಅಂದಾಂಡ್ಲ ಗೊತ್ತುಂಡು ನನ್ನ ಜೋಕ್ಲು ಬಜಿ ಮೊಬೈಲ್ ಊರಿ ಅಂದಾಂಡ ಲಾಸ್ಟ್ ಸ್ಮಶಾನ ಗೂಗಲ್ಡ್ ನಾಡೋಡ ಇಲ್ಲ ಪುಣ ಹೌ ಟು ಪ್ರಿಪೇರ್ ಪುಣ ಟು ಸ್ಮಶಾನ್ ನೆಟ್ವರ್ಕ್ ದಿಕ್ಕಿನ ಪುನಃ ಕುಲಿದೆ ಓಡ ಪಂಡ ಒಳ್ಳೆ ಅಡ್ಕಾಟ್ ಮಾಡೋಡು ಮೂಕು ಎಂಚಿನ ದಿಂಜಾವಡು ಅವು ತರೆ ಒಂಚಿಗಿಪ್ಪೋಡು ಕಾರ್ ಒಂಚಿಗಿಪ್ಪೋಡು ಎಂಚ ಕಟ್ಟೋಡು ದಾಳ ಗೊತ್ತಿನ ಗೋಣಿಡ್ಬಾಡು ಹೋಯ್ತೊಂದು ಹೋಗಿರು ಕಡೇಕ್ ನಮ್ಮ ಇಂಚನೆ ಪೋಯಂಡ ನಮ್ಮ ಕೊರಿಯೆ ಮತ್ತೆ ಏರೇನ್ ನಮ್ಮ ಇನಿ ಬಜಿ ತಿರ್ತ ಮೆಕ್ಕಲಿಂದ ತೂ ಅಂದುಲ್ಲ ಪೌರ ಕಾರ್ಮಿಕರು ಅಕ್ಕಲಾಂಡ್ಲ ನಮ್ಮನ್ನು ಬಿಡುದು ಬಾಡೇರು ನಮ್ಮ ಜೋಕುಳು ತೂವಣು ಅನ್ಪಣ ಗ್ಯಾರಂಟಿ ಇಜ್ಜಿ ನಮ್ಮ ಇಂಚನೆ ಪೋಣು ದಾಂಡ ಪೌರ ಕಾರ್ಮಿಕರಂತೂ ನಮ್ಮನ್ನು ಬಿಡುದು ಬಾಡೇರು ಗ್ಯಾರಂಟಿ
ಅದಕ್ಕೋಸ್ಕರ ನ್ಯಾಯ, ಪ್ರಾಮಾಣಿಕತೆ, ಕರ್ತವ್ಯ ನಿಷ್ಠೆ, ಶಿಸ್ತು, ನಮ್ರತೆ, ನೈರ್ಮಲ್ಯ, ನಿಸ್ವಾರ್ಥ ಸೇವೆ, ನಿರ್ಭಯತೆ, ದೇಶ ಪ್ರೇಮ, ಆಧ್ಯಾತ್ಮಿಕತೆ ಎಂದು ನನ್ನತ್ತ ಜೋಕಲ್ನ ಅವಶ್ಯಕತೆ ಅಂಚಿನ ನಾಡು ನಮ್ಮ ಆವಾಡು ಬಂಡ್ಪುಣಂಚಿನ ಪ್ರಾರ್ಥನೆ ದೊಟ್ಟುಗು ಮಂಗಳ ಪದ್ಯ ದೊಟ್ಟುಗು ಮುಕ್ತಾಯ ಮಲ್ಪನೆಕ್ಕು ದುಂಬು ಸೌಂಡ್ ಸಿಸ್ಟಮ್ ದಾರಿ ಗುಂಜಿ ಭರ್ಜರಿ ಚಪ್ಪಾಳೆ ಬರಲಿ. ತೊಲೆ ಬಂಗಾರಗೆ ಪವನಿಗೆ ಎತ್ತುಂಡು, ಬಂಗಾರಗೆ ಪವನಿಗೆ ಎತ್ತುಂಡು 48,000 ಈತ್ ಮಲ್ಲ ಸುತ್ತಟ್ಟಿಗೆ ಅಂದು ರೇಟ್ ಮಾಡ್ಕೊಂಡ ರೀ ಒಂಜಿ ಪಾವಣಿಗೆ 48,000 ಆಯ್ತಲ್ಲ ಬಂಗಾರನು ಮೂಸು ತೂದು ಬಣ್ಣಿಯರ ಹಾಕೊಂಡ ವಾಣ ಬಣ್ಣದ ಚೈನ್ 10,000 ಎತ್ತಲ್ಲ ಐಕೆ ಕಮ್ಮೆನ ಇಜ್ಜಿ ಬಂಗಾರಗೆ ಕಮ್ಮೆನ ಇಜ್ಜಿ ಅಂಡ ಇನಿತ್ತ ಕಾರ್ಯಕ್ರಮ ಅಂಬೇರ್ನ ಸೌಂಡ್ ಸಿಸ್ಟಮ್ ದವರ ಬಂಗಾರಗೆ ಕಮ್ಮೆನ ಬತ್ತಲೆಕ್ಕ ಬಕ ಚಾನಲ್ ನೇರ ಪ್ರಸಾರ ಎಲ್ಲ ಗೊರೊಂದುಲ್ಲಿ ಅಕ್ಲೆಗ್ಲ ತಂಡದ ಕಲಾವಿದರು ರವಿರಾಜ್ ಒಡಿಯೂರು, ಸುಧನ್ವ ಕೃಷ್ಣ, ಶರತ್ ಪೆರ್ಲಾ, ಎನ್ನಪುದರ ವಿಠಲ್ ಮಾಸ್ಟರ್ ಎಂಕ್ಲ ಒಂಜಿ ಇಲ್ಲಿಯ ಪ್ರಯತ್ನ ನಿಕ್ಲಂಚಿನ ಎಡ್ಡೆ ಕಲಾವಿದರು ಎಡ್ಡೆ ಪ್ರೇಕ್ಷಕರು ತಿಕ್ಕಿರು ಎಂಕ್ಲ ಅದು ಕಲಾವಿದರು ಅದು ಬತ್ತ ಮಾತೆರೆಕ್ಲ ಸೊಲ್ಮೆ ಸಂದ ಒಂದು ಮಂಗಳ ಪದ್ಯದೊಟ್ಟಿಗೆ ಕಾರ್ಯಕ್ರಮ ಮುಕ್ತಾಯ ಮಲ್ತೊಂದುಲ್ಲ. ಓಂ ಜೈ ಜಗದೀಶ ಹರೇ ಸ್ವಾಮಿ ಸತ್ಯ ಸಾಯಿ ಹರೇ ಭಕ್ತ जना संरक्षक भक्त जना संरक्षक पति महेश्वरा ओम जय जगदीश हरे शशिवदना श्रीकरा सर्वा प्राणपते स्वामी सर्वा प्राणपते आश्रित कल्पलतीता आश्रित कल्पलतीता आपद्बान्धवा ओम जय जगदीश हरे माता पिता गुरुदैव मरियन्तयु नीवे स्वामी मरियन्तयु नीवे नाद ब्रह्म जगन्नाथ नाद ब्रह्म जगन्नाथ नागेन्द्राशयना ओम जय जगदीश हरे ओंकार रूप भुज श्री साई महादेव सत्य साई महादेवा मंगलारतियंदुको मंगलारतियंदुको मंदर गिरिधारी ओम जय जगदीश हरे नारायण नारायण ओम सत्य नारायण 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 ओम नारायण नारायण ओम सत्य नारायण नारायण ओम सत्य नारायण नारायण ओम जय सद्गुरुदेवा नारायण नारायण ओम सत्य नारायण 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 ओम नारायण नारायण ओम सत्य नारायण नारायण ओम सत्य नारायण नारायण ओम जय सद्गुरुदेवा ओम शांति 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 समस्तलोका सुखिनो भवन्तु समस्तलोका सुखिनो भवन्तु समस्तलोका सुखिनो भवन्तु बोलो श्री श्रीमंतराज गुलिक सन्निधान की ಜೈ. ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮರೆ ಗೊತ್ತು ಬಂದಲೆ ಪುಸರಾಡಿ ಆಟಿಟೊಂಜಿ ದಿನ ಈ ದಿನದಾರಿ ಬಾರಿ ಪೊರ್ಲ ಗಂಟದ ಕಾರ್ಯಕ್ರಮನ ನಡಪಾದ ಕೊರನಂಚಿನ ಶ್ರೀ ವಿಠಲೈ ಕಲ್ಲಡ್ಕ ಮಗರ್ನ ಗೀತ ಸಾಹಿತ್ಯ ಸಂಭ್ರಮದ ಕೋಟೋಗು ಇಡೀ ಬಂದಲೆ ಕ್ಷೇತ್ರ ಸೊಲ್ಮೆ ಸಂದಾಯ್ತ ಮಲ್ತಂದುಲ್ಲ ದಯಮಲ್ತದ ಭಕ್ತಾದ್ವಿಯನಲು ಕುಲ್ಲೋಡು ಏರ್ಲ ಲಕದ ಪೋವಡೆ ಕ್ಷೇತ್ರದ ಧರ್ಮದರ್ಶಿಲಯನಂಚಿನ ಸತೀಶ್ ಪೂಜಾರಿ ಬಂದಾಲೆ ಈ ಕಲಾವಿದರಿಗೆ ಪುರ್ಪ ಅಂಚನೆ ಶಾಲು ಬದ್ದದ ಸ್ಮರಣಿಕೆನ ಸಂದಾಯ್ತ ಮಂತೋಡು ಕಲಾವಿದರನ್ನ ಚಾತುರ್ಪುನು ಮಿತ್ರ ಮಾಡಿ ತೋಜಾದರು ಆತ್ಮೀಯ ಕಲಾಭಿಮಾನಿ ಬಂಧುಲೆ ಕಲ್ಲಡ್ಕ ವಿಠಲ್ ನಾಯಕರ್ನ ಕಾರ್ಯಕ್ರಮ ನಮ್ಮ ಬೇತೆ ಬೇತೆ ಕಡೆ ಇಡ್ತೂತ್ತ ಆಂಡ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಸಾನ್ನಿಧ್ಯ ನಡ್ತೀನಿ ಈ ಕಾರ್ಯಕ್ರಮ ಬಹಳ ವಿಶಿಷ್ಟವಾಯಿನಂಚಿನ ಕಾರ್ಯಕ್ರಮ ಅಂತ ಅನ್ಪಂಡ್ರೆ ಇಷ್ಟಪಡೆಪೆ ದಯಪಂಡ ಮಾತೆರ್ಲ ಮಂಗಳನಗಲ್ಲ ಅಕ್ಕದಂತದ್ದು
ದೇವರನ್ನ ಸ್ತುತಿಗೆ ಗೌರವ ಕೊರ್ಪಿನ ಈ ಕಾರ್ಯಕ್ರಮ ಶ್ರೀಮಂತ ರಾಜಗುಳಿಗನ ಅನುಗ್ರಹಡೆ ಖಂಡಿತ ಅವಡ ಆತನ ಬಂದ ಪಾತಿರದ ಒಟ್ಟಿಗೆ ಶ್ರೀಮಂತ ರಾಜಗುಡಿಗಳ ಆಶೀರ್ವಾದ ವರುಣ ದೇವರನ ಕೃಪೆಟ್ ದಯಪಂಡ ಮೂರು ಬರ್ಸ ಬತ್ತಂಡ ಎಂಗ್ಲ ತಗಡದ ಶಬ್ದಾಗ ಪಾತಿರನಗೇನೋಜಿ ಅಂಡ ವರುಣ ದೇವರ್ಲ ನಮ್ಮೊಟ್ಟಿಗೆ ಉಲ್ಲೇರು ಮನ್ಪಿನ ಪಾತಿರದ ಒಟ್ಟಿಗೆ ವಿಠಲ್ ನಾಯಕರ್ನ ಒಂಜಿ ರಡ್ಡು ಪಾತಿರ ಒಂಜಿ ವಿಠಲ್ ನಾಯಕರು ಒಂಜಿ ಸಾರದ ಮಿತ್ ಇಂಚಿನ ಗೀತಾ ಸಾಹಿತ್ಯ ಸಂಗ್ರಮದ ಕಾರ್ಯಕ್ರಮ ಕೊಡ್ತಾ ಈಗ ನಮ್ಮ ಜೋರಾದ ತಾಟಿ ಪಡ್ತಾರೆ ಗೌರವ ಮಲ್ಪಗ ಬೊಕ್ಕೊಂಜಿ ವಿಶೇಷದಾದೊಂದು ಕೆಂಡ ನಮ್ಮ ಮಂಗಳೂರು ಉಡುಪಿ ಅತ್ತಂದೆ ಐನು ಪರದೇಶೋಡ್ಲ ಪಂಡ ವಿದೇಶೋಡ್ಲ ಐನು ದೇಶೋಡು ಸಾರಾರ್ದಲ ಮಿತ್ ಒಟ್ಟಿಗೆ ಸಾರಾರ್ದಲ ಮಿತ್ ಈ ಗೀತಾ ಸಾಹಿತ್ಯ ಸಂಭ್ರಮ ನಡಪೈನಂಚಿನ ಮಹಾನ್ ಕಲಾವಿದರು ಅರ್ನ ಈ ಒಂದು ಕಾರ್ಯಕ್ರಮಡ್ ಸಾಹಿತ್ಯ ಉಂಡು ನೃತ್ಯ ಉಂಡು ಯಕ್ಷಗಾನ ಉಂಡು ಹಾಸ್ಯ ಉಂಡು ಮಾತೆಲ್ಲ ಸಮ್ಮಿಲಿತ ಆಯ್ನಂಚಿನ ಉತ್ತಮ ಕಾರ್ಯಕ್ರಮ ಕೊರನಂಚಿನ ವಿಠಲ್ ನಾಯಕರಿಗೆ ನಮ್ಮ ಕ್ಷೇತ್ರದ ಪರವಾದ ಧರ್ಮದರ್ಶಿ ಸತೀಶ್ ಬಂದಲಿನ ಪರವಾದ ಮೋಕೆಡು ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದು ಹೊರಗಿತ್ತೆ ಗೌರವವನ್ನು ನಡಪಾದ ಕೊರಡೊಂದು ವಿನಂತಿ ಮಲ್ಪ ಎಂಕಲ ಕ್ಷೇತ್ರದ ಬೇತೆ ಬೇತೆ ಕೆಲಸಗೂ ಸಹಕಾರ ಮಲ್ತೊಂದು ಪುನಂಚಿನ ಶೇಖರ್ ಪೂಜಾರ್ಲು ದಯಮಲ್ತಂಡೆ ಸೇರೋ ನೋಡು ಅಂಚನೆ ಪ್ರಕಾಶ್ ಕಟ್ಟಿ ಬೋಂದಿಲ್ ಮೇರ್ಲ ಇಡೆಗೆ ಬತ್ತ ಸೇರೊಂದು ಮೇರ್ನ ಮಾನಾದಿಗೆನ ನಡಪಾದ ಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲ ನನ್ನಲಾತ್ ಮೇರ್ನ ಕಾರ್ಯಕ್ರಮದ ತೂಪಿನಂಚಿನ ಅವಕಾಶ ಅಂದುವೇ ಜಾಗೆಡ್ ತಿಕ್ಕಡು ಪನ್ಪಿನಂಚಿನ ಪ್ರಾರ್ಥನೆಯನ್ನು ಶ್ರೀಮಂತ ರಾಜಗುಳಿಗನ ಸಾನ್ನಿಧ್ಯೋಡು ನಲ್ತೊಂದು ನಮ್ಮನ್ನು ಮಾತಿರೆಲ್ಲ 2 ಗಂಟೆ ನಿಜವಾದ ಅರ್ನ ಕಾರ್ಯಕ್ರಮ 1.5 ಗಂಟೆ ಒಪ್ಪುಂಡು ನಮ್ಮ ಕ್ಷೇತ್ರಡು 2 ಗಂಟೆ ಕಾರ್ಯಕ್ರಮ ಮಲ್ತದೆ ನಮ್ಮನ್ನು ಮಾತಿರೆಲ್ಲ ಮನರಂಜನೆ ಮಲ್ತದೇರು ಇನ್ನ ನೆನಪು ನೆಂಕುಲು ಖಂಡಿತವಾದ ಏಪಲ ಮನಪುಜ ಪನ್ಪಿನಂಚಿನ ಪಾತಿರನ್ನ ಪನೊಂದು ಕ್ಷೇತ್ರದ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ ಇರ್ನ ನನಲಾತ್ ಕಾರ್ಯಕ್ರಮಲು ದೇಶ ವಿದೇಶೋಡು ನಡಪಡು ಜನಕ್ಲಿನ ಬುದ್ಧಿಗೆ ಕೆಲಸ ಕೊರ್ಪಿನಂಚಿನ ಸಂಸ್ಕಾರಯುತ ಜೀವನ ಕೊರ್ಪಿನಂಚಿನ ಕೆಲಸ ನನಲಾತ್ ಇರ್ನ ಮುಖಾಂತರ ಆವಡ್ ಪನ್ಪಿನಂಚಿನ ಪ್ರಾರ್ಥನೆಯನ್ನು ಶ್ರೀಮಂತ ರಾಜಗುಳಿಗನ ಸಾನ್ನಿಧ್ಯ ಮಲ್ತೊಂದು ಇರಿಗೆ ವಿಶೇಷವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ ಆತ್ಮೀಯರೇ ಈ ಒಂದು ಪುರ್ತುಡು ಸತೀಶ್ ಬಂದಲೆರ್ನ ಒಟ್ಟಿಗೆ ಈ ಒಂದು ಕಾರ್ಯಕ್ರಮ ಯಶಸ್ಸು ಮಲ್ಪನಲ್ಪ ಮಲ್ಲ ಬೇಲೆ ಮಲ್ತೊಂದು ಪುನಂಚಿನ ದೀಕ್ಷಿತ್ ಕುಲಶೇಖರ ದಯಮಲ್ತಾರ ಸಭಾವೇದಿಕೆ ಬರೋಡೊಂದು ವಿನಂತಿ ಮಲ್ತೊಂದುಲ್ಲ ಈ ಒಂಜಿ ಈ ಕಾರ್ಯಕ್ರಮ ನಡಪುನಲ್ಪ ಮಲ್ಲ ಕೆಲಸ ಮಲ್ತ ದೀಕ್ಷಿತ್ ಕುಲಶೇಖರ ದಯಮಲ್ತಾರ ವೇದಿಕೆ ಬರೋಡು ಅಂಚನೆ ಅರ್ನ ಒಟ್ಟಿಗೆ ಅರ್ನ ಧರ್ಮಪತ್ನಿ ಶ್ರೀಮತಿ ಶ್ರುತಿ ದೀಕ್ಷಿತ್ ಮೇರ್ಲ ಒಂಜಾವಡೊಂದು ವಿನಂತಿ ಮಲ್ತೊಂದುಲ್ಲ ದಯಮಲ್ತಾರ ಅರ್ಜನ್ಲ ಸಭಾವೇದಿಕೆ ಬರೋಡು ಈ ಒಂಜಿ ಮಲ್ಲ ಕಾರ್ಯಕ್ರಮನ ವ್ಯವಸ್ಥೆ ಮಲ್ಪುನಲ್ಪ ರಾತ್ರಿ ಪಗೇಲೊಂದು ತೂ ಅಂದೆ ಸತೀಶ್ ಅಣ್ಣಗೆ ಪುಗೇಲು ಕೊರ್ದು ಕಾರ್ಯಕ್ರಮ ಯಶಸ್ಸು ಮಲ್ಪುನಲ್ಪ ಕೆಲಸ ಮಲ್ತಿನಂಚಿನ ದೀಕ್ಷಿತ್ ಕುಲಶೇಖರ ಎಂಕಲ್ನ ಶ್ರೀಮಂತ ರಾಜಗುಳಿಗ ಸೇವಾ ಟ್ರಸ್ಟ್ದ ಕೋಶಾಧಿಕಾರಲ ಅಂದು ಮೇರೆ ದಯಮಲ್ತದಿಂಚಿ ವೇದಿಕೆದ ನಡುಕು ಬರೋಡು ಅಂಜನ ಶ್ರೀಮತಿ ಶ್ರುತಿ ದೀಕ್ಷಿತ್ ಮೇರೆ ಒಂಜಾವಡು ಪ್ರಧಾನ ಕಾರ್ಯದರ್ಶಿ ರತನ್ ಪೂಜಾರಿ ದಯಮಲ್ತದ ವೇದಿಕೆ ಬದ ಈ ಕಾರ್ಯಕ್ರಮ ಸೇರೋ ನೋಡೋದಕ್ಕೆ ಏನೋ ದೀಕ್ಷಿತ್ನ ಅಮ್ಮ ಉಲ್ಲಿರಿಗೆ ಮುರು ದಯಮಲ್ತಾರ್ಲ ಸಭಾ ವೇದಿಕೆ ಬತ್ತದೆ ಈ ಒಂಜಿ ಪೊರ್ಲ ಪೊರ್ತುಡು ಸೇರೋ ನೋಡೋದಕ್ಕೇನೋನ್ವಾ ನಮಕ್ ಮಾತೆರೆಗ್ಲ ಬಯ್ಯ ಮುಟ್ಟ ಈ ಒಂಜಿ ಎಡ್ಡೆ ಕಾರ್ಯಕ್ರಮನ ಕೊರ್ದು ಅವಕ್ಕೆ ಒಂಜಾದ ಸತೀಶಣ್ಣ ಪುಗೇಲು ಕೊರ್ದು ಸಹಕಾರ ಮಲ್ತಿನಂಚಿನ ದೀಕ್ಷಿತ್ ಕುಲಶೇಖರ ಬೊಕ್ಕಾರ್ನ ಧರ್ಮಪತ್ನಿ ಶ್ರೀಮತಿ ಶ್ರುತಿ ದೀಕ್ಷಿತ್ ಬೊಕ್ಕ ದೀಕ್ಷಿತ್ ಮೇರ್ನ ಅಮ್ಮ ಶ್ರೀಮತಿ ವಿನಯ ಮೆಕ್ಲಿಗೆ ನಮ್ಮ ಮಾತೆರ್ನಲ್ಲ ಪರವಾದ ಒಂಜಿ ಮಾನಾದಿಗೆ ಮಲ್ತೊಂದಲ್ಲ ದಯಮಲ್ತ ಜೋರಾದ ತಾಟಿ ಬಿಟ್ಟದು ಗೌರವ ಮಲ್ಪೊಡು ಎಕಡೆ
ಬಂದಲೆ ಪ್ರಶಸ್ತಿ ಆಕೃತ ರಾಜಗೆ ತಿಕ್ಕಂಡು ಅವೇ ಲೆಕ್ಕ ಅವೇ ರೀತಿಯ ಬೆನ್ನಿ ಬೆನಿಪಿನಾರು ದೀಕ್ಷಿತ್ ಕುಲಶೇಖರ ಇನಿ ಅರೆಲ್ಲ ಮಾನಾದಿಗೆ ಮಲ್ಪಡು ಪಂಪಿನ ತೀರ್ಮಾನ ನಮ್ಮ ಧರ್ಮದರ್ಶಿ ಸತೀಶ್ ಬಂದಲೆ ಮಲ್ತೀರು ಮೇರ್ನ ಸೇವೆ ನನ್ನಲಾತ ನಮ್ಮ ಕ್ಷೇತ್ರಗೆ ತಿಕ್ಕಾಡ ಪಂಪಿನ ಪ್ರಾರ್ಥನೆದ ಒಟ್ಟಿಗೆ ಎಂಕಲ ಎಲ್ಲಿಯ ಮಾನಾದಿಗೆ ಮಲ್ಲ ಮಟ್ಟು ಸ್ವೀಕಾರ ಮಲ್ತಿನಂಚಿನ ದೀಕ್ಷಿತ್ ಬೊಕ್ಕ ಅವ್ರನ್ನ ಕುಟುಂಬದ ಕ್ಲೆಗೆ ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದಲ್ಲ ಅಂಚನೆ ಶ್ರೀಮತಿ ಶಾಲಿನಿ ಗುಂಡಳಿಕೆ ದಯಮಲ್ತ ಸಭಾವೇದಿಕೆ ಬರೋದು ವಿನಂತಿ ಮಲ್ತಂದಲ್ಲ ಎಂಕಲ್ನ ಕ್ಷೇತ್ರದ ಮಾತ ಕೆಲಸ ಕಾರ್ಯಗಳ ನಿರಂತರವಾದ ಸಹಕಾರ ಮಲ್ಪನಾರು ಏಪಲ ಎಂಕಲ್ನ ಒಟ್ಟಿಗೆ ಎತ್ತದ ಸಹಕಾರ ಮಲ್ಪನಂಚಿನ ಶ್ರೀಮತಿ ಶಾಲಿನಿ ಗುಂಡಳಿಕೆ ದಯಮಲ್ತ ಸಭಾವೇದಿಕೆ ಬರೋಡು ಇನ್ನಿತ ಬೇತೆ ಬೇತೆ ಕಾರ್ಯಕ್ರಮಗೆ ಬಹುಮಾನ ಕೊರ್ಪಿನಂಚಿನ ಅತಂಡ ಒವ್ವೆ ಗಿಫ್ಟ್ ಕೊರ್ಪಿನಂಚಿನ ಕೆಲಸಗೂ ಮಲ್ಲ ಮಟ್ಟದ ಸಹಕಾರ ಮಲ್ತಿನಾರು ಮಾತ್ರ ಅತ್ತಂದೆ ಬೇತೆ ಬೇತೆ ರೀತಿಯ ನಮ್ಮ ಕ್ಷೇತ್ರ ನಡಪನಂಚಿನ ಕಾರ್ಯಕ್ರಮಕ್ಕೂ ನಿರಂತರವಾದ ಸಹಕಾರ ಮಲ್ಪನಂಚಿನ ಶ್ರೀಮತಿ ಶಾಲಿನಿ ಗುಂಡಳಿಕೆ ಮೇರದ ಪತದ ಆಸೀನರವಡು ಶೋಭಾ ಬಾಲಕೃಷ್ಣ ಎಂಗ್ಲ ಮೂಡಾಯ್ದೆಲ್ಲದ ಶ್ರೀಮತಿ ಶೋಭಾ ಬಾಲಕೃಷ್ಣ ದಯಮಲ್ತದ ಸಭಾ ವೇದಿಕೆಗೆ ಬರೋದೊಂದು ವಿನಂತಿ ಮಲ್ತಂದುಲ್ಲ ಶ್ರೀಮತಿ ಜಯಂತಿ ಸೇಸಪ್ಪ ದಯಮಲ್ತ ಇತ್ತೆರಂಡ ವೇದಿಕೆಗೆ ಬರೋದೊಂದು ವಿನಂತಿ ಮಲ್ತಂದುಲ್ಲ ಅಕುಲು ಏಪಲ ಕುಲ್ಲಿನಲ್ಪ ಕುಲ್ಲು ಜೇರು ಪಂಡ ಮುಲ್ಪ ದಾದ ಕೆಲಸ ಕಾರ್ಯ ಉಂಡ ಅವೇನು ತೂವೊಂದು ಪತ್ತೊಂದು ಐತ ಮೇಲುಸ್ತುವಾರಿಯನ್ನು ತೂವೊಂದು ಪೇರು ಅಂಚಾದಪ್ಪನಾಗ ಶೋಭಕ್ಕೈತ ಬರೊಂದುಲೇರು ಅಂಚಿದ ಕೆಲಸ ಹೊಡಿತೇರು ಶ್ರೀಮತಿ ಶೋಭಾ ಬಾಲಕೃಷ್ಣ ಮೇರೆ ವೇದಿಕೆಗೆ ಬರ್ತದೆ ಶಾಲಿನಿ ಗುಂಡಳಿಕೆ ಮೇರೆಗೆ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತಂದಿಲ್ಲ ದಯಮಲ್ತದೆ ತಾಟಿ ಬಿಟ್ಟದು ನನ್ನ ಸಹಕಾರಕ್ಕೆ ನಮ್ಮ ಮಾತಿರಲ ಗೌರವವನ್ನು ಕೊರ್ಕ ಶಾಲಿನಿ ಗುಂಡಳಿಕೆ ಬೊಕ್ಕ ಅರ್ನ ಅಣ್ಣೆ ಲಕ್ಷ್ಮಣ್ ಗುಂಡಳಿಕೆ ನಮ್ಮ ಕ್ಷೇತ್ರದ ಆರಂಭದ ಕಾಲರ್ದು ಇನಿಮುಟ್ಟಲ ನಮ್ಮೊಟ್ಟಿಗೆ ಇರ್ತದೆ ಕ್ಷೇತ್ರದ ಬೆಳವಣಿಗೆಗೆ ಮಸ್ತ್ ಬೆನ್ನಿ ಬೆಂತಿನಕಲು ಅಕ್ಲ ಸಹಕಾರ ನನಲ ತೂಪಾಡು ಮನಪಿನ ಪ್ರಾರ್ಥನೆದೊಟ್ಟಿಗೆ ಅಕ್ಲಿಗೆ ಸೊಲ್ಮೇಲೇನು ಸಂದಾಯಿತ ಮಲ್ತಂದಲ್ಲ ಇತ್ತೆ ಸ್ವರೂಪು ಮೇರು ದಯ ಮಲ್ತದೆ ಸ್ವರೂಪು ಮೇರು ಬರ್ತದೆ ವೇದಿಕೆ ಡುಪ್ಪುನ ಆಸನಡ ಆಸೀನ ರಾವಡು ವಿನಂತಿ ಮಲ್ತಂದಲ್ಲ ಸ್ವರೂಪು ದಯ ಮಲ್ತ ಸ್ವರೂಪು ಬರೋಡು ಆತ್ಮೀಯರ ಇನ್ನು ಪೊರ್ತುಡು ಮರಳು ಶಿಲ್ಪ ಕಲಾವಿದರ ಅಂಚಿನ ಪ್ರಸಾದ್ ಮೂಲ್ಯ ಮೇರು ಸತೀಶ್ ಅಣ್ಣನ ಒಂಜಿ ಪೆನ್ಸಿಲ್ ಕಲಾಕೃತಿನ ಮಲ್ತೇರು ದಯಮಲ್ತ ಸತೀಶ್ ಬಂದಲ್ಲ ದಯ ಒಂಜಿ ನಿಮಿಷ ಸಭಾ ವೇದಿಕೆ ಬರೋಡು ಅಂಚನೆ ಪ್ರಸಾದ್ ಮೂಲ್ಯ ದಯಮಲ್ತ ವೇದಿಕೆ ಬರೋಡು ವಿನಂತಿ ಮಲ್ಪ ಮರಳು ಶಿಲ್ಪ ಕಲಾವಿದರು ಪ್ರಸಾದ್ ಮೂಲ್ಯ ಮೇರು ಸತೀಶ್ ಅಣ್ಣನ ಒಂಜಿ ಪೆನ್ಸಿಲ್ ಕಲಾಕೃತಿನ ಅರ್ನ ಚಿತ್ರನ ಮಲ್ತದೆ ಮಲ್ಲ ಕಲಾ ಸೇವೆಯನ್ನು ಮಲ್ತಿದ್ದೇರು ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಲು ಸತೀಶ್ ಬಂದಲೆ ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ಒಂಜಾವಡು ಪ್ರಸಾದ್ ಮೂಲ್ಯರು ದಯಮಲ್ತ ವೇದಿಕೆದ ನಡುಕು ಬರೋಡು ಸತೀಶ್ ಅಣ್ಣನ ಒಂಜಿ ಭಾವಚಿತ್ರನ ಪೆನ್ಸಿಲ್ ಕಲಾಕೃತಿ ಮಲ್ತದೆ ಇನ್ನು ಯಾರಿಗೆ ಅರ್ಪಣೆ ಮಲ್ಪನಂಚಿನ ಪೊರ್ತು ನಾನೂರಿ ಮರಳು ಶಿಲ್ಪ ಕಲಾವಿದರು ನಮ್ಮ ತೂಪಿನಂಚಿನ ಈ ವೇದಿಕೆನ ಬಾರಿ ಪುರ್ಲ ಕಂಟಡ್ ನಿರ್ಮಾಣ ಮಲ್ತಿನಂಚಿನ ಹರೀಶ್ ಆಚಾರ್ಯರ್ಲ ದಯ ಮಲ್ತದೆ ವೇದಿಕೆ ಬರೋದು ವಿನಂತಿ ಮಲ್ಪ ಅಂಚನೆ ಮಕ್ಕಳಿಗೆ ಸಹಕಾರ ಮಲ್ತೊಂದು ಪುನಂಚಿನ ಅಯ್ಯಪ್ಪ ವೈದ್ಯನಾಥ ನಗರ ಆರ್ಲ ಈ ಪೊರ್ತುಡು ಮಕ್ಕಳೊಟ್ಟಿಗೆ ಸೇರೋಣ ವಿನಂತಿ ಮಲ್ತಂದಲ್ಲ ಪ್ರಸಾದ್ ಮೂಲ್ಯರು ಮಲ್ತಿನಂಚಿನ ಪೆನ್ಸಿಲ್ ಕಲಾಕೃತಿ ಆರು ಇಲ್ಲಡು ಮಲ್ತ ಕನೆದಿನತ್ತು ಮೂಲೆ ಕುಲೊಂದು ಮಲ್ತಿನಂಚಿನ ಕಲಾಕೃತಿ ಅಂತ ಜೋರಾದ ತಾಟಿಬಡಿ ಒಂಜಿ ಯುವ ಕಲಾವಿದರಿಗೆ ನಮ್ಮ ಗೌರವ ಮಲ್ಪುಗ ಪ್ರಸಾದ್ ಮೂಲ್ಯ ಮೇರೆಗೆ ಎಂಕಲ್ನ ಕ್ಷೇತ್ರದ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತನಲ್ಲ ನಮ್ಮ ಹರೀಶ್ ಆಚಾರ್ಯರು ಶಿವದೂತ ಗುಳಿಗೆ ಪನಿಪಿನಂಚಿನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲರಿನ ನಾಟಕದ ಕಲಾ ನಿರ್ದೇಶಕಿ ನಮ್ಮ ನಾಟಕ ಅಂತೂತ ಐಟ್ ಬೇತೆ ಬೇತೆ ರೀತಿಯ ವೇದಿಕೆದ ವಿನ್ಯಾಸಲುಂಡು ಅವಿನ ನಿರ್ಮಾಣ ಮಲ್ಪುನಲ್ಪ ಹರೀಶ್ ಆಚಾರ್ಯರು ಮಲ್ಲ ಬೇಲೆ ಮಲ್ತಿನಾರು ಹರೀಶ್ ಆಚಾರ್ಯರಿಗೆ ಈ ಅವಕಾಶ ನಮ್ಮ ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದದ ತಿಕ್ಕದಿಂದ ಎನ್ನುವ ದಯಪಂಡ ಆರು ಮುಲ್ಪ ಕೈ ಮುಗಿದು ಪೋಯಿ ಬೊಕ್ಕ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲರಿಗೆ ಅವಕಾಶ ಕೊಡ್ತೀರು ಅಂಚ ತಿಕ್ಕಿನ ಅವಕಾಶನ ಬಾರಿ ಪೊರ್ಲ ಮಂಟಡು ಉಪಯೋಗ ಮಲ್ತೊಂದು
ಶಿವದೂತೆಗಳಿಗೆ ಇನಿ ದೇಶ ವಿದೇಶಡು ಮಲ್ಲ ಪ್ರದರ್ಶನ ಮಲ್ಪ ಮಲ್ಲ ಕೆಲಸ ಮಲ್ತಿನಂಚಿನ ಹರೀಶ್ ಆಚಾರ್ಯರಿಗೆ ಪೊರ್ತುಡು ಸೊಲ್ಮೇಲಿನ ಸಂದಾಯಿತ ಮಲ್ತಂದುಲ್ಲ. ನನ್ನ ದುಂಬಗೆ ಶರಣ್ ಮೇರೆರ್ದು ಬೇತೆ ಬೇತೆ ರೀತಿಯ ಮನೋರಂಜನಾ ಕಾರ್ಯಕ್ರಮ ನಡಪೆರಂಡು. ಈ ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಇತ್ತದು ನಮ್ಮ ಮಾತಿರ್ಲ ಸಹಕಾರ ಮಲ್ಪುಗ ಪನಿಪಿರಂಚಿನ ಪ್ರಾರ್ಥನೆಯನ್ನು ಮಲ್ತೊಂದು ನನ್ನ ದುಂಬಾಗ ವೇದಿಕೆಡು ಶರಣ್ ಮೇರು. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Landtrades Solitaire, situated at Hattil, the perfect location with splendid amenities and facilities and a spectacular view too. Landtrades Solitaire, it's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನೆ ಮನೆಗಳಲ್ಲೂ ನಂದಿನಿ. ಕೊಡರ ಮೂಕಿಡು ಸೊಮ್ಮೆಲೆನ್ ಸಂದಾಯ್ತ ಮಲ್ತೊಂದು ನನ್ನೊಂದು ಆಜು ಗಂಟೆದ ಹೊರತು ದಾಯಪನ್ನಾಗ ಕೆಲವು ತೆನಸಲೇನು ಬಾದವುದ ಹೊರತುಗು ಆಟಿದ ಲೇಸದ ಕೆಲವು ತೆನಸಲೇನು ತಯಾರು ಮಲ್ತದೇರು ಕೆಲವು ಅಕ್ಕನಕ್ಕಲು ಅಕ್ಲೆಗೆ ಇನಾಮು ಕೊರಪಿನಂಚಿನಲ್ಲ ಒಂಜಿ ಕಾರ್ಯಕ್ರಮ ಮಿತ್ತೂರು ಮೇಡ್ ನಡಪರುಂಡು ಐಡ್ತ ಮುಂಚಿತವಾದ ನಿಕ್ಲಿನೊಂಚೂರು ತಿಳಿಪಾರೆ ಬಹುಶಃ ನಮ್ಮ ಬಂಜಾರ ತೆಲ್ತ ವಿಠಲ್ ನಾಯಕರ್ನ ಗೀತಾ ಸಾಹಿತ್ಯ ಸಂಭ್ರಮ ಒಂದಿನ 2 ಗಂಟೆದ ಕಾರ್ಯಕ್ರಮ ನಮ್ಮ ಬಂಜಾರ ಚೆಲ್ತ ಮಸ್ತ್ ಚಿಂತಲೆನ ನಮ್ಮ ಜ್ಞಾನ ಭಂಡಾರಗೆ ಪಾಡ್ದು ಪೋಯರು ವಿಠಲ್ ನಾಯಕರಿಗೆ ರೆಗು ಸೊಲ್ಮೇಲೆ ಸತ್ತಾಯ್ತ ಮಲ್ದೊಂದು
ಒಂಚೂರು ತೆಲಿಕೆ ದಂಜಿ ಬರ್ಪ ಬಹುಶಃ ಹೊರ ತೆಲ್ತ ಶಾಲೆ ಪೋಪಿನ ಜೋಕುಲಿತನ ದಯಮಲ್ತದ ಮಿತ್ತವ್ರ ಮೈಗೆ ಬರೋದು ಅದು ಬನ್ನಗ ಸತೀಶ್ ಅಣ್ಣೆ ನೆಟೆ ಕೆಲವೊಂದು ಜಾತು ಗುಬ್ಬುಲು ಎಂದೀತೀರು ಆಟಿದ ದಿನ ಪಂಡದು ಒಂದು ಜಾತು ಗುಬ್ಬುಲು ಉಂಡು ಆ ಗುಬ್ಬುಲು ಏರು ಜಯಶಾಲಿ ಆಪಿರ ಅಕ್ಲಿಗೆ ಇನಾಮು ಕೊಡ್ದು ಮಾನಾದಿಗೆಲ್ಲ ಮನ್ಪೆರೊಲ್ಲರು ಅದಕ್ಕೋಸ್ಕರ ಶಾಲೆ ಪೋಪಿನ ಜೋಕುಲಿತ್ತರ ನಂಡ ಪಕ್ಕ ಬರೋಡು ಪೊರ್ತು ಮಸ್ತ್ ಕಮ್ಮಿ ಉಂಡು ನಮ್ಮಡ ಲತಕ್ಕ ನೊಂಜಿ ಬಿಡ್ದು ಶಾಲೆ ಪೋಪಿನ ಜೋಕುಲು ಮಾತಿರ್ಲ ಬಲಮೆ ಮುಸುಂಟು ತೂಪಿ ಬಲೆ ಬಿತ್ತು ಬಲೆ ಬಕ್ಕೊಂಜಿ ಭಕ್ತಾಭಿಮಾನ ಗಮನಗು ದಯಮಲ್ತದ ನಮ್ಮೊಟ್ಟಿಗೂ ಏನೇ ನೇರ ಪ್ರಸಾರಡು V4 ದಕ್ಕಲು ಕೈ ಸೇರದೇರ ದಯಮಲ್ತದ ಕ್ಯಾಮರಾದ ಎದುರುಡು ದಯಮಲ್ತದ ಏರ್ಲ ಅಡ್ಡ ಕಡಪಡೆ ತಾಂತ್ರಿಕ ಅಡಚಣೆ ಹಾಕೊಂಡು ಅದಕ್ಕೋಸ್ಕರ ನಿಕ್ಲೆ ಕುಡರ ಲೆಪ್ಪು ಕೊರೊಂದಿಲ್ಲ ದಯಮಲ್ತದ ಐತ ಪಿರೋದ ಮೇಟ ಬರುಡು ಅಂಚನೆ ಪೋಪಿನ ಅಕ್ಲೆಗ್ಲ ಒಂಜಿ ಮರ್ಗಿಲ್ ಮಲ್ತು ಕೊಡ್ತೇರು ಅದಕ್ಕೋಸ್ಕರ ಕ್ಯಾಮರಾದ ಎದುರುಡು ದಯಮಲ್ತದ ಏರ್ಲ ಅಡ್ಡ ಕಡಪಡೆ ಬಹುಶಃ ನಿಕಲ ಮೋನೆ ಲೈವ್ ದುಬ್ಬ ಇಡ್ತು ಒಂದುಲ್ಲೇರು ಕಾರ್ಯಕ್ರಮವನ್ನು ఒక అట్లే పెంచి అప్పుడు ఏరియా సంతే పుంజు ఆమెకి ఈమెకి ఓపెనింది ఆ నెరపడ నాకు పొడిచి ఓకే ఈతన జోకులు బొక్క గేమ్ మల్తా ఎక్క కూడా ಬೇಜಾರು ಪಂಡ್ರೇನು ಇಂದೆ ಎನ್ನ ಮಗಿವನ್ನ ಕೊಂಚೂರು ಲೇಟ್ ಆಯ್ತು ಕೂಡ ಒಂಜಿ ಮನಪಲೇನು ಅರ್ನ ಬಾಲೆಗೆ ಓಡೋದು ಕೂಡ ಒಂಜಿ ಗೇಮು ಓಕೆ ಲೈನ್ ಉಂತಲೆ ಒಂಜೇ ಗೊಬ್ಬು ಉಪ್ಪುನು ಒಂಜೇ ಗೊಬ್ಬು ಉಪ್ಪುನು ಒಂಜೇ ಪ್ರೈಸ್ ಉಪ್ಪುನು ಚೆಕ್ ಚೆಕ್ ಓಕೆ ನಿಕಲ್ನ ಪುದರ್ ಪನೋಡು ಬೊಕ್ಕ ಶಾಲೆ ಏತ್ ನೆಟ್ ಎಂದು ಪನೋಡು ನಮ್ಮ ಮೈಕ್ ಬತ್ತೋನು ಪನ್ನ ಸಾತ್ವಿಕ್ 7th ಸ್ಟ್ಯಾಂಡರ್ಡ್ ಆಯ್ಕೋರು ವಿನಯ್ 3 ಸ್ಟ್ಯಾಂಡರ್ಡ್ ಆರ್ ಇಂಗ್ಲಿಷ್ ಬುಡ್ರೆ ಬಂಡೆ ರೀ ಇಂಗ್ಲಿಷ್ ಜಾಯಿಂಟ್ ಬಂತ ಒಂದುಲ್ಲೆ ಗಗನ್ 4th ಸ್ಟ್ಯಾಂಡರ್ಡ್ ಆಯ್ಕೋರು ನಿಶ್ವಿತ್ 7th ಸ್ಟ್ಯಾಂಡರ್ಡ್ ಗಮನ್ 5th ಸ್ಟ್ಯಾಂಡರ್ಡ್ ಆರಾಮ್ ಸೆ ಅವಸರ ಕಾಲೇಜ್ ತನ್ವಿತ್ 2nd ಸ್ಟ್ಯಾಂಡರ್ಡ್ ಸುಮನ್ 4th ಸ್ಟ್ಯಾಂಡರ್ಡ್ ಕೌಶಿಕ್ 7th ಸ್ಟ್ಯಾಂಡರ್ಡ್ ಲೇಖನ್ 3rd ಸ್ಟ್ಯಾಂಡರ್ಡ್ ಶಶಾಂಕ್ 7th ಸ್ಟ್ಯಾಂಡರ್ಡ್ ದಿಲೀಶ್ 7th ಸ್ಟ್ಯಾಂಡರ್ಡ್ ತುಷಾರ್ 7th ಸ್ಟ್ಯಾಂಡರ್ಡ್ ಸಾನ್ವಿ 2nd ಸ್ಟ್ಯಾಂಡರ್ಡ್ ಮನ 7th ಸ್ಟ್ಯಾಂಡರ್ಡ್ ಭೂಮಿಕಾ 8th ಸ್ಟ್ಯಾಂಡರ್ಡ್ ಆತ ಪಂಡ್ರಲ್ಲೇ ತಿನ್ ಪೋಲಿ ಪೋಲಿ ಓಕೆ ಇಡಬಲಿ ಅಲ್ಪನಿಂತಲಿ ಬರ್ಚಿ ಒಂದು ಗೇಮ್ ಉಂಡು ಸಿಂಪಲ್ ಆದ ಗೇಮ್ ಒಂಜೆಡ್ದು ಇರುವ ಮುಟ್ಟ ಪನೋಡು ಪನ್ಪೇನು ಒಂಜ ಪಣ್ಣಾಗ ಒಂಜೆನ್ನು ತುಳುಟ್ಟು ಪಂಡರಡ ರಡ್ಡೇನು ಕನ್ನಡೋಡು ಪನೋಡು ಗೊತ್ತಾಂಡೆ ಎಂಚ ಗೊತ್ತಾಂಡೆ ಒಂದೆರಡು ಬರ್ಪುಂಡತೆ ಇರೆಗೆ ಒಂದೆರಡು ಬರ್ಪುಂಡತೆ ಅಂಕಿಯಲು ಅವೇನು ಒಂಜೇನು ಕನ್ನಡ ಆಡು ಪನೋಡು ರಡ್ಡೇನು ಒಂಜೇನು ತುಳುಟು ಪಂಡರ ರಡ್ಡೇನು ಕನ್ನಡ ಆಡು ಪನೋಡು ಗೊತ್ತಾಂಡೆ ಒಂಜಿ ಎರಡು ಮೂಜಿ ನಾಲ್ಕು ಐನು ಆರು ಅಂಚ ಪನೋಂ ಪೋಡು ಏರು ಪನೋಂ ಪೋ ಪೇರು ಅಕ್ಲು ವಿನ್ನ ಪೇರು ಗೊತ್ತಾಂಡೆ ಯಾಕಡೆ ನಮ್ಮ ಕಾರ್ಯಕ್ರಮ ಒಂದು ಪುನಗ ವಿಠಲ್ ನಾಯ್ಕರು ಒಂದು ಜಾತ್ ಮಂಡೆ ಬಾಡೋಲ್ಲ ಬಹುಶಃ ಅರಡ ಕಲ್ಪರೆ ಮಸ್ತ್ ಉಂಡು ಎಂಕಲ್ಲ ಒಂಜಿ ಕಲಾವಿದೇರು ತಿಕ್ಕುನೇನು ಕಮ್ಮಿ ಮನ್ಪುಲೆ ಎಂದು ಮಾತೆರಡಲ್ಲ ಪಂಡೇರು ತಾಟಿ ಬೊಟ್ಟೋಡು ಭಜನೆ ದೇವೇರ್ನ ಪಂಡೆ ಕೊಡ್ಲಿ ಸುರುವೆ ನಮ್ಮ ಪೂರ್ತಿಕೇನಾತ ತಾಳ್ಮೆನೇಜಿ ತಾಟಿ ಬೊಟ್ಟು ಒಂದಿತ್ತಂದಾಂಡ ಹೃದಯ ಸಂಬಂಧಿತ ಕಾಯಿಲೆಯಲ್ಲಿ ಪೂರ ದೂರ ಆಪಣಿಗೆ ದಿನಕ್ಕೆ ನಮ್ಮ 300 ಸರಿ ತಾಟಿ ಬೊಟ್ಟಿ ಅಂದಾಂಡ ಹೃದಯ ಸಂಬಂಧಿತ ಕಾಯಿಲೆಯಲ್ಲಿ ಪೂರ ದೂರ ಆಪಣಿಗೆ ಒಂದು ಏನು ಪೊಕ್ಕಡೆತ್ತ ಬನ್ಪೇನಿ ವೈದ್ಯಕೀಯ ಕ್ಷೇತ್ರ ಡಾಕ್ಟರ್ ನಕಲ್ ಕೆಂಡ ಬನ್ಪೇರು ನಮ್ಮ ದಿನಕ್ಕೆ 300 ಅಚ್ಪ ಸರಿ ತಾಟಿ ಬೊಟ್ಟಿ ಅಂದಾಂಡ ಹೃದಯ ಬರ್ಪಿನಂಚಿನ ಕಾಯಿಲೆ ಪೂರ ಖಂಡಿತವಾದಲ್ಲ ದೂರ ಆಪಣ ಅಂಚ ಪಂಡದು ನಿನ್ನ ಬೈ ಇಡ್ಬೋದು ಇಲ್ಲಡ್ಕೊಳ್ಳೋ ಒಂದು ವರ್ತಿ ಬೊಟ್ಟಿ ಎರಡು ಬರಿತಿಲ್ಲ ತಗೊಳ್ಳಿಕ್ಲೇನು ಡೌಟ್ ಉಡ್ತು ಪೇರು ಬಂದೆಲ್ಲೆಡ್ ಸರಿ ಇತ್ತಲ್ಲ ಇತ್ತೆ ಮರಲಿರ್ಲ ಕಮಲ್ ತೊಂದಲ್ಲಾರನು ಅಂಜಾಪಿನ ಬುಡ್ಚಿ ಅವಕಾಶ ಉಂಡು ಎಸ್ ರೆಡಿ ಓಕೆ ಸುರ್ಮನ್ ಪ್ಲೇ ಬಟ್ರೆ ಒಂಚೂರು ವಾಲ್ಯೂಮ್ ಜಾಸ್ತಿ ಕೊರ್ಲೆ ಅಲ್ಲಿ ಒಂಚೂರು ಉಂತಿನಿಗೆ ಉಂಡೆ ಇಂತಿಂತ ಅಲ್ಲಿ ಉಂತಿನ ಅಂತ ರೆಡಿಯಾ ಓಕೆ ಸುರ್ಮನ್ ಪ್ಲೇ ಒಂಜಿ ಎರಡು ಮೂಜಿ ನಾಲ್ಕು ಉಂಟು ಬಲೆ ತೀರ್ಥೇರ ಸಪೋರ್ಟ್ ಮತ್ತೊಂದು ತೇರು ಬಲೆ ಓಕೆ ಕುಡಾರು ಚಾನ್ಸ್ ಒಂಜಿ ಎರಡು
ಮೂಜಿ 4 ಐನು 6 ಫಾಸ್ಟ್ ಬೋರ್ಡು 7 6 7 ಒಂಜಿ ಒಂಜಿ 2 ಮೂಜಿ 4 ಇರುಬತ್ತಲ್ಲಿ 1 2 ಯಾನು ತುಳುಟ್ಲ ಕನ್ನಡಲ ಬನ್ನಿ ಈರು ಇಂಗ್ಲೀಷ್ ಮೀಡಿಯಮೇ ಅರೆ ಕೊರ್ಲೆ ಒಂಜಿ ಇಂತು ಒಂಜಿ ನಿಮಿಷ ನಿಂಡ ಒಂಜಿ ಕ್ಯಾಂಡ್ರೆ ಉಂಡು ನೀ ಕೇರ ಪೊಣ್ಣೋಲ್ ದೃಷ್ಟಿ ಬಾಡ್ದಿರ್ಮೆ ಆಯ್ನ ಬುದರ್ ನೀದಾಯ್ ಬನ್ಪಿನ್ ಲವ್ ಉಂಡ ಅವನ್ ಅವನ್ ಒಂಜಿ 2 ಮೂಜಿ 4 ಐನು 6 7 8 9 ಅಲ್ಪ ಪೋನಾಕ ಕೆಬ್ಬು ಕಟ್ಟುಂಡ ಬೂಡ್ದಾನವೇ ಪತ್ತೇರು ಇವನ್ ಕೆಲಸ ಅನ್ಪು ಇಲ್ಲ ಜೆತ್ತು ಬಲ್ಲ ಒಂಜೇನು ತುಳುಟು ಬನ್ನಡ ರಡ್ಡೇನು ಕನ್ನಡ ಆಡು ಬನ್ನೋಡು ఆయన ಕರೆಕ್ಟ್ ತುಳುಗೆ ಬಿಟ್ಟು ಬಿದ್ದಾಡ್ತೀನಿ ಒಂಜೇನು ತುಳು ಬನ್ನೋಡು ರಡ್ಡೇನು ಕನ್ನಡ ಆಡು ಬನ್ನೋಡು ಗೊತ್ತಾಂಡ ಈತೆ 1 2 3 4 5 6 7 8 9 ಹನ್ ಪನ ಪನಪಾತ ಅವೇನು ಒಂಚ ಬನ್ನೋಡು ಬನ್ನಾಕ ಯಾನ್ ಪನ್ಲ ಕೈ ಬನ್ನೋಡು ಕನ್ನಡ ಬರುತ್ತಾ ಓಕೆ ನೀನು ಕನ್ನಡ ಮತ್ತೆ ಇಂಗ್ಲೀಷಲ್ಲಿ ಹೇಳು ನಿನಗೊಂದು ಎಕ್ಸ್ಕ್ಯೂಸ್ ಇದೆ ಓಕೆನಾ ನಿನಗೆ ಇಂಗ್ಲೀಷಲ್ಲಿ ಎಕ್ಸ್ಕ್ಯೂಸ್ ಇದೆ ತುಳು ಬರೋಲ್ವಲ್ಲ ಸುಳ್ಳು ಹೇಳ್ತೀಯ ಇಲ್ಲ ಓಕೆ ಅರ್ಥ ಆಗತ್ತಾ ಯಾ ಮರ್ಲೇನಾ ಓಕೆ ಒಂದನ್ನು ಕನ್ನಡದಲ್ಲಿ ಹೇಳ್ಬೇಕು ಎರಡನ್ನು ಇಂಗ್ಲೀಷಲ್ಲಿ ಹೇಳ್ಬೇಕು ಓಕೆ ರೆಡಿ ಮೈಕ್ ಇಟ್ಕೋ 1 2 3 4 ಅದು ಎರಡು ಒಂದೇ 7 ಮುಟ್ಟ ಪೋಯಿ ನೀರು ಈ ರಥಮೆ ನೆನಪದಿಲ್ಲ 7 ಮುಟ್ಟ ಬಂತ ಅವ ಒಂಜಿ 2 ಮೂಜಿ 4 ಒಂಜಮೆ ನಾಲ್ವಲ್ಲ ಒಂಜಿ ಬರ್ಪುಂಡ 2 ಮೂಜಿ 4 ಕಕ್ಕು ಎತ್ತೆ ಎಕ್ಲೆ ಚಾ ಬರ್ರಂಡು ಬೇಗ ಬನ್ನು ಹಾಗೆ ಮಂದಿರಿಗಲ್ಲಿ ಚಲಿಯಾಪುಣ್ಗೆ ಒಂಜಿ 2 ಮೂಜಿ 4 ಐನು 6 7 8 9 10 11 12 10 11 ಒಂಜಿ ಲೆಂಕಾಣ ಒಂಜಿ ಉಂಟು ನೀಲೇ ಅಲ್ಲ ಫಸ್ಟ್ ಇತ್ತು ಶುರು ಒಂಜಿ 2 ಮೂಜಿ 4 ಐನು 6 7 8 ఒక ఆయన నించున్నా నిల్కుని పోయి ఈరు పనులేమ్మా బలి ఫాస్ట్ పనోడు ಔಟಾ 1 2 2 ಒಂದೇ ಅಮ್ಮ ಅದು ಕನ್ನಡದಲ್ಲಿ ಒಂಜಿ 2 ಮೂಜಿ 4 ಐನು 6 7 8 ಫಾಸ್ಟ್ ಪನೋಡು 9 10 11 12 13 ಒಂಜಿ 2 ಮೂಜಿ 4 ಐನು 6 7 8 ಒಂಜಿ ಮೇ ಕೊಡಬತ್ ಯಾನು ಆತ್ವಕ್ಕ ಅಂಗಿಲ ಚೇಂಜ್ ಬಂತದ್ದು ಒಂಚ ಬತ್ತೇನು ಟ್ವಿನ್ಸ್ ಒಮ್ಮೆ ಒಂಜಿ 2 3 2 ಒಂಜಮ್ಮ ಉಂತು ಜರೆ ಉಂತಲೆ ಉಂತು ಜರೆ ಬಗ ಉಗುರು ತುಚ್ಚಿಂದೆ ತುಚ್ಚರ ಬಲ್ಲಿ ಪನ್ಲೆ ಒಂಜಿ 2
ಮೂಜಿ 4 ಐನು 6 7 8 ಒಂಜಿ 2 ಮೂಜಿ 4 ಅವು ಖುಷಿ ಆಯ್ನೆ ಮೂಜಿ ಹಿಡಿದ ಪಕ್ಕ ಕರೆಕ್ಟ್ ನಾಲ್ ನಮ್ಮ ತಿಳ್ತಾ ಅವರ ಜೋರ ತಾಟಿ ಪಟ್ಟುಲೆ ಒನ್ ಆಫ್ ದ ಐಎಸ್ ದಯಮಲ್ತದ ಧರ್ಮದರ್ಶುಲು ಸಸ್ಯನ್ನೇ ಕ್ಷೇತ್ರದ ನಮ್ಮ ಒಟ್ಟಿಗೆ ನಮ್ಮ ಸನ್ಮಿತ್ರೆ 61 ಇನಾಮು ಕೊರೊಂದುಲ್ಲೇರು ಮಾದರ ಅವರ ಜೋರ ತಾಟಿ ಪಟ್ಟುಲೆ ಇಡೀ ಯಾನುವರಿ ನಿರೂಪಕ್ಕೆ ಎತ್ತ ಬೈತೀನಿ ಏನಾದ್ರು ತುಂಬು ವಿಜಯ ಲಕ್ಷ್ಮೀಶ್ ಬಹುಶಃ ನಮ್ಮ ಕುಟ್ಲದ ಗರುಡ ಅಂತ ಪನ್ಪ ಆರ್ಲ ಕಾರ್ಯಕ್ರಮನ ನಿರೂಪಣೆ ಮಲ್ತದ ಪೋಯಿರು ಬಹುಶಃ ಇತ್ತ ಬತ್ತದ ನಮ್ಮೊಟ್ಟಿಗೆ ಜಾಯಿನ್ ಆತೇರು ಬಹುಶಃ ತೆರೆಮರತೆ ಕುಲ್ತೇರು ವಿಜಯ್ ಮಧುರಾಜ್ ನಮ್ಮ ದೈಜಿ ವರ್ಲ್ಡ್ ನಿರೂಪಕ್ಕೆ ಅದು ಮಸ್ತ್ ಕಾರ್ಯಕ್ರಮ ನಿರೂಪಣೆ ಮಾಡಿದ ಮಾತಿನ ಚತುರ ಅಂದ್ ಪನ್ಪೇರು ಅವರಿಗೆ ಸ್ವರ ಮನ್ಮತೆ ಬಿರುದು ಪಡೆದ ವಿಜಯ್ ಮಧುರಾಜ್ ದಯಮಲ್ತದ ಈ ತೆಂಗುದು ಕುಂಡಲ ಬುಡುಪಿನ ಎತ್ತೆ ದಯಮಲ್ತದ ಎದುರು ಬರೋಡು ಬಂದದ್ದು ವಿಜ್ಞಾಪನ ಮಲ್ತಂದಲ್ಲ ವಿಜಯ್ ಮಧುರಾಜ್ ಅವರ ದೋರಾಯಣ ತಾಟಿ ಸನ್ಮಿತ್ರಾಗ ಮಲ್ಲ ಬಾರಿ ಮಲ್ಲ ಕಲಾವಿದೆ ಎಸ್ ದಯಮಲ್ತದ ಪಾತ ಜೋಕಲ್ಲ ಬದುಕುಲ್ಲೋಡು ಬಾಕಿದ ಜೋಕಲ್ ನೀರು ಪೋಯಿನಿ ಒಂಜಿ ಗೊಬ್ಬು ಮರಗಟ್ಟಿ ಓಕೆ ಏನ ಬಂದಲ ಕ್ಷೇತ್ರ ಏನ್ಲ ಒಂಜಿ ಬಹುಶಃ ನಿಕಲ್ನ ಮಿಕ್ಕಿನ ಫಲ ಏನಾದು ಉಲ್ಲೆ ಬಹುಶಃ ಎನ್ನ ಅಕ್ಕನ ಕಳ್ಳ ರಿಕ್ವೆಸ್ಟ್ ಮತ್ತೆ ಮ್ಯಾತಿನ ಕಳ್ಳ ಒಂಜಿ 10-15 ಜನ ಪೊಂಜೋಲ್ ದಯಮಲ್ತದ ಮಿತ್ತು ಬಲೆ ಮರಳು ಕಟ್ಟ ವಜೇನು ದಯಮಲ್ತದ್ದು ಒಂಜಿ ಪ್ರಶ್ನೆಗೆ ಎಂದೇರು ಸತೀಶ್ ಅಣ್ಣೆ ಸಿಂಪಲ್ ಆಯ್ನ ಪ್ರಶ್ನೆ ಆ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಕೊರ್ನಕ್ಲೆಗ್ ಒಂಜಿ ಬಾರಿ ಪುರ್ಲ ಗಂಟದ ಇನಮುಂಡಿಗೆ TVS ತಕ್ಕಲ್ನ ಗಾಡಿ ಉಂಡು ವಿನ್ನಯನಕ್ಲಿಗೆ TVS ತ ಗಾಡಿ ಜಸ್ಟ್ ಐಟು ಕುಲ್ದು ಲಕ್ಕರೆ ದಯಮಲ್ತದ ಅಕ್ಕನ ಕುಲ್ ದಯಮಲ್ತದ ಪುದರ್ ಬನ್ಬುಜಿ ನಿಕುಲಾದೆ ಬತ್ತತ್ತನ ಎಡ್ಡೆ ಯಾನ್ ನಿಕಲ್ನ ಕೈತಲ್ ಬೂರುನ ಪಿರಿಯ ಬೂರುಂಡು ಲೆಪ್ಪ ಶೇಖರಣ್ಣ ಅವೇನು ಬುಡ್ಬುಜಿ ಅವು ಬಂದಲ್ಲದ ಪಿಲ್ಲಿಯವು 5 ಗಂಟೆ ಮುಟ್ಟ ಕಾರ್ಯಕ್ರಮ ಎಂಡ ಮಲ್ಬರ ಕೊಡ್ತಾರೆ ಬಹುಶಃ ಗೇಮ್ಸ್ದ ರೂಕ್ಯಾನ ಪಂಡ ನಿಕಲ್ ಒಂಜಿ ಎಲ್ಲಿ ಗೊಬ್ಬು ಗೊಬ್ಬಾದ ಐಕೊಂಜಿ ಇನಾಮು ಕೊರಪಿನಂಚಿನ ಒಂಜಿ 5 ಗಂಟೆದ ಪುದೆ ಎಂಡಂಡು ದಯಮಲ್ತದ ಇತ್ತೆ ಗಂಟೆ 4:45 ಐನಿ ನನ್ಲ 1.25 ಗಂಟೆ ಉಂಡು ಐಕೋಸ್ಕರ ನಿಖಲ್ ಸಾತ್ ಕೊರಡು ಕೇವಲ ನಿರೂಪಣೆ ಮಲ್ಪುನೇ ಮಿತ್ತು ಬತ್ತದ ಸಾಧ್ಯ ಅಜ್ಜಿ ನಿಖುಲ್ಲ ಸಾತ್ ಕೊರನ ಮಾತ್ರ ಒಂದು ನಮ್ಮ ಊರುಡಾಪಿನ ಆಟಿಡೊಂಜಿ ದಿನ ಸಂಕಷ್ಟಡಲು ಪುನಗ ಆ ಸಂಕಷ್ಟಲೇನು ಪೂರ ದೂರ ಮಲ್ತದ ದೆರ್ತು ಬಂತು ನಂಚಿನ ನಮ್ಮ ಅಜ್ಜನ ಕೈತಲ್ಲ ದಯಮಲ್ತದ ಎನ್ನ ಅಕ್ಕನಕ್ಲೆಗೆ ಕೊಡರ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ ದಯಮಲ್ತದ ಮಸ್ತ್ ಜನ ಬೋಡು ಮೂಲು ಸಿಂಪಲ್ ಐನ ಒಂಜಿ ಪ್ರಶ್ನೆ ಗೇಮ್ಸ್ ಗಂಡ ನಿಕ್ಲೆ ಗೊತ್ತು ಯಾನ ಆಜಿ 7 ಜನರ ಜಾಸ್ತಿ ಲೆಪ್ಪುಜಿ ಅದಕ್ಕೋಸ್ಕರ ಒಂಜಿ 16 ಜನ ಇತ್ತಂಡೆಡ್ಡೆ ನಿಕಲ್ನ ಕೆಬಿ ದರಿಯರೆ ಸಾಂತೇಲೆ ಈತು ಪಂಡಲ ಬರ್ಪುಜೇರಿ ನಿಕ್ಲೆಗ್ ಹೃದಯನ ಇಜ್ಜ ಮಾರ್ರೆ ಈತು ಪಂಡದ ಎನ್ನ ಹೃದಯನ ಬಾಯ್ಡ್ ಬರ್ರೆ ಆತನ ಜಾಸ್ತಿ ಪಾತ್ರರಲ್ಲಿ ಗೊತ್ತು 29 ಸ್ಟಿಚ್ ಇಲ್ಲ ದಯಮಲ್ತದ ಬಲೆ ವರ್ಷ ಲೈ ಬಾತೇರು ಅರೇ ತಾಟಿ ಬಟ್ಟಿ ನಾವು ನಿಕುಲ್ ಬಲಿ ಬಟ್ರೆ ಕೊಡ್ರಿ ಇನಿ ಒಂಜಿ ಎಂಕ್ ಕ್ಲೀನ್ ಗೊತ್ತಾಂಡು ದಯಪನ್ನಾಗ ಮುಲ್ಪ ಕ್ಷೇತ್ರದಲ್ಪ 5 ಜನ ಪೊಂಜೋಲಿ ಮಾತ್ರ ಕೆಬಿಕೇನು ಬಕ ಪೂರ ಭೂಬಣ್ಣ ನಕಲು ಬಕ ಎಂಚಿನೇ ನಾಯನಕ್ಕ ಏನೊಂಜಿ ಸುರುತು ಇಲ್ಲ ಕಮಲ್ ಬೇರು ಒಂಜಿ ಹಾಸ್ಯ ಮಲ್ಪುಂದಾಂಡ ಖಂಡಿತವಾದಲ ಮಸ್ತ್ ಈತು ವರ್ಷಲ ಮೂಲ ಎಡ್ಡೆ ಕಾರ್ಯಕ್ರಮ ಒಂದುಂಡು ಬಹುಶಃ ನಂಗೆ ಮಾತ್ರೆಗಳು ಗೊತ್ತುಂಡು 2 ವರ್ಷ ಲಾಕ್ಡೌನ್ ಹೊಡೆದ ಆ ಥರ ಕಾರ್ಯಕ್ರಮ ಆಯ್ತು ದಯಪನ್ನಾಗ ಜನ ಒಟ್ಟು ಸೇರು ಮಾಡುವ ಅವಕಾಶ ಸರ್ಕಾರ ನಂಗೆ ಕೊಡ್ದಿತ್ತು ಆಂಡಲ ವರ್ಷಲ ಬತ್ತದ ಮುಲ್ಪ ಕಾರ್ಯಕ್ರಮ ಆದ ಎಂಜಾಯ್ಮೆಂಟ್ ನಮ್ಮ ಮನೋರಂಜನೆ ಮಲ್ಪ ಬಡವದ ಪುರ್ಸಕ ಮಸ್ತ್ ಬಗೆತ ತೆನಸಲೇನು ನಮ್ಮ ರೆಡಿ ಮಲ್ಪ ಅಂಚಿತ್ತಿನ ಅಕ್ಕನ ಕುಲ್ ದಯಮಲ್ತದ ವೇದಿಕೆ ನಿಕಲ್ನ ದಯಮಲ್ತದ ಮಿತ್ತು ಬಲ್ಲೆ ಬಾರಿ ಪೊರ್ಲ ಗಂಟದ ಒಂಜಿ ಸೀರೆ ಗಿಫ್ಟ್ ಉಂಡಿಗೆ ಕೊರ್ತಿನಾರಿಗೆ ಸನ್ಮಾನ ಉಂಡು ತೀರ್ಥಗುಲ್ಲೊಂದೇರು ಒಂಜಿ 2 3 4 5 6 7 ಮಧ್ಯ ಲೆಪ್ಪು ಕೊಡ್ತೆ ಅಂಜರ್ಕ ಬರ್ಚಿ ಯಾನೆ ಬರ್ಪೆ ಅಂತಲೇ ಬಲೆ ಗಂಟೆ ಬಲ್ಪ ಬಲೆ ಮಿತ್ತು
ಬಲೆ ಅಕ್ಕ ಬಲೆ ಏನುಲ್ಲ ಬಲೆ ಏಜ್ ಲಿಮಿಟ್ ಇಜ್ಜಿನೆಕ್ ಏರ್ಲ ಬರೋಲಿ ಬೊಕ ಬತ್ತೇಕ ಐಟ್ ಗೇಮುಡ್ ಏರ್ಲ ವಿನ್ ಆದಾಕ ನಂಗೆ ಬಂಜಿ ಸುಬಾರ್ ಪಂಡ್ ಛೇ ಆತ ಸುಲಭದ ಗೊಬ್ಬತ್ತಿನ ಪೋತಲೆ ಜಾನಕಿ ಅಕ್ಕ ಐಟ್ ತುಂಬ ಬಂದ್ಪಿನಿ ದಾದಲೆ ಎತ್ತದು ಮರ್ಲು ಕಟ್ಟವಿನ ಮಿತ್ತೆ ಪಂಡೆ ಎಂಗ ಪೋನಾಗ ಸೀದೆ ಎಂಗ್ಲ ಬರಂಡು ಮಸ್ತ್ ಜನ ಬೋಡು 1 2 3 4 5 6 7 8 9 10 11 16 ಜನ 2 ಜನಕ್ಕೆ ನನ್ನ ಅವಕಾಶ ಉಂಟು ಏರು ಅರ್ನ ಚಾರಿಗೆ ಫೇಕಿಕ್ಕೆ ಏರು ಪಾರ್ದೀನಿ ಕ್ಯಾಮರಾನು ಕ್ಲೋಸ್ ಉದಿಲೆ ಕ್ಯಾಮರಾನು ಕ್ಲೋಸ್ ಉದಿಲೆ ಬಂದುಲೆ ಬಂದಲೆ ಕ್ಷೇತ್ರ ಆಟಿಡೊಂಜಿ ದಿನ ಉಂಡು ಈ ಪೊಂಜಿ ಕೆಬಿಗೆ ಏನು ಜಿಗೆ ದುಬೈ ಇಡ್ತು ಒಂದುಲ್ಲೇರು ನನ್ನ ಗುರ್ತಾದಕ್ಕಲು ಬಂಡ್ವೇರು ಅಲ್ಲ ಕೆಬಿಯಪ್ಪ ಬಂದಾಯ್ನಿಂದ ಲಕ್ಕಲೆ ಬಲೆ ಬಕ್ಕ ಲಕ್ಕು ಬಾಲೆ ಉಂಟು ಹೆಂಗ ತುಯಿನೇ ಜಂಜು ಏನು ನಾನು ಹೊರ್ತಿ ಒಂಜಿ ಒಂದು ಫೈನಲ್ ಲತಕ್ಕ ಎಂದರಿ ಬೆಲ್ಲೆ ಬರ್ഞ്ഞോ ವಾ ಬಾ ಈತನಾಟ ತುಳುಟು ಬನ್ನಿ ಆಡ್ತಾ ಇದ್ದಿ ನಾನು ಅರ್ಧಂಬರ್ಧ ಮಲೆಯಲ್ಲಿ ಡಾಂಡ ಬನ್ಪ ವಾ ನೀ ಮನಸ್ಸಿಲ್ಲರಿಯಲ್ಲಿ ಬರ ಹಾಗಾದ್ರೆ ನಾ ಬುಧರ್ ಬನ್ಲಿ ಇರು ಒಲ್ಪರ್ದು ಬೈದಾರ್ ಬನ್ಲಿ ಚೇಕ್ ಬಟ್ರೆ ಒಂಚೂರು ಮನೆ ಇಟ್ಟಿರ್ತೀರ್ಗ ಏನು ಚೇಕ್ ಚೇಕ್ ಓಕೆ ಹಾಗಾದ್ರೆ ನಾ ಬುಧರ್ ಬನ್ಲಿ ಒಲ್ಪರ್ದು ಬೈದಾರ್ ಅಂತ ಬನ್ಲಿ ಮಾಲತಿ ಪಚ್ಚನಾಡಿ ರೇಷ್ಮಾ ಮುಲ್ಪನೆ ಹಾ ಇಂದಿರಾ ಬಂದಲೆ ವಿಜಯಲಕ್ಷ್ಮಿ ಬೋಂದೆಲ್ ಶೋಭಾ ಪಚ್ಚನಾಡಿ ದಯಾ ಸುರತ್ಕಲ್ ಜಯಶ್ರೀ ಕೈಕಂಬ ವಿಮಲ ಪಚ್ಚನಾಡಿ ಪವಿತ್ರ ಪಚ್ಚನಾಡಿ ಹರಿಣಾಕ್ಷಿ ನೇಜಿಗುರಿ ರೂಪಾ ಉರ್ವಷ್ಟೂರು ಇಂದಿರಾ ಪಚ್ಚನಾಡಿ ಕುಶಲ ಪಚ್ಚನಾಡಿ ಲತಾ ಪಚ್ಚನಾಡಿ ಮೊಗಲು ಬರ್ರೆನೆ ಇಲ್ಲಿ ಗುಜರಾತ್ ನಾಸಿಕ್ ಹಿಡ್ದು ಬರ್ಪುಲ್ ಅಕವತ್ತೇರು ಸನ್ನಿ ಮೀರ್ದು ಬರ್ರೆಂಚಿ ಫೇಸ್ ಟು ಫೇಸ್ ಉಂತುಲೈತೆ ಇಂಚ ತಿರ್ಗದು ரெண்டு ಜನ ಪಾರ್ಟ್ನರ್ ಮಲ್ಪಲೆ ಈರ್ಲ ಒಂಜು ಬ್ಯಾಚ್ ಈರ್ಲ ಒಂಜು ಬ್ಯಾಚ್ ಮೀರ್ಲ ಒಂಜು ಬ್ಯಾಚ್ ಇಂಚ ತಿರ್ಗಲೆ ನಿಕಲ್ ಒಂಜು ಬ್ಯಾಚ್ ಈರೊಂಜು ಬ್ಯಾಚ್ ಒಂಜು ಬ್ಯಾಚ್ ದಾದ ಪನ್ ಪೆಂದು ಪಡಿಕೊಂಡು ಪಲ್ಲೆತ್ತು ಪನ್ಪಿನ್ ತಾಳ ಪನುಚ್ಚು ಮಾರ್ರೆ ಪಂಡೆ ಎಂಕ ಮಾರ್ಲು ಓಕೆ ರತನಣ್ಣ ಒಂಜೊಂಜಿ ಖರ್ಚಿಪ್ ಬೋರ್ಡ್ ಮಕ್ಳೆ ಖರ್ಚಿಪ್ ಟವೆಲ್ ಏರ್ ಯೂಸ್ ಮನ್ಪಾರ ಟವೆಲ್ ದಯ ಮಲ್ತದ ಕೊರ್ಲೆ ಖರ್ಚಿಪ್ ಒಂದು ಮನ್ಪ ಬಾಕಿ ತಕೊಲ್ ತಿರ್ತುಕುಲ್ದೇನೆ ಬರಂದಿನ ಹಾಕೊಲ್ ಅಟ್ಟು ಸುರ ಎಳಿತಿನ ದಯ ಮಲ್ತು ಕೊರಚಿ ಟವೆಲ್ ಖರ್ಚಿಪ್ ಒಂದು ಮನ್ಪ ಎರಡು ಪೂರ ಖರ್ಚು ಮಾಡು ದಯ ಮಲ್ತದ ಕೊರ್ಲೆ ಪಿರ ಕೊರ್ಪೇನ್ ಕೆಲವರು ಪೆನ್ ಪೇರು ಕೊರಚಿ ತಿನ್ಪೇ ಒಂಜಂಜು ಕೊರ್ಲಿಕ್ಲೆ ನಿಕಲ್ ಇತ್ತನ ಬತ್ತಲ್ಲ ಇಜ್ಜಾಂದಿ ನಕ್ಲೆ ಕೊರ್ಲಿ కొంచెం స్పేస్ ఉంటలే స్పేస్ ಬಿಡ್ಲಿ ಯಾನ್ ಟೆವೆಲ್ಗೆ ಏನಿನ್ ಏರ ಶಾಮ್ಯಾನನೇ ಕೊಡ್ತು ಕಾಡ್ಬಿಡ್ದೇರು ದೇವರ ಏರ್ ನಮ್ಮ ನನಗೆ ಒಂದೇ ಸಾಕು ಅವೇನ್ ತೆತ್ತಿಲೆ ಅವರ್ಚಿ ಟಾಲ್ ಹೆಂಗ ಟೆವೆಲ್ ಒಂದು ಟರ್ಕಿ ಆತೆ ಉಪ್ಪಾಟ್ ಮಲ್ಲೆಜ್ಜಿ ಅವು ಈರೇಗೆ ಬತ್ತನ್ಲಿ ಬರ್ಚೇವು ತೀರ್ಥವಾಡ್ಲಂಚಿ ಅಬ್ಬೋ ಪಗೆಲ್ಡೆ ಚಂದ್ರ ಅಂತೂ ಅಲ್ಲಿ ನೆಟ್ ಅತ್ತ ನಿಕಲ್ನಂತ ಓಕೆ ಇತ್ತೆ ದಾದ ಪನ್ನಗ ವಿಷಯ ದಾದ ಪನ್ನ ಗೊತ್ತುಂಡೆ ಎಂಪನ್ಪೆ ಡ್ಯಾನ್ಸ್ ಮನ್ಪರೆಜ್ಜಿ ಮರ್ಲೆ ಎಂಕ್ ಡ್ಯಾನ್ಸ್ ಮನ್ಪನ್ ದಾದ ಪನ್ನಗ ಯಾನ್ ಕೆಲವು ವಿಚಾರಲ್ಲಿ ಕೇನ್ವೆ ಅಂಡ್ ಅವೇನು ಸುರುಟಿ ಏರ್ದಿತ್ತರ ಅಕುಲ್ ವಿನ್ನರ್ ಅಪ್ಪಾರ್ ನಿಕಲ್ ಸೈಟೆಡ್ ಸುರುಟಿ ಏರ್ನ ಕೈಟ್ ಬತ್ತನ ಅಕುಲ್ ವಿನ್ನರ್ ಅಪ್ಪಾರ್ ವಿಷಯ ದಾದ ಪನ್ನಗ ತರಿಕ್ ಐದಿವರೆ ಪನ್ಪ ರಡ್ಡು ಕೈನ್ಲ ತರಿಕ್ ದಿಯೋಡು ಪುಗೇಲು ದಿವರ ಪನ್ಪೆ ಪುಗೇಲು ದಿಯೋಡು ಸೊಂಟ ದಿವರ ಪನ್ಪೆ ಅವನ್ ಚೇಂಜ್ ಮಂತನ್ ಪೆಜ್ಜಿಲೆ ಎಂದ್ ಪನ್ಪೆ ಏರು ಸುರುಟ್ಟು ಪೆಜ್ಜಿಯರ್ ಅಕುಲ್ ವಿನ್ ಅಪ್ಪಾರ್ ಗೊತ್ತಾಂಡೆ ನೂಕುದು ಪಾಡ್ತಲ್ಲ ಅಂಡಲ್ಲ ಪೆಜ್ಜಿಲೆ ಅಕ್ಲೇನ್ ಎದುರು ದಾಖಲು ಬೂರಿ ಎರಡಲ್ಲ ಬೇಜಾರಿಚ್ಚಿ ಮೂಲತೆ ದಾಲಾಪುಜಿ ನಿಕಲ್ ನಾನೆ ಅಲ್ಲಿ ತಿರ್ತಬಾರ್ದತೆ ಐಕೆ ಎದುರು ಅಂತಾದೀನಿ ಇತ್ತೆ ಇರ್ನ ಎದುರಾಳಿ ಇರ್ನ ಎದುರಾಳಿ ಯಾರ್ ಅಂಚ ನಿಕಲ್ನ ಫೇಸ್ ಟು ಫೇಸ್ ಎದುರಾಳಿಗೆ ಬಂದುಲ್ಲಾರ್ ಗೊತ್ತಾಂಡತೆ ಅಂದಾಜಾಯ್ಜಾ ರಡ್ ಬಟ್ಟಲು ಉಣ್ ಕಾಣ ಲತಾ ಯಾನ್ ಸುರು ಪನ್ಪೆ ತರಿಕೈದಿಲ್ಲೇನು
ಪುಗೇಲು ಕೈದಿಲಿ ಸೊಂಟ ಕೈದಿಲಿ ಅಂಚನೆ ಮನೊಂದು ಲಾಸ್ಟ್ ಪೆಜ್ಜಿಲೆ ಎಂದು ಪನ್ಪೆ ಸುರುಟಿ ಏರು ಪೆಜ್ಜಿಯರ್ ಟೆವೆಲ್ ಕೈಟ್ ಬತ್ತನ್ ಬಗ್ಗದ ಪೆಜ್ಜಿಯರ್ ಅಕುಲ್ ವಿನ್ನರ್ ಅಪ್ಪರ್ ಗೊತ್ತಾನಲ್ಲ ತಕ್ಕ ನಾನಲ್ಲ ಗೊತ್ತಾಯ್ಜಿನ ಕೋಡ್ಲೆಸನ್ ಮಂಡೇಡ್ ಹಾಕಿ ಗೊತ್ತಾನತೆ ರೆಡಿ ಒರೆ ಟೈಮ್ ನನ್ಪು ಬರ್ಚತೆ ಎರಗ್ಲ ಅಂದೆ ಜಾನತೆ ಪೂರ ಎರಗ್ಲ ಗೊತ್ತಾನತೆ ಓಕೆ ತರಗಿದಿಲಿ ರಡ್ಡು ಕೈನ್ಲ ಓಡ ಮುರ್ಕಿಲಕ್ಕ ಸೊಂಟ ನಕ್ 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 ಪುಗೇಲ್ ತರೆ ಸೊಂಟ ಪುಗೇಲ್ ಲಾಯಕ ಬಜ ಅಂಗನವಾಡಿದ ಜೋಕುಲ ಡ್ಯಾನ್ಸ್ ಇಲ್ಲಕ ರೆಡಿ ರಡ್ ರಡ್ ಟೆವಲ್ ಇಜ್ಜಿ ಒಂಜೆ ಟೆವಲ್ ಒಂದು ರಡ್ ರಡ್ ಬಾರದು ಒಂಜೇ ಟೆವಲ್ ನೀಕಲ್ನ ಪಾತಿರದು ಒಂದೇರ್ನ ಅಂಚು ಪಾಡು ಅಕುಲ್ ಭಾರಿ ಚಾಪ್ಟರ್ ನಕುಲ್ ರಡ್ಡೆಲ್ಲ ಬಾರ್ತೀನಿ ರಡ್ಜನ್ಲ ವಿನ್ನ ಬಾರತ ಥ್ಯಾಂಕ್ ಯು ಬ್ರದರ್ ಓಕೆ ಅಂಜೆ ದಿಲೆ ಪುಗೇಲ್ಡೆ ದಿಲೆ ತರೆ ಸೊಂಟ ಪುಗೇಲ್ ಸೊಂಟ ತರೆ ಪುಗೇಲ್ ಪೆಚ್ಚಿಲಿ ಓಯ್ ಯಾನ್ ಟೆವೆಲ್ನ ಪೆಚ್ಚರ ಬಂತೀನಿ ಸ್ವಲ್ಪ ಸೀರೆನೇ ಕೈಟ್ ಬೈದನು ಅಪಂಡ ಒಡೆ ಮುಟ್ಟ ಪಗೆಪ್ಪರಿಗೆ ಎದುರ್ದಾರೆ ನನ್ನ ತೀರ್ಥುಕೊಳ್ಳೊಂದು ಕಂಟಿನ್ಲೆ ದಾಲಾತ ಜಂಚಿನ ದಾಲಾತಜಿ ಆಸೆಗೋಸ್ಕರ ಏರ್ನ ಪೂರ ಕೈಟ್ ಟವೆಲ್ ಉಂಡು ಅಕುಲ್ ಉಂತಲೆ ಏರ್ನ ಪೂರ ಕೈಟ್ ಟವೆಲ್ ಇಜ್ಜಿ ಅಕುಲ್ ತೀರ್ಥಬೋದು ಗುಲ್ಲೆ ಪಾರ್ಟಿಸಿಪೆಂಟ್ ಮಂತಿನಕ್ಲೆ ನಿಕಲ ಜೋರಾಯಿನ ತಾಟಿಬೋದು ಮೊಕುಲ್ ಮರಗಟ್ಟಿನ ಅಕುಲ್ ಸುರುಟ್ಟು ಏರು ಟವೆಲ್ ಕೈ ಕೊಡ್ತೀನಿ ನಿಕ್ಲೆ ಗೊತ್ತುಂಡತ್ತೆ ಅಂಚನಲ್ಲ ತಕ್ಕ ತೀರ್ಥ ಬರಡು ಅವು ನಿಕಲ್ ಸುಳ್ಳು ಬಂತಿನ ಕ್ಯಾಮರಾ ಉಂಡೆ ಎಂಕಲ್ಡ ರೀಪ್ಲೇ ಮನ್ಪೆ ಇತ್ತೆ ಎಂಚನೆ ಎದುರು ಅಂತಲೇ ನಿಕಲ್ ಪಾಠ ಪನ್ಪಲೆ ಲತಕ್ಕ ಈರು ಪೋಪು ಜಾರಿ ಚಾನ್ಸ್ ಉಂಡು ಬಲೆ ಅಲ್ಲಿ ಕೊಟ್ಟಾರ ಲತಕ್ಕ ಚಾನ್ಸ್ ಉಂಡು ಅಲೆ ಆರು ವರ್ತಿಯ ಬೇರು ಬಲೆ 2 ಜನ ಟೈ ಆತಾರ ತಾರ ಕಡೆಕಲ್ಲ ಬುಡಿಜೇರು ಲೆಪುನಾನಾಗ ಅಮಾಸೋರು ಜಡಟ್ಟು ಬತ್ತಾರೆ ಇತ್ತೆ ವಿನ್ನಾಯ್ ಜಾರ ಐಕೆ ಬನ್ಪಿನ್ ಲೆಪುನಂಗ ರಪ್ಪ ಬರೋಡು ಮಲ್ಲ ಸೀರೆ ಉಂಡಿಗೆ ಅವಳು ಸಸನ್ನ ಜರೆ ಸಾರದ ಓಕೆ ಎದುರು ಅಂತಲೇ ಟೇವೆಲ್ ತಿರ್ತು ಬಾಡ್ಲಿ ಜಾಗ್ರತೆ ವರ ಒಯ್ತುಕೊಂಡೇರಿ ರೆಡಿ ತರೆ ಸೊಂಟ ಪುಗೇಲ್ ತರೆ ಸೊಂಟ ಪುಗೇಲ್ ತರೆ ಅಲ್ಪಲ ಮೊಬೈಲ್ ರಿಂಗ್ ಒಂದುಂಟು ಓಕೆ ಸೊಂಟ ತರೆ ಪುಗೇಲ್ ಸೊಂಟ ಸೊಂಟ ತರೆ ಪುಗೇಲ್ ಪೆಜ್ಜಿಲೆ ಮೊಬೈಲ್ ಏನ ರಿಂಗ್ ಮೊಬೈಲ್ ಓಕೆ ಇತ್ತೆ ಎದುರು ಅಂತಲೇ ಓಕೆ ಒಂಜಿ ಟೆವೆಲ್ ತಿರ್ತು ಬಾಡ್ಲೆ ಯಾಕ ಟೆವೆಲ್ ಕೊಡ್ತು ಮಸ್ತ್ ಜನ ಹೆಲ್ಪ್ ಅಂದಾರು ಐಟು ದೂಲಾಂಡ ಎನ್ನೂರು ರೂಪಾಯಿ వచ్చి ನನ್ನ ಐಡಪ್ಪ ಸೊತ್ತು 12 ಕಂತು ಕೊರ್ಲಿ ಅರ್ಧ ದೀಸು ಮನ್ಪೊಲಿ ರೆಡಿ ತರೆ ಸೊಂಟ ಪುಗೇಲ್ ಸೊಂಟ ಹೊರ ತಿರ್ಗಾಲಿಗೆ ಬಂಜಿದ ಕಲ್ಲಡ ಓಕೆ ತರೆ ಸೊಂಟ ಪುಗೇಲ್ ಸೊಂಟ ಪುಗೇಲ್ ತರೆ ಸೊಂಟ ಪುಗೇಲ್ ತರೆ ಪೆಚ್ಚಿಲಿ ತೀರ್ತು ಬಾಡ್ಲೆ ಕೂಡ ಅಕ್ಕ ಟೆವೆಲೇ ಪೆಜ್ಜಿಲಿ ಯಾನ್ ಟೆವೆಲ್ ಪೆಜ್ಜರೆ ಬಂತಿ ದಾಯಕರ ಸೀರೆ ಒಯ್ಪೋರ್ ಓಕೆ ಕೊಡರ ತರೆ ಚೂರು ಸ್ಪೇಸ್ ಅಲೆ ಒಂಚೂರು ಚೂರು ಪಿರಬಲೆ ಓಕೆ ನನ್ನ ಮಂಡೆ ಗುದ್ದು ನುಚ್ಚಿ ಓಕೆ ಸೊಂಟ ತರೆ ಪುಗೇಲ್ ಸೊಂಟ ತರೆ ಪುಗೇಲ್ ಸೊಂಟ ಪೆಜ್ಜಿಲೆ ಈ ರಾಮೆ ಕುಂತಲೆ ಈರ್ ತೀರ್ತು ಬಲೆ ಓಕೆ ಕುಂತಲೆ ಮೂಲೊಂಜಿ ಟೈ ಅವರನ್ನು ತೀರ್ತು ಬಾಡ್ಲೆ ಫಾಸ್ಟ್ ಬೋಪೆ ತರೆ ಸೊಂಟ ಪುಗೇಲ್ ತರೆ ಸೊಂಟ ಪುಗೇಲ್ ಸೊಂಟ ತರೆ ಪುಗೇಲ್ ಸೊಂಟ ತರೆ ಪುಗೇಲ್ ಸೊಂಟ ತರೆ ಪುಗೇಲ್ ಸೊಂಟ ಪೆಜ್ಲೆ ಇತ್ತ ಕೈಕಂಬೋಗಲ ಬಂದಲೆಗಲ ಚಾಲೆಂಜ್ ಒಂದುಂಡು ಎನ್ನೆಲ್ಲ ಕೈಕಂಬನೆ ಮರೆಯದೇರಿ ಪಾಲಿ ಅವೇನು ಒಯ್ತೊಂದು ಕಂತೀನಿ ನಾನು
ಲೈಕ್ ಫೈನಲ್ ಮುಟ್ಟ ಬರ್ತದ ಖುಷಿ ಆಪಿಂತಲ್ಲ ಸೀರೆ ಎಂಕೇನು ನಲಲ ಕೈಕ ತೀಕ ತಿಜಿ ತಿಕ್ಕರೆಂಡು ಪಾಡ್ಲಿ ರಡ್ ಓಟೆ ಪಾಡುವಾರು ಒಂಜಂಕ ನಟ್ಟಾರ ನಲ್ಪ ರೆಡಿ ಚೂರು ಪಿರ ಅಂತಲೇ ಲದಕ್ಕ ಕ್ಯಾಮರಾಮ್ಯಾನ್ ಅಲ್ಲ ಜೀವ ಬಿಡು ತೂಪಿ ಇರ್ನಾನೆ ರೆಡಿ ತರೆ ಸೊಂಟ ಪುಗೇಲ್ ತರೆ ಸೊಂಟ ಪುಗೇಲ್ ಸೊಂಟ ತರೆ ಪುಗೇಲ್ ಸೊಂಟ ತರೆ ಪುಗೇಲ್ ಸೊಂಟ ಬೆಚ್ಚಲೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಅಕ್ಕ ಥ್ಯಾಂಕ್ ಯು ಎಸ್ ಕಥನ ನೆಟ್ ಕೆಲವು ಟವೆಲ್ ಉಂಡು ಏರ್ ಪುರ್ದು ಸಹಕಾರ ಮಲ್ದೇರ್ ಹಾಕ್ಲೆ ಮಸ್ತ್ ಜನಕ್ಕೆ ಸೊಲ್ಮೇಲೆ ಅಂತಂದಲೆ ಥ್ಯಾಂಕ್ ಯು ಸೋ ಮಚ್ ದಯಮಲ್ತದು ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಲು ಏನಂಚಿನ ಅರ್ಧಾಂಗಿ ಗೀತಕ್ಕ ದಯಮಲ್ತದ ಮಿತ್ತೋರ್ ಮೇಗ್ ಬತ್ತದ ಬಾರಿ ಪೊರ್ಲ ಗಂಟದ ಒಂಜಿ ಇನಾಮು ತಿಕ್ಕೊಂದುಂಡು ನಮ್ಮ ಮೋಕೆದ ಅಕ್ಕಾರ್ ಲತಕ್ಕ ಕ್ಷೇತ್ರಡ್ ಆಪಿನಂಚಿನ ಮಾತ ಕಾರ್ಯಗಳ ಕೈಕ ಸೇರವನಂಚಿನ ಅಕ್ಕ ಅರೆಗ ಗೀತಕ್ಕ ಬತ್ತದ ಬಾರಿ ಪೊರ್ಲ ಗಂಟದ ಒಂಜಿ ಇನಾಮು ಕೊರೊಂದೊಲ್ಲೇರು ನಮ್ಮ ತಿರ್ತು ಉತ್ತಿನಗಲು ಜೋರಾಯಿನ ಕೈ ತಾಟಿ ಬಟ್ಟದು ಸೊಲ್ಮನ ಸಂದಾಯ್ತ ಮಲ್ತೊಂದ ಎಸ್ ನನ್ನ ಆಣುಲೆ ಬಾಯ್ಸ್ ಆಣುಲು ಎಕಡದಲ್ಲ ಕಾಣಿ ಪೊಂಜೋಲು ಬರ್ರೆ ಅಂಡಲ ಒಂಚೂರು ನಾಚಿಗೆ ಬಂತೇರು ದಯಮಲ್ತದು ಆಣುಲು ದಯಮಲ್ತದು ಎದುರು ಬರುಡು ಮಧು ಓಕೆ ಬಲೆ ಬಾಯ್ಸ್ ಬಲೆ ನಮ್ಮ ಇಡೀ ಗ್ರಾಮ ಬನ್ನ ನಮ್ಮ ಇಂಚ ಪನ್ನಾಗ ಓಮಂಜೋಡು ದಂಚಿ ಪನ್ನಾಗ ಮಾತ ಕುಡ್ಲಗೆ ಸೇರ್ಪಾದ ಪನ್ಪ ಅಂಚ ಆಣುಲೇನು ಪೂರ ಕುಡ್ಲದ ಪಿಲಿಕುಲು ಮಲ್ತದೇರು ಅಂಡ ಮೂಲು ಸ್ಟೇಜಿ ಬರ್ರೆ ಜಿಂಕೆದಲಕ ನಮ್ಮ ಪೊಣ್ಣುಲ್ನೆದುರು ಸತ್ಯ ಸೋಪು ಮಸ್ತ್ ಜನ ಬೋಡು ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆಜಿ ಏಳು ಎನ್ಮ ಖಾಲಿ ಎನ್ಮ ಜನ ಅವಕಾಶ ಮುಕ್ತ ಅವಕಾಶ ನಮ್ಮ ಸಾರ್ವಜನಿಕವಾದ ಮಲ್ತೊಂದುಜ್ಜ ನಮ್ಮ ನಂಬೊಂದು ಬೈದಿನಂಚಿನ ಅಜ್ಜನ ಸಾನ್ನಿಧ್ಯೋಡು ಈ ಆಟಿಡೊಂಜಿ ದಿನಟ್ ನಮ್ಮ ಪಾಲ್ಪಡೆಯೊಂದಿಲ್ಲ ಐಕೋಸ್ಕರ ಹರಿಶಣ್ಣ ಬಲೆ ನಮ್ಮನೆ ಬಲೆ ಚೇಕ್ ಮೈಕ್ ಚೇಕ್ ಸ್ಪೇಸ್ ಕೊಡ್ತುಂತಲೆ ಸ್ಟೇಜ್ ಮಲ್ಲ ಉಂಡು ಓಕೆ ಬಹುಶಃ ಅಣ್ಣನಕಲ್ನ ಪುದಾರಿ ಹೆಂಗೆ ಗೊತ್ತು ಬೈದಿನಂಚಿನ ಅತಿಥಿ ವರಿಯರಿನಕಲೆ ಗೊತ್ತು ಜೈಕೀರ್ನ ಪುದಾರಿ ಇರುವಲ್ಪಡ್ದು ಬೈದಾರನ್ನು ರಾಕೇಶ್ ಬಂದಲೆ ಹರ್ಷಿತ್ ಒಂಪೇಲ್ ಪ್ರಸಾದ್ ಸುರತ್ ಕಲ್ಲಡ್ ಅಜಯ್ ಕಾರ್ ಸ್ಟ್ರೀಟ್ ಸುಚಿತ್ ಚೆಲಿಂಬಿ ನಿಶಾಂತ್ ಜಪಿನ ಬಗೆ ಮನೋಜ್ ಶಕ್ತಿನಗರ ನಿಖಿಲ್ ಜಪ್ಪಿನ ಮಗೆ ರಾಮ್ ಪದಂಗಡಿ ಹರೀಶ್ ಸುಲ್ತಾನ್ ಬತ್ತೇರಿ ಅಯ್ಯಪ್ಪ ಪದವಿನಂಗಡಿ ಅಯ್ಯಪ್ಪ ಓಕೆ ಒಂಚೂರು ಸ್ಪೇಸ್ ಕೊಡ್ದು ಅಂತಲೇ ಕಂಫರ್ಟೇಬಲ್ ಆದ ಅಂತಲೇ ಕಂಫರ್ಟೇಬಲ್ ಚೂರು ತುಂಬಲಿ ಹೆಚ್ಚು ಪಿರಬೋರ್ಚಿ ಅರ್ಶಣ್ಣಲ್ಲ ಚೂರು ತುಂಬಲಿ ಎಸ್ ದಾದ ಬನ್ನಾಗ ಇತ ನಮಡನೆ ಕೆಪಾಸಿಟಿ ಏತುಂಡು ತೋಚಿಪವನ ಅಂಚನೆ ಗೇಮ್ ಒಂದು ದಾದ ಮನ್ಮ ಲಡೈ ಮನ್ಪುಣ ದತ್ತು ನಮ್ಮ ದತ್ತಕಾರನ ಎದುರು ದಿಗೋಡು ಪೂರೇರ್ನಲ್ಲ ಒಂಜಿ ಸ್ಟೆಪ್ ಎದುರು ದತ್ತಕಾರ ಲೆಫ್ಟ್ ಲೆಗ್ ಚೂರು ಎದುರು ಬಲೆ ಒಂಚೂರು ಎದುರು ಬಲೆ ಪಿರೋಡ್ ಲೈಟ್ ತಾಗುಂಡು ಓಕೆ ಇತ್ತೆ ರೈಟ್ ದ ಕಾರಣ ಪಿರೋದ ಕಾರಣ ಇಂಚ ತಿರ್ಪೋಡು ಬಗ್ಗೋಡು ರಡ್ಡು ಕೈಲ ತಿರ್ತುಪ್ಪೋಡು ಇಂಚ ಗೊತ್ತಾಂಡತೆ ವರ ಮನ್ಪರೆ ಕೈ ಟಚ್ ಮನ್ಪರೆಜ್ಜಿ ಕೈ ನೆಲಕ್ಕೆ ಟಚ್ ಅವರಜ್ಜಿ ಪಿರೋದ ಕಾರ ಟಚ್ ಮನ್ಪರೆಜ್ಜಿ ಬ್ಯಾಲೆನ್ಸಿಂಗ್ ಅಂದು ತೋಡು ಓಕೆ ಏರೆ ಪೂರ ಕಥಕಳಿ ಭರತನಾಟ್ಯ ತೂತಾರ ಅಕ್ಲೆ ಕುಡಂಜಿ ಡ್ಯಾನ್ಸ್ ಅನಿತ್ತ ತೋಚ್ಪಾಯ ನಿಮಿಷ ನಿಕ್ಲಿ ಚಾಯ್ಸ್ ಮಂತದ ಪುದಾರ್ದಿಲ್ಲಿ ಒಂದು ಅಕಲಕ್ಲಿಗೆ ಸಂಬಂಧಪಟ್ಟ ಕೆಪಾಸಿಟಿನ ಅಕಲ ಕೆಪಾಸಿಟಿನ ತೋಚ್ಪಾನ ಗೊಬ್ಬ ರೆಡಿ ಆತೆ ಮಾತಾರಲ್ಲ ರೆಡಿ ಆತೆ ಎಸ್ ಇವಾಗ ಇನ್ 3 2 1 ಗೋ ಬಗ್ಲಿ ರೈಟ್ ದ ಕಾರಣ ಮಿದ್ದಿರ್ಪೋಡ ಹರ್ಷಣ್ಣ ಅಂಚ ಕಮಾನ್ ಬಗ್ಗದು ನಾನು ಒಂತ ಬರ್ತುಡು ಸುರಾಪನ್ ರೆಡ್ ಡ್ರಾಪ್ ಆನ್ ಅಯ್ಯಪ್ಪ ಹರಿಶಣ್ಣ ಬುಡಿಯಾರ ಓಕೆ ಬಟ್ರೆ ಮ್ಯೂಸಿಕ್ ಸ್ಲೋ ಮನ್ಪ್ಲೆ ಓಕೆ ಕಾರ್ ಮಿತ್ತವಡು ಎಸ್
ಚಿತ್ರಪುಡು ಪಾದಿ ನರೇಗ ಸುರಾಣ್ ಭರತನಾಟ್ಯ ಅಣ್ಣ ಕಾರ್ ರೈಟ್ ಅದ ರೈಟ್ ಬಿದ್ದಿರ್ಬೋದು. ಉಂಟು ಜಾಲ್ಸ ಮಜ್ಜಿ ಪನ್ಪಿನೆಕ್ಕಿ ಹರಿಚಂಡೆ ಡ್ರಾಪ್ ಒಡೆ ಉಂಟು ಹೋಪ್ ಹೋಪ್ ಹೋಪ ಒಂದಿತ್ತ ಬೇಲಿಗೆ 100 ನೇರ್ನೇರ್ನ ಒಂದಿತ್ತ ಏರ್ನೇರ್ನ ಬೇಲಿಗೆ 100 ಬಿದ್ದಾಡ್ತನ. ಕೈ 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 ಬಿಡೋಡು. ಇಂಜು ಹಿಡಿದು ಡ್ರಾಪ್ ಅಣ್ಣ. ವೆರಿ ಗುಡ್. ಒಂದು ನಮ್ಮ ಕೈ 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 ಬರ್ತಾರೆ ಅಜ್ಜಿ. ಬಿಡ್ತೀವಿ ಪೋಡ. ಕೈಜಿ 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 ಚೀಟ್ ಮಲ್ತಿಲ್ಲ ಕಬ್ಬಣ. ಬೆತ್ತ 100 ನಿತ್ತ ಬೇಲಿಗೆ ಏರ್ನೇರ್ನ. ಬುಡೋರ್ಚಿ ಬುಡೋರ್ಚಿ ನಮ್ಮ ಕಬ್ಬ. ಅಲ್ಲ ಬಲ ಡೊಂಕ್ ಮುಂದೆಕ್ಕ ಪನ್ಪಿನಿ ಜಿಬಲಿ ಗೊಬ್ಬನು ಒಂದು ಒಂಜು ಡ್ರಾಪ್ ಅಣ್ಣ. ಒಡೆ ಒಡೆ ಕಮನ್ 4 ಐಪುನು ಟಚ್ ಮನ್ ಬರಜ್ಜಾರೆ ಅರೆನ್ ಟಚ್ ಮನ್ ಬರಜ್ಜಿ. ಬಕ್ಕೋಡು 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 ಡ್ರಾಪ್ ಮೂಜಿ ಅಪ್ಪನು. ಕಮಾನ್ ಗಾಯ್ಸ್. ಕೈ ಕೈ ತಿರ್ತೆ ಕೈ ತಿರ್ತೆ ಕೈ ತಿರ್ತೆ ಕೈ ತಿರ್ತೆ ಕೈ ಡ್ರಾಪ್ ಕೈ ತಿರ್ತ. ಅಣ್ಣ ಜಾಲ್ಸ ಮಜ್ಜಿ ಅಜ್ಜಿ ಟಚ್ ಮನ್ ಬರಜ್ಜಿ ಟಚ್ ಮನ್ ಬರಜ್ಜಿ. That's a winner. That's a winner. ಟಾರ್ಚರ್ ಕೊರ್ರೆ ಶುರು ಮಾಡ್ತಾರೆ. ಸೊ ಜೋರನ 2 ಜನ ವಿನ್ನರ್ಸ್ ಆಗುಲೆ ಅರೆಗಲ ಕೆಪಾಸಿಟಿ ಇತ್ತು ಯಾಪಜಿಂದ ಇಜ್ಜಿ ಒಂಚೂರು ಕಾಮೆಂಟ್ ಇಡೋದು ಬೋಯ್ ಮೇ ಜಿಮ್ಮುದ ಟ್ರೈನರ್ ಅಂಚ ಕೆಪಾಸಿಟಿ ಉಂಡು ಅಣ್ಣ ಕೆಪಾಸಿಟಿ ಒಂದಂತೆ ಅಮ್ಮಿದೊಂಕಿಲ ಕಮಲ್ತೇರು ಕಡೆ ಕಾವು ಈರು ನುಗ್ದು ಮಾಡ್ಯಾರ. ದೆಮಲ್ತದು ಸುಜಿತ್ ಮಿತ್ತೂರ್ ಮೇಗ್ ಬರೋಡು ಸುಜಿತ್. ಸುಜಿತ್ ಅಣ್ಣೆ ಬರ್ತದ್ದು. ಸುಜಿತ್ಗೆ ಬಾರಿ ಬರಲ ಕಂಡದೆ ನಮಗರು ಒಂದಲ್ಲೇರು. ಎಸ್ ಈತ ಏರ್ನ ಪೂರ ಕೈಟ್ ಮೊಬೈಲ್ ಉಂಡು ದಯಮಲ್ತದ ಏರ್ಲ ಸ್ಟೇಜಿ ಬರ್ರಜ್ಜಿ ನಿಕ್ಲೆ ಕೊಂಚ ವರ್ಕ್ ಉಂಡು ಮೊಬೈಲ್ ದಿರ್ತು ಬತ್ತಲಿ ಬಿಡ್ಬಾಲಿ ಮಾತೇರಿಗ್ಲ. ಓಕೆ ವಿಷಯದಾದ ಬಂದಾಗ ನಿಖಲ ಮೊಬೈಲ್ ಇಂಟರ್ನೆಟ್ ಡಾಟಾ ಉಂಡತ್ತೆ. ಡಾಟಾ ಅವೇನು ಆನ್ ಮಲ್ಪ್ಲೆ ಫಸ್ಟ್ ರಡ್ಡು ಕುಟ್ಟಿ ಮಿತ್ತೊಂಜಿ ಬಾವತಿನ ಬಾಣ ತಿರ್ತು ಬದಿನ ಒಂಜಿ ಬಾಣ ಉಂಡು ಅವೇನು ಆನ್ ಮಲ್ಪ್ಲೆ ಅಲ್ತಾರೆ. ಡೇಟಾ ಮೇ ಟಾಟಾ ಹತ್ತು ಮಾರೆ. ಓಕೆ ಐತೆ ಯೂಟ್ಯೂಬ್ ಯಾರು ವಿಷಯ ಪನ್ಪ ನಮ್ಮ ಇನಿತ ಈ ಒಂಜಿ ಕಾರ್ಯಕ್ರಮ ಕಾಂಡೇಡ್ದು ಬಯ್ಯ ಮುಟ್ಟ ಕುಡ್ಲ ರ್ಯಾಂಪ್ ಪೇಜ್ ಇಡು ಪೋಂದುಂಡು ನಿಕುಲ್ದಾದ ಮನ್ಪಡ ಬಂದಾಗ ಯೂಟ್ಯೂಬ್ ಸರ್ಚ್ ಮಲ್ತದು ಒಂದೇನು ಸಬ್ಸ್ಕ್ರೈಬ್ ಮಂತದು ಬೆಲ್ ಬಟನ್ ಏರ್ ಒತ್ತಿಯರ್ ಅವೈತ ನೋಟಿಫಿಕೇಶನ್ ಬರ್ಪುಂಡು ಸುರುತ್ತ ನೋಟಿಫಿಕೇಶನ್ ಏರ್ನ ಅಂದ ಆರ್ ಐಡೆಂಟಿಫೈ ಮಲ್ಪೇರು ಮಾತೆರೆಗ್ಲ ಯೂಟ್ಯೂಬ್ ಪೋಲೆ ಕುಡ್ಲ ರ್ಯಾಂಪ್ ಪೇಜ್ ಪಂಡದೊಂಜಿ ಪೇಜ್ ಉಂಡು ಯೂಟ್ಯೂಬ್ ಕುಡ್ಲ
KUDLARAMPAGE ಕುಡ್ಲ ರ್ಯಾಂಪೇಜ್ ಕುಡರ ಪನ್ಪ KUDLARAMPAGE ಪೇಜ್ ಉಂಡು ಅವೇನು ಏರ್ ಸಬ್ಸ್ಕ್ರೈಬ್ ಮನ್ಪೇರು ಅವೇನು ಬೆಲ್ ಬಟನ್ ಅವ್ರ ಹೊರ ಉಚ್ಚಾರಣ ಎಲ್ಲ ಬರ್ಪುಜಿ ಸಬ್ಸ್ಕ್ರೈಬ್ ಎಂಜಿನ ಆಂಡ್ ಎಸ್ ಅರ್ಧ ಗಂಟೆ ಇಡದ ಬೊಕ್ಕ ರಿಸಲ್ಟ್ ಬರ್ಪುಂಡು ಅರ್ಧ ಗಂಟೆ ಇಡದ ಬೊಕ್ಕ ನೋಟಿಫಿಕೇಶನ್ ಐಟ್ ಚೀಟಿಂಗ್ ಇಜ್ಜಿ ನಿಕುಲ್ ಇನ್ನೊಂದು ಬರ್ಚಿ ಚೀಟಿಂಗ್ ಇಜ್ಜಿ ಏರವೆನ್ ಶುರು ಬರ್ತದು ಆಯ್ತಾ ಬೆಲ್ ಬಟನ್ ಬಣ್ಣ ಗಂಟೆ ಹಾಕಿರ ಆಯ್ತಾ ನೋಟಿಫಿಕೇಶನ್ ಅರೇ ಬರ್ಪುಂಡು ರಿವೀಲ್ ಮನ್ಪುವ ಓಕೆ ಅದೇ ಓಕೆ ಐ ಗ್ರೇಟ್ ಗೇಮ್ ತುಳುನಾಡು ನಮ್ಮ ಪೊಣ್ಣು ಪೊಂಜೋಲು ಜೀವ ಉಡುಪಿಂದ ಪನ್ನಾಗ ಒಂಜಿ ಮಲ್ಲಿಗೆಗೆ ಬೊಕ್ಕೊಂಜಿ ಸೀರೆಗೆ ತುತ್ತಾಯ್ತ ಅವನ ಪೇರು ಸೊ ಒಂದೆತ್ತ ನಿಖರವಯನ ಇಜಿನ ಸರಿಯಾಯನ ರೇಟನ್ ಏರ್ ಪನ್ಪರ್ ಅಕಲ್ನ ಮಟ್ಟೆಲಿಗೆ ಈ ಸೀರೆ ಬೋರುಂಡು ರೆಡಿ ಉಲ್ಲರೆ ಪಂಡ್ರೆ ಸುರು ಮಂದಿಜಿ ರೆಡ್ ಸಾರ ತುತ್ತೋನಮೆ ಪೊಂಜೋಲು ಮಾತ್ರ ಓಕೆ ರತನಣ್ಣ ನೋಟಿಸ್ ಮನ್ಪರ ಓಕೆ ಅಕುಲೆ ಐಡೆಂಟಿಫೈ ಓಕೆ ದತ್ತಮರ್ ಗಿಲ್ಡ್ ಪೂರ ಬರ್ಪೆ ಪೂರ ಇರಗಲ ಅವಕಾಶ ಉಂಡು ಓಕೆ ರೈಟ್ ಎಮೇಟ್ ಮಿತ್ತರ್ ಮೇಡಲ್ ಕುಲ್ದಾರ್ ನಾಯನಕ ಪೂರ ಇರಗಲ ಅವಕಾಶ ಉಂಡು ಒಂಜಿ ಪುದರ್ ನೆತ್ತೊಂಜಿ ಅಂದಾಜಿ ರೇಟ್ ಓಕೆ ಅಂದಾಜಿ ರೇಟ್ ಸೀರೆನ್ ಮುಟ್ಟು ಲಕ್ಕ ಹೆಚ್ಚು ಒಂದು ಸಾರ ನಾಯನಕ್ಕ ಮನೋರಣ್ಣನ ಪಿರಿಯಡ್ 850 ಮಮತಾ ಓಕೆ ಇರೆಗೆ ಅಕ್ಕ ಇರು ಪನ್ಲೆ 1200 ದೀಚು ನಮ್ಮ ಮತ್ತೆ ಓಕೆ ಕೆಲವರು ಪನ್ಲೆ ರಪ್ಪ ಅವಕಾಶ ಪುದರ್ ಪನ್ಲೆ ಸುರು ಕಲ್ಯಾಣಕ್ಕ ಪನ್ಲೆ ಕಲ್ಯಾಣಿ ಏನದು ಸೀರೆ ಮುಟ್ಟಾರಿಜ್ಜಿ ಪುದರ್ ಪನ್ಲೆ ಹೇಮ ಆಜುನು ತೈವ ಬಾಗಿದ ಇಂದಿರಾ 950 825 ಆಶಾ ಪಲ್ಲೆ ಇಜ್ಜಿ ರಪ್ಪ ಆಮೇಟ್ ಬೊಕ್ಕ ಪುದಾರ್ ಬಂಡ ನಿಕಲ ರೇಟ್ ಮನಸ್ಸು ಡುಪ್ಪುಂಡು ಛೇ ಪುದಾರ್ ಪಂತು ಎನ್ ಆಶಾ ಅಲೆ ಮೂಲು 820 750 ಸುರು ಪುದಾರ್ ಬನ್ಲೆ ವಿಮಲ ಓಕೆ 750 ವಿಮಲಕ್ಕ ಪುದಾರ್ ಬನ್ಲೆ ಅಂದ ಅರ್ರ ಪುದಾರ್ ಬನ್ಲೆ ಪುದಾರಿ ವರ್ಮನ ತೈ ಅಂದ ಬೊಕ್ಕ ಪುದಾರಿñe ಮಮತಾ ಏತ್ ಬಂತೀನಿ 1300ಗೆ ವಿಮಲಕ್ಕ ಬಂಡಾರತ ಏತ್ ಬನ್ನಿ 750 ಆಮೇಟಾರು ತೋರದಾರ ವರ್ಮ ಇರ್ನ ಪುದಾರ್ ಬನ್ಲೆ ದೊಂಡೆ ಪುಟಾಂಡ್ ಇರ್ನ ಪುದಾರ್ ಬನ್ಲೆ ಅರಿಣಾಕ್ಷಿ ಆತು ಉದ್ದದ ಪುದರ್ದಿ ಒಂದು ವರ್ಮನ ತೈ ಒಂದು ಒನ್ಪಾರ್ ಬೇತೆ ಚಂದ್ರಾವತಿ ಅಕ್ಕ 750 700 ಒಂಜಿ 10 ರೂಪಾಯಿ ಕಮ್ಮಿ ಐನೆ ಐಟಿ ಆನ ಒಂಜಿ ಚಾ ಬರ್ದು ಬೋಪೆನ್ ಮಲ್ಲಿಕಾ ವರ್ಮನುತ್ತ 25 ಮೇರ್ನ ಪುದರ್ಗೆನ್ಲೆ ವರ್ಮನುತ್ತ 25 ಬೇತೆ ಸೆಲೆಕ್ಟೆಡ್ ಬತ್ತೆ ಒಂತಲೆ ಕುಡಂಜಿ ಪ್ರೈಸ್ ಇಲ್ಲಾಡ್ಕೊಂದು ಶೋಕೇಸ್ ದೀಪಾರಂದ ಸಂತೆ ಬರ್ಬ ಸುರೇಖಾ ಪಲ್ಲೆ ಆಜುನು ತೈವ ಸುರೇಖಾ ಒಂತಲೆ ಪನ್ಪೆ ಸುರೇಖಾ ನೇ ಮುಟ್ಟುಲೆ ಶಾಕ್ ಅಪ್ಪು ಇರ್ನ ಪುದರ್ ಭವ್ಯಕ್ಕ ಏತಪ್ಪು 900 ಭವ್ಯ 900 ಓಕೆ
ಈಮೇಕೆ ಬರ್ಬೆ ಪಲ್ಲೆ ಮೊಲ್ ಹಾ ಕಮಾನ್ ಇಂಚು ಬಲ್ಲೆ ಪುದರ್ ಬಲ್ಲೆ ವಿನಿಶಾ 600 ವಿನಿಶಾ ಅನದರ್ ಒನ್ ಸುರೇಖಾ 625 ಹಾ ಇರು ಸೀರೆ ಬರ್ಚಾ ಒಪ್ಪ ಅವ್ರ ಬಾಂಬೂರ್ ಲಕಮಂತೀರು ಓಕೆ ಆಂಡ್ ಇನಫ್ ಎಸ್ ಏಮೇಡಿದೆ ಪಲ್ಲೆ ಪುದರ್ ಬಲ್ಲೆ ಹೇಮಲತಾ 620 ಹೇಮಲತಾ 620 ಅವಕಾಶ ಈರ್ನ ಪುದರ್ ಪುಷ್ಪ ಪಲ್ಲೆ ಈರ್ನ ಕೊಡರ್ತಿ ಮೆಗ್ದಿರ್ಲೇರಾ ಈರೇ ಲಕ್ಕೊಂದು ಹಂಚಿಪೋಯಿನ ಓಕೆ ಏಮೇಡ್ದು ಹಾ ಯಾನ್ ಬನ್ನ ಗಡಿ ಕೃಷ್ಣ ಮಠದ ಕೃಷ್ಣ ದೇವರೇ ತಿರುಗಿಲ್ಲ ಕಮನ್ ಪವರ್ ಬರ್ಬೇಕಾಯ್ತಲ್ಲ ಓಟೆ ಸ್ಯಾಮೆ ದಡ್ಡೆ ಪಿಂಟ ಅವ್ರ ಪನ್ಲೆ ಪುದರ್ ಬನ್ಲೆ ಅಕ್ಕ ಲೋಲಾಕ್ಷಿ ಹಾ ಲೋಲಾಕ್ಷಿ ಹಾ ಏತಿ ಎಂಟುರ ಎನ್ಮನುತ್ತ ಎನ್ಪ ಬೇತೆ ಮುಂಕು ಕೊಡೆ ತೋಚು ಪವರ್ ಬಿರಿಯಲ್ಲಿ ಆಜುನುತ ಪತ್ತು ವಿನುತನ ಸುನೀತಾ ಹಾ ಪವಿತ್ರ 730 ಓಕೆ ಹಾ ಇಮೆಟ್ ಪುದರ್ ಕಾತ್ಯಾಯಿನಿ 450 ಹಾ ಬೇತೆ ದೇ ಅನ್ನಿಗೆಲ್ಲ ಕೈತಲ್ ಬೈದೆ ಅವಕಾಶ ಇಜ್ಜಿಂದ ಬಕ್ಕವರ ಬನೋಚಿ 400 ಇರ್ನ ಪುದರ್ ಪುಷ್ಪ ಅವಳು ಹೊಡ್ತಿರ್ಲಿರು ಪೊಂಜೊಲಿ ಮಾತ್ರ 475 ಎಸ್ ಹಾ ಬಟ್ರೆ ಏತ್ ರೇಟ್ ದಯಾ ಸುರತ್ಕಲ್ ಆಜುನುತಾ ದಯಾ ಸುರತ್ಕಲ್ ಆಜುನುತಾ ಇವ ಬ್ರದರ್ ಬೋಲೇರ ಆಜುನುತಾ ಇವ ದಯಾ ಸುರತ್ಕಲ್ ಆಜುನುತಾ ಇವ ಸೌಮ್ಯ ಮರಕಡ ಸಾರತ ಕ್ವಾಡೆ ಕನ ಕಟ್ಟದಂಡ ಆ ಫಿಗರ್ ಅಲ್ಲ ಕನ ಕಟ್ಟದನ ಸಾರತ ಸೊನ್ಪತ್ತೋರ್ಮ ಅಂದೆ 1099 ಅತ್ತ ಲಾಸ್ಟ್ ನಂಬರ್ ಮೊಬೈಲ್ ನಂಬರ್ ಹಲೋ ಪನ್ಲೆ ಕೇಂಡು ಕೃಷ್ಣನ ಬೊಡೆದಿಯತೆ ಪಂಡ ಆರತ್ತ ರುಕ್ಮಿಣಿ ಅತ್ತೆ ಬುಧಾರೆ ಮನ್ಯಾನ್ ಏತು ಬುಧ ಸಾರತ ಮುನ್ನದ ಎಂಜೆ ಸೈನ್ ಪಾಡ್ನ್ಯಾ ಗಾಲಿಡ್ ಬುಧಾರ್ ಬನ್ಲೆ ಹೇಮಾವತಿ 750 ಬುಯ್ತಕ್ಕ ಪೂರ ಪನ್ನಗನ ಮಂಜಿದಾನೆ ತುನ್ನಾಪಿನ್ 550 ಬುಯ್ತಕ್ಕ ಲಾಸ್ಟ್ ಪಾರ್ಟಿಸಿಪೆಂಟ್ 550 ಓಕೆ ಆಜುಲ್ತಾ 4 ತಜ್ಪ ಪುದರ್ ಸಾರಿ 4 ತಜ್ಪ ಕುಶಾಲ ಲಾಸ್ಟ್ ಓಕೆ ಸಾರಿ ಪನ್ಲೆ ಐಜಿ ಕೋಪ ಹೊಡ್ಚಿ ಕೋಪ ಒಂಜಿ ಅವಡ್ಚಿ ಪನ್ಲೆ ಪುದರ್ ಪನ್ಲೆ ಲೀಲಾವತಿ ಪನ್ಲೆ ಲೀಲಕ್ಕ 2 ಸಾರತ ಇರೇಕು ಕೋಡ ಕನ್ನಟ್ಟಿ ಇರಲ್ಲ ಬೈದೇರೆ ಪನ್ಲೆ 2 ಅಂಚಿನ ಉಂಡ ಲೀಲಾವತಿ ಅಕ್ಕ 2 ಸಾರತ 200 ರಡ್ಡರ ಸಾರ ಒಂಜಿ ಲಾಸ್ಟ್ ಸೀರೆ ತುತ್ತು ನೇಡ್ರಿ ನಿಗಲೆಟ್ 750 ಓಕೆ ಅರ್ನ ಪುದರ್ಗೆಲ್ 770 ಓಕೆ ಅರ್ನ ಲಾಸ್ಟ್ ಜಯಶ್ರೀ ನಾನು ಅರ್ನ ಲಾಸ್ಟ್ ಅವಳು ರಡ್ಡು ಬುಧಾರು ಒಂಜಿ ಅಂಜು ಬರಿಟು ಕಲ್ತೇನೆ ಬಂಜಿ ಜಿಂಜು ಓಕೆ
ಇತ್ತೆ ಮಾತೆರಡಲ ಕ್ಯೂರಿಯಾಸಿಟಿ ಉಂಡು ಕುತೂಹಲ ಕಾತೊಂದುಂಡು ಏರ್ನ ಸರಿಯಾವು ಮಾತೆರಗಲ ನಮ್ಮ ಚೇತು ಚಾಕರೊಂದು ಪೋಂದುಲ್ಲೇರು ಐಟ್ ಅರ್ಧ ಲೋಟೆ ಅಂಚಿನ ಕಾರ್ದ ಮುದ್ದೆ ಎಲ್ಡುಂಡು ಬೊಕ್ಕ ಬರ್ಕ ಚೌಲಿ ಅಣ್ಣ ಮಲ್ಲಜಿನ್ ದತ್ತ ನಿಖರವಾಯಿನ ಬೆಲೆ ಕರೆಕ್ಟ್ ಬಂತೇರು ಒಂಜು ಜನ ಬಹುಶಃ ಅರ್ನ ಕಾರ್ ಬತ್ತೋಟೆಂಗ್ ಪುಷ್ಪ 2 475 475 ಲೀಲಕ್ಕ ಒಡೆ ಪೋಂಡಿರ್ನ ರಟ್ಟಾರೆ ಆಜಿದೆ ಪೋಲಿ ಓಕೆ ನಮ್ಮ ಜಯಂತಿ ಅಂಟಿ ದಯಮಲ್ತದ ಮಿತ್ತು ಬಲೆ ಜಯಂತಕ್ಕ ದಯಮಲ್ತದ ಮಿತ್ತು ಬಲೆ ಒಂಜಿ ಬಾರಿ ಪೊರ್ಲ ಗಂಟದ ಇನಾಮುಂಡು ಅವೇನು ನಮ್ಮ ಪುಷ್ಪ ಮೇಕಿಸಿ ಗೋಜುಕ್ತಾನೆ ಓಕೆ ಬಾರಿ ಪೊರ್ಲ ಗಂಟಡು 475 ಬರ್ಪುಂಡು ಪುಷ್ಪಕ್ಕ ಸೀರೆತ ಚೋರಿ ಏನಿ ಓಕೆ ಬಲೆ ಜಯಂತಕ್ಕ ರತನಣ್ಣಗೆ ಜನ್ಮ ಕೊಡ್ತಿನಾರು ಜಯಂತಿ ಅಂಟಿ ಇವರು ಜೋರ ತಾಟಿ ಬರೋಡು ಮಾತೇರ್ನಲ್ಲ ಎಗಡು ವಿಠಲ್ ನಾಯ್ಕರು ಪಂಡೇರು ನಮ್ಮ ಆಯ್ನಾತು ತುಳುನು ಮದತ್ತೊಂದಲ್ಲ ಬೊಕ್ಕ ನಮ್ಮ ಕೆಲವು ತುಳುತ್ತಂತೆ ನಿಜವಾದಲ್ಲ ಅಂದನ್ ತೋಜುನು ದಯಪನ್ನಾಗ ನಮ್ಮ ಮಸ್ತ್ ಅಪ್ಡೇಟ್ ಆತ ನಮ್ಮ ಕಲ್ದಿನಗೀತೆ ಎಂಜ ಪೇರು ದುಂಬುದಕ್ಕಲು ಬಂದು ಕುಂಡಿಬಾಯಿ ಹೆಜ್ಜಿಗೆ ಅಂಚ ಆತಂಡು ಬಹುಶಃ ಪೂರೆಲ್ಲ ಪಾರ್ದನ ಸೇರದು ಬಹುಶಃ ಇತ್ತ ವಿಕ್ರಾಂತ್ ರೋಣ ಪಂಡದೊಂಜಿ ಪದ ಬೈತನ ಅವೇನು ಪಾರ್ದನ ರೀತಿ ಎಂಚ ಪನ್ಪಿನಿಂದ ಯಾನ್ ಬೊಕ್ಕ ಪನ್ಪ ಐಡು ದುಂಬು ಕುಡೊಂಜಿ ಒಂದು ಆಂಜೋಲೆಗ್ ಓಕೆ ಒಂದು ಆಂಜೋಲೆಗ್ ವೇಸ್ಟಿ ಅಜ್ಜನಲ್ಪ ಇಲ್ಲಿ ದಿಕ್ಕಿನಂಚಿನ ಈ ಪ್ರೈಜುಲು ಆತ ಅಮೂಲ್ಯ ನಿಗ್ಲೆಗ್ಲ ಗೊತ್ತುಂಡು ಬಾರಿ ಪಾವಿತ್ರ್ಯತೆಲ್ಲ ಉಂಡೈಕ್ ಓಕೆ ರಪ್ಪ ಬನ್ನೋಡು ಅವಕಾಶ ಇಜ್ಜಿ ಮಸ್ತ್ ರಪ್ಪ ಪನ್ಪ 400 ತಿಪೇಶ್ ಅಮೀನ್ 400 ಬಂತೇರು 150 ಪುದರ್ ಬ್ರೋ ಯಶೋಧರ್ ಎಸ್ ಪ್ರಸಾದ್ 180 ಯಶೋಧರ್ ಬಂತ ಯಶೋಧರ್ ಆರ್ ನೂತಾ ನಿಕ್ಕದಾಗ ಮೇವು ಆಂಜೋಲಿ ಬರ್ಪ ಚೆಕ್ ಇಮೇಕ್ ಸುಧಾಕರಣ್ಣ ಅಡಿಮುಟ್ಟ ರೇಂಜ್ ಇಜ್ಜಿ ಮನೋರಣ್ಣ ಒಂಚೂರು ತುಂಬಲೆ ಸುಧಾಕರಣ್ಣ ಬತ್ತೆ ನಂಗೆ ಆಜು ಗಂಟೆಲ್ಲ ಮುನ್ನ ಐಕ್ಯ ಕಿಜಿಕಲ್ ತಟ್ಟಿರ್ತೀವಿ ಒಂದು ನೀನು ಸ್ಟೇಟಸ್ ಪಾಡ್ಯಾರೇ ಹಾ ಕುಡುಪರೆಂಜಿನ ಒಂದು ಪಾಂತಂಡು ಐ ಆಮ್ ಹೆಲ್ಪ್ಲೆಸ್ ಬ್ರೋ ಓಕೆ ಸುಧಾಕರಣ್ಣ ಹಾ ದಾದೆ ಮುಂಡುಲ ತುತ್ತುವರೇರು ಪುಷ್ಪಕ್ಕ ಒಂದು ಪುಷ್ಪನೇ ಆರ್ಪನ್ ಪರ್ ಇತ್ತ 400 ರೂಪಾಯಿ 270 ಓಕೆ ಮಾತಾ ಭಕ್ತಾಗಿ ಒಂಜು ಎಲ್ಲಿ ವಿಜ್ಞಾಪನ ತೆನಸಕ್ಕೆ ಒಂಜಿ ವಿಶೇಷವಾದ ಬಹುಮಾನ ಉಂಡು ಇನಿ ಆಟಿಡ್ ಒಂಜಿ ದಿನಕ್ಕೆ ವಿಶೇಷವಾದ ಮಸ್ತ್ ತೆನಸಲೇನು ಕಂದೇರು ಆ ತೆನಸದ ವಿಜಯಶಾಲಿಯನ್ನು ಘೋಷಣೆ ಮಲ್ಪರಲ್ಲ ದಯಮಲ್ತದ ಏರ್ಲ ಪೋವಡೆ ಕಾರ್ಯಕ್ರಮದ ಅಕೇರಿ ಮುಟ್ಟು ಇದ್ದದ್ದು ಯಶಸ್ವಿ ಮಂತು ಕೊರಡು ಬಂದದ ನಿಕಲ ವಿಜ್ಞಾಪನ ಮಲ್ತೊಂದಲ್ಲ ಓಕೆ ನನೇ ಏರ್ಲ ಪಂಡ್ರೊಲ್ಲೆರ ಅಲ್ಲಿ ಅವಲ್ಕೇನ್ಲೆ ಅಲ್ಲಿ ಎರಡ ಪನ್ಲೆ ಪೋಲಿ ಮುಂಡುದಾತು ಉದ್ದರ್ಜಿ ಮುಂಡುದ ರೇಟ್ ಪಂಡ್ರೆ ಬಿದ್ದಾಡ್ತಿ
ಬಲೆ ಬ್ರೋ ಬಲೆ. ಬಲೆ ಬ್ರೋ ಬಲೆ. ಓಕೆ ಕುಲ್ತಿತ್ತಿನಲ್ಪೆ ಕುಡಂಜಿ ವಿಷಯ ಕೊರ್ಪೆ ಕುಲ್ತಿತ್ತಿನಲ್ಪನೆ ಕುಡಂಜಿ ವಿಷಯ ಕೊರ್ಪೆ ನಿಕಲ ಮೊಬೈಲ್ ಏರ್ಲ ಬರೋಡಿಜ್ಜಿ ಐಟೆ ಕ್ಯಾಮರಾದಿಲೆ ಸೆಲ್ಫಿ ಹತ್ತು ಎದುರ್ದ ಫ್ರಂಟ್ ಕ್ಯಾಮರಾದಿಲೆ ಮುಲ್ಪದ ಈ ಪೋಸ್ಟರ್ನು ಫೋಟೋ ತೆಪ್ಪಲೆ ಸೈಡ್ ಲಾಪುಂಡು ವರದ ನಡು ಬರೋಡಿಜ್ಜಿ ಒಟ್ಟರಿಸಿ ನಿಕಲ ಕ್ಯಾಮರಾ ಬತ್ತನ ಅವ್ನು ಜೂಮ್ ಅಂತಲೇ ತೆಪ್ಪಲೆ ಕವರ್ ಮಂದ್ ತೆಪ್ಪಲೆ ಬರಿಟ್ಟು ಕುಲ್ಲೊಂದಲ ಮಾತೆರೆಗ್ಲ ಪೂರೆರೆಗ್ಲ ಕಾಲಿ ಐತ ಎದುರ್ದ ಭಾವಚಿತ್ರ ಬತ್ತನ್ನಾಡಿ ಎದುರುಡು ನಮ್ಮ ಅಜ್ಜನ ಅಂಜನೆ ಸತೀಶ್ ಅಣ್ಣನ ಬೊಕ್ಕ ಶ್ರೀಮಂತರಾಜಗುಳ ಕ್ಷೇತ್ರ ಆಟಿಡೊಂಜಿ ದಿನ ಟೋಟಲ್ ಇಂದು ಬರೋಡು ನಿಕಲ ಸ್ಕ್ರೀನ್ ದೌಲೈಡ್ ಫೋಟೋ ತೆಪ್ಪಲೆ ದೇತಾರೆ ದೇತಾರೆ. ಎಸ್ ಬಾರಿ ಪೊರ್ಲ ಗಂಟದ ಆಟ ಮಲ್ದಿನಾರು ಹರೀಶ್ ಅಣ್ಣೆ ಅಲ್ಪ ನಿಜ ಬತ್ತದ ಅಜ್ಜೆ ಕುಲ್ಲಿಲಕನೆ ಆತನು ಬಾರಿ ಶೋಕದ ಒಂಜಿ ಕಲಾಚಾತುರ್ಪು ನಮ್ಮ ಹರೀಶ್ ಆಚಾರ್ಯನ ಸೊಲ್ಮನೆ ಸದಂದಾಯ್ತ ಮಲ್ತೊಂದಲೆ ಮಸ್ತ್ ಸಿನಿಮಾರುಲ ಅಭಿನಯ ಮಲ್ದೇರೆ ಅಂಜನೆ ಎಕಡೆ ಬಂಡಲಗನೆ ವಿಜಯ್ ಕುಮಾರ್ ಕೋಡಿಯಲ್ ಬೇಲ್ ಮೇರ್ನ ನಿರ್ದೇಶನದ ಎನ್ನ ಸನ್ಮಿತ್ರೆ ಸುರಾಜ್ ಶೆಟ್ಟಿ ಮೇರ್ನ ಅಭಿನಯದ ಈ ವರ್ಷದ ಸೂಪರ್ ಡೂಪರ್ ಹಿಟ್ ನಾಟಕ ಶಿವದೂತ ಗುಳಿಗೆ ನೆತ್ತ ಆರ್ಟ್ ಡೈರೆಕ್ಟರ್ ಒನ್ನೊಂಡಲ್ಲಿ ನಮ್ಮ ಹರೀಶ್ ಆಚಾರ್ಯ. ನಾಟಕ ತೂತಿನಕ್ಲಿಗೆ ಆ ನಾಟಕ ಅಂದೆ ಆಪುಜಿ ಅಜ್ಜನ ಚರಿತ್ರೆಯನ್ನು ತೋಜಾದಿನ ಅಂಚಿನ ಒಂಜಿ ತುಣುಕುಲ ಆಸೆ ಇಜ್ಜ ಅಂದಿನ ಮಲ್ತಿನಂಚಿನ ತುಳುತ ಏಕೈಕ ನಾಟಕ ಇತ್ತಂದಾಂಡ ಔ ಶಿವದೂತ ಗುಳಿಗೆ. ಎಸ್ ಅವೇ ನಿಕಲ್ನ ವಾಟ್ಸಪ್ ಸ್ಟೇಟಸ್ ಮಾಡ್ಲಿ ದೆತ್ತಿನಂಚಿನ ಫೋಟೋನು ವಾಟ್ಸಪ್ ಸ್ಟೇಟಸ್ ಮಾಡ್ಲಿ ಈ ಗಳಿಗೆ ತೂಪೇನ 4:22 ಸಾರಿ 5:22 ಈ ಪುರ್ತಕು ನಿಕಲ್ನ ವಾಟ್ಸಪ್ ಸ್ಟೇಟಸ್ ಬಡ್ಲೆ ಪಾರ್ದು ಬಿಡ್ಲೆ ಮಧು ತಾಲ 5,000 ಜನ ತೂವೇರು ಮಧು. ಓಕೆ ಬಲೆ ಎಸ್ ಇತ್ತೆ ರೇಟ್ನ ಮಸ್ತ್ ಜನ ಪಂತರ್ ನೆತ್ತ ನಿಖರವಾಯಿನ ಬೆಲೆ ಬಹುಶಃ ಏರ್ಲ ಪಂತ ಜೇರು ತೋಜೋಡು ಪಂತೇರು. ಓಕೆ ಯಶೋಧರ್ 150 ನೆತ್ತ ಒರಿಜಿನಲ್ ರೇಟ್ 140. ಮುಂದಕ್ಕೆ ಸಮೀಪ ಉಪ್ಪನ್ನು ಬಂದಾಗ ಯಾಕಡೆ ಸೀರೆದ ರೇಟ್ ಬಂಡಲ್ಲ ತುಂಬುದವರ ಕೃಷ್ಣ ಬಲೆ. ಎಸ್ ಒಂದೇ ನಮ್ಮ ಧರ್ಮದರ್ಶಿಲು ಸತೀಶ್ ಅಣ್ಣೆ ಕೊರಡು ಬಂದಕ್ಕೆ ಏನೋದಿಲ್ಲ ಕುಲ್ದಿತ್ತಿನಕಲು ಜೋರಾಯಿನ ತಾಟಿ ಎಲ್ಲ ನಂಕ್ ಕುಡಂಜಿ ಒಂದು ಅಪಕೀರ್ತಿ ಬರಬಲ್ಲಿ ದಯ ಬನ್ನಗ ಬಂದಲಿಗೆ ಬೈದಿನ ಜನಕಲು ಬಾರಿ ಅಡ್ಡೆಗೆ ಅಂಡ ತಾಟಿ ಬೊಟ್ಟು ನೆಕ್ ದಯ ಕುರೆ ಕಟ್ಟುವೆ ದಂಡಂ ದಶಗುಣಂ. ಎಸ್ ಥ್ಯಾಂಕ್ ಯು. ಎಸ್ ಕುಡದೊಲ್ಲರಿ ಹೆಸರು ಬರ್ಲೆ ಮುಲ್ಪ ಪುದರ್ಪನಂ ಪೊಪ್ಪೆ ರಪ್ಪ ಏನ ಓಕೆ ಮಮತಾ 400 ರಪ್ಪ ಈ ಮೆಟ್ಟು ಬನ್ಲೆ 9 ಅಕ್ಕ 300 ಓಕೆ ಇತ್ತ ಬೇತಕಲ ಎಕಡೆ ಬಂತಿನಕಲತ್ತು ಎಕಡೆ ವಿನ್ನಾರ್ತಿನಕಲತ್ತು ಇತ್ತ ಬೇತಕಲೆಗೆ ಅವಕಾಶ ಉಂಟು. 250 ಅಂತಲೇ ಒಂಚೂರು ನೀರು ಬರೋಡಾಪಣೆ ಬೇತಕ್ಲೆಗ್ಲ ಅವಕಾಶ ಉಂಟು ಎಕಡೆ ಅವಕಾಶ ಏರಿಯಾಗೆ ತೆಗಿಸಿ ಅಲೌಲಿಯ ನಾನು ಬೀರಿಯಲ್ ಟೆಲಿಫೋನ್ ಎಂಚಿನ ಮರವೈದೆ ಪುನಃ ನಾನು 4 ಬೀರೇಟ್ ಒಂದು ಸಂಗೀತನ ಬರ್ಪೆ ಅಂತಲೇ ಎಕಡೆ ಕೊರತೆ ಕಲ್ಯಾಣಿ ಅಕ್ಕ ಅಂದೆ ತುಲೆ ಯಾನ್ ಪುದರೆಂಚ ನೆನಪುದು ತುಲೆ ಕಲ್ಯಾಣಿ ಅಕ್ಕ ಅಂದತೆ ಅವಕ್ಕ ಎಕಡೆ ಮುಂಡುಗಳ ಬೈತ ಸೀರೆಗಳು ಬಾಯ್ತಾ ತಮ್ಮ ಸಂತೆ ಓಕೆ ಆಮೇಲೆ ಬರಿಕ್ ಬರ್ಪೆ ಎಕಡೆ ನಿಕಲು ನೆರೊಂದಿತ್ತಿನ ಇಂಕ ಮೈಕ್ ಮುಟ್ಟಕೆಂಡು ಆಯ್ ಮಾರಿ ಬತ್ತಿನ ಅಲ್ಪಡ್ದೆ ತಿರ್ಗುನೊಂದು ಬರ್ಪೆ ಅಂತಲೇ ಬರ್ಪೆ ನಿಕಲ ಪುದರ್ ಬನ್ಲೆ ಶಿಲ್ಪ ಊರು ಅಲ್ಪ ಪೊಕ್ಕಡೆ ಬನ್ನಿ ಶಿಲ್ಪ ಪನ್ಲೆ ರೇಟ್ ಬನ್ಲೆ
ಈರು ಅಮೆರಿಕ ಇಡ್ತೀನಿ ಈ ತೋರ್ತು ಪೊಸತ್ ಬರ್ತೀನಿ ಮದುವೆ ಅದೇ ಓಕೆ ಶಿಲ್ಪ ಪನ್ಲೆ ಒರಿಜಿನಲ್ ಊರು ಮಾಣಿ ಮಾಣಿ ರೇಟ್ ಪನ್ಲೆ 300 ಶಿಲ್ಪ ಮಾಣಿಡ್ದು 300 ಶಿಲ್ಪ ನೋಟ್ ಪನ್ಪ್ಲೆ ಬ್ರೋ ಶಿಲ್ಪ ಮಾಣಿದಾರ್ ಈರ್ ತರೆದ ಹೇಗಿರ್ ಮೀನ್ ಪನ್ಲೆ ಈರ್ನ ಬುಧರ್ ಪನ್ಲೆ ಗುಲಾಬಿ ಅಕ್ಕ ಓ ಗುಲಾಬಿಯೇ ಗುಲಾಬಿ ಅಕ್ಕ ಪನ್ಲೆ 325 ಪನ್ನೊಂದಿನ ಕೊಲಿತ್ತೇರ ಡಾಕ್ಲೆ ಕೊಂಚ ಬೇಜಾರಪ್ಪಜ ಆಕಲು ಎದುರು ಉಲ್ಲೇರ ತೂಕ ಬಕ್ಕ ಪನ್ನೊಂದು ಪೋಯಿ ಎಂಕದಾಲಜ್ಜಿ ಸೀರೆ ನಿಕಲ ಮಟ್ಟೆಲ್ಗೆ ಇಂದ ಯಾನ್ ಇಂಚು ಬತ್ತನ್ನ ನೆಟ್ಟೆಲ್ಲ ತಿರುಗುವೇರಾರ ಕವಿತಕ್ಕ ಇರುತ್ತಾ ಚಾಬಾರಿಯರೇ ಪುದರೇನಾ ಓ ದೇವರ ಕಾಸ್ತ ಪುದರ್ದಿ ಒಂದು ಕಾಸ್ತದ ದೇವರ ಪುದರ್ದಿ ಒಂದು ಪುದರ್ದಿದೆ ಲಕ್ಷ್ಮಿ ಅಕ್ಕ ಒಡೆ ಸೀರೆ ಮುಟ್ಟು ಸೀರೆ ಮುಟ್ಟಾರಜ್ಜಿ ಬೂರೇರ ಗೊಂಜೆ ಲೆಕ್ಕ ಅವಲೇನ ದೆಕ್ಕರೆಡ್ಡಿ ಟೈಕೆ ದೀತಿ ನಾನು ಕಿದಿಕಲ್ ದಡ್ಡಿ ಲಕ್ಷ್ಮಿ ಅಕ್ಕ ಒಂದು ವಾಚಿಂಕ ಬಂದಲೆ ಲಕ್ಷ್ಮಿ ಅಕ್ಕ ಏತು ಬನ್ಲೆ 275 ಲಕ್ಷ್ಮಿ ಅಕ್ಕ ಹಾಂಡೆ ನಿಕಲು ಅದ್ ಮುಜುಗರ ಮನ್ಪೊಡುಂದಿಜ್ಜಿ ಪುದರ್ ಪಂಡದ ರೇಟ್ ಪಂಡನಾಂಡ್ ಅವು ಸರಿಯ ತಪ್ಪ ಒಂಜೋಲೆ ಸರಿಯಾದಿತ್ತನ ಸೀರೆ ಮಟ್ಟೆಲ್ ಬರುಜ ಪುದರ್ ಅಕ್ಷಯ ಸಾರಿ ಆಶಕ್ಕ ಕವಿತಕ್ಕ ಅಲ್ಪ ಕವಿತಕ್ಕನ ಪುದರ್ ಬರಲಿ ಬತ್ತೆ ಒಪ್ಪೋ ದೇವರೇ ಅಂದ್ ಬೈಜ್ ಆ ಕಡೆ ಬೈಜ್ ಒಯ್ಕ 5 ಕಿಲೋ ಅರಿಕ ಬಹುಶಃ ಮುಲ್ಪದ ನಿಕ್ಲೆಗಿತ್ತಿನ ಅಟ್ಯಾಚ್ಮೆಂಟ್ ಬಹುಶಃ ನಿಕ್ಲೆ ತಿಳಿಪುಂಡು ಮುನ್ನತ ಈ ರೇಂಜಿನ ಒಂದು ಸೆಲುಂದ ಚಾರಡ್ ಜೈದಿನ ಅಕ್ಕ ಪುದರ್ ಬನ್ಲೆ ಮೀನಾಕ್ಷಿ ಅಕ್ಕ ಏತ್ ಎಂಜಿನ ಭಾರಿ ಕಾನ್ಫಿಡೆನ್ಸ್ ಉಂಡೋ ರಡ್ಡು ಕೈಲದಿದ್ದು ಮುಂಡುತ್ತಿರೋ ಎಂಕಲಕ್ಕ ಮೀನಾಕ್ಷಿ ಅಕ್ಕ ರತನಣ್ಣ 300 ಒಂಜೋಲಿ ಸರಿಯಾಂಡ ಸೀರೆ ಏನು ಪರ್ಪಾರ 300 ಇರ್ನ ಬುದರ್ ನಮಿತಾ ಮೀನಾಕ್ಷಿ ಅಕ್ಕ ಬಂತೀನಿ 300 ಸರಿಯತ್ತ ನಮಿತಕ್ಕ 375 ₹5 ಡಬ್ಬಿಗ ಇಂಚನೇ ಕೈಟ್ ತಿರ್ಗಾ ಒಂದಲ್ಲ ರೇಂಜಿನ ಜಿಲೇಬಿಯಾ ಪುದರ್ ಬನ್ಲೆ ವೇದಕ್ಕ 300 285 75 ಮೆಲ್ಲ ಬನ್ಪಾರ್ ಬಕ್ಕ ಬನ್ಪಾರ್ ಮಮತಾ ಸಾರಿ ಬಬಿತಾ ಹಾಯ್ ಬಬಿತಾ 460 ಅವನ್ ತುಳುಟು ಬಂತೊಲ್ಲೆ ಐನು ತಚ್ಪತ್ತೆ ಅಂಚ ಬಂಡ 4 ತಚ್ಪ ಆಂಡೆ ಹಿರೇ ಪಂಡ್ರಂಡ ಪಂಡರ ಇಜ್ಜಿ ಬಾಬಾ ಒಂದು ಪೊಂಜೋಲಿ ಎತ್ತಿತ್ತನ ಅಮ್ಮಗೆ ಅಮ್ಮ ಒಲ್ಲೇರು ಪನ್ಲೆ ಅಮ್ಮ ಒಲ್ಲೇರು ಎಲ್ಲ ಅಡಿತ್ತಾರಡ ಸ್ವಲ್ಪ 200 ಸ್ವಲ್ಪ ಎರಡಕ್ಕೆ ಬಟ್ರೆ ಸೀರೆದ ರೇಟ್ ಬನ್ಲಿ ವಿನೀಶಾ ಆಜುನು ತೆಲ್ಪತ್ತೈನಾ ತುಳುಟು ಬರ್ಪುಂಡತೆ ಪನ್ಲೆ ಬರ್ಪುಂಡು 230 ಅಂದ್ ಬಂಡ್ರೆ ಅರಡಗೇನ್ಲಿ ಆಂಡ ಎಸ್ ಯಾಕೆ ಸ್ಟೇಜ್ ಬೈದೆ ಉಂತಲೆ ಬತ್ತೆ ಪಂಡಾರ
ನೆಟ್ವರ್ಕ್ ಇಚ್ ನಿಕ್ಲೆಗೆ ಅಲ್ಪ ಪೋನ ಗೊರಲೆಪ್ಪರ ಪೂಜ ನಿಕ್ಲ ಕೈತಲ್ ಬರ್ಬಿಡ ಅನ್ನ ರಿಕ್ಷಾ ಮಂತ ಒಂದು ಬರೋಡ ಬನ್ಲೆ ಪುದರ್ ಬನ್ಲೆ ಪವಿತ್ರ ಹಾ ಉಗುರು ತುಚ್ಚಿನ ರೇಟ್ ಬನ್ಲೆ ಹಾ ಆ ಕಡ್ದಾತನಾ ಹೆಜ್ಜೆ ಹಾ ಆ ಮೆಟ್ ಈ ಮೆಟ್ ಸೀರೆ ಹಾಪಂಡಲ್ಲ ತುತ್ತುದನ ಸೀರೆ ತುತ್ತುತ್ತಾರೆ ಅಪ್ಪು ಈರು ಓಕೆ ನಾನು ಒಂತೆ ಬರ್ತಡೆ ರಡ್ ಪ್ರೈಸ್ ಅನ್ನು ಮೆನ್ಷನ್ ಮನ್ಪರಲ್ಲ ಒಂಜಿನೇತ ದಾದ ಪನ್ನಗ ಇನಿತ ಲೇಸಗ ಆಟಿಟ್ ಒಂಜಿ ದಿನ ಸ್ಪೆಷಲ್ ಆದ ಏರು ಅಡಿಗೆ ಸೂಪರ್ ಹಿಟ್ ಅಡಿಗೆ ಮಲ್ತದ ಕಂದೇರ ಅಕ್ಲೆಗೆ ಒಂಜಿ ಇನಾಮು ಬಾರಿ ಪೊರ್ಲ ಗಂಟದ ಬಂಪರ್ ಪ್ರೈಸ್ ಉಂಡು ಅವೇ ನಾನು ಒಂತೆ ಬರ್ತಡೆ ಏನು ರಿವೀಲ್ ಮನ್ಪರಲ್ಲ ದ ಮಲ್ತದ ಬಲೆ ಇತ್ತೆ ಒಂಜಿ ಸೀರೆದ ರೇಟ್ ಆಯ್ತಾ ಕರೆಕ್ಟ್ ರೇಟ್ ಹಾ ಗುಟ್ಟು ಬಂಡ್ರಿ ಅಜ್ಜಿ ಸೀರೆ ತುತ್ತು ಅನ್ನದೇ ಏ ಚಂಚಲ ಒಂಚೂರು ಇಂಚಲ ಓಕೆ ഇത് കെട്ടിത്തല്ലേ ഇത് സൊറ പൊട്ടിത്ത് ശാലിനി അക്ക ഇപ്പൊ 3-4 ചെല്ലിട്ടുണ്ട് ഒന്നത്തെ റേറ്റ് 380 ಸೊ ನೆತ್ತ ನಿಖಾರವಾಯಿನ ರೇಟ್ ಬಂದಾಗ 375 ಸೊ 3 ಜನ ಬಂತೇರು 3 ಜನ ಇತ್ತದಾದ ಪನವಾಗ ಎಂಕಲು ರತನಣ್ಣೆ ಲಾಟ್ಸ್ ಪಡುವೇರು ಪುದರ್ ಪನ್ ಪ್ಯಾನ್ 380 ಒಂಜಿ ಜಯಂತಿ ಅಕ್ಕ ಬೊಕ್ಕೊಂಜಿ ಅರ್ಪಿತ ಅಮೃತ ಉಲ್ಲೇರು ಅಮೃತಕ್ಕ ಉಲ್ಲೇರು ಹಾಂ ಅಮೃತಕ್ಕ ಓಕೆ ಬೊಕ್ಕೊಂಜಿ ನಮಿತಕ್ಕ ಓಕೆ ಬೊಕ್ಕೊಂಜಿ ಜಯಂತಿ ಅಕ್ಕ ಅಮೃತಕ್ಕ ಬೊಕ್ಕ ನಮಿತಕ್ಕ 3 ಜನ ಬುದರಟ್ಟು ಚೀಟುಂಡು ಛೇ ಇತ್ತೆ ನಿಕ್ಲೆ 3 ಜನ ಕಾವಂದ ಯಾನ್ ಪಂತಿನ ನಾಲ್ ಪಂತೋಡ ಬೇತಲಿಗೆ ರೇಟ್ ಇತ್ತಿಜ ಅದೇ ಮನಸ್ಥಲ ಎಂಚರ ಚಂಚಲ ಪುಣದೆ ಅಂಜೊಕ್ಕ ಬಂತಾರ ಏತ್ ಬಂತೀನಿ ಅಂಜೊಕ್ಕಲ್ಲ 375 ಹಾ ಪಂತರ್ ಬರ್ತೀರಿ ಗೀಟಿ ಬರ್ತೀರಿ ಹಾ 400 ಆಂಡತ್ತ ಇತ್ತೆ ಇಂದು ಸೀರೆ ಹೋದು 12 ಆಪಿನ ಚಾನ್ಸಸ್ ಉಂಟು ಓಕೆ ಅವೇನು ಲಾರ್ಡ್ಸ್ ಅನ್ನು ಸತೀಶ್ ಅಣ್ಣನೇ ತೆಪ್ಪುವೇರು ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಲ ಎಂಚಿನ ನಮ್ಮ ಮೋಕ್ಯದ ಅಣ್ಣೆ ಸತೀಶ್ ಅಣ್ಣನೇ ಲಾರ್ಡ್ಸ್ ತೆಪ್ಪುವೇರು ಚೀಟಡು 1-2 3 4 ನಂಬರ್ ಬಾಡ್ದ ಪುದರುಂಡು ಓಕೆ ಇತ್ತೆ ಮನ ಸಾಟ್ ಸತ್ಯಣ್ಣ ದೆಪ್ಪುಲಿ ಎಂತ ಪುದರ್ ಫಿಂಗರ್ ಕ್ರಾಸ್ ಹಾ ರೆಡೆ ತೂತು ಚೇರು ಸತೀಶ್ ಅಣ್ಣೆ ಚೀಟದ ಇದೇರು ಅಂಜೋ ನಮಿತಕ್ಕ ಈಸ್ ಎ ವಿನ್ನರ್ ಯಾನ್ ಖಾಲಿ ಪುದರ್ಲೆತ್ತಿನ ಹತ್ರ ನಮಿತಕ್ಕ ದಯಮಲ್ತದ ಮಿತ್ತೋರ್ ಮೇಲೆ ಬಲೆ ಅಂಚನೆ ನಾಯನಕ್ಕ ಮಿತ್ತೋರ್ ಮೇಲೆ ಬತ್ತದ ಬಾರಿ ಪೊರ್ಲ ಗಂಟದ ಈ ನಮನು ವಾ ನಮಿತ ಕಾದ್ಯಾತ ಈ ನಮಿತದ ಒಂಚೂರು ಲೆಪ್ಪರ ಬೋಡಿಗೆ ಆಪುನ್ ಬಲೆ ನಮಿತಕ್ಕ ಒಂಜಿ ಆಕ್ಟಿವ್ ತೋರ ಬೋಡಿಗೆ ಆಪುನ್ ಕೊಂಜಿ ಅಂಚಿನ ಪುದರ್ ಪಂಡ್ರೆ ಬೋಡಿಗೆ ಆಪುನ್ ಬಲೆ ಹೆಂಚರ್ ಎಸ್ ಬಾರಿ ಪೊರ್ಲ ಗಂಟೆ ದೇ ಎದುರಲ್ಲಿ ಓಕೆ ಅವೇ ರೇಟ್ ಬಂಡಿನಕಲು ಅವರ ಲಗುದುಂತುಲೆ ಅವೇ ರೇಟ್ ಬಂಡಿನಕಲು 375 ಬಂಡಿನಕಲು ಅಂಜಕ್ಕ ಕುಲ್ ಇಬರ್ತಿ ಒಂಜಾರು ಜಯಂತಿ ನಿಕ್ಲೆ ಥ್ಯಾಂಕ್ಸ್ ಅವೇ ಕುಲ್ಲೆ ಕುಡೋವಲ್ಲ ಕೊರ್ಪೆನಂದ್ ಓಕೆ ಎಸ್ ಇತ್ತ ಕೈತಲ್ ಬರ್ಪುಜಿ ಇತ್ತ ದೂರೊಡೆ ಸತೀಶ್ ಅಣ್ಣನ ಕೈಟ್ ಒಂಜಿ ಬಾರಿ ಪರ್ಲದ ಪಂಚೆ ತೋಜಿ ಒಂದುಂಡು ವೈಟ್ ಪಂಚೆ ದೇವಸ್ಥಾನ ಗಾವಡು ಭಜನೆ ಗಾವಡು ಐತಕ್ ಪುನಃ ಮರ್ಯಾದೆ ಬೇತೆ
ವಾ ಜೀನ್ಸ್ ಪ್ಯಾಂಟ್ಲ ಬಾಡ್ಲೆ ವಾ ಬೆಲ್ ಬಾಟಮ್ ಎಂಚಿನಲ್ಲ ಬಾಡ್ಲೆ ಐಕುಪ್ಪುನ ಮರ್ಯಾದೆಯ ಬೇತೆ ಸತೀಶ್ ಅಣ್ಣನ ಕೈಟುಂಡು ಆರು ಎನ್ನ ಕೈಕ ಹಸ್ತಾಂತರ ಮನ್ಪೇರು ಎಸ್ ಏರ್ನಲ್ಲ ಕೈತಲ್ ಬರ್ಬರಿ ಓನ್ಲಿ ಜೆಂಟ್ಸ್ ಜೋಕ್ಲೆಗೆ ಸಂಬಂಧಪಟ್ಟದ ಅತ್ತಮ್ಮ ಉಲೈಟ್ ಅಂಡರ್ವೇರ್ ಪಾಡ್ತಾನ ಬೇ ಓಕೆ ನಿಕುಲು ಎದುರು ಬತ್ತು ಮಲ್ಲೆ ಅನ್ನು ಕೈತಲ್ ಬರ್ಬುಜಿ ಒಂದು ಎದುರು ಜೋಕ್ಲೆಗೆ ಸಂಬಂಧಪಟ್ಟದಿಜ್ಜಿ ದಯಮಲ್ತದ್ದು ಜೋಕುಲ್ ಕೊಲ್ಲೋಡು ನಿಕ್ಲೆ ಬೇತೇನೆ ಒಂಜುಂಡು ಅವೇ ಉಂಡೆತ್ತಮೆ ಉಂಡು ಬನ್ನಿ ಅನ್ ಯಾನು ಈ ಉಂಡೆದ ಗೊಬ್ಬು ಮನ್ಪಾದು ಪಂಡ್ರೆಜ್ಜಿ ಜೋಕುಲಿಜ್ಜಿ ಬಾಯ್ಸ್ ಜೆಂಟ್ಸ್ ದೀಪಕ್ 375 ಓಕೆ ಬಾಯ್ತು ಜೆಂಟ್ಸ್ ಸುಧಾಕರಣ್ಣ ಬನ್ಲೆ ನಾಲ್ನುತ್ತಾ ಅಯ್ಯೋ ವಿಕೇಶ್ 350 ಸುಧಾಕರಣ್ಣೆ 400 ಆಯ್ನಿತೋ ಬ್ರದರ್ ಏನ ಬದರ್ ಬನ್ಲೆ KGF ವರ್ಕ್ ಬಂದಾರ ಬ್ರದರ್ ಏರ್ ಒಂದು ಜೂನಿಯರ್ ಗರುಡನ ಉಲ್ಲರ 4 ಬಾಯ್ಸ್ ಆಣುಲಿಗೆ ಸಂಬಂಧಪಟ್ಟದ್ದು ಪನ್ಲೆ ಸರ್ ಒಂಚೂರು ತುಂಬಾ ತೀರ್ನ ಪುದಾರ್ ಪನ್ಲೆ ಕೊಂಚೂರು ರೇಟ್ ಪನ್ಲೆ ದಾಯ್ ಪನ್ನ ಕೊಂಚೂರು ಕೆಬಿ ದೂರ ಎನ್ನ ಓ ಬಂಡರ್ ಜೋಕುಲ್ ದಯಮಲ್ತದ ಮನೆ ಪಂದ ಕೊಲ್ಲೋಡು ಕುಲ್ಮೆ ಸಂತೆ ಆದರ್ಶ ಅಣ್ಣ ರಾಧಾಕೃಷ್ಣ ಓಕೆ ರಾಧಾಕೃಷ್ಣ 280 280 ಅವೇ ದನ್ಪಲಣ್ಣೆ ದಯಮಲ್ತದು ಸತೀಶ್ ಅಣ್ಣನ ಮೆಗ್ಗೆ ಪ್ರೈಸ್ ಕೊರ್ರೆ ದಯಮಲ್ತದ ದನ್ಪಲಣ್ಣೆ ಮಿತ್ತವ್ರ ಮೇ ಬರೋಡು ಬಕ್ಕ ಲೆಪ್ಪು ಕೊರ್ಪೆ ಪಲ್ಲೆ ಸತೀಶ್ ಅಣ್ಣ ಮುನ್ನತಾಯಿ ಆತೇನಾ ಓಕೆ ಸತೀಶ್ ಅಣ್ಣೆ ಬಂತೇರು ಆ ಸತೀಶ್ ಅಣ್ಣೆ ಅತ್ತು ನಮ್ಮ ಸತೀಶ್ ಅಣ್ಣೆ ಅತ್ತು ಜೂನಿಯರ್ ಸತೀಶ್ ಅಣ್ಣೆ 350 ಒಂದು ಫೋನ್ ಬಂತದ ರೇಟ್ ಬನ್ಪಿನ್ ಓಡಿ ಮುಟ್ಟ ಬ್ರದರ್ ಒಂಚೂರು ತುಂಬಲೆ ಬುಧಾರ್ ಬನ್ಲೆ ಎದುರುಗ್ ಬನ್ಲೆ ಗರ್ಲ್ಸ್ ಎಂಚಿ ಕಡಪುರ್ವೇರು ಬನ್ಲೆ ರೇಟ್ ಬನ್ಲೆ ಇರ್ನ ಬುಧಾರ್ ಬನ್ಲೆ ರಂಜಿತ್ ಮುನ್ನೂರು ಓಡಿ ಮುಟ್ಟನ್ ಅಪ್ಡೇಟ್ ಆಯ ಅಕಾಡೆಮಿ ನಿವಿಟ್ಟಲ್ ನಾಯ್ಕೆ ರೀಸಿ ಇನ್ನು ತೂತೋಡು ನನ್ನ ಅರ್ಧ ಗಂಟೆ ಜಾಸ್ತಿ ಆಯ್ತು ಪ್ರೋಗ್ರಾಮ್ ಚೀಟಿ ಬರ್ಚಿ ಮ್ಯಾನ್ ತಿರ್ತಬಾಡ್ ನೀವು ನಾಲ್ನುತ್ತಾ ಇರ್ನ ಬುಧಾರ್ ಬನ್ಲೆ ಪ್ರದೀಪ್ 400 ಸರಿ ಹರ್ಷಣ್ಣ ಬಂಡರ ಓಕೆ ಬ್ರದರ್ ಬಲೆ ಆಂಡ ಬಲೆ கொஞ்சம் ಅಂದಾಜು ಪನ್ಪಿನ ರೇಟೆಡ್ ನಮ್ಮ ಇನಿ ಇನಮ ತಿಕ್ಕೊಂದುಂಡು ಅಂಚ ಪಂಡದು ನಮ್ಮ ಅನ್ಲಕ್ಕಿ ಪರ್ಸನ್ ಅಂದ ಏರ್ಲೆ ಅನ್ನೊಚ್ಚಿ ಮಾತಲಕ್ಕೆ ಇಮ್ಯಾಜಿನೇಷನ್ ಒಂಚೂರು ಚೇಂಜ್ ಆದುಪುಂಡು ಬಲೆ ಬ್ರದರ್ ಬಲೆ मनोज भाई मनोज बले बले मनोज बले
ಓಕೆ 2 ಜನ ವಿನ್ನರ್ ಆತೀರಿ. ಒಂಜಿ ದೀಪಕ್ ಬೊಕ್ಕೊಂಜಿ ಆನಂದ್. ದ ರೇಟ್ ಈಸ್ 375 375 ಐಟ್ಲ ಚೀಟ್ ನಿಗಡ ನಿಖಲ್ ನೆಟ್ಟೆ ಫಸ್ಟ್ ಓಕೆ ದೀಪಕ್ ಅಂಡೆಲ್ಲ ಆನಂದ್ ಅನ್ನೆಲ್ಲ ಲಕ್ಕದುಂತಲೆ 2 ಜನ ಸ್ಟಾರ್ಟ್ ಅಪ್. ಆನಂದ್ ಬಾಯ್ ಓಲೇರ್ ಆನಂದ್ ಅನ್ನ ಲಕ್ಕದುಂತಲೆ ಒಂಜಿ ಕೈ ಕಮ್ಮ ಒಂಜಿ ಬಂದಲೆ ಯಾಕಡೆ ಒಂಜಿ ಪುಟ್ಟ ನಮ್ಮ ಕೈ ಕಮ್ಮ. ಓಕೆ ಒಂಜಿ ಸೀರೆ ತಿಕ್ಕದನತ್ತ ಲೀಲಕ್ಕಾಗ ಇತ್ತೆ ಮುಂಡುಲ ಪೋಪುಣು ಅಲ್ಲ ಕೈ ಮುಗ್ಗಿನು ಅಜ್ಜಾ. ಓಕೆ ಸಸನ್ನೆ ಲೋಡಿಸ್ದೇತ್ತೇರು. ದೀಪಕ್ ಅಣ್ಣ ಕಂಗ್ರಾಚುಲೇಷನ್, ವಿನ್ನರ್ ಇಸ್ ಆನಂದ್ ಅಣ್ಣೆ. ಧನ್ಪಾಲ್ ಅಣ್ಣೆ ದಯಮಲ್ತದ ಮಿತ್ತೋರ್ ಮಗ ಬಲೆ ಧನ್ಪಾಲ್ ದಯಮಲ್ತದ ಮಿತ್ತು ಬಲೆ. ವಾ ಲೀಲಕ್ಕ 35 ತೋಜಾರು ಕೂಲಿ ಅಂತ. ಪುಷ್ಪಕ್ಕ ನಮ್ಮ ಜೋರು ತಾಟಿ ಬೊಟ್ಟಿ ಅಂದಾಂಡ ಕುಡೊಂಜಿ ಪೊಂಜೋಲೆಗ ಕಾಸ್ಟ್ಲಿ ಆಯ್ನ ಒಂಜಿ ದುಬಾರಿ ವೆಚ್ಚದ ಸಾರಿ ನಿಕ್ಲೆಗೋಸ್ಕರ ಕಾತೊಂದು ಯಾನ್ ಈತೆ ಪಂತೀನಿ ಜೋರಾದ ಜೋಕುಲು ದಯಮಲ್ತದ ಬೊಬ್ಬೆ ಅಂದ್ರೆ ಬಲ್ಲಿ ಸೈಲೆಂಟ್ ಆದಕ್ಕಲು ನಿಕ್ಲೆ ಎಡ್ಡೆ ಜೋಕುಲು ಖಂಡಿತವಾದಲ್ಲ. ಓಕೆ ಮಲ್ಲಕ್ಲೆಕ್ಕೆನಾಗ ದಯಮಲ್ತದ ಜೋಕುಲು ನಡುಟು ಬಾಯ್ಬಾಡ್ರೆ ಬಲ್ಲಿ ಖಾಲಿ ಪಂತಿನಾತ್ರ ಯಾನು ದುಬಾರಿ ವೆಚ್ಚದ ಸಾರಿ ಉಂಡೊಂದು ಒಲ್ತು ಹಾಕ್ಲಿಕ್ಕೆ ಜೋಶ್ ಬತ್ತನಂದೆಜ್ಜಿ ಸತೀಶ್ ಅಣ್ಣನ ಐಟೆಡ್ ಬಾರಿ ಕಾಸ್ಟ್ಲಿ ದ ಸಾರಿ ಎಂಕ ಹ್ಯಾಂಡ್ ಓವರ್ ಮಲ್ತೊಂದುಲ್ಲೇರು ಎಂಕ ಹಸ್ತಾಂತರ ಮಂತೊಂದುಲ್ಲೇರು. ಓಕೆ ಮನೋಜುಲ ಎನ್ನೊಟ್ಟುಗುಲ್ಲೇರು ಲಕ್ಕು ತುಂತುದು ನೀಕಲ್ಲ ಪುದಾರ್ ಪಂಡದ ಆರ್ಲ ತಿರ್ತು ಬರ ಪೂಜೆ ಇರುತ್ತೆ. ಓಕೆ ನೆಟ್ಟೆಡ್ದು ಲಕ್ಕು ತುಂತುದು ನೀಕಲ್ಲ ಪುದಾರ್ ಪನ್ಲೆ ಮನೋಜಣ್ಣ ಪೋಡ್ಚಿ ಉಂತಲೇಕೇನು ದಾಯ ಪನ್ನಾಗ ಎಂಕುಲು ನೀಕಲ್ಲ ಕೈತಾಲ್ ಬತ್ತದಿಂದ ನೀಕ್ಲೆಗೆ ಸೊರನೆ ಬರಪೂಜಿ. ಓಕೆ ಮೈಕ್ ಕೊರ್ಲೆ ಅಲೆ ಕೊಡ್ಲೆಸ್ ಮೈಕ್ ಬರ್ಪುಣ್ ಅಪಂಡ ಸೀರೆ ಗೊಂಜಿ ಇತ್ತಿತ್ತಿನ ಮರ್ಯಾದಿ ಮೈಕಡು ಪಾತೆರ್ನಾಗಿಜ್ಜಿನ್ ನಾನು ಓ ಓ ಓ ಓ ಏರ್ಲ ಅಡ್ಡ ಬರಿಯರಿ ಬರ್ಬೇರು. ಓಕೆ ಮೈಕ್ ಉಂಡು ಪಾತೆರ್ಲೆ ಪುದರ್ 475 ಪುದರೇನಾ ಶೋಭಾ ಹರಿ ಕೊರ್ಲೆ ದಯಾ 550 ಅಕೊಲೆ ಮೈಕ್ ತಿನ್ಪೀರ ನಾನು ತಾಯಿವ ರಾಜೀವಿ ಐನು ತಿರತೈನ್ ಸುನೀತಾ ಲೋಲಾಕ್ಷಿ ಆಜಂತ 75 ಹೇಮಲತಾ 1375 ಒಂಚೂರು ಮೆಲ್ಲ ಬಂದೆ ಹೇಮಲತಾ ಎಂಜ ಮತ್ಸ್ಯಗಂಧ ಎಕ್ಸ್ಪ್ರೆಸ್ ನಿನ್ನ ಹೇಮಲತಾ 1375 ಪ್ರಜ್ವಿತಾ 400 ಆಶಾ 780 ರುಕ್ಮಿಣಿ 650 330 ಪುದರ್ ಬಾರ್ಲಾಯ್ಕೊಂಡು ಏರ್ನದೆ ತಿನ್ನಿ ಸ್ವಾತಿ 350 ಗುಲಾಬಿ 850 ಸಂಗೀತ 510 ಸುಷ್ಮಿತಾ ನಳಿನಿ 650 700 ಹೇಮಾವತಿ ಬುಯ್ತಕ್ಕ ಕೊರ್ಲೆ ಬುಯ್ತಕ್ಕ 900 ಓಪೋ ಬುಯ್ತಕ್ಕ ಮಮತಾ ಪನ್ನಡ ಕೂ ಕೂ ಪನ್ಲೆ ಯಾನ್ ತೆಂಗದು ಕುಲ್ತಾತನ್ ಪನ್ಲೆ 710 ರೇಷ್ಮಾ 680 ಎಸ್ ಮಾಲತಿ ರತನ 775 ಈಮೇಕ್ ಬರ್ಲಿ ರತನ ಇಂಚಿಡು ನಾಯನಕ್ಕ ನಕಲೆ ನಾಯನಕ್ಕ ನಕಲೆ 780 ಬಿರವಡು ಪನ್ಬರ ಎಲ್ಲ
ಏಮೇಟು ಶಾಲೆಂಕ ಅಂಜೊಕ್ಕ ಅಂಜೊಕ್ಕ ಆಜುನು ತಯ್ಯು ಅಂಜು ಶಾಲೆಂಕ ಆಶಾ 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 ಧನ್ಪಾಲ್ ರತನಣ್ಣೆ ಮೈಕ್ ಅನ್ಪೇರು ಆ ಮೈಕ್ ನಿಕಲ ಪುದರ್ ಪನ್ಲಿಕ್ಕೆ ಏನುಚ್ ಹೇಮ 999 ಏಮ ಏತ್ ಮಂಡಾರ ಆಶಾ 450 999 ಚಾರ್ಲಿಯಾ ಅಂಚನ ಬೂರ್ಲಿ 1,000 ವಿಮಲ 1,000 ವಿಮಲಕ್ಕ ತಾನೇ ಸ್ವರ ಕಟ್ಟಿ ಚಂದ್ರಾವತಿ 500 ಸುರೇಖ 800 ಚಿತ್ರ 600 ಜಯಂತಿ 950 ಜಯಂತಿ ಜಯಂತಕ್ಕ ಪಂಡರ ಅಶ್ವಿನಿ 980 ಅಶ್ವಿನಿ ನಕ್ಷತ್ರ ಏತ್ 980 ಯಾ ಪಿರಿಯಡ್ ರತನ್ ಭಾಯ್ ಕೃತಿ 699 ರತನ್ ಭಾಯ್ ಪಿರಿಯಡ್ ಅನುಷಾ 725 ಅನುಷಾ 725 ರತನಣ್ಣ ಇರ್ನ ಅಮ್ಮ ಏತ ಪಂಡೇರಿ ಏತ್ ವರ್ಮನತ್ತ ಎನ್ಪ ಐವಾ ಒಂಜೋಲಿ ವರ್ಮನತ್ತ ಎನ್ಪನೆಂದ ಆತಂಡ ಕೊರ್ಪರ ಸೀರೆ ಎಂಕ್ ಯಾನೊಂಜು ಉಪಕಾರ ಮನ್ಪರ ಪೈನ್ ಶೋಭಾ 700 ಶೋಭಾ 700ಗೆ ಅಲೆವುಲ್ ಪಿರೋರು ದಂಡೆಡ್ ಅಲೆ ಲೆಪ್ಪುನು ಅಲೆವುಲ್ ಲತಾ ಆಜನ ತೆಲ್ಪತೈನ್ ಅವು ಪೊಟ್ಟೆ ಅಪಿನ್ ಮಾರ್ಲಿ ದಿಕ್ಕು ಸುರೇಖಾ 875 ಮೀನಾಕ್ಷಿ 725 ಎಂಗ ಬುಧರಾದ್ಲಾಂಡ್ ಬೆಡ್ಶೀಟ್ ಬೈಯಾಗೆ ಕವಿತಾ 580 ಜಯಂತಿ 825 750 ಯಶವಂತಿ ವಿಜಯ 1300 ಯಶ್ಮಿತಾ 1050 ದೀಕ್ಷಿತಾ 799 ಲೈವ್ ಹಿಡಿದು ಕಾಲ್ ಬರೋದುಂಡು ಸೀರೆ ಎಂದೆರ್ತು ಬತ್ತಾನೆ ಬಹುಶಃ ಅಕುಲ್ಲ ರೇಟ್ ಬರೋದಿಲ್ಲರಿಗೆ ಐಟ್ ಕಮಿಟ್ ಬಂತೊಂದಿಲ್ಲ ಕವಿತಾ 950 ಭವ್ಯ ಶೆಟ್ಟಿ 825 ಭವಿಷ್ಯ ಟ್ರಾವೆಲರ್ ವಿಜಯ ವರ್ಮನು ತೈವ ಈ ಅಂಜು ತೆಲ್ಪತೈನು ಲಕ್ಷ್ಮಿ ಆಜುನು ತಸ್ಪ ಗುಲಾಬಿ ಇಂಕ ಆರು ಪುದರ್ ಬಣ್ಣಗನೆ ರಾಜ್ಕುಮಾರ್ನ ಪದ್ಯ ಒಂಜಿ ಓ ಗುಲಾಬಿ ಆಶಲತಾ ವರ್ಮನದು ಅಂಜು ಕುಶಲ 1750 750 ಲೀಲಾವತಿ 750 ಓಕೆ ಬಲಿ ರತನ್ ಭಾಯ್ ಯಾನ್ ನಿಕಲ್ಡ ಕೊರ್ನಗನೆ ಬಂತೆ ಬಾರಿ ದುಬಾರಿ ವೆಚ್ಚದ ಸಾರೇನ್ 550 ಪನ್ನಗ ಬಂಜಿ ಸೂಪರ್ ಹೊಂದಿತ್ತ ನಿಂಗೆ ಓಕೆ ಒಂದೆತ ಒರಿಜಿನಲ್ ರೇಟ್ ಪನೋಡ ಭವ್ಯ ಶೆಟ್ರಲ್ಲಿ ಪನ್ಪ ಲೆತ್ತಿನ ಹತ್ರ The winner is Kushalakka 1875 ಕರೆಕ್ಟ್ ಬಂತಿನತ್ ಆಂಡಲ ಐತ ಕೈತ ಲೊಪ್ಪುನ ಬನ್ನ ಅಂದೇರು ಅಂಜು ಆರಿಗೆ ಬಂತೀನಿ ನಿಕಲು ಒಂಜೆ ನಾವು ಅಂಜು ಅಕ್ಕ ಒಂಜೆನಾ ಏರ್ ಬಂತೀನಿ ಆರಿ ಕುಶಲಕ್ಕ ಬಲೆ ಮಿತ್ತು 6 ಬಂತೀನಿ 1751 ನೆತ್ತ ಒರಿಜಿನಲ್ ರೇಟ್ 1875 ಆಶಕ್ಕ ದಯಮಲ್ತದ ಮಿತ್ತೋರ್ ಮೇಗ್ ಬರೋಡು ಧನ್ಪಾಲನ ಧರ್ಮ ಪತ್ನಿ ಆಶಕ್ಕ ಬತ್ತದ ಒಂಜಿ ಪ್ರೈಸ್ ಕೊರ್ರೆಂಡು ಕೂಡ ಇರೆಗ್ಲ ತಿಕ್ಕುನು ನಂಚಿಂಚಿ ದಿವ್ಪುನ ಎಂಕ್ ಖುಷಿ ನಾವು ಅತ್ತ ಲತಕ್ಕ ಪೊಟ್ಟಾಂಡೆ
ಇತ್ತೆ ಪೊಂಜೋಲ್ ತಾಟಿ ಬೊಟ್ಟುನೆ ಜಪನ ನಂಜು ಓಟೆ ಮುಟ್ಟ ಉಂಡು ನಿಕ್ಲೆ ಓಕೆ ಯಾಕಡೆ ಒಂಜಿ ವಿಷಯ ಪನ್ಪೆ ಪ್ರೈಸ್ ಸಚ್ ಒಂಜುಂಡು ನಿಕಲ್ನ ಒಂಜಿ ಫೋಟೋ ಸೆಂಟರ್ ಆಫ್ ಇನ್ನಿತ ತೋಜಿನ ಶ್ರೀಮಂತ ರಾಜ್ಯಗಳಿಗೆ ಕ್ಷೇತ್ರ ನಮ್ಮ ಹರೀಶ್ ಅಣ್ಣೆ ಮಲ್ದಿನ ಆರ್ಟ್ ನಿಕಲ್ನ ವಾಟ್ಸಪ್ ಸ್ಟೇಟಸ್ ಪಾರದಾರ ಸರಿಯಾ 5/22 ಅನಗ ಏನು ಬಂದೈತೆ ಇತ್ತಕೇನು ನಿಕಲ್ನ ಸ್ಟೇಟಸ್ ಏತ್ ಜನ ತುಯ್ಯೇರಿ ಆ ಸ್ಟೋರಿನ್ ஒரு ஏரியா பண்ணாம போலே ஓகே நெட் எடுத்து பண்ணலே ஸ்டோரி பண்ணலே ಸ್ಟೋರಿ ಎಕಡೆ ಪಾಡ್ದಿನ 16 ಜನ 16 ಹಿಡಿದು ಮಿತ್ತುಲ್ಲೇರಾ ಅಲ್ಪ 16 ಜನ 15 ಹಿಡಿದು ಮಿತ್ತುಲ್ಲೇರೆ 51 ಹಿಡಿದು ಮಿತ್ತುಲ್ಲೇರಾ 61 51 ಎಕಡೆ ನಾನು ಫೋಟೋ ಪಾಡ್ರ ಬಂತ ನೀಕಲ್ಲ ವಾಟ್ಸಪ್ ಸ್ಟೇಟಸ್ ಸ್ಟೋರಿ ಪಾಡ್ಲೆ ಎಂದು 61 ಹಿಡಿದು ಹೈಯೆಸ್ಟ್ 51 ಹಿಡಿದು ಹೈಯೆಸ್ಟ್ ಎಂಚಿನ ಬ್ರದರ್ ಐಟ್ ಅಜ್ಪ ಪೊಣ್ಣು ಲೊಂಜಾಣಿಗೆ ಓಕೆ ಅಜ್ಪಡ್ತ ಒಂಜೆಡ್ದ ಜಾಸ್ತಿ ಓಕೆ ಅಜ್ಪಡ್ತ ಒಂಜೆಡ್ದ ಕಮ್ಮಿ ಇರಲ್ಲ 22 42 32 50 ಹೆಣ್ಮ 45 50 ಹೆಣ್ಮನೊಂದಿಗೆ ನನ್ನ 45 ಆಯ್ತಾ ಇದ್ರು ಗೋವಾ ಲೆಕ್ಕ ಐಟು ತೊಕ್ಕೊಟ್ಟಿಗೆ ಬೋರ್ಡ್ ನಮ್ಮ ಓಕೆ 61 ಓಕೆ ರಾಕೇಶ್ ಭಾಯ್ ರಾಕೇಶ್ ಅಣ್ಣೆ ಓಲ್ಲೇರ್ ರಾಕೇಶ್ ಅಣ್ಣೆ ಓಕೆ ಓಕೆ ಚೇತನ್ ದಯಮಲ್ತದೆ ಚೇತು ಬಲೆ ಒಂಜಿ ಇನಾಮ್ ಕೊರ್ರೆಂಡು ದಯಮಲ್ತದೆ ಮಿತ್ತೋರ್ ಮೈ ಬರೋಡು ಬಲೆ ಬ್ರದರ್ ಸುಜಿತ್ ತೂವನ್ನೇ ಏನ್ ಕೊರ್ಪೇನ ಟೈಮ್ಲ ತೂಪ ಐಕೆ ಬಂತೀನಿ 5:22 ಎಸ್ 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 ಅಜ್ಪತ್ರ ಕರೆಕ್ಟ್ ಉಂಡು ಏರ್ಲೆ ಎನ್ನುಂಡು ಬರ್ಚಿ ಬಾರಿ ಪೊರ್ಲ ಗಂಟದ ಇಂಜಿನಮ್ ದಿಕ್ಕೊಂದುಂಡು ಸುಜಿತ್ ಬಾಯ್ ಜಿಮ್ ಟ್ರೈನರ್ ಆದುಲ್ಲೇರು ಓಕೆ ಎಸ್ ಸೀರೆ ಮಧುರಾಜ್ ಚೂರು ಬೇಗ ಬೇಗ ವರ್ಷದ 355 ದಿನಟ್ಟು ಚೌತಿದಾನಿ ಮಾತ್ರ ಫ್ರೀ ಉಪನಂಚನ ಏಕೈಕ ಕಲಾವಿದೆ ಪನ್ನಗಾವು ಎನ್ನ ಸನ್ಮಿತ್ರೆ ವಿಜಯ್ ಮಧುರಾಜ್ ವರ ದೋರಾಯನ ತಾಟಿ ಪಟ್ಟು ನಮ್ಮ ದಾಯಿಜಿ ವರ್ಲ್ಡ್ ಅಂಚನೆ ನಿರೂಪಣೆಡು ಸ್ವರ ಮನ್ಮತ ಅಂದು ಮುಂಬೈಡ್ ಜನಕುಲು ಕೊಡ್ತಿನಂಚಿನ ಬಿರುದು ಆರಾದ ದಿವಂದಿನತ್ತೆ ಜನಕುಲು ಕೊಡ್ತಿನಂಚಿನ ಬಿರುದು ನಮ್ಮ ವಿಜಯ್ ಮಧುರಾಜ್ ದುಂಬುದ ನಿರೂಪಣೆ ಮಲ್ತದು ಒಂಜಿ ಗೇಮ್ ಗೊಬ್ಬ ಅಂದುಲ್ಲೇರು ಪರಮ ಪವಿತ್ರವಾಣಿಚ್ಚಿನ ಕ್ಷೇತ್ರ ಶ್ರೀಮಂತ ರಾಜ್ಯಗುಳಿಗನ ಈ ಕ್ಷೇತ್ರ ನಡತಂದು ಪುನಂಚಿನ ಆಟಿಡೊಂಜಿ ದಿನ ಪನ್ಪಿನಂಚಿನ ಬರಿ ಪೊರ್ಲ ಕಂಟದ ಲೇಸದಾದುಂಡು ತೂಲೆ ಲೋಕೋಡರ್ಮೆ ಪಸರಾ ಒಂದು ಪುನಂಚಿನ ಮಮಲ್ಲ ಕ್ಷೇತ್ರ ಬಂಡ ತಪ್ಪ ಒಂದು ಜಾತ ಕ್ಷೇತ್ರ ನಮ್ಮ ತೂವೊಂದುಪ್ಪ ಅಣ್ಣ ಬಂದಲ ಕ್ಷೇತ್ರ ಒಂಜಿ ವಿಶೇಷತೆ ದಾದಪ್ಪಕ್ಕೆ ಏನಗ ಒಂದು ಕೇವಲ ದೈವಸ್ಥಾನ ಮಾತ್ರ ಅತ್ತೆ ಜಾತ ಸಾಮಾಜಿಕ ಕ್ಷೇತ್ರ ಶೈಕ್ಷಣಿಕ ಕ್ಷೇತ್ರ ಧಾರ್ಮಿಕ ಕ್ಷೇತ್ರ ಇಂಚಿತ್ತಿನ ಆಟಿಡುಂಜಿ ಕಾರ್ಯಕ್ರಮ ಪನ್ಪಿನಂಚಿನ ಸಾಂಸ್ಕೃತಿಕ ಕ್ಷೇತ್ರ ಬಣ್ಣಲ ತಪ್ಪ ಒಂದೇ ಇಂಚಿತ್ತಿನ ಒಂಜಿ ಕ್ಷೇತ್ರ ದಕ್ಷಿಣ ಕನ್ನಡ ಜಿಲ್ಲೆ ಇಡ್ತಿನ ಅವು ಬಂದಲ ಕ್ಷೇತ್ರ ಬಣ್ಣ ತಪ್ಪ ಒಂದೇ ಅಂಚೆತ್ತಿನ ಪರಮ ಪವಿತ್ರವನಿಚ್ಚಿನ ಕ್ಷೇತ್ರ ಯಾನೆ ಎಕಡೆ ಸಭಾ ಕಾರ್ಯಕ್ರಮ ಆನಗಲ ಬತ್ತಿತ್ತ ಕಾಂಡ ಒಯ್ಯೊಂಜಿ ನಮ್ಮ ಕಾರ್ಯಕ್ರಮ ಪೋಪ ಒಂದಿತ್ತು ನಡ ಅಲ್ಪ ಸಭಾ ಕಾರ್ಯಕ್ರಮ ಆನಗ ಜನಕುಲು ಮಾತ ಉಪ್ಪು ಜರ ಅಲ್ಪ ನಮ್ಮ ವೇದಿಕೆದ ಎದುರು ಮೀಟೆ ವನಸ್ತ ಹೊರತು ನಮ್ಮಲ್ಲ ಪೋಪಿನಿ ಅಂಡ ಮುಲ್ಪದಂಜಿ ವಿಶೇಷತೆ ದಾದಪ್ಪಗೆನಗ ಆ ಸಭಾ ಕಾರ್ಯಕ್ರಮ ಮೂಜರ ಗಂಟೆ ಇತ್ತಿಂದಲ್ಲ ಆತೇ ಒಂಜಿ ಚಾರಡಿ ಜನ ಖಾಲಿ ಜನ ಫುಲ್ ಆದಿತ್ತು ಅವು ಮುಲ್ತ ವಿಶೇಷತೆ ಬಂಡ ತಪ್ಪ ಒಂದೇ ಅಂಚಾದೆ ಇಂದು ಈ ಜಾಗದ ಈ ಮಣ್ಣಿದ ಕಾರ್ಮಿಕ ಬಂಡ ತಪ್ಪ ಒಂದೇ ನಮ್ಮ ಸತೀಶ್ ಬಂದಲ ಮೇರ್ನ ಧರ್ಮದರ್ಶಿಲ್ನ ಒಂಜಿ ಕನ್ನದಾದುಂಡು ತುಲೆ ಅವು ನಿಜ ಒಂದು ಪುಣಚಿನ ಸಾಕಾರ ಒಂದು ಪುಣಚಿನ ಮಮಲ್ಲ ಪೊರ್ಲ ಗಳಿಗೆ ಬಂಡ ತಪ್ಪ ಬಂದೆ
ಅಂಚಾದೆ ಹಾಸ್ಯ ನಮ್ಮ ಎಕ್ಕರದಿಂಚ ಮಧ್ಯಾಹ್ನದ ಬುಕ್ಕ ಹಾಸ್ಯನೇ ಮುಲ್ಪ ಇಂಚು ವೇದಿಕೆ ಮೇಲೆ ತೂವಂದಿಲ್ಲ ವಿಠಲ್ ನಾಯ್ಕ ಕಲ್ಲಡ್ ಕಾದುಪ್ಪು ಆಯ್ತು ಒಟ್ಟಿಗೆ ನಮ್ಮ ತುಳುವ ನಾಡು ತುಣಿಚಿನ ಬಾರಿ ಪುಗಾರ್ತದ ಕಲಾವಿದೆ ಈ ಜನಟ ಓ ಇಜ್ಜಿ ಬಂಡದಪ್ಪ ಅವನು ಪಂಡ ಬೇತೆ ಬೇತೆ ಏನೊಚ್ಚಿ ಪಂಡ ಪ್ರತಿಭೆಲು ಈ ಜನ MC ಮನ್ಕೊಂಡು ನಾಟಕ ಮಲ್ಬೇರು ಅವತ್ತು ಒಟ್ಟಿಗೆ ಬಲೆ ತಿಳಿಪಾಲ್ಡು ಮೇರ ಯಕ್ಷಗಾನದ ಸ್ವರಲ್ಲ ನಮಗೆ ಎಂದಿತ್ತ ಅವತ್ತು ಒಟ್ಟಿಗೆ ಮಲ್ಲ ಒಂಜಿ ಪುಗಾರ್ತದ ಕಲಾವಿದೆ ಮಲ್ಟಿ ಟ್ಯಾಲೆಂಟೆಡ್ ಪ್ಯಾಕೇಜ್ ಇತ್ತಂಡ ಅವು ಶರಣ್ ಕೈಕಂಬ ಅರೆಗ್ಲವರ್ ಜೊರಾಯನ ಚಪ್ಪಾಳದ ಆಶೀರ್ವಾದ ನೀವು ಪೊರ್ತರು ನಮ್ಮ ಸಲ್ಲಿಕೆ ಮನ್ಪುಗ ಕನ್ನಡ ಭಾಷೆಡ್ ಬಾರಿ ಪುರ್ಲ ಕಂಡಿದ ಪಾತ್ರ ಉಂಟಿಗೆ ಮೊದಲ ಬಾರಿಗೆ ಕಣ್ಣಾರೆಪ್ಪೆಯನ್ನ ತೆರೆದ್ರೆ ಅದನ್ನ ಜನನ ಅಂತ ಹೇಳ್ತೇವೆ. ಮೊದಲ ಬಾರಿಗೆ ಕಣ್ಣಾರೆಪ್ಪೆಯನ್ನ ತೆರೆದ್ರೆ ಜನನ ಅಂತ ಹೇಳ್ತೇವೆ. ಅದೇ ಕೊನೆಯ ಬಾರಿಗೆ ಕಣ್ಣಾರೆಪ್ಪೆಯನ್ನ ಮುಚ್ಚಿದ್ರೆ ಅದನ್ನ ಮರಣ ಅಂತ ಹೇಳ್ತೇವೆ. ಈ ಜನನ ಬೊಕ್ಕ ಮರಣದ ನಡುತ್ತ 4 ದಿನದಾದಂಡು ತೂಲೆ ಅವು ನಮ್ಮ ಪುಣಚಿನ ಬಾರಿ ಪೊರ್ಲ ಕಂಟಿದ ಜೀವನಗೆ ಜೀವನ ಪಂಡ ದಾದ ಜೀವನ ಪನ್ಪಿನಿಕ ಅರ್ಥದಾದ ಪನ್ಪಿನೇನೆ ರತೀಶ್ ರತ್ನಮಾಲ ಪನ್ಪಿನಿಂಚಿನ ಕವಿ ಒಂಜಿ ಕಡೆ ಬಾರಿ ಪೊರ್ಲ ಕಂಡಿಡು ಬರೀತಾರೆ ನಮ್ಮ ಜೀವನದ ಬಗ್ಗೆ. ಆ ಸಾಲಿನ ಚೊಂಡೊಂದು ಕೆನ್ನಗ ಊರುಂಟು ಭೂಮಿಡಿ 4 ದಿನದ ಏಸ ನಮ್ಮ ಜೀವನ ಊರುಂಟು ಭೂಮಿಡಿ 4 ದಿನದ ಏಸ ನಮ್ಮ ಜೀವನ ಮರಟ ಗಿತ್ತಿನ ಪರಂದು ಲೆಕ್ಕನೆ ಏಪ ಗಾಳಿಗ್ ತಾಲ್ವನ ಏ ಊರುಂಟು ಭೂಮಿಡಿ 4 ದಿನದ ಏಸ ನಮ್ಮ ಜೀವನ ಮರಟ ಇತ್ತಿನ ಪರಂದು ಲೆಕ್ಕನೆ ಏಪ ಗಾಳಿಗ್ ತಾಲ್ವನ ನರಮಾನಿ ನಿಕ್ಕಿ ಗೊತ್ತುಂಡ ಈ ಪೋಪಿನ ಸಾದಿ ತತ್ತುಂಡ ಕಾಲಿ ಚೊಂಬು ಜೀವನ ನಮನೆ ಪೊಡು ನಮ್ಮ ಪುನ ಕಾಲಿ ಚೊಂಬು ಜೀವನ ನಮನೆ ತುಂಬೋಡು ನಮ್ಮ ಪುನ ಗೊಪ್ಪು ಗೊಪ್ಪು ನಾರಿ ಉಲ್ಲೇರಣ್ಣ ಬೊಂಬೆಲು ನಮ್ಮ ಮೂಲನ್ನ ಗೊಪ್ಪು ಗೊಪ್ಪು ನಾರಿ ಉಲ್ಲೇರಣ್ಣ ಬೊಂಬೆಲು ನಮ್ಮ ಮೂಲನ್ನ ಎನ್ನಿ ಲೆಕ್ಕನೆ ಆತುಂಡ ದೇವೇರೆ ನೇರ್ಲ ನಂಬುದ್ವೇರ ಎನ್ನಿ ಲೆಕ್ಕನೆ ಆತುಂಡ ದೇವೇರೆ ನೇರ್ಲ ನಂಬುದ್ವೇರ ಮಾತ ನಂಬಂದೇನೆ ಕುಲ್ದಾಯರ ದೇವೇರೆ ನೇರಂದು ಕೇಂದಾಯರ ಆ ಉರುಟು ಭೂಮಿಡಿ 4 ದಿನದ ಏಸ ನಮ್ಮ ಜೀವನ ಮರಟ ಇತ್ತಿನ ಪರಂದು ಲೆಕ್ಕನೆ ಏಪ ಗಾಳಿಗೆ ತಾಲ್ವನ ಜೀವನ ಬಂದು ಈತೆ ಬಂದಳೆ ಒಲು ಮಾತ ನಂಗೆ ಮನೋರಂಜನೆ ಮಲ್ಪರ ಅವಕಾಶ ತಿಕ್ಕೊಂಡು ತೂಲೆ ಖಂಡಿತ ಬದಲು ಮನೋರಂಜನೆ ಮನ್ಪುಗ ಈ ದಾಯ ಪಾತ್ರ ಬಂದುಲ್ಲ ಬಂದಾಂಡ ಈ ರಡ್ಡು 3 ವರ್ಷ ಇರ್ತು ದುಂಬುದ್ರ ನೆನಪು ಮನ್ಪುಗ ಅವೇತೋ ಜಾತ್ರೆ ಅವೇತೋ ಕೋಲ ಅವೇತ ಇಲ್ಲೋ ಕೇಳಿ ಅವೇತೋ ಮದಿಮೆದ ಕಾಕಚ್ಚಿ ಬತ್ತದಿ ನಮ್ಮ ಇಲ್ಲು ಸೇರ್ದಿತ್ತಂಡಿ ಆ ಮದಿಮಿ ಪೋಡು ಈ ಫಂಕ್ಷನ್ ಪೋಡು ಬಂದು ಏತೇತು ಸಾವಿರದ ನಮ್ಮ ಸೀರೆ ದೆತ್ತ ಏತೇತು ಲಕ್ಷ ಗಟ್ಟದ ಬಂಗಾರ ದೆತ್ತ ಮಾತೆಲ್ಲ ಕೊರೋನಾದ ತಿಗಲಿಗಿದೀಯ ನಮ್ಮ ಮೋನಡಿತೀನಿ 30 ಮಾಸ್ಕ್ ಉಂಡ ಬೇತದ ಅಲಜಿ ಅಂಚಾದೆ ಏಪ ಹೂ ಗಳಿಗೆ ಬರ್ಕೊಂಡು ಬಂದ್ಪು ನಾವು ಭಗವಂತಗೆ ಮಾತ್ರ ಗೊತ್ತಿಪ್ಪುನು ಆ ಜನ ಕೋಟಿ ಕಟ್ಲೆ ಆಸ್ತಿ ಇತ್ತಂಡೆ ಕೋಟ್ಯಾನು ಕೊಟ್ಟಿ ಆ ಸಂಪತ್ತು ಇತ್ತಂಡೆ ಕೋಟಿ ಕಟ್ಲೆ ಅಭಿಮಾನಿನ ಪ್ರಾರ್ಥನೆ ಇತ್ತಂಡೆ ಅಂಡ ಇನ್ನಿ ರಾತ್ರಿ 10 ಗಂಟೆಗೆ ಬರ್ತ್ಡೇ ಸೆಲೆಬ್ರೇಷನ್ ಆದೆ ಮನದಾನಿ 10 ಗಂಟೆ ಅನಗ ನಾವು ಮಾತ್ರ ಟಿವಿ ತುನಗ ಆರು ಇಜ್ಜೇರು ಪನ್ಪಿನಿಚ್ಚಿನ ವಾರ್ತೆಗೆ ಎನ್ನಗ ಪ್ರತಿ ಒರಿಯನ ಉಡಲಿಡಿ ಪ್ರತಿ ಒರಿಯನ ಮನಸ್ಸಿಡಿ ಸೂತಕದ ಛಾಯೆ ಮೂಡುಂಡು ಈ ವ್ಯಕ್ತಿ ಏರ್ಲತ್ತೆ ಕನ್ನಡ ಚಿತ್ರರಂಗ ತುಯಿನಿಚ್ಚಿನ ಮೇರು ಕಲಾವಿದೆ ಅರೆನ್ ಒರಿಪಾದೊಲಿ ನಂಗೆ ಆಂಡ ದೇವೇರು ಪನ್ಪಿನಾರು ಲೆಪ್ಪುನಗ ಆಯಿ ಎತೆ ಕಾಸುದಾಯ ಅವಡೆ ಕಾಸಿ ಇಜ್ಜಂದಿನ ಅವಡೆ ಆರ್ ಲೆಪ್ಪುನಗ ನಾವು ಪೋಡೆ ತಬನಗ ಭೂಮಿಗೆ ಬೈದಿನ್ನಮ್ಮ ಬಿನ್ನೆರಾದ ಮಾತ್ರ ಅಂಚಾದ 4 ದಿನ ಸುಖ ಶಾಂತಿ ನೆಮ್ಮದಿ ಉಂಜಿ ಭೂಮಿಡ್ ಬದುಕಿಂದ ಅವು ಸಾರ್ಥಕತೆ ಪನ್ಪಿನಿಚ್ಚಿನ ಜೀವನ ಅಂಚಾದೆ ಈ ಪೊರ್ತುಡು ನಮ್ಮ ಡಾಕ್ಟರ್ ಪುನೀತ್ ರಾಜ್ಕುಮಾರ್ ಗೌರ ಜೊರಾಯಿನ ಚಪ್ಪಾಳದ ಆಶೀರ್ವಾದ ದಾಯ ಬನ್ನಗ ಎರಡಲ್ಲಿ ಕಲಾವಿದರಿ ಕೋಟಿ ಕಟ್ಲೆ ಆಸ್ತಿ ಮಂತನ ಕೇವಲ ತನ್ನ ಕುಟುಂಬನ ಮಾತ್ರ ಉದ್ಧಾರ ಮಾಡ್ತಿದ್ರು ಅಂಡ ಪುನೀತ್ ರಾಜ್ಕುಮಾರ್ ಸಾಹಿತ್ಯ ಬಗ್ಗೆ ಗೊತ್ತಾಯೇನಿ ಆರೆ ನಮ್ಮ ಸಮಾಜ ಕೊರ್ನಂಚಿನ ಕೊಡುಗೆದಾದೊಂದು ಅವೇತು ಅನಾಥ ಆಶ್ರಮ ಅವೇತು ವೃದ್ಧಾಶ್ರಮ ಸಾವಿರ ಜೋಕ್ಲೆಗೆ
ಬಡವುದ ನೆರವನ್ನು ಕೊರನಂಚಿನ ಏಕೈಕ ಕಲಾವಿದೆ ಪುನೀತ್ ರಾಜ್ಕುಮಾರ್ಗೆ ಒಂದು ವೇದಿಕೆ ನಿಮಿತ್ತದೆ ಜೋರಾಯಿನ ಕೈತಾಟಿದ ಕೋಟಿ ನಮನ ಸಂದಾಯಿತ ಮನ್ಪುಗ ಬಂದಕ್ಕೆ ಏನದಿಲ್ಲ ದುಂಬುಗು ನಮ್ಮ ಶರಣೋಲಿರು ಶರಣನ್ನ ವೇದಿಕೆ ಬರಡು ಒಂಜಿ ಸೀರೆ ಒರೆದನಿಗೆ ಆಯ್ತಾ ರೇಟ್ ಮನ್ಪಿನ ಸಲ್ಚನ್ನ ಓಕೆ ಎರಡನೇ ಗೈಡ್ ಮಾದ ಮೊಬೈಲ್ ಉಂಡಿಗೆ ಏವಂತ ಮಾತಾರಲ್ಲ ಮೊಬೈಲ್ ನವರಪ್ಪ ಇದೇ ದೆಪ್ಪುಗ ಬಂದಲಿದ್ದ ಕ್ಷೇತ್ರಡೆ ಆಟಿಡುಂಜಿ ದಿನ ಕಾರ್ಯಕ್ರಮ ನನ್ನ ಬರ್ಪಿ ವರ್ಷ ಆಪನು ಅಂಚಾದೆ ಈ ಒಂಜಿ ಕಾರ್ಯಕ್ರಮದ ನೆನಪು ಸದಾಕಾಲ ಮಾತಿನ ಮನಸ್ಸಡಿ ಹೃದಯ ಅಚ್ಚಳಿದ ಅಂಚನೆ ಉರಿಯೋಡು ಬಂದಿತ್ತು ನಂಡ ಕೇವಲ ನಮ್ಮ ಬಾಯಿ ಪಾತ್ರಡವೇನೆ ಆ ನೆನಪನ್ನು ಸ್ಟೋರೇಜ್ ಮಾಡ್ತಂಡ ಆಪುಜಿ ಏನ ಗೈಡ್ ಮಾದ ಮೊಬೈಲ್ ಉಂಡು ಮೊಬೈಲ್ ನಮ್ಮ ಸೆಲ್ಫಿ ಕ್ಯಾಮರಾ ಆನ್ ಮಾಡ್ಬೇಕ ಮಾತಿರಲ್ಲ ಬರ ಏನ ಗೈಡ್ ಮಾದ ಮೊಬೈಲ್ ಉಂಡಿಗೆ ನಿಕಲ್ನ ಸೆಲ್ಫಿ ಕ್ಯಾಮರಾ ಆನ್ ಮಾಡ್ಬೇಕ ಮೊಬೈಲ್ ದ ನಮ್ಮ ಕೈತಲ್ಲಿ ಏರ್ಮದ ಕುಲ್ದಿರ್ತಲೆ ಅಕ್ಕಲ್ ನೋಟಿಗೆ ನಮ್ಮ ಸೆಲ್ಫಿ ಇದೆ ಪೊಡಿತೆ ಏರಿ ಹೈಯೆಸ್ಟ್ ಸೆಲ್ಫಿ ಇದೆ ಪೇರಿ ಕುಟ್ಟೊಚ್ಚಿ ಏರ್ ಹೈಯೆಸ್ಟ್ ಸೆಲ್ಫಿ ಇದೆ ಪೇರ್ತುಲೆ ಅಕ್ಲಿಗೆ ನಾವು ಒಂಜಿ ಮಲ್ಲ ಪ್ರೈಸ್ ಕೊರ್ಪ ಆ ಪ್ರೈಸ್ ಎಲ್ಲ ಬಾರಿ ವಿಶೇಷತೆ ಆದುಂಡು ಏರ್ ಗೈಡ್ ಮತ್ತ ಮೊಬೈಲ್ ಉಂಡು ಮೊಬೈಲ್ ದ ಸೆಲ್ಫಿ ಕ್ಯಾಮರಾ ಆನ್ ಮಾಡ್ಬೇಕ ಇನಿತ ಬಂದಳದ ಕ್ಷೇತ್ರದ ಒಂಜಿ ಆ ಕಾರ್ಯಕ್ರಮದ ಆದುಂಡು ತುಲೆ ಒಂದು ನಮ್ಮ ನೆನಪು ಸದಾಕಾಲ ಉಪ್ಪಡು ಬಂದ್ಬಿಂಚಿನ ಆಶಯದ ಹೊರಟು ಎಲ್ಲಂಜಿತ್ತು ಉಂಡಲ್ಲ ಗೊತ್ತಾವಡು ಒಂಜಿ 2 ವರ್ಷ ಉಂಡ ಗೊತ್ತಾವಡು ಅಪ್ಪಗ ಬಂದಲಡಿ ಇಂಚು ಕಾರ್ಯಕ್ರಮ ಆತನ ಬಂದು ಅಂಚಾದೆ ನಿಕಲ್ನ ಕೈತಲ್ಲಿ ಏರ್ಮದ ಕುಲ್ದಿರ್ತಲ್ಲ ಅಕ್ಕಲ್ ನೋಡಿಗೆ ನಮ್ಮ ಸೆಲ್ಫಿ ದೆಪ್ಪುಗ ಕಡೆ ಕಾದು ನಮ್ಮ ಏರ್ ಹೈಯೆಸ್ಟ್ ಸೆಲ್ಫಿ ದೆಪ್ಪಿರಿ ಅಕ್ಲಿಗೆ ನಮ್ಮ ಮಲ್ಲೊಂಜಿ ಪ್ರೈಸ್ ಲ ಕೊರವಲ್ಲ ದೇಮತ್ತ ನಿಕಲ್ ಸೆಲ್ಫಿ ಕ್ಯಾಮರಾ ಆನ್ ಮಾಡ್ಬೇಕ ದ ನಂಬರ್ ಇಸ್ 3 2 ದ ನಂಬರ್ ಇಸ್ 1 the number is 30 29 28, the number is 26, 25, 23, the number is 20, 18, 16, the number is 14, 16, 10, 11, 10 and 9, Enma, 7, Aji, 5, 4, ರಡ್ಡಿ ಯಾ ಉಂತಾಲೆ ಮಧು ಒಂಜಿ ನಿಮಿಷ ಖಾಲಿ ಮಧು ಪಂತಿನಾತ್ರ ಒಂಜಿ ಸೆಲ್ಫಿ ದೇತಾನೆ ಅಕ್ಕಲ್ಲ ಮೋನೆ ಎಟ್ಟಿನ್ ತೋಡು ಎಟ್ಟಿನ ತಂದ ಪಿರೋದಾಕ್ಲೇನ್ ಲೆತ್ತದ ಬಲಿ ಒಂಜಿ ಸೆಲ್ಫಿ ದೆ ಕಾಲ ಇನಿ ಮುಟ್ಟಾಕಲ್ಲ ಮೋನೆ ನಮ್ಮ ಸರಿ ಕಟ್ಟದು ತುಪ್ಪ ಅಂತ ಇನಿ ಹಾಕ್ಲೇನ್ ಲೆತ್ತ ಸೆಲ್ಫಿ ಬಾರಿ ಖುಷಿ ಅನ್ ಮಧು ಕಂಟಿನ್ಯೂ ಓಕೆ ನನ್ನ ಏರ್ಲ ದೆಪ್ಪರೆಜಿ ನನ್ನ ಕುಟ್ಟರೆಜಿ ಏರ್ ಮಾತ ಕುಟ್ಟದಾರ ಲೆಕ್ಕ ಮಂತಂದು ಹೋಗ ಎಸ್ ಮೇಡಮ್ ನಮ್ಮ ಉಳ್ವದ ಇದಾನೆ ಏರ್ ಮಾತ ಒಂದು ದೇದರ ಅಲ್ಬರ್ದ ಲಕ್ಕದೊಂದು ಪನ್ಕ ಮೇಡಮ್ ನೀಲಿ ಸೇರದಾರ ಏತುಂಡಿ ಮುಳಿಪರೆಜ್ಜಿ ಓಕೆ ಸಾರಿ ಗಟ್ಟಿ ಪನ್ಲೆ ಲಕ್ಕದೊಂತದು ಫೋಟೋ ಎತ್ತೊಂದು ಅಂಡ್ 30 ಫೋಟೋಸ್ ಇರ್ದು ಜಾಸ್ತಿ ಫೋಟೋಸ್ ಇರೋ ಮೊಬೈಲ್ ಉಂಡು 30 ಜಾಸ್ತಿ 40 ಜಾಸ್ತಿ 50 ಜಾಸ್ತಿ 45 ಲಕ್ಕದಂತಲೆ 45 ಬನ್ಯಾರು 45 ಏರ್ ಕೈದಿರ್ತದೆ ಲಕ್ಕದಂತಲೆ ಓಕೆ ದಯವಂತಿ ವೇದಿಕೆ ಬಲೆ ಅಂಡ್ ಇನಿತಾ ಈ ಒಂದು ಕಾರ್ಯಕ್ರಮದ ದ ಸೆಲ್ಫಿ ಸ್ಟಾರ್ ಅವಾರ್ಡ್ ಗೋಸ್ ಟು ದಟ್ ಇಸ್ ನನ್ ಅದರ್ ದ್ಯಾನ್ ದಯವಂತದ ಜೊರಾಯನ ಚಪ್ಪಾಳೆ ನನ್ನದರ್ ದನ್ ಚಂಪಾ ದಾದಿನಮ್ಮ ಬುದರೆ ಅನನ್ಯ ಏನಿದೆ ವಿನ್ನರ್ ಹತ್ತಿರ ಒಂಚೂರು ತುಷ್ಪವಲಿ ಮುಳ್ಪದ ಎತ್ತಿನ ಮಾತ್ರ ಇಲ್ಲದ ಜಗಳಡಿ ಬರೋದಿದ್ದೀನಿ ಜಿ ಒಂದು 45 ಕುಲ್ವ ಒತ್ತೋಂದಿ ಬೋತೀನಿ ಚಂಪಾ ಓಕೆ 45 ಫೋಟೋ ಸ್ಟೋರೇಜ್ ಆತನೆ ಅನನ್ಯಗೆ ನಮ್ಮ ವಾರಿ ಬೊರ್ಲಗಂಡದಂಜಿ ಇನಾಮೂಲ ಕೊರ್ರವುಲ್ಲ ಶರಣನ್ನ ಅನನ್ಯ ಇಮ್ಯಾಜಿನ್ ಮಲ್ಪರೆಜ್ಜಿ ಅಂಚನ ಪ್ರೈಸ್ ತಿಕೊಂದುಂಡು ಮಗ್ಗದ ಸೀರೆ ಅವಾರು ಭತ್ತ ಹಾಕಂಡು ಆ ಒಂಚೂರು ಲೇಟ್ ಅನ್ ಭತ್ತದಾತನಾರು 45 ಜಾಸ್ತಿ ತಿನ್ನಕ 50 ಎಂದಿತ್ತ ಉಲ್ಲೇರಾರು 40 ಬಲ ಇರ್ಲವನೆ ನಮ್ಮ ಬೊಕ್ಕದೆತ್ತಾನ ಪಂಡದ ಹಾಕಲ್ಲ ದೆತ್ತೊಂದೆತ್ತಾನ ಫೋಟೋ ಬಂತೀನಿ ದೈಜನ ಏನ ಕಟ್ಟಲ್ದೆ ಮುಕ್ಕುತಿ ನೋಡ್ಚ ನಾನು ಇಡೇ ಬಲ ಅವಳು ಕೊಡ್ಲೆ ಪ್ರೈಸ್ ಧರ್ಮದರ್ಶಿಲು ಇನ್ನು ಇನಾಮನು ಕೊರಡು ಬಂದ ಕೇಳೋದಿಲ್ಲ ದ ಫಸ್ಟ್ ಪ್ರೈಸ್ ಗೋಸ್ ಟು ದಟ್ ಈಸ್ ಅನನ್ಯ ಆನ್ ಸ್ಟೇಜ್
ನಿಕ್ ಒಂದು ಗೇಮ್ ಆಪುಡೊಂದು ಗೊತ್ತಿತ್ತದನ್ನ ಬೊಕ್ಕ 10 ಗಂಟೆಗೆ ದೆಪ್ಪರ ಶುರು ಮಂತದ ಥ್ಯಾಂಕ್ ಯು ಎಂಕಲ ಈ ವೇದಿಕೆ ನಿಮಿತ್ತ ಪಾತ್ರ ಅವಕಾಶ ಒಂದು ಕೊರನಚ್ಚಿನ ಶರಣನ ಇರೆಗೆ ಆಭಾರಿ ಆದಲೆ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಬಂದಲದ ವೇದಿಕೆ ಪಾತ್ರರಲ್ಲ ಬಂದದ ವೇದಿಕೆ ಬರ್ರಲ ವಂಜಿ ಪುಣ್ಯ ಭಾಗ್ಯ ಬೋಡುಗೆ ಅಂಚಿತ್ತಿನ ಸೌಭಾಗ್ಯ ಎನ್ನ ಪಾಲಗೆ ಬೈದಂಡ್ರಿ ನಿಕಲ ಮಾತ್ರಲ್ಲ ಪ್ರೀತಿದ ಆಶೀರ್ವಾದ ಅನುಗ್ರಹ ಎನ್ನ ಮಿತ್ತಲ ಸದಾಕಾಲ ಇಂಚನೆ ಉಪ್ಪಡೆ ಬಂದ್ಬಿಂಚಿನ ಪಾತ್ರ ಬರೋದು ನನ್ನ ಒಲಾಣಲ ತಿಕ್ಕನಗ ಪಾತ್ರಗ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಮುಂಬೈದ ಕಾರ್ಯಕ್ರಮಡು ಜನಕಲು ಮನಮಂದಿ ಮಾತೆರ್ಲ ಸೇರೊಂದು ಕೊಡ್ತಿನಂಚಿನ ಬಿರುದು ಪನ್ನಗ ಅವು ಸೊರಮನ ಮತ ವಿಜಯ ಮಧುರಾಜಗೂ ಕೂಡ ಜೋರೇನ ತಾಟಿ ಕೊಟ್ಟೊಂದು ಮಾತಾಡಲು ವಿಜ್ಞಾಪನ ಬಂತೊಂದಿಲ್ಲ ಸ್ವಲ್ಪ ಅರೆಗ ನಮ್ಮ ಧರ್ಮದರ್ಶಿ ಲೈನಂಚಿನ ಸತೀಶ್ ಪೂಜಾರಿ ಬಂದಲ್ಲ ದಯಮಲ್ತದ ಮಿತ್ತೂರ್ ಮ್ಯಾಗ ಬರ್ತದ ಶಾಲ್ ಬದತ್ತದು ಪುರ್ಪನು ಕೊರ್ದು ಗೌರವ ಸಂದಾಯ್ತ ಮಲ್ತೊಂದಿತ್ತೇರು ಕುಲ್ದಿತ್ತಿನಂಚಿನ ನಮ್ಮ ಎಡ್ಡೆ ಜನಕಲು ದಯಮಲ್ತದ ಜೋರಾಯಿನ ತಾಟಿ ಪಟ್ಟುಗ ಎಸ್ ಸೊಲ್ಮೆಲು ಮಧುರಾಜ್ ಇಂಚಿನ ಕಾರ್ಯಕ್ರಮ ಇರ್ನ ಮಟ್ಟೆಲಿಗೆ ಬರೋಂದು ಪೋಡು ಐನ್ ಬತ್ತಿ ನೆಟ್ಟು ಮೂಜಿ ಎಂಕು ಗುರು ಸನ್ನಿ ಮಿರ್ದು ವರಣಿಕ ಥ್ಯಾಂಕ್ ಯು ಆಲ್ ಚೇ ಬೆಟರ್ ಮೇಕ್ ಚೇಂಜ್ ಆನ್ ಚೆಕ್ ಎಸ್ ರೆಡ್ ಗೇಮದ ರಿವ್ಯೂಲ್ ಮಲ್ತೊಂದಿಲ್ಲ ಯಾಕಡೆ ಏನು ಬಂದಿತ್ತೆ ನೀಕಲ್ಲ ಮೊಬೈಲ್ ನಮ್ಮ ಕುಡ್ಲ ರ್ಯಾಂಪ್ದ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತದು ಬೆಲ್ ಬಟನ್ ಏರ್ ಒತ್ತುವೀರ ಎಂಕ್ಲೆ ನೋಟಿಫಿಕೇಶನ್ ಬರ್ಪನೊಂದು ಅಂದಾ ಓದುದಾರೆ ಏನು ಗಂಟೆ ಆಕಾರ ಬಂದಿತ್ತೆ ದೇವೇರ್ನತ್ ಮೊಬೈಲ್ ಒಂಜಿ ಗಂಟೆ ಅರ್ಪಣ ಓಕೆ ಚೀಟಿ ತಕ್ಕದು ಬೋಂಡ್ ಅರ್ನ ಚೀಟಿ ತಕ್ಕದು ಬೋಂಡ್ ಬರತ್ತಿನ ಎಸ್ ಕವಿ ಸುವರ್ಣ ಎರಡಲು ಉಲ್ಲೇರೆ ಕವಿ ಸುವರ್ಣ ಬಲೆ ಯೂಟ್ಯೂಬ್ ಒಂದು ಸಬ್ಸ್ಕ್ರೈಬ್ ಅಂತ ಬಂದಿತ್ತೆ ಆಯ್ತಾ ಫಸ್ಟ್ ವಿನ್ನರ್ ದಯಮಲ್ತದ ಕವಿ ಸುವರ್ಣ ಮಿತ್ತೂರ್ ಮೇಗ ಬಲೆ ಎಸ್ ಶೋಭಕ್ಕ ದಯಮಲ್ತದ ಮಿತ್ತೂರ್ ಮೇಗ ಬಲೆ ಶೋಭಕ್ಕ ಬಾರಿ ಪೊರ್ಲಗಂಡ ಇನಮ್ ಕೊರ್ರೆಂಡು ಬಲೆ ಕವಿ ಸುವರ್ಣ ಮೇರೆ ಎಂಕಲ್ಲ ಕುಡ್ಲ ರ್ಯಾಂಪ್ ಯೂಟ್ಯೂಬ್ ಚಾನಲ್ನ ಅವನ ಸಬ್ಸ್ಕ್ರೈಬ್ ಮಂತದು ಮಲ್ದಿನಾರು ಏಕೈಕ ವ್ಯಕ್ತಿ ಐದು ತುಂಬುದು ಒಂಜಿ ಬೈದನೆ ಎಂಕ್ಲೆಗೆ ಬಹುಶಃ ದುಬೈ ಡುಲ್ಲೇರು ಆರಿಡೆ ಬನ್ನಾಗ ನನ್ನ 4 ದಿನ ಆಪುಂಡು ಅಪ್ಪ ಪರಂಗುಂಡು ಪ್ರೈಸ್ ಐಕ್ ಮೇರೆ ಗುರುಂದ್ರು ನಿಕ್ಲೆ ನಂಜುಂಡೆ ಏರೆಗ್ಲ ಇಜ್ಜತೆ ಅಂಚನ ಬುಟ್ಟುಲೆ ದಾಟಿ ಎಸ್ ಸೊಲ್ಮೇಲು ಒಂಜಿ ಥ್ಯಾಂಕ್ಸ್ ಅಂಡಲ್ಲ ಬನ್ಲಿ ಓ ಕವಿ ವಾನ ಕುಸಲ್ ಬನ್ನಿ ಕುಸಲ್ ಓಕೆ ಇನ್ನಿದ್ದ ದಿನಕ್ಕೆ ಆಟಿಡ್ ಒಂಜಿ ದಿನಕ್ಕೆ ಸ್ಪೆಷಲ್ ಆದ ಐಟಮ್ಸ್ ಬತ್ತಿತ್ತನ ಅವನ ಪನೊಂದು ಬೋಪೆ ಕೆಲವು ಪುದರ್ ಮಾತ್ರ ಅನ್ನ ಅಪ್ಪೆ ಕಾಲಾಗಲಕ್ಕೆ ಏನಿದೆ ಐಟ ಆಸ್ತಿ ಉಂಡು ಚೆಲ್ಲಂಗಾಯಿ ಚಟ್ನಿ ಪದಂಗಿ ಕುಕ್ಕುದ ಚಟ್ನಿ ಉಪ್ಪಡು ಪಚ್ಚಿರ್ದ ಬೊಕ್ಕ ಕಡ್ಲೆ ತೇಟ್ಲ ಪದಂಗಿ ಪತ್ರೋಡೆ ಪೆಜಕಾಯಿ ಚಟ್ನಿ ಪೆಲಕಾಯಿ ಗಟ್ಟಿ ಕುಡುತ್ತ ನೀರು ಬೊಕ್ಕ ತೌತೆ ಕೇನದ ಪುಂಡಿ ಗಸಿ ತೇವು ಪುಳಿ ಮುಂಚಿ ಪೆಜಕಾಯಿ ತೌತೆ ಕುಕ್ಕು ಗಸಿ ಪಂಡ ಒಟ್ಟಿಗೆ ಬಂತದ್ದು ಸಜ್ಜಿ ಗಜಿಲ್ಲ ಎಟ್ಟಿ ಗಸಿ ಬೊಕ್ಕ ತೊಜಂಕ್ ಪತ್ರೊಡ್ಡೆ ರಡ್ ಪೆಲಕಾಯ್ದ ಪಾಯಸ ನುಗ್ಗೆ ಸೊಪ್ಪು ಉಪ್ಪು ಕರಿ ತೊಜಂಕ್ ವಡೆ ಕುಕ್ಕುದ ಚಟ್ನಿ ತಿಮೆರ ಚಟ್ನಿ ಪೆಲಕಾಯಿ ದೋಸೆ ಎಟ್ಟಿದ ಬಡಿತ ಚಟ್ನಿ ಎಂಗಲು ಇನಿಮುಟ್ಟ ತೂತಿನ ಜಪ್ಪವೇನು ಓಕೆ ಪತ್ರೊಡ್ಡೆ ಪೆಜಕಾಯಿ ಚಟ್ನಿ ಕೆಸುವಿನ ಅಂದ ಉಂಡ ಕೆಸುವಿನ ಎಲೆ ಚಟ್ನಿ ಓಕೆ ಗೆಂಡದಡ್ಯ ಇಂಚಿನ ಬಾಯ ಮಾರನಿಗೆಲ್ಲ ಕರ್ಬನ ಮಾರ್ರೆ ಗೆಂಡದಡ್ಡೆ ಗೆಂಡದಡ್ಡೆ ಸಚ್ಚಣ್ಣ ಪಿರೌಡವೇನು ಬುಡುಪಿನ ಕಾಲಿ ಪುಗೇನೆ ಬುಡೋಡ ಗೆಂಡದಡ್ಡೆ ತಿಂದಂಡ ಆರ್ ಮಲ್ದಿನಾರ್ ಎಂಕೊಂಚೂರು ಬೋಡವೆ ಎಂಕೊಂಚೂರು ಮಜ್ಜಿ ಬೋಡಿತ್ತನ್ ಪಿರೌಡ್ ಬರ್ಪುಂಡು ಐಕ್ ನಮ್ಮ ಎಂಚಿನ ಪನ್ಪರ ಬನಲ ದಡ್ಡೆ ಅಂದ ಪನ್ಪ ಕೆಲವಿಡ ಅವೇನೆ ಗೆಂಡದಡ್ಡೆ ಕುಸಾಲು ಗೊತ್ತಿತ್ತು ನಾಂಡ ಗೆಂಡದಡ್ಡೆ ಅಂತ ತಿಂಡ್ರಪ್ಪ ಗೊತ್ತಿತ್ತಂಡು ಓಕೆ ಒಂಚೂರು ಆಸೆ ಹೆಜ್ಜಿನ ಎಂಚಕ್ಕ ಮೊಗಲಿನ ತೆಲಿಪವರ್ಲೆ ಬಂಗನಿ ತಾಟಿ ಅಂತ ಮಾರಿಲು ಬೊಟ್ಟು ಬಿಡ್ಲಿ ಕೇಂಡ ಸಾರಿ ಅವೇ
ಪತ್ರೊಡ್ಡೆ ಪೆಲಕಾಯಿ ಗಟ್ಟಿ ತೇಟ್ಲ ಪತಂಗಿ ಅರಿತ ಉಂಡೆ ಕುಕ್ಕು ಚಟ್ನಿ ರಚ್ಚೆ ಅರ್ತಿ ಚಟ್ನಿ ಕೆಲ ಓಂಗುದು ತೂಪಿನಿ ಏರ್ನಿಕ್ ಬತ್ತು ಪೆಲಕಾಯಿ ಅಲ್ವಾ ಕಾಶಿ ಅಲ್ವಾ ಪೆಲಕಾಯಿ ಚಂಗುಳಿ ಪೆಲಕಾಯಿ ಚಂಗುಳಿ ಬೊಕ್ಕಾಯಿ ತಮೆಗ್ಗೆ ಪೆಲಕಾಯಿ ಮುಂಗುಳಿ ಸಾರಿ ಪೆಲಕಾಯಿ ಪಾಯಸ ಪೆಲಕಾಯಿ ಕಾಯ್ದ ಬೆಲ್ಲದ ಹಲ್ವಾ ಅಂಚನೆ ಹೋಳಿಗೆ ಕಡ್ಲೆ ಪುಂಡಿ ಕಂಚಲ ಸುಕ್ಕ ಎಟ್ಟಿದ ಪಡ್ತ ಚಟ್ನಿ ಪತ್ರೊಡ್ಡೆ ತೊಜಂಕ್ ಪೊಡಿ ಎಟ್ಟಿದ ಪಡ್ತ ಚಟ್ನಿ ಅವನೇ ರಿಪೀಟ್ ಆತನು ಕೇಸುವಿನ ಎಲೆ ಚಟ್ನಿ ಕೇಸುವಿನ ದಂಟಿನ ಗಸಿ ಒರ್ತಿ ಅವನ್ ಇರತ್ತ ಚಟ್ನಿ ಮಂತೊಂದಿತ್ತೇರಿ ನೀಲ್ಕದ ಹೋದ ದಂಟನ್ ಮುಡ್ಜೇನ ಒಡ್ಡೆ ಮುಟ್ಟ ಸೇಮಿಗೆ ಪಾಯಸ ಅರ್ತಿಕಾಯಿ ಚಟ್ನಿ ಪೆಲ್ತರಿತ ಅಲ್ವಾ ಗ್ಯಾಸ್ ಹಿಡು ಕುಲುಸ ಇರಪ್ಪಂದಿನಿ ಕೇಸು ಎಲಿ ಚಟ್ನಿ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ದ ವಿನ್ನರ್ ಈಸ್ ಸೆಕೆಂಡ್ ವಿನ್ನರ್ ಎಸ್ ಇನ್ನೇನು ಪೂರ ಏರ್ ಐಟಮ್ಸ್ 19 ತೊಲೆ ಅಕಲ್ ದಯಮಾಲ್ತದ ಮಾತಿರ್ಲ ಮಿತ್ತರು ನಿಕ್ಲೆ ಟೋಕನ್ ಕೊರ್ತುನ್ಗೆ ಆ ಟೋಕನ್ ಪತ್ತೊಂದು ಪಂಡಿತರ್ನ ಐತಲ್ ಬಲಿ ನಿಕ್ಲಿ ಚಿನ್ನದ ಮಾತ್ರ ಕೊರ್ಪೆ ಬಲೆ ಅಂಜೊಕ್ಕ ಮಂದನ ಒಣಸ್ ಮಲ್ದನ ಅವಳ ಮಲ್ಸಿ ಎಸ್ ನಂಬರ್ ಪ್ರಕಾರ ಬಲೆ ಒಂಜಿ ನಂಬರ್ ಒಂಜಿ ಚೆಲ್ಲಂಗಾಯಿ ಚಟ್ನಿ ಒಂಜಿ ನಂಬರ್ ಬಲೆ ಬೇಗ ಬಲೆ ಐದಕ್ಕ ರೆಡ್ ನಂಬರ್ ಉಡ್ಲೇರಿ ಚಟ್ನಿ ಮೂಜಿ ಪತೆಂಗಿ 4 ಕುಕ್ಕುದ ಚಟ್ನಿ ದಯಮಲ್ತದ ಲೆತ್ತಿನ ಕೊಲ್ಬಲೆ ದಯಮಲ್ತದ ಯಾನು ಒಂಜು ವೇಳೆ ಟೋಕನ್ ಇಜ್ಜಿನಲ್ಲ ನೆಟ್ಟೆ ಏನು ಕ್ರಮ ಸಂಖ್ಯೆ ಆದಲೆಪ್ಪ ಅಕುಲ್ ದಯಮಲ್ತದ ಬಲೆ ಸುರುತಾದ ಚಲಂಗಾಯಿ ಚಟ್ನಿ 5 ಪಕ್ಕ ರೆಡ್ ನಂಬರ್ ಚಟ್ನಿ ಮೂಚಿನೆತ್ತಾರ ಪದೆಂಗಿ ರಿಪೀಟ್ಲ ಉಂಡು ನಮ್ಮ ಪುದರ ಬುಡ್ದು ಬೋದಿತ್ತು ನಾನು ಕುಡರ ಬರತೇರಿ ರತನಣ್ಣೆ ಕನ್ಫ್ಯೂಸ್ ಮಂತೋ ನೋಡ್ಚಿ ಮೂಚಿನೆತ್ತಾರ ಪದೆಂಗಿ ಅರ್ನ ಪುದರ ಪದೆಂಗಿ ಎತ್ತಾರ ಮಲ್ದಿನಿ ಪದೆಂಗಿ ನನ್ನ ಐಟ್ಲ ಬೆದಮೆನ್ನೊಚ್ಚಿ ಎಲ್ಲ ವೈರಲ್ ಆಪುಂಡು ಬಂಡಿ ನೀನು ಓಕೆ 4 ಕುಕ್ಕುದ ಚಟ್ನಿ ವಿಮಲಕ್ಕ ನೋವಿಯೇ ರೆಡ್ ನಂಬರ್ ಕೇರಿಂಗ ಒಪ್ಪ ಇನಿ ಬರ್ಸೈಜಿನೆಲ್ಲ ತಿಡಿಲಿದಲ್ಲ ಕಮ್ಮಿ ಪಂದಲ್ಪ ಓಕೆ ಐನೆತ್ತ ಉಪ್ಪಡ್ ಬಚ್ಚಿರ್ಬಕ್ಕ ಕಡ್ಲೆ ದಯಮಲ್ತದ ಬಲೆ ಐನೆತ್ತ ಉಪ್ಪಡ್ ಬಚ್ಚಿರ್ಬಕ್ಕ ಕಡ್ಲೆ ಆಜಿನೆತ್ತ ತೇಟ್ಲ ಬದೆಂಗಿ ಆಜಿನೆತ್ತ ತೇಟ್ಲ 7ನೆತ್ತ ಪತ್ರೊಡ್ಡೆ 7 ಶೋಭಾ ಲೋಕೇಶ್ ಎನ್ಮ ಜಯಂತಿ ಮೂಡುಮನೆ ವರ್ಮ ಶೋಭಾ ಬಂದಲೆ 10 ಕವಿತಾ 11 ಇಂದಿರಾ 18ನೆತ್ತ ದಾಲಕಂದರ ಸಾರಿ ಜಯಂತಿ 18ನೆತ್ತ ಜಯಂತಿ 13ನೆತ್ತ ಲಕ್ಷ್ಮಿ ಕಾರ್ನಾಡ ಒಬ್ಬ ಮುಲ್ಕಿಡ್ದು ಬೈದಿನ ಮಾರ ರವೀನ್ ಬತ್ತೊಂದು 14ನೆತ್ತ ಯಮುನಾ ಈ ಬತ್ತಿಚಿನ ಸಮಾನ ಓಲಾರ್ 14 ಯಮುನಾ ಆಂಡ ಆಯ್ತ 15ನೆತ್ತಗ ಧನವಂತಿ 14 ರಕ್ಷಾ 17 ಯಶವಂತಿ 18 ಸಾತ್ವಿಕ್ 19 ರಾಜವಿ 20 ಚಂದ್ರಾವತಿ 21 ಆಶಾ 22 ಜಯಂತಿ ತೊಯ್ಪಾಲ್ 23 ಹೇಮಾವತಿ ಸರಿಪಲ್ಲ 24 ಆಶಾ ಧನ್ಪಾಲ್ 25ನೆತ್ತ ಪುಷ್ಪಾವತಿ 25ನೆತ್ತ ಶ್ರೀಮತಿ ಜೀವನ್ ನಗರ 27 ಪವಿತ್ರ ಪ್ರದೀಪ್ 28 ಉಮಾವತಿ ಅಮೀನ್ 29 ಹೇಮಾವತಿ ಕಾರ್ಮಿಕ ನಗರ ಒಂಜಿ ಆಟದ ಸ್ಟೈಲ್ ಬಂಕ ನನ್ನ ಬಚ್ಚು 30 ಪ್ರಮಿಳಾ 31 ಸುನೀತಾ 32 ಗೀತಾ ಎಸ್ ಬಂದಲ್ ಓ ದೇವ ಗೀತಕ್ಕ ಐಟೊಂಚೂರು ದೀಲೆ ಗೀತಕ್ಕ ದಾಳವಂತಿತ್ತರಣ ಗೀತಾ ಎಸ್ ಬಂದಲ 33 ವಿಶಾಲಾಕ್ಷಿ 34 ಮೀನಾಕ್ಷಿ 35 ಮೀನಾಕ್ಷಿ 36 ಮೀನಾಕ್ಷಿ ಎಂಚಿನ ಮಾರ್ರೆ ಮಗ್ಲೆ 3 ಜನಕ್ಕೆ ತಿಂಬಿಲ್ ಒಟ್ಟೆ ಸಾಟಾತನ 34 ಮೀನಾಕ್ಷಿ 35 ಮೀನಾಕ್ಷಿ 36 ಮೀನಾಕ್ಷಿ 37 ಮಧುರ ಮೀನಾಕ್ಷಿ 37 ಆಶಾ ಪಚ್ಚನಾಡಿ 38 ಶಾಲಿನಿ ಏನಂತೂ ದಡೇಗೆ ಮಾಲಿನಿ ಶಾಲಿನಿ ಶೆಟ್ಟಿ ಬಲೆ ಎನ್ನ ಕೊಂಬೂರ್ದು ಪಡ ಇರಾಗ ನಾನು ಪುದರ್ ಬಂತೆ ಬಲೆ ಶಾಲಿನಿ ಶೆಟ್ಟಿ 39 ಶೋಭಾ ಆಶ್ರಯ ಕಾಲೋನಿ 40 ಶರ್ಮಿಳಾ ಆಶ್ರಯ ಕಾಲೋನಿ 45 ಓ ಗುಲಾಬಿ
42 ಉಷಾ ಸುಧಾಕರ್ ಅಣ್ಣ. 43 ಸುನೀತಾ ಮೂಡುಮನೆ. 44 ವೇದಾವತಿ ಬಂದಲೆ ನೇಜುಗುರಿ. ಮೇರು ಒಂಜಿ ಕವರ್ 25 ಪಾಡದು ದಿಯೇರ್ಡ ಪುದರ್ ಬರೆ ರಡ್ಡು ದಿನ ಓಡು. 45 ಸಂಜೀವಿನಿ ನೇಗುರಿ. 46 ಶೋಭಾ ಬಂದಲೆ. 47 ಯಶೋಧ ಪ್ರಮೋದ್. 48 ಕಾಲಿ ಯಶೋಧ. 49 ಶರ್ಮಿಳಾ ಆಶ್ರಯ ಕಾಲೋನಿ 5 ರಾಜವಿ ಎಸ್ ಶೆಟ್ಟಿ ಪಚ್ಚನಾಡಿ. 51 ಗೌತಮ್ ಚುಮ್ಮಿ ಸರಿಯಾ ಚುಮ್ಮಿ ಗೌತಮಿ ಬ್ರಾಕೆಟ್ ಚುಮ್ಮಿ ಬರುತ್ತೀರಿ. 52 52 ಸೇಮ್ ಪುದರ್ ಗೌತಮಿ ಚುಮ್ಮಿ ಇಜ್ಜಿ ಕಟ್ಟಾತ ನೈಟ್ ಅಂಡ್ 10 ಜನ ದಯಮಲ್ತದ ಬೈದರ ಲೆತ್ತಿನಕಲು ಪೂರ ಒಲ್ಲೇರ ನಾನೇ ಇರಲ್ಲ ಲೆಪ್ಪಂದಿನಕಲು ಒಲ್ಲೇರ ಬನ್ಲೆ ನಿಕುಲತ್ತಮೆ ಆಂಡೆ ನಮ್ಮ ಮಿತ್ತದಿದು ಕ್ಷೇತ್ರದ ಮಿತ್ತಿನ ಭಕ್ತಿದಿದು ವರ್ಷಲ ಆಟಿಡೊಂಜಿದಿ ನಾನಗ ದಾದಾಂಡಲ ಎಂಕಲ್ಲ ಕೈಯಾರ ನೀರ್ದು ಕೊರಡು ಬನ್ಪಿನ ರಿಟ್ಟೆಡ್ ಎಡ್ಡೆ ಮನಸ್ಸಡು ಪ್ರತಿಯೊರಿಲ್ಲ ಇಲ್ಲಾರ್ದು ಮಲ್ತದ ಒಂಜೊಂಜಿ ಬಗೆಗಂದಾರು ಐಕೋಸ್ಕರ ನಿಕ್ಲೆ ಮಾತೇ ರೆಗ್ಲ ವಿನ್ನರ್ ಏರನ್ನ ನನ ಅನೌನ್ಸ್ ಮನ್ಪ ಒಂದು ಕಲ್ದಿನಕ್ಲೆ ಓಕೆ ನಿಕಲ್ನ ಈತು ಜನಟೆ ಒಂಜಿ ವಿನ್ನರ್ ಬೊಕ್ಕ ರಡ್ ರನ್ನರ್ ಅಪ್ ರನ್ನರ್ ಅಪ್ ಬೊಕ್ಕ ವಿನ್ನರ್ ಅಪ್ ನಿಕಲ್ನ ನಡುಟೆಲ್ಲೇರು ಈತೆ ಅನೌನ್ಸ್ ಮನ್ಪ ಅನ್ಪ ಈತೆ ಮನ್ಪ ನಿಕಲ ಕೈತಲ್ಲ ಅಂಡ ಕ್ಷೇತ್ರದ ಮಿತ್ತು ಭಕ್ತಿದಿದು ಸತೀಶ್ ಅಣ್ಣನ ಮಿತ್ತು ಮೋಕೆದಿದು ನಿಕಲು ಪೂರ ಇನಿ ಬತ್ತದ ಪಾಲ್ ಪಡಿತಾರೆ ಪನ್ನಗ ಒಂದೇ ತಾತ ಮರ್ಲ ಖುಷಿತ ವಿಚಾರ ಜೆ ಐಕೋಸ್ಕರ ಹೊರ ಹಾಕ್ಲಿಕ್ಕೆ ಚಪ್ಪಳ ಬಂತ ಹೇ ಎಸ್ ನಿಕಲ್ನ ಮೋನೆ ಇನಿ ಯೂಟ್ಯೂಬ್ ದೇಶ ವಿದೇಶಲೆಡೆ ಕಾರ್ಯಕ್ರಮನ ತೂದು ಐಕ ಕಮೆಂಟ್ ಮಲ್ತೊಂದುಲ್ಲೇರು ಮಾತೆರೆಗಲ ಸರ್ವಧರ್ಮದ ಮಾತ ಭಕ್ತಾಭಿಮಾನಿಲೆಗೆ ಎಂಕಲು ಈ ಮುಖ್ಯನ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದುಲ್ಲ ಎಸ್ ನಿಕಲ್ನ ಮೋನೆ ಡೊಂತೆ ತೆಲಿಕೆ ಒಪ್ಪಾಡು ಆ ಪುಂಡಿದಲಕ ದಾಯ ಮಲ್ತದಾರ್ ಮೋನೆ ಒಂಚೇರು ತೆಲಿಪುಲೆ ವಾ ಸಂತೆಲೆ ನಮ್ಮನೆ ಸತೀಶ್ ಅಣ್ಣೆ ಪನೊಂದುಲ್ಲೇರು ಉಂತಲಿ ಒಟ್ಟಿಗೆ ಉಂತಲಿ ತೆಲ್ತಾರ ಕೆಲವರು ತೆಲಿಪೆರ ಪೋಡಿಗ್ಯಾಪಿ ನಾ ಸೆಟ್ ತೋಜುಂಡತಿ ನೆಟ್ ವಿನ್ನರ್ ಬೊಕ್ಕ ರನ್ನರ್ ಉಲ್ಲೇರು ಎಂಗುಲು ಆಯ್ಕೆ ಮಲ್ತದ ರಡ್ ವಿಜೇತೆರೇನು ಘೋಷಣೆ ಮಲ್ತದ ಸಭೆ ನಿತ್ಯ ಪನ್ಪ ದಿಗ್ ದಿಗ್ ಸತೀಶ್ ಅಣ್ಣೆ ಮ್ಯೂಸಿಕ್ ಪಾಡೊಂದುಲ್ಲೇರು ವಿನ್ನರ್ ನಿಕಲ್ ಇಟ್ಟುಗೊಲ್ಲೇರು ವಿನ್ನರ್ ಬೊಕ್ಕ ರನ್ನರ್ ಏರ್ಲ ಗೆಸ್ಟ್ ಮನ್ಪರ ಆಂಡಲ್ ವಿನ್ನರ್ ಉಪ್ಪೇರನ್ ಏರ್ಲ ಗೆಸ್ಟ್ ಮನ್ಪರ ಅಕ್ಲೆ ಒಂಜಿ ಭಯಂಕರ ಪ್ರೈಸ್ ಉಂಡು ಬಾರಿ ಪೊರ್ಲ ಗಂಟದ ಪ್ರೈಸ್ ಉಂಡು ಖಂಡಿತವಾದಲ ಆಂಡಲ ಐಡೆಂಟಿಫೈ ಮನ್ಪ ಇಮ್ಯಾಜಿನ್ ಮಲ್ಪಲೆ ಜಸ್ಟ್ ಇಮ್ಯಾಜಿನ್ ಪುಗೇಲ ಓಕೆ ನಿಗುಲ್ ತಿಂತಿನೆಟ್ ಏರೆಗ್ಲ ಊಲ ಎಡ್ಡೆ ಆತನ ಇತ್ತೆ ಮಸ್ತ್ ಐಟಮ್ ಇತ್ತು ನಿಗುಲ ಎಕಡೆ ಒಣಸ್ ಮಲ್ತಿತ್ತಾರೆ ಎಡ್ಡೆ ಆತಿ ನಿಗ್ಲೆ ಪನ್ಲೆ ಗಟ್ಟಿ ಪನ್ಲೆ ದಾದೆ ನಮ್ಮನೆ ನನ್ ಜಿಪ್ಪರೆ ಬಲ್ಲಿ ತಿಂತಿಜಾರ ನಿಕಲು ಯಾನ್ಲ ತಿಂತಿಜಿ ನಮ್ಮ ಒಂಡ್ರೆಜ್ಜ ಓಕೆ ತಿಂತಿನಾಗ್ಲೆ ಒಂಜಿ ಅವಕಾಶ ಕೊರ್ಪೆ ಬೇಗ ಪೊರ್ತು ಮಸ್ತ್ ಕಮ್ಮಿ ಉಂಡು ಐಕೋಸ್ಕರ ಒಂಜಿ ಅವಕಾಶ ಕೊರ್ಪೆ ಏರಾಂಡಲ್ಲ ಜಸ್ಟ್ ಇಮ್ಯಾಜಿನ್ ಮಲ್ಮೇಲೆ ನಿಗ್ಲೆ ಎಂಕಲರ್ ಸೈಡ್ ಹಿಡಿದು ಒಂಜಿ ಪ್ರೈಸ್ ಉಂಡು ಕೋರಿ ಸುಕ್ಕ ಬೇತೆ ಕೋರಿ ಸುಕ್ಕ ಉಷ್ಣಾತ್ರ ನಿಕ್ ಓಕೆ ಬೇತೆ ಇರ್ಲ ಪೆಲೆ ತರಿತ ಅಲ್ವಾ ಓಕೆ ಪೆಲೆ ತರಿತ ಅಲ್ವಾ ಪುಂಡಿ ಬೇತೆ ಇರ್ಲ ಹೋಳಿಗೆ ಎಸ್ ಉಪ್ಪಾಡು ಬಚ್ಚೀರ್ ಏರಿಯಾ ಉಪ್ಪಾಡು ಬಚ್ಚೀರ್ ಮಂದಿನಿ ಬೂಯ್ತಕ್ಕ ಪೋನಗೊಂದು ತೊಟ್ಟೆಡು ಕೊರ್ಲೇವಿ ಉಪ್ಪಾಡು ಬಚ್ಚೀರ್ ಬಾರಿ ಅವು ಯಾಂದಿದ್ದು ಹೆಂಗ
ಓಕೆ ಸೆಕೆಂಡ್ ವಿನ್ನರ್ ಇಸ್ ಗೆಟ್ ರೆಡಿ ರೆಡಿ ಉಲ್ಲಾರ ಒಂಜಿ ರೆಡಿ ಆಂಡಲ ಪನ್ಲಿ ಓಕೆ ಸೆಕೆಂಡ್ ವಿನ್ನರ್ ಏನ್ ಉಂಟೋಡ ಓಕೆ ನಾಟು ಮಗ್ಲ ಎಸ್ ಸೆಕೆಂಡ್ ವಿನ್ನರ್ ಇಸ್ ಏನನ್ನು ಕಲ್ಲು ಅಂದಿರು ಬನ್ನಿ ಮಾರು ತಮಾಷೆಗೋಸ್ಕರ ಪೆಲಕಾಯ್ದ ಚಂಗುಳಿ ಸೆಕೆಂಡ್ ವಿನ್ನರ್ ಏರು ಪೆಲಕಾಯ್ದ ಚಂಗುಳಿ ಎಸ್ ಬಲೆ ಶೇಕುನಾ ಶೇಕುನಾ ಶೇಕು ಹಿಯರ್ ಶೇಕು ಓಕೆ ಶೇಖರಣ್ಣನ ಧರ್ಮಪತ್ನಿ ಓಕೆ ಸೆಕೆಂಡ್ ವಿನ್ನರ್ ಇಸ್ ದಯಮಲ್ತದು ಪಲ್ಲವೆಕ್ಕ ಮಿತ್ತೋರ್ ಮೇಘ ಬಲೆ ಪಲ್ಲವೆಕ್ಕ ಒಂಜಿ ಶಾಲ್ ಬದತ್ತದು ಅರೆಗೆ ಗೌರವ ಸಂದಾಯ್ತ ಮಲ್ತೊಂದು ಸೆಕೆಂಡ್ ರನ್ನರ್ ಅಪ್ ಆತಾರೆ ಅರೆಗೆ ಒಂಜಿ ಬಾರಿ ಪೊರ್ಲು ಗಂಟದ ಇನಾಮ ತಿಕ್ಕೊಂದುಂಡು ಅಕ್ಕ ಖುಷಿ ಒಂದುಂಡಿ ಆ ಮುಂಗುಳಿ ಆ ಚಂಗುಳಿ ಒಂಚಮಂತಾರೆ ಅವು ಪಂಡ ಟೇಸ್ಟ್ ಎಂಚಪ್ಪು ಇಲ್ಲ ಡುಂಡ ಅಂತೆ ವಿನ್ನರ್ Yes. This is ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾನ ದಯಮಲ್ತದ ಭಟ್ರು ದಯಮಲ್ತದ ಮಿತ್ತ ಬಲ್ಲಿ ಒಂಜಿ ಇನಾಮು ಇರ್ನ ಕೈಟು ಕೊರಡು ಬಂದ ವಿಜ್ಞಾಪನೆ ಮಲ್ತಂದಲ್ಲ ನಮ್ಮ ಮಿತ್ತ ಮೋಕೆದಿದ್ದು ಪ್ರತಿ ಸಂಕ್ರಮಣದ ದಿವಸ ನಮ್ಮೊಟ್ಟಿಗೆ ಬರ್ತದೆ ಪಾಲ್ಪಡಬೇರೆ ಬಟ್ನ ಆಶೀರ್ವಾದ ಬೋರ್ಡು ಅರೆ ಓ ಶೇಖರಣ್ಣ ಒಂಚೂರು ಎದುರು ಬರ್ತದ ಒಂಜಿ ಫೋಟೋ ಅಂಡಲ್ ದಿಪ್ಪುಲಿ ಕಡಪುರದಾರ ಮೊಬೈಲ್ ಇಂಚು ಬತ್ತ ನಾನು ಮಕ್ಕಾರ್ ಮನ್ಪನ್ ಗುಡ್ ಐಡಿಯಾ ಶೇಖು ಓಕೆ ಬಾರಿ ಪುರ್ಲ ಗಂಟದ ಏನಮ್ಮ ತಿಕ್ಕೊಂಡು ನಮ್ಮ ಕುಲ್ತಿತ್ತಿನಕ್ಕಲು ಜೋರಾಯನ ತಾಟಿ ನಮ್ಮಡಲ ಸಾಮರ್ಥ್ಯ ಉಂಡು ಅವೇನು ಅಜಾತದ ಲತ್ತದ ಇನಿ ತೂಕ ಮಲ್ತದ ಐ ಕೊಂಜಿ ತೀರ್ಪು ಕೊಡ್ತೇರು ಎಸ್ ದಾ ಇತ್ತ ಬರ್ಬೇನಿ ನಮ್ಮ ವಿನ್ನರ್ ಅಂಚಿ ರೆಡಿಯಾ ಸೊ ಒಂಜಿ ಅಂಚ ರಪಕ್ಕ ಬಂಡಿ ಕೊಟ್ಲೆ ಐತ ಕ್ಯೂರಿಯಾಸಿಟಿ ಕಟ್ಟಾಪುಂಡು ಏರ್ ಆದುಪ್ಪು ಪುದರ್ ಅವು ಏರ್ ಮಾಲ ದಾಲ ಕಂದರಗೆ ಎನ್ನಿ ಇಂದಿರಂದ ಸಾರಿ ಓಕೆ ದ ವಿನ್ನರ್ ಇಸ್ ರೆಡಿ ಓಕೆ ದ ವಿನ್ನರ್ ಇಸ್ ಕೇನದ ಖಂಡದ ಪುಂಡಿದ ಗಸಿ ಕೇನದ ಪುಂಡಿಗಸಿ ಇಂದಿರಕ್ಕ ದಯಮಲ್ತದ ಎದುರು ಬತ್ತದ ಆಸಿನ ರೋಡು ಇಂದಿರಕ್ಕ ದ ವಿನ್ನರ್ ಇಸ್ ಜೋರನ ತಾಟಿ ಬರಡು ಅರೆಗ ವಿನ್ನರ್ ಗೀತಕ್ಕ ದಯಮಲ್ತದ ಎದುರು ಬಲೆ ಎಸ್ ದಯಮಲ್ತದ ಕುಲ್ಲೆ ಆತ ನಡಕ ಇಂದಿರ ಕಡೆಗೇನು ಇಂದಿರಕ್ಕ ನಮ್ಮ ಪ್ರಧಾನ ಅರ್ಚಕರುಲ್ಲೇರು ಕೇನದ ಕಂಡದ ಪುಂಡಿದ ಗಸಿ ಸರಿಗಟ್ಟಿ ಎಂಕಲ್ಲ ಕಂಡೆ ನಿಂಚುಂಡು ನೀಗ್ಲೇ ಗೊತ್ತುಚ್ಚಿ ಐತ ಒಟ್ಟಿಗೆ ಅವಿನೊಂಜಿ ಒಂಚ ಮಂತರ ಅವೇನೊಂಚ ಎಂಚ ಮಂತರ ಮಲ್ತದಿನ ಇಲ್ಲಡ್ ಮಿನಿ ಉಂಡಿ ಖಾಲಿ ಆತ ಬಂಡಾರಡಾನು ಮಲ್ತದಿನಿ ಪೂರ ಪತ ಮೇದರತ್ತ ಇಲ್ಲದ ಸನ್ನಿ ಮೀರಡಂಚಿ ಯಾನು ಒಲ್ಲ ದೀತಿನ ಅರ್ಧ ಬುತ್ತಿ ತಿಕ್ಕು ಅಂದ ಆತಿ ಬೇತದಾಲಜ್ಜಿ ಅಂಟ ಓಕೆ ಎಸ್ ಓಕೆ ದಯಮಲ್ತದ್ದು ಒಂಚೂರು ಸಚ್ಚನ್ನ ಒಂತಲಿ ಕ್ಯಾಮರಾಗ ಒಂಚೂರು ಫೋಕಸ್ ಆದ ನಮ್ಮ ಮಾತಾಡಲ್ಲ ಬಟ್ ಎದ್ರ ಬಲ್ಲ ಮಾತಾರಲ್ಲ ಇರೋದಿಲ್ಲ ಬಂತು ಎಸ್ ಕೈತಲ್ ಮಾತಾರಲ್ಲ ಕೈತಲ್ ಬಲೆ ವರ್ಷಲ ನೆಗ್ಲೆಗ್ ದೈವ ಅನುಗ್ರಹ ಮನ್ಪಡು ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದ ಮಾತೆರ್ನಲ್ಲ ಮಿತ್ತ ಉನ್ಪಡು
ಮಾತೆರಗಲ ಸನ್ಮಂಗಲ ಉಂಟು ಮನ್ಪಾಡು ಒಂದು ಪಂದದ ವಿಜ್ಞಾಪನ ಮಾಡ್ತೈತೆ ಕುಲ್ದಿತ್ತಿನಕಲು ಜೋರನ ತಾಟಿ ಅಂಜನೆ ಇನ್ನಿತ ನಮ್ಮ ಈ ಕಾರ್ಯಕ್ರಮನು ಕುಡ್ಲ ರ್ಯಾಂಪ್ ಯೂಟ್ಯೂಬ್ ಚಾನಲ್ ಕೊಡ್ತೀನಿ ಅಂಜನ ತಾಂತ್ರಿಕ ವರ್ಗದಕರಿಗೆ ಮಾತೆರಗಲ ಅಂಜನೆ V4 ಮೀಡಿಯಾದ ಬಹುಶಃ ರೆಡ್ ಚಾನಲ್ ನಮ್ಮ ನೇರ ಪ್ರಸಾರ ಆವೊಂದುಂಡು ಇನ್ನಿತ ಒಂಜಿ ಲೇಸನ್ V4 ಕೊಡ್ತೀನಿ ಅಂಜನ ಮಾತಾ ತಾಂತ್ರಿಕ ವರ್ಗದಕಲು ಅಂಜನೆ ಕಾರ್ಯಕ್ರಮನ ಬಾರಿ ಪೊರ್ಲ ಗಂಟೆ ರೀತಿ ಮೂಡ್ದು ಬರೋದೊಂದಾಂಡ ಕಾರಣ ಸೊರಬಕ್ಕ ಬುಲ್ಪು ಒದಗಾದ ಕೊಡ್ತೇರು ವಡ್ಡಿ ಸೌಂಡ್ಸ್ ಪ್ರೋ ನೆತ್ತ ಮಾಲಕರ ನೆಚ್ಚಿನ ವರದರಾಜ್ ಭಟ್ ಮೆರೆಗಲ ಇವರ್ತುಡು ಸೊಲ್ಮೆಲೆ ಸಂತಾಯ್ತ ಮಲ್ತೊಂದುಲ್ಲ ಯಾನ್ ಪುದರ್ ಪನ್ನಗೋರ ಜೋರಾದ ತಾಟಿಲ ಬಟ್ಟೊಲ್ಲಿ ನಿಗ್ಲೆಗೆ V4 ಅಂಚನೆ ಕುಡ್ಲ ರ್ಯಾಂಪ್ ಯೂಟ್ಯೂಬ್ ಚಾನಲ್ ದ ಸಬ್ಸ್ಕ್ರೈಬ್ ಮಲ್ತಿನ ಅಂಚನೆ ಕ್ಷೇತ್ರಡ್ ತಿಂಗೋಲು ಬತ್ತದು ಅಜ್ಜನ ಸೇವೆಗ್ ಕಾರಣಕರ್ತೇರು ಆಪಿನಂಚಿನ ಕಲ ಪುದರ್ ಪನ್ಪೆ ತಿಂಗೋಲ್ದ ತರಕಾರಿ ಮೂರ್ದು ಬತ್ತದ ಎಂಕ್ಲೆಗೆ ಸಾಕಾರ ಮಲ್ಪನಂಚಿನಕುಲು ದಯಮಲ್ತದೆ ಯಾನ್ ಪುದರ್ ಪನ್ಯಕುಲು ಮಿತ್ತೊರ ಮೇಗ್ ಬತ್ತದ ಸತೀಶ್ ಅಣ್ಣೆ ದಾದನ ನಿಕ್ಲಿಗ್ ಗಿಫ್ಟ್ ಕೊರೊಂದಿಲ್ಲ ರವೆಂದೂತು ನೋಡಿಗೆ ಶೋಭಾ ಬಾಲಕೃಷ್ಣ ದಯಮಲ್ತದೆ ಯಾನ್ ಪುದರ್ ಪನ್ನಕುಲು ಮಿತ್ತು ಬಲೆ ಶೋಭಾ ಬಾಲಕೃಷ್ಣ ಜಯಂತಿ ಸೇಸಪ್ಪ ಭುವಿತಾಕ್ಷಿ ಕಸ್ತೂರಿ ನೇನಾ ಸತೀಶ್ ಅಣ್ಣ ದಯಮಲ್ತದ ಮಿತ್ತು ಬಲೆ ಸತೀಶ್ ಅಣ್ಣೆ ದಯಮಲ್ತದ ಒಂಜಿ 2 ನಿಮಿಷದ ಕಾರ್ಯಕ್ರಮ ದಯಮಲ್ತದ ಏರ್ಲ ಪೋವಡೆ ಈತ ನೆಟ್ಟ ಕುಲ್ದು ಸಾಕಾರ ಕೊಡ್ತಾರೆ ಇತ್ತೆ ಪೋನಾಗ ದಯಮಲ್ತದ ವಿಠಲ್ ಚೆಟ್ರ್ ಕಾರ್ಕಳ ದಯಮಲ್ತದ ಮಿತ್ತೋರ್ ಮೇಗ ಬರುಡು ಸರ್ ಈ ಒಂಜಿ ಪೊರ್ಲ ಗಂಟದ ಲೇಸುಗೆ ಈರ್ಲ ಎಂಕಲೊಟ್ಟು ಬತ್ತದ ಸಾಕ್ಷಾತ್ತರ ಸುರಕಾದ ಇಡೀ ಆಡಳಿತ ಮಂಡಳಿ ಧರ್ಮದರ್ಶನ ಪರವಾದ ಸೋಲೈತಿ ಸೊಲ್ಮೆಲೆನೆ ಸಂದಾಯ್ತ ಮಲ್ತೊಂದುಲ್ಲ ಬೊಂಬೈಡು ಸಾಧನೆ ಮಲ್ತದ ಅಂಚನೆ ಬಾರಿ ಮಲ್ಲ ಉದ್ಯಮಿ ಪಟ್ಟ ದೊತ್ತಂದ ನೆಂಚಿನ ನಮ್ಮ ವಿಠಲನ್ನೇ ಇನ್ನಿತ ಲೇಸುಗೆ ಬೈದೇರು ಅರೆಗ ಅರ್ಥ ಪ್ರೀತಿಗೆ ಬಾರಿ ಮೋಕೆಡಿ ಎದುಕೊನ್ವ ಅರೆಗ ಶಾಲು ಬೊದ್ದತ್ತು ಅಂಚನೆ ಪುರ್ಪ ಕೊರ್ದು ಗೌರವ ಸಂದಾಯ್ತ ಮಲ್ತೊಂದುಲ್ಲೇರೆ ಕ್ಷೇತ್ರದ ಧರ್ಮದರ್ಶಿಲ ನಂಚಿನ ಸತೀಶ್ ಪೂಜಾರಿ ಬಂದಲೆ ದಯಮಲ್ತದ ಏರ್ಲ ಪೋವಡೆ ಒಂತೆ ಕುಲ್ಲೆ ನನ್ನ ಒಂಜಿ ಸರ್ಪ್ರೈಸ್ ಗಿಫ್ಟ್ ಉಂಡು ಬಂಪರ್ ಪ್ರೈಸ್ ಉಂಡು ಆಮೇಲೆ ನಾನು ಪಂತಜಿ ಕಳೆಯನ್ವಾರ ಧರ್ಮೋಗು ಬೊಕ್ಕ ನಿಕಲು ಪೋಯಕ ಅರ್ಧ ಸಾಧಿನ ಮರ ಕಟ್ಟಿದ್ದೀನಿ ಒಂದೇನು ತುಂಬೆ ಪಂತಜಿ ಎಂದು ಪನ್ಪಾರ ಐಕೋಸ್ಕರ ಕೊಡೋರೆ ಅನೌನ್ಸ್ಮೆಂಟ್ ಒಂದಲ್ಲ ಯಾನ್ ಪುದರ್ ಬಂಡಿ ನಕಲು ದಯಮಲ್ತದ ಮಿತ್ತೋರ್ ಮೇಗ ಬತ್ತದ ಮಿತ್ತೋರ್ ಮೇಡ್ ಉಂತೋಡು ಬಂಡದ ನಿಕಲ ವಿಜ್ಞಾಪನ ಮಲ್ತೊಂದಲ್ಲ ಶೋಭಾ ಬಾಲಕೃಷ್ಣ ಜಯಂತಿ ಸೇಸಪ್ಪ ಭುವಿತಾಕ್ಷಿ ಕಸ್ತೂರಿ ನಯನ ಆಶಾ ಧನ್ಪಾಲ್ ವಿಶಾಲಾಕ್ಷಿ ಮೋಹಿನಿ ಸಂಪಾನಾನಿ ಆಶಾ ಸುಜಿತ್ ಜಯಂತಿ ತೋಯ್ಪಾಲ್ ಕವಿತಾ ಚಂದ್ರವತಿ ಯಶವಂತಿ ಹೇಮಾವತಿ ರಮನಂದ ಸುನೀತಾ ನಿರ್ಮಲಾ ನಿರಂಜನ್ ವಸಂತಿ ಸಂಪ ತುಲಾರ ಪುದರಡುಂಡು 6 ವರ್ಷ ಅಡಿ ಸಂಪುಡೆಪ್ಪುನಿಗೆ ಪದಿಂಗೆ ತಿಂಪಿನಿ ಸಂಪ ಶೋಭಾ ರೋಹಿಣಿ ಹೇಮ ಸರಿಪಲ್ಲ ಇಂದಿರಾ ಪ್ರಮೀಳಾ ವಸಂತಿ ರಾಘವ ದಯಮಲ್ತದ ಮಿತ್ತೋರ್ ಮೇ ಬನ್ನಿ ಶಾಲೆ ಪೋಪಿನಂಚಿನ ಫಸ್ಟ್ ಪಿಯುತ ಒಂಜಿ 4 ಸ್ಟೂಡೆಂಟ್ ನಕುಲು ಈ ತರ ಫಸ್ಟ್ PU ಸೆಕೆಂಡ್ PU ಈ ತರನ ದಯಮಲ್ತದ ಮಿತ್ತೋರಂಗ್ ಮೇಲೆ 10ನೇದ್ರ ಮಿತ್ತದ ಸ್ಟೂಡೆಂಟ್ ನಕುಲು ಕಾಲೇಜ್ ಸ್ಟೂಡೆಂಟ್ ನಪನಪನು 10th ಮಿತ್ತದ ದಯಮಲ್ತದ ಗೇಮ್ ಅತ್ತ ನಿಕಲ್ಡ ಒಂಜಿ ಬೇಲೆ ಉಂಡು ದಯಮಲ್ತದ ಈ ತರ ನನ್ನ ಬಲೆ ಒಂಜಿ 4-5 ಜನ ಬತ್ತ ಸೇರೋಡು ಇನ್ನು ತೀರ್ಪುಗಾರರಾದ ಎಂಕ್ಲೆಗೆ ಸಹಕಾರ ಮಲ್ದಿನಂಚಿನಕಲು ಸುರೇಶ್ ಅಮೀನ್ ಕ್ಯಾಟರರ್ಸ್ ಮ್ಯಾಂಗ್ಳೂರ್ ಅಂಚನೆ ಸುನಿಲ್ ಜೀವನ್ ಕ್ಯಾಟರರ್ಸ್ ಮ್ಯಾಂಗ್ಳೂರ್ ಅಂಚನೆ ರಾಜೇಶ್ ಐಡಿಯಲ್ ಕ್ಯಾಟರರ್ಸ್ ಬಾಲಕೃಷ್ಣ ಶ್ರೀದೇವಿ ಕ್ಯಾಟರರ್ಸ್ ಇತ್ತಿರಂದಾಂಡ ದಯಮಲ್ತದು ಅಗ್ಲೆಗ್ ಎಂಕಲ್ಲ ಕ್ಷೇತ್ರದ ಪರವಾದ ಸೋಲೈತಿ ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದುಲ್ಲೆ ನಿಕಲ್ಲ ಸಹಕಾರ ನನ್ನ ದುಂಬಲ ಎಂಕಲ್ಲ ಮಿತ್ತು ಉಪ್ಪಡ ಬನ್ನದ ಭಿನ್ನಾಯ್ತ ಮಲ್ತೊಂದುಲ್ಲೆ ಎಂತದ್ದು ಮಿತ್ರ ತಗೊಳ್ಳಿ ಬಲೆ ಸ್ಟೂಡೆಂಟ್ ನಕುಲ್ ದಯಮಲ್ತದ ಬಲೆ ಸ್ಟೂಡೆಂಟ್ ನಕುಲ್ ಇತ್ತನ ಪಕ್ಕವಾದ ಎಸ್ ದಯಮಲ್ತದ ಒಂಜಿ ಕ್ಲೋಸ್ ಅಪ್ ಉಂತಲೆ ಮಾತಾರಲ್ಲ ಕ್ಲೋಸ್ ಅಪ್ ಎಸ್ ಸೊಲ್ಮೇಲೆ ಸಂತಾಯ್ತ ಅಂತ ಬಂತೊಂದಲ್ಲ ದಯಮಲ್ತ ಅಕ್ಕ ನಕಲು ಪೋದು ತೀರ್ಥಮೆ ಮರ್ಗೆಲ್ಡು ಕುಲ್ಲೋಡು ಬಂದದ ವಿದ್ಯಾಪನ ಮಲ್ತೊಂದಲ್ಲ ಬಟ್ರೆ ಮೈಕ್ ನೊಂಜಿ ಸೆಂಟರ್
ಎಸ್ ದಯಮಲ್ತದ ಖಂಡಿತವಾದಲ ಮಲ್ಲ ತಪ್ಪಾತು ಎಂಡ ಎಂಗಲೊಟ್ಟುಗು ಕಾಂಡೇರ್ದು ಬಯ್ಯ ಮುಟ್ಟ ಇತ್ತದು ಎಂಗಲೊಟ್ಟು ಸಾಕಾರ ಕೊರ್ತಿನಕಲು V4 ಮೀಡಿಯಾ ಅಂಚನೆ ಕುಡ್ಲ ರ್ಯಾಮ್ ಯೂಟ್ಯೂಬ್ ಚಾನಲ್ ದಾರ ದಯಮಲ್ತದ ಮಿತ್ತೋರ್ ಮ್ಯಾಗ ಬತ್ತದು ಒಂಜಿ ಗೌರವ ಸಂದೈತ ಮಲ್ಪೇರು ನಮ್ಮ ಸತೀಶ್ ಅಣ್ಣೆ ಶಾಲ್ ಪದ್ಧತದು ದಯಮಲ್ತದ ಏರಾಂಡಲ ತಾಂತ್ರಿಕ ವರ್ಗದ ಕುಲ್ ದಯಮಲ್ತದ ಮಿತ್ತೋರ್ ಮ್ಯಾಗ ಬರೋಡು ಅಂಜನೆ ಸೊರಬಕ ಬುಲ್ಪುಡು ಸಹಕಾರ ಕೊಡ್ತೀನಿ ಅಂಚಿನ ವರದರಾಜ್ ಭಟ್ ದಯಮಲ್ತದ ಮಿತ್ತೋರ್ ಮ್ಯಾಗ ಬರೋಡು ಶಂಕರ್ ಶೆಟ್ರ್ ದಯಮಲ್ತದ ಮಿತ್ತೋರ್ ಮೇಘ ಬರೋಡು ಶಂಕರ್ ಶೆಟ್ರ್ ಲೆಪ್ಪು ಕೊರೊಂದಿಲ್ಲ ಏನು ಶಂಕರ್ ಶೆಟ್ರಿಗೆ ಲೆಪ್ಪು ಕೊರೊಂದಿಲ್ಲ ದಯಮಲ್ತದ ಮಿತ್ತೋರ್ ಮೇಘ ಬರೋಡು ಶಂಕರ್ ಶೆಟ್ರ್ ಆಯ್ನತ್ತು ಬೇಗ ದಯಮಲ್ತದ ತಾಂತ್ರಿಕ ವರ್ಗದ ಕುಲು ಮಾತಿರ್ಲ ನಮ್ಮ ಛಾಯಾಗ್ರಾಹಕರು ಉಲ್ಲೇರಿ ಇನ್ನಿತ ಬಾರಿ ಪೊರ್ಲ ಗಂಟದ ಮಾತಿರ್ಲ ಛಾಯಾಚಿತ್ರನ ಅರ್ನ ಕೆಮರಡು ಸೆರೆ ಮಲ್ತು ಬತ್ತದೇರು ದಯಮಲ್ತದ ಮಾತೇರ್ಲ ಅರ್ನ ಪರವದ ಈಜಿನ ವಿಕೇಶ ಇರ್ಲಾಪನ ವಿನೇಶ ಇರ್ಲಾಪನ ದಯಮಲ್ತದ ಉರಿಯಾಂಡಲ ಏರಾಂಡಲ ಮಿತ್ತೋರ್ ಮೇಘ ಬಲೆ ಎಸ್ ವರದರಾಜ್ ಭಟ್ ದಯಮಲ್ತದ ಮಿತ್ತು ಬಲೆ ನಮ್ಮ ಸೊರಬಕ್ಕ ಬಲ್ಪುಡು ಸಹಕಾರ ಮಲ್ದಿನಾರು ವಾಡಿ ಸೌಂಡ್ಸ್ ಪ್ರೋ ನೆತ್ತ ಮಾಲಕೆರೆ ನೆಂಚಿನ ವರದರಾಜ್ ಭಟ್ ಅರೆಗಲ ಈ ಪೊರ್ತುಡು ಶಾಲ್ ಬದುತ್ತದು ಗೌರವ ಸಂದಾಯಿತ ಮಲ್ತೊಂದುಲ್ಲೇರು ಎಸ್ ವೇದಿಕೆಗೆ ಸುತ್ತಲ ಬುಲ್ಪುನು ಒದಗದಿನಾರು ಚೇತನ್ ದಯಮಲ್ತದ ಮಿತ್ತೋರ್ ಮೇಗ ಬರೋಡು ಚೇತನ್ ದಯಮಲ್ತದ ಲೆಪ್ಪು ಕೊರೊಂದುಲ್ಲ ಚೇತನ್ ಎಸ್ ಮುನ್ನ ದಯಮಲ್ತದ ವಿಕೇಶ್ ಕೇವಲ ವೇದಿಕೆದ ಮಿತ್ತಾಪಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ನಮ್ಮನ್ನು ತಿಳಿಪೋಜು ಬಂದಿಲ್ಲ ಐತ ತಿರೆ ಹಿಂದಿನ ಕಲಾವಿದರು ಬಂದ ಅಕುಲ ಐತ ಪಿರೋಡು ಬೆನ್ನಿ ಮೆತ್ತದ ಏರೆಗಳ ಗೊತ್ತಾಪಜಿ ಅಂಜಿನ ಅಕುಲ ಸಾಧಕೇರಿ ಒಂಜಿ ರೀತಿ ತುಂಡ ಅಕುಲ ಸಾಧಕೇರಿ ಅಕಲೆಗಳ ಜೋರಾಯಿನ ಕೈ ಚಪ್ಪಳದ ಆಶೀರ್ವಾದ ಪಾತೆರ ಪೊರ್ಲಗಂಡ ರೀತಿ ಮೂಡ್ದು ಬರ್ತದೆ ನಿಗಲೆ ಕೆಬಿಕೆ ನೋಡದ್ ನನ್ನ ಕಾರಣ ಕರ್ತೆರ ಅಪಿನ ಸೊರಬಕ್ಕ ಬುಲ್ಪುದಗಳು ಅಕ್ಲೆಗ್ಲ ಈ ಪೊರ್ತುಡು ಸೋಲೈತಿ ಸೋಲ್ಮೇಲೆನೆ ಸಂದಾಯಿತ ಮಲ್ತೊಂದುಲ್ಲೆ ಸೋಲ್ಮೇಲೆನೆ ಸಂದಾವುದು ನಾನು ಅಕೇರಿ ದಂಚಿ ಬರೊಂದುಲ್ಲ ಕ್ಷೇತ್ರದ ನಡಪುನಂಚಿನ ಈ ಬಾರಿ ಪೊರ್ಲಗಂಡದ ಲೇಸಗ ನಿಗಳು ಮಾತೆರ್ಲ ಸಾಕ್ಷಿ ಆತಾರೆ ಚರಣ್ ಬಂದಲೆ ದಯಮಲ್ತದು ಚರಣ್ ಬಂದಲೆ ಕ್ಷೇತ್ರ ಡಾಪಿನಂಚಿನ ಮಾತ ಕಜ್ಜೊಡ್ಲ ಕೈಸವರನ ಅಂಚಿನ ಯಾಪಲ ಇಜ್ಜಿಯಿಂದ ಅರ್ನ ಬಾಯಿಡ್ ಬರಂದು ಅಂಚನೆ ಫೋನ್ ಸುಳ್ಳು ಬಾತಿರುವೇರು ಸಂತೆ ಅಲ್ಲ ಚರಣನ್ನೇ ನಮ್ಮ ಮೋಗಿದ ಚರಣನೆ ಸೆಸ್ ಸೋಲ್ಮೇಲೆನೆ ಸಂದಾಯಿತ ಮಲ್ತೊಂದಲ್ಲ ನನ್ನ ಅಕೇರಿದ ಕಜ್ಜೋಗು ಬರೋಂದಿಲ್ಲ ಶ್ರೀಮಂತರಾಜಗುಳಿಗೆ ಕ್ಷೇತ್ರ ಮೂಡುಮನೆ ಗುತ್ತು ಬಂದಲೆ ಪಚ್ಚನಾಡಿ ಮಂಗಳೂರು ಎಂಕುಲು ದಿನ ನಿಗದಿ ಮಂತಿತ್ತ ದಿನಾಂಕ ಪನ 24 ತಾರೀಕು ದಾನಿ ಆಟಿಡು ಒಂಜಿ ದಿನ ಮನಪುನ ಪನದ ಎಂಕುಲು ದಿನ ಲೀಲಾ ಟೀಚರ್ ದಯಮಲ್ತದ ವರ ಮಿತ್ತೋರ್ ಮೇಘ ಬಲೆ ಲೀಲಾ ಟೀಚರ್ ಕ್ಷೇತ್ರದ ಧರ್ಮದರ್ಶಿಲು ಸತೀಶ್ ಪೂಜಾರಿ ಬಂದಲೆ ಮೇರೆ ಅರೆಗೆ ಶಾಲ್ ಪದಬಾದ್ ಗೌರವ ಸಂದಾಯಿತ ಮಲ್ತೊಂದುಲ್ಲೇರು ಇನ್ನಿತ ದಿನ 24 ತಾರೀಕಿಂದ ನಿಗದಿತ ಮಂತ ನಿಕಲ್ನ ಕಜ್ಜದ ನಡುಟ್ಲ ಇನಿ ಒಡೆಗಲ ಪೋವಂದೆ ಕ್ಷೇತ್ರ ಇತ್ತದ ಕಾಂಡೇರ್ದ ಬಯ್ಯ ಮುಟ್ಟ ಎಂಗಲೊಟ್ಟು ಸಹಕಾರ ಮಲ್ತಿನ ಅಂಚನ ಮಾತ ಭಕ್ತಾಭಿಮಾನಿಗಳ ಧರ್ಮದರ್ಶಿಲು ಅಂಚನೆ ಇಡೀ ಕ್ಷೇತ್ರದ ಅಧ್ಯಕ್ಷರು ಸರ್ವ ಸದಸ್ಯರಿನ ಪರವಾದನೆಗಳೇ ಉಡಲ್ ಜಿಂಜಿನ ಸೊಲ್ಮೇಲೆ ಸಂದಾಯಿತ ಮಲ್ತೊಂದಲ್ಲ ಎಸ್ ಬಂದಲೆ ಫ್ರೆಂಡ್ಸ್ ದ ಮಾತ ಜಮಣೇರ್ ದಯ ಮಲ್ತದ ಮಿತ್ತೋರ ಮೆಗ ಬರೋಡು ಬಂದಲ ಫ್ರೆಂಡ್ಸ್ ದ ಮಾತ ಜಮಣೇರ್ ಕಾರ್ಯಂತೇರ್ ಮಾತೇರ್ಲ ದಯ ಮಲ್ತದ ಬೇಗ ಬಲೆ ಪುರ್ತದ ಅವಕಾಶ ಒಂಚೂರು ಕಮ್ಮಿ ಉಂಡು ಸಂಜೀವ್ ಗುಂದರ್ ಕಡೆಕಲು ಒಂಜಿ ಪನ್ನೋಡಪ್ಪುಂಡು ಯಾನು ಮಲ್ತಿನಂಚಿನ ಹಾಸ್ಯರ ಅವಡು ಅದನ್ನ ಗೊಬ್ಬುಡು ಅವಡು ಏರೆಗಾಂಡಲ ಬೇಜಾರಿ ತನ್ನ ದಯಮಲ್ತದ ಕ್ಷಮೆ ಪಡಿ ಯಾನು ಒಂಜಿ ಹಾಸ್ಯ ಕಲಾವಿದ ನಿಕಲು ಬಂಜರ ತೇಲ್ತದ ನಂಡ ಕಲಾವಿದ ಬೋಡು ನಿಕಲ ಚಪ್ಪಳದ ಆಶೀರ್ವಾದ ಒಂದು ನಟ್ಟುನು ಮಾರ್ಯಾನ್ ಎಸ್ ಬಂದಲದ ಮಾತ ಫ್ರೆಂಡ್ಸ್ ಬಂದಲ ಫ್ರೆಂಡ್ಸ್ ಮಾತ ಸದಸ್ಯರು ಮಾತಿರ್ಲ ದಯಮಲ್ತದ ವೇದಿಕೆ ಮಿಂತ ಬರೋಡು ಬಂದು ವಿದ್ಯಾವತನ ಬಂದು ಮಾತಿರ್ಲ
ಸರ್ವ ಸದಸ್ಯರಲ್ಲ ದಯಮಲ್ತದ ಪೊರ್ತು ಮಸ್ತ್ ಕಮ್ಮಿ ಉಂಡು ದಯಮಲ್ತದ ಆಯ್ನ ಆಯ್ತು ಬೇಗ ಬಂದಲ್ಲ ಫ್ರೆಂಡ್ಸ್ ಸುಧಾ ನನ್ನ ಟೆಲಿಕಾಸ್ಟ್ ಮಾಡ್ಕೊಡಂಗೆ ಹೆಂಗೆ ಕೊಂಚ ಬನ್ನಿ ಟೆಲಿಕಾಸ್ಟ್ ಮಾಡ್ಕೊನಾಗ ಹೆಂಗೆ ಕೊಂಚ ಇನ್ಫಾರ್ಮ್ ಎಸ್ ಸಂಜೀವ ಕುಂದರ್ ಸಂಜೀವಣ್ಣೆ ಬಲ್ಲರಾ ಸಂಜೀವಣ್ಣೆ ಓಕೆ ನಂದು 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 ಸ್ಟೇಜ್ ಬಲ್ಲಿ ಹೊರ ಸ್ಟೇಜ್ ಬಲ್ಲಿ ಓಕೆ ಸರ್ವ ಸದಸ್ಯರ ಪರವಾದ ಇನ್ನಿತ ದಿನ ನಮ್ಮ ರಡ್ಡು ಜನಕ ಮಾತೇರಲ್ಲ ಸದಸ್ಯರ ಪರವಾದ ಬನಗ ಸಹಕಾರ ಮಾತೇರ್ನಲ್ಲ ಮೆತ್ತುಂಡು ಮೋಕೆ ಮಾತೇರ್ನಲ್ಲ ಮೆತ್ತುಂಡು ನಿಟ್ಟಿಡು ಮಾತೇರ್ನ ಪರವಾದ ನಮ್ಮ ಶೇಖರಣ್ಣೆ ಬಗ್ಗೆ ಪ್ರಕಾಶ್ ಅಣ್ಣಾಗ ಒಂಜಿ ವೇದಿಕೆಡು ಗೌರವ ಸಂತೈತ ಮಲ್ತಂದಲ್ಲ ಸೊಲ್ಮೇಲೆ ದಯಾನಂದಣ್ಣೆ ದಯಮಲ್ತದ ಎದುರು ಬರಡು ದಯಣ್ಣೆ ಒಂಚೂರು ಎದುರು ಬೆಲೆ ಬಂದೆಲ ಕ್ಷೇತ್ರ ಆಪನಂಚಿನ ಅಟಿಲ್ದ ಪನ್ನಗ ನಂಕ ಬಡವದ ಪೊರ್ತುಗು ತೆನಸನ್ನು ಮನ್ಪನಾರು ಅರೆಗ್ಲ ಈ ಪೊರ್ತುಡು ಶಾಲು ಬದ್ದದ ಗೌರವ ಸಂದಾಯಿತ ಮಂತೊಂದು ಸೋಲ್ಮೇಲೆ ಮಾತೆರೆಗ್ಲ ವೇದಿಕೆ ಇಡ್ತೀನಿ ಮಾತ ಸದಸ್ಯರಿಗೆ ಸೋಲ್ಮೇಲೆ ಸಂದಾಯಿತ ಮಲ್ತೊಂದು ಯಾನು ವಿದ್ಯಾರ್ಥಿಗಳಿಗೆ ಲೆಪ್ಪುಕೊರೊಂದಲ್ಲ ದಯಮಲ್ತದ ಒಂದು 5 ಜನ ವಿದ್ಯಾರ್ಥಿಗಳು ಎದುರು ಬರಡು ವಿಜ್ಞಾಪನ ಮಲ್ತೊಂದಲ್ಲ ದಯಮಲ್ತದ ಏರ್ಲ ಪೋವಡೆ ನಮ್ಮ ಆ ಜಾತಿ ಈ ಜಾತಿ ಆ ಧರ್ಮ ಈ ಧರ್ಮ ಪನ್ಪಿನೇಡು ದುಂಬು ನಮ್ಮ ಪ್ರತಿಯೊರಿಯಲ ಭಾರತೀಯರು ತುರುಕಾದ ನಮ್ಮ ದೇಶಕ್ಕೂ ಗೌರವ ಸಂದಾಯಿತ ಮಲ್ಪನ್ಗ ದಯಮಲ್ತದ ಮಾತೆರಲಾಕುದಂತೋಡು ವಿದ್ಯಾರ್ಥಿ ಸ್ಟೂಡೆಂಟ್ಸ್ ನಕಲು ದಯಮಲ್ತದ ಇನಿ ಎಂಕಲನೆ ಅಂಗನದ ಬಾಲೆ ಶರಣ್ ಕೈಕಂಬ ಮಿಮಿಕ್ರಿ ರಂಗಭೂಮಿ ಕಲಾವಿದೆ ಇನಿ ಎಂಕಲಂಜಿ ಪಾಪದ ಬಾಲೆ ನಮ್ಮ ಓಲು ಕಾರ್ಯಕ್ರಮ ಅನಗ ಶರಣ್ ಕೈಕಂಬ ಎಂಕಲಿಗೆ ದುಂಬತ್ತಲಾದ ಬರ್ಪೆರು ಅರೆಗೆ ನಮ್ಮ ಶ್ರೀಮಂತ ರಾಜಗುಳಿಗನ ನಡಿಟಾಪಿನಂಚಿತನ ಎಲ್ಲಿಯ ಒಂಜಿ ಕಾಣಿಕೆ ಸೋಲ್ಮೆಲ್ಲು ಎಸ್ ಸ್ಟೂಡೆಂಟ್ ನಕುಲ್ ದಯಮಲ್ತದೆ ಎದುರು ಬರೋಡು ಮಾತಾಡಲ್ಲ ಜೋಕುಲ್ ದಯಮಲ್ತದೆ ಅಂಜನೆ ಕುಲ್ತಿ ನಕುಲ್ ಮಾತೇರ್ಲ ದಯಮಲ್ತದ ಮಾತೇರ್ಲ ಕುದಂತೋಡು ಪೂರೇರ್ಲ ಪಂದಡೆ ಅಂಚಿಂಚಿ ಪೋಪಿ ನಕುಲ್ಲ ಒಂತಲೆ ಮಾತ ಕಜ್ಜೋಡು ತುಂಬು ನಂಗೆ ಮುಖ್ಯ ನಮ್ಮ ದೇಶ ಸುರು ನಮ್ಮ ದೇಶಗ ಗೌರವ ಸಂದಾಯಿತ ಮಲ್ತೊಂಗ ದಯಮಲ್ತದ ಮಾತಾಡಲ್ಲ ಪ್ಲೀಸ್ ಅಟೆನ್ಷನ್ ದಯಮಲ್ತದ ಏರ್ಲ ಪಾತೆರಡೆ पंजाब सिंधु गुजरात मराठा द्राविड उत्कल वंगा विंध्य हिमाचल यमुना गंगा उच्चल जलधि तरंगा तव शुभ नामे जागे तव शुभ आशीष मागे गाहे तव जय गाता जनगण मंगलदायक जय हे भारत भाग्य विधाता जय हे जय हे जय हे
ಬೋಲೋ ಭಾರತ್ ಮಾತಾ ಕಿ, ಬೋಲೋ ಭಾರತ್ ಮಾತಾ ಕಿ. ಸರ್ವೇ ಜನ ಸುಖಿನೋ ಭವಂತು. ದಯಮಲ್ತದ ಜಮನೇರ್ ಬಂದಲ್ ಫ್ರೆಂಡ್ಸ್ ದ ಮಾತ ಜಮನೇರ್ಲ ಗ್ರೂಪ್ ಫೋಟೋ ಗುಂತೋಡು ಪನ್ನದು ವಿಜ್ಞಾಪನ ಮಲ್ತೊಂದಿಲ್ಲ. ಬಂದಲ್ ಫ್ರೆಂಡ್ಸ್ ದ ಮಾತ ಜಮನೇರಿಗೆ ಲೆಪ್ಪಗೊರೊಂದಿಲ್ಲ, ಮಾತೆರೆಗಳ ಲೆಪ್ಪಗೊರೊಂದಿಲ್ಲ ಸೊಲ್ಮೇಲು. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil, the perfect location with splendid amenities and facilities and a spectacular view too. Land Trades Solitaire, it's where you deserve to live. ದೈಹಿಕ ಬೆಳವಣಿಗೆಗೆ ಮತ್ತು ಸದೃಢತೆಗೆ ಬೇಕಾದ ಪ್ರೋಟೀನ್ ಮತ್ತು ಅದ್ಭುತ ರುಚಿಯೊಂದಿಗೆ ಶುದ್ಧವಾದ ಹಸುವಿನ ಹಾಲಿನಿಂದ ತಯಾರಾಗಿರುವ ನಂದಿನಿ ಪನ್ನೀರ್ ಸೇವಿಸಿ ಸ್ಟ್ರಾಂಗ್ ಆಗಿರಿ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಹಲವಾರು ವರ್ಷಗಳಿಂದ ನಮ್ಮ ನಂದಿನಿ ದೇಶದ ರೈತರ ಸ್ವಾವಲಂಬನೆ ಬದುಕಿಗೆ ಆಸರೆಯಾಗಿ ನಿಂತಿದೆ. ದೇಶೀಯ ಉತ್ಪನ್ನಗಳ ಬಳಕೆ ಹೆಚ್ಚಿಸಿರಿ. ಪ್ರಧಾನಮಂತ್ರಿಗಳ ಆತ್ಮನಿರ್ಭರ್ ಯೋಜನೆಯನ್ನು ಸಫಲಗೊಳಿಸೋಣ. ದೇಶದ ಆರ್ಥಿಕತೆಯನ್ನು ಮೇಲೆತ್ತೋಣ. ಮನೆ ಮನೆಗಳಲ್ಲೂ ನಂದಿನಿ.